ಶಿವಕಂದ ನಿನ್ನೊಳು ನನ್ನದೊಂದು ವಿಗ್ರಹ ನಿಸಿ ಮುನ್ನಡೆಸು ಸ್ವಾಮಿ ಕಾರ್ತಿಕೇಯ ದೇವ ಕಾರ್ತಿಕೇಯ. ಅಂಬಿಕೆ ಮಗನೆ, ನಂಬಲು ನಿನ್ನ ಚಿನ್ನ ಈ ಬಾಳು. ಅಂಬಿಕೆ ಮಗನೆ, ನಂಬಲು ನಿನ್ನ ಚಿನ್ನ ಈ ಬಾಳು. ಕಾರುಣ್ಯದಾಯಕ ಸ್ಕಂದ. ಜಯ ಜಯ ಅಂಬಿಕೆ, ಅಭಯ ಪ್ರದಾಯಿ, ಮಲ್ಪುವ ಕಾಪೊಡಿಂಪಿನ ಈಶ್ವರಿಯೇ. ಭಕ್ತಿ ಕಷ್ಟಲಿನ ಕರಿದು ಕಾಪುನ ಪುಣ್ಯ ಪಾದುಗೆ ನಮೋ ನಮೋ. ಎಡ್ಡೆ ಮದಿಪುರಿ ಕೊರುತ ಕಾಪುಲೆ ಸರ್ವೇಶ್ವರಿಯೇ ಓ ಜನನಿ. ಎಡ್ಡೆ ಮದಿಪುರಿ ಕೊರುತ ಕಾಪುಲೆ ಸರ್ವೇಶ್ವರಿಯೇ ಓ ಜನನಿ. ಒರ್ಂಬ ಮಾದಡಿತ ಮೂಲಿಕೆ ಸೀಮೆಡೆ ನಿಲೆಯಾಯಿನ ಅಪ್ಪೆ ಅಂಬಿಕೆಯೇ. ನಂಬುದಿ ಭಕ್ತರೆ ಉದ್ಧಾರ ಮಲ್ಪುನ ಪುಣ್ಯಮೂರ್ತೀಶ್ವರಿಯೇ. ಶ್ರೀಹರಿ ಕಣ್ಣೀರೆಡೆ ಉದಿತ ಬತ್ತಿನ ಕಾವಿಕೊದ ಶ್ರೀ ಪರಮೇಶ್ವರಿಯೇ. ಭಕ್ತಿಗು ಒಲಿದ ಮುಕ್ತಿ ಕೊರ್ಪಿನ ಭಕ್ತ ಜನೋದ್ಧಾರಿ ಶಾಂಭವಿಯೇ. ವಿಶ್ವ ವಿನೋದಿನಿ, ಸರ್ವಮಂಗಳೆ, ಅನ್ನಪೂರ್ಣೆಯೇ ಅಂಬಿಕೆಯೇ. ಭಕ್ತಿಡೆ ಕಾರ್ಯಕ್ರಮದ ಅಧ್ಯಕ್ಷರು ಶ್ರೀ ಜೆ ಅನಿಲ್ ಶೆಟ್ಟಿ ಮನ್ಕುತೋಟಗುತ್ತು, ಆಡಳಿತ ಮುಕ್ತೇಸರ್, ಧರ್ಮಸ್ಥಾನ ಶ್ರೀ ವೈದ್ಯನಾಥ ದೇವಸ್ಥಾನ. ಮಾತೆರೆಲ್ಲ ಎದುರಿದ ಕಮಲಕರಿಗೆ ಕುಟುಂಬೋಡು ಬಂದು ವಿನಾದಿಗೆ. ಇಂದ ಕಾರ್ಯಕ್ರಮದ ನಮ್ಮ ಮಾತೆರೆಲ್ಲ ಮೋಕಿದ ಶಾಸಕರು, ಗೌರವ ಅಧ್ಯಕ್ಷರು ಶ್ರೀ ಡಿ ವೇದವ್ಯಾಸ ಕಾಮತ್ತರು ಒಟ್ಟು ಸೇರಿಗಳು ಭಾರಿ ಪೊರ್ಲು ರಚನೆ. ಈ ಕಂಬಳಗ ಹೊಸ ಪೊರ್ಲು ತಿಕ್ಕಿಯರುಂಡು. ಮಾತೆರ್ಲ ಎದುರು ಜತ್ತದು ಆ ಕಂಬಳದ ಕರೆತ ಉದಿಪನ ಮಲ್ಪೊಡು ಬಂದ ಬಿನ್ನಾದಿಗರಿಗೆ ಕೇಳೊಂದುಲ್ಲ. ಶ್ರೀ ಡಿ ವೇದವ್ಯಾಸ ಕಾಮತೆರ್ನ ಗೌರವಾಧ್ಯಕ್ಷತೆ ಶ್ರೀ J Anil Shetty. Looking for the perfect tiles? Look no further than Mason Tiles. Where quality meets elegance. ಸಕಲ ವಿಘ್ನ ನಿವಾರಕ ನೆಂಚಿನ ವಿಘ್ನೇಶ್ವರ ದಿಮ್ಮಡು ದುಂಗತ್ತಾದ ಪ್ರಾರ್ಥನೆ ಮಾಡ್ತದೆ. ಈ ಮನದ ಅಧಿಕಾರದ ದೈವಲಿನ ಆರಾಧನದ ಶಕ್ತಿಯನ್ನು ಮಾತ್ರ ಪ್ರಾರ್ಥನೆ ಮಾಡ್ತದೆ. ಕೀರ್ತಿಶೇಷ ಜೆ ಜಯಗಂಗಾಧರ ಶೆಟ್ಟರವರ ಸ್ಮರಣಾರ್ಥವಾದ ನಡಪಲಂಚನ ಜಪ್ಪಿನ ಮಗರದ ಜಯ ವಿಜಯ ಜೋಡುಕರೆ ಕಮಲಕುಟ್ಟದ ಭಾಗವಹಿಸಿರುವ ನಂಚನ ಮಾತೇರಿ ನಿಜಮಾನನಿಗೆ ನೀ ಕಮಲಕುಟ್ಟ ವ್ಯವಸ್ಥಾಪಕರ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಾಡ್ತದೆ. ನಾವರದಲ್ಲಿ ಭಾಗದ ಎಲ್ಲ ನಿಜಮಾನರಾಗಿ ದಯವಿಟ್ಟು ಗಮನಿಸೋಣ. 9:45 ಗಂಟೆಗೆ ಬುಲೈ ಮಾತನ್ನು ಕರೆಕ್ಟ್ ಕೊಡು, ದಯವಿಟ್ಟು ಗಮನಿಸೋಣ. 9:45 ಗಂಟೆ ಬೊಕ್ಕ ಏರು ಮಾತನಿಗೆ ಮಂಜೋಟಿ ಬರ್ತಾರೆ. ಕರೆಕ್ಟ್ ಪಂಚನ ಅವಕಾಶ ಮಂಜೋಟಿಗೆ ಮಾಡ್ತಾರೆ, ಅವಕಾಶ ಮಲ್ತು ಕೊಡ್ಬೇಕು, ದಯವಿಟ್ಟು ಗಮನಿಸಲ್ಲ. ಅಜ್ಜಾದಿ ಕೂಡ 9:45 ಗಂಟೆಗೆ ಬುಲೈ ನಾವರದಲ್ಲಿ ಭಾಗದ ನಿಮಗೆ ಕಡಿತ ಕರೆಕ್ಟ್ ಪ್ರಕಾರ ಬೋರ್ಡ್. ಎರಡು ಬಾಲ್ ಅಗ್ರ ಕಟ್ಟ ತಯಾರಾದ ಮೈದಾನ ಬೊಕ್ಕದ ಕೂಡಲೇ ಬರೋದು. ಜಪ್ಪು ಮಂಟಪದ ಅನೀಶಕನ ಸಾರಥ್ಯ ನಡುಪನಂಚಿನ ಜಪ್ಪದ ಕಂಬಳೋತ್ಸವ ಕುಡ್ಲದ ಒಂದು ನಗರ ಪ್ರದೇಶನೇ ಕುಡ್ಲದಗಳಿಗೆ ಕಂಬಳನ್ನೇ ಆಸ್ವಾದಿಸಬಲ್ಲ ಸುವರ್ಣ ಅವಕಾಶ ಅಂತ ಕೊಡ್ತು ನಂಚಿನ ಕಂಬಳ ಅವು ಜಪ್ಪಿನ ಮಗರದ ದೇವಿಜ ಜೋಡುತ್ತಾರೆ ಕಂಬಳೋತ್ಸವ. ಈ ಕಂಬಳೋತ್ಸವದ ಭಾಗವಹಿಸಿರುವ ನಂಚಿನ ಮಾತೆಯಲ್ಲಿ ನಿಜಮಾನರಾಗಲಿ ಗುರುರನಿಗೆ ಆತ್ಮೀಯವಾದ ಸ್ವಾಗತ ಮಾಡಿಕೊಂಡು ನಾಗರದಲ್ಲಿ ಭಾಗವಹಿಸಲ್ಲ. 9:45 ಗಂಟೆಗೆ ಬುಲೈ ನಿಗಲೆ ಎರಡನೇ ಕಡಿತ ಕರೆಕ್ಟ್ ಪ್ರಕಾರ ಮಾಡೋಣ. ವಿಘ್ನೇಶ್ವರನ ಪಾದಗ ಅಡ್ಡಬುರೊಂದು ಶ್ರೀ ಸೂರ್ಯನಾರಾಯಣ ದೇವರಿಗೆ ಪುಡ್ಯನು ಪಾಡೊಂದು ನಮ್ಮೊಂದು ಬತ್ತಿನಂಚಿನ ಸತ್ಯ ಶ್ರೀ ವೈದ್ಯನಾಥನ ಪಾದಕಮಲಗ ಸಾಷ್ಟಾಂಗ ನಮಸ್ಕಾರಗಳನ್ನು ಅರ್ಪಿಸ ಒಂದು ಸೇರ್ದಿನಂಚಿನ ಮಾತ ಜನಮಂದಿಲಿನ ಜಯ ವಿಜಯ ಜೋಡುಕರೆ ಕಂಬಳ ಸಮಿತಿ ರಿಜಿಸ್ಟರ್ಡ್, ಜಪ್ಪಿನ ಮೊಗರು, ಮಂಗಳೂರು. ಕೀರ್ತಿಶೇಷ ಶ್ರೀ ಜಯ ಜಯಗಂಗಾಧರ ಶೆಟ್ಟಿ ಮನ್ಕುತೋಟ ಗುತ್ತು ಬೊಕ ನಾಡಾಜೆ ಗುತ್ತು ಮುಕುಲ್ನ ಸ್ಮರಣಾರ್ಥ ನಡಪುನಂಚಿನ ಜಯ ವಿಜಯ ಜೋಡುಕರೆ ಕಂಬಳದ 14ನೇ ವರ್ಷದ ಉಚ್ಚಯಗ ನಿಕ್ಲಿನ ಮಾತಿರಲ್ಲ ಗೌಜಿ ಗರ್ದಿಡು ಪ್ರೀತಿಡು ಮೋಕಿಡು ಎದುಕೊರೊಂದುಲ್ಲ. ಸನ್ಮಾನ್ಯ ಶ್ರೀ ಡಿ ವೇದವ್ಯಾಸ್ ಕಾಮತ್ರನ ಗೌರವಾಧ್ಯಕ್ಷತೆ, ಶ್ರೀ ಜೆ ಅನಿಲ್ ಶೆಟ್ಟಿ ಮನ್ಕುತೋಡಗುತ್ತು ಮೇರ್ನ ಅಧ್ಯಕ್ಷತೆ, ಅಂಚನೆ ಶ್ರೀ ಎಸ್ ಸುಧಾಕರ ಶೆಟ್ಟರ್ನ ಮಾರ್ಗದರ್ಶನ ನಡೆದಂದು ಪುನಂಚಿನ ಜಯ ವಿಜಯ ಜೋಡುಕರೆ ಕಂಬ್ಳ ನಮ್ಮ ಒಟ್ಟಾತ ಓವೇ ಕಾರ್ಯಕ್ರಮ ನಿರ್ವಿಘ್ನವಾದ ಸಾಗೋಡು ದಾಂಡ ದೇವೇರ್ನ ಸುಗಿಪು ದೊಟ್ಟುಗು ಕಾರ್ಯಕ್ರಮದ ಶುಭಾರಂಭ ಮಲ್ಪೋಡಾಯನ ನಮ್ಮ ನಮ್ಮೊಂದು ಬತ್ತಿನಂಚಿನ ಸಂಪ್ರದಾಯ ಸಂಸ್ಕೃತಿ. ಅಂಚಾದ ವೈಷ್ಣವಿ ಮೇರೆನ ವೇದಿಕೆಗೆ ಎದುಕೊರೊಂದು ದೇವೇರ್ನ ಪ್ರಾರ್ಥನೆ ದೊಟ್ಟುಗು ಕಾರ್ಯಕ್ರಮಕ್ಕೆ ಶುಭ ಆರಂಭನ ಕೊರೊಂದುಲ್ಲ. ಸಿದ್ಧಿವಿನಾಯಕ ಸ್ವಾಮಿ ಬಾ, ಸಿದ್ಧಿವಿನಾಯಕ ಸ್ವಾಮಿ ಬಾ, ನಮಿಪೆನು ನಿನ್ನನು ಭಕ್ತ ಮಂದಾರನೆ, ನಮಿಪೆನು ನಿನ್ನನು ಭಕ್ತ ಮಂದಾರನೆ, ಸಿದ್ಧಿವಿನಾಯಕ ಸ್ವಾಮಿ ಬಾ. ಮೂಷಿಕವಾಹನ ಮುನಿಜನ ಸೇವಿತ ಪಾಶಾಂಕುಶಧರ ಮೋದಕ ಹಸ್ತನೆ, ಪಾಶಾಂಕುಶಧರ ಮೋದಕ ಹಸ್ತನೆ, ಸಿದ್ಧಿವಿನಾಯಕ ಸ್ವಾಮಿ ಬಾ, ಸಿದ್ಧಿವಿನಾಯಕ ಸ್ವಾಮಿ ಬಾ. ಆದಿಯಿಂದಲಿ ನಿನ್ನ ಆದಿಪೂಜಿತನೆಂದು ಅಮರರೆಲ್ಲರೂ ಪೂಜಿಸುತ್ತಿಹರು. ವಿಘ್ನ ವಿನಾಶಕನೇ ಸಿದ್ಧಿಗಣನಾಥನೇ, ವಿಘ್ನ ವಿನಾಶಕನೇ ಸಿದ್ಧಿಗಣನಾಥನೇ, ಷಣ್ಮುಖ ಸೋದರನೇ ಗಜವದನನೆ ಬಾರೋ, ಷಣ್ಮುಖ ಸೋದರನೇ ಗಜವದನನೆ ಬಾರೋ, ಸಿದ್ಧಿವಿನಾಯಕ ಸ್ವಾಮಿ ಬಾ, ಸಿದ್ಧಿವಿನಾಯಕ ಸ್ವಾಮಿ ಬಾ, ಸಿದ್ಧಿವಿನಾಯಕ ಸ್ವಾಮಿ ಬಾ. ದೇವೇರ್ನ ಸುತ್ತೊಟ್ಟು ಕಾರ್ಯಕ್ರಮದ ಶುಭಾರಂಭ ಆತಂಡು. ಸೇರ್ದಿನಂಚಿನ ಮಾತೆರ್ಲ ಕುಡೋರ ಎದುಕರೊಂದು ಜಯ ವಿಜಯ ಜೋಡುಕರೆ ಕಂಬಳ ಅಂದು ಪಣ್ಣಾಗ ಬಾರಿ ಪುಗಾರ್ತಿನ ಪಡೆನಂಚಿನ ಕಂಬಳ ಅದು. ತುಳುನಾಡ್ದ ತುಳುವೇರು ಉಪ್ಪಿದು ಅಪ್ಪಿನಂಚಿನ ಬಾರಿ ಪರುದ ಕಂಬಳ ಅದು. ಎದುರು 14ನೇ ವರ್ಷದ ಕಾರ್ಯಕ್ರಮ ಮಲ್ತೊಂದುಳ್ಳೇರು. ವಿಶೇಷವಾದ ನಡಪುನಂಚಿನ ಕಾರ್ಯಕ್ರಮ ವೈದ್ಯನಂಚಿನ ಮಾತ ಬಿಣ್ಣೇರೆಲ್ಲ ಗಣ್ಯರೆಲ್ಲ ಮೋಕಿಡಿ ಎದುಕರೊಂದು ಭಾರತೀಯ ಸಂಸ್ಕೃತಿಡ್ ಅತಿಥಿ ದೇವೋಭವ ಪನ್ಪಿನಂಚಿನ ಪಾತ್ರ ಬುಂಡು. ಬತ್ತಿನಂಚಿನ ಬಿನ್ನೇರನ ಗಣ್ಯರೇನು ಸೇರಿದಿನಂಚಿನ ಇಷ್ಟರೇನು ಬಾರೀ ಪೊರ್ಲುಡು ಸ್ವಾಗತ ಮಲ್ತದ ಕಾರ್ಯಕ್ರಮಗ ಸ್ವಾಗತದ ಭಾಷಣದೊಟ್ಟಿಗೆ ಎದುರು ಬರೋಂದುಳ್ಳೇರು ನಮ್ಮ ಪ್ರಧಾನ ಕಾರ್ಯಂತಿರಾಯನಂಚಿನ ಶ್ರೀ ಜೆ ಉಮೇಶ್ ಅಧಿಕಾರಿಲು. ಬತ್ತಿನಂಚಿನ ಮಾತಿರೆಲ್ಲ ಎದುಕು ನೋಡು ಪಂದ ಕೇಳೋಣ್ವಾ. ನಾವಿಡಲಾಗಲಿ ಕಟ್ಟದಾರತ್ನಕ್ಲೆ ಬಲೆ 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 ಬಲೆ. ಆತ್ಮೀಯರೇ, ಜಯ ವಿಜಯ ಜೋಡುಕರೆ ಕಂಬಳ ಸಮಿತಿ ರಿಜಿಸ್ಟರ್ಡ್ ಜಪ್ಪಿನಮಗರು ನೆತ್ತ 14ನೇ ವರ್ಷದ ಈ ಹೊನಲು ಬೆಳಕಿನ ಜಯ ವಿಜಯ ಜೋಡುಕರೆ ಕಂಬಳ ಇನಿ ಇತ್ತೆ ಇತ್ತೆ ನಮ್ಮ ಅಂದು ಮಲ್ತದ ಕರೆ ಜಪ್ಪಡ ಸುರು ಮಲ್ತದ. ಸುರುಕಾದು ನಮ್ಮ ನಮ್ಮಿನಂಚಿನ ವಿಘ್ನ ವಿನಾಯಕ ದೇವರಿಗೆ ಸುರುಟು ಗಣಹೋಮ ಮಲ್ತನ ಅಂಚೆನೆ ಅರೆಣ ಪುಡ್ಯಪಾಡೊಂದು ನಮ್ಮ ಗ್ರಾಮ ದೇವರು ಸೂರ್ಯನಾರಾಯಣ ದೇವರಿಗೆ ವಂದನೆ ಮಲ್ತೊಂದು ಗ್ರಾಮದ ದೈವಲ ದೇವರಲ ಅದು ಪುನಃ ವೈದ್ಯನಾಥಗ್ ಅಂಚನೆ ಮಾತ ಪರಿವಾರ ಶಕ್ತಿಲೆಗ್ ಕೈ ಮುಗಿಯೊಂದು ನಮ ನಮ ನಂಬುನಂಚಿನ ನಮ್ಮ ಇಲ್ಲದ ದೈವ ದೇವರನಕ್ಲೆಗ್ ಮನಸಾರೆ ವಂದಿಸೊಂದು ಈ ಒಂಜಿ ಕಾರ್ಯಕ್ರಮನು ಸುರು ಮಲ್ಪೆರೆ ನಿಕಲ ಮಾತೇನಲ ಅನೂಕೇನೊಂದುಲ್ಲೆ. ನಮ್ಮ ಜಯ ವಿಜಯ ಜೋಡುಕರೆ ಕಂಬಳ ಸಮಿತಿದ ಬಗ್ಗೆ ರಡ್ಡು ಪಾತ್ರ ಪ್ರಸ್ತಾವನೆ ಬಂತೇರು. ನಮ್ಮ ಪ್ರತಿ ವರ್ಷ ಮಲ್ಪನಾಗ ಪ್ರತಿ ವರ್ಷ ಬರ್ಪಿನಕ್ಲೆ ಗೊತ್ತುಂಡು. ಆಂಡಲ ಕೆಲವರು ಹೊಸ ಬೇರೆ ಗಾತ್ರ ಒಂಚೂರು ಹಿನ್ನೆಲೆಯನ್ನು ಪನುಡಾಪುಂಡು. ನಮ್ಮ ಜಪ್ಪಿನ ಮೊಗರು ಮಹಾನಗರ ಪಾಲಿಕೆದ ಉಲಾಡಿತ್ತಂದಾಂಡ್ಲ ಗ್ರಾಮೀಣ ಪ್ರದೇಶವಾದ ಗ್ರಾಮೀಣ ಪ್ರದೇಶದ ಸೊಗಡನ್ನು ಎನಿಕಲ ಹೊರತೊಂದು ಬೈದನು. ಅಂಚೆನೆ ಅವಳು ಗ್ರಾಮೊಡ್ ನಡಪುನಂಚಿನ ಪೂರಾ ಚಟುವಟಿಕೆಡು ಸಕ್ರಿಯವಾದ ಆರು ಒಂಜಿ ಶಕ್ತಿ ಆದಿತ್ತಿನಾರು ಕೀರ್ತಿಶೇಷ ಶ್ರೀ ಜಯ ಜಯಗಂಗಾಧರ್ ಶೆಟ್ಟಿ ಮನ್ಕುತೋಟ ಗುತ್ತು ಅಂಚೆನೆ ನಾಡಜಗುತ್ತು ಮೆರ್ನ ಸ್ಮರಣಾರ್ಥ ಆರ್ನ ಕರಿದು ಪೋಯಿ ನಡೆದು ಬೊಕ್ಕ ಅರ್ನ ಮಗೆ ಅನಿಲ್ ಶೆಟ್ರು ಈ ಒಂಜಿ ಅರ್ನ ನೆಂಪುಗಾತ್ರ ಆಂಡ ಖಾಲಿ ಇಲ್ಲದಕ್ಲಿನ ಮಾತ್ರ ಬತ್ತನಂದೆ ನಮ್ಮ ಇಡೀ ಜಪ್ಪಿನ ಮೊಗರು ಗ್ರಾಮ ಒಟ್ಟು ಮಲ್ತೊಂದು ಒಂಜಿ ಗ್ರಾಮದ ಒಂಜಿ ಉತ್ಸವ ನಮ್ಮ ಒಂಜಿ ನಾಡ ಉತ್ಸವ ಪನ್ಪಿಲೆಕ್ಕೊಡು ಈ 15 ವರ್ಷ ಈ ಕಂಬುಲ ನಡತು ಬೈದನು. ಅಂಚೆನೆ ಜಯಗಂಗಾಧರ ಶೆಟ್ಟಿನ ಬಗ್ಗೆ ಪನ್ಪುಂದಾಂಡ ಆರು ವಿವಿಧ ಕ್ಷೇತ್ರಡು ವಿವಿಧ ರಂಗೋಡು ಅಜಾತ ಶತ್ರುವಾದಿತ್ತದು ಜಪ್ಪಿನ ಮೊಗರದೊಂಜಿ ಮಲ್ಲ ಶಕ್ತಿ ಆದಿತ್ತೇರು. ಜಪ್ಪಿನ ಮೊಗರು ವೈದ್ಯನಾಥ ಕರ್ಮಿಸ್ಥಾನ ವೈದ್ಯನಾಥ ದೇವಸ್ಥಾನದ ಸುಮಾರು 40 ವರ್ಷ ಕಾಲ ಆಡಳಿತ ಮುಕ್ತೇಶ್ವರರಾದ ದೀರ್ಘ ಒಂಜಿ ಧಾರ್ಮಿಕ ಸೇವೆಯನ್ನು ಕೊಡ್ತಿನಾರು. ಅಂಚ ಅರ್ನ ನೆನೆಪುಡು ಈ ಕಂಬುಲನು ನಮ್ಮ ಮಲ್ತೊಂದುಲ್ಲ. ಇತ್ತೆ 15 ವರ್ಷ ಕರೆದು 14ನೇ ವರ್ಷದ ಈ ಕಂಬುಲಗು ಮತ್ತಿನ ನಿಖಲ್ ಮಾತೆರೆಲ್ಲ ಮೋಕೆಡು ಪ್ರೀತಿಡು ಎದ್ಕೊನೊಂದು ಈ ಒಂಜಿ ಕಾರ್ಯಕ್ರಮಡುಲ್ಲೇರು. ನಮ್ಮ ಸಮಾರಂಭದ ಅಧ್ಯಕ್ಷತೆಯನ್ನು ವಹಿಸರಲ್ಲೇರು ಸ್ಥಾಪಕಾಧ್ಯಕ್ಷರು ಅಂಚನೆ ಕರಾವಳಿ ಕಾಲೇಜು ಸಮೂಹ ಸಂಸ್ಥೆದ ಮುಖ್ಯಸ್ಥರಾದಿತ್ತಿನ ಶ್ರೀ ಎಸ್ ಗಣೇಶ್ ರಾವ್ ಆರು ನಮ್ಮ ಮಾತ ಕಾರ್ಯಕ್ರಮಡು ಕಮ್ಮಲ ಸುರುವಾಪಿನರ್ದು ಇಡಮುಟ್ಟಲ ನಮ್ಮೊಟ್ಟಿಗೆನೇ ಇತ್ತಿನಾರು. ನಮ್ಮ ಮಾತ ಸಂದರ್ಭಡ್ಲ ಬೆರಿ ಬೊಟ್ಟುದು ನಂಗೆ ಸಹಾಯ ಪಣೊಂದು ಎಂಚಿನ ಮಲ್ಪೊಡು ಬಂದು ಅವನ ಮಾತ ನಂಗೆ ಒಂಜಿ ಸಲಹೆ ಸೂಚನೆ ಕೊರೊಂದಿತ್ತಿನಾರು ಹಿರಿಯರಾಯನ ಎಸ್ ಗಣೇಶ್ ರಾವ್. ಅರೇನು ನಿಖಲ ಮಾತೇರ್ನಲ ಪರವಾದ ಈ ಸಮಾರಂಭದ ಅಧ್ಯಕ್ಷತೆಯನ್ನು ವಹಿಸ ನೋಡು ಬಂದು ಕೇನೊಂದು ಅರೇನು ಮೋಕೆಡಿ ಅನು ಈ ಕಾರ್ಯಕ್ರಮವು ಎದುಕೊಂದುಲ್ಲ. ಅರೆಗೆ ನಮ್ಮ ಅನಿಲ್ ಶೆಟ್ರು ಸ್ವಾಗತ ಮಲ್ಪೊಡು ಬಂದು ಅರಡ ವಿನಂತಿ ಮಲ್ತದೆ. ಇನ್ನಿತ ನಮ್ಮ ಈ ಕಾರ್ಯಕ್ರಮವನ್ನು ಉದ್ಘಾಟನೆ ಮಲ್ಪೆರಲೇರು ವೇದಮೂರ್ತಿ ಬ್ರಹ್ಮಶ್ರೀ ವಿಠಲ್ದಾಸ್ ತಂತ್ರಿವರಿಯರು ದೇರೆಬೈಲು ಮಂಗಳೂರು ಮೆರ್ಲಂಚನೆ ನಂಕಲ ಇವನ ಕರ್ಮಿಸ್ಥಾನಗಳ ಅವಿನಾಭಾವ ಸಂಬಂಧ ಇತ್ತನು ನಮ್ಮ ಮಾತ ಕಾರ್ಯಕ್ರಮಡ್ಲ ವಿಶೇಷವಾದ ಭಾಗವಹಿಸೊಂದು ನಮ್ಮ ಈ ಒಂಜಿ ಕಾರ್ಯಕ್ರಮ ಉದ್ಘಾಟನೆ ಮಲ್ಪೆರ ಸಮಯಕ್ಕೂ ಸರಿಯಾದ ಮೂಲ ಬತ್ತದುಲ್ಲೇರು ಅರೆಲ್ಲ ನಿಖಲ ಮಾತೆರ್ನಲ ಪರವಾದ ಕಮ್ಮಲ ಸಮಿತಿದ ಪರವಾದ ಅನ್ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ. ನಮ್ಮ ಅಧ್ಯಕ್ಷರಾಯನ ಅನಿಲ್ ಶೆಟ್ರು ತಂತ್ರಿಲೇನು ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತಾರೆ. ಅಂಚನೆ ನಂಗೆ ಇನ್ನಿತ ಈ ಪೊರ್ಲಗಂಟದ ಕಾರ್ಯಕ್ರಮಗೂ ವಿಶೇಷವಾದ ಆಶೀರ್ವಚನ ಕೊರ್ರ ಬೈದಿನಂಚಿನ ಕಟೀಲು ಕ್ಷೇತ್ರ ಶ್ರೀ ದುರ್ಗಾ ಪರಮೇಶ್ವರಮ್ಮನ ಅನುವಂಶಿಕ ಅರ್ಚಕರಾದ ಪುನಃ ಶ್ರೀ ಕ್ಷೇತ್ರ ಕಟೀಲ ಅನಂತ ಪದ್ಮನಾಭ ಅಷ್ಟನ್ಯರು ನಮ್ಮದು ಮುಲ್ಲೆರು ನಂಗೆ ಆಶೀರ್ವಚನ ಕೊರ್ರಲ್ಲೆರು ಅರೇನು ನಿಕಲ ಮಾತೆರ್ನ ಪರವಾದ ಕಂಬಲ ಸಮಿತಿದ ಪರವಾದ ಪ್ರೀತಿಪೂರ್ವಕವಾದ ಈ ಕಾರ್ಯಕ್ರಮಕ್ಕೆ ಅನೆದುಕೊನೊಂದಿಲ್ಲ. ಅರೆಗ್ ಅನಿಲ್ ಶೆಟ್ರು ಶಾಲ್ ಪಾರ್ದು ಮೋಕೆಡ್ ಎದುಕೊನೊಂದುಲ್ಲೆರು. ನಮ್ಮ ಈ ಕಾರ್ಯಕ್ರಮಡು ನಮ್ಮೊಟ್ಟಿಗೆ ಉಲ್ಲೇರು ದಯಬಂಡ ನಮ್ಮ ಕಂಬಳ ಸಮಿತಿ ಶುರುವಾನಾಗ ಆಯ್ತ ಗೌರವಾಧ್ಯಕ್ಷರಾದ ಕೃಷ್ಣ ಪಾಲೆಮಾರ್ ಮಸ್ತ್ ನಂಗೆ ಸಹಕಾರ ಸಹಾಯ ಕೊರ್ದು ಎಡ್ಡೆ ರೀತಿ ನಡತೊಂದು ಬತ್ತಿತ್ತು. ಇತ್ತೆ ಕರಿನ ಒಂಜಿ 4 ವರ್ಷದಿಂಚಿ ನಮ್ಮ ಇತ್ಯದ ಮಂಗಳೂರು ನಗರ ದಕ್ಷಿಣದ ಜನಪ್ರಿಯ ಶಾಸಕರಾಯನ ಶ್ರೀಮಾನ್ ವೇದವ್ಯಾಸ ಕಾಮತೇರು ನೆತ್ತ ಗೌರವಾಧ್ಯಕ್ಷತೆಯನ್ನು ವಹಿಸೊಂದು ಅವು ನನ್ನ ದೊಂಬುದ ನನೊಂಜಿ ಎತ್ತರಗು ಬರ್ಪಿಲಕ್ಕ ಒಂಜಿ ನಮ್ಮೊಟ್ಟಿಗೆ ನಮ್ಮಾರೆ ಆದ ಭಾರಿ ಪೊರ್ಲುಡು ಎಂಕಲ್ನ ಕಂಬಳ ಸಮಿತಿದೊಂದಿಗೆ ಹೊಂದಾಣಿಕೆ ಮಲ್ತದ್ದು ಕೆಲಸ ಮಲ್ತೊಂದು ಪೋಪಿನಂಚಿನ ಜನಪ್ರಿಯ ಶಾಸಕರಲಾದ ಪುನಃ ವೇದವ್ಯಾಸ ಕಾಮತೇರ್ನ ನಿಕಲ ಮಾತೇರ್ನಲ ಪರವಾದ ಎಂಕಲ್ನ ಈ ಕಂಬಳ ಸಮಿತಿ ಗೌರವಾಧ್ಯಕ್ಷರಲ್ಲ ಅಂದಾರೆ ಪ್ರೀತಿಪೂರ್ವಕವಾದ ಯಾನ್ ಸಮಿತಿದ ಪರವಾದ ನಿಕಲ ಮಾತೇರ್ನ ಪರವಾದ ಸ್ವಾಗತ ಮಲ್ತು. ಅಣ್ಣ ನಾವಡ್ದು ಎಲ್ಲಾಗ್ಲಿ ಕಟ್ತಾರ ತಂಗ್ಲ ಬಲೆ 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 ಒಂಜಿ ಬಾಲ್ದಕ್ಕೆ ಮತ್ತೆ ಸುಮಾರು ನಮ್ಮ ಕಾರ್ಯಾಧ್ಯಕ್ಷರು ಏನ ಲೋಹಿತ್ ನಂದನ್ ಶೆಟ್ರು ಗಮನಿಸಲೆ ಶಾಲ್ ಪಾರ್ದು ಎದುಕೋನೋಡು ಬಂದು ಕೇನು. ನಮ್ಮೊಟ್ಟಿಗೆ ಒಲೆರು ಇಡೀ ಮೂಡಬಿದ್ರೇನು ಒಂಜಿ ವಿದ್ಯಾಕಾಶ ಮಲ್ತದು ನಮ್ಮ ಜಿಲ್ಲೆಗೂ ರಾಜ್ಯಗೂ ಅಂಚಿನ ದೇಶಗೂ ಪುಗರ್ತಿನ ಗಣಪಿನ ಅಂಚಿನ ಆಳ್ವಾಸ್ ಸಮೂಹ ಶಿಕ್ಷಣ ಸಂಸ್ಥೆ ಮೂಡಬಿದ್ರೆದ ಅಧ್ಯಕ್ಷರಾದ ಪುನಃ ಮೋಹನ್ ಆಳ್ವೇರು ಬತ್ತ ಇತ್ತೇರು ನಮ್ಮೊಟ್ಟಿಗೆ ಇತ್ತೇರು ಇಡ ಮುಟ್ಟ ಆರು ಕಾರ್ಯಬಾಹುಲೋಡ್ದ ಹತ್ರ ಪೋಯರು ಅರೆಲ್ಲ ಆರ್ನ ಅನುಪಸ್ಥಿತಿಡು ಸ್ವಾಗತ ಕೋರೊಂದುಲ್ಲೆ. ಅಂಚನೆ ನಮ್ಮೊಟ್ಟಿಗೆ ಒಲ್ಲೆರು ನಮ್ಮ ಹಿರಿಯರು ಜಪ್ಪು ಗುಡ್ಡೆ ಗುತ್ತದ ಶ್ರೀ ಭುಜಂಗ ಶೆಟ್ರು ಅರೆಲ್ಲ ನಮ್ಮ ಮಾತೆಲ್ಲ ಪರವಾದ ಸಕ್ರಿಯವಾದ ನಮ್ಮ ಕಂಬಳ ಸಮಿತಿ ಒಪ್ಪುನಾರು ನಂಗೆ ಗೌರವ ಮಾರ್ಗದರ್ಶನ ಒಪ್ಪುನಾರು ಅರೆಲ್ಲ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದು ಅರೆಗೆ ನಮ್ಮ ಕಾರ್ಯಾಧ್ಯಕ್ಷರಾಯನ ಸಂದೀಪ್ ಶೆಟ್ಟಿ ಎಕ್ಕೂರು ಬತ್ತದು ಶಾಲ್ ಪಾಡ್ದು ಗೌರವಿಸೋಡು ಬಂದು ಕೇಳೋದಿಲ್ಲ. ನಮ್ಮೊಟ್ಟಿಗೆ ಈ ಕಾರ್ಯಕ್ರಮಡು ಕಂಕನಾಡಿ ನಗರ ಆರಕ್ಷಕ ಠಾಣೆದ ಇನ್ಸ್ಪೆಕ್ಟರ್ ಆದಿತ್ಯನ ಶ್ರೀಯುತ ನಾಗರಾಜ್ ಮೆರುಲೆರು ಅರೆಲ್ಲ ನಿಖಲ ಮಾತೆಲ್ಲ ಪರವಾದ ಸಮಿತಿದ ಪರವಾದ ಪ್ರೀತಿಪೂರ್ವಕವಾದ ಮೋಕೆಡಾನ ಈ ಕಾರ್ಯಕ್ರಮಗೂ ಎದುಕೊಂಡೊಂದುಲ್ಲೆ. ನಮ್ಮ ಕಾರ್ಯಾಧ್ಯಕ್ಷರು ಏನ ಸಂತೋಷ್ ಶೆಟ್ಟಿ ತೋಚಿಲ ಗೊತ್ತು ಹೋಟೆಲ್ ಚಾವಡಿದ ದನಿಗಳು ಆರು ಬತ್ತದು ಗೌರವ ಮಲ್ಪಡುವಂತ ಕೇಳೊಂದಿಲ್ಲ. ನಮ್ಮೊಟ್ಟಿಗೆ ಕೊಡತ್ತೂರು ದೇವಸ್ಯ ಹಿರಿಯರಾಯನ ಶ್ರೀಯುತ ಹರಿಶ್ಚಂದ್ರ ಆಳ್ವಿರುಳ್ಳರು ಅರೆಲ್ಲ ಕಮ್ಮಲ ಸಮಿತಿದ ಪರವಾದ ನಿಖಲ ಮಾತೆರ್ನ ಪರವಾದ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲೆ. ಅರೆಗೆ ನಮ್ಮ ಕಾರ್ಯಾಧ್ಯಕ್ಷರಾಯನ ರಾಜಾನಂದರೈ ಕೊಪ್ಪರಿಗೆ ಗೊತ್ತು ಬತ್ತದು ಶಾಲು ಪಾಡ್ದು ಗೌರವಿಸೋಡು ಬಂದು ಕೇಳೊಂದುಲ್ಲೆ. ನಮ್ಮೊಟ್ಟಿಗೆ ಒಲ್ಲೆರು ಆಡಳಿತ ಮುಕ್ತೇಶ್ವರರು ಕಾವು ಶ್ರೀ ಪಂಚಲಿಂಗ ದೇವಸ್ಥಾನ ಪಂಚಲಿಂಗೇಶ್ವರ ದೇವಸ್ಥಾನ ಬಜಾಲ ನೆತ್ತ ಆಡಳಿತ ಮುಕ್ತೇಶ್ವರ ಅದು ಪುನಃ ಶ್ರೀಯುತ ರಾಮಚಂದ್ರ ಆಳ್ವರು ಅವರೆಲ್ಲ ಈ ಕಂಬಳ ಸಮಿತಿದ ಪರವಾದ ನಿಖಲ ಮಾತೆರ್ನ ಪರವಾದ ಪ್ರೀತಿಪೂರ್ವಕ ಸ್ವಾಗತ ಮಲ್ತೊಂದುಲ್ಲೆ. ಅವರಿಗೆ ನಮ್ಮ ಕಾರ್ಯಕಾರಿ ಸಮಿತಿದ ಸೋನು ಮುಗೇರು ಮನೆ ಮೇರು ಬತ್ತದು ಶಾಲ್ ಪಾಡ್ದು ಗೌರವಿಸೋಡು ಬಂದು ಕೇನೊಂದಿಲ್ಲ. ನಮ್ಮೊಟ್ಟಿಗೆ ಮುಖ್ಯ ಬಿನ್ನರ್ನ ಸಾಲ್ಡುಲ್ಲೇರು ಶ್ರೀ ಉಮೇಶ್ ರೈ ಪದವಿ ಮೇಗಿನ ಮನೆ ಸದಸ್ಯರ ವ್ಯವಸ್ಥಾಪನಾ ಸಮಿತಿ ಮರವಳ್ಳಿ ಸೂರ್ಯನಾರಾಯಣ ದೇವಸ್ಥಾನ ಧಾರ್ಮಿಕ ಕ್ಷೇತ್ರಡು ಬೆನ್ನು ಬೆನ್ನೊಂದು ಪುನಃ ಉಮೇಶ್ ರೈ ಕಲೆಯನ್ನು ಪ್ರೀತಿಪೂರ್ವಕವಾದ ಈ ಕ್ಷೇತ್ರಗೂ ನಾನು ಸ್ವಾಗತ ಮಲ್ತೊಂದುಲ್ಲೆ. ಅರೆಗೆ ನಮ್ಮ ಎಸ್ ಎನ್ ಎಂಟರ್ಪ್ರೈಸ್ ರಾಕೇಶ್ ರೈಗಳು ನಮ್ಮ ಸಮಿತಿಯ ಕಾರ್ಯಾಧ್ಯಕ್ಷರು ಶಾಲ್ ಪಾಡ್ದು ಗೌರವಿಸೋಡು ಬಂದು ಕೇಳೊಂದು. ನಮ್ಮೊಟ್ಟಿಗೆ ಲೇರು ಮಾಜಿ ಎಮ್.ಎಲ್.ಸಿ ವಿಧಾನ ಪರಿಷತ್ ಸದಸ್ಯರಾದಿತ್ತಿನಂಚಿನ ಶ್ರೀಯುತ ಮೋನಪ್ಪ ಭಂಡಾರಲು ಅವರೆಲ್ಲ ನಮ್ಮ ಸಮಿತಿದ ಪರವಾದ ನಿಖಲ ಮಾತೆರಲ ಪರವಾದ ಈ ಕಾರ್ಯಕ್ರಮಕ್ಕೆ ನಾನು ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದು ಅರೆಗ್ ನಮ್ಮ ಕಾರ್ಯಾಧ್ಯಕ್ಷರಾಯನ ನಿಶಾನ್ ಪೂಜಾರಲು ಬತ್ತದು ಹಾರಪಾರ್ದು ಗೌರವಿಸೋಡು ಅಂತ ಕೇಳಿ. ನಮ್ಮೊಟ್ಟಿಗೆ ಉಳ್ಳೇರು ನಮ್ಮ ಸ್ಥಳೀಯ ಅಂಚನೆ ಮಂಗಳೂರು ಮಹಾನಗರ ಪಾಲಿಕೆದ ನಿಕಟಪೂರ್ವ ಕಾರ್ಪೊರೇಟರ್ ಶ್ರೀಮತಿ ವೀಣಾ ಮಂಗಳ ಮೇರೆಲ್ಲ ನಿಕಲ ಮಾತೆರಲ ಪರವಾದ ಈ ಕಾರ್ಯಕ್ರಮಕ್ಕೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲೆ. ಆರ್ಲ ಎಂಕಲ್ನ ಕಾರ್ಯಾಧ್ಯಕ್ಷರ್ಲ ಅಂದ್ ಅರೆಗ್ ಜಗದೀಶ್ ಶೆಟ್ಟಿ ಶರ್ವಾನಿ ಬೋದು ಶಾಲೆದ ಗೌರವವನ್ನು ಕೊರಡು ಬಂದು ಕೇಳೊಂದಿಲ್ಲ. Hello, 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 hello. ನಮ್ಮೊಟ್ಟಿಗೆ ಕುಡೊಂಜಿ ನಮ್ಮ ಸ್ಥಳೀಯರಲ್ಲಂದು ಕಂಕನಾಡಿ ನಗರದ ನಿಕಟಪೂರ್ವ ಕಾರ್ಪೊರೇಟ್ ಆದುಪುನ ತಿರುವೈಲು ಕಂಬುಲದ ರೂವಾರಿಲ ಆದುಪುನ ಶ್ರೀಯುತ ಪ್ರವೀಣ್ ಚಂದ್ರ ಆಳ್ವರು ನಮ್ಮೊಟ್ಟಿಗೆ ಉಳ್ಳೇರು. ಅವರೆಲ್ಲ ಸಮಿತಿದ ಪರವಾದ ನಿಖಲ ಮಾತೆರ್ನ ಪರವಾದ ಪ್ರೀತಿಪೂರ್ವಕವಾದ ಈ ಕಾರ್ಯಕ್ರಮಕ್ಕೆ ಆನೆ ಎದುಕೊನೊಂದುಲ್ಲೆ. ಅರೆ ನಮ್ಮ ಪ್ರಚಾರ ಸಮಿತಿಯ ಸಂಚಾಲಕರಾದ ನಾಗೇಂದ್ರ ಕುಮಾರ್ ಮಾಜಿ ಕಾರ್ಪೊರೇಟರ್ ಮೇರು ಬತ್ತದು ಶಾಲು ಪಾಡ್ದು ಗೌರವಿಸೋಡು ಬಂದು ಕೇಳೊಂದುಲ್ಲೆ. ನಮ್ಮ ಈ ವೇದಿಕೆಯಲ್ಲರೂ ಬಿಜೆಪಿ ಒಬಿಸಿ ಮೋರ್ಚಾದ ಜಿಲ್ಲಾಧ್ಯಕ್ಷರಾದ ಪುನಃ ಶ್ರೀಯುತ ಮಹೇಶ್ ಜೋಗಿ ಅವರೆಲ್ಲ ಈ ಕಾರ್ಯಕ್ರಮಕ್ಕೆ ಅನ್ನು ಪ್ರೀತಿಪೂರ್ವಕವಾದ ನಮ್ಮ ಸಮಿತಿ ಅಂಚನೆ ಸೇರಿದ ಮಾತಿರಲ ಪರವಾದ ಸ್ವಾಗತ ಮಲ್ತೊಂದುಲ್ಲೆ. ಅರೆಗ್ ಜಗದೀಶ್ ರೈ ನಮ್ಮ ಸಮಿತಿ ಸದಸ್ಯರು ಬತ್ತದು ಶಾಲು ಪಾಡ್ದು ಗೌರವಿಸೋಡು ಬಂದು ಕೇಳೋದು. ಹಲೋ ಹಲೋ ಹಲೋ. ನಮ್ಮೊಟ್ಟಿಗೆ ಉಳ್ಳೇರು ಆತ್ಮಶಕ್ತಿ ಒಂಜಿ ವಿವಿಧೋದ್ದೇಶ ಸಹಕಾರ ಸಂಘದ ಅಧ್ಯಕ್ಷರಾದ ಕ್ಷಿಪ್ರಾವಧಿಡು ಹಲವಾರು ಬ್ರಾಂಚ್ನ ಮೂಲಕ ಜನಕ್ಲೆಗ್ ಸೇವೆ ಕೊರೊಂದು ಪುನಂಚಿನ ಸಹಕಾರ ಕ್ಷೇತ್ರಡು ಬೆನ್ನೊಂದು ಪುನಂಚಿನ ಸಹಕಾರ ಎದುರಿನ ಚಿತ್ತರಂಜನ್ ಬೋಳಾರ್ ನಮ್ಮ ಊರ್ದಾರೆ. ಅರೇನು ಇಕ್ಲ ಮಾತೆರ್ಲ ಪರವಾದ ಕಂಬಳ ಸಮಿತಿದ ಪರವಾದ ಪ್ರೀತಿಪೂರ್ವಕವಾದ ಈ ಕಾರ್ಯಕ್ರಮಕ್ಕೂ ಸ್ವಾಗತ ಮಲ್ತೊಂದುಲ್ಲೆ. ಅರೆ ಶ್ರೀಧರ್ ರಾಜ್ ಶೆಟ್ಟಿ ನಮ್ಮ ಸಮಿತಿದ ಸಂಚಾಲಕರು ಮತ್ತದು ಶಾಲ್ಪಾರ್ದು. ನಮ್ಮೊಟ್ಟಿಗೆ ಉಳ್ಳೇರು ನಟ್ಟಿಮನೆ ತೇಜಾಕ್ಷ ಸುವರ್ಣರು ನಮ್ಮ ಈ ಕಾರ್ಯಕ್ರಮಕ್ಕೂ ಸರಾಗ ಸಹಕಾರ ಮಲ್ತೊಂದು ಪುನಂಚಿನ ತೇಜಾಕ್ಷ ಸುವರ್ಣರು ಸಮಿತಿದ ಪರವಾದ ನಿಕ್ಲ ಮಾತೆರ್ಲ ಪರವಾದ ಪ್ರೀತಿಪೂರ್ವಕವಾದ ಅನ್ನು ಸ್ವಾಗತ ಮಲ್ತೊಂದುಲ್ಲೆ. ಅರೆಗ್ ನಮ್ಮ ಪ್ರಸಾದ್ ಮೇರು ಬತ್ತದು ಶಾಲ್ ಪಾಡ್ದು ಗೌರವಿಸೋಡು ಬಂದು ಅರಳ ವಿನಂತಿ ಮಲ್ತೊಂದು. ನಮ್ಮೊಟ್ಟಿಗೆ ಉಳ್ಳೇರು ನಮ್ಮ ಸಮಿತಿದ ಒಂಜಿ ಆರ್ಥಿಕ ಸಮಿತಿದ ಮುಖ್ಯಸ್ಥೆಲ ಅಂದು ನಂಗೆ ನಮ್ಮ ಈ ಒಂಜಿ ಕಂಬಳದ ಪಿರಾವದ ಒಂಜಿ ಶಕ್ತಿಲ ಆದುಪುನ ತಾರದೊಲ್ಯ ತರವಾಡು ಮನೆತ ರಾಜೇಶ್ ಶೆಟ್ಟಿ ಆರಾಧ್ಯ ಅವರೆಲ್ಲ ಇಕ್ಲ ಮಾತೆಲ್ಲ ಪರವಾದ ಈ ಕಾರ್ಯಕ್ರಮಕ್ಕೆ ನಾನು ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಲ್ಪೆ. ಅರೆಗ್ ಪ್ರಕಾಶ್ ಶೆಟ್ರು ಬತ್ತದು ಶಾಲ್ ಪಾಡ್ದು ಗೌರವಿಸೋಡು ಬಂದು ಕೇಳೋದು. ನಮ್ಮೊಟ್ಟಿಗೆ ಉಲ್ಲೇರು ಲಯನ್ ಸಂತೋಷ್ ಶೆಟ್ಟಿ ಕಡೆಕಾರ್, ಹಿಡನ್ ಹೆವನ್ ನಮ್ಮ ಮುಗೇರುಡು ಪುನಂಚಿನ ರೆಸಾರ್ಟ್ದ ಮಾಲಕೇರ್ಲ ಅಂದು ನಮ್ಮ ಕಂಬಳ ಸಮಿತಿ ಪಿರೋದೊಂಜಿ ಶಕ್ತಿಲ ಅಂದು ಅರೆ ನಿಕ್ಲ ಮಾತೆರ್ಲ ಪರವಾದ ಪ್ರೀತಿಪೂರ್ವಕವಾದ ಯಾನ್ ಈ ಕಾರ್ಯಕ್ರಮ ಇದ್ಕೊನೊಂದುಲ್ಲೆ. ಅರೆಗ್ ಶರತ್ ಮೇರ್ ಬತ್ತದು ಶಾಲು ಪಾಡ್ದು. 14ನೇ ವರ್ಷದ ಜಪ್ಪಿನ ಮೊಗರದ ಜಯ ವಿಜಯ ಜೋಡುಕರ ಕಂಬಳಗ್ ನಾವೆರ್ದೆ ಎಲ್ಲಿರ್ಲು. ನಮ್ಮೊಟ್ಟಿಗೆ ಎಲ್ಲರೂ ಸಂತೋಷ್ ಮೇರೆಗೆ ಸುಭಾಷ್ ಚಂದ್ರ ಅಡಪೇರು ನಮ್ಮ ಮುಖ್ಯ ಕಾರ್ಯದರ್ಶಿ ಬತ್ತದು ಶಾಲ್ ಪಾಡ್ದು ಗೌರವಿಸೋಡು ಬಂದ್ ಕೇನೊಂದುಲ್ಲೆ. 14ನೇ ವರ್ಷದ ಜಪ್ಪಿನ ಮಗರದ ಜಯ ವಿಜಯ ಜೋಡುಕರ ಕಂಬಳಗ್ ನಾವೆರ್ದ ಎಲ್ಲಿಯರ್ಲು ಪೊರ್ತುಗು ಸರಿಯಾದ ಕರೆಕ್ ಜತ್ತೊಂದುಲ್ಲೇರು. ಉಳ್ಳಾಲ ನನೋರಿ ನಿಖಿತ ಮುಖ್ಯ ಅತಿಥಿ ನಿಶಾಂತ್ ಪೂಜಾರಿ ಶರತ್ ಜಪ್ಪುಪಟ್ನ, ಜಪ್ಪುಪಟ್ನ ಮೊಗವೀರ ಸಂಘದ ಅಧ್ಯಕ್ಷರಾರು ಆರು ಈ ಸಮಿತಿಗೆ ನಮ್ಮೊಟ್ಟಿಗೆ ಸಹಕಾರ ಕೊರೊಂದುಲ್ಲೇರು, ನಮ್ಮೊಟ್ಟಿಗೆ ಇತ್ತೆ ಗೆಸ್ಟ್ ಆದುಲ್ಲೇರು. ಅರೆ ನಿಕ್ಲ ಮಾತೆರ್ನ ಪರವಾದ ಸಮಿತಿಯ ಪರವಾದ ಪ್ರೀತಿಗೆ ಪೂರಕವಾದ ಸ್ವಾಗತಿಸೊಂದುಲ್ಲೆ. ಜವನೇರಿಂಚಿನ ಕಂಬಳಗ್ ಬರಡು ಒಂಜಿ ಕಂಬಳ ಕಾರ್ಯಾಧ್ಯಕ್ಷೆ ಸಂಘಟಕರಾದ ಈ ಕಂಬಳ ಅರೆಗ್ ಬಾಲಕೃಷ್ಣ ಶೆಟ್ರು ಶಾಲ್ ಪಾಡ್ದು ಗೌರವಿಸುವರು. ಉಳ್ಳಾಲ ನಿಖಿತ್ ನಿಶಾಂತ್ ಪೂಜಾರ್ ಈಶ್ವರಿ ಬಿಲ್ಡರ್ಸ್ the ಮಾಲಕೇರ್ಲ ಅಂದು ಹೊಸತಾದ ಕಂಬಳ. ನಮ್ಮೊಟ್ಟಿಗೆ ಉಲ್ಲೇರು ನಮ್ಮ ಊರ್ದಾರೆ ಯೋಗೀಶ್ ಶೆಟ್ಟಿ ಬಜಯಿತ್ಲು ನಮ್ಮ ಕಾರ್ಯಕ್ರಮಡು ನಮ್ಮ ಪಿರಾವುಡುಪ್ಪುನ ಶಕ್ತಿಲು ಅರೆಲ್ಲ ಪ್ರೀತಿಪೂರ್ವಕವಾದ ಈ ಕಾರ್ಯಕ್ರಮಕ್ಕೆ ನಾನು ಸ್ವಾಗತಿಸೊಂದುಲ್ಲೆ. ಅರೆಗೆ ನಮ್ಮ ಶೇಖರ್ ಗಿಲ್ಲೇರು ಬತ್ತದು ಶಾಲು ಪಡಿಸಿ ಗೌರವಿಸೋಡು ಬಂದ್ಕೇನೊಂದುಲ್ಲೆ. ನಮ್ಮೊಟ್ಟಿಗೆ ಈ ಕಾರ್ಯಕ್ರಮದಲ್ಲಿ ಒಡಿಯೂರು ಶ್ರೀ ಗುರುದೇವ ಸೇವಾ ಬಳಗದ ಮಾಜಿ ಅಧ್ಯಕ್ಷರಾದ ಪುನಃ ಜಯಂತ್ ಜಯ ಕೋಟೆ ಅಂಡ್ರು ಅರೆಲ್ಲ ಮೋಕೆಡಿ ಈ ಕಾರ್ಯಕ್ರಮಕ್ಕೂ ಮಾತೆಲ್ಲ ಪರವಾದ ಪ್ರೀತಿಪೂರ್ವಕವಾಗಿ ಸ್ವಾಗತ ಮಲ್ತೊಂದುಲ್ಲೆ. ಅರೆಗ್ ಗುರುರಾಜ್ ಶೆಟ್ರು ನಮ್ಮ ಕೋಶಾಧಿಕಾರಿಗಳು ಏನ ಗುರುರಾಜ್ ಶೆಟ್ರು ಬತ್ತದು ಶಾಲು ಪಾಡ್ದು ಗೌರವಿಸೋಡು ಬಂದು ಕೇನೊಂದು. ಸೋಂಪಾಡಿ ಕೆಳಗಿದ ಮನೆ ಸುರೇಂದ್ರ ಪೂಜಾರನ ನಾವಿರ್ದಿಲ್ಲಿ. ನಮ್ಮೊಟ್ಟಿಗೆ ಉಲ್ಲೇರು ಬಂಟರ ಸಂಘದ ಅಧ್ಯಕ್ಷರಾಯನ ಶ್ರೀಯುತ ಜೆ ಸತ್ಯಪ್ರಸಾದ್ ಶೆಟ್ರು ಅರೆಲ್ಲ ನಮ್ಮ ಮಾತೆಲ್ಲ ಪರವಾದ ಪ್ರೀತಿಪೂರ್ವಕವಾದ ಈ ಕಾರ್ಯಕ್ರಮಕ್ಕೆ ನಾನು ಸ್ವಾಗತ ಮಲ್ತೊಂದುಲ್ಲೆ. ಅರೆಗೆ ನಮ್ಮ ಸದಸ್ಯರಾಯನ ಕಿರಣ್ ಆಚಾರ್ಯ ಮೇರ್ ಬತ್ತದು ಶಾಲು ಪಾಡ್ದು ಗೌರವಿಸೋಡು ಬಂದು ಅರಡ ವಿನಂತಿ ಮಾಡ್ತಾರೆ. ನಮ್ಮ ಈ ಕಾರ್ಯಕ್ರಮಡು ಹಿಂದೂ ಯುವ ಸೇನದ ಶ್ರೀಯುತ ಭಾಸ್ಕರ್ ಚಂದ್ರ ಶೆಟ್ಟಿ ನಮ್ಮ ಈ ಸಮಿತಿಯೊಟ್ಟಿಗೆ ಸರಾಗ ಪಿರಾವುಡು ಬೆನ್ಪಿನಾರು ಅರೆಲ್ಲ ನಿಖಲ ಮಾತೆರ್ನ ಪರವಾದ ಪ್ರೀತಿಪೂರ್ವಕವಾದ ಈ ಕಾರ್ಯಕ್ರಮಕ್ಕೆ ನಾನು ಸ್ವಾಗತ ಮಾಡ್ತೇವೆ. ಮೇಗಿನ ಪಂಜಾಳ ನಿಶಾಂತ್ ಆಳ್ವ ಕೊಡ್ಡೆ ಮೇರೆ ಬತ್ತದು ಶಾಲು ಪಾಡ್ದು ಗೌರವಿಸೋಡು ಬಂದು ಎರಡು ವಿನಂತಿ ಮಲ್ಪುನ. ಕೀರ್ತನ್ ರವೀಂದ್ರ ಪಕ್ಕಳೆರ್ನ ನಾವಿರ್ದಿಲ್ಲಿ. ನಮ್ಮ ಈ ಕಾರ್ಯಕ್ರಮದಲ್ಲಿ ಹಿಂದೂ ಸೇನೆದ ಕೇಂದ್ರೀಯ ಸಮಿತಿ ಅಧ್ಯಕ್ಷರಾದ ಯಶೋಧರ ಚೌಟೇರು ಅವರೆಲ್ಲ ನಿಖಲ ಮಾತೆಲ್ಲ ಪರವಾದ ಪ್ರೀತಿಪೂರ್ವಕವಾದ ಈ ಕಾರ್ಯಕ್ರಮಕ್ಕೆ ನಾನು ಸ್ವಾಗತ ಮಲ್ತೊಂದುಲ್ಲೆ. ಅರೆಗೆ ನಮ್ಮ ರಾಮ್ ಪ್ರಸಾದ್ ಮೇರ್ ಬತ್ತದು ಗೌರವಿಸೋಡು ಬಂದು ಕೇನೊಂದುಲ್ಲೆ ಶಾಲ್ಪಾಡ್ದು. ಈ ಕಾರ್ಯಕ್ರಮಡು ನಮ್ಮೊಟ್ಟಿಗೆ ಉಲ್ಲೇರು ಲಯನ್ ಗಣೇಶ್ ಶೆಟ್ಟಿ ಕರ್ಮುಕೆರೆ ಅರೆಗೆ ನಮ್ಮ ಜಪ್ಪಿನ ಮಗರದ ಒಂದು ಗಣೇಶೋತ್ಸವ ಸಮಿತಿಯ ಕಾರ್ಯಾಧ್ಯಕ್ಷರಾದುಲ್ಲೇರು ಅರೆ ನಮ್ಮ ಮಾತೆರ್ನ ಪರವಾದ ಪ್ರೀತಿಪೂರ್ವಕವಾದ ಈ ಕಾರ್ಯಕ್ರಮಕ್ಕೆ ನಾನು ಎದುಕೊಂದುಲ್ಲೆ. ಅರೆಗೆ ಸಂದೇಶ್ ಶೆಟ್ಟರು ಬತ್ತದು ಗೌರವಿಸುವವರು ಬಂದು ಕೇನೊಂದುಲ್ಲೆ. ನಮ್ಮೊಟ್ಟಿಗೆ ವೈದ್ಯನಾಥ ಸಮಿತಿದ ಮೊಕ್ತೇಸರರಾದ ಪುನಃ ಶ್ರೀಯುತ ಕೇಶವ ಮೇಲಾಂಟ್ರು ಹೊಸ ಮನೆ ಅರೇನು ಪ್ರೀತಿಪೂರ್ವಕವಾದ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸುವೆ. ಅರೆಗೆ ಹರೀಶ್ ಶೆಟ್ಟಿ ಬಂಟರ ಸಂಘದ ಮಾಜಿ ಅಧ್ಯಕ್ಷರು ಬತ್ತದ ಶಾಲ್ ಪಾಡ್ದು ಗೌರವಿಸೋಡು ಬಂದು ಅರೇನು ವಿನಂತಿ ಮಲ್ತೊಂದುಲ್ಲೆ. ನಮ್ಮೊಟ್ಟಿಗೆ ಉಲ್ಲೆರು ನಮ್ಮ ಸಮಿತಿದ ಒಂಜಿ ಸಕ್ರಿಯ ಕಾರ್ಯಕರ್ತೆಲ್ಲ ಅಂದು A J engineering and technical technology ಕಾಲೇಜಿದ principal ಆದ ಪುನಃ ಶ್ರೀಯುತ ಶಾಂತಾರಾಮ್ ರೈಕಲು ಅರೆಲ್ಲ ನಮ್ಮ ಮಾತೆಲ್ಲ ಪರವಾದ ಈ ಕಾರ್ಯಕ್ರಮಕ್ಕೂ ಮೋಕೆ ಹಿಡಿದುಕೊಳ್ಳಲೆ. ಅರೆಗೆ ತಾರನಾಥ್ ಭಂಡಾರಿ ಬತ್ತಿದ್ದು ಶಾಲ್ ಪಾಡ್ದು ಗೌರವಿಸೋಡು ಬಂದು ಕೇನೊಂದುಲ್ಲೆ. ನಮ್ಮ ಕಾರ್ಯಕ್ರಮದಲ್ಲಿರು ಕರ್ಮಿಸ್ಥಾನ ವೈದ್ಯನಾಥ ದೇವಸ್ಥಾನದ ದರ್ಶನ ಪಾತ್ರಿಯಾದಿತ್ತಿನ ಅಂತ ಪೂಜಾರ್ಲು ಅಂಚನೆ ಅಲ್ತ ಮೂಲ್ಯಾರಿಗೆ ಮಲ್ತೊಂದು ಪುನಃ ಉಮನ ಪೂಜಾರ್ಲು ಮುಖ ಇರುವರೆಗಲ ಪ್ರೀತಿಪೂರ್ವಕವಾದ ಈ ಸಮಿತಿ ಪರವಾದಿ ಅನ್ ಸ್ವಾಗತ ಮಲ್ತೊಂದುಲ್ಲೆ. ಅಕ್ಲೆಗ್ ಕುಮಾರ್ ಬಜಾಲ್ ಮೇರು ಬತ್ತದು ಶಾಲ್ ಪಾಡ್ದು ಗೌರವಿಸೋಡು ಬಂದು ಅರ್ಡ ವಿನಂತಿ ಮಲ್ತೊಂದು. ನಮ್ಮೊಟ್ಟಿಗೆ ನಮ್ಮ ಸಮಿತಿದ ಉಪಾಧ್ಯಕ್ಷರು ರವಿರಾಜ್ ಶೆಟ್ಟಿ ಕಡೆಕಾರ್ ಅವರೆಲ್ಲ ಈ ಕಾರ್ಯಕ್ರಮಕ್ಕೆ ಮೋಕೆಡು ಎದುಕೊಂಡೊಂದುಲ್ಲೆ. ಅರೆಗೆ ಅಕ್ಷಯ್ ಬತ್ತದು ಗೌರವಿಸೋಡು ಒಂದು ಕೇನೊಂದುಲ್ಲೆ. ಅಂಚನೆ ನಮ್ಮ ಸಮಿತಿದ ಗೌರವಾಧ್ಯಕ್ಷರ ಅಪ್ಪಿನ ಆದಿತ್ಯನ S N enterprise Rakesh railway ವೇದಿಕೆ ಅವರೆಲ್ಲ ಮೋಕೆಡು ಎದುಕೊಂಡೊಂದು. ಅಕ್ಷಯ್ ಜಪ್ಪು ಗುಡ್ಡ ಮೇರೆ ಪ್ರಣಯ್ ಪ್ರಣಯ್ ಶೆಟ್ಟಿ ಶಾಲ್ ಪಾಡ್ದು ಗೌರವಿಸೋಡು ಬಂದು ಕೇನೊಂದುಲ್ಲೆ. ಅಂಚನೆ ನೆಟ್ ವೇದಿಕೆ ಡೊಲ್ಲೆರು ಪ್ರಾಮುಖ್ಯರಾಯಿನ ದಿತಿರಾಜ್ ಅವರೆಲ್ಲ ನಮ್ಮ ಮಾತೆಲ್ಲ ಪರವಾದ ಸಮಿತಿಯ ಪರವಾದ ಪ್ರೀತಿಪೂರ್ವಕವಾದ ಸ್ವಾಗತಿಸೊಂದು. ಅರೆಗೆ ಸಂತೋಷ್ ಶೆಟ್ಟಿ ತೋಚಿಲ ಗೌರವಿಸೋಡು ಬಂದು ಕೇನೊಂದುಲ್ಲೆ. ನಮ್ಮ ಭಾರಿ ದೊಂಬುಗು ಎದುರುಡುಲ್ಲ ಅಂಚಾದ ದಿಂಜ ಬರ್ತು ಸ್ವಾಗತ ಮಲ್ತೆ ಉದ್ದ ವೈಪರೆ ಅಂತ ತಯಾರಿಜ್ಜಿ ದಾಯಬಂಡ ನಂಗೆ ಈ ಕಾರ್ಯಕ್ರಮಗೂ ಬೆನ್ನೆಲುಬಾದ ಉಪ್ಪುನಂಚಿನ ಕಂಬಳ ಸಮಿತಿದ ಪಿರಾವಡು ಉಪ್ಪುನಕಲು ಜಿಲ್ಲಾ ಸಮಿತಿ ಉಪ್ಪೆರೆಯರು ಐತ ಪಿರಾವಡಿಯರು ಮಾತೊಲ್ಲೆರ ಕಂಬಳದ ಯಜಮಾನರ್ನಕಲು ಐತ ಬೆನ್ಪಿನಕಲು ಅಂಚನೆ ತೀರ್ಪುಗಾರರು ಬೊಕ್ಕ ಆರಕ್ಷಕ ಠಾಣೆದಕಲು ನಂಗೆ ರಕ್ಷಣೆ ಕೊರ್ಪಿನಕಲು ಅಂಚನೆ ಮಾತ ವಿದೊಟ್ಟು ನಂಗೆ ಸಹಕಾರ ಕೊರ್ಪಿನ ಮಂಗಳೂರು ಮಹಾನಗರ ಪಾಲಿಕೆ ಅದುಪ್ಪು ವಿವಿಧ ರೀತಿಯ ಸಹಾಯ ಸಹಕಾರ ಕೊರ್ಪಿನ ಮಾತ ಸರ್ಕಾರಿ ಕಚೇರಿ ತನು ಮನ ಧನಟು ಸಹಕಾರ ಮಲ್ಪಿನ ಮಾತ ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಈ ಕಾರ್ಯಕ್ರಮದ ಪಿರಾವಡು ಪುನಃ ಮಾತ ಶಕ್ತಿಗಳ ನಮ್ಮ ಕಾರ್ಯಕರ್ತರಿಗಳ ಒಂಜೇ ಪಾತ್ರೆಡು ಸೋಲೊಯ್ತದೆ ಯಾನ್ ಈ ಕಾರ್ಯಕ್ರಮಗೂ ಮೋಕೆಡು ಎದುಕೊನೊಂದುಲ್ಲೆ. ಅಂಚೆನೆ ದಾದಾಣ್ಲ ತಪ್ಪಿತ್ತು ನಾನು ಮನಸ್ಸಾವಡು ಬಂದಕ್ಕೆ ಏನೊಂದು ಎನ್ನ ರಡ್ಡು ಪಾತ್ರೆನು ತಾಯಿ ಭಾರತ ಮಾತೆನ ದಿವ್ಯ ಚರಣಾಂಜಲಿಗೂ ಮಣಿಹಳ್ಳ ಯುವ ಬಾಂಧವ್ಯರ್ನ ನಾವೇರ್ದ ಇಲ್ಲಿಯರ್ಲು. ನದುಂಬು ಜಯ ವಿಜಯ ಜೋಡುಕರ ಕಂಬಳದ 14ನೇ ವರ್ಷದ ಈ ಕಾರ್ಯಕ್ರಮದ ಉದಿಪನ ವೇದಿಕೆ ನಡಪೆರ ಉಂಡು. ಅವೇತೋ ದೇವತಾ ಕಾರ್ಯಲಿನ ಮಲ್ತಿನಂಚಿನ ವೇದಮೂರ್ತಿ ಬ್ರಹ್ಮಶ್ರೀ ವಿಠಲದಾಸ ತಂತ್ರಿಲಿನ ಅಮೃತ ಹಸ್ತಡ ಉದಿಪನಾಯರುಪುಣಂಚಿನ ಜಯ ವಿಜಯ ಜೋಡುಕರೆ ಕಂಬಳ 14ನೇ ವರ್ಷದ ಈ ಕಾರ್ಯಕ್ರಮ ಮಾತಾ ಗಣ್ಯಾತಿ ಗಣ್ಯರ್ನ ಸೇರುವಿಕೆಡು ವೇದಿಕೆ ಉಪ್ಪುಣಂಚಿನ ಉದ್ಘಾಟಕರು ವೇದಮೂರ್ತಿ ಬ್ರಹ್ಮಶ್ರೀ ವಿಠಲದಾಸ ತಂತ್ರಿಲು ಅಂಚನೆ ಅಧ್ಯಕ್ಷರು ಶ್ರೀ ಎಸ್ ಗಣೇಶ್ ರಾವ್ ಆಶೀರ್ವಚನ ಕೊರಿಯರು ಪುಣಂಚಿನ ಶ್ರೀ ಅನಂತ ಪದ್ಮನಾಭ ಅಸ್ರಣ್ಯರು ಕಾರ್ಯಕ್ರಮದ ಗೌರವಾಧ್ಯಕ್ಷರು ಶ್ರೀ ಡಿ ವೇದವ್ಯಾಸ ಕಾಮತ್ತರು ಕಾರ್ಯಕ್ರಮದ ಅಧ್ಯಕ್ಷರು ಶ್ರೀ ಜೆ ಅನಿಲ್ ಶೆಟ್ಟಿ ಮುನ್ಕು ತೋಟಗುತ್ತು ಕಾರ್ಯಕ್ರಮದ ಮಾರ್ಗದರ್ಶಕರು ಶ್ರೀ ಎಸ್ ಸುಧಾಕರ ಶೆಟ್ಟರ್ ಮಾತಾ ಒಟ್ಟು ಸೇರೊಂದು ಸಂತೋಷ್ ಜಯ ವಿಜಯ ಜೋಡುಕರೆ ಕಂಬಳ 14ನೇ ವರ್ಷದ ಈ ಜೋಡುಕರೆ ಕಂಬಳದ ಉದೀಪನ. ಜಯ ವಿಜಯ ಜೋಡುಕರೆ ಕಮಲದ ಉದೀಪನ ಈ ವೇದಿಕೆ ಆತನ ಒಂಜಿ ಕಡೆಟ್ ಸೂರ್ಯ ದೇವರನ ಬೊಳ್ಪು ನಗ ಕೊಡೊಂಜಿ ಕಡೆಟ್ ಪ್ರಜ್ವಲಿಸುನಂಚಿನ ತುಡರ್ ಎಂಚ ಈ ರಡ್ಡು ಬೊಳ್ಪು ಒಟ್ಟು ಸೇರುವಿಕೆಡ್ ಇನ್ನಿತ ಕಾರ್ಯಕ್ರಮದ ಉದೀಪನ ಆತನ ಅಂಚನೆ ಜಯ ವಿಜಯ ಜೋಡುಕರೆ ಕಂಬಳದ ಬೊಳ್ಪುಲ ಈ ತುಡರ್ದೊಟ್ಟುಗು ಕೂಡಡು ಪನ್ಪಿನಂಚಿನ ಆಸೆದ ಒಟ್ಟುಗು ನಮ್ಮ ದಾದನೆ ನಾಂಡಾಳ ಅತ್ತಂಡ ವಿಶೇಷವಾಯಿನಂಚಿನ ಪ್ರಾರ್ಥನೆ ಸಂದೈತ ಮಲ್ಪಡುಂದಾಣ ಅಪ್ಪೆ ಕಟೀಲ್ದ ಸಾನ್ನಿಧ್ಯ ಬೋಪ ಅಪ್ಪೆ ದುರ್ಗೆನ ಪಾದ ಕಮಲಗ ಅಡ್ಡ ಬುರೋಣ್ವ ವಿಶೇಷವಾದ ಇಂಥ ಕಾರ್ಯಕ್ರಮಲಾತೆ ಅಪ್ಪೆ ಉಳ್ಳಾಲ್ತಿನ ಪಾದಗ ಅಡ್ಡ ಬುರೊಂದು ಉದ್ಘಾಟನೆ ಮಲ್ತಿನಂಚಿನ ವೇದಮೂರ್ತಿ ಬ್ರಹ್ಮಶ್ರೀ ವಿಠಲದಾಸ ತಂತ್ರಿಲು ಅರ್ನ ಪಾತ್ರನ ನಮ್ಮ ಎದುರು ದೀಪೆ. ನಾವರದಲ್ಲಿ ಶ್ರೀಶಂಕರ ಮೂಡುಪೆರಾರ ಪ್ರೇರಣಾ ಪ್ರತಾಪ್ ಪಿಂಜಿತಿ ಮಾತಾ ಗಣ್ಯರ್ನಕ್ಲೆ ಅಂಚನೆ ಮಾತಾ ಎರ್ಲು ಎರ್ಲುನ್ನ ಮುಖಂಡರ್ನಾಕ್ಲೆ ಅಂಚನೆ ಮೂಡುಪೆರಾರ ಸೇರಿಂಜಿತಿ ಮಾತಾ ಸಭಾಸದ ಈಶ್ವರ ವಿಶೇಷವಾದ ಪ್ರೇರಣಾ ಪ್ರತಾಪ್ ಭಂಡಾರಿನ ನಾವರದಲ್ಲಿ ಎ ನೆಂಪುಗು ಆರ್ನ ಒಂಜಿ ಸಾಧನೆ ಆರ್ನ ಜೀವನದ ಒಂಜಿ ಮುಖ್ಯವಾಯಿಂಚಿತಿ ಎಂಚಿನ ನಿರ್ಣಯಗಳುಂಡ ಅವಿನ ಸಾಕಾರ ಮಲ್ಪರಿಗೋಸ್ಕರ ಮಗ್ಯ ಎಂಚಿತಿ ಮನ್ಕು ತೋಟ ಗುತ್ತು ಶ್ರೀ ಅನಿಲ್ ಶೆಟ್ರು ಮಲ್ಲ ಈ ಒಂಜಿ ಕಾರ್ಯ ಕಂಬಳದ ಒಂಜಿ ಕಾರ್ಯಕ್ರಮನ ಪ್ರಾರಂಭ ಮಲ್ತೀರಿ. ಅರ್ನ ಮಾತ್ರ ಮಾತೆರನ್ನ ಐತೆ ಪಾಲ್ ಪಡೆವಾಡು ಅಂಚನೆ ಮಾತೆರನ್ನ ಐತೆ ಶ್ರೀಶಂಕರ ಮೂಡುಪೆರರ ಈಶ್ವರ ಸೇರ್ಸಾವಡು ಪನ್ಪಿಂಜಿತಿ ಸಂಕಲ್ಪ ನಂಬರ್ದಲ್ಲೋ ಕರೆಗೆ ಜಾತೊಂದುಲ್ಲ. ಐಕೊಂಜಿ ಸಮಿತಿನ ಮಲ್ತದೆ. ಐಕ ನಮ್ಮ ಶಾಸಕರೇನು ಮಾನ್ಯ ಶಾಸಕರೇನು ಗೌರವಾಧ್ಯಕ್ಷರೇನು ಮಲ್ತೀರು. ಅಂಚನೆ ಬಜಾವ್ ಸುಧಾಕರ್ ಶೆಟ್ಟರ್ನ ಮಾರ್ಗದರ್ಶನ ಶೆಟ್ಟರ್ನ ಮಲ್ಲ ಒಂಜಿ ಕೆಲಸಗಳೇನು ಪೊರ್ಲುಡು ನಾವರದಲ್ಲಿ ಭಾಗದಲ್ಲೋ ಕರೆಗೆ ಜಾತೊಂದುಲ್ಲ. ತುಳುನಾಡದ ಮಣ್ಣು ಒಂದು ಬಲೆ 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 ಬೇರೆ ಉಂಡತ ನಂಗೆ ಮೂಲ ದೇವರು ಪೂಂಜರ ಬಿಟ್ಟು ಮೂಲ ಮೈಸಂದಾಯ ನಂಗೆ ನಾವರದಲ್ಲಿ ವಿಭಾಗದಲ್ಲೋ ಪ್ರಧಾನ ದೈವ ಇಂಚಿತ್ತಿನ ಆ ದೈವ ದೇವರನ್ನ ಆಶೀರ್ವಾದದವರ ಈ ಕಾರ್ಯಕ್ರಮ ಎಡ್ಡೆ ರೀತಿಯಾದ ಆವಡು ಎಡ್ಡೆ ರೀತಿಯ ನಿರ್ಣಯ ಒಂಜಿ ನ್ಯಾಯ ಸಭೆ ಕೋರಿಯ ಅವೇ ಪ್ರಕಾರವಾದ ಕರೆಗೆ ಜಪ್ಪನಾಗ್ಲಿ ಜತ್ತಾದಿ ಒಂಜಿ ಬೊಕ್ಕನಿಗಲು ಪದ್ನಾಜನೇ ವರ್ಷ ಒಂದು ನೇರ ತುಳುನಾಡಿಡ್ಲ ಒಂಜಿ ಪದ್ನಾಜಿ ಕಟ್ಟು ಒಂಜಿ ಈ ಪದ್ನಾಜಿ ಕಟ್ಟು ಆಯಿ ಬೊಕ್ಕ 17ನೇ ಈ ಕಂಬಳ ನಂಗೆ ಪೊಸತ್ತ ಇಂಚಿತ್ತಿ ಜಾಗಿಡು ಒಂಜಿ ಸ್ವಂತ ಜಾಗಿಡು ಆಪಿನ ಲೆಕ್ಕ ದೇವರನ್ನ ಆಶೀರ್ವಾದ ಆವಡು ಅಂಚನೆ ನೆಟ್ಗೆ ಸೇರಿಂಚಿತ್ತಿ ಮಾತೆರೆಗ್ಲ ದೇವರ ಎಡ್ಡೆ ಮಲ್ಪಡನ್ ಬಂದು ಪ್ರಾರ್ಥನೆ ಮಲ್ತದೆ ಎಂಕ ಪಾತೆರೆಗ್ ಅವಕಾಶ ಮಲ್ತು ಕೊರ್ನಕ್ಕೆ ನಿಕ್ಲಿಗೆ ಮಾತೆರೆಗಳ ಸೊಲ್ಮೇಲಿನ ಸಂದಾಯ ಮಲ್ತೊಂದು ಎರಡು ಎರಡು ಪಾತೆರನ್ನು ಮುಕ್ತಾಯ ಮಲ್ತೊಂದು. ಈತ ಕಾರ್ಯಕ್ರಮಕ್ಕೆ ನಾವು ಮಾತ್ರ ಮೊಕ್ಕಿದ ಕಿರಣ್ ರೈ ಬಜಾಲ್ ಬೈದರು ಅರೆಲ್ಲ ಗೌರವಪೂರ್ವಕವಾದ ಎದಕ್ಕೆ ನೋಡು ಪಂದಕ್ಕೆ ನೋಡ್ಮ. ವಿಶೇಷವಾದ ಉದ್ಘಾಟಿತ ನುಡಿನು ಕೊರ್ನಜ್ಜನ ವೇದಮೂರ್ತಿ ಬ್ರಹ್ಮಶ್ರೀ ವಿಠಲದಾಸ ತಂತ್ರಿಳಿಗೆ ಸೊಲ್ಮೇಲೆ ಸಂದೈತ ಮಲ್ತೊಂದು ಆಶೀರ್ವಚನದಂಚಿ ನಮ್ಮಪ್ಪ ಒಂದುಲ್ಲ ಅಪ್ಪೆ ಉಳ್ಳಾಲ್ತಿನ ಸಾನ್ನಿಧ್ಯಗ ಇಡೆಮುಟ್ಟ ಬತ್ತದ ಅಪ್ಪೆ ಉಳ್ಳಾಲ್ತಿನ ಗಂಧ ಪ್ರಸಾದನ ನಮಕ್ಕಂತದ ಇಂಥ ಕಾರ್ಯಕ್ರಮದ ಕರೆದ ಉದೀಪನದ ಪತ್ತಿನ ವೇದಿಕೆಡಾಯನಂಚಿನ ಉದೀಪನ ಮುಟ್ಟ ನಮ್ಮೊಟ್ಟಿಗೂ ಇತ್ತೊಂದು ನಮಕ್ ಆಶೀರ್ವಾದನ ಕೊರ್ನಾರು ಶ್ರೀ ಅನಂತ ಪದ್ಮನಾಭ ಆಶ್ರಣ್ಯರ ಅನುವಂಶಿಕ ಅರ್ಚಕರ ಶ್ರೀ ಕ್ಷೇತ್ರ ಕಟೀಲು ಅರ್ನ ಆಶೀರ್ವಾದಗಾದ ವೇದಿಕೆ. ಬಲೆ ಭಾಸದ್ರತ್ನಾಭರಣವಸನಾಲಂಕೃತೆ ಚಾರುಹಸ್ತೈಃ ಶಂಖಂ ಚಕ್ರಂ ವರದಮಭಯಂ ಸಂವಹಂತಿ ತ್ರಿನೇತ್ರೆ ಮುನಿಯಾಳು ಹೇಮಪ್ರಖ್ಯೆ ಉದಯ ಕುಮಾರ್ ಶೆಟ್ಟರ್ ನಾವಡದಲ್ಲಿ ವಿಭಾಗದಲ್ಲಿ ಕರಗಿದ ತೊಂದಲ್ಲ. ಮುನಿಯಾಳು ಕಾರುಣ್ಯಾಬ್ಧೆ ಉದಯ ಕುಮಾರ್ ಶೆಟ್ಟನ ನಾಯರ್ದ ಎಳ್ಳಿ ವಿಭಾಗದಲ್ಲಿ ಕರಗಿದ ತೊಂದಲ್ಲ. ಎಂಗಳ ಆರಾಧ್ಯ ಮೂರ್ತಿ ಆಂಜನೋ ಕಟಿ ದುರ್ಗಾ ಪರಮೇಶ್ವರಿಗೆ ನಮಸ್ಕರಿಸ ಒಂದು ಕರಗಿದ ಪ್ರಭಾಕಿತನಾಗಲಿ ವೇದಿಕೆಯೊಡಪ್ಪುಣ ಮಾತ ಗಣ್ಯರೇ ಅಂಚನೆ ಕಂಬಳ ಸಮಿತಿಯ ಸರ್ವ ಅಧ್ಯಕ್ಷರು ಸರ್ವ ಪದಾಧಿಕಾರಿಗಳೇ ನೆರೆತ್ನ ಮಾತ ಇನ್ನಿತ ಕ್ರೀಡೋತ್ಸವನ ಆಸ್ವಾದ ಮಲಪರ ಬತ್ತಿಂಜಿನೋ ಮಾತ ಜನಕುಲೆ ಇನಿ ಎಡ್ಡೆ ಒಂಜಿ ಕಾರ್ಯ ದಾವಂಡ ನೆತ್ತ ಅಧ್ಯಕ್ಷರಾದ ವೇದವ್ಯಾಸ ಕಾಮ ತೆರುಲ್ಲೇರ್ ಗೌರವಾಧ್ಯಕ್ಷರಾದ ಅಧ್ಯಕ್ಷರಾದ ಅನಿಲ್ ಶೆಟ್ರುಲ್ಲೇರ್ ಅಂಚನೆ ದಾಬಣ್ಣಂದ ಅಂಡ ಒಂಜಿ ನಡಪೊಡೊಂದಿತ್ತಿನಂದ ಅಂಡ ವೇದವ್ಯಾಸರು ಇಡೀ ಮಹಾಭಾರತ ಕಥೆಯನ್ನು ಲೋಕಮುಖ ಕೊರ್ತಿನಾರಾರ್ ಏರಿನ ಇಂಚ ನಡಪೋಡು ಆ ರೀತಿಡು ಉಪ್ಪೊಡು ಬೊಂಬಣಂಜಿನೋ ಮಲ್ಲ ನೇತಾರ ವೇದವ್ಯಾಸ ಕಾಮತೇರು ಜನಸಾಮಾನ್ಯರಾದ ಉಪ್ಪುಣಂಚಿನಾರಾರು ಅಂಚಿನೋ ಆರ್ನ ನೇತೃತ್ವಡು ಅಂಚನೆ ಅನಿಲ್ ಬಣ್ಣಂದ ಅಂಡ ವಾಯುದೇವರನು ಅವು ಆ ವಾಯುವೇಗಡು ನಡತಂಪೋಡಿಗೆ ಈ ಒಂಜಿ ಸಂಸ್ಥೆ ವಾಯುವೇಗಡು ಪದಂಪೋಪಣಂಚಿನೋ ಆ ಒಂಜಿ ನೇತಾರೆ ಅನಿಲ್ ಶೆಟ್ರಾದೊಳ್ಳೆರು ಐಕ ಮಾತ ಇನಿ ನೆತ್ತ ಪ್ರತಿ ಒಂಜಿ ಕಾರ್ಯಕರ್ತೆರ್ಲ ಒಂದು ಆಯನತ್ತು ಮೇನತ್ತೆ ಅನಿಲ್ ಶೆಟ್ರು ಪ್ರತಿಯೊರನ್ನ ಪತೊಂದು ಮಾತೆರ್ಲ ಒಂಜೇ ಐನು ಬೆರಳು ನಮ್ಮ ಮನಸ್ಸು ಮನಮನಕ ಎಂಚ ಒಂಜಿ ಒಟ್ಟಿಗೆ ಸೇರುಂಡ ಅವೇ ರೀತಿ ಈ ಕಾರ್ಯಕ್ರಮಡು ಪ್ರತಿಯೊರಲ್ಲ ಎಂಗುಲು ಏರ್ಲ ಬೇತೆ ಎಂಗುಲು ಅಧ್ಯಕ್ಷರತ್ ಕಾ ಒಂದು ಕಾರ್ಯದರ್ಶಿ ಅತ್ ಎಂಗುಲು ಮಾತ ಒಂಜೇ ಸದಸ್ಯರು ಬಮ್ಮಣು ದೃಷ್ಟಿಕೋನಡು ಈ ಕಾರ್ಯಕ್ರಮ ಯಶಸ್ಸಿದಡೆ ಮಸ್ತ್ ಪತಂಬ ಒಂದುಲ್ಲೇರೆ ಅಂಚ ನಮ್ಮ ಜೀವನ ಎಂಚ ಪೊಡು ಬಣ್ಣದ ಅಂಡ ಒಟ್ಟಿಗೆ ಪೊಡು ಐಕ್ ನಿದರ್ಶನ ಅಡ್ಡ ಜೋಡಿ ಎರುಕುಲು ಅಂಚ ಜೀವನ ಏಪಲ್ಲ ಒಟ್ಟಿಗೆ ಒರಿ ಇತ್ತಣ್ಣಂದ ಅಂಡ ಸಾಧನೆ ಮಲ್ಪರ ಆಪಜಿ ಮಸ್ತ್ ಒಟ್ಟಿಗೆ ಜನ ಇತ್ತನಂದ ಅಂಡ ನಂಗೆ ಸಾಧನೆ ಮಸ್ತ್ ಮಲ್ಪರ ಆಪುಂಡು ಅಂಚನೋ ಸಾಧನೆದ ಮಾರ್ಗ ಇನಿ ಈ ಕಂಬಳ ನಂಗೆ ಕೊರ್ಪುಂಡು ಮಲ್ಲ ಕ್ರೀಡೋತ್ಸವ ಒಂದು ಒಂದು ಶಾಶ್ವತವಾದ ಉಪ್ಪಡು ಆ ದೇವರನ್ನು ದುಂಬು ದೀದು ಮಲ್ಪಿಂಚಿನ ಈ ಕಾರ್ಯ ಅವು ನಿರಂತರವಾದ ನಡಪಡು ಐಟ್ ಜಯ ವಿಜಯರನ್ನ ಪುದಾರ್ ದೀತೇರು ನಮ್ಮ ವಿಷ್ಣುದೇವರನ್ನ ಎರಡು ದ್ವಾರಪಾಲಕರು ಜಯ ವಿಜಯರು ಅಂಚ ಆ ಇಡೀ ಒಂದು ನಿರಂತರವಾದ ನಡಪಣು ಆ ದ್ವಾರಪಾಲಕರು ಅದು ಈ ಒಂಜಿ ಕಂಬಳೋತ್ಸವ ನಿರಂತರವಾದ ನಡಪಡ ಬಂದು ಕಟೀಲಮ್ಮಡ ಪ್ರಾರ್ಥನೆ ಮಲ್ತೊಂದು ಎನ್ನ ಪಾತರನ್ನು ಜಗದಂಬ ಅರ್ಪಣ ಮಸ್ತು. ಮೂಡಬಳ್ಳೆ ವಿಖ್ಯಾತ್ ಭಟ್ರನ್ನ ನಾವಿಡದಲ್ಲಿ ವಿಭಾಗದಲ್ಲೂ ಕರಗಿದ ಸೊಲ್ಮೆಲೆ ಮೂಡಬಳ್ಳೆ ವಿಖ್ಯಾತ್ ಶ್ರೀ ಅನಂತ ಪದ್ಮನಾಭ ಅಶ್ರಣ್ಯರಿಗೆ ಅರೆಗೆ ಪ್ರೀತಿಡು ಗೌರವನ ಸಂದೈತ ಮಲ್ತೊಂದುಲ್ಲ ಹಿರಿಯರ್ನ ಆಶೀರ್ವಾದ ನಮ್ಮೊಟ್ಟಿಗೆ ಏಪಲ್ ಎತ್ತರನ್ನಾಣ ಜೀವನದ ಓ ಕಾರ್ಯಲ ಅವು ಸಿದ್ಧಗೆ ಅಂಚಾದ ಇನಿ ನಮ್ಮ ಪ್ರೀತಿದಲ್ಲಿ ಎಪ್ಪುಗು ಹೋಕರೊಂದು ಪ್ರತಿ ವರ್ಷಲ ಜಯ ವಿಜಯ ಜೋಡುಕರೆ ಕಮಳಗ ಬತ್ತೊಂದು ಅರ್ನ ಆಶೀರ್ವಚನ ಕೊರೊಂದು ಆಶೀರ್ವಾದನ ಕೊರೊಂದಿತ್ತಿನಾರು ಶ್ರೀ ಅನಂತ ಪದ್ಮನಾಭ ಆಶ್ರಣ್ಯರ. ಇನಿ ಯಾರನ್ನ ಇಲ್ಲಡ ಮದಿಮೆದ ಕಾರ್ಯ ಎತ್ತಂಡಲ ಅವೇನು ಬರಿಕ್ಕದಿದ್ದು ಇನಿ ನಮ್ಮ ಕಾರ್ಯಗ ಬೈದಿರ ನನಗ ಅವೇ ಆರ್ ಕೊರ್ಪುನಂಚಿನ ಮಹಾಮಲ್ಲ ಆಶೀರ್ವಾದ ಬಂದು ನಮ್ಮ ತೆರೆಯೋಣುವ ಅಂಚಾದ ಶ್ರೀ ಅನಂತ ಪದ್ಮನಾಭ ಅಶ್ವಣ್ಯರಿಗೆ ವಿಶೇಷವಾಯಿನಂಚಿನ ಸೋಲ್ಮೇಲದ ಒಟ್ಟುಗು ಗುರು ಮಾನ್ಯತೆಯನ್ನು ಕೊರೊಂದು ಗುರುವಂದನೆನ ವೇದಿಕೆಗೆ ಸಮರ್ಪಣೆ ಮಲ್ತೊಂದುಲ್ಲ. ಅರೆಗ್ ತಾಟಿದ ಮಾನಾದಿಗೆ ಮಾತ ಒಟ್ಟು ಸೇರಿದು ಕೊರ್ಕ ಅಂದ್ ಪಂದೇನೊಂದು ಗುರುಕುಲಿನ ನಿಲೆಟ್ ನಮ್ಮೊಟ್ಟಿಗೂ ಬತ್ತಿನಂಚಿನ ಕಾರ್ಯಕ್ರಮದ ಆಶೀರ್ವಚನ ಕೋರಿನಂಚಿನ ಶ್ರೀ ಅನಂತ ಪದ್ಮನಾಭ ಆಶ್ರಣ್ಯರಿಗೆ ಕೂಡೋರ ವಿಶೇಷವಾಯಿನಂಚಿನ ಸೋಲ್ಮೇಲೆ ನಮಸ್ಕಾರ. ಬೊಣ್ಣಂತೆಲ್ಲ ಪೆಜೆತ್ತ ಬಿಟ್ಟು ರೋಶಿನಿ ಸತೀಶ್ ಭಂಡಾರನ ನಾವರದಲ್ಲಿ ಭಾಗದಲ್ಲೂ ಕರಗಿದ ತೊಂದುಲ್ಲ. ಬೊಣ್ಣಂತೆಲ್ಲ ಪೆಜೆತ್ತ ಬಿಟ್ಟು ರೋಶಿನಿ ಸತೀಶ್ ಭಂಡಾರನ ನಾಯರ್ದ ಎಲ್ಲ ವಿಭಾಗದಲ್ಲೂ ಕರಗಿದ ತೊಂದಲ್ಲ. ಬಲೆ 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 ಅಡ ಬೊಣ್ಣಂತೆಲ್ಲ ಪೆಜೆತ್ತ ಬೆಟ್ಟದ ನಾವರದಲ್ಲಿ ಭಾಗದಲ್ಲೂ ಕರಗಿದ ತೊಂದಲ್ಲ. ತುಳುನಾಡು ಒಂದು ಪನ್ನಗ ತುಳುನಾಡಿಗೆ ವಿಶೇಷವಾಗಿ ನಂಚಿನ ಮರ್ಯಾದೆ. ತುಳುನಾಡು ಒಂದು ಪನ್ನಗ ದೈವ ದೇವರ ಉಂಡಾಯಿ ನಂಚಿನ ಪುಣ್ಯ ಮಣ್ಣು ತುಳುನಾಡು ಒಂದು ಪನ್ನ ತುಳುವೇರು ಒತ್ತೊಂದೇರು ಇಡೀ ವಿಶ್ವನೇ ತುಳುನಾಡುದಡೆ ತಿರುಗುತು ಇಲ್ಲಕ ಮಲ್ತಿನಂಚಿನ ತುಳುವೇರು ಉಂಡಾಯಿ ನಂಚಿನ ಕ್ಷೇತ್ರ ಇಜ್ಜೆಂದಿನ ಓವುಲ ಇಜ್ಜಿ ಪಂದ ನಾವು ಮಾತ ತೆರೆಯೊಂದೆ. ಪೊರ್ಲು ಜಿಂಜಿನ ಪೆರ್ಮೆದ ನಾಡು ದೈವ ದೇವರ ಗೆಲ್ಮೆದ ಬೂಡು ಮಿನ್ಕು ಬೊಳ್ಳಿಲಕ ತುಳುವ ತುಡರು ತುಳುನಾಡು ಪನ್ಪಿ ಪೊರ್ಲ ಪುದರದ ಈ ವಿಶೇಷತದ ವೇದಿಕೆಡು ಸನ್ಮಾನದ ಕಾರ್ಯಕ್ರಮ ನಡೆಪೆರ ಉಂಡು. ವೇದಿಕೆಡು ಸನ್ಮಾನದ ಪೀಠನ ಅಲಂಕಾರ ಮಲ್ತಿನಾರು ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿನ ಪಡೆಯನಂಚಿನ ಶ್ರೀ ಉಮೇಶ್ ಪಂಬದಿರ್. ದೈವಾರಾಧನೆಗೆ ವಿದ್ಯಾರಣ್ಯ ನಿವಾಸ ತರತಗ್ಗ ಒಂದು ವಿಶೇಷವಾಗಿ ನಂಚಿನ ಸೇವೆಯನ್ನು ಮಲ್ತೊಂದು ಬರ್ತದೆ. ತುಳುನಾಡದ ಕಾರ್ಣಿಕಗ ನಮೆಂಚ ತರತಗ್ಗವನ ಅವೇ ರೀತಿ ತರತಗ್ಗ ಒಂದು ದೈವದ ಸಿರಿಮುಡಿ ಗಂಧ ಪ್ರಸಾದನೆ ಎಂಕು ಒದಗಿನಂಚಿನ ಮಹಾಮಲ್ಲ ಪ್ರಸಾದ ಬಂದಿ ದೈವಾರಾಧನದ ಸೇವೆಯನ್ನು ಮಲ್ತೊಂದು ಬತ್ತಿ ನೀಡಿದ ಅವರ ಇನಿ ಅರೆಗೆ ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿನ ತಿಕ್ಕದಲ್ಲಿ ಆ ಪ್ರಶಸ್ತಿ ಪುರಸ್ಕೃತರಾಯಿನಂಚಿನ ಶ್ರೀ ಉಮೇಶ್ ಪಂಬದೇರ್ಗ ವೇತೋ ವೇದಿಕೆ ಮಾನಾದಿಗಳ നടത്തുന്നുണ്ട്. ಜಯ ವಿಜಯ ಜೋಡುಕರೆ ಕಂಬಳದ 14ನೇ ವರ್ಷದ ಈ ಉಚ್ಚಯಡ್ ವೇದಿಕೆ ಉಪ್ಪುನಂಚಿನ ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತರ ಶ್ರೀ ಉಮೇಶ್ ಪಂಬದೇರಿಗೆ ಜಯ ವಿಜಯ ಜೋಡುಕರೆ ಕಂಬಳದ ವತಿಯಿಡಿದು ವೇದಿಕೆ ನಡಪಣಚಿನ ಮಾನಾದಿಗೆ ಶ್ರೀ ಎಸ್ ಗಣೇಶ್ ರಾವ್ ಶಾಲನ್ನು ಪದತ್ತೊನ್ವರು ನಮ್ಮ ಮಾತಿರಲ್ಲ ಮೋಕ್ಯದ ಗೌರವಾಧ್ಯಕ್ಷರ ಶಾಸಕರು ಶ್ರೀ ಡಿ ವೇದವ್ಯಾಸ್ ಕಾಮತ್ರ ನೆಂಪುದ ಕಾಣಿಕೆಯನ್ನು ಕೊರ್ಪೇರು. ಅಧ್ಯಕ್ಷರು ಶ್ರೀ ಅನಿಲ್ ಶೆಟ್ಟರ್ ಅವರಿಗೆ ಮಾನಾದಿಗಳ ಸಂದೇಶ ಮಲ್ಪೇರು. ಮಾತಾ ಗಣ್ಯಾತಿ ಗಣ್ಯರು ಒಟ್ಟು ಸೇರಿದು ಗೌರವ ಪೂರ್ವಕವಾದ ಶ್ರೀ ಉಮೇಶ್ ಪಂಬದೇರಿಗೆ ಸಂದೈತ ಮಲ್ಪುನಂಚಿನ ಮಾನಾದಿಗೆ ಸನ್ಮಾನ ಪತ್ರನ ಓದುವೇರು ಶ್ರೀ ಪ್ರಕಾಶ್ ಮೇಲಾಂಟೇರು. ಶ್ರೀ ಉಮೇಶ್ ಪಂಬದೇರೆ ಗಂಧಕಾಡು ಕೊಂಚಾಡಿದ ಕರಿಪೋಯಿನ ಜಾರಪ್ಪ ಪಂಬದ ಬೊಕ್ಕ ಮೋಹಿನಿ ದಂಪತಿಲಿನ ಮಗೆಯಾಯಿನ ಬಾಲೆ ಮನಸ್ಸದ ಶ್ರೀ ಉಮೇಶ್ ಪಂಬದೇರ್ ಅಜಲ್ ಪಂಡ ವಂಶ ಪಾರಂಪರ್ಯವಾದ ನಮ್ಮ ಗ್ರಾಮ ದೈವ ಕರ್ಮಿಸ್ಥಾನ ಶ್ರೀ ವೈದ್ಯನಾಥ ದೈವದ ನರ್ತನ ಸೇವೆ ಮಲ್ತೊಂದು ಪುನಾರ್. ಜಾರಪ್ಪ ಪಂಬದೇರೆ ಕರಿಪೋಯಿ ಬೊಕ್ಕ ತನ್ನ 22ನೇ ವರ್ಷ ಪ್ರಾಯೋಡೆ ಅನಿದ ಆಡಳಿತ ಮುಕ್ತೇಸರಾದಿತ್ತಿನಂಚಿನ ಮನ್ಕತೋಟ ಗೊತ್ತು ಕೀರ್ತಿಶೇಷ ಜಯಗಂಗಾಧರ ಶೆಟ್ರೆನ ಕೈ ಹಿಡ್ದು ದೈವದ ನೇಮಗು ಎಣ್ಣೆ ಬೋಳಿದ ತೊಂದಿನ ಶ್ರೀ ಉಮೇಶ್ ಪಂಬದೇರು ಆನಿಡ್ದು ಇನಿ ಮುಟ್ಟಲ ಆಚರಣೆ ಆರಾಧನೆಗೆ ಕಿಂಚಿತ್ ಊನ ಬರಂದಿ ಲೆಕ್ಕ ಅಪ್ಪೆ ಹೊರಟು ನಮ್ಮನ್ನು ಮಾತ ಕಾತೊಂದೊಪ್ಪುನ ಶ್ರೀ ವೈದ್ಯನಾಥನ ಸೇವೆನ ಮಲ್ತೊಂದು ಬತ್ತಿನಾರ್. ಬದಲಾಯಿನ ವರ್ತಮಾನದ ಸನ್ನಿವೇಶೋಡುಲ ಈ ಮಣ್ಣದ ಪರಂಪರೆ ಸಂಪ್ರದಾಯಗೂ ಕುಂದೇಲು ಬರಂದಿ ಲೆಕ್ಕ ದೈವದ ಸೇವೆನ ತಪಸ್ಸದ ಲೆಕ್ಕ ಸ್ವೀಕಾರ ಮಲ್ತೊಂದು ಪವಿತ್ರ ನಂಬಿಕೆಡು ಮಲ್ತೊಂದುಲ್ಲೇರು. ದೈವ ಕಟ್ಟುನಿ ಪನ್ಪಿನವು ಸಾರ ಸಾರ ಭಕ್ತರಿನ ಬದುಕದ ಶ್ರದ್ಧಾ ಭಕ್ತಿದ ನಂಬಿಕೆದ ಪ್ರತೀಕ. ಮಾಯೋದ ದೈವದೊಟ್ಟು ಜೋಗಡುಪುನ ನಮ ಸಂವಾದ ಮಲ್ಪೆರೆ ನಮ್ಮ ಸಮಸ್ಯೆಯನ್ನು ಅರಿಕೆ ಮಲ್ಪುನಲ್ಪ ದೈವ ನರ್ತಕನ ನೇಮ ನಿಯಮ ಆಚಾರ ವಿಚಾರ ಶುದ್ಧಾಚಾರಲು ಮಾಮಲ್ಲ ಪಾತ್ರ ವಹಿಸುಂಡು. ಇಂಚಿತ್ತಿ ಸೇವೆಗೆ ಎಣ್ಮೆದ 7 ಭಾಗದಾತಲ ಅಪಚಾರ ಆವಂದಿ ಲೆಕ್ಕ ನಡೆದು ಬತ್ತಿನಾರ್ ಶ್ರೀ ಉಮೇಶ್ ಪಂಬದೇರ್. ಬೇರಣ ಈ ಪ್ರಾಮಾಣಿಕ ಪವಿತ್ರ ಸೇವೆಯನ್ನು ಗುರುತಿಸಾದ ದಕ್ಷಿಣ ಕನ್ನಡ ಜಿಲ್ಲಾಡಳಿತ 2022-23ನೇ ಸಾಲದ ದಕ್ಷಿಣ ಕನ್ನಡ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಕೊರದು ಮಾನಾದಿಗೆ ಮಾಡ್ತಾರೆ. ತನ್ನ ಹಿರಿಯಾಕ್ಲಿರ್ದು ಬತ್ತಿಂಚಿ ಪವಿತ್ರ ನಂಬಿಕೆದ ನಮ್ಮ ಈ ತುಳುವ ಮಣ್ಣದ ಈ ಸೇವೆನು ಆರಾಧನೆನು ಪರಂಪರೆನು ಅಂಚನೆ ಒರಿಪಾದ ಸಂದಾಯಿನ ಅರ್ಪಣಾ ಮನೋಭಾವದ ಸುದೀರ್ಘ ಸೇವೆಯನ್ನು ಗುರುತಿಸಾದ ನಮ್ಮ ಘನ ಸರ್ಕಾರ 2025ನೇ ಸಾಲದ ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿ ಕೊರ್ದು ಮಾನಾದಿಗೆ ಮಲ್ತಿನವು ನಮಕ್ ಅಂಚನೆ ನಮ್ಮ ಈ ತುಳುವ ಮಣ್ಣಗೆ ಪೆರ್ಮೆದ ವಿಚಾರಣೆ ಸರಿ. ನನ್ನ ದುಂಬುಗುಲ ಬೇರಿನ ಈ ಸೇವೆ ಇಂಚನೆ ದುರ್ಮರಿಪಡು ಮಾಗಣೆದ ಶ್ರೀ ಸೂರ್ಯನಾರಾಯಣ ದೇವರ ಅಂಚನೆ ನಮನು ಕಾಪುನ ಗ್ರಾಮ ದೈವ ವೈದ್ಯನಾಥೆ ಪರಿವಾರ ದೈವಲು ಬೆರೆಗ ಆಯುಷ್ಯ ಆರೋಗ್ಯ ಭಾಗ್ಯ ಕೊರ್ದು ಕಾಪಾಡದು ಪಂಡದು ಇನಿತ ಈ ಮಾನಾದಿಗೆ ಸೊಲ್ಮೇಲು. ಸನ್ಮಾನನ ಪಡೆಯನಂಚಿನ ಶ್ರೀ ಉಮೇಶ್ ಮಂಬದೇರಿಗೆ ಸೋಲ್ಮೇಲೆ ಸಂದೈತ ಮಂತೊಂದುಲ್ಲ. ತುಳುನಾಡದ ಆಚಾರ ವಿಚಾರಣೆ ಒಂದು ಪೋಯನ್ನ ಅನಗ ಪ್ರತಿಯೊಂಜೆಟ್ಲ ವಿಶೇಷತೆ ವಿಭಿನ್ನತೆ ತುಯ್ಯರ ತಿಕ್ಕುವ ಇನಿ ನಡತೊಂದು ಹೆಚ್ಚಿನಂಚಿನ ಕಂಬುಳಲ ತುಳುನಾಡದ ಜಾನಪದ ಕಲೆಯನ್ನ ಅಂಡಲ ಆರಾಧನೆ ಕಲೆತ ದೃಷ್ಟಿ ನಮ್ಮ ತೂಪ ಒತ್ತೊಂದ ಬಾರಿ ಗೌರವಪೂರ್ವಕವಾದ ನಡಪ ಒಂದು ಬರ್ಪ ವೇದಿಕೆ ನಮ್ಮೊಟ್ಟಿಗೂ ಇಂಥ ಕಾರ್ಯಕ್ರಮದ ಅಧ್ಯಕ್ಷತೆ ವಹಿಸಿದ್ದಾರೆ ಶ್ರೀ ಎಸ್ ಗಣೇಶ್ ರಾವ್ ಮೇರ್, ಸ್ಥಾಪಕ ಅಧ್ಯಕ್ಷರು, ಕರಾವಳಿ ಕಾಲೇಜ್ ಸಮೂಹ ಸಂಸ್ಥೆ, ಮಂಗಳೂರು. ಓವೇ ಒಂಜಿ ರೀತಿಡು ಅರೆನ ವೇದಿಕೆ ನಮ್ಮ ತುಯ್ಯನ್ನ ಅನಲ ಅತ್ತನ ಕಾರ್ಯಚಟುವಟಿಕೆ ತುಯ್ಯನ್ನ ಅನಲ ಒಂಜಿ ವಿಶೇಷವಾದ ವಿದ್ಯಾಸಂಸ್ಥೆ ನಡ್ಪಾವಣೆ ಮಾತ್ರ ತಂದೆ ಸಮಾಜ ಸೇವೆಡ್ಲ ಅಂಚನೆ ಒವ್ವೇ ಧಾರ್ಮಿಕ ಕೆಲಸ ಎತ್ತಂಡಲ್ಲ ಐಟ ಮುಂದಾಳಾದ ತೊಂದು ಆಮೇಲೆ ಬಾರಿ ಪೊರ್ಲು ನಡಪಾವಣಾರು ನಮ್ಮ ಅಧ್ಯಕ್ಷ ಪೀಠನ ಸ್ವೀಕಾರ ಮಲ್ತಿನ ಎಸ್ ಗಣೇಶ್ ರಾವ್ ಮೇರೆ. ಇಂಥ ಕಾರ್ಯಕ್ರಮ ಮಾತ್ರ ತಂದೆ ನಡ್ತೊಂದು ಬರ್ಪಿನಂಚಿನ ಪ್ರತಿ ವರ್ಷದ ಕಾರ್ಯಕ್ರಮ ಇತ್ತೊಂದು ನಮಕ್ ಬೆರಿಬೊಟ್ಟದ ಪ್ರೋತ್ಸಾಹ ಮಲ್ಪೇರೆ. ದುಂಬು ಅರ್ನ ಪಾತೆರಗಾದ ವೇದಿಕೆಗೆ ಎದುಕೊಂಡಂಚಿನ ಸಂದರ್ಭಡು ನಮಕ್ ಶಕ್ತಿಯಾದ ಇತ್ತೊಂದಿನಾರೆ ಗಣೇಶರು ಅರೇನ ವಿಶೇಷವಾದ ಮಾನ್ಯತೆ ತೊಟ್ಟಿಗೂ ಭಾಷಣದ ಪೀಠಗೆ ಎದುಕೊಂಡುಲ್ಲ ಶ್ರೀ ಎಸ್ ಗಣೇಶ್ ರಾವ್ ಬೇರೆ. ಇವತ್ತು ಅತ್ಯಂತ ಉತ್ಸಾಹದಿಂದ ಹಬ್ಬದ ವಾತಾವರಣದಲ್ಲಿ ನಡೆಯುತ್ತಿರುವಂಥ ಜಯ ವಿಜಯ ಜೋಡುಕರೆ ಕಂಬಳದ ಉದ್ಘಾಟನಾ ಸಮಾರಂಭದ ವೇದಿಕೆಯಲ್ಲಿರುವಂಥ ಎಲ್ಲ ಆತ್ಮೀಯ ಹಿರಿಕಿರಿ ಬಂಧುಗಳೇ, ಕಂಬಳದ ಸಂಘಟಕರೇ, ವಿಶೇಷವಾಗಿ ಅನಿಲ್ ಶೆಟ್ಟಿ ಮತ್ತು ನಮ್ಮ ಜನಪ್ರಿಯ ಶಾಸಕರಾಗಿರುವಂಥ ವೇದವ್ಯಾಸ್ ಕಾಮತ್ ಅವರೇ ಹಾಗೂ ಇಲ್ಲಿ ನೆರೆದಿರುವ ಎಲ್ಲ ಕಂಬಳಾಭಿಮಾನಿ ಬಂಧುಗಳೇ ಮತ್ತು ಕಂಬಳದ ನಿರ್ವಾಹಕರೇ, ಇವತ್ತು ಯಾಕೆ ಸಂತೋಷ ಆಗ್ತಾ ಉಂಟು ಹೇಳಿದರೆ, ಇದು ಕೇವಲ ಕಂಬಳಾಗಿ ಇವತ್ತು ಮಿಂಚುತ್ತಾ ಇಲ್ಲ. ಇವತ್ತು ಜಯಗೆ ವಿಜಯ ಜೋಡುಗೆರೆ ಕಂಬಳ ಸಮಿತಿ ಒಂದು ದೇವಸ್ಥಾನದ ಉತ್ಸವದ ರೀತಿ ಅತ್ಯಂತ ವಿಜೃಂಭಣೆಯಿಂದ ಯಾವುದೇ ಭೇದ ಭಾವ ಇಲ್ಲದೆ ಜನರ ಉತ್ಸವವಾಗಿ ಇವತ್ತು ಆಚರಿಸ್ತಾ ಇದ್ದಾರೆ ಅಂತ ಹೇಳಲಿಕ್ಕೆ ತುಂಬ ಸಂತೋಷ ಪಡ್ತೇನೆ. ಯಾಕೆಂದರೆ ಬೆಳಿಗ್ಗೆಯಿಂದ ನಾವು ನೋಡ್ತಾ ಇದ್ದೇವೆ, ಇಲ್ಲಿ ಸೇರುವಂಥ ಯುವಜನರ ತಂಡ, ಹಿರಿಯರು, ಅವರ ಕಣ್ಣಲ್ಲಿ ಮುಖದಲ್ಲಿ ಕಾಣುವಂಥ ಉತ್ಸಾಹ, ಆನಂದ ಮತ್ತು ಎಲ್ಲ ಇವತ್ತು ಕಂಬಳದ ಮಾಲಕರು ಇರ್ಬೋದು, ಅದನ್ನು ನಡೆಸುವವರು ಇರ್ಬೋದು, ಕಾರ್ಯಕರ್ತರು, ಪ್ರತಿಯೊಬ್ಬರು ಇದು ನನ್ನ ಕಾರ್ಯಕ್ರಮ ಹೇಳುವಂತ ರೀತಿಯಲ್ಲಿ ಆ ಕಾರ್ಯಕ್ರಮ ನಡೆಸಿಕೊಂಡು ಬಂದಿದ್ದೀರಿ. ಹೆಚ್ಚಾಗಿ ನಾನು ಪ್ರತಿ ವೇದಿಕೆಯಲ್ಲೂ ಒಂದು ಮಾತು ಹೇಳ್ತೇನೆ, ದೇವರ ಆಶೀರ್ವಾದ ಇದ್ದಾಗ ಮಾತ್ರ ಇಂಥ ಸಾರ್ಥಕ ಕೆಲಸಗಳನ್ನು ನಿರಂತರವಾಗಿ ಮಾಡಲಿಕ್ಕಾಗ್ತದೆ. ಹೆಚ್ಚಿಂಶ ವರ್ಷದಿಂದ ವರ್ಷಕ್ಕೆ ದೀಪ ಹೇಗೆ ಒಂದು ದೀಪದಿಂದ ಅನೇಕ ದೀಪಗಳನ್ನು ಬೆಳಗ್ತದ, ಅದೇ ರೀತಿ ಇವತ್ತು ಜಯ ವಿಜಯ ಜೋಡುಕರೆ ಕಂಬಳ ಒಂದು ಉತ್ತಮ ಕಾರ್ಯಕ್ರಮವಾಗಿ ವರ್ಷದಿಂದ ವರ್ಷಕ್ಕೆ ಹೆಚ್ಚೆಚ್ಚಿ ಬೆಳಕನ್ನು ಕೊಡುವುದರೊಂದಿಗೆ ಜನರ ಮತ್ತು ಜನರ ನಡುವೆ ಪ್ರೀತಿ, ವಿಶ್ವಾಸ, ಆಧಾರದ ಒಂದು ಏಣಿಯಾಗಿ ಸಮಾಜದಲ್ಲಿ ಉಂಟು ಅಂತ ಹೇಳಲಿಕ್ಕೆ ಸಂತೋಷ ಪಡ್ತೇನೆ. ಯಾಕೆ ಹೇಳಿದ್ರೆ ನಮ್ಮದು ಅಂತ ಯಾವಾಗಾರು ನಾವು ತಕೊಂಡ್ರೆ ಮಾತ್ರ ಯಶಸ್ವಿ ಆಗ್ತದೆ. ಇವತ್ತು ಒಬ್ರು ನಾಯಕರಾಗ್ತಾರೆ, ಒಬ್ರು ಕಾರ್ಪೊರೇಟರ್ ಆಗ್ತಾರೆ, ಒಬ್ರು MLA ಆಗ್ತಾರೆ, MP ಆಗ್ತಾರೆ. ಗೆಲ್ಲಿಕ್ಕೆ ಮಾನದಂಡ ಹೇಳಿದ್ರೆ ಯಾರು ಹೆಚ್ಚು ಮತವನ್ನು ಪಡೆಯುತ್ತಾರೆ ಅಂತ. ಮತ ಎಲ್ಲಿಂದ ಬರ್ತದೆ ಹೇಳಿದ್ರೆ ಪ್ರೀತಿ, ವಿಶ್ವಾಸ, ಆದರ, ಅಭಿಮಾನದಿಂದ. ಇದು ರಾಜಕೀಯಕ್ಕೆ. ಆದ್ರೆ ನಾನು ಅನೇಕ ವೇದಿಕೆಯಲ್ಲಿ ಹೇಳಿದ್ದೇನೆ, ಧಾರ್ಮಿಕ ಇರ್ಬೋದು, ಸಾಮಾಜಿಕ ಇರ್ಬೋದು, ಎಲ್ಲಿಯೂ ಯಶಸ್ವಿ ಆಗ್ಬೇಕಾದ್ರೆ ಜನಗಳು ಭಾಗಿಯಾಗಬೇಕು. ಇವತ್ತು ಈ ಕಂಬಳದಲ್ಲಿ ಇಷ್ಟೊಂದು ದೊಡ್ಡ ಸಂಖ್ಯೆಯಲ್ಲಿ ಹೆಚ್ಚಿನ ಅಂಶ 2 ದಿನ ಅತ್ಯಂತ ವಿಜೃಂಭಣೆಯಿಂದ ಊರಿಗೆ ಊರು ಇಡೀ ಮಂಗಳೂರು ಇಲ್ಲಿ ಬರ್ತಾರೆ, ಘಟಾನುಘಟಿ ನಾಯಕರುಗಳು ಬರ್ತಾರೆ, ಎಲ್ಲರೂ ಬೆನ್ತಟ್ಟಿ ಪ್ರೋತ್ಸಾಹಿಸ್ತಾರೆ. ಆದರೆ ನಾವು ಮೂಲ ಮಂತ್ರವನ್ನು ಮರೆಯಬಾರ್ದು ಬಂಧುಗಳೇ. ಕಂಬಳ ಇರ್ಬೋದು, ಕ್ರೀಡೆ ಇರ್ಬೋದು, ಸಾಂಸ್ಕೃತಿಕ ಇರ್ಬೋದು, ಧಾರ್ಮಿಕ ಇರ್ಬೋದು, ಇದೆಲ್ಲವನ್ನು ಯಾಕೆ ನಮ್ಮ ಹಿರಿಯರು ಆಚರಣೆ ಮಾಡಿಕೊಂಡು ಬಂದಿದ್ದಾರೆ ಹೇಳಿ ಒಂದು ವಿಶ್ಲೇಷಣೆ ಮಾಡಬೇಕು. ಇವತ್ತು ಯಾವ ರೀತಿ ನಾವೆಲ್ಲರೂ ಒಂಜಪ್ಪೆನ ಜೋಕುಲೆಕ್ಕ ಮೂಲ ಉತ್ಸಾಹ ಉಲ್ಲಾಸಡ್ ಉಲ್ಲನ ಅವೇ ರೀತಿ ಜೀವನ ಪರ್ಯಂತ ಪಿದಾಯಿ ಸಾಮಾಜಿಕ ಜೀವನ ಇಪ್ಪು, ರಾಜಕೀಯ ಜೀವನ ಇಪ್ಪು, ಧಾರ್ಮಿಕ ಇಕ್ಕು, ವ್ಯಾವಹಾರಿಕ ಇಪ್ಪು, ಹೆಚ್ಚು ಕಮ್ಮಿ ಬನ್ನಗ ಎಡ್ಡೆ ಪ್ರೀತಿ ವಿಶ್ವಾಸಡ್ ಐನು ಪರಿಹಾರ ಮಂತದ ಸುಕಟ್ಟು ಖುಷಿಟ್ಟು ಒರಿಯಗೊರಿ ಬೆರಿಸಾಯ ಕೊರದು ಒವ್ವೆ ವಿಘ್ನ ಆವನ್ ಲೆಕ್ಕ ನಿರಂತರವಾದ ದೇವರ ಎಂಕ್ಲೆಗೆ ಏದ್ ದಿನ ಆಯುಷ್ಯ ಕೊಡ್ತೇರಾ ಆತ ದಿನ ಸುಕ್ಕಟ್ಟು ಇಪ್ಪಡು ಪನ್ಪುನ ಸೂಚನೆ ಪೂರ ಆಚರಣದ ಪಿದವು ಇಪ್ಪುಂಡು. ಈ ಕಂಬ್ಳನ ಇನಿ ತಂತ್ರ ಪಂಡೇರು ಒಂಜಿ ಕುಟುಂಬದಕ್ಲು ಅನಿಲ್ ಶೆಟ್ಟಿನ ನಾಯಕತ್ವ ಅಂಡ್ಲ ಒಂಜಿ ಕುಟುಂಬ ಮಾತ್ರ ಇಜ್ಜಿ ಇಡೀ ಊರಿಗೂ ಊರು ಒಂಜಿ ಊರತ್ 7 ಊರು ಸೇರಿದ ಈ ಕಂಬಳ ಉತ್ಸವನ ಆಚರಣೆ ಮಲ್ಕೊಂಡು ಉಂಡು ಪಂಡರ ಐನ ಮನುಷ್ಯ ಅನಿಲ್ ಶೆಟ್ಟನ ನಡುಟ್ಟು ಪ್ರೀತಿ ಇಪ್ಪಡು. ಅವೇ ರೀತಿ ಕಂಬಳದ ಎರ್ಲೇನ ತೂನಗ ಒಂಜಿ ರಡ್ಡು ಪಾತೆರ ಪನಡೊಂದು ಆಪುಂಡು ಬಂದುಲೆ ಆ ಎರ್ಲೇನ ಸ್ವಂತ ಜೋಕ್ ಲೆಕ್ಕ ಐನೊಂಜಿ ಎರು ಸಾಂಕುನ ಪಂಡ ಆತ ಸುಲಭದ ವಿಷಯ ಅಂಡ ಜೋಕ್ಲನ ಆಂಡ ಸಾಂಕೋಲಿ ಆಂಡ ಎರಕ್ಕು ಆತ ಪ್ರೀತಿ ಕೊರಡು ಆತ ಎಡ್ಡೆ ತಿನಿಸೆ ಕೊರಡು ಐಕ ಬೋಡೈನ ಪೂರ ವ್ಯವಸ್ಥೆ ಅವು ದನಿಕ್ಕೋಸ್ಕರ ದನಿನ ಮರ್ಯಾದೆಗೋಸ್ಕರ ನಮ್ಮ ಇದಾಯಗ ಬದುಕೋ ಬಂದುಲೆ ಪಂಡ ಕಾಸತ್ತ ಅಂತಸ್ತಟ್ಟು ಎಂಕ್ಲ ಮೋನೆ ಮೋನೆಗೊಂಜಿ ಗೌರವ ಇಪ್ಪುಂಡು. ಏಪಲ ಹಿರಿಯರು ಪಂಪೇರು ಮೋನೆ ಒರಿತೊಂಡು ಮಗ ಮೋನೆ ಒರಿತೊಂಡು ಇಂಚಿನ ಪಂಡ ನಮ್ಮ ವಾರೀತಿ ನಮ್ಮ ಹಿರಿಯರು ಬಾಳ ಬದುಕಿದಾರ ಐನ ನನಲ ಎಡ್ಡೆ ರೀತಿಲಿ ನಮ್ಮ ತುಂಬು ಕೊನಪುನ ಅಂಚಾದ ಇನಿ ಕಂಬಳದ ಎರಕುಲ್ನ ಸಂಘಟಕರೇ ಸಾಂಕುನಕ್ಲು ದನಿನಕ್ಲಿಗೆ ದಾಯ ಪಂಡ ಆ ಕಂಬಳ ಪನ್ಪುನ ಒಂಜಿ ಗತ್ತದ ದುಂಬು ಗುತ್ತದ ಇಲ್ಲ ಸುರ ಗತ್ತು ಗತ್ತು ಒರಿಯೋಡು ಆ ಗತ್ತನ ಕಂಬಳದ ಎರ್ಲು ನಿಕ್ಲೆ ಗೊತ್ತಿಪ್ಪು ದೇವರು ಒಲ್ಲೇರು ಪಂಡ ದೇವೇರ ಮೂಲೆ ಆ ಕಂಬಳದ ಎರ್ಲು ಸಹಕಾರ ಕೊರದು ದೇವರನ್ನ ಆಶೀರ್ವಾದಡು ಗೆಂದನಾಗ ಆ ದನಿ ಆಯನೇನು ಸಾಂಕನಕ್ಲಿಗೆ ಚಾಕ್ರಿ ಮಲ್ತನಕ್ಲಿಗೆ ತಿಕ್ಕುನೊಂಜಿ ಉತ್ಸಾಹ ಪನ್ಪುಂಡ ಅವು ದೇವರನ್ನ ಆಶೀರ್ವಾದ ದೇವರ ನೇರವಾದ ಆಶೀರ್ವಾದ ಮಲ್ಪುಜ್ಜಿ ನಮ್ಮ ಜೀವನದ ಯಶಸ್ವಿ ಆನಗ ನಮಕ್ ಮನಃಶಾಂತಿ ಬನ್ನಗ ಆತ್ಮವಿಶ್ವಾಸ ಬನ್ನಗ ಆರೋಗ್ಯ ವೃದ್ಧಿ ಆಪುಂಡು ಅಂಚಿನ ಒಂಜಿ ಆಶೀರ್ವಾದ ದೇವರ ಪೂರೆಲ್ಲ ಕೊರಡು ಪಂದು ಇನಿ ಹೆಚ್ಚ ಪಾತಿರ್ನ ಸಂದರ್ಭ ದಯಪಂಡ ಏರ್ಕ್ಲು ಜಪ್ಪೆರೆ ರೆಡಿ ಆದುಲ್ಲ ಪೂರೇರ್ಲ ಎಡ್ಡೆ ಆವಡು ಉತ್ತರೋತ್ತರ ಅಭಿವೃದ್ಧಿ ಆವಡು. ಅನಿಲ್ ಶೆಟ್ಟರ್ ವೇದವ್ಯಾಸ ಕಾಮತ್ರ ನಿರಂತರವಾದ ಏನಂಗ ಬುಡ್ಪೂಜರು ಪ್ರತಿ ವರ್ಷ ಎಂಕ ಬರ್ರೆಲ ಖುಷಿ ವಾಮಂಜೂರು ಶನಿವಾರ ವಾಮಂಜೂರು ಕಂಬಳ ಉಲ್ಲೇರು ಪ್ರವೀಣ್ ಶೆಟ್ಟರ್ ಆರ್ನ ಅಂಡೇಲಂಚನೆ ಬುಡ್ಪೂಜರು ಯಾನ್ ಪನ್ಪುನ ಯಾನ್ ಒರಿಯ ದಾಯಗಣ್ಣ ಪ್ರತಿ ವರ್ಷ ಅಂದ ಆಂಡ ಪ್ರೀತಿಗೆ ಬಗ್ಗೋಡು ಬಂದುಲೆ ಪ್ರೀತಿದಾತ್ ಮಲ್ಲ ಆಸ್ತಿ ಇಜ್ಜಿ ಏರು ದನಿಕೆ ಎರಡಕೇನ್ನ ಏರು ಮನಸ್ನ ಜನಕ್ಕಲ ಮನಸ್ಸು ಕುಲ್ಲುದೇನ ಏರೇನು ತೂನ ಜನಕ್ಕಲ ಮೋನಡು ತೆಲಿಕೆ ಬರ್ಪುನ ಆಯ ಮಲ್ಲಾಯ ಆಯ ನಾಯಕೆ ಪನ್ಪುನ ಪಾತ್ರ ಪಂದ ಸಂಘಟಕರಿಗೆ ಕಂಬಳದ ಎರುಕ್ಲೆಗೆ ಎರುನ ದನಿನಕ್ಲೆಗೆ ಚಾಕ್ರದಕ್ಲೆಗೆ ಸ್ವಯಂ ಸೇವಕರಿಗೆ ಕಾರ್ತ್ ವಿಶೇಷವಾದ ನಿಕ್ಲ ಕಮಿಟಿ ದಾಖಲೆಗೆ ಯಾನ ಅಪರೂಪಗ ಇಂಚಿನ ಕಮಿಟಿ ತೂಪುನ ಕಮಿಟಿ ಪೂರ ಪುದಾರಿಪುಂಡು ಆಂಡ ಇನಿ ಕಮಿಟೆಡ್ ಏತ್ ಜನತ ಪುದಾರುಂಡ ಆತ ಜನ ಖಾಲಿ ಬೈಜೇರು ವಾರೀತಿ ಬೈಜೇರು ಪಂಡ ಅಕ್ಲ ಇಲ್ಲಲ್ಲ ಮದುವೆ ಇಜ್ಜಿನ ಬೇತ ಕಾರ್ಯಕ್ರಮ ಇತ್ತನ ಏತ್ ಸಂತೋಷದ ಬರ್ಪೇರ ಆತ ಸಂತೋಷದ ಬೈದೇರು ಅಂಚದ ಕಮಿಟಿದ ಸರ್ವ ಸದಸ್ಯರಿಗಲ ಹೆಚ್ಚು ನಿಮಿಷ ಅನಿಲ್ ಶೇಟ್ ರಾತ ಸಿಂಪಲ್ ಆದಿಪ್ಪುನ ಕಾರಣ ಜನಕ್ಲೆಗೆ ಪ್ರೀತಿ ಉಂಡು ಆರು ಮಲ್ಲಾತಿಗಡೆ ಗೆಂದನತ್ತ ಆರು ಪ್ರೀತಿಡ್ ಜವನೇರು ಗೆಂದಿದೇರು ಗೊತ್ತಾಪುಂಡು ಖುಷಿ ಉಂಡು ಪಂಡ ಇಲ್ಲಲ್ಲ ಕಾರ್ಯಕ್ರಮ ಆಂಡಲ ಅದೇ ಖುಷಿ ಪೂರ ಪುದಾರ್ ಪಂಡ್ರೆ ಆಪುಜೆ ಪ್ರತಿ ಒರಿಯಗ್ಲ ಒರಿಯಡ್ದು ಒರಿಯಚ್ಚ ವಿಶ್ವಾಸ ಉಂಟು ಬಂಧುಲೆನ್ನ ಒಂದೇ ಒಂದು ವಿನಂತಿ ಪ್ರತಿ ವರ್ಷ ಎನ್ನ ಪ್ರತಿ ವರ್ಷ ವೇದಿಕೆ ಒಂದೇ ಒಂಜಿ ಸಲಹೆ ಸೂಚನೆ ಈಜಿನ ಮೆಸೇಜ್ ಪಂಡ ಜೀವನ ಪಂಡ ಪ್ರೀತಿ ಒಂಜಾದಿಪ್ಪುಗ ಖುಷಿಟ್ಟಿಪ್ಪುಗ ಗಮ್ಮತ್ತಡಿಪ್ಪುಗ ಜೀವನ ಪನ್ಪುನ ಆಸ್ವಾದನೆ ಮಲ್ಪೆರೆ ಇಪ್ಪುನ ಜೀವನ ಪನ್ಪುನ ಆನಂದಡಿ ಪೆರೆ ಇಪ್ಪುನ ಜೀವನ ಪನ್ಪುನ ಲಡೈ ಮಲ್ಪೆರೆ ಇಪ್ಪುನತ್ತ ಭಿನ್ನ ಮತ ಸ್ವಾಭಾವಿಕ ಐನ ಬಿರಲ್ ಐನ ರೀತಿ ಇಪ್ಪುಂಡು ಅಂಡ್ ಐನ ರೀ ಮುಷ್ಟಿಡು ಒಂಜಿ ಸಮಷ್ಟಿಡು ಬಲ ಇಪ್ಪುಲೆಕ್ಕನೆ ನಮ್ಮ ಸಮಾಜಡ್ ನಮ್ಮ ಪೂರ ಭೇದ ಭಾವನೆ ಒಂಜಾದ ಒಗ್ಗಟ್ಟಾದ ಖುಷಿಯಾದ ಇತ್ತದ ಕಂಬಳದ ಕೀರ್ತಿನ ಒರಿಪಾದ ನಮ್ಮ ಸಾಮಾಜಿಕ ಜೀವನ ನಮ್ಮ ಬದ್ಧತೆಯನ್ನು ಒರಿಪಾದ ಕಂಬಳ ನಿರಂತರವಾದ ಸರ್ಕಾರ ಸವಲತ್ತು ಡಿಕ್ಲೇರ್ ಮಾಡ್ತದ ತಿಕ್ಕದ ತಿಕ್ಕದಜ್ಜಿ ಕಾರಣಾಂತರ ಯಾ ಶಾಸಕರಲ್ಲೇರು ಯಾನ್ ತೂತ ಯಾರ ಸಭೆಟ್ಲ ಪಾತೇರು ವಿಧಾನಸೌಧ ಕಂಬಳಗೆ ಮಿನಿಮಮ್ 50 ಲಕ್ಷ ರೂಪಾಯಿ ಸರ್ಕಾರ ಕೊರಡು ಪರ್ಪುನ ಬೇಡಿಕೆನ ಯಾನ ವೇದಿಕೆದ ಮುಖಾಂತರ ಸರ್ಕಾರಕ್ಕೆ ತೆರಿಪಾಂಡುಲ್ಲ ಖಂಡಿತ ಮಲ್ಪ್ಲೆ ದಾಬಂಡ ಇಂಚಿನ ಕಲೆಕ್ಲು ಒರಿಯೋಡು ನನ್ನ ಆತು ಸುಲಭತ್ತ ಖರ್ಚು ಪನ್ಪುನ ಖರ್ಚಿ ಗಮ್ಮತ್ಗತ್ ಆತ ಖರ್ಚಿ ಉಂಡು ಇತ್ತೆ ಜನಕ್ಲೆ ಕೈ ಪಾಡ್ದ ಆತ ಕೈ ಹಿಡಿದು ಪಾಡ್ದ ಆತ ಖರ್ಚಿ ಮಲ್ಪೇರು ಪಂಡ ಆ ಪೂರ ಜನಕ್ಲೆಗೆ ವಂದನೆ ಪರಿಪಾಂಡ್ ಬಂದಲೆ ದೇವರ ನಿರಂತರವಾದ ಎಂಕ್ಲೆ ರೀತಿ ಜೀವನ ಪನ್ಪನ ಪ್ರಾರ್ಥನೆ ಮಲ್ತದ ಪೂರೇರ್ಲ ದೇವರ ಆಶೀರ್ವಾದನ ಬೇಡಂಡು ಎನ್ನರ ಪಾತ್ರ ಮುಗಿಪ್ಪೆ. ಜೈ ಹಿಂದ್. ಮನೆತ ಎ ಬೊಕ್ಕ ಬಿಯರ್ಲೋ ಕರಗಿದ ತೊಂದಲ. Hello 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 ಪಲ್ಲೆ. ಇನ್ನಿತ ಅಧ್ಯಕ್ಷತೆ ವಹಿಸೋನಂಚಿನ ಶ್ರೀ ಎಸ್ ಗಣೇಶ್ ರಾವ್ ಮೇರೆಗೆ ಮಾನಾದಿಗೆನ ವೇದಿಕೆ ಮಲ್ತೊಂದುಲ್ಲ. ಇಂಥ ಕಾರ್ಯಕ್ರಮಕ್ಕೆ ಬತ್ತದ ಪ್ರತಿ ವರ್ಷ ನಮ್ಮೊಟ್ಟಿಗೆ ತೊಂದು ಬಾಮಲ್ಲ ಸಹಕಾರ ಕೊರ್ನಾರು ಗಣೇಶನೇ. ದೊಡ್ಡ ಮನೆತ ಎ ಬೊಕ್ಕ ಬಿಯರ್ಲೋ ಕರಗಿದ ತೊಂದಲ. ವೇದಿಕೆಡು ಗಣೇಶನ ಪ್ರಾರ್ಥನೆ ಬೊಕ್ಕ ಗಣೇಶನ ಇಜ್ಜಂದಿನ ವೇದಿಕೆ ಅವು ನಮಕ ವೇದಿಕೆ ಅಂಚಾದ ಪ್ರತಿ ವರ್ಷಲ ಈರು ಬತ್ತದ ನಮಕ್ ಸಹಕಾರ ಕೊರಡು ಪನ್ಪಿನಂಚಿನ ಆಸೆ ದೊಟ್ಟುಗು ಅಧ್ಯಕ್ಷತೆ ವಹಿಸುವ ಶ್ರೀ ಎಸ್ ಗಣೇಶ್ ರಾವ್ ಸ್ಥಾಪಕ ಅಧ್ಯಕ್ಷರು ಕರಾವಳಿ ಕಾಲೇಜ್ ಸಮೂಹ ಸಂಸ್ಥೆ ಮೇರೆಗೆ ಸೊಲ್ಮೇಲೆ ಸಂದೈತ ಮಲ್ತೊಂದುಲ್ಲ. ನಮ್ಮೊಟ್ಟಿಗೂ ಆನಂದ್ ಶೆಟ್ಟಿ ಅಡ್ಯಾರು ಸೇವಾ ಸಂಘ ಅಧ್ಯಕ್ಷರು ಅರೆಲ್ಲ ಶಾಲ್ ಪಂತದ ಮೋಕಿನಿ ಜಗನ್ನಡ ಶೆಟ್ಟನ ಎರಡನೇ ನಂಬರ್ದಲ್ಲೋ ಕರಗಿದ ತೊಂದಲ್ಲ. ಅಣ್ಣ ನಿಗ್ಲೊಂಚೂರು ಎದುರ್ಲೆತ್ತಲೆ, ನಲ್ಲ ಎದುರ್ಲೆತ್ತಲೆ, ಎದುರ್ಲೆತ್ತಲೆ ಅಣ್ಣ, ಎದುರ್ಲೆತ್ತಲೆ. ಓವೇ ಕಾರ್ಯಕ್ರಮದ ಸ್ವಾಗತ ಭಾಷಣ ಎಂಚನ ಧನ್ಯವಾದ ಸಮರ್ಪಣೆ ಅಂಚನೆ ಇನಿ ನಾವು ಮಾತಾಡಲ ತಾರ್ದೊಲ್ಯ ಹೊಸಮನೆ ಅದಿಶಾ ಬಾರಿ ಪರ್ವದ ವಿಶೇಷತೆ ಕೊಂಡು ತಾರ್ದೊಲ್ಯ ಹೊಸಮನೆ ಅಂಚಾದ ಅದಿಶಾ ರಘುರಾಮ್ ಆಳ್ವೇರ್ನ ನಾಮರದಲ್ಲಿ ಭಾಗದಲ್ಲೋ ಕರಗಿದ ತೊಂದಲ. ನಾಗೂರಿ ಸೊಸೈಟಿದ ಉಪಾಧ್ಯಕ್ಷರು ಬಾಲಕೃಷ್ಣ ಶೆಟ್ಟರೆಲ್ಲ ಕಾರ್ಯಕ್ರಮಕ್ಕೆ ಮೋಕಿಡಿ ಎದುಕೊಂಡುಲ್ಲ. ಅರೆಗ್ಲ ಶಾಲ್ ಪೋದಿತ್ತು ಮಾನಾದಿಗೆನೆ ಸಂದೈತ ಮಲ್ತೊಂದುಲ್ಲ. ಶ್ರೀಶಂಕರ ಮೂಡುಪೆರಾರ ಈಶ್ವರಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರಿನ. ಜಯ ವಿಜಯ ಜೋಡುಕರೆ ಕಂಬಳದ 14ನೇ ವರ್ಷದ ಕಾರ್ಯಕ್ರಮ ಶುರುವಾವೊಂದುಂಡು. ಬಾರಿ ಗೌಜಿ ಗರ್ದ ನಡಪರಪುನಂಚಿನ ಈ ಕಂಬಳ ಉಚ್ಚೆಯಡು ಬೈದಿನಂಚಿನ ಮಾತ ಕಂಬಳ ಪ್ರೇಮಲಿಗೆ ಸಲ್ಮೇಲ್ ಸಂದೈತ ಮಲ್ತೊಂದು ನಾನು ದುಂಬು ನಡಪರಪುನಂಚಿನ ಈ ಕಂಬಳಗಳ ನಿಖಿಲ ಪೂರ್ಣವಾಯಿನಂಚಿನ ಸಹಕಾರ ಪ್ರೀತಿ ಇಪ್ಪಡ ಪನ್ಪಿನಂಚಿನ ಆಸೆ ಆಶಯದ ಒಟ್ಟುಗು ರಡ್ಡು ಕಂಬಳದ ಎರುಕುಳು ಅವೇನು ಗಿಡಾರುನಂಚಿನ ಮಾತ ಕಂಬಳ ಪಟ್ಟು ಮುಕ್ಲೆಗ್ಲ ಸೊಲ್ಮೇಲ್ ಸಂದೈತ ಮಲ್ತೊಂದು ಮಾತ ಕಂಬಳದ ಯಜಮಾನರ ಸೊಲ್ಮೇಲಿನ ಸಂದೈತ ಮಲ್ತೊಂದು ಧನ್ಯವಾದ ಸಮರ್ಪಣೆಗಾದ ವೇದಿಕೆಗೆ ಎದುಕೊಂದುಲ್ಲೆ ಮುಖ್ಯ ಕಾರ್ಯದರ್ಶಿಲು ಶ್ರೀ ಲೋಹಿತ್ ಸುಂದರ್ ರೈ ಕೊಪ್ಪರಿಗೆ ಗೊತ್ತು. ಪುದಾರ್ ಬಂಡಾರ ನನ್ನ ಪನ್ನೋಡಿ. ಜಯ ವಿಜಯ ಜೋಡುಕರೆ ಕಂಬಳ ಸಮಿತಿದ 14ನೇ ವರ್ಷದ ಈ ಉದ್ಘಾಟನಾ ಸಮಾರಂಭಕ್ಕೆ ಬತ್ತದ ಅಧ್ಯಕ್ಷತೆ ವಹಿಸಿನ ಶ್ರೀ ಎಸ್ ಗಣೇಶ್ ರಾವ್ ಸ್ಥಾಪಕಾಧ್ಯಕ್ಷರು ಕರಾವಳಿ ಕಾಲೇಜು ಸಮೂಹ ಸಂಸ್ಥೆ ಮಂಗಳೂರು ಮೇರೆಗೆ ಕಂಬಳ ಸಮಿತಿದ ಪರವಾದ ಹೃತ್ಪೂರ್ವಕ ವಂದನೆಗಳು. ಅಂಚನೆ ಈ ಬೊಲ್ಪುದ ಕಾರ್ಯಕ್ರಮವನ್ನು ಉದ್ಘಾಟನೆ ಮಲ್ತಿನಂಚಿನ ವೇದಮೂರ್ತಿ ಬ್ರಹ್ಮಶ್ರೀ ವಿಠಲ್ದಾಸ್ ತಂತ್ರಿಯರು ದೇರಬೈಲು ಮೇರೆಗಳ ಕಂಬಳ ಸಮಿತಿದ ಪರವಾದ ಹೃತ್ಪೂರ್ವಕ ವಂದನೆಗಳು. ಅಂಚನೆ ಬೊಲ್ಪುದ ಕಾರ್ಯಕ್ರಮನ್ನು ಆಶೀರ್ವಚನ ಕೊರ್ನಂಚಿನ ಅನಂತ ಪದ್ಮನಾಭ ಅಶ್ರಣ್ಯರಿಗೆ ಅನುವಂಶಿಕ ಆಡಳಿತ ಮೊಕ್ತೇಸರಾಯನ ಅನಂತ ಪದ್ಮನಾಭ ಅಶ್ರಣ್ಯರಿಗೆ ಕಮಲ ಸಮಿತಿದ ಪರವಾದ ಹೃತ್ಪೂರ್ವಕ ವಂದನೆಗಳು. ಅಂಚನೆ ನೆಚ್ಚಿನ ಶಾಸಕರು ವೇದವ್ಯಾಸ್ ಕಾಮತ್ ಬೇರೆಗಳ ಕಮಲ ಸಮಿತಿದ ಪರವಾದ ಹೃತ್ಪೂರ್ವಕ ವಂದನೆಗಳು. ಸಮಯದ ಅಭಾವ ಇತ್ತಿನದಾದ ವೇದಿಕೆಡು ಉಪ್ಪುನಂಚಿನ ಮಾತಾ ಗಣ್ಯರಿಗೆ ಕಡಬಾಡಿ ಮೂಡಬೆಟ್ಟು ಜಯ ಜಯ ವಿಜಯ ಜೋಡುಕರೆ ಕಮಲ ಸಮಿತಿದ ಪರವಾದ ಹೃತ್ಪೂರ್ವಕ ವಂದನೆಗಳು. ಅಂಚನೆ ಎರುತ್ತ ಯಜಮಾನ ಕಂಬಲಾಭಿಮಾನಿಗಳು ಬೊಕ್ಕ ದೃಶ್ಯ ಮಾಧ್ಯಮ ಮಾಧ್ಯಮ ಮಕ್ಕಳೇ ಪೂರೆರೆಗ್ಲ ಅಂಚನೆ ಅಂಚನೆ ನಮ್ಮ ಈ ಕಾರ್ಯಕ್ರಮವನ್ನು ಬಾರಿ ಪೊರ್ಲುಡು ನಿರೂಪಣೆ ಮಲ್ತಿನಂಚಿನ ಸಾಹಿಲ್ ರೈ ವೈಶಾಖ್ ಕಮಲ ವೈಭವ್ ಸಮಿತಿದ ಮಡಿವಾಳ್ರನ್ನ ಪರವಾದ ನಾವರದಲ್ಲಿ ಭಾಗದಲ್ಲೂ ಹೃತ್ಪೂರ್ವಕ ಕರಗಿದ ತೊಂದುಲ್ಲ. ವಂದನೆಗಳು. ಅನಂತಾಡಿ ಧನ್ಯವಾದ. ವೈಶಾಖ್ ವೈಭವ್ ಮಡಿವಾಳ್ರನ್ನ. ಪಡುಸಾಂತೂರು ಕಲ್ಯಾಣಿ ನಿವಾಸ ರಾಮದೇಜ ಪೂಜಾರನ ಭಜನೆ ನಂಬರ್ ಪಡುಸಾಂತೂರು ಕಲ್ಯಾಣಿ ನಿವಾಸ ಬಾರಿ ಶೋಕುಡು ರಾಮ ಕಾರ್ಯಕ್ರಮ ದೇಜ ನಿರೂಪಣೆ ಪೂಜಾರನ ಮಲ್ತಿನ ಎರಡನೇ ನಂಬರ್ದಲ್ಲಿ ಅಂತಾರಾಷ್ಟ್ರೀಯ ಮಟ್ಟದ ಖ್ಯಾತ ಪಡುಸಾಂತೂರು ಕಲ್ಯಾಣಿ ನಿರೂಪಕ ನಿವಾಸ ಎ, ಪಡುಸಾಂತೂರು ಚಿತ್ರನಟ ಕಲ್ಯಾಣಿ ನಮ್ಮ ನಿವಾಸ ಸಾಹಿಲ್ ಬಿ. ರೈ ಮೇರೆಗೆ ನಮ್ಮ ಕಂಬಳ ಸಮಿತಿಯ ಪರವಾಗದು ಒಂಜಿ ಎಲ್ಲಿಯ ಗೌರವ. ಮೂಡುಪೆರಾರ ರೋಹನ್ ಗಿಲ್ಬರ್ಟೆ ಡಿಸಿಲ್ವೆರ್ನ ನಾವರದಲ್ಲಿ ವಿಭಾಗದಲ್ಲೂ ಕರಗಿದ ತೊಂದಲ್ಲ. ಮೂಡುಪೆರಾರ ರೋಹನ್ ಗಿಲ್ಬರ್ಟ್ ಡಿಸಿಲ್ವೆರ್ನ ನಾವರದಲ್ಲಿ ವಿಭಾಗದಲ್ಲೂ ಕರಗಿದ ತೊಂದಲ್ಲ. ಬಲೆ ಬಲೆ ಬಲೆನಾ. ನಮ್ಮ ಸಾಹಿಲ್ ರೈಕುಲು ಇನ್ನಿತ ಈ ಎಂ ಸಿ ಮಲ್ತಿನ ಅಂತಾರಾಷ್ಟ್ರೀಯ ನಿರೂಪಕೆ ಬೊಕ್ಕ ಚಲನಚಿತ್ರ ನಟಿ ಮೇರೆಗೆ ನಮ್ಮ ಕಮಲ ಸಮಿತಿ ಅಧ್ಯಕ್ಷರನ್ನ ಅನಿಲ್ ಶೆಟ್ರು ಗೌರವ ಕೊರಡು ಬಂದಕ್ಕೆ ಏನದಲ್ಲ ಪಾವೂರು ನೆಕ್ಕಳ ವಿಜಯ ಮೊಣಪ್ಪ ಪೂಜಾರನ್ನ ನಾವರದಲ್ಲಿ ವಿಭಾಗದಲ್ಲೂ ಕರಗಿದ ತೊಂದರೆ. ಬಲೆ ಪಾವೂರು ನೆಕ್ಕಳ ವಿಜಯ ನಮ್ಮ ಮೊಣಪ್ಪ ಪೂಜಾರನ ಇನ್ನಿತ ಕಮಲಗ್ ನಾವರದಲ್ಲಿ ವಿಭಾಗದಲ್ಲೂ ಕರಗಿದ ತೊಂದರೆ. ಸ್ವಾಗತ ಬಲೆ, ಸಮಿತಿ ಬಲೆ. ಸಂಚಾಲಕರ ಶ್ರೀ ಶಿವಾನಂದ ಪುತ್ರನ ಅಧ್ಯಕ್ಷರು ದತ್ತಾತ್ರೇಯ ಭಜನಾ ಮಂದಿರ ಜಪ್ಪು ಕಡೆಕಾರ್ ಮೇರೆಲ್ಲ ನಮ್ಮ ಮಾತಿನ ಪರವಾದಲ ಈ ವೇದಿಕೆಡು ಎದ್ಕೊನೊಂದುಲ್ಲ. ಅರೆಗ್ ಮೋಕೆಡು ಸ್ವಾಗತ. ಅರೆಗ್ಲ ಸಾಲ್ದ ಮಾನಾದಿಗೆ ಕೊರಡು ಬಂದಕ್ಕೆ ಏನೊಂದಿಲ್ಲ. ಅಂಚನೆ ಇನಿ ನಂಗೆ ಬೊಲ್ಪುಗು ದೇವರನ ಸುಗಿಪು ಪಂಡಿನಂಚಿನ ವೈಷ್ಣವಿ ಮೇರೆಗ್ಲ ನಮ್ಮ ಮಾತಿನ ಪರವಾದಲ ಒಂಜಿ ಶಾಲ್ದ ಮಾನಾದಿಗೆ. ಬಾಳೆಪುಣಿ ಸಕ್ಕದಿರಲು ಕರೆಕ್ಟ್ ಬರೋದು ಬಿಡ. ಓ ಓ ಏನಡನ ಅತ್ತೆ ಟೆಸ್ಟಾ? ಹಲೋ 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 ನಾವಿರದಿಲ್ಲ ಏನು ಚಾನ್ಸ್ ಸಿಗ್ಲೇ ತೊಲ್ನಿ. ಮಂಗಳೂರು ಮರಕಡ ಬಾಯಾಡಿ ಮನೆ ಶಾಂತ ಸಂಜಯ್ ರೇಣು. ಅಲ್ಲ ನಾಯರ ಪಗರ್ದೆ ಬರಡು ಕಚ್ಚ ಪಾರ್ದೆ ಬರಡು ನಾಯರ ಪಗರ್ದೆ ಬರಡು ಜತ್ತಿಯರ್ಲು ತಡವನ್ ಬರಜಿ ಬಲಿ. ಹಲೋ ಓ ಜಪ್ಪಿನ ಮೊಗರುದ 14ನೇ ವರ್ಷದ ಜಯವಿಜಯ ಜೋಡುಕರ ಕಂಬಳಕೂಟದ ಭಾಗವಹಿಸರ ಬೈದ ನಂಚಿನ ನಾವರದಮಳ ವಿಭಾಗದ ಎರಡನೇ ಯಜಮಾನರನ್ನ ಕಂಬಳಕೂಟದ ವ್ಯವಸ್ಥಾಪಕನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲನ. 11 ಗಂಟೆಗೆ ಸರಿಯಾದ ನಾವರದಮಳ ವಿಭಾಗದ ಎರಡನೇ ಕಟ್ಟದ ನಿಗಲಿ ಕರಗಿಜ ಪರ ತಯಾರಾದ ಮಾಡೋಣ. ನಾವರದಲ್ಲಿ ಎರಡನೇ ಚಾನ್ಸ್ ಬೇರಿಕೆ ನಾವರದಮಳ ವಿಭಾಗದಾಗಲೇ ಎರಡನೇ ಕಟ್ಟದ ನಿಗಲಿ ಕರಗಿಜ ಪರ ತಯಾರಾದ ಬೋಡು. ಪನೋಲಿ ಬೈಲು ಬೊಲ್ಲಾಯಿ ಚೇತನ್ ಚಂದಪ್ಪ ಪೂಜಾರಿ ನಾಯರದಲ್ಲಿರಲು. ಪನೋಲಿ ಬೈಲು ಬೊಲ್ಲಾಯಿದರು ಕರೆಕ್ಟ್ ಬರೋದು. ಬರ್ಪಿನ ಶನಿವಾರದಾನೆ ವಾಮಂಜೂರು ತಿರುವೇಲ್ ಗುತ್ತದ ಸಂಕು ಪೂಂಜ ದೇವ್ ಪೂಂಜ ಜೋಡುಕರ ಕಮಲೋತ್ಸವ. ಆ ಕಮಲೋತ್ಸವದ ಆಮಂತ್ರಣ ಪತ್ರಿಕೆಯಲ್ಲಿ ಈ ಪೊರ್ತುಡು ಮಾತಿರ್ಲಿನಗಲೆಲ್ಲ ಪಟ್ಟೊಂದು ಅಗ್ಲೇನೆ ಆತ್ಮೀಯವಾದ ಎತ್ಕೊಂಡುಳ್ಳೇರಿ. ಅಣ್ಣ ಇದು ಸುಮಂತ್. ನಾವರದಲ್ಲಿ ಚಾನ್ಸ್ ಬೇರೇಕೆ ನಾವರದ ಮಳ ವಿಭಾಗದ ನಿಗಲೆ ಎರಲೆನ್ನು ಕಟ್ಟದ ಕರಗಿಜ ಪ್ರತಾರದ ಬಾಡು. ಹಲೋ ಓ ಜಯ ಕರೆಗೆ ಚಾನ್ಸ್ ಆಗಲೆಲ್ಲ ತೊಳ್ಳಿ. ಬರ ಬರ ಅಣ್ಣ ನಿಗಲಿ ಈತು ಬಿಡ್ತಾ ಬಳಿ. ಏರು ಜಪರಂಡ ಒಂಜಿ ಬಲ್ಲ ಗುಳ್ಳಿರಿ. ಅಣ್ಣ ಏರು ಚಾನ್ಸ್ ಕರಗ ಜಪರ ಬಾಕಿ ಇಂಗ್ಲಿಷ್ ಸೀದಾ ಗೇಟ್ ತಡಿಬೋಡು. ಏರ್ಲ ಮಂಜೋಟಿ ಬರ್ ನೋಡ್ಬರ್ಚಿ ದಯದಿದ್ದು ಗಮನಿಸಲಿ ಅಲ್ಪ ಚಾನ್ಸ್ ಇರಲ್ಲ ಬತ್ತ ತಯಾರಾಗ್ತೀರಿ. ಸಾರದಲ್ಲೇ ಹೊಸ ಮನೆ ರಘುವ ಮಹಾಲೂರಿನ ನಾಯದಲ್ಲಿ ಇರಲು ಬತ್ತು. ದೇಲಂಪಾಡಿ ಮಯ್ಯಾಳ ಉಮೇಶ್ವರನ ನಾಯರದಲ್ಲಿ ಇರಲು. ದೇಲಂಪಾಡಿ ಮಯ್ಯಾಳದಿರಲು ಕರೆಕ್ಟ್ ಬರೋದಿಪ್ಪಣ. ಆ ಲಿಸ್ಟ್ ಕಡ ಬರಲವೇ ಕಡಪುಡುಗ ಕರೆತ ಜವಾಬ್ದಾರಿ ಅಲ್ಪ ಚಾನ್ಸ್ ಬಿಟ್ನಾಗ ನಂಬರ್ ಪನ್ನಡು. ಅಣ್ಣ ಒಂಜಿ ಬಲ್ಲ ಗುಳ್ಳಿರಿ ಒಂಜಿ ನಿಮಿಷ. ಬಲೆ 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 ಬಲೆ. ರೇಖಾ ಶೆಟ್ಟಿ ಸೇರೊಂದೇರು ಆರೆನ್ ಮಾನಾದಿಗೆ ಮನ್ಪದೊಂದು ಕೇನೊಂದುಲ್ಲೆ. ಚಾನ್ಸ್ ಆಗಲಿ ತಯಾರುಲ್ಲ ಇರುತ್ತೆ ಅಣ್ಣ ನಿಗಲೊಂಚೂರು ಜಲ್ದಿ ಪೋಲೆ. ಅಣ್ಣ ಚಾನ್ಸ್ ಹಾಕಲು ಅಣ್ಣ ಜತ್ತಿಯರ್ಲ ಒಂಚೂರು ಆಮೇಲೆ ಜಾಗ ಉಂಡು. ಒಂಜಿ ಬಲ್ಲ ಗುಳ್ಳಿರಿ. ಕುಂಪಲ ತುಡಾರು ಕೀರ್ತನ್ ಪೂಜಾರನ ನಾಯದಲ್ಲಿ ಇರಲು. ಕುಂಪಲ ತುಡಾರು ಕೀರ್ತನ್ ಪೂಜಾರನ. ಕುಂಪಳ ತೊಡರದಿರ್ಲು ತುಡರದಿರ್ಲು ಕರೆಕ್ಟ್ ಬರೋದಿಪ್ಪಣ. ಬಲೆ ಬಲೆ ಬಳ್ಳೂರು ಮಠ ಸದಾಶಿವ ಬಾಬು ಶೆಟ್ಟನ ನಾವರದಲ್ಲಿ ವಿಭಾಗದಲ್ಲಿ ಕರಗಿದೆ ತೊಂದಲ. 10:30 ಗಂಟೆ ನನ್ನ ನಾನೆಲ್ಲ ನಿಗಲಿ ತಡಮಲ್ ತೊಂದುಲ್ಲ ನಂಡ. ಬಳ್ಳೂರು ಮಠ ಸದಾಶಿವ ಬಾಬು ಶೆಟ್ಟನ ನಾವರದಲ್ಲಿ ವಿಭಾಗದಲ್ಲೂ ಕರಗಿದೆ ತೊಂದಲ. ಬಲೆ ಬಲೆ ನಕ್ರೆ ಜಾಕಿಮ್ ಮೆಲ್ಸನ್ ಡಿಸೋಜರ್ನ ನಾಯಕದಲ್ಲಿ ಮುಡಾರು ಮೈಲೊಟ್ಟು ವಿಶ್ರಾಂತಿ ಬಿ ಕೋಟೆ ಅಂಡ್ರನ ನಾವರದಲ್ಲಿ ವಿಭಾಗದ ಎರಲು ಕರಗಿ ತೊಂದಲ. ಎಬಿಯಾ ಮುಡಾರು ಮೈಲೊಟ್ಟು ವಿಶ್ರಾಂತಿ ಬಿ ಕೋಟೆ ಅಂಡ್ರನ. ಜಪ್ಪು ಮಂಕು ತೋಟ ಗೊತ್ತು ಶಾಚಿ ಅನಿಲ್ ಶೆಟ್ಟನ ನಾಯಕದಲ್ಲಿ 2 ನಂಬರ್ ದಿರಲು. ಜಪ್ಪು ಮಂಕು ತೋಟ ಗೊತ್ತು ಬಿ. ದೇವಿ ಚಾಮುಂಡೇಶ್ವರಿ ದಿರಲು ಕರಗಿದೆ ತೊಂದಲ. ಬಲೆ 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 ನಾನು ಎದುರ್ಲೆ ತೊಂದಲೆ ಓಯ್ ಎದುರ್ಲೆ ಎದುರ್ಲೆ ತೊಂದಲೆ ಬಲೆ ವಿಜಯ ಕಾಪಿ ಕಾಡಿದಿರಲು ಕರಗಿದೆ ತೊಂದಲ. ಅಣ್ಣ ನಿಗ್ಲಿ ತಡವಲ್ ಪರಿಜಿ ಕರಗಿ ಜತ್ತನಾಗ್ಲಿ. ಕಡ್ಪಾಡಿ ಕಲ್ಲಾಪು ಜಯಕೋಟೆ ಅಂಡ್ರನ ನಾಯದಲ್ಲಿ ಇರಲು. ಕಡ್ಪಾಡಿ ಕಲ್ಲಾಪು ಜಯಕೋಟೆ ಅಂಡ್ರನ. ಹಲೋ ನನ್ನ ಜಪ್ಪರ ಜೊತೆ ಹಾಂ ಅಲ್ಲ ನಾಯದಲ್ಲಿ ಚಾಯನ್ ತಗಲು ಬರಡು ಅಲ್ಪ ಗೇಟ್ ಅಲ್ಪ ಬಿಡೋಡು. ಅಣ್ಣ ಎದುರ್ಲತ್ತೀನಿ ಎದುರ್ಲತ್ತೀನಿ ಅವು ಚಾನ್ಸ್ ಆಗಲಿ ಮತ್ತೆ ತಯಾರಾಗ್ತೀರಿ. ಪಡುಸಾಂತೂರು ಕಲ್ಯಾಣ ನಿವಾಸದ ನಾಯದಲ್ಲಿ ಪಡುಸಾಂತೂರು ಕಲ್ಯಾಣ ನಿವಾಸದ ಒಂದೇ ನಂಬರ್ ಬರ್ದಿರಲು. ಪಡುಸಾಂತೂರು ಕಲ್ಯಾಣ ನಿವಾಸ ರಾಮದೇಜು ಪೂಜಾರಣೆಯೇ. ಹಲೋ ಬಾಳೆಪ್ಪಣಿ ಸಂಘದ ಕಲನಾಯದಲ್ಲಿ ನಮ್ಮ ಆತ್ಮೀಯರು ಬಾಳೆಪ್ಪಣಿ ಸಂಘ ಗೋಲ್ಡ್ ಪಿಂಚದ ಬಾಲನ್ಯ ಬೈದರು ಮೇರೆಗೆ ನಮ್ಮ ಜಪ್ಪಿನ ಮಗರು ಕಮಲ ಸಮೇತ ಪರವಾದ ಹಾರ್ದಿಕವಾದ ಸ್ವಾಗತ ಮಲ್ತಂದುಲ್ಲ ಅಂಚನೆ ಅರೆಗೊಂಜಿ ಶಾಲದ ಮಾನಾದಿಕೆ ಕೊರಡು ಪಣಂದಿಕೆ ಏನೊಂದಿಲ್ಲ. ನಮ್ಮ ಸಮಿತಿದ ಅಧ್ಯಕ್ಷರಾಯಿನ ಶ್ರೀ ಅನಿಲ್ ಶೆಟ್ಟಿ ಶಾಲದ ಮಾನಾದಿಗೆ ಮಲ್ತಿದ್ದು ಗೌರವ ಕೊರೊಂದುಲ್ಲೇರು. ಹಲೋ ಓ ಅಲ್ಪ ಜಾಗಿತ್ತಂದ ಜಯಕರಕ್ಕೆ ಚಾನ್ಸ್ ಆಗಲಿಲ್ಲ, ಚಾನ್ಸ್ ಆಗಲಿಲ್ಲ. ಪನ್ನೊಂದು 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 ಅಪ್ಪ ಬರ್ರ ಒಂಚೂರು ಜಾಗ ಇಜ್ಜಿ ಇಂಚು ಬರೇನಾ ಪ್ರದ್ಯುಮ್ನೇರು ಉಳ್ಳೇರು ಅಲ್ಪ ಉಳ್ಳೇರು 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 ಸುಧನ್ ಉಳ್ಳೇರು ಸುದೀಪರು ಉಳ್ಳೇರು ಹಾ ಬಜ್ಪೆ ಮನೋಜ್ ಶೆಟ್ಟನ ನಾಯದಲ್ಲಿಯವರು ಬಜ್ಪೆ ಮನೋಜ್ ಶೆಟ್ಟನ ನಾವಡದಲ್ಲಿ ವಿಭಾಗದ ಜೊತೆಯರಲು ವಿಜಯ ಕರೆಕ್ಟ್ ಬರೋದಿಪ್ಪಣ. ಹಾ ಹಲೋ ಓ ಓ 14ನೇ ವರ್ಷದ ಜಪ್ಪಿನ ಮೊಗರದ ಜಯ ವಿಜಯ ಜೋಡುಕರ ಕಮಲ ಕೂಟಡು ನಾಯರ್ದ ಎಲೆ ವಿಭಾಗದ 52 ಜೊತೆ ಕೂಟದ ಭಾಗವಹಿಸಿದೆ. ಮುಳ್ಳೇರಿ ಚಂದ್ರ ಶೆಟ್ಟನ ನಾಯದಲ್ಲಿಯರು ಮುಳ್ಳೇರಿಯ ಚಂದ್ರ ಶೆಟ್ಟನ ಹಾ ಅಲ್ಲ ನಾಯದಲ್ಲ ಚಾಂತ್ ಹಾಕಿ ಬಲಿ ಚಾಂತ್ ಅಲ್ಪ ಬಿಡ್ಲಿ ಇತ್ತೆ ನನ್ನ ಚೀರಿದ ಎತ್ತ ಬೋಡು ಬೊಕ್ಕ ಇತ್ತೆ ಬುಡ್ ಬಲಿ ನಕ್ಕ ದೊಡ್ಡ ಮನೆ ತಕ್ಕಲ ನಾಯರ್ದಲ್ಲಿ ಎರಡನೇ ನಂಬರ್ ದೆಲ್ಲು ನಕ್ರ ದೊಡ್ಡ ಮನೆ ಬಿ ನಕ್ರೆ ದೊಡ್ಡ ಮನೆ ತೆರಲು ಕರೆಕ್ಟ್ ಬರೋದಿಪ್ಪಣ. ಜತ್ತಿನೆರ್ಲು ಇಂಚ ಬುಡೋಡು ಅತೆ ಹಾ ಉದರ್ ಬಂದಿದ್ದೀರಾ ಉದರ್ ಬಂಡಿಜರಕಲು ಅಂದ ಅಂದು ಗೊತ್ತಿತ್ತನ ಪನೊಲಿ ಅಂದು ಅಣ್ಣ ಅವರಿ ವಾಲಂಟಿಯರ್ ಬಲ್ಲೇನಾ ನಾಯದಿಲ್ಲ ಚಾಂತ್ ತಕಲು ಬಲೆ ಏರ ಕರೆತ ಜವಾಬ್ದಾರಿ ತಗಲಿ ಲೆತ್ತಲ್ ನಕ್ಲೇನು. ಹಲೋ ಓ 11 ಗಂಟೆಗೆ ನಾವರ್ದಮಲ ವಿಭಾಗದಲ್ಲಿ ಕರೆಗೆ ಪ್ರಭಾವಣ ಕೊಡ್ತ ಅಂದು ಅಗಲೇ ಕಟ್ಟು ತಯಾರಾದ ಬರ್ನಾಕ ಮೊಗಲ ಚಾನ್ಸ್ ಮುಗಿದ ದೀಪಡು ಹಾ ಅವೇ ಪಡುಸಾಂತೂರು ಕಲ್ಯಾಣ ನಿವಾಸ ರಾಮಧೇಜ ಪೂಜಾರಿನ ನಾಯರ್ದಲ್ಲಿ ಎರಡನೇ ನಂಬರ್ ದೇರ್ಲು ಪಡುಸಾಂತೂರು ಕಲ್ಯಾಣಿ ನಿವಾಸ ರಾಮಧೇಜ ಪೂಜಾರಿನ ಎರಡನೇ ನಂಬರ್ ದೇರ್ಲು ವಿಜಯ ಕರೆಕ್ಟ್ ಬರೋದಿಪ್ಪಣ. ಅಣ್ಣ ಚಾನ್ಸ್ಗೆ ಬಲ್ಲಿ ಚಾನ್ಸ್ಗೆ ಬಲ್ಲಿ ಚಾನ್ಸ್ ಹಾಕಲು ಬರ್ತೀರಿ ಚಾನ್ಸ್ ಹಾಕಲು ಅಣ್ಣ ಚಾನ್ಸ್ ಹಾಕಲು ಬರ್ತಾರ ಬರ್ತಾರ ಬರ್ತೀರಿ ಬರೋದು ಬರೋದು ಬರ್ತೀರಿ ಅವ್ರು ಲಿಸ್ಟ್ ಕಡೆ ಬರ್ಲಿ ಹಾಂ ನಂಬರ್ ಬಂಡಾರ ನಂಬರ್ ಬನ್ನಿ. ನಂಬರ್ ಬನ್ನಿ ನಂಬರ್ ಬನ್ನಿ ನಂಬರ್ ಬನ್ನಿ ತತ್ತು ಈರ್ನ. ಹಲೋ ಜಯ ಕರೆಕ್ಟ್ ನಂಬರ್ ಎನ್ಮ. ಜಯ ಕರೆಕ್ಟ್ ನಂಬರ್ 8. ಅನಂತಾಡಿ ವೈಶಾಖ್ ವೈಭವ ಮಡಿವಾಳನ ನಾಯರ್ದಲ್ಲೇ ಜತ್ತಿರ್ಲು. ವೈಶಾಖ್ ವೈಭವ ಮಡಿವಾಳನ ನಾಮದಲ್ಲಿ ವಿಭಾಗದ ಜತ್ತಿಯರು. ಚಾನ್ಸ್ ಎಲ್ಲ ಬಿಡ್ಬಾಲತ್ತೆ. ರೆಡಿ ಆತಿ? ರೆಡಿ. ಹಾ, ನಂಬರ್ ಎನ್ಮ. 125. ಹಾ, ಪಡ್ ಬೆಲ್ಮ ಕಣಕೋರು ಬಿ. ರೆಂಜಾಳ ಸ್ಥಾನದ ಬಾಕಿಯವರು ನಿಮಿಷ್ ಮಹೇಶ್ ಪೂಜಾರ್ನತೆ. ಅಂದ ಅಂದ ನಂಬರ್ ಎನ್ಮ. ಸರಿ. ಲಿಸ್ಟ್. ಮೋಡುಪೆರಾರ ರೋಹನ್ ಗಿಲ್ಬರ್ಟ್ ಡಿಸ್ವೆಲರ್ನ ನಾಯರ್ ದೆಲ್ಲಿಯರ್ಲು. ಮೂಡುಪೆರ ಅಣ್ಣ ಅಣ್ಣ ಅದೇ ಇಡೇ ಬಲ್ಲೆ ಚೀಟ್ ಇಂದೆ ಇಡೇ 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 ಈ ಮೇಟ್ ವಿಜಯ ಕರೆತ ಅವ್ರಿಗೆ ಗೇಟ್ ದಡೆಗಲ ಇಡೇಗಲ ಕೊರ್ಲಿ ಮೈಕ್ ನೆಟ ಬಲ್ಲೆ ನೆಟ. ನಂಬರ್ ಎನ್ಮ. ರೆಂಜಾಳ ಸ್ಥಾನದ ಬಾಕಿಯವರು ನಿಮಿಷ್ ಮಹೇಶ್ ಪೂಜಾರ ನಾಡದ ವಿಭಾಗದ ಚಾನ್ಸರ್. 17 ನಂಬರ್ 15 ಜಯಕರೆಡ್. 13.45. 13.45. ಮುಡಾರು ಮೇಲಿಟ್ಟು ವಿಶ್ರಾಂತಿ ಬಿ ಕೋಟೆ ಅಂಡ್ರನ ನಾಮದಲ್ಲಿ ಜತ್ತಿಯಲ್ಲು. ಮುಡಾರು ಮೇಲಿಟ್ಟು ವಿಶ್ರಾಂತಿ ಬಿ ಕೋಟೆ ಅಂಡ್ರ ನಾಮದಲ್ಲಿ ವಿಭಾಗದ ಜತ್ತಿಯರು. ನಂಬರ್ 15 ಜಯಕರೆಡ್. ಉಳ್ಳಾಲ ಸ್ವೀಕರವನ್ನು ವಿದ್ಯಾರಣ್ಯ ನಿವಾಸ ಯತ್ವಿಕ ಧನು ಪೂಜಾರ ನಾಮದಲ್ಲಿ ಚಾನ್ಸ್ ಇರಲು ಜಯಕರೆಡ್. ಅಣ್ಣ ಚಾನ್ಸ್ ಎಲ್ಲ ಉಂಟು ಜಲ್ದಿ ಅವಳು. 14ನೇ ವರ್ಷದ ಜಯ ವಿಜಯ ಜೋಡುಕರೆ ಕಂಬಳದ ಈ ಒಂಜಿ ಸುಖೇಶ್ ಶ್ರೀಯುತ Shrisha Bhat, deputy general manager, Karnataka bank Bidari ಮೇರೆಗೆ ಹೃತ್ಪೂರ್ವಕವಾಯಿನ ಸ್ವಾಗತವನ್ನು ಬಯಸೊಂದುಲ್ಲ. ಅಂಜನೆ ಕೊಳಂಜಿ ಮುಖ್ಯ ಅತಿಥಿಲಾದ Shri Aditya, branch manager, Karnataka bank number limited, Pumpwell ಮಕ್ಕಳಿಗೆ ಜಯ ವಿಜಯ ಜೋಡುಕರೆ ಕಂಬಳ ಸಮಿತಿ ಪರವಾದ ಹೃತ್ಪೂರ್ವಕವಾಯಿನ ಸ್ವಾಗತವನ್ನು ಬಯಸೊಂದುಲ್ಲ. ನಿವಾಸ ಯತ್ವಿಕ ಧನು ಪೂಜಾರಣ್ಣ ನಾಮದಲ್ಲಿ ಚಾನ್ಸ್ ಉಲ್ಲಾಲ ಶೀಘ್ರ ವಿದ್ಯಾರಣ್ಯ ನಿವಾಸ ಯತ್ವಿಕ ಧನು ಪೂಜಾರಣ್ಣ. ನಮ್ಮ ಈ ಒಂಜಿ ಕಂಬಳದ ಕೂಟಗು ಬಾರಿ ಮಲ್ಲ ಮಟ್ಟದ ಸಹಕಾರ ಕೊರದು ನಮ್ಮೊಟ್ಟಿಗೆ ಉಪಸ್ಥಿತರಿಪ್ಪನಂಚಿನ ಕರ್ನಾಟಕ ಬ್ಯಾಂಕ್ದ ಡೆಪ್ಯೂಟಿ ಮ್ಯಾನೇಜರ್ ಜನರಲ್ ಮ್ಯಾನೇಜರ್ ಆದ ಶ್ರೀಶ ಭಟ್ ಅಂಚನೆ ಶ್ರೀಯುತ ಆದಿತ್ಯ ಮೇರೆಗೆ ಜಯ ವಿಜಯ ಜೋಡುಕರೆ ಕಂಬಳ ಕೂಟದ ಪರವಾದ ತುಂಬ ಹೃದಯದ ಧನ್ಯವಾದವನ್ನು ಸಲ್ಲಿಸೊಂದಿಲ್ಲ. ಬಾರಿ ಮಲ್ಲ ಮಟ್ಟದ ಸಹಕಾರ ಕೊಡ್ತೇವೆ ಇಂಗ್ಲ ಈ ಒಂಜಿ ಕಂಬಳದ ಕೂಟ. ಅಂದ ಆಯ್ತಾ ಬಿಡ್ಬಲ್ಲ ಅಣ್ಣ ನೀವು ಒಂಚೂರು ಗಮನಿಸೋಡು ಅಲ್ಪ ಸೆನ್ಸರ್ ಎಲ್ಲ ಮುಲ್ಪನೆ ಉಂಡು ಸೀದಾ ಉದ್ದ ಹೋಗ್ನತ್ತು. ಅಣ್ಣ ನೀವು ನಂಬರ್ ಬಲ್ಲೆ ಜಾಕಿರ್ ನಂಬರ್ ಬಲ್ಲೆ 20. ಆ ನಂಬರ್ 20 ಜಯಕರೆಟ್. ಶ್ರೀ ಮಹಮ್ಮಾಯಿ ಪಂಜಿಕುಡಿಯಲ್ಲಿ ಗೊತ್ತು ನಮ್ಮ ಜವನರ ನಾಮದಲ್ಲಿ ಚಾನ್ಸ್ ಎಲ್ಲು ಜಯಕರೆಟ್. ಶ್ರೀ ಮಹಮ್ಮಾಯಿ ಪಂಜಿಕುಡಿಯಲ್ಲಿ ಗೊತ್ತು ನಮ್ಮ ಜವನರ ನಾವಡದಲ್ಲಿ ಭಾಗದ ಚಾನ್ಸ್ ಎಲ್ಲು ಜಯಕರೆಟ್ ತಯಾರ ಒಂದುಲ್ಲೇರು. ಬರ್ತಾರೆ. ಶ್ರೀ ಮಹಮ್ಮಾಯಿ ಪಂಜಿಕುಡಿಯಲ್ಲಿ ಗೊತ್ತು ನಮ್ಮ ಜವಣ್ಯರನ್ನ ನಾವಡದಲ್ಲಿ ಭಾಗದ ಚಾನ್ಸ್ ಇರಲು. 12.68, 12.68. ನಂಬರ್ 31 ಮಂಗಳೂರು ಮರಕಳ ಬಾಯಾಡಿ ಮನೆ ಶಾಂತ ಸಂಜಯ್ ಶೆಟ್ಟರ್ನ ನಾಮದಲ್ಲಿ ಚಾನ್ಸ್ ಜಯಕರೆಟ್. ಅಣ್ಣ ಬರ್ತಾರೆ ಬರ್ತಾರೆ. ಮಂಗಳೂರು ಮರಕಡ ಬಾಯಾಡಿ ಮನೆ ಶಾಂತಾ ಸಂಜಯ್ ಶೆಟ್ಟರ್ನ ನಾವರದಲ್ಲಿ ಚಾನ್ಸ್ ಮಂಗಳೂರು ಮರಕಡ ಬಾಯಾಡಿ ಮನೆ ಶಾಂತಾ ಸಂಜಯ್ ಶೆಟ್ಟರ್ನ ನಾವರದಲ್ಲಿ ವಿಭಾಗದ ಚಾನ್ಸರ್ಲು ಜಯಗರೆಡ್ಡಿ ಬರೋದು ಪುನಃ ಮಂಗಳೂರು ಮರಕಡ 12.95. ನಂಬರ್ 13 ಜಯಕರೆಡ್ ಮೂಡುಬೆಳ್ಳೆ ವಿಖ್ಯಾತ ಭಟ್ರನ್ನ ನಾವರದಲ್ಲಿ ಚಾನ್ಸ್ ಜಯಕರೆಡ್. ಅಣ್ಣ ನಾವರದ ಮಲ್ಲಾಗಲಿ 11 ಗಂಟೆಗೆ ತಯಾರಾದ ಬೋರ್ಡನ್ನ ದಯವಿಟ್ಟು ಗಮನಿಸಲಿ. ಕಡದೆ ಕರಗಿ ಜಪರಣಿಗಳು ತಯಾರಾದ ಪಡೋಣ 11 ಗಂಟೆಗೆ ತಯಾರಾದ ಬೋರ್ಡು ನಾವರದಲ್ಲಿ ಇರಲಿಲ್ಲ ಚಾನ್ಸ್ ಆಯ್ನದ ಬಗ್ಗೆ ಮುಕ್ತಾಯ ಆಗ್ಬಿಡು. ನಾವರದ ಮಲ್ಲಾಗಲಿ ತಯಾರಾದ ಬೋರ್ಡು ತಯಾರಾದ ಚಾನ್ಸ್ ಕಡಿಮೆ ಬರಬಲ್ಲಿ. ಅಣ್ಣ ಒಂತೆ ಜಲ್ದಿ ಅವಳು, ಒಂತೆ ಜಲ್ದಿ ಅವಳು. ಇదಣ್ಣ ಮಾತಾ ಪುಡುಪನಕಲೆ ಕೊಂಚ ವಿನಂತಿ ಉಂಡಣ್ಣ ತೀರಾ ಮಲ್ಪರ ಜೇರಾಗ್ಲೇ ತೀರಾ ಮಲ್ಪರ ಸರ್ತಿ ಸರ್ತಿ ಅವೇ ಪನ್ನೊಂದು ನಿಮಿಷ ಹತ್ತು. ಬರ್ತಾರೆ ನಂಬರ್ 13 ಮೂಡುಬೆಳ್ಳೆ ವಿಖ್ಯಾತ ಭಟ್ರನ್ನ ನಾವರದಲ್ಲಿ ಚಾನ್ಸ್ ಇರಲು. ಮೂಡುಬೆಳ್ಳೆ ವಿಖ್ಯಾತ ಭಟ್ರನ್ನ ನಾವರದಲ್ಲಿ ವಿಭಾಗದ ಚಾನ್ಸ್ ಇರಲು. 12.83, 12.83. ಹಲೋ ಜೊತೆನಲ್ಲಿ ಮುಗಿದ ಇದು ಜಡಪಲ್ಲಗುಳ್ಳಿರಿ. ಜಯ ಜಯಕಟ್ಟೆ ನಂಬರ್ 38 ತಾರ್ದಲ್ಲಿ ಮನೆ ಆದೀಶ್ ರಘುರಾಮ್ ಆಳ್ವೀರ ನಗರದಲ್ಲಿ ಚಾನ್ಸ್ ಇಲ್ಲ ಜಯಕಟ್ಟೆ ತಾರಾಮಲ್ಲಿರಿ. ಅಣ್ಣ ನಿಖಿಲ್ ಬದರಿಂಚ ಬರ್ತಾರೆ ತಾರದಲ್ಲಿ ಹೊಸಮನೆ ಆದೀಶ್ ರಘುರಾಮ್ ಆಳ್ವೇರ್ನ ನಾಮದಲ್ಲಿ ಚಾನ್ಸ್. ತಾರದಲ್ಲಿ ಹೊಸಮನೆ ಆದೀಶ ರಘುರಾಮ್ ಆಳ್ವೇರ್ನ ನಾಮದಲ್ಲಿ ಭಾಗದ ಚಾನ್ಸ್ ಇರಲು. ಜಯಕರಟ ಬರೋದಿಪಡ ತಾರದೊಲ್ಲಿ ಹೊಸಮನೆ 13.03, 13.03. ಮುಳ್ಳೇರಿ ಎಡಪಾಡಿ ಚಂದ್ರಶೇಖರ್ ನಾಮದಲ್ಲಿ ಜತ್ತಿರಲು ವಿಜಯಕರೇಟ್ ನಂಬರ್ 18 ಜಯಕರೇಟ್ ಮಾತುಬೆಟ್ಟು ಶಾಂತರಾಜ್ ನಾಮದಲ್ಲಿ ಚಾನ್ಸ್ ಇರಲು ಜಯಕರೇಟ್. ದಾನ ಜಯಕರ ತಗಲ ಸಂದರ್ಭ ಅಣ್ಣ ಬಲೆ ಬಲೆ ಚಾನ್ಸ್ ಗಿಡಾರ ಬಾಕಿ ನಂಗೆ ಬಲೆ ಅಣ್ಣ ವಿಜಯಕರಕ್ಕೆ ಬಲೆ ಚಾನ್ಸ್ ಗಿಡಾರ ಬಾಕಿ ನಂಗೆ ಬಲೆ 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 ವಿಜಯಕರಕ್ಕೆ ಬಲೆ ಅಣ್ಣ ಬಲೆ ಅಣ್ಣ ಕರೆದಿತ್ತು ಬಿಡ್ಲಿ ಅಣ್ಣ ಕೆಟ್ಟದ ಜವಾಬ್ದಾರಿ ತಗಲಿ ಕರೆದಿತ್ತು ಬಿಡೋಳು ಅಣ್ಣ ಈ ಕ್ಯಾಮರಾದ ಒಂಚೂರು ಬರೀಕಿಲ್ಲ ನೋಡವೆ ಅವು ಎರಲು ಪಾರು ಬರ್ನಾಗ ಸಮಸ್ಯೆ ಅಪ್ಪ ನಂತೆ ಬರೀಕ್ ಬೋಲಿ. ಬಲೆ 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 ಅಣ್ಣ ಬಲೆ. ಚಾನಲ್ ಒಂದು ಗೊತ್ತು ಜನ ಇವ್ರು ಕ್ಯಾಮರಾ. ಬರ್ತಾರೆ. ಮಾತು ಬಿಟ್ಟು ಶಾಂತಿರಾಜ್ ಜೈನರನ್ನ ನಾಮದಲ್ಲಿ ಚಾನ್ಸ್ ತರು. ಮಾತಿಬೆಟ್ಟು ಶಾಂತರಾಜ್ ಜೈನರನ್ನ. ಮಾತಿಬೆಟ್ಟು ಶಾಂತರಾಜ್ ಜೈನರು 12.22, 12.22. ಓ ಸುಕೇಶ್. ನಂಬರ್ 33 ವಿಜಯಕರೇಟ್, ನಂಬರ್ 5 ವಿಜಯಕರೇಟ್. ಬರ್ತಾರೆ. ನಂಬರ್ 33 ಸುರಬೇಲು ಖಂಡಿಗ ಜಾವೀದರ್ನ ನಾಮದಲ್ಲಿ ಚಾನ್ಸ್ ತರಲು. ಸುರಬೇಲು ಖಂಡಿಗ ಜಾವೀದ್ ಜಾವೀರ್. ಅಣ್ಣ ನೀವು ಅಲ್ಪ ಆತ ಬಲ್ಪರ ಜನ ಹೋಣ. ಖಂಡಿಗ ಜಾವೀರ್ 13.96. ಹೋಣ. .96. ಹೋಣ ಆತ ಸೆನ್ಸರ್ ಉಂಡತ್ತೆ ಆತ ಬಲ್ಪರ ಪಂಪನತ್ತೆ ಚಾನ್ಸ್ ಅಂಡಲ್ಲ ಆತ ಸೆನ್ಸರ್ ಉಂಡತ್ತೆ ಅವಳು ಅಭ್ಯಾಸ ಅದು ಬೋತನ್ ಮಾರ್ರೆ. ಅಂದ ಅಂದಪ್ಪ ಸೆನ್ಸರ್ ನಮ್ಮನ್ನ ಎದುರು ಬರ್ತಂದ ಸುರುಕು ಸೆನ್ಸರ್. ಇತ್ತ ನಂಬರ್ 1 ವಿಜಯಕರೇಟ್, ವಿಜಯಕರೇಟ್ ನಂಬರ್ 5. ಅಣ್ಣ ಏರ್ಲ ಬತ್ತಾಡಿ ಬಲ್ಪನಗಳ ಸೆನ್ಸರ್ ದುಂಬಲ್ ಬರಬಲ್ಲಿ. ಅಂಚ ಮಿನಿ ಪಾರಿರ್ದನ್ನ ಸಮಯ ವ್ಯತ್ಯಾಸ ಬರ್ಬೋದು. ಏರು ಬರ್ತೀರಿ? ನಂಬರ್ 1 ಜಯಕರೇಟ್, ನಂಬರ್ 5 5 ವಿಜಯಕರೇಟ್ ನಿಗಲಾರ್ ಬರಲಿ. ಬರ್ತಾರೆ. ನಂಬರ್ 5 ಬೋಳಿಯಾರ್ ಕುಂಟರ್ ಬಿಟ್ಟು ಮಾಧವ ಬೆಲ್ಚಂಡಿರನ ನಾವಡದಲ್ಲಿ ವಿಭಾಗದ ಚಾನ್ಸರ್ 11.73, 11.73. ಬರ್ತಾರೆ. ನಂಬರ್ 1 ಉಳ್ಳಾಲ ನಿಖಿತ್ ನಿಶಾನ್ ಪೂಜಾರನ್ ನಾವಡದಲ್ಲಿ ವಿಭಾಗದ ಚಾನ್ಸ್ ಇರಲು ಉಳ್ಳಾಲ 11.32. ನಂಬರ್ 17 ವಿಜಯಕರೇಟ್. ಅಣ್ಣ ನಿಮಗೆ ನಂಬರ್ ಐತೆ? ಅಣ್ಣ ಕುದುರೆ ಬದವು ಅಣ್ಣ ನಂಬರ್ ಐತೆ? ಅಣ್ಣ ನಿಗಲ ನಂಬರ್ ಬಲ್ಲಿ. ಓ ಗೋಪಾಲ್ ರೇ. ನಂಬರ್ 22 ನಮ್ಮ ಈ ಜಯ ವಿಜಯ ಜೋಡುಕರೆ 14ನೇ ವರ್ಷದ ಕಂಬಳಗು ರಾಕೇಶ್ ಶೆಟ್ಟಿ ಬಿಕ್ಕರ್ನಗಟ್ಟೆ ಯುವ ಉದ್ಯಮಿ ಬರ್ತಾರೆ. ನಂಬರ್ ಚೌಟರ 16 ಮನೆ ಪದವು ಎಲ್ಲರೇ ಮೇಲ್ಬರ್ತುಲ್ಲೇರು. ದಿಲೀಪ್ ಅಶೋಕ್ ಅರಿನೆ ಕುಮಾರ್ ನಮ್ಮ ಮುಂದಿನ ನಂಬರ್ ಸಮಿತಿಯ ಪರವಾಗಿ ಚಾನ್ಸ್ ಇರಲಿ. ಮಾತೆಲ್ಲ ಪರವಾಗಿ ಮೋಕೆ ಹಿಡಿದುಕೊಂಡು ದಿಲೀಪ್ ಅಶೋಕ್ ಕುಮಾರ್ ಅರೆಗೆ ಮುಂದಿನ ನಮ್ಮ ನಂಬರ್ ಸಮಿತಿಯ ಹದಿನಾರರಲ್ಲಿ ಚಾನ್ಸ್ ಇರಲು. ಹಿರಿಯರಾಯಿನ ಕುಮಾರ್ ಬಜಾಲ್ ಮೇರೆ ಶಾಲ್ ಪಾಡ್ದು ಗೌರವಿಸೋಡು ಬಂದ ಅಡ್ಡ ವಿನಂತಿ ಮಾಡ್ತಾರೆ. 13.03, 13.03. ಅಣ್ಣ, ಬಲೆ, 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 ವಿಜಯಕರಕ್ಕೆ ಬಲೆ. ಹಿರಿಯರಾಯಿನ ಗುಡ್ಡಗುತ್ತು ಭುಜಂಗ್ ಶೆಟ್ರೆ ಗೌರವಿಸೋಡು ಬಂದಕ್ಕೆ ಏನೊಂದಿಲ್ಲ. ಅಣ್ಣ ನೇರ ಬರಲಿ, ನೇರ ಬರಲಿ. ನಂಬರ್ 4 ವಿಜಯಕರೇಟ್, ನಂಬರ್ 22 ಜಯಕರೇಟ್. ಇನ್ನಿತ ನಮ್ಮ ಈ ಕಂಬಳ ಉತ್ಸವಗೂ ಗೋಳಿ ದರಿಗುತ್ತದ ಯಜಮಾನರೇ, ಗಡಿಕಾರ್ಯರೇ, ಸಮಾಜಗೊಂಜಿ ಮಾರ್ಗದರ್ಶನ ಕೊರ್ಪಿಂಚಿತ್ತಿನ ದುರ್ಗಾಪ್ರಸಾದ್ ವರ್ಧಮಾನ ಶೆಟ್ರಿ ಅರೇನೆ ಸಂತೋಷೋಡೆಂಕುಲು ಸ್ವಾಗತ. ಅಣ್ಣ ಒಂತೆ ಜಲ್ದಿ ಅವಳು, ಒಂತೆ ಜಲ್ದಿ ಅವಳು. ವಿಶಾಲ್ ಪಾಠ. ಅಂಚನೆ ಬಳ್ಳೂರು ಗೊತ್ತು ಗಾಂಭೀರ್ಯ ಬೈದರೆ ಅರಿಗ್ಲ. ಬರ್ತಾರೆ. ನಂಬರ್ 22 ಕುದ್ರಿಪದ ಭಂಡಾರದ ಮನೆ ಪ್ರವೀಣ್ ಸುವರ್ಣರ ನಾವಡದಲ್ಲಿ ವಿಭಾಗದ ಚಾನ್ಸಲರ್ 12.88, 12.88. ನಂಬರ್ 12 ಜಯಕರೇಟ್, ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ ನಾಮದಲ್ಲಿ ಚಾನ್ಸ್ ಜಯಕರೇಟ್. ನಂಬರ್ 4 ವಿಜಯಕರೇಟ್. ಬರ್ತಾರೆ ನಂಬರ್ 4 ನಚ್ಚಕೊಡಗೆ ನಾರಿಂಗಾಣ ಜಗದೀಶ್ ಮಧುಸೂದನ್ ಶೆಟ್ಟರ್ ನಾವಡದಲ್ಲಿ ಭಾಗದ ಚಾನ್ಸ್ ಇರಲು. 14.15. ಬಲೆ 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 ನಂಬರ್ 1 ನಂಬರ್ 1. ನಂಬರ್ 15 ವಿಜಯ ಕರೆಟ್, ನಂಬರ್ 12 ಜಯ ಕರೆಟ್. ಅಣ್ಣ ಏರು ಕ್ಯಾಮರಾದಾರ ಒಂಚೂರು ಬರೀಕೊಳ್ಳೋಡು. ಬರ್ತಾರೆ ನಂಬರ್ 15 ಉಳ್ಳಾಲ ಸಿ ಗ್ರೌಂಡ್ ವಿದ್ಯಾರಣ್ಯ ನಿವಾಸ ಯತ್ವಿಕ ಧನು ಪೂಜಾರಣ್ಯ ನಾಮದಲ್ಲಿ ಚಾನ್ಸ್. ಉಳ್ಳಾಲ ಸಿ ಗ್ರೌಂಡ್ ವಿದ್ಯಾರಣ್ಯ ನಿವಾಸ ಯತ್ವಿಕ ಧನು ಪೂಜಾರಣ್ಯ. ಅಲ್ಲ ನಿಮಗೆ ಜಯಕರ್ತ ಒಂಚೂರು ಜಲ್ದಿ ಅವಳು. 13.70. ಬರ್ತಾರೆ ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟರ್ ನಾವರದಲ್ಲಿ ಚಾನ್ಸ್ ಇರಲು. ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟರ್ ನಾವರದಲ್ಲಿ ವಿಭಾಗದ ಚಾನ್ಸ್ ಇರಲು. ಜಯಕರೆಟ್ ಬರೋದಿಪಡ ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟರ್ 11.51. 11.51. ನಂಬರ್ 17 ಜಯಕರೆಟ್. ಅಣ್ಣ ನನಗೆ ನಂಬರ್ ಐತೆ. ನಂಬರ್ 11 ವಿಜಯ ಕರೆಟ್. ವಿಜಯ ಕರೆಟ್ಟೆ ಬಜಾಲ್ ಪುಂಜರ ಬಿಟ್ಟು ಯಾನ್ವಿ ಶೆಟ್ಟರ್ ನಾಡದಲ್ಲಿ ಚಾನ್ಸ್ ಇರಲು. ಜಯ ಕರೆಟ್ಟೆ ಎಳ್ಳಾರ ದಿಲೀಪ್ ಅಶೋಕ್ ಕುಮಾರ್ ಶೆಟ್ಟರ್ ಅಶೋಕ್ ಕುಮಾರ್ ರಡ ನಂಬರ್ದ ನಾಡದಲ್ಲಿ ಚಾನ್ಸ್ ಇರಲು. ಬರ್ತಾರೆ ನಂಬರ್ 11 ನಂಬರ್ 17 ಜಯ ಕರೆಟ್. ಬಜಾಲ್ ಪುಂಜರಕಟ್ಟೆ ಎನ್ ವಿ ಶೆಟ್ಟರ್ ನೆರಳು ವಿಜಯ ಕರೆಟ್ಟೆ ಜಯ ಕರೆಟ್ಟೆ ಎಲ್ಲಾರ ದಿಲೀಪ್ ಅಶೋಕ್ ಕುಮಾರ್ ಬಿ. ವಿಜಯ ಕರೆತ್ತ 12.49, ಜಯ ಕರೆತ್ತ 13.97, 13.97 ಜಯ ಕರೆತ್ತ. ಹಲೋ ಹಲೋ ಸರ್ ಒಂಜಿ 20 ಜೊತೆ ಚಾನ್ಸ್ ಮಾತ್ರ ಬಾಕಿ ಇಪ್ಪುನು. ಅಂದು ನಾವರದ ಮಲಗಲು ಕಟ್ಟತಾರ ಬರೋಡು. ಯಾಕಂದ್ರೆ ಬಂತಿಲ್ಲ ಆಗಲೇ ನನ್ನ ಕೇವಲ 7 ನಿಮಿಷ ಮಾತ್ರ ಇಪ್ಪುನು. ಅಣ್ಣ ನಾವರದ ಮಲ್ಲರನ್ನಗಲನ್ನ ದಯದಿದ್ದು ಸಹಕಾರ ಕೊರೋಡು. ನಾವರದ ಇಲ್ಲಿ ಭಾಗದ ಚಾನ್ಸ್ ಬರೋ ಮುಗಿಯನ್ನು ಬತ್ತಲು. ಅಣ್ಣ ನಾವರದ ಮಲ ವಿಭಾಗದಾಗಲನ್ನ ಕಡತಾರವಡನ್ನ ಕೂಡಲೇ ಬರೋಡು. ಥರ್ಮಲ್ ಪರಬಲ್ಲಿ ನಾವರದಲ್ಲಿ ಚಾನ್ಸ್ ಬೇರಿಕೆ ಒಬ್ಬೇ ಕಾರಣಕ್ಕೂ ಕರೆ ಕಾಳಿ ಅವರ ಬಲ್ಲಿ. ಬಲ್ಲಿ ನಂಬರ್ 6 ಜಯ ಕರೆಟ್. ನಂಬರ್ 6 ಬಂಟ್ವಾಳ ಮಣಿಹಳ್ಳ ಯುವ ಬಾಂಧವರ ನಾಡಿದಲ್ಲಿ ಭಾಗದ ಚಾನ್ಸ್. ನಂಬರ್ 47 ವಿಜಯ ಕರೆಟ್. 47 ವಿಜಯ ಕರೆಟ್. ಮೂಡು ಪೆರಾರ ರೋಹನ್ ಗಿಲ್ಬರ್ಟ್ ಡಿಸಿಲ್ವರ್ ನಾಡದಲ್ಲಿ ಚಾನ್ಸ್ ವಿಜಯ ಕರೆಟ್. ನಂಬರ್ 6 ಬಂಟ್ವಾಳ ಮಣಿಹಳ್ಳ ಯುವ ಬಾಂಧವರ ನಾಮದಲ್ಲಿ ಚಾನ್ಸ್ ಇರಲು. ಬಂಟ್ವಾಳ ಮಣಿಹಳ್ಳ ಯುವ ಬಾಂಧವರ ನಾಡದಲ್ಲಿ ಚಾನ್ಸ್ ಇರಲು. 14.46. ನಂಬರ್ 47 ಮೂಡು ಪೆರಾರ ರೋಹನ್ ಗಿಲ್ಬರ್ಟ್ ಡಿಸಿಲ್ವರ್ ನಾಮದಲ್ಲಿ ಚಾನ್ಸ್ ಇರಲು. ಮೂಡು ಪೆರಾರ ರೋಹನ್ ಗಿಲ್ಬರ್ಟ್ ಡಿಸಿಲ್ವರ್ ನಾಡದಲ್ಲಿ ಚಾನ್ಸ್ ಇರಲು. ವಿಜಯ ಕರೆಟ್ ಬರಂದಿಪ್ಪು 12.99. ಜಯ ಕರೆಟ್ ನಂಬರ್ 21. ನಂಬರ್ 43 ವಿಜಯ ಕರೆಟ್. ಬರ್ತಾರೆ ನಂಬರ್ 43 ಕಡಪಾಡಿ ಕಲ್ಲಾಪು ಜಯಕೋಟೆ ಅಂಡರ್ ನಾಡದಲ್ಲಿ ಚಾನ್ಸ್ ಇರಲು. 12.50. 56, 12.56. ಜಯಕರಿಕೆರ್ ಬತ್ತೀರಿ. ನಂಬರ್ 21 ಜಯಕರೇಟ್. ಅಲ್ಲ ಬಲೆ ಬಲೆ ವಿಜಯಕರಕ್ಕೆ ಲೆಪ್ಪು ಬಲೆ ಇದಾಣ ಅಲ್ಪ ಸೆನ್ಸರ್ ಒಂಚೂರು ಬರೋ ಪ್ಲೇ. ಹತ್ತವರ ಅಶ್ಲೇಷ್ ಅಖಿಲೇಶ್ ಕರ್ಕೇರನ ನಾಯಕರಲ್ಲಿ ಚಾನ್ಸರ್ಲು ಬರ್ತಾರೆ. ಆಶ್ಲೇಷ್ ಅಖಿಲೇಶ್ ಕರ್ಕೇರನ ನಾಡದ ವಿಭಾಗದ ಚಾನ್ಸರ್. ನಾವು ಸೆಂಟರ್ ನಿಗಲ್ ತುಂಪು ಏತ್ ಸರ್ತ ಪನ್ಪುನಿ. 13.91, 13.91. ಅಣ್ಣ ರಾಯ್ ಘರ್ಷನ್ ಅವ್ರ ಬಳಿ. ನಂಬರ್ 39 ವಿಜಯ ಕರೇಟ್. 39? ನಂಬರ್ 39 ವಿಜಯ ಕರೇಟ್. ನಂಬರ್ 9 ಜಯ ಕರೇಟ್. ಸರಿ. ಕಡಂಬಾರು ಹುಸೇನ್ರನ್ನ ನಾಡ್ದಲ್ಲಿ ಚಾನ್ಸರ್ಲು ವಿಜಯ ಕರೇಟ್. ಜಯ ಕರೇಟೆ ಶ್ರೀಶಂಕರ ಮೂಡುಪೆರಾರ ಈಶ್ವರ ಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರ ಮುಂಜಿನ ನಂಬರ್ದ ನಾಡ್ದಲ್ಲಿ ಚಾನ್ಸರ್ಲು. ಹಲೋ ಹಲೋ ಸರ್ ಸರ್ ಶಾಲೆ ಹಿಡಿದು ಕೆಲವು ಜನ ಜೋಕುಲು ಬೈದಿರಿ. ಕೆಲವು ಜೋಕುಲು ಬೈತಿದ್ರು. ಹಾ, ಅನಿಲ್ ಶೆಟ್ಟರ್ ಕೊಡು ತಂಪು ಪಾನೀಯದ ವ್ಯವಸ್ಥೆ ಉಂಡೋಗ್ಲಿ. ತಂಪು ಪಾನೀಯದ ವ್ಯವಸ್ಥೆ ಉಂಡು. ಹಾ, ಅಗಲ್ ಮಾತಾಡಲಾಡ ಬೋದ್ಗೆ ನೋಡು. ಹಾ, ಎದುರು ಮಂಜು ಸ್ಟೇಜ್ ಅಲ್ಪ ನಂದು. ಚೂರು ಗಟ್ಟಿ ಮಾಡ್ಬಿಡು, ಚೂರು ಗಟ್ಟಿ ಮಾಡ್ಬಿಡಿ ನೀವು. ಬರ್ತಾರೆ. ನಂಬರ್ 39 ಹುಸೇನ್ ನಾಡ್ದಲ್ಲಿ ಚಾನ್ಸ್ ಇರಲು. 14.57. ನಂಬರ್ 7 ವಿಜಯ ಕರೇಟ್. ನಂಬರ್ 9 ಜಯ ಕರೇಟ್. ಅಣ್ಣ ಜಯ ಕರೇಟ್ ತಗೊಂಡು ಜಲ್ದಿ ಮಾಡ್ಬೋದು. ಬರ್ತಾರೆ. ನಂಬರ್ 9 ಶ್ರೀಶಂಕರ ಮೂಡುಪೆರಾರ ಈಶ್ವರ ಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರನ ವಿಜಯ ನಂಬರ್ದ ನಾಮದಲ್ಲಿ ಚಾನ್ಸ್ ಇರಲು. ಶ್ರೀಶಂಕರ ಮೂಡುಪೆರಾರ ಈಶ್ವರ ಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರನ ವಿಜಯ ನಂಬರ್ದ ನಾಮದಲ್ಲಿ ಚಾನ್ಸ್ ಇರಲು. 12.64. ನಂಬರ್ 24 ಜಯ ಕರೇಟ್. ನಂಬರ್ 7 ವಿಜಯ ಕರೇಟ್. ಬರ್ತಾರೆ. ನಂಬರ್ 24 ಬಿ ಅಥವಾ ನಂಬರ್ 24 ಏನು ಬಿಯಾ? ಹಾ, ಬಿ. ಹಾ. ಬರ್ತಾರೆ. 67. ಹಾ, ನಂಬರ್ 7 ಕಕ್ಕೆಬದವು ಮೈರಶ್ರೀ ಉಳಿ ಸಂತೋಷ್ ದೇವಾಡಿಗೆ ನಾಮದಲ್ಲಿ ಚಾನ್ಸ್ ಇರಲು. ಕಕ್ಕೆಬದವು ಮೈರಶ್ರೀ ಉಳಿ ಸಂತೋಷ್ ದೇವಾಡಿಗರ ನಾಡದಲ್ಲಿ ವಿಭಾಗದ ಚಾನ್ಸ್ ಇರಲು. ಹಾ, ಬರ್ತಾರೆ. ನಂಬರ್ 30 ಕುಂಪಾಲ ತುಡಾರ್ ಕೀರ್ತನ್ ಪೂಜಾರನ್ನ ನಾಮದಲ್ಲಿ ಚಾನ್ಸ್ ಇರಲು. 13.28. ಕುಂಪಾಲ ತುಡಾರ್ ಕೀರ್ತನ್ ಪೂಜಾರ ನಾಡದಲ್ಲಿ ಚಾನ್ಸ್ ಇರಲು ಜಯ ಕರೆಕ್ಟ್ ಬರಂದಿಪ್ಪಣ. 14.26. ಹಾ, ನಂಬರ್ 45 ವಿಜಯ ಕರೆಕ್ಟ್. ಪರಶಾಂತರ ಕಲ್ಯಾಣಿ ನಿವಾಸ ರಾಮದೇಜಿ ಪೂಜಾರ ವಿಜಯ ನಂಬರ್ ನಾಮದಲ್ಲಿ ಚಾನ್ಸ್ ಇರಲು ವಿಜಯ ಕರೆಕ್ಟ್. ನಂಬರ್ 50 ಬುಳ್ಳೂರು ಮಠ ಸದಾಶಿವ ಬಾಬು ಶೆಟ್ಟರ್ ನಾಮದಲ್ಲಿ ಚಾನ್ಸ್ ಇರಲು ಜಯ ಕರೆಕ್ಟ್. ಬರ್ತಾರೆ. ಪಡುಸಾಂತೂರು ಕಲ್ಯಾಣಿ ನಿವಾಸ ರಾಮದೇಜಿ ಪೂಜಾರ ವಿಜಯ ನಂಬರ್ ನಾಮದಲ್ಲಿ ಚಾನ್ಸ್ ತರಲು. ಪಡುಸಾಂತೂರು ಕಲ್ಯಾಣಿ ನಿವಾಸ ರಾಮದೇಜು ಪೂಜಾರ ಭಜನೆ ನಂಬರ್ ನಾಡದಲ್ಲಿ ಚಾನ್ಸ್ ಇರಲು. 12.03. ವಿಜಯ ಕರ್ಗೇರ್ ಬರ್ತೀರಿ. ವಿಜಯ ಕರೆಟ್ ನಂಬರ್ 2 ಸೋಮವಾರ ಕೆಳಗಿನ ಮನೆ ಸುರೇಂದ್ರ ಕುಮಾರ್ ನಾಮದಲ್ಲಿ ಚಾನ್ಸ್ ತರಲು ವಿಜಯ ಕರೆಟ್. ಬಳ್ಳೂರು ಮಠ ಸದಾಶಿವ ಬಾಬು ಶೆಟ್ಟರ್ನ ನಾಮದಲ್ಲಿ ಚಾನ್ಸ್ ತರಲು ಜಯ ಕರೆಟ್. ಸರಿ. ಅಣ್ಣ ನಾವರದ ಮಲ ವಿಭಾಗದಾಗಲಿ ಕೇವಲ 10 ಜಾತ್ರೆಗಳಲ್ಲಿ ಚಾನ್ಸ್ ಮಾತ್ರ ಬಾಕಿ ಪಡೋಣ. ನಾವರದ ಮಲ ವಿಭಾಗದಾಗಲಿ ತಯಾರಾದ ಬೋರ್ಡು 11 ಗಂಟೆ ಅಣ್ಣ 11 ಗಂಟೆ ಕರೀಂಡು. ದಾనండి ಭಾರಿ ಮಲ್ಲ ಪ್ರಯತ್ನ ಉಳ್ಳೂರು ಬಳ್ಳೂರು ಮಠ ಸದಾಶಿವ ಬಾಬು ಶೆಟ್ಟರ್ನ ನಾವರದಲ್ಲಿ ಚಾನ್ಸ್ ತರಲು. ಬಳ್ಳೂರು ಮಠ ಸದಾಶಿವ ಬಾಬು ಶೆಟ್ಟರ್ ನಾಡದಲ್ಲಿ ವಿಭಾಗದ ಚಾನ್ಸ್ ಇರಲು. 11.86 11.86. ನಂಬರ್ 34 ಜಯಕರೇಟ್. ನಗರ ದೊಡ್ಡ ಮನೆ ಜೋಕಿಂ ಮೆಲ್ಸನ್ ಡಿಸೋಜನ ವಿಜಯ ನಂಬರ್ ನಾಮದಲ್ಲಿ ಚಾನ್ಸ್ ಇಲ್ಲ ಜಯಕರೇಟ್. ಸೋಮವಾರ ಕೆಳಗಿನ ಮನೆ ತಗಲು ವಿಜಯ ಕರೇಟ್. ನಾನು ವಿಜಯ ಕರೆ ತಗಲು ಒಂಚೂರು ಜಲ್ದಿ ಮಾಡ್ಬೋದು. ಬರ್ತಾರೆ ಸೋಂಪಾಡಿ ಕೆಳಗಿನ ಮನೆ ಸುರೇಂದ್ರ ಕುಮಾರ್ ನಾಮದಲ್ಲಿ ಚಾನ್ಸ್ ತರಲು. ಸೋಂಪಾಡಿ ಕೆಳಗಿನ ಮನೆ ಸುರೇಂದ್ರ ಕುಮಾರ್ ನಾಡದಲ್ಲಿ ವಿಭಾಗದ ಚಾನ್ಸ್ ಇರಲು. 13.75 ನಂಬರ್ 0.75. ನಂಬರ್ 25 ವಿಜಯ ಕರೇಟ್. ನಂಬರ್ 25 ವಿಜಯ ಕರೇಟ್. ನಂಬರ್ 34 ಜಯ ಕರೇಟ್. ಅಣ್ಣ ಜಯ ಕರೇಟ್ ತಗೊಳ್ಳಿ ಒಂಚೂರು ಜಲ್ದಿ ಮಾಡ್ಬಿಡು. ನಂಬರ್ 25 ನಾರ್ಯಕಾಯೇರಿ ಮೊಯ್ದೀನ್ ಸಾಹೇಬರ ನಾಡದಲ್ಲಿ ಭಾಗದ ಚಾನ್ಸರ್. 15.16 15.16. ಬರ್ತಾರೆ ನಂಬರ್ 34 ನಗರಿ ದೊಡ್ಡ ಮನೆ ಜೋಕಿಂ ಮಿಲಿಸ್ಟನ್ ಡಿಸೋಜರ್ ನಮಜನ ನಂಬರ್ದ ನಾಡದಲ್ಲಿ ಚಾನ್ಸರ್. 13.97. ನಂಬರ್ 19 ಜಯಕರೇಟ್. ನಂಬರ್ 16 ವಿಜಯಕರೇಟ್. ಹಲೋ ಹೋ ಹನ್ನೊಂದು ವಿಜಯಕರೇಟ್ ನಂಬರ್ 16 14 14. 14 ಹೊನ್ನಂತಿಲ ರೋಶಿನಿ ಸತೀಶ್ ಭಂಡಾರನ್. ಬರ್ತಾರೆ ನಂಬರ್ 19 ಪಜೀರು ಪಾಣೆಲಪಲ್ಲ ಪ್ಯಾರಿಸರ್ನ ನಾಮದಲ್ಲಿ ಚಾನ್ಸ್ ತರಲು. ಪಜೀರು ಪಾಣೆಲಪಲ್ಲ ಪಾರಿಸರ್ನ. 12.64. ನಂಬರ್ 26 ಜಯಕರೇಟ್. ನಂಬರ್ 14 ವಿಜಯ ಕಿರಣ. ವಿಜಯ ಕರೆ ತಗೊಳ್ಳಿ ಚೂರು ಜಲ್ದಿ ಅವರು ಚಾನ್ಸ್ ಈ ತಡ ಮಾಡಿ ಬರಬಲ್ಲಿ. ಹಲೋ ಓ ವಿಜಯ ಕರೆತ ಅಲ್ಲ ನಿಖಿಲ ಚೂರು ವಿಜಯ ಕರ್ತಗಲು ಜಪ್ಪು ಮಣಕುತೋಟ ಬರ್ತಾರೆ. ನಂಬರ್ 14 ಬೊಣ್ಣಂತಿಲ ಬಜೆತ್ತ ಬೆಟ್ಟು ರೋಶ್ನಿ ಸತೀಶ್ ಭಂಡಾರನ ನಾಮದಲ್ಲಿ ಚಾನ್ಸ್ ತೇರು. ಬೊಣ್ಣಂತಿಲ ಬಜೆತ್ತ ಬೆಟ್ಟು ರೋಶಿನಿ ಸತೀಶ್ ಭಂಡಾರನ ನಾವರದಲ್ಲಿ ವಿಭಾಗದ ಚಾನ್ಸರ್. ಹದಿನಾಲ್ಕು ಪಾಯಿಂಟ್ ನಲವತ್ತ ಮೂರು. ಅಣ್ಣ ಬಲೆ ವಿಜಯಕರಕ್ಕೆ ಬಲೆ ಜಪ್ಪು ಮಂಗ ತೋಟ ಗೊತ್ತು ಸಾಚಿ ಅನಿಲ್ ಶೆಟ್ಟನ ವಜನ ನಂಬರ್ ನಾಮದಲ್ಲಿ ಚಾನ್ಸ್ ತೇರು. ಜಪ್ಪು ಮಂಗ ತೋಟ ಗೊತ್ತು ಸಾಚಿ ಅನಿಲ್ ಶೆಟ್ಟನ ವಜನ ನಂಬರ್ ನಾರದಲ್ಲಿ ಚಾನ್ಸ್ ಇರಲು. 13.54. ಅಣ್ಣ ಒಂದು ಎರಡು ಜೊತೆ ಚಾನ್ಸ್ ಬಾಕಿ ಅಣ್ಣ ಬಲೆ ವಿಜಯಕರಕ್ಕೆ ಲೇತನ ಬಲೆ ಒಂದೇ ಕಡೆ ಚಾನ್ಸ್ ಗಿಡ ಬರ. ನಂಬರ್ 32 ಜಯಕರೆಡ್ ಪಣೋಲಿ ಬೇಲೆ ಬಳ್ಳಾಯಿ ಚೇತನ್ ಚಂದ್ರಪ್ಪ ಪೂಜಾರಿ ನಾಮದಲ್ಲಿ ಚಾನ್ಸ್ ಇಲ್ಲ ಜಯಕರೆಡ್ ಬಲೆ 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 ವಿಜಯಕರಕ್ಕೆ ಲೇತನ ಬಲೆ. ಹಾ ಬಲೆ ನೀವು ಬಲೆ ನಾರ್ ಬರಲಿ ಬಲೆ. ನಂಬರ್ 27 ಜಯಕರೆಡ್ ಅಣ್ಣ ನಿಖಿಲ್ ಯಾರು ಬರಲಿ ವಿಜಯ ಕರೆಟ್ ಜಯಕರೆಟ್ಟೆ ಪಣೋಲಿ ಅಣ್ಣ ನಾನು ನಂಬರ್ 32 ಜಯಕರೆಟ್ ಬರ್ತಾರೆ. ಪಣೋಲಿ ಬೈಲು ಬಳ್ಳಾಯಿ ಚೇತನ್ ಚಂದಪ್ಪ ಪೂಜಾರನ್ನ ನಾಮದಲ್ಲಿ ಚಾನ್ಸ್ ತರಲು. ಪಣೋಲಿ ಬೈಲು ಬಳ್ಳಾಯಿ ಚೇತನ್ ಚಂದಪ್ಪ ಪೂಜಾರ ನಾಡದಲ್ಲಿ ವಿಭಾಗದ ಚಾನ್ಸರ್. 12.50. 12.50. ನಂಬರ್ 52 ಜಯಕರೆಡ್ ಅಣ್ಣ ಬಲೆ ನೀವು ಬಲೆ. ಹಲೋ ಸರ್ ಒಂದು ಎತ್ತೆತ್ತಿರಲಿಲ್ಲ ಚಾನ್ಸ್ ಬಾಕೊಂಡು ಒಂದು ಪಣೋಳಿಯ ಅಣ್ಣ ಬಲೆ ಚಾನ್ಸ್ ಕಡೆ ಬಾಕಿ ಅಂತ ಬಲೆ ಪಣ ಮುಂದೆ ಬಲೆ. ನಂಬರ್ 44 ವಿಜಯ ಕರೆಡ್ ಅನಂತಾಡಿ ವಯಸ್ಸಕ್ಕೆ ವೈಭವ್ ಮಡಿವಾಳರನ್ನ ನಾಮದಲ್ಲಿ ಚಾನ್ಸ್ ಚೆಲ್ಲು ವಿಜಯ ಕರೆಡ್. ನಂಬರ್ 52 ಜಯ ಕರೆಡ್ ಅಣ್ಣ ಜಯಕರ ತಗ್ಗರು ಒಂಚೂರು ಜಲ್ದಿ ಮಾಡ್ಬೋದು. ಹಲೋ ಜಿಲ್ಲಾ ಕಮಲ ಸಮಿತಿಯ ನಿಕಟಪೂರ್ವ ಅಧ್ಯಕ್ಷರು ಇರು ಯಜಮಾನರಾದಲ್ಲ ಕಂಬಳಕುಟ್ಟೋಡು ಭಾಗವಹಿಸುವ ನಿಪುಣ ಕುಳೂರು ಪೈಯಲು ಪಿ ಆರ್ ಶೆಟ್ಟಿ ಈ ಕಂಬಳಕುಟ್ಟೋಗ ಆಗಮಿಸಿದರೆ ಅರಣ್ಯ ಸೇರಿದ ಸಮಸ್ತ ಕಂಬಳ ಅಭಿಮಾನಗಳ ಪರವಾದ ಕಂಬಳಕುಟ್ಟದ ವ್ಯವಸ್ಥಾಪಕನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲ. ನಾನು ಪಿರ ಮಲ್ಪ ಎಡಗೆ ಸರಿ ಮಲ್ಪ ಎಡಗೆ ಸರಿ ಮಲ್ಪಲಿ. ಬರ್ತಾರೆ ನಂಬರ್ 52 ವಿಜಯ್ ಕಾಪಿಕಾಡು ಗುರು ವೈದ್ಯನಾಥ ದೇವಿ ಚಾಮುಂಡೇಶ್ವರಿದ ನಾವಿರದಲ್ಲಿ ವಿಭಾಗದ ಚಾನ್ಸಲರ್. 13.14 ಅರುಣ್ ಅರುಣ್ ಅಣ್ಣ ಕಲ್ಲರ್ಕ ಅಭಿಷೇಕ್ ಅವರ ಬಳಿ. ನಂಬರ್ 36 ಜಯಕರೇನ್ ಬರ್ತಾರೆ. ನಂಬರ್ 36 ಮುಳ್ಳೇರಿ ಎಡಪಾಡಿ ಶಾಂಭವಿ ಚಂದ್ರಶೇಖರನ ಮುಂಜಾನೆ ನಂಬರ್ದ ನಾಮದಲ್ಲಿ ಚಾನ್ಸ್ ತೇರು. ಮುಳ್ಳೇರಿ ಎಡಪಾಡಿ ಶಾಂಭವಿ ಚಂದ್ರಶೇಖರನ ಮುಂಜಾನೆ ನಂಬರ್ದ ನಾಮದಲ್ಲಿ ಚಾನ್ಸ್ ತೇರು. 15.08. ಹಲೋ ಓ ವಿಜಯಕರ ತಗಲಿ. ವಿಜಯಕರೆಡ್ ನಂಬರ್ 15 ನಂಬರ್ 49 ಜಯಕರೆಡ್. ಬರ್ತಾರೆ ನಂಬರ್ 49 ದಾಸನ ಮಜಲು ಪ್ರಮೋದ್ ಪೂಜಾರನ್. ನಾವರದಲ್ಲಿ ವಿಭಾಗದ ಚಾನ್ಸರ್ ಮೂರ್ತರೆ 31. ನಂಬರ್ 15 ಉಳ್ಳಾಲ ಸಿ ಗ್ರೌಂಡ್ ವಿದ್ಯಾರಣ್ಯ ನಿವಾಸ ಯತ್ವಿಕ ಧನು ಪೂಜಾರಣ್ಯ ನಾಮದಲ್ಲಿ ಚಾನ್ಸ್ ಉಳ್ಳಾಲ ಸಿ ಗ್ರೌಂಡ್ ವಿದ್ಯಾರಣ್ಯ ನಿವಾಸ ಯತ್ವಿಕ ಧನು ಪೂಜಾರಣ್ಯ ಧನು ಪೂಜಾರಣ್ಯ. 13:37. ಮೂರ್ತರೆ ನಂಬರ್ 51 ಮುಡಾರು ಮೈಲುಟ್ಟು ವಿಶ್ರಾಂತಿ ವಿ ಕೋಟಿ ಅಂಡ್ರನ ನಾಮದಲ್ಲಿ ಚಾನ್ಸ್ ಮುಡಾರು ಮೈಲುಟ್ಟು ವಿಶ್ರಾಂತಿ ಬಿ ಕೋಟಿ ಅಂಡ್ರನ ನಾಮದಲ್ಲಿ ವಿಭಾಗದ ಚಾನ್ಸರ್ಲು. ಮುಡಾರು ಮೈಲುಟ್ಟು ವಿಶ್ರಾಂತಿ ಬಿ ಕೋಟಿ ಅಂಡ್ರನ 11.79 11.79. ನಂಬರ್ 48 ಜಯಕರ್ ಅಧ್ಯಾಪಕರು ತಮ್ಮ ವಿದ್ಯಾರ್ಥಿಗಳನ್ನು ಕರೆದುಕೊಂಡು ಈ ಕಂಬಳದ ವೀಕ್ಷಣೆಗೆ ಇಲ್ಲಿ ಬಂದಿರುತ್ತಾರೆ. ಅವರೆಲ್ಲರನ್ನು ಅಧ್ಯಾಪಕರನ್ನು ನಾವು ಪ್ರೀತಿಪೂರ್ವಕವಾಗಿ ಕಂಬಳ ಸಮಿತಿಯ ಪರವಾಗಿ ಹಾಗೂ ನಮ್ಮ ನಿಮ್ಮೆಲ್ಲರ ಪರವಾಗಿ ಹತ್ಪೂರ್ವಕವಾಗಿ ಸ್ವಾಗತಿಸ್ತಾ ಇದ್ದೇನೆ. ಅವರಿಗೆ ನಮ್ಮ ಹಿರಿಯರಾದ ಜಪ್ಪು ಗುಡ್ಡಗುತ್ತು ಭುಜಂಗ್ ಶೆಟ್ಟಿ ನಂಬರ್ 48 ಜಯಕರ್ ಅಣ್ಣ ಜಯಕರ್ ತಗೊಂಡು ಜಲ್ದಿ ಅವರು ಅಡಿಗೆ ಬರೋಡು ಓ ಓ ರಡ್ಡು ಜನ ಲ್ಯಾಪ್ಟಾಪ್ ತಿರ್ಗಾ ಹೋಗಿಲ್ಲ ಅಂದ ಸರಿ ಅಂಡಿಗೆ. ನಂಬರ್ 48 ಪಾವೂರ್ ನೆಕ್ಕಳ ವಿಜಯ ಮೋನಪ್ಪ ಪೂಜಾರನ್ನ ನಾಮದಲ್ಲಿ ಚಾನ್ಸ್ ಪಾವೂರ್ ನೆಕ್ಕಳ ವಿಜಯ ಮೋನಪ್ಪ ಪೂಜಾರನ್ನ ನಾಮದಲ್ಲಿ ವಿಭಾಗದ ಚಾನ್ಸ್ ಅನಂತಾಡಿ ವೈಶಾಖ್ ವೈಭವ್ ಮಡಿವಾಳರನ್ನ ನಾಮದಲ್ಲಿ ಚಾನ್ಸ್ ವಿಜಯ ಕರೆ 15.16 15.16. ಅನಂತಾಡಿ ವೈಶಾಖ್ ವೈಭವ್ ಮಡಿವಾಳರ ನಾಡದಲ್ಲಿ ವಿಭಾಗದ ಚಾನ್ಸ್ ಇರಲು ವಿಜಯ ಕರೆಕ್ಟ್ ಬರಂದಿಪ್ಪಣ 13.48 13.48. ಬರ್ತದೆ ನಂಬರ್ 10 ಶ್ರೀಶಂಕರ ಮೂಡುಪೆರಾರ ಈಶ್ವರಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರನ ಎರಡನೇ ನಂಬರ್ ನಾಮದಲ್ಲಿ ಚಾನ್ಸ್ ಇರಲು ಶ್ರೀಶಂಕರ ಮೂಡುಪೆರಾರ ಈಶ್ವರಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರನ ಎರಡನೇ ನಂಬರ್ದ ನಾಡದಲ್ಲಿ ಚಾನ್ಸ್ ಇರಲು 12.55. ನಂಬರ್ 42 ಜಯಕರನ್ ಈತ ನಿಗುಲ್ದ ಆಗ್ತಾರೆ ಮಾಡ್ಬೋದು. ಅಲ್ಲ ಒಂತೆ ಜಲ್ದಿ ಅವರು ಒಂತೆ ಜಲ್ದಿ ಅವರು ಚಾನ್ಸ್ ಇಲ್ಲಿ ತಡ ಬರಲ್ಲಿ. ಹಲೋ ಸರ್ ಚಾನ್ಸ್ ಬರೋ ಬಗ್ಗೆ ಬರ್ತಾನೆ ಅವ್ರದ್ದು ಮಲಗು ಬರ್ತಾರಾ ಬರೋಡುತ್ತಾ? ಜಪ್ಪು ಮಂಗತೋಟ ಗೊತ್ತು ಸಾಚಿ ಅನಿಲ್ ಶೆಟ್ಟರ್ ಎರಡನೇ ನಂಬರ್ ನಾಮದಲ್ಲಿ ಚಾನ್ಸ್ ವಿಜಯ ಕರೇಟ್. ಬೆಳ್ಮ ಕನಕೂರು ಇಬ್ರಾಹಿಂ ಸಾಹೇಬ್ ಎರಡನೇ ನಂಬರ್ ನಾಮದಲ್ಲಿ ಚಾನ್ಸ್ ಜಯ ಕರೇಟ್. ಬೆಳ್ಮ ಕಣಕೂರು ನಜೀರ್ ಇಬ್ರಾಹಿಂ ಸಾಹೇಬರ್ನ. ಜಪ್ಪು ಮಂಕುತೋಟ ಗೊತ್ತು ಸಾಚಿ ಅನಿಲ್ ಶೆಟ್ಟರ್ನ ಎರಡನೇ ನಂಬರ್ದ ನಾಮದಲ್ಲಿ ಚಾನ್ಸ್ ಇರಲು. ಜಪ್ಪು ಮಂಕುತೋಟ ಗೊತ್ತು ಸಾಚಿ ಅನಿಲ್ ಶೆಟ್ಟರ್ನ ಎರಡನೇ ನಂಬರ್ದ ನಾಡದಲ್ಲಿ ಚಾನ್ಸ್ ಇರಲು. 14.96. ನಂಬರ್ 23 ವಿಜಯ ಕರೇಟ್. ಬಾಲೆಪುಣಿ ಸತ್ತ ಯುವ ಬಾಂಧವನ ಒಂದನೇ ನಂಬರ್ದ ನಾಮದಲ್ಲಿ ಚಾನ್ಸ್ ವಿಜಯ ಕರೇಟ್. ಅಣ್ಣ ಜಯಕರ ತಕೊಳ್ಳೋ ಚೂರು ಜಲ್ದಿ ಮಾಡ್ಬಿಡು ನಿರ್ಜನ ತಡ ಮಾಡ್ಬರ ಬಲ್ಯತಿ. ಹಾ ಬಿಡ್ತಾರೆ ನಂಬರ್ 42 ಬೆಳ್ಮಕ್ಕನಕೂರು ನಜೀರ್ ಇಬ್ರಾಹಿಂ ಸಾಹೇಬನ ಎರಡನೇ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ತಿರು. ಬೆಳ್ಮಕ್ಕನಕೂರು ನಜೀರ್ ಇಬ್ರಾಹಿಂ ಸಾಹೇಬನ ಎರಲು ಮಾತ್ರ. ಅಣ್ಣ ನಾವರದಲ್ಲಿ ಬಾಗಡ ಚಾನ್ಸ್ ಕಡೆ ಬಾಕಿತ್ನಾಗ್ಲಿ. ನಿಗಲೊಂದು ದಾದ ಕ್ರಮ ಮಾರ್ರೆ ಒಂದು. ನಂಬರ್ ಮಿಂಜೂರು ಪಡುಮನೆ ಅಭಿಷೇಕ್ ಶೆಟ್ಟಿ ನಮ್ಮ ಸಮಿತಿದ ಪರವಾದ ಒಂಜಿ ಶಾಲ್ದ ಮಾನಾದಿಗೆ ಮಲ್ಪಡು ಬಂದಕ್ಕೆ ಏನದಿಲ್ಲ. ಮಿಂಜೂರು ಹೊಸಮನೆ ಅಭಿಷೇಕ್ ಶೆಟ್ಟಿ 13.57 13.57. ಹಲೋ ಓ ನಂಬರ್ 41 ಜಯಕರೆಟ್ ವೇದಿಕೆ ಒಂಜಿ ಪೊರ್ಲು ತುಲ್ಲಿಗೆ ನಂಬರ್ 41 ಬೆಳ್ಮಕನಕೂರು ನಜೀರ್ ಇಬ್ರಾಹಿಂ ಸಾಹೇಬನ ವಿಜಯನ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ಇಲ್ಲು ಜಯಕರೆಟ್. ಅಣ್ಣ ವಿಜಯಕರಕ್ಕೆ ಬಲೆ. ಹಲೋ ಓಬೋ ವೇದಿಕೆ ಒಂಜಿ ಪೊರ್ಲು ತುಲ್ಲೆ ಬಂಡಿನಿ ಅಂದ ದಾದನ್ನ ಜೋಕುಲು ಒಂಜಿ ಖುಷಿ ಕಬ್ಬಳ ಸೋಡ ಸರ್ಬತ್. ನಮ್ಮ ಅಧ್ಯಕ್ಷರೊಂಜಿ ಅನಿಲ್ ಶೆಟ್ಟಿ ಮಾತ ಜೋಕ್ಲೆಲ್ಲಿ ನಿತ್ತಾಕ್ಲೆ ಒಂಜಿ ಬಾಜೆಲ್ದ ಬೆಳ್ಮಕ್ಕನಕೂರು ನಜೀರ್ ಇಬ್ರಾಹಿಂ ಸಾಹೇಬರ್ನ ವಿಜಯನ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ಇರಲು. ಬೆಳ್ಮಕ್ಕನಕೂರು ನಜೀರ್ ಇಬ್ರಾಹಿಂ ಸಾಹೇಬರ್ನ ವಿಜಯನ ನಂಬರ್ದ ನಾವರದಲ್ಲಿ ಚಾನ್ಸ್ ಇರಲು. 13.45. ನಂಬರ್ 40 ಜಯಕರೆಟ್, ನಂಬರ್ 28 ವಿಜಯಕರೆಟ್. ಕೊಂಡವೂರು ಪುರಂದರ್ ಶೆಟ್ರು ನಮ್ಮ ಕಂಬಳಗ ಬೈದೇರು ಅರೆ ಮಾತೆರ ಪರವಾದ ಮೋಕೆಡೆ ಎದುಕೊನೊಂದುಲ್ಲ. ನಂಬರ್ 40 ನಂಬರ್ ಆಯ್ತು ಅಣ್ಣ ನಂಬರ್ ಮಾಡಿ ನೀವು ನಂಬರ್ 40 ಬೆಳ್ಮಕನಕೂರು ಬೆಳ್ಮಕನಕೂರು ಅಂತೆ. ಒಂದು ನಿಮಿಷ ಸರ್ ಆಯ್ತು ನಮ್ಮ ಟೈಮಿಂಗ್ ಸಮಯ ಬರಲಿ ಫಂಟ್ ಫದರ್ ಒಂದು 17.12. ಒಂದು ನಂಬರ್ 28 ವಿಜಯ ಕರೆಕ್ಟ್ ಬರೋದು ಪುನಃ. ನಂಬರ್ 28 ವಿಜಯ ಕರೆಕ್ಟ್ ಬರೋದು ಪುನಃ. ಅಣ್ಣ ಒಂದು ನಂಬರ್ ಐತೆ ಕಡೆ ವಿಜಯ ಕರೆಕ್ಟ್ ವಿಜಯ 15.19 ಬಜಪೆ ಮನೋಜ್ ಶೆಟ್ಟರ್ನ 15.19. ನಂಬರ್ ಪಡಸಂತರತೆ ನಂಬರ್ 46 ಜಯಕರೆಡ್ಡಿ ಪಡಸಾಂತರು ಕಲ್ಯಾಣಿ ನಿವಾಸ ರಾಮದೇಜಿ ಪೂಜಾರನ ಎರಡನೇ ನಂಬರ್ ನಾಮದಲ್ಲಿ ಚಾನ್ಸ್ ಇಲ್ಲ ಜಯಕರೆಡ್ಡಿ. ಒಂದು ಮಿನಿಟ್ ಅಗಲಗಿಲ್ಲ ನಂಬರ್ ಗೊತ್ತಿದೆ ಅವನು ಬರೆಯೋದಿಲ್ಲ. ಅವು ಇತ್ತೆ ಇತ್ತೆ ಇತ್ತ ಅಗಲು ಗಡಿಬಿಡಿ ಅವ್ರು ಚೆನ್ನಾಗಿ ನಿಗಲು ಫೋನ್ ಪತ್ತೆ ನೀ ನಂಬರ್ ಬನ್ನಿ ಗಡಿಬಿಡಿ ಮೂಲಿ. ಅಣ್ಣ ರಾಯ್ ಘರ್ಷನ್ ಮುಂಚೆರ್ತಾನೆ ಮಟ್ಟಲ್ಲಿ ಎತ್ತಂದು ಬತ್ತಿಲ್ಲ ಬತ್ತಿಲ್ಲ ಅದೇ ಹಲೋ ಓ ಎರಲು ಬತ್ತ ಎರಲು ಮಂಜುಟ್ಟಿಡುಲ್ಲ ಪತ್ತನ ಇರುತ್ತೆ. ಮೊಗಲುಗಳ ಗೊತ್ತು ಮೂಲ ಎರು ಬಿಡ್ತಿರುತ್ತೆ ನಂಬರ್ ವಾ ನಮ್ಮನಿಗೆ ಗಂಡಲ್ಲ ಅಗಲೇ ಗೊತ್ತು ನಂಬರ್ ಅಗಲೇ ಇಲ್ಲ ಗೊತ್ತು ಮೂಲ ಎರಲು ಬತ್ತದು. ಅಣ್ಣ ಬಲೆ ಬಲೆ ಒಂದು ಮುಂಚೆ ಎತ್ತಲ್ಲ ಚಾನ್ಸ್ ಬಾಕಿ ನೀವು ಬಲೆ ಒಂದೇ ಕಾಲ ಗಿಡ ಬರ ದೇಲಂಪಾಡಿ ಮೈಯಲ್ಲ ದಾರ ಪತ್ತೊಂದು ಇರಲಿ ನಮ್ದ 14ನೇ ವರ್ಷದ ಜಯ ವಿಜಯ ಜೋಡುಕೊರೆ ಕಂಬಳದ ಈ ಒಂಜಿ ಕೂಟಗು ಶ್ರೀಯುತ ಫೆಲಿಕ್ಸ್ ಸರ್ ಒರಿಜಾನ್ ಓಮ್ಸ್ ಬೈದರು ಮೇರೆಗೆ ಹಾರ್ದಿಕವಾಯಿನ ಸ್ವಾಗತನು ಬಯಸೊಂದಿಲ್ಲ. ಸಮಸ್ತ ಕಂಬಳಾಭಿಮಾನಿನ ಪರವಾದ ಅಂಚನೆ ಜಯ ವಿಜಯ ಜೋಡುಕರೆ ಕಂಬಳ ಸಮಿತ ಪರವಾದ ತುಂಬ ಹೃದಯದ ಸ್ವಾಗತವನ್ನು ಬಯಸೊಂದಿಲ್ಲ. ಫೆಲಿಕ್ಸ್ ರಾಮದೇಜು ಪೂಜಾರನ ಎರಡನೇ ನಂಬರ್ದ ನಾಮದಲ್ಲಿ ಚಾನ್ಸರ್ ಪಡುಸಾಂತೂರು ಕಲ್ಯಾಣಿ ನಿವಾಸ ರಾಮದೇಜು ಪೂಜಾರನ ಎರಡನೇ ನಂಬರ್ದ ನಾಡದಲ್ಲಿ ಚಾನ್ಸರ್ ನಿಗಳು ನಂಬರ್ ಪಲ್ಲೇವೆ ಓಣ 12.79 ಪಡುಸಾಂತೂರು. ಓಯ್ ಸುಖೇಶ್ ನಂಬರ್ 29 ಜಯಕರೆಡ್ ದೇಲಂಪಾಡಿ ಮೈಯಾಳ ಪದ್ಮಾವತಿ ಉಮೇಶ್ ಸುವರ್ಣರ ನಾಮದಲ್ಲಿ ಚಾನ್ಸ್ ಜಯಕರೆಡ್. ಅಣ್ಣ ನಾವರದ ಮಲ ವಿಭಾಗದಾಗಲಿ ಹಲೋ ಎಕಡೆ ಬತ್ತಿನ ನಂಬರ್ ನಲ್ಪಗ್ಯಾವೆ ಕಡಂಬಾರು ಸಂಕದ ಬೈಲು ಸಂಕದ ಬೈಲು ಗೊತ್ತು ಕಾರ್ತಿಕ್ ಅಡಪೇರ್ನಿ 17:12 ಅಗ್ಲ ಸಮಯ. ಏರು ದೇಲಂಪಾಡಿ ಮೈಯಾಳ ಪದ್ಮಾವತಿ ಉಮೇಶ್ ಸುವರ್ಣರ ನಾಮದಲ್ಲಿ ಚಾನ್ಸ್ ಇರಲು. ದೇಲಂಪಾಡಿ ಮೈಯಾಳ ಪದ್ಮಾವತಿ ಉಮೇಶ್ ಸುವರ್ಣಿರ್ನ. ನಂಬರ್ 3 ವಿಜಯ ಕರೆಡ್ ತಲಪಾಡಿ ಶಿವದುರ್ಗ ಮೇಗಿನ ಪಂಜಾಳ ಕೀರ್ತನ್ ರವೀಂದ್ರ ಪಕ್ಕಲ ನಾಮದಲ್ಲಿ ಚಾನ್ಸ್ ವಿಜಯ ಕರೆಡ್. ನಂಬರ್ 42 ಜಯ ಕರೆಡ್. ಬೆಳ್ಮಕನಕೂರು ನಜೀರ್ ಇಬ್ರಾಹಿಂ ಸಾಹೇಬನ ಎರಡನೇ ನಂಬರ್ದ ನಾಮದಲ್ಲಿ ಚಾನ್ಸ್ ಜಯಕರೇಟ್. ಹಲೋ ಓ ತಡ ಇದೆ ಮಗಳು. ಅಣ್ಣ ನಗರಿ ದೊಡ್ಡ ಬಣ್ಣ ತಗ್ಲಿ ಬೋಡು ಚಾನ್ಸ್ ಗಿಡಿ ಅವರ ಬಿ ಮುಳ್ಳೇರಿಯ ಬಿ ಚಾನ್ಸ್ ಗಿಡಿ ಅವರ ಬೋಡು ನನಗೆ. ಅಣ್ಣ ನಾವರದ ಮಲ ವಿಭಾಗದಾಗಲಿ ಬೆಲೆ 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 ಬಿಡ್ತಾರೆ. ನಂಬರ್ 3 ಹಾ ತಲಪಾಡೆ ಶ್ರೀ ಶಿವದುರ್ಗ ಮೇಗಿನ ಮೇಗಿನ ಪಂಜಾಳ ಕೀರ್ತನ್ ರವೀಂದ್ರ ಪಕ್ಕಳರ ನಾವರದಲ್ಲಿ ವಿಭಾಗದ ಚಾನ್ಸರ್ಲು 13.00. ಹಲೋ ಜಯಕರೆಡ್ಡಿ ಬೊಮ್ಮಕನಗೂರು ಬಿ ಅವೇ. ಒಂದು ನಿಮಿಷ ಬಿಡ್ಬಾಲತ್ತೆ. ಒಂದು ನಿಮಿಷ ಬನ್ಪ. ಧನಂಜಯ್ ಧನಂಜಯ್ ಒಂದು ಮಿನಿಟ್. ಬಿಡ್ಬಾಲೆ ಅಲ್ಲ ಬಿಡ್ಬಾಲೆ ಬಿಡ್ಬಾಲೆ. ನಲವತ್ತೆರಡು ಜಯಕರೆಡ್ ನಂಬರ್ ಬಿಡ್ತಾರೆ. ನಂಬರ್ 42 ಬೆಳ್ಮಕನಕೂರು ನಜೀರ್ ಇಬ್ರಾಹಿಂ ಸಾಹೇಬರನ್ನ ರಡನ ಬಡದ ನ್ಯಾಯದಲ್ಲಿ ಚಾನ್ಸರ್ಲು. 15.08. ನಂಬರ್ 35 ಜಯಕರೆಡ್. ನಗರಿ ದೊಡ್ಡಮನೆ ಜೋಕಿಮ್ ಬೆಲ್ಸ್ಟನ್ ಡಿಸೋಜರ್ನ ರಡನ ಬಡದ ನ್ಯಾಯದಲ್ಲಿ ಚಾನ್ಸರ್ಲು ಜಯಕರೆಡ್ ಜಯಕರೆಡ್. ನಂಬರ್ 33 ನಂಬರ್ 37 ಹಾ ಮುಳ್ಳೇರಿ ಎಡಪಾಡಿ ಶಾಂಬಬಿ ಚಂದ್ರಶೆಟ್ಟರ್ನ ರಡನ ಬಡದ ನ್ಯಾಯದಲ್ಲಿ ಚಾನ್ಸರ್ಲು. 16.11 ಬಿಡ್ತಾರೆ. ನಂಬರ್ 35 ನಗರಿ ದೊಡ್ಡ ಮನೆ ಜೋಕಿಮ್ ಮಿಲ್ಸ್ಟನ್ ಡಿಸೋಜರ್ನ ರಡನ್ ನಂಬರ್ ನ್ಯಾಯದಲ್ಲಿ ಚಾನ್ಸರ್ಲು. 15.13. ಅಲ್ಲ ಬಲೆ ಬಲೆ ಇದೆಲ್ಲ ಪಡ್ದೆ ಬಲೆ. ಹಲೋ ಓ ಸರ್ ಸರ್ ಒಂಜಿ ಒಂಜೆ ತೆರಲಿನ ಚಾನ್ಸ್ ಮಾತ್ರ ಅತ್ತೆ ಬಾಕಿ ಅಂದೆ ದೇಲಂಪಾಡಿ ಮೇಳದಾಗಲಿ. ಅಣ್ಣ ಅಲ್ಪ ಅದೇ ಅವು ದಾಂಡದ ಬೈದಿನತ್ತ ಬೇಗ ಬಲೆ. ಹಾಂ ಹಲೋ ಓ ಮೊಗಲಿತ್ತ ಚಾನ್ಸ್ ಗಿಡ ಬರ್ಪಾರ ಆಯ್ತು ಪುಟ್ಟ ತುಂಡಾತನಿಗೆ. ಅವು ಚಾನ್ಸ್ ಗಿಡ ಬರ್ಪಡ ಕೂಡಲೇ ಬರೋಡು. ಕೂಡಲೇ ಬರಲಿ. ಅಣ್ಣ ಬಲೆ ದೇಲಂಪಾಡಿ ಮೇಳದಾಗಲಿ ಬಲೆ ಗಂತ ಬಲೆ. ಹಲೋ ಓ ನಾವರದಲ್ಲಿ ಚಾನ್ಸ್ ಮುಗಿದ ನನ್ನ ನಾವರದ ಮಲ್ಲಾಗೆ ಓಲಾರು ಒಂದೇ ಒಂಜಿ ಪಾಲ್ದಾಗ್ಲಿ ಮಂಜೋಟಿ ಬೈಜಿ ಇರತ್ತ ಅಣ್ಣ. ನಾವರದ ಮಲ್ಲ ವಿಭಾಗದಾಗಲಿ 11 ಗಂಟೆಗೆ ತಯಾರಾದ ಬಾಡು ಬಂತಣ್ಣ. 11.5 ಗಂಟೆ ನಾತ್ ನೆಟ್ಟ ಚಾನ್ಸ್ ಆವೊಂದು ಬತ್ತು ನಾನಲ್ಲಿ ನಿಂಗ್ಲಿ ತಯಾರಾದ ನಲ್ಲ ಬೈಜಿ ಇರತ್ತ. ಬಲೆ ಬಲೆ ತಡವಾಲ್ ಪರವಲ್ಲಿ ಬಲೆ. ದೇಲಂಪಾಡಿ ಮೈಯಾಳ ಪದ್ಮಾವತಿ ಉಮೇಶ್ ಸುವರ್ಣರನ್ನ ನಾವರದಲ್ಲಿ ಚಾನ್ಸ್ ತೇರು. ದೇಲಂಪಾಡಿ ಮೈಯಾಳ ಪದ್ಮಾವತಿ ಉಮೇಶ್ ಸುವರ್ಣರನ್ನ ನಾವರದಲ್ಲಿ ವಿಭಾಗದ ಚಾನ್ಸರ್. ದೇಲಂಪಾಡಿ ಮೈಯಾಳ 13.89. ಹಲೋ ಓ ಕರೆಕಾಲಿ ಕರೆಕಾಲಿ ಅಣ್ಣತ್ತೆ ಮೊಗಲ್ ನಲ್ಲ ವೈದ್ಯರತ್ತೆ ಅಣ್ಣ. ನಿಗಲ್ ಚಾನ್ಸ್ ಕಡೆ ಬಾಕಿ ನಂಗೆ ಬಲೆ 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 ನಿಗಲ್ ತರ ಮಾಡ್ಬಿಡ್ತೀನಿ ನಿಗಲ್ ಬಲೆ. ಅಣ್ಣ ನಾವರದ ಮಲಗಲಿ ಬಲೆ. ಹಲೋ ಓ ನಲ್ಲ ನಾವರದ ಮಲ್ಲಾಗಲಿ ತಯಾರಾದ ಬೈಜೇರಿ ಅಣ್ಣ. ನಾವರದ ಮಲ್ಲರನ್ನ ಯಜಮಾನರಾಗಲಣ್ಣ ದಯದೀತಿ ಗಮನಿಸಲಿ. 11 ಗಂಟೆಗೆ ಬಂತದೆ ಸುದೀಪೇರ. 11 ಗಂಟೆಗೆ ತಯಾರಾದ ಬಾಡು ಬಂತದೆ. 11.5 ಗಂಟೆ ಅಂಡು 10 ಗಂಟೆಗೆ ಆಗಲಿ ಬಂತದೆ. 10 ಗಂಟೆಗೆ ತಯಾರಾದ ಬಲೆ ಅಣ್ಣ. 11.5 ಗಂಟೆ ಅಣ್ಣ 1 ಗಂಟೆ ಬೋಡ ಅಣ್ಣ. ನಾವರದ ಮಲ್ಲರನ್ನಾಗಲಿ ನಾವರದ ಮಲ್ಲರನ್ನ ಕಟ್ಟ 1 ಗಂಟೆ ಬೋಡ ಅಣ್ಣ. ನಾವರದ ಮಲ್ಲಗಲಿ ಚೂರು ಸಹಕಾರ ಕೊರಡು ಈತ ಸಡ ಬರಬಲ್ಲಿ. ಅಣ್ಣ ತಾರ ಬಲೆ ದಾದ ನಿಗ್ಲ ಕತೆ. அடுத்த ಒಂಜೆ ಚಾನ್ಸ್ ಬಾಕಿ ಉಂಟು ನಿಗಲ್ ಬಲೆ ಈತ ಗೆಲುಪು ಉಂಟು ಬಲೆ ಬೇಗ ಬಲೆ. ಅಣ್ಣ ನಾವರದ ಮಲ್ಲಗಲ್ ಬಲೆ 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 ಬಲೆ. ಹಲೋ ಓ ಕುಟ್ಲದ ನಗರ ಪ್ರದೇಶ ನಡಪನಂಚಿನ ಕಂಬಳ ಜಪ್ಪಿನ ಗರಡಿ ಕರಿನ 15 ವರ್ಷದ ಬೊಕ್ಕ ಈ ಕಂಬಳ ಕುಟ್ಟನ ಆಯೋಜನೆ ಮಲ್ತು ದೀಪನಾರೆ ಜಪ್ಪು ಮಣ್ಕು ತೊಡಗುತ್ತ ಅನಿಲ್ ಶೆಟ್ರಿ. ಈ 14ನೇ ವರ್ಷಕ್ಕೆ ಪಾದಾರ್ಪಣೆ ಮಲ್ದ ನಂಚಿನ ಕಂಬಳ ನಾವರದ ಇಲ್ಲಿ ಭಾಗದ ಇರಲು ಕರೆಗೆ ಜತ್ತ ತಗಲ ಚಾನ್ಸ್ ಮಾತ ಮುಕ್ತಾಯ ಆತನ್ರಿ. ಚಾನ್ಸ್ ಮುಕ್ತಾಯ ಆಗಿ ಕೂಡಲೇ ಈ ವರ್ಷದ ಪ್ರಕಾರ ನಾವೆರದ ಮಲ್ಲೆರ್ಲು ಕರೆಗೆ ಜಪ್ಪನಂಚಿನ ಆಹ್ವಾನ ಆಗ್ಲಿ ಕರೆಗೆ ಜಪ್ಪನಂಚಿನ ಪೊರ್ತು ಆಂಡ ನಾವೆರದ ಎಲ್ಲಿರ ಚಾನ್ಸ್ ನಿಗಲಿ ತಯಾರಾದ ಬಾಡು ಬಂದ ವಿನಂತಿ ಮಲ್ದ ಆಗ್ಲಿ ಕೋರಿಕೆ ಕೊಡ್ತ ಆಂಡ ನನ್ನ ಉದೇ ಒಂಜಿ ಪಾಲ್ದಾಗ್ಲಿ ತಯಾರಾದ ಬೈಜಿರತ್ತೆ. ನಾವೆರದ ಮಲ್ಲಾಗ್ಲಿ ಬರ್ಪಾರೆ. ನಿಗ್ಲಿ ದಯಕ್ಕೆ ತಡ ಮಲ್ತೊಂದುಲ್ಲರು ನಿಗ್ಲ ಸಮಸ್ಯೆ ಅವೇನ ತೆರಿಬಾಲತ್ತೆ. ಹಲೋ ಹಲೋ ಸರ್ ಅಲ್ಪ ಅನಿಲ್ ಶೆಟ್ಟಿ ಇದ್ದೀರಾ? ಅನಿಲ್ ಶೆಟ್ಟಿ ಇದ್ದೀರಿ. ಅದು ಇತ್ತನ್ನ ಕೇಳಿ ಜತ್ತನ ಸುತ್ತನ ಚಾನ್ಸ್ ಮಾಡ್ಬೇಕತ್ತ ಹಾಕ್ಲಿಕ್ಕೆ ಖಂಡಿತವಾದಲ್ಲ. ಕರಿ ವರ್ಷ ಬಲ್ಲದ ಎಲ್ಲಕ್ಲೆ ಮಲ್ಲ. ಈ ವರ್ಷ ನಾಯರ್ದ ಮಲ್ಲಕ್ಲೆ ಮಲ್ಪುಗಾಯಿನೊಂಜಿ. ನಮ್ಮ ಕೊರ್ನ ಸಮಯಕ್ಕಾಗ್ಲಿ ಬತ್ತಿ ചേರ್ನಂಡ. ಅವಳ 12 ಅರ್ಧ ಗಂಟೆ ಲೇಟ್ ಆಂಡ್. ಅಂದು. ಅಂಡಲ ಬರ್ಪು ചേರ್ತು ಮಂಡ. ದಾದ ಅರ್ಥ ನೆಕ್. ಜತ್ತನ ಸುತ್ತ ಚಾನ್ಸ್ ಮಲ್ಪುಗ ರಗಾಲೈತಿ. ಸರಿಯಾ ಓಬೋ. ಓ ಪಲ್ಲೆ ಅಲ್ಲಣ್ಣ. ಅಕ್ಲು ಬತ್ತಿ ಜೇಡ್ 5 ನಿಮಿಷ ಸೀದಾ ಚಾನ್ಸಿಗೆ. ಹಾ. ಮೂಲ ಮಂಜೋಟಿ ಮಂಜೋಟಿ ಜಬಡವನ ಬರ್ಚಾವೆ. ಸುಧನ. ಅನಿಲ್ ಶೆಟ್ಟರ್ ಮನೊಂದುಲ್ಲೇರಿ 5 ನಿಮಿಷ ಆಗ್ಲಿಕ್ಕೆ ಅವಕಾಶ ಕೊರೊಂದಿಲ್ಲ. 5 ನಿಮಿಷದ ಬತ್ತಿ ಜನಾಗ್ಲಿ ಸೀದಾ ಗೇಟ್ ತಡೆ ಬಾರ. ಅಂಚನೆ ಮಲ್ಪುಗ ಖಂಡಿತ. ಒಂಜಿ ವರ್ಷದ ಅಂಚನೆ ಆತನು ಮೂಲ ಬನ್ನಾಗ ತಡ ಆತನಾಗ್ಲೇನು ಸೀದಾ ಗೇಟ್ ತಡೆ ಕಡ ಬಿಡ್ದಿರಿ. ಐಕ ಅವಕಾಶ ಮಲ್ತು ಕೊರ್ರ ಬಲ್ಲಿ ಅಣ್ಣ ನನ್ನ ನಿಗ್ಲ 5 ನಿಮಿಷ ಉಂಟು ಆಗ್ಲಿ ಕೂಡಲೇ ತಯಾರಾದ ಬಲ್ಲಿ ನಾವರ್ದ ಮಲ್ಲಾಗ್ಲಿ. ಅಣ್ಣ ನಾವರ್ದ ಮಲ್ಲದ ಗಮನಿಸಲೆ ನಾನು 5 ನಿಮಿಷದ ಪುರ್ಸೊತ್ತು ನಾತ್ ಬರ್ತಕು ನಿಗ್ಲು ಮಂಜೊಟ್ಟೆ ಕಟ್ಟು ತಯಾರಾದ ಬರೋಡು ಬರೋಡಿ 10 ಜನ ನನ್ನ ನಿಗ್ಲು ಗೇಟ್ ಡಬ್ಬಕ್ಕೆ ಬೇರೆ ಗಮನಿಸಲೆ ಬೊಕ್ಕ ಎಂಗ್ಲೆಂಡ್ ನೂರು ಅಂದ್ರೆ ಬಲ್ಲಿ ಬೊಕ್ಕ 5 ನಿಮಿಷದ ಪದ್ಯ ರೂಪಾಯಿ. ಅಲ್ಲ ಒಂಜಿ ಬಲ್ಲ ಚಾನ್ಸ್ ಬಾಕಿ ಉಂಟು ನಿಗ್ಲು ಬಲ್ಲಿ. ಅಲ್ಲ ನಾವದಲ್ಲಿ ಬಾಗಡು ಒಂದ್ ಜೊತೆ ಎಲ್ಲ ಚಾನ್ಸ್ ಬಾಕಿ ಉಂಟು. ಚಾನ್ಸ್ ಆಗ್ಲೇ ಬೇಗ ಬಿಡ್ಪಲ್ಲಿ. ಅಣ್ಣ ಬಲೆ ಒಂದು ದಾದ ಮಾರ ವಾನಮನಲ್ಲಿ ಪುಡ ಅಣ್ಣ ಬಲೆ ನಿಗ್ಲು. ಅಣ್ಣ ಮುಳ್ಳೇರಿಯ ತಗಲಿ ಒಂಜೆ ಚಾನ್ಸ್ ಬಾಕಿ ನಿಗಲ್ ದಾಯ ತಡ ಮಲ್ತೊಂದುಲ್ಲ. ಅಣ್ಣ ಚಾನ್ಸ್ ಆಗ್ಲಣ್ಣ ಮುಳ್ಳೇರಿಯದಾಗ್ಲಿ ಇಯರು ಕರೆಗೆ ಚಪ್ಪಡು ದುಮ್ನಿಗ್ಲೆ ಚಾನ್ಸ್ ಮುಕ್ತಾಯ ಅವಡಣ್ಣ ಎಂಗ್ಲೆ ಸಾಲು ಬರ ಯಾರು ಉಂಡು ದಯದಿದ್ದು ಚಾನ್ಸ್ ಇರ್ಲು. ಹಲೋ ಓ ಸರ್ ಎರಡು ಜೊತೆ ಬಾಕಿ ಉಂಟಾ? ಒಂಜಿ ಒಂಜಿ ನಗರ ತಗಲ ಬಾಕಿ ಉಂಟಾ? ಓ ನಗರ ದೊಡ್ಡ ಮನೆ ಚಾನ್ಸ್ ಬಾಕಿ ಉಂಟಾ? ಚಾನ್ಸ್ ಬಾಕಿ ಬಾಕಿ. ಹಾ ಬಲೆ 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 ನೀವು ಬಲೆ ಬಾಕಿ ಉಂಟು ಮನೆ ಬರೋಡು ನೀವು ಕರೆಕ್ಟ್ ಬರೋಡತ್ತಾ ದಾದ ಈಗ ಮರ ಸುಂದರ ಉಂಟಾ? ಅಣ್ಣ ಒಂಜಿ ಪಾಲ್ದಾಗ್ಲಿ ಕಟ್ಟೆ ತಯಾರಾದ ಬತ್ತಿದ್ದೀರಿ ಬೊಕ್ಕದಾಗ್ಲಿ ಬರೋಡು ಅನಿಲ್ ಶೆಟ್ಟರ್ ಕಡೆ ಒಂದು ಸೂಚನೆ ಕೊಡ್ತೀರಿ. ಆ ಪೊರ್ತು ನಿಗಲಿ ತಯಾರಾದ ಬತ್ತಾರ ನನ್ನ ನಿಗಳಿಗೆ ಮಂಜೊಟ್ಟಿಟ್ಟು ಕರೆಗೆ ಜಪ್ಪನಂಚಿನ ಅವಕಾಶ ಮಲ್ತು ಕೊರ್ಪೇರಿ. ಒಂಜಿ ವೇಳೆ ತಡ ಮಲ್ತದ ಬರ್ತಾರ ನನ್ನ ನಿಗಳಿಗೆ ಮಂಜೊಟ್ಟಿಲ ಕರೆಗೆ ಜಪ್ಪನಂಚಿನ ಅವಕಾಶ ತಿಕ್ಕಂದು ಸೀದಾ ನಿಗಲಿ ಗೇಟ್ ಗೇಟ್ ತಡೆ ಓಡಾಬನು. ಅಣ್ಣ ಅದೇ ಚಾನ್ಸ್ ಗಿಡ ಬಾಕಿ ಇತ್ತು ಬರೋಡು ದಯಮಾಡಿ ಮಲ್ಲ ವಿಭಾಗದಕ್ಕಲು ಜಪ್ಪನಂಚಿನ ಪೊರ್ತು ಜಪ್ಪೋಡು ತುಂಬ ಮಕ್ಕಳ ಚಾನ್ಸ್ ಮುಕ್ತಾಯ ಅವರು ಅಂದು ಒಂಜಿ ನಗರಿ ದಕ್ಕಲ್ಲ ಬೊಕ್ಕೊಂಜಿ ಮುಲೇರಿಯಾ ದಕ್ಕಲ್ಲ. ಅಣ್ಣ ನಗರಿ ದೊಡ್ಡ ಮನ ತಕ್ಕ ಚಾನ್ಸ್ ಗಿಡ ಅವರ ನಿಗಲಿ. ಅವು ನಾಯರ್ ಕಟ್ಟಾತನಗೈತಿ ಅಂಚ ಕಟ್ಟಂದು ಉಳ್ಳರಿಗೆ ಬೊಕ್ಕೊಂಜಿ ಮಾದಾಗ್ಲಿ ಮುಲೇರಿಯಾ ದಕ್ಕಲು ಅಣ್ಣ ಮುಲೇರಿಯಾ ಎಡಪ್ಪಾಡಿ ದಕ್ಕಲು ನಿಖಲ್ ಬರೋಡು ನಿಖಲ್ ದಾದ. ಹಲೋ ಓ ನಗರಿ ದೊಡ್ಡ ಮನೆತ ಒಂಜಿ ಚಾನ್ಸ್ ಬಾಕಿ ಉಂಡು. ಅಂದಂದು ಆರು ಗಿಡನ ಅರುಳ್ಳೇರು ಮುಲ್ಪ ಇರುವೈ ಜಾತಿ. ಹಲೋ ಹಲೋ ಮುಲೇರದ ಚಾನ್ಸ್ ಆತನಿಗೆ ಅಂದ ನಗಲ ಆತಂడి ನಗರಿ ದೊಡ್ಡ ಮನೆತ ಮಾತ್ರ ಒಂಜಿ ಬಾಕಿ ನಾವೇ ನಗರಿ ದಕ್ಕಲ ಬಲೆ ಅಣ್ಣ ನಾವರದ ಮಲ್ಲಗ್ಲಿ ಬಲೆ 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 ಬಲೆ. ವಿದ್ಯುಕ್ತವಾದಿ ಕಮಲಕೂಟದ ಚಾಲನೆ ಆತನು. ಈ ಮನದ ಆರಾಧನದ ಶಕ್ತಿಯಲ್ಲಿ ಮಾತ್ರ ಪ್ರಾರ್ಥನೆ ಮಾಡುತ್ತದೆ. ಆ ಪ್ರಸಾದನೆ ಕನಕ್ಕೆ ಬಾರದು. ಒವೇ ರೀತಿಯ ಲೋಪದೋಷದ ಬರಬಲ್ಲಿ ದೈವ ದೇವರ ಅನುಗ್ರಹ ಸದಾಕಾಲ ಬೋಡುಕೊಂಡು ಮಂಚಿನ ಆ ಭಕ್ತಿ ಸಂಕಲ್ಪ ಪ್ರಸಾದನ ಕನಕ್ಕೆ ಬಾರದೆ ಈ ಕಮಲಕೂಟ ಉದ್ಘಾಟನೆ ಆದ ನಾವಿಡದ ಎಲ್ಲಿ ವಿಭಾಗದ ಚಾನ್ಸ್ ಮಾತ್ರ ಮುಕ್ತಾಯ ಆಯ್ತು. ನಾನು ನಾವಿಡದ ಮನ ವಿಭಾಗದಲ್ಲಿ ಕನಕದ ಪುಡಚಿನ ಪೊರ್ತು ತಯಾರಾತಗೋ ನಗರಿ ದೊಡ್ಡ ಮನೆತ ಎರಡನೇ ನಂಬರ್ದ ಚಾನ್ಸ್ ತರಲು ವಿಜಯ ಕರೆಟುಲ್ಲೇರು ಬಿಡ್ಲಿ. ವೇದಿಕೆಗೆ ಸಮರ್ಪಣೆ ಮಲ್ತೊಂದುಲ್ಲ ಅರೆಗ್ ನಗರಿ ದೊಡ್ಡ ಮನೆ ತಕಲಪಿ ನಗರಿ ದೊಡ್ಡ ಮನೆ ತುಳುನಾಡು ಒಂದು ಪನ್ನಗ ದೈವ ದೇವರ ಉಂಡಾಯಿನ ಪುಣ್ಯ ನಗರಿ ದೊಡ್ಡ ಮನೆ ಬಿ 14.33. ಹಲೋ ನೇತ್ರಾವತಿ ಸುಧಾಕರ ಬರಿಟ್ ನೋಡಪ್ಲಂಚನ ಕುಡ್ಲದ ನಗರ ಪ್ರದೇಶದ ಜಪ್ಪಿನ ಮೊಗರುದ 14ನೇ ವರ್ಷದ ಜಯ ವಿಜಯ ಜೋಡುಕರೆ ಕಮಲ ಜಪ್ಪು ಮೊಣಕತೋಟ ಗುತ್ತು ಅನಿಲ್ ಶೆಟ್ಟನ ಸಾರಥಿ ನಡಪುಲಂಚನ ಜಪ್ಪುದ ಜಯ ವಿಜಯ ಜೋಡುಕರೆ ಕಮಲ ಕೂಟಕ್ಕೆ ನಾಮರದ ಮಲ ವಿಭಾಗದಲ್ಲೂ ಕರೆಗೆ ಜತ್ತೊಂದಿಲ್ಲ. ಕಮಲ ಕ್ಷೇತ್ರದವರು ಏರುತ ಯಜಮಾನಿ ಅದು 14 ವರ್ಷದಿಂದ ಕಮಲನ ಸಂಘಟನೆ ಮಲ್ತು ಇಪ್ಪುಲಂಚನ ಈ ಭಾಗದವರಿ ಪ್ರಬುದ್ಧ ನಾಯಕರೇ ಜಪ್ಪು ಮಣ್ಕೊತ್ತೊಟ್ಟ ಗೊತ್ತು ಅನಿಲ್ ಶೆಟ್ಟನ ಸಾರಥಿ ನಡಪುಲಂಚನ ಈ ಕಮಲೋತ್ಸವಕ್ಕೆ ನಾವೆರ್ದ ಮಲ್ಲ ವಿಭಾಗದಲ್ಲೂ ಕರೆಗೆ ತೊಂದಿಲ್ಲ. ಮಿಜಾರು ಹರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟನ ನಾವರದ ಮಲ್ಲ ವಿಭಾಗದಲ್ಲೂ ಕರೆಗೆ ತೊಂದಿಲ್ಲ. ಮಿಜಾರು ಹರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟನ ನಾವರದ ಮಲ್ಲ ವಿಭಾಗದಲ್ಲೂ ಕರೆಗೆ ತೊಂದಿಲ್ಲ. ಕರ್ನಾಟಕ ಕ್ರೀಡಾರತ್ನ ಪ್ರಶಸ್ತಿ ಪುರಸ್ಕೃತರೇ ಪಣಪಿಲ ಪ್ರವೀಣ್ ಕೋಟ್ಯಾನ್ರಿ ಪಟ್ಟೆ ಗುರುಚರಣ್ ರೀ ಆ ಏರ್ಲೈನ್ ಗಿಡ ಅವನಾಗ್ಲಿ ಕಮಲ ಕ್ಷೇತ್ರದ ಪಾದಾರೋಪಣ ಮಲ್ದನಂಚಿನ ಸುರೂತ ಕಮಲಡೆ ನಾವಡದಲ್ಲಿ ಎಲ್ಲಿ ವಿಭಾಗಡೆ ಬಹುಮಾನ ಪಡೆಯ ಇರುತ್ತೆ ಯಜಮಾನ್ರಿ ಭಜನೆ ಬಹುಮಾನ ತೀರ್ಪಡೆಯ ಇರುತ್ತೆ ಯಜಮಾನ್ರಿ ನಾವಡದ ಮಳ ವಿಭಾಗಗಳ ಸ್ಪರ್ಧೆ ಮಲ್ತೊಂದು ತೀವ್ರ ಮಣಿಂಚಿನ ಹೋರಾಟಕ್ಕೆ ಮಲ್ತೊಂದು ಇಪ್ಪಣಂಚಿನ ಇರುತ್ತೆ ಯಜಮಾನ್ರಿ ಮಿಜಾರು ಹರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟನ ನಾವಡದ ಮಳ ವಿಭಾಗದಲ್ಲೂ ಕರಗಿದ ತೊಂದಲ. ಅಣ್ಣ ದಯದಿದ್ದು ಗಮನಿಸಲೆ ಕಡೇತ 5 ನಿಮಿಷ ಮಾತ್ರ ఇప్పుడు ನಾವರ್ದ ಮಲಾಗ್ಲಿ ಆ ಪೊರ್ತುಡು ಏರು ಮಂಜಟ್ಟಿರು ಉಲ್ಲಾರ ನಿಖಿಲಿನ ಕರೆಗೆ ಮಂಜಟ್ಟಿರು ಜಪಡಾವರಿ ಬೊಕ್ಕ ಬತ್ತರ ನನ್ನ ನಿಲ್ಲಿ ಸೀದಾ ಗೇಟ್ ದಾಟಿ ಪೋಡಾಬುಡು ಐಕ ಅವಕಾಶ ಮಲ್ತು ಕೊರಬಲ್ಲಿ ನಾವರದ ಮಲ ವಿಭಾಗದಾಗಲಿ ಒಂದೊಂಜೆ ಅನಿಲ್ ಶೆಟ್ಟರ್ ನಿಖಿಲೆ ಕಡಕ್ ಕಡಕ್ ಸೂಚನೆ ಕೊರೊಂದುಲ್ಲೇರಿ ಗಮನಿಸಲೆ 5 ನಿಮಿಷಡು ಏರು ಮಂಜಟ್ಟಿರು ಉಲ್ಲಾರ ನಿಖಿಲೇನೆ ಮಂಜಟ್ಟಿರು ಕರೆಗೆ ಜಪಡಾವರಿ ಐದು ಬೊಕ್ಕ ಬತ್ತರ ನನ್ನ ಇಲ್ಲಿ ಸೀದಾ ಗೇಟ್ ದಾಟಿ ಪೋಡಾಬುಡು. ಬಲೆ 80 ಪಡಕ ಬೆಟ್ಟು ಕಲ್ಲ ಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನ ನಾವರದಮಲ ವಿಭಾಗದಲ್ಲೂ ಕರೆಗೆ ಜತ್ತೊಂದಿಲ್ಲ. 80 ಪಡಕ ಬೆಟ್ಟು ಕಲ್ಲ ಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನ ನಾವರದ ಮಲ ವಿಭಾಗದಲ್ಲೂ ಕರೆಗೆ ಜತ್ತೊಂದಿಲ್ಲ. ಕುಂದಬಾರಂದಡಿ ಸ್ವರೂಪೇರು ಆ ಎರಲಿನ ಗಿಡವನಾರು ಒರಿ ಲೋಕ ಉಪಯೋಗಿ ಇಲಾಖೆದ ಗುತ್ತಿಗೆದಾರರಾದ ಬಡಕ ಬೆಟ್ಟುಡು ಒಂಜಿ ಕಮಲಕುಟ್ಟನ ಆಯೋಜನೆ ಮಲ್ಪುನಂಚಿನ ಒಂಜಿ ಮಲ್ಲ ಆಕಾಂಕ್ಷೆ ನಿಧಿ ಒಂದು ಆ ಕರೆತ ಬೇಲೆಲ್ಲ ಪ್ರಾರಂಭ ಒಂದು ಆಯ್ತಾ ಸಂಪೂರ್ಣವಾಗಿ ನಿಂಚಿನ ಮುಂಚೂಣಿ ನಿಪುಣಾರೆ ಕಮಲ ಕ್ಷೇತ್ರದ ನಾವರ್ದ ಎಲ್ಲಿಯ ಬಲುದೆಲ್ಲಿ ವಿಭಾಗಡೆ ಸ್ಪರ್ಧೆ ಮಾಡ್ತದೆ. ನಾವರ್ದ ಮಲ ವಿಭಾಗಗಳ ಸ್ಪರ್ಧೆ ಮಾಡ್ತದೆ ಬಹುಮಾನ ಪಡೆದ ನಿಪುಣಂಚಿನ ಏರುತ ಜಮಾನ್ರೆ 80 ಬಡಕ ಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟನ ನಾವರ್ದ ಮಲ ವಿಭಾಗದಲ್ಲೂ ಕರಗಿ ಜತ್ತೊಂದಲು. ಈ ವರ್ಷ ನಾವರ್ದ ಮಲ ವಿಭಾಗದ ಸ್ಪರ್ಧೆ ಮಾಡ್ತದೆ ಬಹುಮಾನ ಪಡೆಯಿನಾರು. 80 ಬಡಕ ಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟನ ನಾಯರ್ದ ಮಲ ವಿಭಾಗದಲ್ಲೂ ಕರಗಿ ಜತ್ತೊಂದಲು. ಕಾಪು ಕ್ಷೇತ್ರದ ಪೆರ್ಮೆದ ಶಾಸಕರೇ ಸನ್ಮಾನ್ಯ ಗುರುಮೆ ಸುರೇಶ್ ಶೆಟ್ಟರ್ನ ಅಧ್ಯಕ್ಷತೆಡೆ ಸಂದೀಪ್ ಶೆಟ್ಟರ್ನ ಮುಂದಾಳತ್ವದ ನಡಪನಂಚಿನ ಕಂಬಳ ಬಡಗಬೆಟ್ಟದ ಕಂಬಳ. ಪಕ್ಕಪದ ಪೆರಂಗಾಲು ಬಾಬು ತನಿಯಪ್ಪ ಗೌಡರನ್ನ ನಾವರದಮಲ ವಿಭಾಗದವರು ಕರೆಗೆ ಜತ್ತೊಂದಿಲ್ಲ. ಕಕ್ಕೆಪ್ಪದ ಪೆರಂಗಾಲು ಬಾಬು ತನಿಯಪ್ಪ ಗೌಡರನ್ನ ನಾಯರ್ದಮಲ ವಿಭಾಗದವರು ಕರೆಕೆ ಜತ್ತೊಂದಿಲ್ಲ. ಕಂಬಳ ಕ್ಷೇತ್ರದ ಅತ್ಯಂತ ಅನುಭವದ ಮನೆತನ ಇರುತ್ತ ಯಜಮಾನಿಕೆದ ಮನೆತನ ಕಕ್ಕೆಪದ ಪೆರಂಗಾಲು. ಕಂಬಳ ಕ್ಷೇತ್ರದ ನಾವರದಮಲ ವಿಭಾಗಡೆ ಅನೇಕ ವರ್ಷ ಏರ್ಲೈನ್ ಕಟ್ಟದ ಬಹುಮಾನ ಪಡೆ ನೆಂಚಿನ ಎರುತ್ತ ಯಜಮಾನ್ರಿ. ಕರಿನ ವರ್ಷಲ ನಾವರ್ದಮಲ ವಿಭಾಗದ ಅತ್ಯಂತ ಹೆಚ್ಚು ಬಹುಮಾನ ಪಡೆ ನಿಂಚಿನ ಎರುತ್ತ ಯಜಮಾನ್ರೆ. ಈ ವರ್ಷಲ ನಾವರ್ದಮಲ ವಿಭಾಗದ ಸ್ಪರ್ಧೆ ಮಲ್ತದ ಬಹುಮಾನ ಪಡೆದಿಪ್ಪು ನಂಚಿನ ಎರುತ್ತ ಯಜಮಾನ್ರೆ. ಕಕ್ಕಪದ ಪೆರಂಗಾಲು ಬಾಬು ತನಿಯಪ್ಪ ಗೌಡರನ್ನ ನಾವರ್ದಮಲ ವಿಭಾಗದಲ್ಲೂ ಕರೆಗೆ ಜತ್ತೊಂದಿಲ್ಲ. ಅವೇ ಮನೆತನದ ಹುಳುಗೆ ಒರಿ ವಿದ್ಯಾರ್ಥಿ ಜೀವನಲ್ಲ ಎರಲಿನ ಗಿಡದ ಬಹುಮಾನ ಪಡೆ ನೆಂಚಿನ ಒರಿ ಓಟಗಾರೆ ಕಕ್ಕಪದ ಪೆರಂಗಾಲು ಕೃತಿಕ್ ಗೌಡರೇ ಆ ಎರಲಿನ ಗಿಡವನಾರು. ಹಲೋ ಓ ಜತ್ತಿನ ವಾಯರ್ಲೆಗಳ ತರೆ ಜೀವನ ನಿಕಲು ಮೂಲು ಒಂಜಿ ಸರ್ತಿಲ ಪಿರ ಮಲ್ಪೆರೆಜ್ಜಿ ಎದುರು ಒಬ್ಬರನ್ನೇ ಎದುರು ತರೆ ಮುಟ್ಟ ಮಂಜಟೆ ಮುಟ್ಟ ಬೋದು ಗುಂಡ ಪಿರ ಮಲ್ಪೆರೆಜ್ಜಿ ಖಂಡಿತ ಎದುರು ಬಾರೆಜ್ಜಿ ಪಿರ ಬಾರೆಜ್ಜಿ ಮುಲ್ಪ ಗಂತದ್ದು ಬುಡೋಡೆ ಒಂಜಿ ಸರ್ತಿಲ ಪಿರ ಮಲ್ಪೆರೆಜ್ಜಿ ದಯದೀಟ್ ಗಮನಿಸಲೆ ಬೊಕ್ಕ ಅಕುಲ್ ನೇರಿಯನ್ನು ಮೊಕುಲ್ ನೇರಿಯನ್ನು ಬನ್ನರೆಜ್ಜಿ ಏರ್ಲ ಈ ಕಂಬಳದ ವ್ಯವಸ್ಥೆ ಅಂಚ ಉಂಟು. ಈದು ಕಂಠವು ಗೊತ್ತು ನಿರಂಜನ್ ಜೈನ್ರನ ನಾಡದಮಲ ವಿಭಾಗದಲ್ಲೂ ಕರೆಗೆ ಜತ್ತೊಂದಿಲ್ಲ. ಈದು ಕಂಠವು ಗೊತ್ತು ನಿರಂಜನ್ ಜೈನ್ರನ ನಾವರದಮಲ ವಿಭಾಗದಲ್ಲೂ ಕರೆಗೆ ಜತ್ತೊಂದಿಲ್ಲ. ನಾವರದಮಲ ವಿಭಾಗಡೆ ನಾವರದಲ್ಲಿ ವಿಭಾಗಡೆ ಸ್ಪರ್ಧೆ ಮಲ್ತದ್ದು ಬಹುಮಾನ ಪಡೆಯಿನಾರು. ನಾವರದಮಲ ವಿಭಾಗಲ್ಲ ಸ್ಪರ್ಧೆ ಮಲ್ಪರೆ ಕರೆಗೆ ಜತ್ತೊಂದಿಲ್ಲ. ಈದು ಕಂಠವು ನಿರಂಜನ್ ಜೈನ್ರನ ನಾಡದಮಲ ವಿಭಾಗದಲ್ಲೂ ಕರೆಗೆ ಜತ್ತೊಂದಿಲ್ಲ. ಒರಿ ಕೃಷಿಕೆಯಾದೆ ಕೆಟರಸ್ತವರಿ ಉದ್ಯಮಿಯಾದೆ ಕಮಲ ಕ್ಷೇತ್ರದ ಭಾಗವಹಿಸುವ ನಿಪುಣರೇ ಈದು ಕಂಠವು ನಿರಂಜನ್ ಜೈನ್ರನ ನ್ಯಾಯದ ಮಲ್ಲ ವಿಭಾಗದಲ್ಲೂ ಕರೆಗೆ ಜತ್ತೊಂದಿಲ್ಲ. ಇದು ಸುಮಂತ್ ವಿಜಯ ಹರಿಮೀನಾಕ್ಷ ತೋಟ ಹರಿಯಪ್ಪ ಶೆಟ್ಟರ್ನ ನಾಮರದ ಮಲ್ಲ ವಿಭಾಗದ ಜತ್ತಿಯರು ವಿಜಾರು ಹರಿಮೀನಾಕ್ಷಿ ತೋಟ. ಅಣ್ಣ ಎರ್ಲು ಪಾರ್ನಾಗ ನೆಡ್ತು ತುಂಬ ಒರಿಲ ಪಾಡ್ರೆಜ್ಜಿ ಧೈರ್ಯ ಗಮನಿಸಲ್ಲ ಏರ್ಲ ಇಜ್ಜಿ ಹಾ ಸೆನ್ಸಾರ್ ತುಂಬ ಇರಜ್ಜಿ ಅಡೆ ಮುಟ್ಟ ಲಡ್ಡು ಬಕ್ಕರ್ ಪೋಲೆ ಬುಂಡ ಅಡೆ ಮಚ್ಚಿ ಮುಡ್ಚು. ಬಲೆ ಇರಬೆಟ್ಟು ಬಾಲ್ಕಟ್ಟ ಬೇಡು ತೊಂದಲು ಪಡಾರು ಚಂದ್ರಶೇಖರ ಶೆಟ್ಟನ ನಾಯರ್ದಮಳ ವಿಭಾಗದಲ್ಲೂ ಕರಗಿದ ತೊಂದಲು. ಹಲೋ ಓ ಓ ಒರಿ ಮೊಬೈಲ್ ಕಲೆ ಹೊಂದಿರಿ ಕಮಲನದ ಸಂಘಟನೆ ನಿಪುಣಂಚಿನ ಮರಿ ವ್ಯಕ್ತಿನ ಮೊಬೈಲ್ ಮಿಸ್ ಆತಲಿ ಆ ಏರೆಗೆ ಆ ಮೊಬೈಲ್ ತೆಗೆದು ನನ್ನ ನಿಗಲೈನ ಕೊನತೆ ಎತ್ತವಡು ಕೌಂಟರ್ ಕೊನತೆ ಎತ್ತಲೆ ರೆಫ್ರಿ ಕೌಂಟರ್ ತಂದ ಅಲ್ಪ ರಶೀದ್ ಕೌಂಟರ್ ಅಡ್ಡಿ ಕೊನತೆ ಎತ್ತಲೆ ವೇದಿಕೆದ ಕೈತಲ್ ಕೊನತೆ ಎತ್ತವಡು ತಿಕ್ಕಿನಾಗಲಿ. ಕಟೀಲು ಕೊಡೆತ್ತೋರು ಕಿನ್ನಚ್ಚಿಲ್ ಪೃಥ್ವಿ ಶೆಟ್ಟನ ನಾರದಮಳ ವಿಭಾಗದವರು ಕರೆಗೆ ಜೊತ್ತೊಂದುಲ್ಲ. ಕಟೀಲು ಕೊಡೆತ್ತೋರು ಕಿನ್ನಚ್ಚಿಲ್ ಪ್ರತೀಕ್ ಪೃಥ್ವಿ ಶೆಟ್ಟನ ನಾರದಮಳ ವಿಭಾಗದವರು ಕರೆಗೆ ಜೊತ್ತೊಂದುಲ್ಲ. ಕಟೀಲು ಕೊಡೆತ್ತೋರು ಕಿನ್ನಚ್ಚಿಲ್ ಪಡುಸಾಂತೂರು ಸುಖೇಶ್ ಆ ಎರಲಿನ ಗಿಡ ಉಣಾರು ನಾರದ ಎಳ್ಳು ವಿಭಾಗದ ಸ್ಪರ್ಧೆ ಮಲ್ತೊಂದು ಇತ್ತ ನಂಚಿನ ಇರುತ್ತ ಜಮಾನ್ರು ನಾರದಮಳ ವಿಭಾಗ ಅಲ್ಲ ಬಾರಾಟದ ಕಮಲಡಿ ಈ ವರ್ಷದ ಬಾರಾಟದ ಕಮಲ ಎರಡನೇ ಬಹುಮಾನ ತಿರುಪಡೆ ನಿಂಚಿನ ಇರುತ್ತ ಜಮಾನ್ರು ಕಟೀಲು ಕೊಡೆತ್ತೋರು ಕಿನ್ನಚ್ಚಿಲ್ ಪ್ರತೀಕ್ ಪೃಥ್ವಿ ಶೆಟ್ಟನ ನಾರದಮಳ ವಿಭಾಗದಲ್ಲೂ ಕರೆಗೆ ಜೊತ್ತೊಂದುಲ್ಲ. ಕೊಂತೆ ಬರೆಯಬಲ್ಲೆ ಎರು ಉಡ್ಪೇರು. ಕಕ್ಕೆಪ್ಪದ ಪರಂಗಾಲು ಬಾಬು ತನ್ಯಪ್ಪ ಗೌಡನ ನಾಯರದ ಮಲ್ಲ ವಿಭಾಗದ ಇರಲು. ಕಕ್ಕೆಪ್ಪದ ಪರಂಗಾಲು ಬಾಬು ತನ್ಯಪ್ಪ ಗೌಡರ ನಾಮರದ ಮಲ್ಲ ವಿಭಾಗದ ಜೊತೆ ಇರಲು. ಬೆಳವಾಯಿ ಪೇರೋಡಿ ಪತ್ತಿಗೆ ಗೊತ್ತು ತಾನಾಜಿ ಬಿ ಶೆಟ್ಟನ ನಾರದಮಳ ವಿಭಾಗದಲ್ಲೂ ಕರೆಗೆ ದತ್ತೊಂದುಲ ಮಾಂಟ್ರಾಡಿ ಸುಕೇಶ್ ಶ್ರೀಕಾಂತ್ ಮಾಂಟ್ರಾಡಿ ಶ್ರೀಕಾಂತರ ಆ ಇರ್ಲಿನ ಗಿಡ ಉಣಾರು ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ತಾನಾಜಿ ಬಿ ಶೆಟ್ಟನ ನಾಮರ್ದಮಳ ವಿಭಾಗದಲ್ಲೂ ಕರೆಗೆ ಜತ್ತೊಂದುಲ ಕಮ್ಮಳ ಕ್ಷೇತ್ರಡೆ ಇತರಿರಂತರವಾದ ಅಚ್ಚಳಿಯಾದಿ ಪುಡಚನ ಪುದರೆ ಬೆಳವಾಯಿ ಪೆರೋಡಿ ಪುತ್ತಿಗುತ್ತು ತಾನಾಜಿ ಬಿ ಶೆಟ್ಟನ ನಾಡ್ ದಿಲ್ಲಿ ವಿಭಾಗಡ್ಲ ಬಲು ದಿಲ್ಲಿ ವಿಭಾಗಲ ಸ್ಪರ್ಧೆ ಮಲ್ತೊಂದು ಬಹುಮಾನ ಪಡೆದಿತ್ತು ನಂಚಿನ ಇರುತ್ತು ಜಮಾನ್ರೆ ಹಿಡಿತ ದಿನ ನಾವರ್ದ ಮಲ ವಿಭಾಗದ ಸ್ಪರ್ಧೆ ಮಲ್ಪರೆ ಕರಗಿ ಜತ್ತೊಂದುಲೇರೆ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ತಾನಾಜಿ ಬಿ ಶೆಟ್ಟನ ನಾಡದಮಲ ವಿಭಾಗದಲ್ಲೂ ಕರಗಿ ಜತ್ತೊಂದುಲು. ಕಕ್ಕಬದ ಅಂತರ ಕಾಸಿಂ ಕುಂಜಿ ಸಾಹೇಬರ್ನ ನಾರದಮಳ ವಿಭಾಗದಲ್ಲೂ ಕರೆಗೆ ಜತ್ತೊಂದುಲ್ಲ. ಕಕ್ಕಬದ ಅಂತರ ಕಾಸಿಂ ಕುಂಜಿ ಸಾಹೇಬರ್ನ ನಾರದಮಳ ವಿಭಾಗದಲ್ಲೂ ಕರೆಗೆ ಜತ್ತೊಂದುಲ್ಲ. ಕಕ್ಕಪದವು ಅಂತರದ ನಾಯರದ ಮಲ್ಲ ವಿಭಾಗದಲ್ಲೂ ಕರಗಿದ. ಹಲೋ. ಜಿಲ್ಲಾ ಕಂಬಳ ಸಮಿತಿದ ಮಾಜಿ ಅಧ್ಯಕ್ಷರು ಕೂಳೂರು ಬೈಯೋಲು ಪಿ ಆರ್ ಶೆಟ್ಟಿ ನಿರಂಜನ್ ಜೈನ್ರಿನ ಹಾರ್ದಿಕವಾದ ಸ್ವಾಗತ. ನಾಯರದ ಮಲ್ಲ ವಿಭಾಗದವರು. ಚಿತ್ರೋಡು ಕಲಾಯಿ ಬೈಲು ಶಿವಾನ್ಸ್ ಸ್ನೇಹನ್ ಸ್ನೇಹ ಚೇತನ್ ಸುವರ್ಣ ನಾವರದ ಮಳ ವಿಭಾಗದಲ್ಲೂ ಕರಗಿ ಜತ್ತೊಂದಿಲ್ಲ. ಪಿತ್ರೋಡು ಕಲಾಯಿ ಬೈಲಿದ ನಾವರದ ಮಳ ವಿಭಾಗದಲ್ಲೂ ಕರಗಿ ಜತ್ತೊಂದಿಲ್ಲ. ಬಡಕಲ ಶಂಕರ್ ಆ ಏರ್ಲೈನ್ ಗಿಡ, ಬಡಕಲ ಹರೀಶ್ ಆ ಏರ್ಲೈನ್ ಗಿಡವನಾರ್ ಪಿತ್ರೋಡು ಕಲಾಯಿ ಬೈಲಿದ ನಾರದ ಮಳ ವಿಭಾಗದಲ್ಲೂ ಕರಗಿ ಜತ್ತೊಂದಿಲ್ಲ. ತುಳುನಾಡದ ಒಂಜಿ ಜಾನಪದ ಶೈಲಿಡೆ ಪುದರಪಡೆ ನಿಂಚಿನ ಕಂಬಳ ಇಂಚಿತ್ತಿನ ಕಂಬಳ ಕೂಟಡೆ ಭಾಗವಹಿಸುವ ನಿಪ್ಪುನಂಚಿನ ಎರುತೆ ಜಮಾನ್ರಿ ನಾಡ್ದಿಲ್ಯ ದಿಪ್ಪು ನಾಡ್ದ ಬಲದಿಲ್ಯ ವಿಭಾಗ ದಿಪ್ಪು ಈ ವಿಭಾಗಡೆ ಸ್ಪರ್ಧೆ ಮಂತದೆ ನಾವರದ ಮಳ ವಿಭಾಗದ ಸ್ಪರ್ಧೆ ಮಂತದ ನಿಪ್ಪುನಂಚಿನ ಎರುತೆ ಜಮಾನ್ರಿ ಪಿತ್ರೋಳಿ ಕಳಾಯಿ ಬಯಲ್ದೇರ್ಲು ಕರಗಿದತ್ತುನಲು. ಪಿತ್ರೋಡು ಕಲಾಬೈಲ್ ಶಿವಾನ್ಸ್ ಸ್ನೇಹ ಚೇತನ್ ಸುವರ್ಣನ ನಾಡದಮಳ ವಿಭಾಗದಲ್ಲೂ ಕರಗಿದ್ದತ್ತುನಲು. ಕಳ್ಳಿಬಾರ್ ಬಸವನೆ ಪ್ರದ್ಯುಮ್ನ ರಾಜಾರಾಮ್ ರಾಯ್ಕಲ್ನ ನಾಡದಮಳ ವಿಭಾಗದಲ್ಲೂ ಕರಗಿದತ್ತುನಲು. ಕಳ್ಳಿಬಾರ್ ಬಸವನೆ ಪ್ರದ್ಯುಮ್ನ ರಾಜಾರಾಮ್ ರಾಯ್ಕಲ್ನ ನಾಡದಮಳ ವಿಭಾಗದಲ್ಲೂ ಹಿರೇಬೆಟ್ಟು ಬಾಲ್ಕಟ್ಟಬೀಡು ಸಚಿನ್ ಶೆಟ್ಟರ್ನ ನಾಯರದ ಮಲ್ಲ ವಿಭಾಗದವರು. ಹಿರೇಬೆಟ್ಟು ಬಾಲ್ಕಟ್ಟ ಬೀಡದಿರಲು ಕರೆಕ್ಟ್ ಬಂದಿಪ್ಪಣ. ಕಲ್ಲಿಮಾರ ಹೊಸಮನೆ ಪ್ರದ್ಯುಮ್ನ ರಾಜಾರಾಮ್ ರಾಯ್ಕಲ್ನ ನಾಡದ ಮಳ ವಿಭಾಗದ ನಾಡದ ಮಳ ವಿಭಾಗದವರು ಕರೆಕ್ಟ್ ತೊಂದಲ್ಲ. ಕಕ್ಕಪದವು ದಿನೇಶರ್ ಆ ಏರ್ಲೈನ್ ಗಿಡಮನಾರ್ ಒರಿ ಹೈಕೋರ್ಟದ ವಕೀಲೆಯಾದು ರೈ ರಾವ್ ಅಸೋಸಿಯೇಟ್ಸ್ ಪಾಲುದಾರರಾದ ಇಪ್ಪನಾರೆ ಪ್ರದ್ಯುಮ್ನ ರಾಜಾರಾಮ್ ರೈಕಲ್. ಈ ಕಂಬಳದ ಮಲ್ಲ ಜವಾಬ್ದಾರಿ ಇತ್ತು ಕಂಬಳ ಸುಧಾರಿಕೆ ಪಿರವಡು ಪ್ರಾಮಾಣಿಕವಾದ ಪ್ರಯತ್ನ ಮಲ್ತು ನಿಪುಣರೇ ಪ್ರದ್ಯುಮ್ನ ರಾಜಾರಾಮ್ ರೈಕಲು ಅರ್ನ ನಾರದಮಳ ವಿಭಾಗದಲ್ಲೂ ಕರಗಿ ಜತ್ತೊಂದಿಲ್ಲ. ಕಕ್ಕಪದ ಕಳ್ಳಿಮಾರು ಹೊಸಮನೆ ಆ ಕಳ್ಳಿಮಾರು ಹೊಸಮನೆ ಪ್ರದ್ಯುಮ್ನ ರಾಜಾರಾಮ್ ರೈಕಲ್ನ ನಾರದಮಳ ವಿಭಾಗದಲ್ಲೂ ಕರಗಿ ಜತ್ತೊಂದಿಲ್ಲ. ಎರ್ಮಾಲ್ ರೋಹಿತ್ ಹೆಗ್ಡರ್ನ ನಾವರದಮಳ ವಿಭಾಗದಲ್ಲೂ ಕರಗಿ ಜತ್ತೊಂದಿಲ್ಲ. ಎರ್ಮಾಲ್ ರೋಹಿತ್ ಹೆಗ್ಡರ್ನ ಭಜನೆಯನ್ನ ಬರ್ದ ಎರ್ಮಾಲ್ ರೋಹಿತ್ ಹೆಗ್ಡರ್ನ ರಡನೆ ಬರೆದ ನಾರದಮಳ ವಿಭಾಗದಲ್ಲೂ ಕರಗಿದತ್ತೊಂದಿಲ್ಲ. ಎರ್ಮಾಲ್ ರೋಹಿತ್ ಹೆಗ್ಡರ್ನ ಎ, ಎರ್ಮಾಲ್ ರೋಹಿತ್ ಹೆಗ್ಡರ್ನ ಬಿ. ಕೊಡವರು ಜಿತೇಶ್ ರಾಯ್ ಘರ್ಷನ್ ಆ ಇರ್ಲಿನ ಗಿಡವನಾಗಲಿ ರಾಯ್ ಘರ್ಷನ್ ಅಂತಾನೆ ಜಿತೇಶ್ ಮಲ್ಲ ವಿಭಾಗದವರು ಕೋಣ ಕಟೀಲ್ ಕಿನ್ನೆಚ್ಚಲು. ಹಾ ಎರ್ಮಾಲ್ ರೋಹಿತ್ ಹೆಗ್ಡರ್ನ ನಾವರ್ದಮಲ ವಿಭಾಗದಲ್ಲೂ ಕರಗಿ ಜೊತ್ತೊಂದಿಲ್ಲ. ಒರಿ ಮುಂಬೈ ಕಸ್ಟಮ್ಸ್ ಅಸಿಸ್ಟೆಂಟ್ ಕಮಿಷನರ್ ಆದ ನಿವೃತ್ತಿಯಾದ ಇನ್ನು ನಿವೃತ್ತಿ ಜೀವನ ನುಡಿಪುನಾರ್ ಅಸಿಸ್ಟೆಂಟ್ ಕಮಿಷನರ್ ಆದ ಆ ಸೇವೆಯನ್ನು ಮಲ್ತೊಂದು ಇತ್ತೆ ನಿವೃತ್ತಿ ಆದಿಪ್ಪುನಾರ್. ಎರ್ಮಾಲ್ಡ್ ಒಂಜಿ ಹೊಸ ಕರೆ ನಿರ್ಮಾಣ ಮಲ್ತದ ಕಮಲಕುಟ್ಟದ ಒರಿ ಅಧ್ಯಕ್ಷೆ ಆದಿಪ್ಪುನಾರೆ ಎರ್ಮಾಲ್ ರೋಹಿತ್ ಹೆಗ್ಡರ್ ಅವ್ರನ್ನ ನಾರದಮಲ ವಿಭಾಗದ ಎ ಬೊಕ್ಕ ಬಿಯರ್ಲು ಕರಗಿ ಜೊತ್ತೊಂದಿಲ್ಲ. ಅಣ್ಣ ಎದುರ್ಲೆತ್ತಲ್ಲ ಒಂಚೂರು ನಿಗಲಿ. ಬಲೆ ಅನಂತಾಡಿ ಗಣೇಶ್ ನಾರಾಯಣಾಚಾರ್ಯನ ನಾರದಮಲ ವಿಭಾಗದಲ್ಲೂ ಬೆಳವಾಯಿ ಕರಗಜತ್ತೊಂದುಲ್ಲ. ತಾನಾಜಿ ಬಿ ಶೆಟ್ರನ ನಾಯರಮಲ್ಲ ಜತ್ತೇರ್ಲು. ಬೆಳವಾಯಿ ಪೆರಡಿ ಪುತ್ತಿಗೆ ಹೊತ್ತು ತಾನಾಜಿ ಬಿ ಶೆಟ್ಟರ್ನ ಕರೆಕ್ಟ್ ಬರೋದಿಲ್ಲ. ಅನಂತಾಡಿ ಗಣೇಶ್ ನಾರಾಯಣಾಚಾರ್ಯನ ನಾರದಮಲ ವಿಭಾಗದಲ್ಲೂ ಕರಗಜತ್ತೊಂದುಲ್ಲ. ಪುತ್ತೂರು ಸಮೀಪದ ಅನಂತಾಡಿದ ಊರೊಡ್ದು ನಿರಂತರವಾದ ಕಮ್ಮಳ ಕ್ಷೇತ್ರದ ಭಾಗವಹಿಸುವ ನಿಪುಣಂಚನೆ ಋತು ಜಮಾನ್ ಅನಂತಾಡಿ ನಾರಾಯಣಾಚಾರ್ಯನ ಪುದರಡ ಆಣೆದಿದ್ದ ಎರಲು ಭಾಗವಹಿಸುವ ಹೊಂದಿತ್ತ ಇಣೆ ಅನಂತಾಡಿ ಗಣೇಶ್ ನಾರಾಯಣಾಚಾರ್ಯನ ಪುದರಡೆ ಎರಲು ಕರೆಗೆ ಜತ್ತೊಂದುಲ್ಲ. ಅನಂತಾಡಿ ಗಣೇಶ್ ನಾರಾಯಣಾಚಾರ್ಯನ ನಾರದಮಲ ವಿಭಾಗದಲ್ಲೂ ಕರೆಗೆ ಜತ್ತೊಂದುಲ್ಲ. ಕೌಡೂರು ಬೀಡು ತುಷಾರ ಮಾರಪ್ಪ ಭಂಡಾರನ ಭಜನೆ ನಂಬರದ ನಾರದಮಲ್ಲ. ಕೌಡೂರು ಬೀಡು ತುಷಾರ ಮಾರಪ್ಪ ಭಂಡಾರನ ರಡನೆ ನಂಬರದ ನಾರದಮಲ್ಲ ವಿಭಾಗದಲ್ಲೂ ಕರೆಗೆ ಜತ್ತೊಂದಿಲ್ಲ. ಕೌಡೂರು ಬೀಡು ತುಷಾರ ಮಾರಪ್ಪ ಭಂಡಾರನ ಎ, ಕೌಡೂರು ಬೀಡು ತುಷಾರ ಮಾರಪ್ಪ ಭಂಡಾರನ ಬಿ ಎರಲು ಕರೆಗೆ ಜತ್ತೊಂದಿಲ್ಲ. ಉಜಿರೆ ಸ್ಪಂದನ್ ಆ ಇರ್ಲಿನ್ ಗಿಡವನ ಓಟಗಾರ. ಬಂಗಾಡಿ ಇರ್ಷಾದ ಕಿರಣ್ ಪಿತ್ರೋಡಿ ಕಲೆಬೈಲು ಶಿವಾನ್ ಚೇತನ್ ಸುವರ್ಣ ಬಂಗಾಡಿ ಸಿಎಂ ಆ ಇರ್ಲಿನ್ ಗಿಡವನಾರ್ ಪಿತ್ರೋಲಿ ಕಡೆ ಪಿತ್ರೋಡಿ ಕಲಾಯ ಬಯಲ್ದಿರಲು ಕರೆಕ್ಟ್ ಬರೋದು ಪುನಃ. ಕೌಡೂರು ಬೀಡು ತುಷಾರ ಮಾರಪ್ಪ ಭಂಡಾರನ ಮಂಜನೆ ನಂಬರ್ದ ಕೌಡೂರು ಬೀಡು ತುಷಾರ ಮಾರಪ್ಪ ಭಂಡಾರನ ರಡನೆ ನಂಬರ್ದಲ್ಲೂ ಕರೆಕ್ಟ್ ಜತ್ತೊಂದಿಲ್ಲ. ಕೇರಳ ಪಕ್ಕ ಕರ್ನಾಟಕ, ಕೇರಳ ಪಕ್ಕ ಕರ್ನಾಟಕದ ಗಡಿಭಾಗ ಕೌಡೂರು. ಆ ಕೌಡೂರುದ ಊರುಡ್ದು ಕರಾವಳಿ ಭಾಗದ ನಡುಪನಂಚಿನ ಪ್ರತಿ ಒಂಜಿ ಕಮಲನ ಭಾಗವಹಿಸುವ ನಿಪುಣಂಚಿನ ಇರುತ್ತೆ ಜಮಾನ್ರಿ. ಕೌಡೂರು ಬೀಡು ಹರೀಶ್ ಶೆಟ್ಟಿ ಅತಿ ಶೆಟ್ಟಿ ಬೊಂಬಾಯಿಡು ಉದ್ಯಮ ಮಲ್ತೊಂದಿತ್ತೆನ್ನಲ್ಲ ತನ್ನ ತೀರ್ಥ ರೂಪೇಣ ಪುದರ್ಡೆ ನಿತ್ಯ ನಿರಂತರವಾದ ಕಮಲಕುಟ್ಟದ ಭಾಗವಹಿಸುವ ನಿಪುಣಂಚಿನ ಇರುತ್ತೆ ಜಮಾನ್ರಿ. ಕೌಡೂರು ಬೀಡು ತುಷಾರ ಮಾರಪ್ಪ ಭಂಡಾರನ ಪುದರ್ಡೆ ಎ ಬೊಕ್ಕ ಬಿಯರ್ಲು ಕರೆಗೆ ಜತ್ತೊಂದುಲ್ಲ. ಕೌಡೂರು ಬೀಡು ತುಷಾರ ಮಾರಪ್ಪ ಭಂಡಾರನ ಎ, ಕೌಡೂರು ಬೀಡು ತುಷಾರ ಮಾರಪ್ಪ ಭಂಡಾರನ ಬಿಯರ್ಲು ಕರೆಗೆ ಜತ್ತೊಂದುಲ್ಲ. ಕಲಿಮಾರು ಹೊಸಮನೆ ಪ್ರದ್ಯುಮ್ನ ರಾಜಾರಾಮ ರೈಕಲ್ನ ಬಲ್ಲು ನಾಯರ್ದ ಮಲ್ಲ ವಿಭಾಗದಿರಲು ಪಲಿಮಾರು ಹೊಸಮನೆ ತೆರಲು ಕರೆಕ್ಟ್ ಬರೋದು ಪುನಃ. ಕಲ್ಲಿಮಾರು ಹೊಸಮನೆ, ಸಾರಿ, ಕಲಿಮಾರು, ಕಲ್ಲಿಮಾರು ಹೊಸಮನೆ ಪ್ರದ್ಯುಮ್ನ ರಾಜಾರಾಮ್ ರೈಕಲ್ನ ಕಲ್ಲಿಮಾರು ಹೊಸಮನೆ. ಕೊಂಡಾನ ಸಾಯಿ ಸಿಟಿ ಕಿಶೋರ್ ನಾರಾಯಣ ರೈಕಲ್ನ ನಾರದಮಲ ವಿಭಾಗದಲ್ಲೂ ಕರೆಗೆ ಜತ್ತೊಂದಿಲ್ಲ. ವಿಟ್ಲ ಕಿಶೋರ್ ಆ ಇರ್ಲಿನ್ ಗಿಡವನಾರು. ಕೊಂಡಾನ ಸಾಯಿ ಸಿಟಿ ಕಿಶೋರ್ ನಾರಾಯಣ ರೈಕಲ್ನ ನಾರದಮಲ ವಿಭಾಗದಲ್ಲೂ ಕರೆಗೆ ಜತ್ತೊಂದಿಲ್ಲ. ಕೊಂಡಾಣ ನಾರಾಯಣ ರೈಕಲ್ನ ಪುದಾಡ ನಾ ಬಲದಲ್ಲಿ ವಿಭಾಗದಿರಲು ಸ್ಪರ್ಧೆ ಮಾಡ್ತಿದ್ದು ಬಹುಮಾನ ಪಡೆದಿತ್ತು ನಂಚನೆ ಇರುತ್ತೆ ಜಮ. ನಾರದಮಲ ವಿಭಾಗದ ಮುಖಾಂತರ ಬದಿರಲು ಕರೆಗೆ ಜತ್ತೊಂದಿಲ್ಲ. ಕೊಂಡಾಣ ಸಾಯಿ ಸಿಟಿ ಕಿಶೋರ್ ನಾರಾಯಣ ರೈಕಲ್ನ ನಾರದಮಲ ವಿಭಾಗದಲ್ಲೂ ಕರೆಗೆ ಜತ್ತೊಂದಿಲ್ಲ. ಕಕ್ಕೆಪದವಂತರ ಕುഞ്ഞിಬಾರನ ನಾಯರ್ದ ಮಲ್ಲ ವಿಭಾಗದವರು. ಕಕ್ಕೆಪದವಂತರ ಕಾಸಿಂ ಕುഞ്ഞಿ ಸಾಬೇರ್. ಬೋಲದು ಗುತ್ತು ಸತೀಶ್ ಶೆಟ್ಟನ ಭಜನೆ ನಂಬರ್ದ ನಾರ್ದಮಲ್ಲ. ಬೋಲದು ಗುತ್ತು ಸತೀಶ್ ಶೆಟ್ಟನ ರಡನೆ ನಂಬರ್ದ ನಾರ್ದಮಲ್ಲ. ಗೋಲದ ಗುತ್ತು ಸತೀಶ್ ಶೆಟ್ಟನ ಮೂಜನೇ ನಂಬರ್ ನಾಡದಮಲ ವಿಭಾಗದಲ್ಲಿ ಕರಗೆ ಜತ್ತೊಂದಿಲ್ಲ. ಗೋಲದ ಗುತ್ತು ಸತೀಶ್ ಶೆಟ್ಟನ ಎ, ಗೋಲದ ಗುತ್ತು ಸತೀಶ್ ಶೆಟ್ಟನ ಬಿ, ಗೋಲದ ಗುತ್ತು ಸತೀಶ್ ಶೆಟ್ಟನ ಸಿ ಇರಲು ಕರಗೆ ಜತ್ತೊಂದಿಲ್ಲ. ನಾವರ್ದ ಮಲ್ಲ ವಿಭಾಗಡೆ 7 ವರ್ಷ ಸರಣಿ ಶ್ರೇಷ್ಠ ಪ್ರಶಸ್ತಿ ಪಡೆಯಿನಂಚಿನ ಇರುತ್ತ ಯಜಮಾನ್. ಬೊಂಬೈಡ್ ಹೋಟೆಲ್ ಉದ್ಯಮ ಹಿಡಿತೊಂದು ಊರುಡು ಕೃಷಿಕರಾದೆ ನಿರಂತರವಾದ ನಾರದಮಲ ವಿಭಾಗಡೆ A B C A B ವಿಭಾಗಡೆ ಜೊತೆ ಏರ್ಲೈನ್ ಕಟ್ಟದೆ ಭಾಗವಹಿಸೋದಿಪ್ಪನಂಚಿನ ಇರುತ್ತ ಯಜಮಾನ್. ಬೋಲದ ಗುತ್ತು ಸತೀಶ್ ಶೆಟ್ಟರ್ನ ಎ, ಬೋಲದ ಗುತ್ತು ಸತೀಶ್ ಶೆಟ್ಟರ್ನ ಬಿ, ಬೋಲದ ಗುತ್ತು ಸತೀಶ್ ಶೆಟ್ಟರ್ನ ಸಿ ಇರಲು ಕರಗಿ ಜೊತ್ತೊಂದನು. ಅನಂತಾಡಿ ಗಣೇಶ್ ನಾರಾಯಣಾಚಾರ್ಯನ ನಾರದಮಲ ಜತಿಯರ್ಲು. ಅನಂತಾಡಿ ಗಣೇಶ್ ನಾರಾಯಣಾಚಾರ್ಯನ ನಾರದಮಲ ವಿಭಾಗದ ಜತಿಯರು. ಹಲೋ ಓಬೋ ಬಲ್ಲದ ಮಲ್ಲದ ನಕ್ಲಿ ಒಂದು ಸಮಯ ನೋಡು. ಪನಕ 12 ಗಂಟೆ 2.5 ಗಂಟೆಗೆ ಎರ್ಮಾಳ್ ರೋಹಿತ್ ಹೆಗಡೆರ್ನ ನಾವರ್ದ ಮಲ್ಲ ಒಂದು ನಂಬರ್ದ. ಎರ್ಮಾಳ್ ರೋಹಿತ್ ಹೆಗಡೆ ಮುಂಜಾನೆ ನಂಬರ್ದಿರ್ಲು. ಎರ್ಮಾಳ್ ರೋಹಿತ್ ಹೆಗಡೆರ್ನ ಎ. ಎಕ್ಕೂರು ಬಾಬಾ ಶುಭಕರ್ ಶೆಟ್ಟನ ನಾಮರದಮಲ ವಿಭಾಗದ ಭಜನೆ ನಂಬರ್ದಲ್ಲ. ಎಕ್ಕೂರು ಬಾಬಾ ಶುಭಕರ್ ಶೆಟ್ಟನ ನಾರದಮಲ ವಿಭಾಗದ ಎರಡನೇ ನಂಬರ್ದಲ್ಲ. ಮಾಣಿ ಮಾಣಿ ಎಕ್ಕೂರು ಬಾಬಾ ಶುಭಕರ್ ಶೆಟ್ಟನ ನಾವರದಮಲ ವಿಭಾಗದ ಒಂದನೇ ನಂಬರ್ದ. ಮಾಣಿ ಎಕ್ಕೂರು ಬಾಬಾ ಶುಭಕರ್ ಶೆಟ್ಟನ ನಾವರದಮಲ ವಿಭಾಗದ ಎರಡನೇ ನಂಬರ್ದಲ್ಲೂ ಕರೆಗೆ ಜತ್ತುಂದಲ್ಲ. ಕನ್ನಡ ಕಮಲದ ನಾವರದಮಲ ವಿಭಾಗದ ಒಂದನೇ ಬಹುಮಾನ ತೀರ್ಪಡಿನರು ಬೈಂದೂರು ವಿವೇಕ್ ಪೂಜಾರ್, ಸೂರಾಲ್ ಪ್ರದೀಪೇರೆ, ಬಜಗೋಲಿ ಜೋಗಿ ಬಿಟ್ಟು ನಿಶಾಂತ್ ಶೆಟ್ಟರೆ ಆ ಏರ್ಲೈನ್ ಗಿಡವನಾಗಲಿ. ಮಾಣಿ ಎಕ್ಕೂರು ಬಾಬಾ ಶುಭಕರ್ ಶೆಟ್ಟನ ಎ, ಮಾಣಿ ಎಕ್ಕೂರು ಬಾಬಾ ಶುಭಕರ್ ಶೆಟ್ಟನ ಬಿ ಇರಲು ಕರೆಕೆ ಜೊತ್ತೊಂದನು. ಎಕ್ಕೂರ್ದ ಭಾಗಡೆ ಕುಡ್ಲದ ಪರಿಸರಡೆ ಧಾರ್ಮಿಕ ಸಾಮಾಜಿಕವಾದ ಶೈಕ್ಷಣಿಕವಾದ ಸೇವೆಯನ್ನು ಮಲ್ಪನಂಚಿನ ಮಲ್ಲ ಮನಸ್ಸಾರು ಶುಭಕರ್ ಶೆಟ್ಟರು. ಜಪ್ಪಿನ ಮೊಗರದ ಕಮಲಾಡಿ ನಿರಂತರವಾದ ಇರೋ ಯಜಮಾನರಾದ ಭಾಗವಹಿಸೋದಿಪ್ಪನಾರೆ. ಎಕ್ಕೂರು ಬಾಬಾ ಮಾಣಿ ಎಕ್ಕೂರು ಬಾಬಾ ಶುಭಕರ್ ಶೆಟ್ಟನ ಎ ಬೊಕ್ಕ ಬಿ ಇರಲು ಕರೆಗೆ ಜತ್ತೊಂದನು. ಹಲೋ ಹಲೋ ಸುಧನ. ಓ 14 ವರ್ಷದ ಜಪ್ಪಿನ ಮಗರದ ಜಯ ವಿಜಯ ಜೋಡುಕರೆ ಕಮ್ಮಳಕೂಟಗೆ ಕಮ್ಮಳಕೂಟದವರಿ ಪ್ರಧಾನ ತೀರ್ಪುಗಾರರು ತುಷಾರ್ ಮಾರ ಭಂಡಾರನ ಒಂದೇ ನಂಬರ್ದ ನಾರದಮಲ ಜತಿಯರ್ಲು. ಕೌಡೂರು ಬೀಡು ಎ. ಮಾವೀರ. ವಿಜಯ ಜೋಡುಕರೆ ಕಂಬಳದ 14ನೇ ವರ್ಷದ ಹಲೋ. ಕಂಬಳಗ್ ಏಕಲೋಟುಗುಲೆ ಪಲ್ಲೆ, ಪಲ್ಲೆ, ಸಚ್ಚಿರ. ಹರೀಶ್ ಶೆಟ್ಟಿ ಪೆರ್ಮಜೆ ಬೇರೆ ಆರ್ಥಿಕವಾದ ಸ್ವಾಗತ. ಕಂಬಳಕೂಟದವರಿ ಪ್ರಧಾನ ತೀರ್ಪುಗಾರರು, ಚಲನಚಿತ್ರ ನಟರೇ, ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತರು ಎರ್ತೂರು ರಾಜೀವ ಶೆಟ್ಟರು ಈ ಕಂಬಳಕೂಟಕ್ಕೆ ಆಗಮಿಸಿದರೆ ಎರ್ತೂರು ರಾಜೀವ್ ಶೆಟ್ಟರಿಗೆ ಸೇರಿದ ಸಮಸ್ತ ಕಂಬಳ ಅಭಿಮಾನಗಳ ಪರವಾದ, ಕಂಬಳಕೂಟದ ವ್ಯವಸ್ಥಾಪಕನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲ. ಅಂಚನೆ ಕಂಬಳ ಕ್ಷೇತ್ರದ ನಾವಿಡದಲ್ಲಿ ನಾವಿಡದ ಮಳ ವಿಭಾಗದ ಸ್ಪರ್ಧೆ ಮಾಡ್ತದೆ. ಇರುತ್ತ ಯಜಮಾನರಾದ ಭಾಗವಹಿಸಾದ ಬಹುಮಾನ ಪಡೆ ಹೊಂದಿತ್ತು. ಇತ್ತೆ ತೀರ್ಪುಗಾರರಾದ ಕಮಲದ ಸುಧಾರಿಕೆ ಮಲ್ಪನಾರು ಕಂಬಳ ಸಮಿತಿ ರಿಜಿಸ್ಟರ್ಡ್ ಕಮಲದ ತೀರ್ಪುಗಾರರೇ ಕುಕ್ಕಂದೂರು ರವೀಂದ್ರ ಕುಮಾರ್ ಅಲ್ಲಿ ಕಮಲಕೂಟಕ್ಕೆ ಆಗಮಿಸಿದರೆ ಅರೆಗಳ ಆತ್ಮೀಯ ವಾಣಿಜ್ಯನ ಸ್ವಾಗತನ ಬಯಕೊಂದರು. ಮಹಾನಗರ ಅಂಚನೆ ಪಾಲಿಕೆ ಆಯುಕ್ತರಾದ ಕುಡೂರು ತೀರ್ಪುಗಾರರು ಶ್ರೀ ಈ ವರ್ಷದ ರವಿಚಂದ್ರ ನಾಯಕರವರು ಆಗಮಿಸಿದ್ದಾರೆ. ಅವರನ್ನು ನಮ್ಮ ನಿಮ್ಮೆಲ್ಲರ ಪರವಾಗಿ, ಸಮಿತಿ ಪರವಾಗಿ ಪ್ರೀತಿಪೂರ್ವಕವಾಗಿ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸ್ತಾ ಇದ್ದೇನೆ. ಈ ವರ್ಷದ ದಕ್ಷಿಣ ಕನ್ನಡ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತರು ಭುಜಂಗ್ ಶೆಟ್ಟಿ ಅವರ ಹತ್ರ ವಿನಂತಿಸ್ತಾ ಇದ್ದೀನಿ. ಈ ವರ್ಷದ ದಕ್ಷಿಣ ಕನ್ನಡ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತರೆ ಕಮಲದ ತೀರ್ಪುಗಾರರಾದ ಪಂಚನ ಸುದರ್ಶನ್ ಕಂಪ ಆರ್ಲಾಯಿ ಕಮಲಕೂಟಕ್ಕೆ ಆಗಮಿಸಿದರೆ ತೀರ್ಪುಗಾರಿಕೆದ ಸುಧಾರಿಕೆ ಪಣಂಚನ ಸುದರ್ಶನ್ ಕಂಪ ಇವರಿಗೆ ಆತ್ಮೀಯ ಬಣಂಚನ ಸ್ವಾಗತ ಸುಸ್ವಾಗತ. ಮಂಗಳೂರು ಮರಕಡ ಬಾಯಾಡಿ ಮನೆ ಶಾಂತ ಸಂಜಯ್ ಶೆಟ್ಟನ ನಾಡದಮಲ ವಿಭಾಗದಲ್ಲೂ ಎ ಬಕ್ಕ ಬಿ ಎರಲು ಕರೆಗೆ ಜೊತ್ತೊಂದಿಲ್ಲ. ಮಂಗಳೂರು ಮರಕಡ ಬಾಯಾಡಿ ಮನೆ ಶಾಂತ ಸಂಜಯ್ ಶೆಟ್ಟನ ಮೊದಲನೇ ನಂಬರ್ದ ಕಂಬಳ ಸಮಿತಿ ರಿಜಿಸ್ಟರ್ಡ್ ಜಪ್ಪಿನ ಮಗು ಎರಡನೇ ನಂಬರ್ದಲ್ಲೂ 16ನೇ ವರ್ಷದ ಕರೆಗೆ ಜಾತೊಂದಿಲ್ಲ. ಜೋಡುಕರೆ ಕಂಬಳದಲ್ಲಿ ಈ ದಿನ ಅತಿಥಿಗಳಾಗಿ ನಮ್ಮ ಮಂಗಳೂರು ಮಹಾನಗರ ಪಾಲಿಕೆಯ ಮಾಜಿ ಮಹಾಪೌರರುಗಳಾದ ಶ್ರೀ ಶಶಿಧರ್ ಹೆಗಡೆ ಹಾಗೂ ಭಾಸ್ಕರ್ ಸಿದ್ದಕಟ್ಟೆ ಕೆ. ಗುರುಪ್ರಸಾದ್ ಇವರನ್ನು ಈ ಸಮಾರಂಭಕ್ಕೆ ನಕ್ರೆ ಪ್ರೀತಿಪೂರ್ವಕವಾಗಿ ಪವನ್ ನಮ್ಮ ಮಡಿವಾಳರು ಆ ಇರ್ಲಿನ್ ಗಿಡವನಾಗಲಿ ಸ್ವಾಗತಿಸ್ತಾ ಇದ್ದೇನೆ. ಅಂಚನೆ ಅವರಿಗೆ ಮುಡಬಿದ್ರೆ ನಮ್ಮ ಸಮಿತಿಯ ವತಿಯಿಂದ ಒಂಟಿಕಟ್ಟೆ ಸುವಾನ್ ಗೌರವಿಸಬೇಕಾಗಿ ಪಡುಸಾಂತೂರು ಪೃಥ್ವಿರಾಜರು ಆ ಇರ್ಲಿನ್ ಗಿಡವನಂಚನ ಓಟಗಾರನಾಗ. ஒரு ಉದ್ಯಮಿಯಾದ ಕಂಬಳ ಕ್ಷೇತ್ರಡೆ ಭಾಗವಹಿಸುವ ನಿಪುಣಾರಿ ಮಂಗಳೂರು ಮರಕಡ ಬಾಯಾಡಿ ಮನೆ ಸಂಜಯ್ ಶೆಟ್ಟಿ ಇಣುತಿನ ನಾವೃತಮಲ ವಿಭಾಗಡೆ ಎ ಬಕ ಬಿ ಎಂದು ಕರೆಗಿದ ತಂದರು. ಮಂಗಳೂರು ಮರಕಡ ಎ ಬಕ ಬಿ ಎರ್ಮಾಲ್ ರೋಹಿತ್ ಅಗ್ಗರ್ನ ಕರಿಣ ಕಮಲದ ರಡನೆ ಬೊಮ್ಮನ ತಿರುಪಡನೆರು ಎರ್ಮಾಲ್ ಬಿ. ಬಲೆ ಪದವು ತಂಬೆದಾರು ಮಾಲತಿ ಜಯಶೆಟ್ಟನ ನಾಡದಮಳ ವಿಭಾಗದಲ್ಲೂ ಕರಗಿದ ತೊಂದಿಲ್ಲ. ಕೌಡೂರು ಬೀಡು ಪದವು ತಂಬೆದಾರು ರಡ್ಡೆ ನಂಬರ್ ನಾಯರ್ದಮಲ್ಲ ಜತ್ತಿಯರ್ಲು. ಕೌಡೂರು ಬೀಡು ಬಿ ಪದವು ತಂಬೆದಾರು ಮಾಲತಿ ಜಯಶೆಟ್ಟನ ಭಜನೆ ಪದವು ತಂಬೆದಾರು ಮಾಲತಿ ಜಯಶೆಟ್ಟನ ನಾವೃತಮಳ ವಿಭಾಗದಲ್ಲೂ ಕರಗಿದ ತೊಂದಿಲ್ಲ. ಕರ್ನಾಟಕ ಕ್ರೀಡಾ ರತ್ನ ಪ್ರಶಸ್ತಿ ಪುರಸ್ಕೃತರೆ ಕೊಳಕಿರುಬತ್ತೂರು ಆನಂದೇರೆ ಕಲ್ಲಡ್ಕ ಅಭಿಷೇಕ್ ಗಿರ್ಲನ್ ಗಿಡಮ್ನಗರಿ ಪದವು ತಂಬೆದಾರು ಮಾಲತಿ ಜಯಶೆಟ್ಟನ ನಾಡದಮಲ ವಿಭಾಗದಲ್ಲೂ ಕರಗಿದ ತೊಂದರು. ಮಾಳಾನಂದ ನಿಲಯ ಶೇಖರ ಶೆಟ್ಟನ ಒಂಜನೇ ನಂಬರ್ದ ನಾಯರ್ದ ಮಲ್ಲೇರ್ಲು. ಮಾಳ ಆನಂದ ನಿಲಯ ಶೇಖರ ಶೆಟ್ಟನ ಒಂಜನೇ ನಂಬರ್ದ ನಾಯರ್ದ ಮಲ್ಲ. ಮಾಳ ಆನಂದ ನಿಲಯ ಶೇಖರ ಎ ಶೆಟ್ಟನ ಎರಡನೇ ನಂಬರ್ದ ನಾಡ್ದ ಮಲ್ಲ ವಿಭಾಗದಲ್ಲೂ ಕರಗಿದ ತೊಂದಲ್ಲ. ಮಾಳ ಆನಂದ ನಿಲಯ ಶೇಖರ ಎ ಶೆಟ್ಟನ ಎ, ಮಾಳ ಆನಂದ ನಿಲಯ ಶೇಖರ ಎ ಶೆಟ್ಟನ ಬಿ ಇರಲು ಕರೆಕಿದ ತೊಂದಲ್ಲ. ಕಾವೂರು ದೊಡ್ಡ ಸುದರ್ಶನ್ ಮಾಳ ಆದಿಶ್ ಆ ಏರ್ಲೈನ್ ಗಿಡವನಾಗಲಿ. ಬಲ್ಲದ ಮಲ್ಲ ವಿಭಾಗಡೆ ಬಲ್ಲದಲ್ಲಿ ವಿಭಾಗಡೆ ಸ್ಪರ್ಧೆ ಮಲ್ತದ ಬಹುಮಾನ ಪಡೆಯ ನೆಂಚಿನ ಇರುತ್ತೆ ಜಮಾನ್ರೆ. ನಾವಡದ ಮಲ್ಲ ವಿಭಾಗಲ್ಲ ಸ್ಪರ್ಧೆ ಮಲ್ತೊಂದು ಇಪ್ಪನಾಗಲೇ ಬಹುಮಾನ ಪಡೆಯ ನೆಂಚಿನ ಇರುತ್ತೆ ಜಮಾನ್ರೆ. ಮಾಳ ಆನಂದ ನಿಲಯ ಶೇಖರ ಎ ಶೆಟ್ಟನ ನಾವಡದ ಮಲ್ಲ ವಿಭಾಗದಲ್ಲಿ ಮಾಳದ ಪರಿಸರಡೆ ಒಂದು ದೈವಸ್ಥಾನ ಬೊಕ್ಕ ದೇವಸ್ಥಾನದ ಒಂದು ಜೀರ್ಣೋದ್ಧಾರದ ಪೊರ್ತುಲ್ಲ ಸಂಪೂರ್ಣವಾದ ಐತ ಮುಂಚು ನೀಡಿತ್ತೊಂದು ಐಕೆ ಜೀರ್ಣೋದ್ಧಾರ ಮಲ್ಪನಲ್ಪ ಮಲ್ಲ ಸಹಕಾರ ಮಲ್ದ ನಂಚಿನ ಮಲ್ಲ ಮನಸ್ಸಾರೆ. ಮಾಳ ಆನಂದ ಲೀಲೆಯ ಶೇಖರ ಎ ಶೆಟ್ಟನ ನಾರದ ಮಲ್ಲ ವಿಭಾಗದಲ್ಲೂ ಕರಗಿದ. ಬೋಳದ ಗುತ್ತು ಜಗದೀಶ್ ಶೆಟ್ಟರ್ ನಾರದ ಮಲ್ಲ ಒಂಜಿನ ಮಧ್ಯೆ ಚಾನ್ಸ್ ದೇರ್ಲು. ಬೋಳದ ಗುತ್ತು ಸತೀಶ್ ಶೆಟ್ಟನ ನಾವರದ ಮಲ್ಲ ವಿಭಾಗದ ಒಂಜನೇ ನಂಬರ್ದನ್ನು. ಉಸ್ಮಾನ್ ಸುರೇಶ್ರೀ ರತ್ನ ಸದಾಶಿವ ಶೆಟ್ಟನ ನಾರದಮಲ ವಿಭಾಗದಲ್ಲೂ ಕರಗಿದ ತೊಂದಲ. ಉಸ್ಮಾರು ಸುರೇಶ್ರೀ ರತ್ನ ಸದಾಶಿವ ಶೆಟ್ಟನ ನಾವಡದಮಲ ವಿಭಾಗದಲ್ಲೂ ಕರಗಿದ ತೊಂದಲ. ಬಂಬ್ರಾಣ ಬೈಲು ವಂದಿ ಶೆಟ್ರೆ ಬೈಂದೂರು ಮಂಜುನಾಥ್ ಗೌಡ್ರು ಆ ಎರ್ಲೇನ್ ಗಿಡಮನಗಲಿ. ಹೊಸ್ಮಾರು ಸುರೇಶ್ರೀ ರತ್ನ ಸದಾಶಿವ ಶೆಟ್ಟನ ನಾರದಮಲ ವಿಭಾಗದಲ್ಲೂ ಕರಗಿದ ತೊಂದಲು. ಕಂಬಳದ ಕ್ಷೇತ್ರದ ಎರಡು ಮೂಜಿ ವರ್ಷದಿಂಚ ಎರಡು ಮೂಜಿ ನಾಲ್ಕು ವರ್ಷದಿಂಚ ಇರ್ಲಿನ ಕಟ್ಟದ ಬಹುಮಾನ ಪಡೆದು ರಚನೆ ಇರುತ್ತೆ ಜಮಾನ್ರಿ. ನಾವಡ್ದ ಎಲ್ಲಿ ವಿಭಾಗದ ಪಾದಾರ್ಪಣ ಮಲ್ತದೆ ಇತ್ತ ನಾವಡ್ದ ಮಲ್ಲ ವಿಭಾಗದ ಕರಿನ ವರ್ಷದ ಸನ್ನಿಶ್ರೇಷ್ಠ ಬಹುಮಾನ ಪಡೆದ ಇರುತ್ತೆ ಜಮಾನ್ರಿ. ಉಸ್ಮಾರು ಸುರೇಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ ನಾವಡ್ದ ಮಲ್ಲ ವಿಭಾಗದಲ್ಲಿ ಕರಗಿದ ತೊಂದಲ್ಲ. ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ಎರಡನೇ ನಂಬರ್ದಲ್ಲೂ. ಹಲೋ, ನಮ್ಮ ಮಹಾನಗರ ಪಾಲಿಕೆಯ ಆಯುಕ್ತರಾದ ಇಚಲಂಗೋಡು ಕಡುಮಾಡಿ ಮನೆ ಪ್ರೇಮನಾಥ ಪೆರಗಡರ್ನ ಒಂಜನೇ ನಂಬರ್ದ ನಾರ್ದಮಲ್ಲ. ಗೌರವದ ಅಭಿನಂದನೆ. ಇಚಲಂಗೋಡು ಕಡುಮಾಡಿ ಮನೆ ಪ್ರೇಮನಾಥ ಪೆರಗಡರ್ನ ಎರಡನೇ ನಂಬರ್ದ ನಾರ್ದಮಲ್ಲ ವಿಭಾಗದಲ್ಲಿ ಕರಗಿದ ತೊಂದಲ. ಶ್ರೀ ಅನಿಲ್ ಶೆಟ್ಟಿ ಇಚಲಂಗೋಡು ಕಡುಬಾಡಿ ಮನೆ ಪ್ರೇಮನಾಥ ಪೆರಗಡರ್ನ ಎ, ಇಚಲಂಗೋಡು ಕಡುಬಾಡಿ ಮನೆ ಪ್ರೇಮನಾಥ ಪೆರಗಡರ್ನ ಬಿ ಇರಲು ಕರಗಿದ ತೊಂದಲ. ಇರಬೆಟ್ಟು ಬಾಲ್ಕಟ್ಟಬೇಡು ಸಚಿನ್ ಶೆಟ್ಟರ್ನ ನಾಯರ್ದ ಮಲ್ಲೇರ್ಲು. ಸಚಿನ್ ಶೆಟ್ಟರ್ನ ನಾಯರ್ದ ಮಲ್ಲೇರ್ಲು. ಇರಬೆಟ್ಟು ಬಾಲ್ಕಟ್ಟಬೇಡು. ಹಿರಬೆಟ್ಟು ಬಾಲ್ಕಟ್ಟ ಬೀಡಿದರು. ಗ್ರಾಮೀಣ ಕ್ರೀಡೆಯಾದ ಕಂಬಳಕ್ಕೆ ತುಂಬ ಪ್ರೋತ್ಸಾಹವನ್ನು ನೀಡುತ್ತಿರುವಂತಹ ಆಯುಕ್ತರಿಗೆ ನಮ್ಮೆಲ್ಲರ ಪರವಾಗಿ ಹಾಗೂ ಕಂಬಳಾಭಿಮಾನಿಗಳ ಪರವಾಗಿ ನಾವು ತುಂಬು ಹೃದಯದ ಧನ್ಯವಾದಗಳನ್ನು ಅರ್ಪಿಸುತ್ತೇವೆ. ಇನ್ನು ಮುಂದೆಯೂ ನಿಮ್ಮ ಈ ಸಹಕಾರವನ್ನು ಬೇಡುತ್ತಾ ಅಭಿನಂದನೆಗಳು. ಮರ್ಯಾಡೆ ಅನ್ವರ್ ಬೊಕ್ಕ ಸಂಪತ್ ಗಟ್ಟಿ ಆ ಏರ್ಲೈನ್ ಗಿಡವನಾಗಲಿ. ಇಚಲಂಗೋಡು ಗಡುಪಾಡಿ ಮನೆ ಪ್ರೇಮನಾಥ್ ಪೆರಗಡೆರ್ನ ಎ ಬೊಕ್ಕ ಬಿ ಅನ್ನು ಕರೆಗೆ ತೊಂದಲ್ಲ. ಕಣಪಳದ ವಿಭಾಗದ ಸ್ಪರ್ಧೆ ಮಲ್ತೊಂದು ಈ ವರ್ಷದ ಕಂಬಳದ ಭಾಗವಹಿಸುವ ಯಜಮಾನರೇ ಅಭಿನಂದನೆಗಳು. ಇಚಲಂಗೋಡು ಹೈಕೋರ್ಟ್ ವಕೀಲರು ಕಡುಪಾಡಿ ಮನೆ ಸುಧೀಶ್. ಪ್ರೇಮನಾಥ್ ಪೆರಗಡೆಯನ್ನ ನಾಡದಮಲ ವಿಭಾಗದ ಎ ಬೊಕ್ಕ ಬಿ ಎರಲು ಕರೆಗಿದ್ದತ್ತು ನಿಖಿಲ್ ಇವರು ಬೆಂಗಳೂರಿನಿಂದ ಈ ಕಂಬಳದ ಅಭಿಮಾನದಲ್ಲಿ ಬಂದಿದ್ದಾರೆ. ಇವರಿಗೂ ನಮ್ಮೆಲ್ಲರ ಪರವಾಗಿ ಅಭಿನಂದನೆ ಸಲ್ಲಿಸಿ ಅವರಿಗೆ ಶಾಲಿನ ಗೌರವವನ್ನು ಮಾಡ್ತಾ ಇದ್ದಾರೆ ನಮ್ಮ ಪ್ರದ್ಯುಮ್ನ ಶೆಟ್ಟಿ ಇವರು, ಪ್ರದ್ಯುಮ್ನ ರಾಯ್ ಕಲ್ಲಿಮಾರಿ ಅವರು. ಬೋಲದು ಸತೀಶ್ ಶೆಟ್ಟರ್ನ ಮೂದಿನ ನಂಬರ್ ನಾರದಮಲ್ಲ ಜತ್ತಿಯರ್ಲು. ಬೋಲದು ಗುತ್ತು ಸತೀಶ್ ಶೆಟ್ಟರ್ನ ಸಿ ನಾಮರದಮಲ ವಿಭಾಗದ ಮುಂಜಾನೆ ನಂಬರ್ದಲ್ಲೋ. ಬೋಲದು ಗುತ್ತು, ಬೋಲದು ಗುತ್ತು ಸಿ. ಅಲ್ಲ ನಾಗರದಮಲ್ಲ ವಿಭಾಗದ ಗಿಡ ಪೋಯಿನಾಕಲು ಚಾನ್ಸ್ ಗಿಡಾರ ಗೇಟ್ ದಡಿಯಲ್ಲಿ ಪತ್ತೊಂದು ಬರಡು ಸಹಕಾರ ಕೋಡು ನಾಯರ್ದ ಮಲ್ಲ ವಿಭಾಗದಕಲು ಯಜಮಾನ್ರ ಗಮನಿಸಲಿ ಗಿಡ ಒಂದು ಪೋಯಿನಾಕಲು ಚಾನ್ಸ್ ಗಿಡಾರ ಇರಲೇನು ಪತ್ತೊಂದು ಬಲಿ. ಸ್ವಯಂ ನಾಯಕ್ ಕೊಲ್ನಾಡು ಗುತ್ತು ಮೇರೆ ಬೈದರು ಮೇರೆಲ್ಲ ನಮ್ಮ ಆತರ್ನ ಬರವಾದಿ ಕಮಲಗ್ ಹಾರ್ದಿಕವಾದ ಸ್ವಾಗತ ಮಂತಂದುಲ್ಲ. ಅಣ್ಣ ನಾವರದ ವಿಭಾಗದಾಗಲಿ ಕರೆಡಿದ ಮಿತ್ತು ಬತ್ತ ಹಿಡಿದು ಬೊಕ್ಕ ನಿಗಲಿ ಚಾನ್ಸ್ ಗಿಡವರನ್ನ ಗೆಡ್ದಡೆ ಪೋಡು. ಮಾಣಿ ಎಕ್ಕೋರು ಬಾಬಾ ಶುಭಾಕರ ಶೆಟ್ಟನ ನಾರದಮಲ್ಲ ಒಂಜನೇ ನಂಬರ್ದ ಕರ್ಣಕಮಲದ ಒಂಜನೇ ಬಹುಮಾನದ ತೀರ್ಪಾಡೆ ನೇರಲು. ಮಾಣಿ ಎಕ್ಕೂರು ಬಾಬಾ ಶುಭಾಕರ ಶೆಟ್ಟನ ನಾವರ್ದಮಲ್ಲ ಮಾಣಿ ಎ. ನಾವೆರ್ದ ಮಲ್ಲ ವಿಭಾಗಡಿ ಇದಮಟ್ಟ 30 ಜೊತೆಯಲ್ಲಿ ಇನ್ನಿಟ್ಟ ಕೂಟೋಡು ಪಾಲು ಪಡೆಯವರ ಕರೆಗೆ ಜೊತೆ 14ನೇ ವರ್ಷದ ಜಪ್ಪಿನ ಮಗುರದ ಜಯ ವಿಜಯ ಜೋಡ್ಕರೆ ಕಮಲ ಕೊಟ್ಟರು. ನಾವೆರ್ದ ಎಲ್ಲಿ ವಿಭಾಗಡು 52 ಜೊತೆ, ನಾವೆರ್ದ ಮಲ್ಲ ವಿಭಾಗಡು 30 ಜೊತೆ, ಅಂಚೆ 82 ಜೊತೆ ಇರಲು ನಾವೆರ್ದ ಎಲ್ಲಿ ಮಲ್ಲ ವಿಭಾಗಡಿ ಇಂತ ಕೂಟೋಡು 14ನೇ ವರ್ಷದ ಜಪ್ಪುದ ಜಯ ವಿಜಯ ಜೋಡ್ 14ನೇ ವರ್ಷದ ಮೇಯರ್ದ ಜಯ ವಿಜಯ ಜೋಡ್ಕರೆ ಕಮಲ ಕೊಟ್ಟಾಡೆ ಜಪ್ಪುದ ಜಯ ವಿಜಯ ಜೋಡ್ಕರೆ ಕಮಲ ಕೊಟ್ಟಾಡೆ ನಾವಿರ್ದ ವಿಭಾಗಡ್ ಪಾಲ್ ಪಡೆಯುವುದಲ್ಲೇ 82 ಜೊತೆ ಇರಲು. ಕಮಲ ಕೂಟದ ಹಿರಿಯ ತೀರ್ಪುಗಾರ ನಿಂಚಿತ ಎಟ್ಟೂರು ರಾಜೀವ್ ಶೆಟ್ಟರಿಗೆ ಕಮಲದ ಗೌರವದ ಶಾಲನ್ನು ಪಾಡ್ದೀನಿ. ಕುಕ್ಕುಂದೂರು ರವೀಂದ್ರ ಕುಮಾರ್ರಿಗೆ ಮೋಕಿಡಿ ಎತ್ಕೊಂಡಲ್ಲೇರಿ ಈ ಕಮಲದ ಸಾರಥ್ಯ ವಹಿಸಿದ ಮಾಣಿ ಎಕ್ಕೂರು ಬಾಬಾ ಶುಭಾಕರ ಶೆಟ್ಟನ ನಾರದ ಮಲ್ಲರಡ್ಡಿ ನಂಬರ್ ದೇರ್ಲು. ಮಾಣಿ ಎಕ್ಕೂರು ಬಾಬಾ ಶುಭಾಕರ್ ಶೆಟ್ಟನ ನಾವರದ ಮಲ್ಲರಡ್ಡಿ ನಂಬರ್ದ ಅಂಚನೆ ಸುದರ್ಶನ್ ಕಂಪ ಮೇರೆಗಲ ಕಮಲ ಕುಟುಗು ಮೋಕಿಡಿ ಎತ್ಕೊಂಡಲ್ಲೇರು. ಶಿರುವ ವಿಶ್ವನಾಥ್ ಪ್ರಭುಕ್ಲೆಗ್ಲ ಈ ಕೂಟಗು ಮೊಕ್ಕೆಡೆ ಎತ್ಕೊಂದುಲ್ಲೆ. ಹಲೋ ಓಪನ್ನೆ ಲೀಸ್ಟ್ ಒಂಜಿ ಕಡೆ ಪುರ್ಲಿ ನಾನು ಚಾನ್ಸ್ ತರ್ಲೇನು ಬುಡ್ಬಾಬಾ ಬತ್ತೀಜೇರು ಬರಡಾತ್ರಿ ಅಣ್ಣ ಚಾನ್ಸ್ ಆಗ್ಲಿ ತರ ಬುಡ್ಬಾಲಿ. ಮಂಗಳೂರು ಮರಕಡ ಬಾಯಾಡಿ ಮನೆ ಶಾಂತ ಸಂಜಯ್ ಶೆಟ್ಟನ ಒಂದನೇ ನಂಬರ್ದ ನಾಯದ ಮಲ್ಲೇರ್ಲು. ಮಂಗಳೂರು ಮರಕಡ ಬಾಯಾಡಿ ಮನೆಯೇ, ಮಂಗಳೂರು ಮರಕಡ ಬಾಯಾಡಿ ಮನೆ. ಅಣ್ಣ ಚಾನ್ಸ್ ಹಾಕಲು ಬದಿತ್ತಾರ ಬಲಿ ಗೇಟ್ ತಲುಪ ತೋರ್ಚಿ ಇಂಚು ಬಲಿ ಜಯ ಕರೆಕ್ ಬಲಿ. ಹಲೋ ಅಲ್ಪ ಜಯ ಕರೆತ್ತ ಬರಿ ಟಿಪ್ಪನಕ್ಲು ಒಂಚೂರು ಇಂಚು ಬಲಿ ವಿಜಯ ಕರೆತ್ತ ಮಿಕ್ ಬಲಿ. ಪಲ್ಲೆ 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 ಹಲೋ ಪಲ್ಲೆ. ಹಲೋ ನಮ್ಮ ಡಿಸ್ಟಿಕ್ದ ಒಂಜಿ ಹಿರಿಯ ಆಫೀಸರ್ನಕ್ಲು ಪ್ರೌಲ್ಲೇರು. ನಮಕ್ ಕಂಬಲಗ ಬಾರಿ ಬಂಗೋಡು ಇಪ್ಪುನ ಟೈಮ್ ಅನುಮತಿ ತಿಕ್ಕಿನಿ ಬಾರಿ ಬಂಗೋಡು. ಅಂದ ಅಂದ್ ಇತ್ತೇನೆ ಮೂಲು ಮಂಜೊಟ್ಟಿಲ್ಲ ಗಂತಿಲ್ಲ ಅಂಚ ದಾಲ ಮಲ್ತಾರನ. ಅಣ್ಣ ಅಲ್ಪ ಪ್ರಕಾಶರೇ ಒಂಜಿ ಚೂರು ಎರ್ಲಿನ್ ಗಿಡ್ತೊಂದು ಬರೋಣ ಮಾತಾ ಗಿಡ್ಪನಗಲೇ ಬನ್ನೋಡು. ಯಾನ್ ದಾಲ ತುಳುಟು ಪಂಡ ಪಂಡ ಅರ್ಥ. ಪಂಡ ಏರೇರು ಇಲಾಖೆ ಪೂರ ಬತ್ತದ ತೂವೊಂದುಲ್ಲೆ. ಅಂದಂದು. ಮಂಜೊಟ್ಟಿ ಬತ್ತಿಯನ ಬೊಕ್ಕ ದಾದ ಕಾರ್ಯಕ್ರಮ ಚೂರು ಕಮ್ಮಿ ಮಲ್ಪುನ ವ್ಯವಸ್ಥೆ ನೀವು ಮಾತಿಲ್ಲ ಸಹಕಾರ ಕೊರಡು ದಯದೀದ್ ಏರ್ಲಿನ್ ಗಿಡ್ಪನಗಲಿ. ಅಂದು ಅಣ್ಣ ಎರ್ಲಿನ ಗಿಡವನ್ನ ಹಾಕಲಿ ಗಮನಿಸಲಿ ಮಂಜೊಟ್ಟಿಡವಡು ಒಲ್ಪಲ ಒಲ್ಪಲ ಪೆಟ್ಟು ಆಕರಿಚ್. ಅಕಲೆ ಅಕಲೆ ಕರೆಕ್ ಇತ್ತ ಬರಿಯರ ಉಲ್ಲೆರ್ ಅಂಚಿಗ್. ಅಂಚಿನ ಅವ್ಲು ಪೂರ ಅಕ್ಲೆ ವ್ಯವಸ್ಥೆ ತೂವೊಂದು. ನಮ್ಮ ಇನ್ನಿತ ಈ ಕಂಬಲಗ್ ಮಾಜಿ ಮೇಯರ್ ಆನಂಚಿನ ಶಶಿಧರ್ ಹೆಗ್ಡೆರ್ ಬೈದೆರ್ ಅರೆಗ್ ಪೊರ್ಲುದ ಮಾನಾದಿಗೆ ಮಲ್ದ ಆರು ಕಮಲದ ಬಗ್ಗೆ ಬೊಕ್ಕ ನಮ್ಮನ ಉದ್ದೇಶದ ರಡ್ಡ್ ಪಾತೆರ ಪಾತೆರುವೆರ್ ನನ್ನ ಶಶಿಧರ್ ಅಣ್ಣಗ್. ಸ್ಥಳೀಯ ಸಾನ್ನಿಧ್ಯದ ದೇವರಿಗೆ ಬೊಕ್ಕ ಪರಿವಾರ ದೇವರಿಗೆ ಮಂಗಳೂರು ಮರಕಡ ಬಾಯಾಡಿ ಮನೆ ಶಾಂತ ಸಂಜಯ್ ಶೆಟ್ಟನ ನಾಯರದ ಮಲ್ಲ ರಡ್ನೇ ನಂಬರ್ ದೇರ್ಲು. ಮಂಗಳೂರು ಮರಕಡ ಬಾಯಾಡಿ ಮನೆ ಬಿ. ಒಂಜಿ ರೀತಿಡ್ ಜಪ್ಪಿನ ಮೊಗರಡು ಜಯ ವಿಜಯ ಜೋಡುಕರ ಕಂಬಳ ಸಮಿತಿದ ವತಿಯಿಡ್ದು ನಡಪುನಂಚಿನ ಜಯ ವಿಜಯ ಕಂಬಳದ ಒಂಜಿ ಕಾರ್ಯಕ್ರಮಡು ನಮ್ಮ ಮಾತ ಸೇರೊಂದ ನೆಟ್ಟು ವೇದಿಕೆಡು ನಮ್ಮ ಹಿರಿಯರ ನಂಚಿನ ಭುಜಂಗ್ ಶೆಟ್ಟುಳ್ಳೇರು ಮಂಗಳೂರು ಮಹಾನಗರ ಪಾಲಿಕೆದ ಮಾಜಿ ಮೇಯರಾಯನ ಭಾಸ್ಕರ್ ಕೆ ಹಲೋ. ಮಾಜಿ ಸದಸ್ಯರಾಯನ ವೀಣಾ ಪಲ್ಲೆ. ಜಯ ಕರೆಕ್ಟ್ ನಾಯರದ ಮಲ್ಲ ವಿಭಾಗದ ಚಾಂತೇರ್ಲು. ಏರ್ ಬತ್ತೇರೆ? ರವಿಚಂದ್ರ 80 ಬಡಗ ಬೆಟ್ಟು ಕೊಲ್ಲಬಾಪು ಶ್ರೀಕಾ ಸಂದೀಪ್ ಶೆಟ್ಟನ ನಾಯರದ ಮಲ್ಲ ಚಾಂತೇರ್ಲು ಜಯ ಕರೆಕ್ಟ್. ಜಯ ಕರೆಕ್ಟ್ ತಾರೊಂದಲ್ಲಿ ನಾವೆಲ್ಲ ಮಲ್ಲ ವಿಭಾಗದ ಚಾನ್ಸ್ 80 ಬಡಗ ಬೆಟ್ಟು ಕಲ್ಲಬಾಪು ಶ್ರೀಕಾ ಸಂದೀಪ್ ಶೆಟ್ಟನ ಕಾರ್ಯಕ್ರಮಡು ಸೇರುವಂದ ತಯಾರುಳ್ಳರದ ನಿಜವಾದ ಒಂಜಿ ಏಕಲ್ ತಯಾರು. ಮಹಾನಗರ ಪಾಲಿಕೆ ಒಂಜಿ ಲಿಸ್ಟ್ ಕಡಪುರದ? ವ್ಯಾಪ್ತಿಗೆ ಬರ್ಪಿನಂಚಿನ ಜಪ್ಪಿನ ಮೊಗರು ಪಂಡ ಒಂಜಿ ಲಿಸ್ಟ್ ಒಂಜಿ ಬರಡು. ಲಿಸ್ಟ್ ಬೈಜಾ? ಈ ನಗರ ಪ್ರದೇಶಡು ಇಜ್ಜಿ. ನಮ್ಮ ಸಂಸ್ಕೃತಿ ಬೊಕ್ಕ ಪರಂಪರೆ ನಮ್ಮ ಕೃಷಿ ಬರ್ಪುಂಡು, ಬರ್ಪುಂಡು, ಪ್ರಧಾನವಾಯಿನಂಚಿನ ಬರ್ಪುಂಡು, ಬರ್ಪುಂಡು. ಜಿಲ್ಲೆಡು ಐಕ್ ಪೂರಕವಾದ ಇನಿ ಜಯ ವಿಜಯ ಜೋಡುಕರೆ ಕಂಬಳ ಮೂಲು ಮಲ್ತೊಂದುಲ್ಲೇರು ಪದರಾಜಿ ನೇ ವರ್ಷದ ಒಂಜಿ ಕಾರ್ಯಕ್ರಮ ಮೂಲು ಬನ್ನಗ ನಮ್ಮ ಹಿರಿಯರಾಯಿನಂಚಿನ ದಿವಂಗತ ಜಯಗಂಗಾಧರ್ ಶೆಟ್ಟನಲ ನೆನಪ ಒಂದುಂಡು ದಯಪನ್ನಗ ಪದವು ತಂಬೆದಾರು ಜಯಕಂದ ಮಾಲತಿ ಶೆಟ್ರು ಒಂಜಿ ಜಯ ಶೆಟ್ಟನ ನಾದ ಮಲ್ಲೇರ್ಲು. ಸಾಮಾಜಿಕವಾದ ಪದವು ಕೆಲಸ ತಂಬೆದಾರು ಮಲ್ತಿನಂಚಿನ ಮಾಲತಿ ಒಂಜಿ ಜಯ ಶೆಟ್ಟನ ನಮ್ಮ ಹಿರಿಯರು ನಾವೆರ್ದ ಮಲ್ಲ ಐಕ್ ಅರ್ನ ಒಂಜಿ ದೃಷ್ಟಿಕೋನದ ಪ್ರಕಾರ ಈ ಪರಿಸರಡು ಒಂಜಿ ಧಾರ್ಮಿಕ ಕ್ಷೇತ್ರಗೂ ಸಂಬಂಧಪಟ್ಟಿನಂಚಿನ ಈ ಪ್ರದೇಶಡು ಒಂಜಿ ಕಂಬ್ಲೊನ್ಲಿ ಆರಂಭ ಮಲ್ತೇರು ನಿಜವಾಯಿನಂಚಿನ ಒಂಜಿ ಬುಡ್ಬಾಲತೆ. ನಮ್ಮ ಕೃಷಿ ಪ್ರಧಾನ ಜಿಲ್ಲೆಡು ಇಂಚಿನ ನಗರ ಪ್ರದೇಶಗಳು ಪ್ರಸ್ತುತ 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ ನಾವಿರದ ಮಲ್ಲ ಚಾನ್ಸ್ ಜಯ ಕರೆಕ್ಟ್ ಕಾರೊಂದುಲ ತೋಜಾವನಂಚಿನ ಒಂಜಿ ಕಾರ್ಯಕ್ರಮ ವಿಜಯ ಕರೆಕ್ಟ್ ಜತ್ತಿಯಲ್ಲುಲ್ಲ. ಸಂತೋಷದ ವಿಚಾರ ಮತ್ತು ಬೊಕ್ಕ ಒಂದು 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನ ನಾಯರದ ಮಲ್ಲ ಚಾಂತೇರ್ಲು. ಜಯ ಕರೆಕ್ಟ್ ಬರೋದಿಪ್ನ ಬಾರಿ ಸಂತೋಷದ 80 ವಿಚಾರ. ಬಡಗಬೆಟ್ಟು ಜಯ ವಿಜಯ ಕಲ್ಲಪಾಪು ಜೋಡಿಕೆರೆ ಕಮಲ ಶ್ರೀಕಾ ಈ ಕಾರ್ಯಕ್ರಮ ಸಂದೀಪ್ ಶೆಟ್ಟರ್ ನಾವಿರದ ಮಲ್ಲ 11.97 11.97 ಜಿಲ್ಲೆ ಹಿಡಿದು ಈ ಕಂಬ್ಲೋಗು ಪ್ರತಿನಿಧಿಸಿನ ಕ್ರೀಡಾ ಕಮಲದ ಪ್ರತಿನಿಧಿಗಳು ಬೈದೇರು. ಐಟ್ಲ ವಿಶೇಷವಾದ ನಮ್ಮ ಮಿತ್ರರ ನಂಚಿನ ಅನಿಲ್ ಶೆಟ್ನ ನೇತೃತ್ವಡು ಬೊಕ್ಕ ವೇದವ್ಯಾಸ ಕಾಮತಿರು ಗೌರವ ಅಧ್ಯಕ್ಷರಾದುಲ್ಲೇರು, ನಮ್ಮ ಸುಧಾಕರ್ ಶೆಟ್ಟರುಳ್ಳೇರು ಮಾರ್ಗದರ್ಶಕರಾದ ಮಕ್ಕಳ ಮಾತ ನಮ್ಮ ಭುಜಂಗಣ್ಣ ನಂಚಿನ ಹಿರಿಯರ ನಕ್ಕಲ್ನ ನೇತೃತ್ವ ನಡಪು ನಂಚಿನ ಈ ಏರ್ ಕಮಲ ಬತ್ತೀರ್ ಪ್ರಕಾಶರೇ, ಜತ್ತಿಯಲ್ಲ ಚಾನ್ಸ್ ಯಶಸ್ವಿಯಾದ ಆಗಲ್ಲ. ನನ್ನ ದುಮ್ಮದ ವರ್ಷೋಗು ನಾನೆಲ್ಲ ಹೆಚ್ಚಿ ರೀತಿಯ ಗೌಜಿ ಗಮ್ಮತ್ತಡಿ ಕಮಲ ನಡಪಾಡೊಂದು ದೇವರ ಪ್ರಾರ್ಥನೆ ಮಲ್ತೊಂದು ಈ ಕಾರ್ಯಕ್ರಮಗೂ ಹಲೋ? ಶುಭನು ಹಾರೈಸಿದ ಎನ್ನ ರಡ್ಡು ಪಾತಿರ ಮುಗಿಪು. ಒಂದು ಮಿನಿಟ್, ಒಂದು ಮಿನಿಟ್. ಹಾ, ಹಾ. ಧನ್ಯವಾದಗಳು ನಮ್ಮ ಮಾಜಿ ಮೇಯರ್ ಹಲೋ. ಶಶಿರಣ್ಣ. ಓ, ಓ. ನನ್ನ ದುಂಬುಗು ನಮ್ಮ 82 ಬ್ಯಾಂಗ್ಳೂರ್ದು ಜೊತೆಯಲ್ಲೂ ನಾಯರ್ ಕಂಬಳಗು ಮಲ್ಲ ನಾಯರ್ ಇದೆ. ಎಲ್ಲಿ ವಿಭಾಗಡು ಕೂಟೋಡು ಪಾಲ್ ಪಡೆದ. ಬ್ಯಾಂಗ್ಳೂರ್ದ ಅಭಿಮಾನಿಲು ಬೈದರು. ಮಹೇಶ್ ಚಂದ್ರ ಮೇರ್ ಬ್ಯಾಂಗ್ಳೂರ್ದ ಬೈದರು. ಕಮಲ ತೀರಂದ ಯಾಕಲ ಟೀಮ್ನು ಪತ್ತಂದು ರಡ್ಡು ದಿನ 14ನೇ ವರ್ಷದ ಕಮಲ ಫುಲ್ ಮುಗಿತು ಬೋಪಿನಿಗೆ. ಮಹೇಶ್ ದಕ್ಷಿಣ ಚಂದ್ರ ಮಗದ ಮೇರೆಗೆ ಜಯ ವಿಜಯ ಜೋಡುಕರ ಇವರಿಗೆ ಕಮಲ ನಮ್ಮ ಕೂಟದ ಬೈದಿನ. ಕಮಲ ಬಲ್ಲದ ವತಿಯಿಂದ ಮಲ್ಲ ಬಲ್ಲದ ಎಲ್ಲೇ ಇರಲಿ ಹಾರ್ದಿಕವಾದ ಬಾಂಧವರ ಸ್ವಾಗತವನ್ನು ಕ್ಲೇನೆ. ಬಯಸ್ತೇವೆ. ಕಮಲ ಅದೇ ಸಮಿತಿ ರೀತಿ ಪರವಾದ ರಾಘವೇಂದ್ರ ಹಾರ್ದಿಕವಾದ ಇವರಿಗೂ ಸ್ವಾಗತ ನಮ್ಮ ಮಲ್ತೊಂದು ಕಡೆಯಿಂದ ಅಣ್ಣ. ಹಾರ್ದಿಕವಾದ ಸ್ವಾಗತ. ನಾಗೇಶ್ ಇವರಿಗೂ ಬಲ್ಲದ ಎಲ್ಲಿಯ ಬಲ್ಲದ ಮಲ್ಲ ಕಮಲ ಇರುವ ಸಮಿತಿಯಿಂದ ಯಜಮಾನರಿಗೂ ಪರವಾಗಿ ಧೈರ್ಯದ ಗಮನಿಸೋಡು. ಹಾರ್ದಿಕವಾದ ಸ್ವಾಗತ. 2.5 ಗಂಟೆಗೆ ಸರಿಯಾದ ಓ ಚಂದ್ರಶೇಖರ್ ಇವರಿಗೂ ಮಾಳ, ಕಮಲ ಮಾಳ. ಸಮಿತಿಯಿಂದ ಹಾರ್ದಿಕವಾಗಿ ಮಾಳ ಸ್ವಾಗತ. ಆನಂದ ನಿಲಯ, ಏನು? ಅಪ್ಪಾಜಿ ಯಾತ? ಮತ್ತು ಏ. ಶ್ರೀನಿವಾಸ್ ಮಾಳ. ಇವರು ಬೆಂಗಳೂರಿನಿಂದ ಕಮಲಕ್ಕೆ ಹೋಗಿ ಆನಂದ ಆಗಮಿಸಿದ್ದಾರೆ. ನಿಲಯ. ಎಲ್ಲರಿಗೂ ನಮ್ಮ ಏ. ಕಮಲ ಸಮಿತಿಯ ಪರವಾಗಿ ತುಂಬು ಹೃದಯದ ಸ್ವಾಗತವನ್ನು ಬಯಸಿ ಇವರಿಗೆ ಬಲ್ಲದ ಮಲ್ಲ ಶಾಲಿನ ಬಲ್ಲದ ಎಲ್ಲೇ ಇರಲಿ ಯಜಮಾನರಿಗೂ ಧೈರ್ಯದ ಸನ್ಮಾನ ಗಮನಿಸೋಡಣ್ಣ. ವಿನಂತಿ. 2.5 ಗಂಟೆಗೆ ಸರಿಯಾದ ಬಲ್ಲದ ಮಲ್ಲದ ಎಲ್ಲೇ ಇರಲಿ ಕಟ್ಟದ ಕರೆಕ್ಟ್ ಜಪ್ಪಿರ್ ತಯಾರಾದ ಬೌಡು ದಯದೀದ್ ಗಮನಿಸಲೆ. 14ನೇ ವರ್ಷದ ಕೂಟಕ್ಕೆ ನಿಕ್ಲೇನು ಕೊಡೋರ ಮೋಕಿಡ ಸ್ವಾಗತ ಮಲ್ತೊಂದುಲ್ಲ. 2.5 ಗಂಟೆಗೆ ಸರಿಯಾದ ಬಲ್ಲದ ಮಲ್ಲ ಬಲ್ಲದ ಎಲ್ಲಿ ಕಟ್ಟದು ಕರೆಕ್ಟ್ ಜಪ್ಪಿರ್ ತಯಾರಾದ ಬರುಡು. ಕಲ್ಲಿಮಾರು ವರ್ಷ ಮೊನ್ನೆ ಪ್ರದ್ಯುಮ್ನ ರಾಜಾರಾಮ್ ರೈಕೋಲ ನಾಯರದ ಮಲ್ಲ ಚಾಂತೇರ್ಲು ಜಯ ಕರೆಟ್ ನಂಬರ್ 11. ವಿಟ್ಲ ಕಿಶೋರ್ ಈ ತಾರೀಕು ಬರಡು. ಬೋರ್ತೆರೆ ಕಲ್ಲಿಮಾರು ವಶಮನೆ ಪ್ರದ್ಯುಮ್ನ ರಾಜಾರಾಮ್ ರೈಕುಲ ನಾಯರ ಮಲ್ಲ ಚಾಂತೇರ್ಲು. ಕಲ್ಲಿಮಾರು ವಶಮನೆ ಪ್ರದ್ಯುಮ್ನ ರಾಜಾರಾಮ್ ರೈಕುಲ ನಾವಿರ್ದ ಮಲ್ಲ ಚಾನ್ಸೇರ್ಲು ಜಯ ಕಡ್ ಬರಂದಿಪ್ರ ಕಲ್ಲಿಮಾರ್ 12:66. ಹಾ, ಬಲಿ ಬಲಿ ಬಲಿ. ನನ್ನ ಸೀರೆ ಹತ್ರ ಬೋರ್ಡು. ಹಾ. ಹಲೋ. ಓ. ಒಂಜಿ 2 ನಿಮಿಷ ಕಾಲ ಅವಕಾಶ ಕೊರ್ಲಿ. ಹಾ. ನಾವಿರ್ದ ಎಲ್ಲಿ ಹಾಕ್ಲ ಒಂಜಿ ಸಾಲದ ಲೆಪ್ಪು ಅಂದ. ಒಂಜಿ ಮಿನಿಟ್. ಹಾ. ಲೆಪ್ಪಡ. ಒಂದು ಮಿನಿಟ್ ಕೇಳು ಕೇಳು ಅಣ್ಣ. ಜಯ ಕರೆಕ್ಟ್ ಜಯ ಕರೆಕ್ಟ್ ಕೇಳೋದು ಬರ ನಿಕ್ಲೆ. ಹಾ, ಪಲ್ಲೆ ಪಲ್ಲೆ ಬುಡ್ನಗ ಬನ್ ಪಾತಿ. ಹಾವು. 14ನೇ ವರ್ಷದ ಜಪ್ಪಿನ ಮಗುರದ ಜಯ ವಿಜಯ ಜೋಡುಕರಿ ಕಂಬಳ ಕುಟ್ಟಾಡು. ನಾವಿರ್ದ ಎಲ್ಲಿ ಈ ಬಾಗೋಡು 52 ಜಾತಿಯಲ್ಲಿ ಕೂಟೋಡು ಪಾಲ್ ಪಡೆದೆ. ಸುರೂತ ಸುತ್ತದ ಸಾಲು ಎಂಚ ಉಳ್ಳಾಲ ನಿಖಿತ್ ನಿಶಾನ್ ಪೂಜಾರಿಗಳ ಬಾಳೆಪುನ್ ಸಂಘ ಯುವ ಬಾಂಧವ್ಯರ 2 ನಂಬರ್ ದಿರ್ಲಿಗಳ. ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟಿಗಳ ಕಡಂಬಾರು ಸಂಕಬೈಲುಗುತ್ತು ಕಾರ್ತಿಕ್ ಅಡಪೇರಿಗಳ. ಬೋಳಿಯಾರು ಕುಂಟದ ಮಾಳ ಬೆಟ್ಟು ಆನಂದ ನಿಲಯ ಬಿ. ಮಾಳ ಆನಂದ ನಿಲಯ ಶೇಖರ್ ಶೆಟ್ಟನ ನಾವಿರ್ದ ಮಲ್ಲ ವಿಭಾಗದ ಇರಲು 12:70 ಅತ್ತ ಜತಿಯರ್ಲ ಜತಿಯರ್ಲತೆ ಜತಿಯರ್ ಜತಿಯರ್. ಬೋಳಿಯಾರ್ ಕುಂಟರ ಬಿಟ್ಟು ಮಾಧವ ಬೆಲ್ಚಾಡರಿಗಳ ಮುಳ್ಳೇರಿಯ ಎಡಪಾಡಿ ಶಾಂಭವಿ ಚಂದ್ರ ಶೆಟ್ಟನ 2ನೇ ನಂಬರ್ದಲ್ಲಿ. ಮುಡಾರು ಮೈಲೊಟ್ಟು ವಿಶ್ರಾಂತ ವಿ ಕೋಟಿ ಅಂಟಗಳ ಬಜಪೆ ಮನೋಜ್ ಶೆಟ್ಟರೆಗಳ. ಬಳ್ಳೂರು ಮಠ ಸದಾಶಿವ ಬಾಬು ಶೆಟ್ಟರೆಗಳ ಪಾವೂರು ನೆಕ್ಕಲ ವಿಜಯ ಮೋನಪ್ಪ ಪೂಜಾರಿ. ಹೊಸಮಾರು ಸೂರ್ಯ ರತ್ನ ಸದಾಶಿವ ಶೆಟ್ಟನ ಜತಿಯರ್ಲು. ಪಡುಸಾಂತೂರು ಕಲ್ಯಾಣ ನಿವಾಸ ರಾಮ ದೇಜು ಪೂಜಾರನ 1 ನಂಬರ್ದಲ್ಲಿಗಳ ನಾರ್ಯ ಕಾವೇರಿ ಮೊಹಿದ್ದೀನ್ ಸಾಹೇಬರೆಗಳ. ಮಾತಿಬೆಟ್ಟು ಶಾಂತಿರಾಜ್ ಜೈನ್ರೆಗಳ ಬೆಳ್ಮಕಣಕೂರು ನಜೀರ್ ಇಬ್ರಾಹಿಂ ಸಾಹೇಬರ್ನ 2ನೇ ನಂಬರ್ದಲ್ಲಿಗಳ. ಬಜಾಲ್ ಪುಂಜಾರಬೆಟ್ಟು ಯಾದ್ವಿ ಶೆಟ್ಟರೆಗಳ ಮುಳ್ಳೇರಿಯ ಎಡಪಾಡಿ ಸಾಂಬವಿ ಚಂದ್ರ ಶೆಟ್ಟನ 1 ನಂಬರ್ದಲ್ಲಿ. ಪನೋಳಿಬೈಲು ಬೊಳ್ಳಾಯಿ ಚೇತನ್ ಚಂದಪ್ಪ ಪೂಜಾರಿಗಳ ಜಪ್ಪು ಕುಮಾರ್ ಮಂತ್ರ ಗುತ್ತು ಸಾಚಿ ಅನಿಲ್ ಶೆಟ್ಟನ 2ನೇ ಉಪ್ಪಿನಂಗಡಿ ನಂಬರ್ದಲ್ಲಿ. ಕಮಲದ ಸಂಚಾಲಕರಾಗಿದ್ದ ನಂದವರ ಉಮೇಶ್ ಸಾಯಿ ಸಿಟಿ ಕಿಶೋರ್ ನಾರಾಯಣ ನಾಯರ ಮಲ್ಲ ಚಾಂತೇರ್ಲು. ಹಾರ್ದಿಕವಾದ ಕೊಂಡಾಣ ಸಾಯಿ ಸಿಟಿ ಕಿಶೋರ್ ನಾರಾಯಣ ರೈಕಲ್ನ. ಸಮಿತಿ ದಾಖಲೆ ಏನೊಂದಿಲ್ಲ. ಕೊಂಡಾಣ ಶ್ರೀಶಂಕರ ಮೂಡುಪೆರರ ಈಶ್ವರಕಟ್ಟೆ ಪ್ರೇರಣ ಪ್ರತಾಪ್ ಬಂಡರ್ನ 2 ನಂಬರ್ದಲ್ಲಿಗಳ ಬಂಟ್ವಾಳ ಮಣಿಯಲ್ಲ ಯುವ ಬಾಂಧವರಿಗಳ ಕಟ್ಪಾಡಿ ಕಲ್ಲಪ್ಪು ಜಯಕೋಟ್ಯಾನ್ರಿಗಳ ಹುಸೇನ್ ಕಡಂಬಾವ್ರ ದಕ್ಲೆ. ಸಮಯ. ಇನ್ನಿತ ಈ 14ನೇ ವರ್ಷದ ಜಯ ವಿಜಯ ಜೋಡುಕರ ಕಂಬಳ ಶ್ರೀಶಂಕರ ಮೂಡುಪೆರರ ಈಶ್ವರಕಟ್ಟೆ ಮಾಜಿ ಪ್ರೇರಣ ಪ್ರತಾಪ್ ಮೇಯರ್ ಬಂಡರ್ನ 1 ನಂಬರ್ದಲ್ಲಿಗಳ ಪ್ರೇಮಾನಂದ ಶೆಟ್ಟಿ ಬೊಣ್ಣಂತಿಲ ಬೈದರು. ಪೆಜತ್ತ ಬೆಟ್ಟು ರೋಶಿನಿ ದಿವಾಕರ್ ಸತೀಶ್ ಬಂಡಾರಿಗಳ ಬೈದರು ಮೇರನು ಪಜೀರು ಪಾಣಲ ಪಳ್ಳ ಪ್ಯಾರಿಸೆರೆಗಳ ಸ್ವಾಗತ ನಗರಿ ದೊಡ್ಡ ಮನೆ ಜೋಕಿಂ ವೆಲ್ಸ್ಟನ್ ಡಿಸೋಜರ್ನ 2ನೇ ನಂಬರ್ದಲ್ಲಿ ಶ್ರೀ ಮಾಮಾಯಿ ಪಂಜುಗುಡಿಯಲ್ಲಿ ಗೊತ್ತು ನಮ್ಮ ಜವಣೆರ್ಗಳ ಮೀನುಗಾರಿಕಾ ಪ್ರಮೋದ್ ನಿಗಮದ ಪೂಜಾರಿಗಳ ಮಾಜಿ ಅಧ್ಯಕ್ಷರಾದ ನಿತಿನನ್ನ ಬಂದಿದ್ದಾರೆ. ಇವರಿಗೂ ನಮ್ಮೆಲ್ಲರ ಪರವಾಗಿ ಹಾರ್ದಿಕವಾದ ಸ್ವಾಗತ. ಅಣ್ಣ ಒಂಜಿ ನಿಮಿಷ ಇವರಿಗೆ ವೇದಿಕೆ ತಗಲು ಒಂದೇ ನಿಮಿಷ ಶಾಲಿನ ಗೌರವ ನೀಡಬೇಕಾಗಿ ವೇದಿಕೆ ತಗಲು 2 ನಿಮಿಷ ಟೈಮು ಮಕ್ಕಳು ಓದ್ ಬಂದ್ಪಾವೆ. ಪಡುಸಾಂತೂರು ಮತ್ತೋರ್ವ ಕಲ್ಲ ನಿವಾಸ ಮಾಜಿ ರಾಮದೇಜಿ ಪೂಜಾರನ ಮಹಾಪೌರರಂತ 2 ನಂಬರ್ ತೆರಗಲ ಕುಂಪಳ ತುಡಾರ್ ಕೀರ್ತನ್ ಪೂಜಾರಿ ಜಯಾನಂದ್ ಅಂಚನ್ ಇವರು ಬಂದಿದ್ದಾರೆ. ಜಯಾನಂದ್ ಅಂಚನ್. ಪಿತ್ರೋಡಿ ಕಳೆ ಬಯಲು ಜಯಾನಂದನ್ನ ಬಂದಿದ್ದಾರೆ. ಶಿವಾನ್ ಜಯಾನಂದನ್ನ ಸ್ನೇಹ ಇವರಿಗೂ ಚೇತನ್ ನಾನು ಸುವರ್ಣ ಹಾರ್ದಿಕವಾದ ನಾಯರ ಮಲ್ಲ ಚಾಂತೇರ್ಲು. ಸ್ವಾಗತವನ್ನು ಬಯಸ್ತೇನೆ. ಓಣ ನಮ್ಮ ಮಹಾನಗರ ಪಿತ್ರೋಡಿ ಕಲಾಯಿ ಪಾಲಿಕೆಯಲ್ಲಿ ಬೈಲು. ಉನ್ನತವಾಗಿ ಕೆಲಸ ಪಿತ್ರೋಡಿ ಮಾಡಿದಂತ ಕಲಾಯಿ ಬೈಲು. ಮಾಜಿ ಮಹಾನಗರ ಪಾಲಿಕಾ ಸದಸ್ಯರಾದಂತ 13 ದಿವಾಕರ್ 10. ಜಯಾನಂದನ್ನ ಇವರಿಗೆ ಹಾರ್ದಿಕವಾದ ಸ್ವಾಗತ. ಮೂಡುಬೆಳ್ಳೆ ವಿಖ್ಯಾತ್ ಭಟ್ರೆಗಳ ನಚ್ಚಕೊಡಂಗೆ ನರಿಂಗನ ಜಗದೀಶ್ ಮಧುಸೂದನ ಸೆಟ್ರಿಕ್. ಕುತ್ರಿಪದವ್ ಭಂಡಾರ ಮನೆ ಪ್ರವೀಣ್ ಸುವರ್ಣಗಳ ನಗರಿ ದೊಡ್ಡ ಮನೆ ಜೋಕಿಂ ವಿಲ್ಸನ್ ಡಿಸೋಜರ್ನ 1 ನಂಬರ್ದಲ್ಲಿ. ಮಂಗಳೂರು ಬರಕಡ ಬಾಯಾಡಿ ಮನೆ ಶಾಂತ ಸಂಜಯ್ ಶೆಟ್ರೆಗಳ ಎಲ್ಲರೇ ದಿಲೀಪ್ ಅಶೋಕ್ ಕುಮಾರ್ನ 2 ನಂಬರ್ದಲ್ಲಿ. ಮೂಡು ಪೆರಾರ ರೋಹನ್ ಗಿಲ್ಬರ್ಟ್ ಡಿಸಿಲ್ವೆರೆಗಳ ಸುರಿಬೈಲ್ ಕಣ್ಣಿಗ ಜಾವಿದರೆಗೆ. ಇಸ್ಲಾಂ ಗೋಡ್ ಗಡಿಪಾಡು ಮನೆ ಎ ಜತ್ತಿರ್ಲು. ತಲಪಾಡಿ ಶ್ರೀ ಶಿವದುರ್ಗ ಮೇಗಿನ ಪಂಜಳ ಕೀರ್ತನ್ ರವೀಂದ್ರ ಪಕ್ಕಳೆರಗಳ ಅತ್ತವರ ಅಖಿಲೇಶ್ ಅಖಿಲೇಶ್ ಕರ್ಕೇರ್ರೆಗ್. ಎಲ್ಲರ ದಿಲೀಪ್ ಅಶೋಕ್ ಕುಮಾರ್ನ 1 ನಂಬರ್ದಲ್ಲಿಗಳ ದೇಳಂಪಾಡಿ ಮೈಯಲ ಪದ್ಮಾವತಿ ಉಮೇಶ್ ಸುವರ್ಣರಿಗೆ. ತಾರದೊಲ್ಯ ಹೊಸಮನೆಯ ಆದೀಶ ರಘುರಾಮ ಆಳ್ವೆರೆಗಳ ಸೋಂಪಾಡಿ ಕೆಳಗೆ ಮನೆ ಸುರೇಂದ್ರ ಕುಮಾರ್ರಿಗೆ. ವಿಜಯ್ ಕಾಪಿಕಾಡು ಗುರುವೈದ್ಯನಾಥ ದೇವಿ ಚಾಮುಂಡೇಶ್ವರಿ ದಕ್ಲಿಗಳ ಬಾಳೆಪುನಿ ಶಂಕ ಯೋಬಾಂಧವೇರ್ನ 1 ನಂಬರ್ದಲ್ಲಿ. ಮಿಜಾರು ಹರಿಮೀನಾಕ್ಷಿ ತೋಟ ಅಯ್ಯಪ್ಪ ಶೆಟ್ಟನ ನಾರ್ದ ಮಲ್ಲ ಚಾಂತೇರ್ಲು. ಮಿಜಾರು ಹರಿಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟನ ನಾವೇರ್ದ ಮಲ್ಲ ವಿಭಾಗದ ಚಾನ್ಸ್ ಇರಲು 11:78. ಕಕ್ಕೆಬದವ ಮೈರಶ್ರೀ ಹುಲಿ ಸಂತೋಷ್ ದೇವಡಿಗೆರೆಗಳ ಜಪ್ಪು ಮನ್ಕುತೋಟ ಗುತ್ತು ಸಾಚಿ ಅನಿಲ್ ಶೆಟ್ಟನ 1 ನಂಬರ್ದಲ್ಲಿ. ಉಳ್ಳಾಲ ಶ್ರೀ ಗ್ರೌಂಡ್ ವಿದ್ಯಾರಣ್ಯ ನಿವಾಸ ಯತ್ವಿಕ ಧನು ಪೂಜಾರಿಗಳ ಅನಂತಾಡಿ ವೈಶಾಖ್ ವೈಭವ್ ಮಡಿವಾಳ್ರಿಗೆ. ರೆಂಜಾಲ ಸಾನದ ಬಾಕ್ಯಾರು ನಿಮಿಷ್ ಮಹೇಶ್ ಪೂಜಾರಿಗಳ ಬೆಳ್ಮಕ್ಕನಕೂರು ನಜೀರ್ ಇಬ್ರಾಹಿಂ ಸಾಹೇಬರ್ನ 1 ನಂಬರ್ದಲ್ಲಿ. ನಾವಿರ್ದ ಎಲ್ಲೆ ವಿಭಾಗದ 26 ಸಾಲದ 52 ಜತೆ ಇರಲಿನ ಯಜಮಾನಗಳು ಕರ ನಿರ್ಣಯ ಮಲ್ಪರ ದಯದಿದ್ದು ಕೂಡಲೇ ತಡಮಲ್ಪಂದ ಬರಡು. ಅಣ್ಣ ಚೀಟಿ ಕರೆದ ಚೀಟಿ ದತ್ತದ ಗಡಪುರ್ಲಿ ಇರ್ಲೇನು ಚಾನ್ಸ್ ತೆಕ್ ಅತ್ತತ್ತು ಅವಲಾ ಮೂಲು ಮೂಲು ನಿಕುಲ್ ಜತ್ತಿ ಇರ್ಲ ಅಂಡ ಪ್ರಕಾಶರೇ ಜತ್ತಿ ಇರ್ಲ ಒಂಜಿ ಬಾಲ್ದಾಗ ಉಳ್ಳೇರು ಅಯ್ಯೋ ಚಾನ್ಸ್ ತಾಕಲೆ ಬರೋನುಳ್ಳೇರು ಚಾನ್ಸ್ ಆಯ್ನ ಬೆರಿಕ್ ನಾಯದಲ್ಲಿ ಹೋದ ಸಾಲ ನಾವಿರ್ದೆಲ್ಲೇ ಸಾಲು ನಾವಿರ್ದೆಲ್ಲೇ ಸಾಲದ ಬೆರಿಕ್ ಬಲ್ಲುದ ಎಲ್ಲಿ ಅಂಚಿನ ಬಲ್ಲುದ ಮಲ ವಿಭಾಗದಲ್ಲಿ ಕಟ್ಟುತ್ತಾ ಇರೋದು ಮಂಜೂರು ಕಡೆ ಬರೋದು ಬರೋದು ಅಂತ ಇತ್ತ ಏರ್ಲೇರಿ ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರಿ ನಾಯರ್ದ ಮಲ್ಲ ಒಂಜೇ ನಂಬರ್ ಚಾಂತಿರ್ಲು ಜಯ ಕರೆಟ್ ವಿಜಯ ಕರೆಟ್ ಜತ್ತಿರ್ಲು ಇಚ್ಲಾಂ ಗೋಡ್ ಗಡಿಪಾಡು ಮನೆ ಪ್ರೇಮನಾಥ ಪೆರ್ಗಡೇರ್ನ ನಾಯರ್ದ ಮಲ್ಲ 2ನೇ ನಂಬರ್ದ ಜತ್ತಿರ್ಲು ಇಚ್ಲಾಂ ಗೋಡು ಗಡಿಪಾಡು ಮನೆ ಪ್ರೇಮನಾಥ ಪೆರ್ಗಡೇರ್ನ 2ನೇ ನಂಬರ್ದ ಜತ್ತಿರ್ಲು. ಇಟ್ಲಂಗೋಡು ಗಡುಪಾಡು ಮನೆ ಪ್ರೇಮನಾಥ ಪೆರ್ಗಡೇರ್ನ ನಾವಿರ್ದ ಮಲ್ಲ ವಿಭಾಗದಲ್ಲೂ ವಿಜಯ ಕರೆಟ್ ಬರೋದು. ಅಣ್ಣ ನಾಯರ್ದ ಮಲ್ಲ ಚಾನ್ಸ್ ಗಿಡಾರ ಬಲಿ ಅಣ್ಣ ಅಲ್ಪ ಗೇಟ್ ಬಿಡ್ಲಿ. ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರಿ ನಾಯರ್ದ ಮಲ್ಲ ಒಂಜೇ ನಂಬರ್ದ ಚಾನ್ಸ್ ಇರ್ಲು. ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರೇನ ನಾವಿರ್ದ ಮಲ್ಲ ವಿಭಾಗದ 1ನೇ ನಂಬರ್ದ ಚಾನ್ಸ್ ಇರಲು ಜಯ ಕರೆಟ್ ಬರೋ ನಿಪ್ಪನ ಕೌಡೂರು ಬೀಡು ಎ 13:41. ಅಣ್ಣ ನಾಯರ್ ಕೊರ್ದೆ ಬರಡು. ಚಾನ್ಸ್ ಆಯ್ನಾತ್ ಬೇಗ ಮುಗಿಯೋಡು. ಅನ್ನಂದು. ಏರ್ ಮತ ಬತ್ತೇರು? ಮಾಣಿ ಎಕ್ಕೂರು ಬಾಬಾ ಶುಭಕರ ಶೆಟ್ಟನ ನಾಯರದ ಮಲ್ಲ ಒಂಜೇ ನಂಬರ್ ಚಾನ್ಸ್ ತೇರ್ಲು ಜಯ ಕರೆಕ್ಟ್. 14ನೇ ವರ್ಷದ ಜಯ ವಿಜಯ ಜೋಡುಕೊರೆ ಕಂಬಳದ ಈ ಒಂಜಿ ಕೂಟಗ್ ಪ್ರತೀಕ್ ಲಯನ್ ಶೆಟ್ಟನ ಅನಿಲ್ ನಾಯರದ ಮಲ್ಲ ಕುಮಾರ್ ಚಾನ್ಸ್ ಬೈದೇರು. ತೇರ್ಲು ವಿಜಯ ಕರೆಕ್ಟ್. ದುಂಬದ ಜಿಲ್ಲಾ ರಾಜ್ಯಪಾಲೆ ಅಭ್ಯರ್ಥಿಯಾಯಿನ ಲಯನ್ ಅನಿಲ್ ಕುಮಾರ್ ಜಯ ವಿಜಯ ಜೋಡುಕರೆ ಕಂಬಳ ಸಮಿತಿ ಪರವಾದ ಋತ್ಪುರಗೋಯನ ಸ್ವಾಗತ ಬಯಸೊಂದುಲ್ಲ. ಮಾಣಿ ಎಕ್ಕೂರು ಬಾಬಾ ಶುಭಕರ್ ಶೆಟ್ಟನ ಒಂಜಿನ ನರಡ್ನೇ ನಂಬರ್ದನ ಪ್ರಕಾಶರ? ಒಂಜನೇ ನಂಬರ್ದ. ಜಯ ಕರೆಕ್ಟ್. ಅನ್ನಂದು. ವಿಜಯ ಕರೆಕ್ಟ್ ಏರು? ವಿಜಯ ಕರೆಕ್ಟ್ ಕಟೀಲ್ ಕೊಡತ್ತೂರು ಕಿನ್ನಚ್ಚಿಲು ಪೃಥ್ವಿ ಪ್ರತೀಕ್ ಶೆಟ್ಟನ. ಸರಿ ಸರಿ. ನಂಬರ್ 7. ಹಾ. ಮಾಣಿ ಎಕ್ಕೂರು ಬಾಬಾ ಶುಭಕರ ಶೆಟ್ಟನ ನಾರದ ಮಲ್ಲ ಒಂಜೇ ನಂಬರ್ the chance ತೇರ್ಲು. ಮಾಣಿ ಎಕ್ಕೂರು ಬಾಬಾ ಶುಭಕರ್ ಶೆಟ್ಟನ ನಾವೆರ್ದ ಮಲ್ಲ ಒಂಜಿ ನಂಬರ್ದ 12:08 12:09. ಕಟೀಲ್ ಕೊಡೆತ್ತೂರು ಕಿನ್ನಚ್ಚಲು ಪೃಥ್ವಿ ಪ್ರತೀಕ್ ಶೆಟ್ಟನ ನಾರದ ಮಲ್ಲ ಚಾನ್ಸ್ ತೇರ್ಲು. ಕಟೀಲ್ ಕೊಡೆತ್ತೂರು ಕಿನ್ನಚ್ಚಿಲ್ ಪೃಥ್ವಿ ಪ್ರತೀಕ್ ಶೆಟ್ಟನ ಚಾನ್ಸ್ ಇರಲು 12:23. ಮಾಣಿ ಎಕ್ಕೂರು ಬಾಬಾ ಶುಭಾಕರ ಶೆಟ್ಟನ ನಾರದ ಮಲ್ಲ 15 ನಂಬರ್ the chance ತೇರ್ಲು Vijaya correct. Jaya correct. Jaya ಕರೆಕ್ಟಾ? ಹಾ. ವಿಜಯ ಕರೆಕ್ಟ್. ಎರ್ಮಾಲ್ ರೋಹಿತ್ ಹೆಗ್ಡೆ ನಾರದ ಮಲ್ಲ 1 ನಂಬರ್ the chance ತೇರ್ಲು Vijaya correct. Hello. ಓ ನಾವಿರ್ದ ಮಲ್ಲೇರ್ಲಿನ ಚಾನ್ಸ್ ಬೇರಿಕ್ ನಾವಿರ್ದ ಎಲ್ಲಿ ವಿಭಾಗದಲ್ಲಿ 26 ಸಾಲ್ ಕರಜೆತ್ತು ಪೋಯ್ಲೆ ಕೊನೆ ಇರ್ಲೇನ ಪತ್ತೊಂದು ಬರೋಡಿ ಪಂತನಗಲಿಗೆ ಲೀಸ್ಟ್ 6 ತಾರೀಕು ಬರ್ಪುಡು ಆಯ್ತಾ ಬೇರಿಕ್ ಬಲ್ಲುದ ಮಲ್ಲಾಂಚನೆ ಬಲ್ಲುದ ಎಲ್ಲಿ ವಿಭಾಗದ ಇರ್ಲಿ ನಕಲು ಸಮಯ ಅಂದ್ ಬಂತ ಆ ಸಮಯಗೂ ಸಾಲ್ ಮುಗಿತು ಕೊರ್ಪುನ ಪ್ರಯತ್ನ ಮಲ್ಪುಂಡು. ಎರ್ಮಾಲ್ ರೋಹಿತ್ ಹೆಗ್ಡೆರ್ನ ನಾರ್ದ ಮಲ್ಲ ಒಂಜಿ ನಂಬರ್ ಚಾನ್ಸ್ ತೇರ್ಲು. ಎರ್ಮಾಲ್ ರೋಹಿತ್ ಹೆಗ್ಡೆರ್ನ ಎರ್ಮಾಲ್ ಎರ್ಮಾಲ್ ಬಲೆ ಬಲೆ ಅಣ್ಣ ಗೇಟ್ ಚೀರಿದೆತ್ತೆ ಬಿಡು ರಡ್ಡು ಕರೆಟ್ಲ ಗಿಡ ಬಿಡು. ನಂದು. ಹಾ. ಮಾಣಿ ಎಕ್ಕೋರು ಬಾಬಾ ಸುಭಾಕರ ಶೆಟ್ಟನ ನಾಡ್ದ ಮಲ್ಲ ರಡ್ಡನೇ ನಂಬರ್ದ ಚಾಂತೇರ್ಲು. ಮಾಣಿ ಎಕ್ಕೂರು ಬಾಬಾ ಸುಭಾಕರ್ ಶೆಟ್ಟನ ನಾವಿರ್ದ ಮಲ್ಲ ರಡ್ಡನೇ ನಂಬರ್ದ ಚಾನ್ಸರ್ಲು 11.97. ಈದು ಕಂಠ ಗೊತ್ತು ನಿರಂಜನ್ ಜೈನ್ರನ ನಾಯರ್ದ ಮಲ್ಲ ಚಾಂತೇರ್ಲು ವಿಜಯ ಕರೆಟ್. ಕಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರಿನ ನಾಯರ್ದ ಮಲ್ಲ ರಡ್ಡನೇ ನಂಬರ್ದ ಚಾಂತೇರ್ಲು ಜಯ ಕರೆಟ್. ರಾಷ್ಟ್ರೋತ್ಥಾನ ಸಂಸ್ಥೆ ಮಾತಾ ಲೆಕ್ಚರ್ ನಕ್ಲ ಬೈದೇರಿ ಖ್ಯಾತ ನಿರೂಪಕ್ಕೆ ಬೊಕ್ಕ ವಾಗ್ಮಿ ಅರುಣ್ ಉಲ್ಲಾಲ್ ಮೇರ್ಲ ಬೈದೇರಿ ಮುಕ್ಲೇನ್ ಮಾತೇರಲ್ಲ ನಮ್ಮ ಕಂಬಳ ಸಮಿತಿದ ಪರವಾದ ಹಾರ್ದಿಕವಾದ ಸ್ವಾಗತ ಮತ್ತೊಂದು ನಿಕ್ಲೇನ್ ಗುರುತಿಸ ಒಂದುಲ್ಲ. ಆಯ್ತು ನಮ್ಮ ಊರ್ದ ಪ್ರಖ್ಯಾತ ರೈಕುಲು ಇರೆಲ್ಲ ನಮ್ಮ ಊರ್ದ ಪರವಾದ ಗುರುತಿಸ ಒಂದಿಲ್ಲ. ಮಾತಾ ರಾಷ್ಟ್ರೋತ್ಥಾನ ಸಮಿತಿಗಳ ಬೊಕ್ಕ ಶಿಕ್ಷಣ ಸಂಸ್ಥೆಗಳ ಬೈದಿನ ಮಾತೆರೆಗಳ ಕುಡರ ನಮ್ಮ ಅಭಿನಂದನೆ ಬೊಕ್ಕ ಸ್ವಾಗತನು ಕೋರೊಂದುಲ್ಲ. ಅಣ್ಣ ನೆಕ್ಕಬಲ್ಲಿ ನೆಕ್ಕಬಲ್ಲಿ ಹಿಂದೆ ಅಣ್ಣ ನಾಯರ್ದ ಮಲ್ಲ ವಿಭಾಗದಾಗಲಿ ಅಲ್ಪ ಕರೆದ ತಗೊಂಡು ನಿಕ್ಲೆ ಆಕಲು ಒಂಜಿ ಕರೆಕ್ಟ್ ಗಿಡ ಓ ಆತ ಏ ಬಿತ್ತಾಕಲು ಒಂಜಿ ಕರೆಕ್ಟ್ ಗಿಡ ಒಂಜಿ ಕರೆಕ್ಟ್ ಗಿಡ ಒಂದು ಬರ್ಪೇರು ಆಕಲು. ಇತ್ತೆ ಕೌಡೂರ್ದಾಗಲು ಜಯ ಕರೆಕ್ಟ್ ಉಳ್ಳಾರ ಅದು ಜಯ ಕರೆಕ್ಟ್. ಹಾಂ ವಿಜಯ ಕರೆಕ್ಟ್. ಈದ್ ಕಂಠ ಗೊತ್ತು ನಿರಂಜನ್ ಜೈನ್ರೇನ. ಹಾಂ ಈದ್ ಕಂಠ ಗೊತ್ತು ನಿರಂಜನ್ ಜೈನ್ರನ. ನಮ್ಮ ಕಂಬಳದ ಒಂಜಿ ಈದ್ ಕಂಠ ಗೊತ್ತು ನಿರಂಜನ್ ಜೈನ್ರನ ಕಂಬಳದ ಒಂಜಿ ಭಾರಿ ಮಲ್ಲ ಗ್ರಂಥ ಗೊತ್ತು ನಿರಂಜನ್ ಜೈನ್ರನ ಸಂಚಾಲಕ ಕಂಬಳ ಸಂರಕ್ಷಣಾ ಬುಕ್ಕ ತರಬೇತಿ ಅಕಾಡೆಮಿ ರಿಜಿಸ್ಟರ್ಡ್ ನಿತ್ತ ಸಂಚಾಲಕರ್ಲ ನಿವೃತ್ತ ಪ್ರಾಚಾರ್ಯರ್ಲ ಅಂದ್ ಸುದೀರ್ಘವಾದ ಕಂಬಳದ ಬಗ್ಗೆ ವಿಶ್ಲೇಷಣೆ ಮಲ್ಪಿನ ಖ್ಯಾತ ವಿಶ್ಲೇಷಕರ್ಲ ಅಂದ್ ಕಂಬಳದ ನಿಘಂಟು ನೋಡಿ ನಮ್ಮ ಪ್ರೊಫೆಸರ್ ಕೆ ಗುಣಪಾಲ ಜಪ್ಪಿನ ಮಗೆರು ಜಯ ವಿಜಯ ಕಂಬಳ ಸಮಿತಿ ಹಾರ್ದಿಕವಾದ ಕಡಂಬೆರೆ ಕುಡರ ಮಾತೆರ ಪರವಾದ ತುಷಾರ್ ಮಾರಪ್ಪ ಭಂಡಾರಿನ ನಾರ್ದ ಮಲ್ಲ ರಡ್ಡನೇ ನಂಬರ್ದ ಚಾಂತೇರ್ಲು. ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರಿನ ನಾವೆಲ್ಲ ಮಲ್ಲ ವಿಭಾಗದ ರಡ್ಡನೇ ನಂಬರ್ದ ಸಮಿತಿದ ಅಧ್ಯಕ್ಷರು ಕಂಬಳ ಸಮಿತಿದ ಉಪಾಧ್ಯಕ್ಷರಾಯನಂಚಿತ ಶ್ರೀ ಅನಿಲ್ ಶೆಟ್ಟಿ 57 ಮೇರೆ ಗುಣಪಾಲ ಕಡಂಬೇರೆ ಕಂಬಳದ ಭೀಷ್ಮೆ ಗುಣಪಾಲ ಕಡಂಬೇರೆ ಮೇರೆಗೆ ಮೋಕೆಡು ಎಂಕುಲು ಎದ್ಕೊನೊಂದುಲ್ಲ. ಈರ್ನ ಹಿರಿತನ ಬುಕ್ಕ ಈರ್ನ ಕಂಬಳದ ಬಾರಿ ಮಲ್ಲ ಜ್ಞಾನ ಭಂಡಾರ ಈ ಕಂಬಳ ಗೆಂಕ್ಲೆಗ್ ಈತ್ನೇಟ ಬಾರಿ ಅರುಣ್ ಉಲ್ಲಾಲ್ ನಮ್ಮ ಖ್ಯಾತ ರಾಷ್ಟ್ರೀಯ ಅಧ್ಯಾಪಕರಲ್ಲ ಅಂದ ಮೇರೆಗೆ ನಮ್ಮ ಅರ್ನ ತಂಡಗು ನಮ್ಮ ಮಾತೆರ್ನ ಪರವಾದ ಅರೆಗೆ ಹಾರ್ದಿಕವಾದ ಸ್ವಾಗತ ಮಲ್ತಂದುಲ್ಲ. ಏರ್ ಮತ್ತೆ ಬರ್ತಾರೆ ಓ ಹಾಂ ಏರ್ ಬರ್ತೀರಿ. ಇರಬೆಟ್ಟು ಬಾಲ್ ಕಟ್ಟಬೇಡು ಸಚಿನ್ ಶೆಟ್ಟನ ನಾಯರ್ದ ಮಲ್ಲ ಚಾಂತೇರ್ಲು ಜಯ ಕರೆಟ್. ಜಯ ಕರೆಟ್. ವಿಜಯ ಕರೆಟ್ ಏರೋ ಒಂಜಿ ಮಿಂಟು ಪನ್ಪ ಹಾಂ ಸರಿಯಾದ ತೂದೆ ಬರಲಿ. ಹಾಂ ಮಂಗಳೂರು ಮರಕಡ ಬಾಯಾಡಿ ಮನೆ ಶಾಂತ ಸಂಜಯ ಶೆಟ್ಟನ ನಾಯರ್ದ ಮಲ್ಲ ಎರಡನೇ ನಂಬರ್ದ ಚಾಂತೇರ್ಲು ವಿಜಯ ಕರೆಟ್. ಎರಡನೇ ನಂಬರ್ ಒಂಜನೇ ನಂಬರ್ದ ಒಂಜನೇನಾ? ಹಾಂ ಮಂಗಳೂರು ಮರಕಡ ಬಾಯಾಡಿ ಮನೆ ನಮ್ಮ ವಿದ್ವಾಂಸರು ಅರುಣ್ ಉಲ್ಲಾಲ್ ಗೋರ್ತೆರೆ ಹಿರೇಬೆಟ್ಟು ಬಾಲ್ ಕಟ್ಟಬೇಡು ಸಚಿನ್ ಶೆಟ್ಟನ ನಾಯರ್ದ ಮಲ್ಲ ಚಾಂತೇರ್ಲು. ಹಿರೇಬೆಟ್ಟು ಬಾಲ್ ಕಟ್ಟಬೇಡು ಸಚಿನ್ ಸಚಿನ್ ಶೆಟ್ಟನ ಏನೊಂದಿಲ್ಲ ನಾವಿರ್ದ ಮಲ್ಲ ಚಾನ್ಸೇರ್ಲು ಜಯ ಕರಡು ಬರಂದಿಪ್ಪನ 12:63. ರಿಕ್ವೆಸ್ಟ್ ಜನ ಬೋಳಗುತ್ತು ಸತೀಶ್ ಶೆಟ್ಟರ್ ನಾಡ್ದ ಮಲ್ಲ ಒಂಜೇ ನಂಬರ್ ಚಾನ್ಸ್ ತೆರಲು ಜಯ ಕರೆಟ್. ಮಂಗಳೂರು ಮರಕ್ಕಡ ದಕ್ಕಲು ವಿಜಯ ಕರೆಟ್. ಮಂಗಳೂರು ಮರಕಡ ಎ. ಎ. ಹರಿ ಓಂ. ಮುಖ್ಯದ ಕಂಬಳಾಭಿಮಾನಿ ಬಂದಿದೆ. ಅಣ್ಣ ನಾಡ್ದ ಮಲ್ಲ ಚಾನ್ಸ್ ತಕ್ಕಲು ಬಲೆ. ಲೋಕಗೂ ನೆಕ್ಕಬಲ್ಲೆ, ನೆಕ್ಕಬಲ್ಲೆ. ಒಪ್ಪುಗು ಒಂಜಿ ಉಮೇದು ಕೊರ್ಪುನ ಸಲಾದು ಬೇತೆ ಬೇತೆ ಕಡೆಟ್ ಪ್ರಾಮಾಣಿಕವಾಯಿನ ಪ್ರಯತ್ನ ನಡತುಂಡು. ಸಾಮಾನ್ಯವಾದ ಈ ಭಾಗಡು ನೇತ್ರಾವತಿ ಪುಡೆಟ್ಟು ಕಂಬುಡ ಲಕ್ಕಂತಿನ ಗ್ರಾಮೀಣ ಗೊಬ್ಬು ನಡಪುನವು ಒಂತೆ ವಿರಳ ಅಂದೆ ಪನೋಲಿ. ಆ ನಿಲೆಟ್ಟು ಕರಿನ ಒಂಜಾತ್ ವರ್ಷೋಡ್ದು ಒಂಜಾತ್ ರಾಜಕೀಯ ಧಾರ್ಮಿಕ ಸಾಮಾಜಿಕ ಮುಖಂಡರ್ನ ನೇತೃತ್ವಡು ಶಾಸಕರ್ನಕಲ್ನ ಉಮೇದುಡು ಬಾರಿ ಪೊರ್ಲುಡು ಜಯ ವಿಜಯ ಜೋಡುಕೆರೆ ಕಂಬಳ ಸಮಿತಿ ದಕಲ್ನ ಈ ಕಂಬಳ ನೇತ್ರಾವತಿದ ಪುಣ್ಯದ ಪುಡೆಟ್ಟು ನಡತೊಂದುಂಡು. ದೇವದೇವರನ ಅನುಗ್ರಹಟ್ಟು ಇನಿ ಮುಟ್ಟಲ ವಾರೀತಿದ ಅಪಕೀರ್ತಿ ಇಲ್ಲದಂತೆ ಕೀರ್ತಿಡು ಬೆಳಗೊಂದುಂಡು. ಈ ಕಂಬುಳ ಪನ್ಪುನ ಪದನೆ ಅವು ಕೆಸರದ ಕಂಡ ಪನ್ಪುನೇನೆ ಸೂಚನೆ ಮಲ್ಪುನವು. ಕಂಪಕಳ ಪನ್ಪುನಂಚಿನ ಪದೊಡ್ದು ಬೈದನೆಂದು ವಿದ್ವಾಂಸರ ಅಭಿಪ್ರಾಯ ಪಡಪೇರು. ಆ ನಿಲೆಟ್ಟು ಕೆಸರದ ಕಂಡಡು ಜನಜೀವನ ದೂರ ಆದ ಫ್ಲ್ಯಾಟ್ ಇಜಿನ ಕಟ್ಟಣದ ನಗರ ಜೀವನಗ್ ಪೋಂದು ಪುನ ಈ ಗಳಿಗೆಡು ಪಿರ ಮಣ್ಣಮೂರಿನ ಜನಕಲ್ಡ ಜೋಕುಲ್ಡ ಜವನೆರ್ಡ ಪತ್ತಾದು ಪಿರ ಆ ಮುಖೇನ ನಮ್ಮ ಸಂಸ್ಕೃತಿನ ಮಣ್ಣ ಸಂಸ್ಕೃತಿನ ನೆಲಮುಖಿಯಾಯಿನಂಚಿನ ಸಂಸ್ಕೃತಿನ ದೆರ್ತ ದೆರ್ತ ಬತ್ತುನಂಚಿನ ಬೇಲೆನು ಈ ಸಮಿತಿ ಮಲ್ತೊಂದು ಪುನೋ ಮಲ್ಲ ಸಂತೋಷದ ಸಂಗತಿ. ಅಂಚಾದು ರಾತ್ರಿ ಪರ್ಯಂತ ಪಂಡ ಹೊನಲು ಬೆಳಕಿನ ಜಯ ವಿಜಯ ಜೋಡುಕೆರೆ ಕಂಬಳ ಇನಿದಾದ ನಡತೊಂದುಂಡ. ಈ ಕಾರ್ಯಕ್ರಮ ಒವೇ ರೀತಿದ ಅಡ್ಡಿ ಆತಂಕ ಅಡ್ಡಿ ವಿಡ್ಡೂರಲುದಾಂತೆ ಅತ್ಯಂತ ಸಮರ್ಥವಾದ ಕೀರ್ತಿಪ್ರದವಾದ ನಡಪಡು ಪನ್ಪುನ ಸದಾಶಯ ನಮ್ಮ ಅತ್ತಾಂದೆ ವಿಶೇಷವಾದ ಇನ್ನಿತ ದಿನ ಕುಡ್ಲಾಡುಪ್ಪುನ ಬಾರಿ ಪ್ರತಿಷ್ಠಿತವಾಯಿನಂಚಿನ ಭಾರತೀಯ ಸಂಸ್ಕಾರ ಪಂಚಮುಖಿ ಶಿಕ್ಷಣನು ಲೋಕಗು ತೆರಿಪಾವೊಂದು ಬತ್ತಿನಂಚಿನ ಕುಡ್ಲಾಡುಪ್ಪುನ ಏಕೈಕ ಸಂಸ್ಥೆ ರಾಷ್ಟ್ರೋತ್ಥಾನ ವಿದ್ಯಾಕೇಂದ್ರ ಕುಡ್ಲ ತೊಕ್ಕೋಟು ಚೆಂಬುಗುಡ್ಡಡುಪ್ಪುನಂಚಿನ ರಾಷ್ಟ್ರೋತ್ಥಾನ ವಿದ್ಯಾಕೇಂದ್ರದ ಆಡಳಿತಾಧಿಕಾರಿ ಆದುಪ್ಪಾಡು ಶಿಕ್ಷಕರಾದುಪ್ಪಾಡು ಕಚೇರಿ ಸಿಬ್ಬಂದಿಲಾದುಪ್ಪಾಡು ಇಂಚ ಒಂಜಾತ ತಂಡ ಇನಿ ಜೋಡುಕೆರೆ ಕಂಬಳನ್ನು ತೋಡು ಪನ್ಪುನ ಉಮೇದು ನಮ್ಮ ಬೈದ. ಅಂಚಾದು ನಮ್ಮ ಉದ್ದೇಶ ಸಿದ್ಧಾಂತ ಬೇತೆ ಅತ್ತು, ಈ ಕಂಬಳದ ಸಮಿತಿದ ಸಿದ್ಧಾಂತ ಬೇತೆ ಅತ್ತು, ನಮ್ಮ ತನನ್ನು ದೆರ್ತು ಬತ್ತುನಂಚಿನ ಪ್ರಯತ್ನ. ಅಂಚಾದು ನಿಖಿಲ ಉಮೇದು ಪ್ರೋತ್ಸಾಹ ರಾಷ್ಟ್ರೋತ್ಥಾನ ವಿದ್ಯಾಕೇಂದ್ರದ ಮಿತ್ತಲ ಉಪ್ಪಡು ಪನ್ಪುನ ಸದಾಶಯ ಮಾತಾ ಅರ್ಥೋಡ್ಲ ಜಯ ವಿಜಯ ಪುದರ್ದಲ ಕನೆ ಜಯನ್ಲ ಸದ್ವಿಜಯನ್ಲ ಪ್ರಾಪ್ತ ಮಲ್ತದು ಊರೊರ್ಮೆ ಮಲ್ಲ ಕೀರ್ತಿಗೆ ಕಾರಣಾವಡು ಇಡೆ ಎಂಕ್ಲೇನು ವೇದಿಕೆಡು ಕುಲ್ಲಾದು ಮಾನಾದು ಎಡ್ಡೆ ಒಂಜಿ ಸದಾವಕಾಶನ ಗೌರವಂತ ಜಯನಂಚಿನ ಸಂಘಟಕರಿಗೂ ಉಡಲ್ದ ಸೊಲ್ಮೇಲನ್ನು ಸಂದಾಯ ಮಲ್ಪುವೆ. ನಮಸ್ಕಾರ. ಚಾನ್ಸ್ ಬೇಗ ಮುಗಿಯೋಡ್ಚ ಅರುಣಣ್ಣ, ಈ ಇಂದಿನ ಮಕ್ಕಳೇ ಮುಂದಿನ ಪ್ರಜೆಗಳು ಪಲ್ನೇಕ ರಾಷ್ಟ್ರೋತ್ಥಾನ ಶಿಕ್ಷಣ ಸಂಸ್ಥೆಡು ಆ ಪ್ರಜೆಕ್ಲನ ರೂಪ ಕೊರ್ಪಿನಂಚಿನ ವ್ಯವಸ್ಥೆ ನಿಕ್ಲ ಮಲ್ತೊಂದುಲ್ಲರು. ನಿಕ್ಲೆಗ್ ಮಾತೆರೆಗ್ಲ ಕುಡೋರು ನಮ್ಮ ಸಮಿತಿದ ಪರವಾದ ಧನ್ಯವಾದ ಕೊರೊಂದು ಅಭಿನಂದನೆಗಳು. 15 ವರ್ಷದ ಜಯ ವಿಜಯ ಜೋಡುಕರೆ ಕಮಲದ ಈ ಒಂಜಿ ಕೂಟಗು ಮಂಗಳೂರದ ಖ್ಯಾತ ವಕೀಲರು ಅಂಚನೆ ನೋಟ್ರೇನಂಚಿನ ಯುವ ಮಿತ್ರರಂಚ ರಾಘವೇಂದ್ರ ರಾವ್ ಬೈದರು ಮೇರೆಗೆ ಹಾರ್ದಿಕವಾಯಿನ ಸ್ವಾಗತನು ಜಪ್ಪನ ಮಗರು ಕಮಲ ಸಮಿತ ಬರವಾದ ಹೃತ್ಪೂರ್ವಕವಾಯಿನ ಸ್ವಾಗತ ಸುಸ್ವಾಗತ. ಒಂದು ನಿಮಿಷ ಬಿಡೋಡ್ಚಿ ಪನ್ಪ. ವಕೀಲರು ಅಂಚನೆ ನೋಟ್ರೇನಂಚಿನ ಯುವ ವಕೀಲರಂಚಿನ ರಾಘವೇಂದ್ರ ರಾವ್ 15 ವರ್ಷದ ಜಯ ವಿಜಯ ಜೋಡುಕರೆ ಕಂಬಳದ ಈ ಒಂದು ಕೂಟ ಬೈದಿರಿ ಮೇರೆಗೆ ಹಾರ್ದಿಕವಾಯಿನ ಸ್ವಾಗತನು ಬಯಸೊಂದಿಲ್ಲ. ಮೇರೆಗೆ ಶಾರದ ಮಾಲಾತಿ ಗುರುಡು ಮುಂದು ಸಮಿತಿದ ರೋಹಿತಾನಂದರೈ ಮೇರಡ ವಿನಂತಿ ಮಂತದಿಲ್ಲ. ಖ್ಯಾತ ವಕೀಲರ ನಿಂಚಿನ ರಾಘವೇಂದ್ರ ರಾವ್ ಮೇರೆಗೆ ಸಮಿತಿದ ವತಿಯಿಂದ ಶಾಲದ ಮಾನಾತಿಗೆ. ಹಾಂ ಹಾಂ ಬುಡೋಟ ಪನ್ಪ. ಹಾಂ ಬುಡೋಲಿಗೆ ಯಾವೇ. ಹಾಂ 15 ವರ್ಷದ ಜಯ ವಿಜಯ ಜೋಡುಕರೆ ಕಂಬಳದ ಈ ಒಂಜಿ ಕೂಟಗು ಪುರುಷೋತ್ತಮ ಬೈದರು ಬೇರೆ ಮಲ್ಲ ಮಟ್ಟದ ಸಹಕಾರ ಕೊರೊಂದುಲ್ಲೆರ್. ಮೇರೆಗ್ಲ ಸಮರ್ಥ ಜಯ ವಿಜಯ ಜೋಡುಕರೆ ಕಂಬಳ ಕೂಟದ ಬರವಾದ ಹೃತ್ಪೂರ್ವಕವಾಯಿನ ಸ್ವಾಗತನು ಬಯಸೊಂದಲ್ಲ. ಶ್ರೀಯುತ ಪುರುಷೋತ್ತಮ ಮೇರೆಗೆ ಶಾಲದ ಮಾನಾತಿಗೆ ಮನ್ಪಡೊಂದು ಕೃಷ್ಣ ಶೆಟ್ಟಿ ತಾರಮಾರ್ ಮೇರಡ ವಿನಂತಿ ಮಂದೊಂದುಲ್ಲ. ಅವು ಬೋಳದ ಗೊತ್ತು ಬಿ ಆತಾ ಪ್ರಕಾಶರ ಶ್ರೀಯುತ ಪುರುಷೋತ್ತಮ ಮೇರೆಗೆ ಕೃಷ್ಣ ಶೆಟ್ಟಿ ತಾರಮಾರ್ ಸಾಲ್ ಪಾಡ್ದ ಮಾನಾತಿಗೆ ಬಂದ್ಬಿಡು ವಿನಂತಿ ಬಂದದಲ್ಲ. ಬಿಯಾ ಅಂಜನೆ ಬಾಲಕೃಷ್ಣ ಶೆಟ್ಟಿ ಕಂಬಳದ ಕೂಟಗೂ ಮಲ್ಲ ಮಟ್ಟದ ಸಹಕಾರ ಕೊಡ್ತೀರಿ. ಹಾಂ ಹಾಂ ಸಿ ಆವ್ ಬೋಳದ ಗೊತ್ತು ಸತೀಶ್ ಶೆಟ್ರನ ನಾವೇರ್ದ ಮಲ್ಲ ಮೂಜಿನ ನಂಬರ್ದ ಚಾನ್ಸರ್ಲು ಬೋಳದ ಗುತ್ತು ಸಿ 13:27. ಎರ್ಮಾಲ್ ರೋಹಿತ್ ಹೆಗ್ಡೆ ನಾರ್ದ ಮಲ್ಲ ಒಂಜಿ ನಂಬರ್ದ ಚಾನ್ಸ್ ತೇರ್ಲು ವಿಜಯ ಕರೆಟ್. ಅಲ್ಲ ನಾರ್ದ ಮಲ್ಲ ವಿಭಾಗ ದಾಖಲೆ ನಾರ್ದೆಲ್ಲ ಸಾಲ್ ದಾಖಲೆ ಬತ್ತಿರನ ಬಕ್ಕನಿಗೆ ಚಾನ್ಸ್ ಗಿಡ ರಜ್ಜಿ ಚಾನ್ಸ್ ಗಿಡ ಹಾಂ ಚಾನ್ಸ್ ಆಗಬೇಕು ಮುಗಿಪೋಡು. ಎರ್ಮಾಲ್ ರೋಹಿತ್ ಹೆಗ್ಡೆ ನಾರ್ದ ಮಲ್ಲ ಒಂಜಿ ನಂಬರ್ದ ಚಾನ್ಸ್ ತೇರ್ಲು. ಎರ್ಮಾಲ್ ಎರ್ಮಾಲ್ ರೋಹಿತ್ ಹೆಗ್ಡೆರ್ನ ನಾವಿರ್ದ ಮಲ್ಲ ವಿಭಾಗದ ಒಂದನೇ ನಂಬರ್ದ ಚಾನ್ಸ್ ಏರ್ಲು ವಿಜಯ ಕಡ್ಡ ಬರ್ನಿಪ್ಪನ ಎರ್ಮಾಳಿಯೇ 12:34. ಏ ಅಗುಲ್ ಜಯ ಕರೆ ತಗುಲು ಅಣ್ಣ ನಾವಿರ್ದ ವಿಭಾಗ ಗಮನಿಸೋಡು ಅಡೆಗೆ ಸರಿ ಮಂತುಲ್ಲಿ ನಾಳಿನ ಜೊತೆ ಮಾತ್ರ ಚಾನ್ಸ್ ಬಾಕಿ ಪುನಃ ನಾವಿರ್ದ ಮಲ್ಲ ವಿಭಾಗ ನಂದು ಆಯ್ತಾ ಬೆರಿಕೆ ನಾವಿರ್ದ ಎಲ್ಲೇ ವಿಭಾಗದಲ್ಲಿ ಸಾಲಕ್ಕೆ ತಾರದ ಆತರಕ್ಕೆ ಪೋಡಿ ಬಲೆ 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 ನೆಕ ಬಲೆ ಕರಣಿಂದ ಮಲ್ತನಿಗೆ ಹೋಗ್ತಾರೆ ಸಾಲದಿರಲು ಆ ತಾರೀಕು ಬೋರ್ಡು. ಬಲ್ಲುದ ಮಲ್ಲ ಅಂಚನೆ ಬಲ್ಲುದ ಎಲ್ಲಿ ವಿಭಾಗದ ಇರಲಿ ಮಂಡಗುಲ್ತಾ ಇದ್ದಿದ್ದು ಗಮನಿಸೋಣ. ರಡ್ಡರೆ ಗಂಟೆ ಮಂಗಳೂರು ಮರಕ್ಕಡ ಬಾಯಾಡಿ ಮನೆ ಶಾಂತ ಸಂಜಯ್ ಶೆಟ್ಟಿನ ನಾರ್ದ ಮಲ್ಲ ರಡ್ಡ ನಂಬರ್ದ ಚಾನ್ಸ್ ತೇರ್ಲು. ಮಂಗಳೂರು ಮರಕ್ಕಡ ಬಾಯಾಡಿ ಮನೆ ಶಾಂತ ಸಂಜಯ್ ಶೆಟ್ಟನ ನಾವಿರ್ದ ಮಲ್ಲ ರಡ್ಡೆ ನಂಬರ್ದ ಚಾನ್ಸ್ ಇರಲು 11:71. ಇಚಿಲಾಂಗೋಡು ಗಡಿಬಾಳ್ ಮನೆ ಪ್ರೇಮನಾಥ ಪೆರ್ಗಡೇರಿನ ನಾಯರ್ದಮಲ್ಲ ಒಂದೇ ನಂಬರ್ದ ಚಾನ್ಸ್ ತೇರ್ಲು ವಿಜಯ ಕರೆಟ್. ಉಸ್ಮಾರ್ ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟನ ನಾಯರ್ದಮಲ್ಲ ಚಾನ್ಸ್ ತೇರ್ಲು ಜಯ ಕರೆಟ್. ಒಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟಿನ ನಾವಿರ್ದ ಮಲ್ಲ ವಿಭಾಗದ ಚಾನ್ಸ್ ಇರಲು ಜಯ ಕರೆಟುಲ್ಲತೆ. ಇತ್ಲಂಗೋಡು ಗಡುಪಾಡು ಮನೆ ಪ್ರೇಮನಾಥ ಪೆರಗಡೇರಿನ ಒಂದಿನ ನಂಬರ್ ವಿಜಯ ಕರೆಟುಲ್ಲ. ನಾವಿರ್ದ ಎಲ್ಲಿ ಹಾಕಲು ಬತ್ತಾರೆ ಆ ತಾರೀಕು ನಾಯಿ ಎಲ್ಲಿ ಹಾಕಲು ಬತ್ತಿದ್ದೀರಿ ಲಿಸ್ಟ್ ಎಲ್ಲ ಬರಡು ಅದು ಲಿಸ್ಟ್ ಬರ್ತದೆ ಎರಡ. ಇಸ್ಲಾಂಗೋಡು ಗಡಿಪಾಡು ಮನೆ ಪ್ರೇಮನಾಥ ಪೆರಗಡೇರಿನ ನಾಯರ್ದ ಮಲ್ಲ ಒಂದಿನ ನಂಬರ್ ಚಾನ್ಸ್ ತೇರ್ಲು. ಇತ್ಲಂಗೋಡು ಗಡುಪಾಡು ಮನೆ ಪ್ರೇಮನಾಥ ಪೆರಗಡೇರಿನ ಒಂಜಿನ ನಂಬರ್ದ ನಾವಿರ್ದ ಮಲ್ಲ ಚಾನ್ಸ್ ಇರಲು ವಿಜಯ ಕಡೆ ಬರ ನಿಪುಣ ಇಚ್ಲಂಗೋಡು ಎ 13:07. ಉಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟ ನಾಯರ್ದ ಮಲ್ಲ ಚಾನ್ಸ್ ತೇರ್ಲು ಜಯ ಕರೆಟ್. ಅಣ್ಣವರಿ ಕಂಬಳದ ವಾಲಂಟಿಯರ್ ಬಲೆ ಅಣ್ಣ ವಿಜಯ ಕರೆಕ್ ಬಲೆ ವಾಲಂಟಿಯರ್ ಅಗತ್ಯ ಬರೋ ಅರ್ಜೆಂಟ್ ಬಿಡುತ್ತೆ ಅಣ್ಣ ಚಾನ್ಸ್ ಗಿಡ ಬರೋ ರಡ್ಡು ಮುಜಿ ಬಾಲ್ ಮಾತ್ರ ಬಾಕಿ ಇಪ್ಪನು ಕಕ್ಕಬದ ಪೆರ್ಗಾಲ್ ದಕ್ಕಲೆ ಕಕ್ಕಬದ ಅಂತರ ದಕ್ಕಲೆ ಬೆಲುವಾಯಿ ಪೆರಡು ಪುತ್ತಿಗೆ ಹುತ್ತಕಲೆ ಬಡಾರು ದಕ್ಕಲೆ ಅನಂತಾರ ದಕ್ಕಲೆ ಬೋಳದ ಗುತ್ತು ಮಾಲ ದಕ್ಕಲೆ. ಬೇಗ ಬರೋಡು ಬೇಗ ಬರೋಡು ನಾಯದಲ್ಲಿ ಸಾಲದಾಕ್ಲಿ ಬರ್ತಾರೆ ಮಗ ಗಿಡ ರಾಬಜಿ ನಿಕ್ಲಿ ಅಂಚ ಅಂಚ ಇಜ್ಜಿ ಇದೆ. ಹೊಸ್ಮಾರ್ ದಕಲು ಜಯಕರೆಟ್ ವಿಜಯಕರಕ್ಕೆ ಏರ್ ಬರ್ತೀರಣ್ಣ? ಅಣ್ಣ ಬಲೆ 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 ವಿಜಯಕರಕ್ಕೆ ಬಲೆ ಎಂದೇ ಏರ್ ರಜ್ಜಾರ ಅಣ್ಣ ನಾಯರ್ದ ಮಲ್ಲ ಗಿಡ ಹಾಕಲು ಚಾನ್ಸ್ ಗಿಡ ಹಾಕಲು ನಾಯರ್ಜೆಲ್ಲ ಸಾಲು ದಕ್ಕಲು ಬತ್ತೆ ನನ್ನ ನಿಕ್ಲಿ ಗಿಡ ರಜ್ಜಿ ತುಂಬಿ ಆ ಕಕ್ಕೆ ಪದವು ದಕ್ಕಲು ಬರೋಡು ಚಾನ್ಸ್ಗೆ. ಕಕ್ಕೆ ಪದವು ಅಂತರ ದಕ್ಕಲು ಅಂತರ ಉಳ್ಳರಾ? ಹಾ ಅಣ್ಣ ಬಲೆ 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 ನೆಕ್ಕ ಬಲೆ ನೆಕ್ಕ ಬಲೆ. ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ ಮಲಚ ಅಂತಾರು. ಹೊಸ್ಮಾರ್ ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ ಹೊಸ್ಮಾರ್ ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ ನಾವೇದ ಮಲ್ಲ ಚಾನ್ಸ್ ಇರಲು 12-19. 15ನೇ ವರ್ಷದ ಜಯ ವಿಜಯ ಜೋಡುಕರೆ ಕಂಬಳದ ಈ ಒಂದು ಕೂಟ ಗೊತ್ತು ಸತೀಶ್ ಉದ್ಯಮ ರಾಜಕುಮಾರ್ ರೈ, ರಾಜಗೋಪಾಲ್ ರೈ ಪ್ರೊಪ್ರೈಟರ್ ಭಗವಾ ಕ್ಯಾಟರ್ಸ್ ಹಾರ್ದಿಕವಾಯಿನ ಸ್ವಾಗತ ಬಯಸೊಂದುಲ್ಲ. ಅಂಜನೆ ಶ್ರೀಯುತ ಪ್ರದೀಪ್ ಶೆಟ್ಟಿ ಬಂಟರ ವಾಹಿನಿ ಪತ್ರಿಕೆದ ಪ್ರಧಾನ ಸಂಪಾದಕರಾಯನ ಪ್ರದೀಪ್ ಶೆಟ್ಟಿ ಉಳ್ಳರು ಮೇರೆಗ್ಲ ಹಾರ್ದಿಕವಾಯಿನ ಸ್ವಾಗತನ ಬಯಸೋದಿಲ್ಲ. ಅಂಚನೆ ಬಿಜೆಪಿ ಯುವ ಮೋರ್ಚಾದ ಮಾಜಿ ಅಧ್ಯಕ್ಷ ಸಚಿನ್ ರಾಜ್ ಉಳ್ಳರು ಮೇರೆಗ್ಲ ಹಾರ್ದಿಕವಾಯಿನ ಸ್ವಾಗತನ ಬಯಸೋದಿಲ್ಲ. 15 ವರ್ಷದ ಜಯ ವಿಜಯ ಜೋಡುಕರೆ ಕಂಬಳದ ಕೂಟಗಿ ಒಂಜಿ ಬೈದಿಂಚಿ ಮಾತಾ ಬಿನ್ನರೆಗ್ಲ ಹೃತ್ಪೂರ್ವಕವಾಯಿನ ಸ್ವಾಗತನ ಸಮಸ್ತ ಕಂಬಳಾಭಿಮಾನ ಪರವಾದ ಅಂಚನೆ ಜಯ ವಿಜಯ ಜೋಡುಕರೆ ಕಂಬಳ ಸಮಿತ ಪರವಾದ ತುಂಗರುವುದರ ಸ್ವಾಗತನ ಕೋರುವುದಿಲ್ಲ. ಅಣ್ಣ ನಾವಿರ್ದ ಎಲ್ಲಿ ವಿಭಾಗದ ಇರಲಿ ಯಜಮಾನ್ರಗಳು. ಹಲೋ ನಾನೊಂದು ನಾಲ್ಕು ಜೊತೆ ಮಾತ್ರ ಚಾನ್ಸ್ ಲಿಸ್ಟ್ ಕಡ ಬರ್ದಾರ ಓಡೆ ಬರ್ತದೆ ಅಂದ್ರೆ ಯಾರು ದೂರ ಹೋಗ್ತೇರಿ ಅಡಗಿಂದ ಬಂತ ಎಂಕುಲು ಅಲ್ಲಿ ಇತ್ತೆ ಬರ್ತದೆ ಕೊರೊಂದು ಗೇಟ್ ಕೊರದು ಓದ್ತೀರಿ ಅಂದ. ಹಲೋ ಹಲೋ ಗೇಟಿಗೆ ಬರ್ತಾನೆ ಇತ್ತೆ ಬರ್ತಾನೆ ಇದೀಗಲ ಐತೆ ರಡ್ಲ ಉಂಟು ಗೇಟ್ ನಿಕಲ ಅಂದಂದು ಒಟ್ಟಿಗೆ ಕೊಡ್ತೀನಿ. ಸೂಚನೆ ಕಂಬಳಾಡು ಅನಂತಾಡಿ ಗಣೇಶ್ ನಾರಾಯಣ ಆಚಾರ್ಯ ನಾರದ ಮಲ್ಲಚ ಅಂತೇರ್ಲು. ಅನಂತಾಡಿ ಗಣೇಶ್ ನಾರಾಯಣಾಚಾರ್ಯನ ಅನಂತಾಡಿ 13-07. ಈ ಕಂಬಳಡು ಪ್ರಥಮ ಬುಕ್ಕ ದ್ವಿತೀಯ ವಿಜೇತರಿಗೆ ಬಹುಮಾನ ಉಂಡು. ಅಂಚನೆ ತೃತೀಯ ಬುಕ್ಕ ಚತುರ್ಥ ವಿಜೇತರಿಗ್ಲ ಮೊಮೆಂಟದ ಬಹುಮಾನ ಉಂಡು. ಅನ್ಯನ್ಯ ನಮ್ಮ ಕಂಬಳದ ಅಧ್ಯಕ್ಷರು ಏನು ಘೋಷಣೆ ಮಲ್ದೇರಿ. ಚತುರ್ಥ ವಿಜೇತರಿಗೆ ಗೊತ್ತು ಸತೀಶ್ ಸ್ಮರಣಿಕೆಲ್ಲ ಫಲ ಗೊತ್ತು ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ರಡ್ಡೆ ನಂಬರ್ದ ನಾವಿರ್ದ ಮಲ್ಲ ಚಾನ್ಸ್ ಇರಲು 12-75. ಕಕ್ಕೆಪದವು ಅಂತರ ಕಾಶಿಂ ಕುಂಜುಬ್ಯಾರನ ನಾಯದ ಮಲ್ಲ ಚಾನ್ಸ್ ಇರಲು ಜಯ ಕರೆಟ್. ಕಕ್ಕೆಪದವು ಅಂತರ ಕಾಸಿಂ ಕುಂಜುಬ್ಯಾರನ ವಿಜಯ ಕರೆಟಾ ಅಂದಂದು ಜಯ ಕರೆಟ್. ಜಯ ಕರೆಟಾ ವಿಜಯ ಕರೆಟ್ ಏರೋ ವಿಜಯ ಕರೆಟ್ ಒಂದು ಜನ ಜಾ ಯಾರ ತೋಜುವೇರು ನಾವಿರ್ದ ಮಲ್ಲ ವಿಭಾಗದ ಇರಲಿನ ಚಾನ್ಸ್ ಬರಿಕ್. ನಾವಿರ್ದ ಎಲ್ಲೇ ವಿಭಾಗದ ಇರಲಿನಗಲು ಸಾಲ್ಗ್ ತಯಾರಾದ ತಡಮಲ್ಪಂದೆ ಪೋಡು. ಬಡಾರು ಚಂದ್ರಶೇಖರ್ ಶೆಟ್ಟನ ನಾಯದಮಲ್ಲ ಚಾಂತೇರ್ಲು ವಿಜಯ ಕರೆಟ್ ಬೋರ್ತೆರೆ ಕಕ್ಕೆಪದವು ಅಂತರ ಕಾಶಿಂ ಕುಂಜಿ ಬೇರೆ ನಾರ್ದಮಲ್ಲ ಚಾಂತೇರ್ಲು. ಕಕ್ಕೆಪದವು ಅಂತರ ಕಾಸಿಂ ಕುಂಜಿ ಬೇರೆನ ನಾವಿರದ ಮಲ್ಲ ವಿಭಾಗದ ಚಾನ್ಸೇರ್ಲು ಜಯ ಕಡಬರ ನಿಪುಣ ಕಕ್ಕೆಪದವು ಅಂತರ 12:41. 15ನೇ ವರ್ಷದ ಜಯ ವಿಜಯ ಜೋಡುಕರೆ ಕಂಬಳದ ಇವು ಕೊಂಡು ಕೂಟಡು ಬೈದಿನ ಅತಿಥಿಯನ್ನ ಸನ್ಮಾನ್ಯ ರಾಜಗೋಪಾಲ್ ರೈ, ಸಂಘಟನಾ ಕಾರ್ಯದರ್ಶಿಗಳು, ಇಂಟರ್ನ್ಯಾಷನಲ್ ಬಂಡ್ಸ್ ಬಡಾರು ವೆಲ್ಫೇರ್ ಟ್ರಸ್ಟ್ ಚಂದ್ರಶೇಖರ್ ಮೆರಡು ಶೆಟ್ಟರ್ ಶುಭಾಶಯದ ಚಾನ್ಸೇರ್ಲು ಪಾತ್ರ ಬನ್ನೊಂದು ವಿಜಯ ವಿನಂತಿ ಕರೆಟ್. ಮಂತದುಲ್ಲ. ಕಕ್ಕೆಪದವು ರಾಜ್ಕುಮಾರ್ ರೈ, ಪೆರುನಾಳು ಬಾಬು ತನ್ಯಪ್ಪ ಗೌಡರ ರಾಜಗೋಪಾಲ್ ನಾಯದಮಲ್ಲ ರೈ, ಚಾಂತೇರ್ಲು ಸಂಘಟನಾ ಜಯ ಕರೆಟ್. ಕಾರ್ಯದರ್ಶಿಗಳು, ಇಂಟರ್ನ್ಯಾಷನಲ್ ಬಂಡ್ಸ್ ವೆಲ್ಫೇರ್ ಟ್ರಸ್ಟ್ ಕಕ್ಕೆಪದವು ಮೆರಡು ಶುಭಾಶಯದ ನುಡಿಗಾರ. ಗೌಡರನ್ನ ನಾವಿರದ ಮಲ್ಲ ವಿಭಾಗದ ಚಾನ್ಸೇರ್ಲು ಜಯ ಕರೆಟುಲ್ಲು. ಬಡಾರು ಚಂದ್ರಶೇಖರ ಶೆಟ್ಟರ್ನ ನಾವಿರದ ಮಲ್ಲ ವಿಭಾಗದ ಚಾನ್ಸೇರ್ಲು ವಿಜಯ ಕರೆಟುಲ್ಲು. ಜಯ ವಿಜಯ ಜೋಡುಕರ ಕಂಬಳದ ಈ ಕಾರ್ಯಕ್ರಮಡು ಉಪಸ್ಥಿತರು ಅಣ್ಣ, ಬಲೆ, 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 ಬಲೆ. ಮಾತಾ ಗಣ್ಯರೇ, ಅಂಚನೆ ಕಂಬಳದ ನಾವಿರದ ಮಲ್ಲ ಮಾತಾ ಎಲ್ಲಿ ವಿಭಾಗಡು ಕಂಬಳ ಭೂತ ಅಭಿಮಾನಿಗಳೇ. ಸಾಲ್ಗ ಉಳ್ಳಾಲ ನಿಖಿತ್ ನಿಶಾಂತ್ ಪ್ರತಿ ಪೂಜಾರ್ಲ ಇತ್ತೆ ಒಂಜಿ ಬಾಳೆಪುರಿ ಶಂಕ ಯುವ ಬಾಂಧವ್ಯರ ಎರಡು ಮೂಜಿ ರಡ್ಡೆ ನಂಬರ್ ತಿಂಗಳು ಬರಡು. ಕುಡ ಒಂಜಿ ಬೆರಿಕೆ ಎರಡು ಮೂಜಿ ಮುನಿಯಾಲ್ ತಿಂಗಳು. ಉದಯ್ ಕುಮಾರ್ ಶೆಟ್ಟರ್ಲ ಪ್ರತಿ ಶನಿವಾರ ಕಡಂಬಾರು ಐತಾರ ಪಂಡ ಶಂಕಬೈಲು ತುಳುನಾಡು ಕಡಪೇರ್ಲ ಕಂಬಳದ ಗೌಜಿ. ನಮ್ಮ ಟಿವಿ ತೂಣುಂದಾಂಡ ಲೈವ್ ಚಾನ್ಸ್ ಬಾಕಿ ಇತ್ತಾಗಲೇ ಮಾತ್ರ ಕಂಬಳದ ಬಿಡೋದು. ಗೌಜಿ ಬರೋದು. ಚಾನ್ಸ್ ಬಾಕಿ ಜಿಂದಾಂಡ ಬುಡನೆ ಒಂಜಿ ಕಡೆಟ್ ಗೇಟ್ ದಲ್ಪ ಗೇಟ್ ದಾಖಲೆಗೆ ವ್ಯವಸ್ಥಾಪಕರ ತೀರ್ಮಾನ ಅದು. ಇಂಟರ್ನ್ಯಾಷನಲ್ ಮ್ಯಾಚ್ ಬಡಾರು ಕೊಡೊಂಜಿ ಕಡೆಟ್ ತುಳುನಾಡು ಬಡಾರು ಚಂದ್ರಶೇಖರ್ ಶೆಟ್ಟರ್ನ ಜಾನಪದ ಕ್ರೀಡೆ ಆಯಿನ ನಾವಿರದ ಮಲ್ಲ ಕಂಬಳ. ಈ ಜಯ ಚಾನ್ಸೇರ್ಲು ವಿಜಯ ಕಂಬಳ ವಿಜಯ ಕಡಬರ ಉನೇತ ರೂವಾರಿ ಅನ್ನಿ ಶೆಟ್ರಿ ಹನ್ನೆರಡು ಅನ್ನಿ ತೊಂಬತ್ತಾರು. ಶೆಟ್ರಿಗೆ ಪುಗಿಯಲಿಗೆ ಪುಗಿಯಲು ಕೊರ್ದು ಈ ಕಂಬಳದ ಯಶಸ್ವಿ ಕೆಲಸ ಮಲ್ತೊಂದು ಪುನಾರು ನಮ್ಮ ಮಂಗಳೂರು ದಕ್ಷಿಣ ಶಾಸಕರಾಯಿನ ವೇದವ್ಯಾಸ ಕಾಮತ್ತೇರು. ವೇದವ್ಯಾಸ ಕಾಮತ್ತೇರು ಅಂಚನೆ ಅನ್ಯನ್ಯ ಅಕ್ಲ ಮಾತಿರಲ ಈ ಕಂಬಳನ ಬಾರಿ ಪೊರ್ಲುಡು ಕುಡ್ಲಡು ಬಾರಿ ಪುದರ್ದ ಕಂಬಳ ಅದು ಮಲ್ತೊಂದುಲ್ಲೇರು. ನಮ್ಮ ಜಪ್ಪಿನ ಮಗುರದ ಮಾತೆರೆಗ್ಲ ಒಂಜಿ ಖುಷಿತ ವಿಷಯ. ಮಾಳದ ಕುಲು ಜವನಿರೇನು ಜಯ ಕಟ್ಟುಲ್ಲೇರು. ಊರುದಕ್ಲೇನು ಮಲ್ಲಕ್ಲೇನು ಜಯ ಜೋಕ್ಲೇನು ಪೂರ ಕಟ್ಟು ಒಟ್ಟು ಸೇರ ಕಟ್ಟುದ ಒಂದು ಪಂಗಾಲ್ದ ಕುಲ್ಲೇರು. ಒಂಜಿ ಕಂಬಳ ಮಲ್ಪುನ ಪಂಡ ಬಾರಿ ಕಷ್ಟ ಆಂಡ ಅವೇನು ಬಾರಿ ಸುಲಭ ಅಂದ್ ಮಲ್ತು ತೋಜವೊಂದುಲ್ಲೇರು ನಮ್ಮ ಈ ಕಂಬಳದ ವ್ಯವಸ್ಥಾಪಕರ್ನಕ್ಲು. ನಂಗೆ ಮಾತೆರೆಗಳ ಗೊತ್ತುಂಡು ಏರು ಏರು ಕಟ್ಟಿದ ಪಾಡುವೆರ ಕಂಬಳದ ಯಜಮಾನಕ್ಲು ಏರುಲ್ಲೇರ ಅಕ್ಲೆಗೆ ಏತ್ ಪವನ ತಿಕ್ಕಿನಲ್ಲ ಅಕಲ ಖರ್ಚಿದ ಅರ್ಧ ವಸಿಲ ಬರಂದು ದಯಪಂಡ ಒಂದು ಒಂಜಿ ತುಳುನಾಡದ ಜಾನಪದ ಕ್ರೀಡೆ ನಮ್ಮ ರೈತರನ್ನ ಒಂಜಿ ಹೆಮ್ಮೆದ ಕಂಬಳ. ಆ ಕಂಬಳದ ಗೌರವ ಬಡದಿ ನೀರು ಸಾಂಕ ಒಂದುಲ್ಲೇರು. ದೂರದ ಬೊಂಬೈಡ ಓಲಾ ಬೇತೆ ಬೇತೆ ಕಡೆ ಇತ್ತೊಂದು ಅಲ್ಪರ್ದು ಕಾಸು ಕಡಪುರ್ದು ಊರುಡು ಈ ಎರ್ಲೇನು ಬರ್ಲೂರು ಸಾಂಕೇತ ಕಂಬಳಕ್ಕೆ ಪೋಪುನ ಚಿತ್ತಿನ ವ್ಯವಸ್ಥೆ ಕಕ್ಕೆ ಅಂಚನೆ ಬದವು ಪೆರಂಗಾಲ್. ಊರುಡು ತಿನ್ನಕ್ಕಿಲ್ಲ. ಬಾಬು ಅಕ್ಲಿ ತಲೆಪ್ಪ ಬಂದಿದ್ದ ಗೌಡರ್ನ. ಕಾಸಿಡು ಇನ್ನೇ ಖರ್ಚು ಮಲ್ತದ ಈ ಕಂಬಳ ನಾವರ್ದ ಮಲ್ಲ ವಿಭಾಗದ ಒಂದು ಚಾನ್ಸಲರ್ ಒಂಜಿ ಜಯ ಕಂಡು ಬರೆದಿದ್ದು. ತುಳುನಾಡದ ಗೌರವದ ಹನ್ನೆರಡು ಪ್ರತಿಷ್ಠಿತ ಕಂಬಳ ಮೂವತ್ತ ಬಂದರೆ ಒಂಬತ್ತು. ಬಾರಿ ಖುಷಿಯ ಒಂದುಂಡು. ಇದು ಕಂಬಳ ಇನಿ ಖಾಲಿ ತುಳುನಾಡತ್ತೆ ನಮ್ಮ ಬೆಂಗಳೂರು ಆಯ್ಬೊಕ್ಕ ರಾಜ್ಯ ಮಟ್ಟಕ್ಕೆ ಪೋತುಂಡು. ರಾಜ್ಯ ಮಟ್ಟಕ್ಕೆ ಪೋದು ಇತ್ತ ಬೊಂಬೈಡ್ಲ ಮಲ್ಪೋಡು ಪಂಡೊಂದುಲ್ಲೇರು. ಬೊಂಬೈಡ್ಲಾವು ರಾಷ್ಟ್ರ ಮಟ್ಟಕ್ಕೆ ಪೋವು ಅಂತಾರಾಷ್ಟ್ರೀಯ ಮಟ್ಟಕ್ಕೆ ಪೋರ್ಲ ಚಾನ್ಸ್ ಉಂಡು. ಉವೇ T20 cricket match ಒಂದುಂಡ, ಇಂಟರ್ನ್ಯಾಷನಲ್ ಕಬಡ್ಡಿ ಒಂದುಂಡ. ಅಂಚನೆ ನನ್ನ ಮಿತ್ತಿಗೆ ಈ ಕಂಬಳಲ ಆಪುಂಡು ಪನ್ಪುನೆ ಕೊಂಚ ಸಂಶಯ ಇಜ್ಜಿ. ದಯಪಂಡ ನೇನೊಂಜಿ ಆತ ಪ್ರೀತಿ ತುಳುನಾಡುದಾಗ್ಲಿ ಬಾರಿ ಎಡ್ಡೆ ಹಿಡಿದು ಮಲ್ದೊಂದುಲ್ಲೇರು. ಈ ಕಂಬಳದ ಬೆಳುವಾಯ್ದ ವ್ಯವಸ್ಥಾಪಕರ ಪೂಜೆ ಕಷ್ಟ ಬೈದಾಗ್ಲಿ ಮಾತಾಡಗ್ಲ ಅಗಲ್ನ ಈ ಕೆಲಸ ಬಾರಿ ಸುಸೂತ್ರವಾಡು. ನಮ್ಮ ತುಳುನಾಡದ ದೈವ ದೇವರನ್ನ ಆಶೀರ್ವಾದ ಆಗ್ಲಿಕ್ಕೆ ಉಪ್ಪಡು. ತುಳುನಾಡದ ದೈವ ದೇವರು ಬಂಡ ಬಾರಿ ಕಾರ್ಣಿಕದ ನಂಗೆ ಗೊತ್ತುಂಡು. ಕಾಂತಾರ ಪಿಕ್ಚರ್ ಬೈದ್ ಬಕ್ಕ ಇಡೀ ಪ್ರಪಂಚಕ್ಕೂ ನಮ್ಮ ತುಳುನಾಡದ ದೈವ ದೇವರನ್ನ ಮಾಳ ಆನಂದ ನಿಲಯ. ಗೊತ್ತಾತಂಡು. ಐನ ಶಕ್ತಿ ಶೇಖರ್ ಎಂದಿನ ಎಸ್ ಅಂದಾಗ್ಲ ಎಸ್ ಮಾತಾ ಒಂದಿನ ಆಶೀರ್ವಾದ ನಂಬರ್ದ. ಈ ನಾವೇ ತಮ್ಮಲ್ಲ ಚಾನ್ಸ್ ವ್ಯವಸ್ಥಾಪಕರ ಮಿತ್ತು ಉಪ್ಪಡು. ಮಾಳ. ಕಂಬಳ ಯಶಸ್ವಿ ಅವಡೆ ಏ. ಪ್ರತಿ ಶನಿವಾರ ಹನ್ನೆರಡು ಇತ್ತಾರೆ ನಡ್ಪುಣ ಐವತ್ತೊಂಬತ್ತು. ಕಂಬಳ ಐಗೆ ಬರ್ಪುಣ ಅಂಚಿತ್ತಿನ ಎರ್ಲು ಐನ ಕಣಪುಣತ್ತಿನ ಯಜಮಾನನಗ್ಲಿಗೆ ಮಾತೆರೆಗಳ ಪೋಡೈನಂಚಿನ ಆಯುರಾರೋಗ್ಯ ಐಶ್ವರ್ಯನ ಆ ದೇವರು ನಮ್ಮ ತುಳುನಾಡದ ದೈವದಲ್ಲಿ ಕೊರಡು ಪಣ್ಣೊಂದು ಅಪಾತಿರೊಂದೇವೆ. ಜೈ ಹಿಂದ್, ಜೈ ತುಳುನಾಡು. ಧನ್ಯವಾದಗಳು ರಾಜ್ಗೋಪಾಲ್ ರೈಕ್ಲೆಗೆ. ಸೋರಿ ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಊತು ತಾನಾಜಿ ಬಿಸಿಟ್ನ ನಾವಿರ್ದ ಮಲ್ಲ ವಿಭಾಗದ ಚಾನ್ಸೇರ್ಲು ಜಯ ಕರೆಟುಲ್ಲೇರು. ವಿಜಯ ಕರಿಕೇರ್ಲ ಬತ್ತೇರಿಗೆನ ಅಲ್ಲ ಒಂಜಿ ನಾಲಂಜ್ ಜೊತೆ ಇಜ್ಜೇರಾ ಬರೋಡ್ಚ ಅಂಚ ಆಪುಣವು. ಇತ್ತಂಜಿ ಮಾಲ ದಕ್ಕಲ ಇಟ್ಟು ಬರ್ಪೇರು ಜಯ ಕರೆಕ್ಟ್. ನಮ್ಮ ಈ ಒಂಜಿ ಜಯ ವಿಜಯ ಜೋಡುಕರೆ ಕಂಬಳದ ಈ ಒಂಜಿ ಕೂಟಗ್ ಗೆಜ್ಜೆಗಿರಿ ದೇಹಿಬೈದ ಕ್ಷೇತ್ರದ ತಾನಾಜಿ ಬಿ ಚಂದ್ರಶೇಖರ್ ಉಚ್ಚಿಲ್ ಬೈದರ ಮೇರೆಗೆ ಸಮಸ್ತ ಜಯ ವಿಜಯ ಜೋಡುಕರೆ ಕಂಬಳ ಕೂಟದ ಪರವಾದ ಅಂಚನೆ ಕಂಬಳಾಭಿಮಾನಿಗಳ ಪರವಾದ ಹೃತ್ಪೂರ್ವಕವಾದ ಸ್ವಾಗತ ಬಯಸುವುದರ ಮೇರೆಗೆ ಎಂಗಳ ಸಮಿತಿದ ವತಿದು ಜಗದೀಶ್ ಶೆಟ್ಟಿ ಸರ್ವಾಣಿ ಶಾಲ್ದ ಮಾನಾತಿಗೆ ವಿನಂತಿ ಮಂತದಲ್ಲ ಶ್ರೀತರೇನ ಚಂದ್ರಶೇಖರ್ ಶೆಟ್ಟಿ ಕಿಶೋರ್ ನಾರಾಯಣ ರೈಕುಲ್ನ ನಾಯರ್ದ ಮಲ್ಲ ಚಾಂಗ್ತೇರ್ಲು ಜಯ ಕರೆಟ್. ಅಣ್ಣ ನಾಯರ್ದ ಎಲ್ಲಿಯ ಬದ ಜಮಟ ಗಮನಿಸಲೆ ನಾಯರ್ದ ಮಲ್ಲ ಭಾಗದ ಮೂಜ ತೇರ್ಲು ಮಾತ್ರ ಚಾನ್ಸ್ ಬಾಕಿ ಪುಣ ಬೆರಿಕೆ ನಿಕ್ಲೆಗ್ ಸಾಲು ಉಳ್ಳಾಲ ನಿಖಿತ್ ನಿಶಾಂತ್ ಪೂಜಾರಿ ನೆರಳೆಗಳ ಬಾಲಪುಣಿ ಶಂಕ ಯುವ ಬಾಂಧವನ ಎರಡನೇ ನಂಬರ್ ತೆರಲೆಗಳ ಮುನಿಯಾಲ ಉದಯ್ ಕುಮಾರ್ ಶೆಟ್ಟರೆಗಳ ಕಡಂಬಾರು ಸಂಕ ಸಂಕ ಬಯಲು ಗೊತ್ತು ಕಾರ್ತಿಕ್ ಕಡಪೆರೆಗಳ ಬೋಲಿಯರ್ ಕುಂಟರಬೆಟ್ಟು ಮಾಧವ ಬೆಲ್ಚಡೆಗಳ ಮುಲೇರಿ ಎಡಪ್ಪಾಡಿ ಸಾಂಬವಿ ಚಂದ್ರ ಶೆಟ್ನ ಎರಡನೇ ನಂಬರ್ ತೆರಲೆಗಳ ಮುಡಾರ್ ಮಾಯಿಲಟ್ಟು ವಿಶ್ರಾಂತಿ ವಿ ಕೋಟಿ ಅಂಡ್ರೆಗಳ ಬಜಿಪೆ ಮನೋಜ್ ಶೆಟ್ರೆಗಳ ಬುಳ್ಳೂರು ಮಠ ಸದಾಶಿವ ಬಾಬು ಶೆಟ್ಟನೆರ್ಲೆಗಳ ಪಾವೂರು ನಿಕ್ಕಲ ವಿಜಯ ಮೋನಪ್ಪ ಪೂಜಾರಿಗಳ ಪಡುಸಾಂತರು ಕಲ್ಯಾಣ ನಿವಾಸ ರಾಮದೇಜಿ ಪೂಜಾರಿನ ಒಂದೇ ನಂಬರ್ ತೆರಲೆಗಳ ನಾರ್ಯಕಾಯೇರಿ ಮೊಯ್ದೀನ್ ಸಾಹೇಬರೆಗಳ ಮಾತಿಬೆಟ್ಟು ಶಾಂತಿರಾಜ್ ಜೈನ್ರೆಗಳ ಬೆಲ್ಮಕನಕೋರು ನಜೀರ್ ಇಬ್ರಾಹಿಂ ಸಾಹೇಬರ್ನ ಎರಡನೇ ನಂಬರ್ ತೆರಲೆಗಳ ಬಜಾಲ್ ಪುಂಜರಬೆಟ್ಟು ಎನ್ ವಿ ಶೆಟ್ರೆಗಳ ಮುಲೇರಿ ಎಡಪ್ಪಾಡಿ ಸಾಂಬವಿ ಚಂದ್ರ ಶೆಟ್ನ ಒಂದನೇ ನಂಬರ್ ತೆರಲೆಗಳ ಪನೋಲಿ ಬಲಿ ಬಲ್ಲಾಯಿ ಚೇತನ್ ಚಂದಪ್ಪ ಜನೆಲೆಗಳ ಜಪ್ಪು ಮಂಕುತೋಡಗುತ್ತು ಸಾಚಿ ಅನಿಲ್ ಶೆಟ್ನ ಎರಡನೇ ನಂಬರ್ ತೆರಲೆಗಳ ಶ್ರೀಶಂಕರ ಮೂಡಿಪೆರೆರ ಈಶ್ವರಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರ್ನ ಎರಡನೇ ನಂಬರ್ ತೆರಲೆಗಳ ಬಂಟವಾಳ ಮನೆಯಲ್ಲ ಯುವ ಬಾಂಧವರೆಗಳ ಕಡ್ಪಾಡಿ ಕಲ್ಲಾಪು ಜಯಕೋಟೆ ಅಂಡ್ರೆಗಳ ಕಡಮಾರು ಹುಸೈನ್ ರೇಗ್ಲ ಬಾಕಿದಾಕ್ಲ ಅಂಚನೆ ಬತ್ತೀರ್ ನಾನು ಬೊಕ್ಕ ಬರೋಡು ಇತ್ತನೆ ಬಂಡ ಮಾತ ತೋಪುನಗ್ಲಿ ದನ್ ದನ್ ಮುಗಲೇನ ಬುಡ್ಪ ಹೊಡ್ಚ ಬುಡ್ಪಾಗ ಕೊಂಡಾಣ ಸಾಯಿ ಸಿಟಿ ಕಿಶೋರ್ ನಾರಾಯಣ್ ರೇಖಲ್ ನಾಯರ್ದ ಮಲ್ಲ ಚಾಂತರ್ಲು ಕೊಂಡಾಣ ಕೊಂಡಾಣ ಸಾಯಿ ಸಿಟಿ ಕಿಶೋರ್ ನಾರಾಯಣ್ ರೈಕಲ್ನ ಕೊಂಡಾಣ ಸಾಯಿ ಸಿಟಿ 12:53. ಹಲೋ ಓ ಆ ನಾಯದಲ್ಲಿ ಬಗಡು ಸುರೂತ ಸಾಲುಂಡತಿ ಐಟ್ ಉಳ್ಳಾಲ ನಿಖಿತಾ ನಿಶಾನ್ ಪೂಜಾರಿ ನಿಖಿತಾ ನಿಖಿತಾ ಅಂದ ಅವರು. ಬೋಳದ ಗುತ್ತು ಸತೀಶ್ ಶೆಟ್ಟನ ನಾಯರ್ದ ಮಲ್ಲ ಒಂದೇ ನಂಬರ್ದ ಚಾನ್ಸ್ ತರಲು ಜಯ ಕರೆಟ್ ಬಲೆ ಆಂಡ ನಾಳೆ ಎಲ್ಲಿ ಬಗದಕ್ಕೆ ಬರ್ತಾರ ಇತ್ತೆ ಬೋಳದ ಗುತ್ತು ಸತೀಶ್ ಶೆಟ್ಟನ ನಾಯರ್ದ ಮಲ್ಲ ಒಂದೇ ನಂಬರ್ದ ಚಾನ್ಸ್ ತರಲು ಜಯ ಕರೆಟ್ ರಡ್ಡು ಬಾಲ್ದಕ್ಲ ಜಯ ಕರೆಟ್ ಉಳ್ಳೇರು. ಹಾ ಇಚ್ಲಂಗೋಡು ಬರ್ರೆ ಜಾ ಇಚ್ಲಂಗೋಡು ಉಳ್ಳೇರತ್ತ ಉಳ್ಳೇರಾ ಉಳ್ಳೇರು. ಪದವು ಬೋಳದ ಗುತ್ತು ಸತೀಶ್ ಶೆಟ್ಟನ ನಾಯರ್ದ ಮಲ್ಲ ಒಂದೇ ನಂಬರ್ದ ಚಾನ್ಸ್ ತರಲು ಬೋಳದ ಗುತ್ತು ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ ನಾವೆಲ್ಲ ಮಲ್ಲ ಒಂಜಿ ನಂಬರ್ದ ಚಾನ್ಸರ್ಲು ಜಯ ಕಟ್ಬರ್ನಿ ಬೋಳದ ಗುತ್ತು ಎ 12:41. ಪದವು ಇಚ್ಲಂಗೋಡು ದಾಗುಲು ಅಡೆಗಾಂಡತಾ ಹಲೋ ಓ ಮಾಳ ಆನಂದ ನಿಲಯ ಶೇಖರ ಶೆಟ್ನ ನಾಯರ್ದ ಮಲ್ಲ ಎರಡನೇ ನಂಬರ್ ಚಾನ್ಸ್ ತರಲು ಜಯ ಕರೆಟ್. ಪದವು ತಮ್ಮದಾರ ಬತ್ತಿಜರದಿ ನಾನೇ ಬತ್ತಿಜರಿ ಗೊತ್ತುಜಿ ಅವ್ರು ಚಾರ್ಜ್ ಮಲ್ಪುಜರಾಗಲು ಪದವು ದಂಬೆದಾರು ಮಾಲತಿ ಜಯಶೆಟ್ನ ನಾವಿರ್ದ ಮಲ್ಲ ವಿಭಾಗದಲ್ಲಿ ಬರೋಡು ಚಾನ್ಸ್ ಗಿಡಪ್ಪರೆ ಸಾಲ್ ಸುರಾಯ್ಬೇಕ ಚಾನ್ಸ್ಗೆ ಅವಕಾಶ ಇಜ್ಜಿ ದಯದಿದ್ದು ಬರೋಡು. ಅದೇ ಅಂದ ಜತ್ತಿಯರು ಮಿತ್ತು ಕೊಂಚ ಚಾನ್ಸ್ ಗಿಡಪ್ಪನ ಕ್ರಮ ಉಂಡು ಕ್ರಮ ಉಂಡು ಅವ್ರ ಮಾತೆಲ್ಲ ಗಿಡಪೋಡು ಅಂದು ಪುರುಷೋತ್ತನ ಗಿಡದ ನಾಪುಜವು ಹಾ ಮಿತ್ತದ ಅಂತೋಗು ಮತ್ತೆ ಕೆಲವು ಕೆಲಸ ಇಪ್ಪುವ. ಸಾಲ್ ಪಾಡ್ನ ಮತ ಆ ಪೊರ್ತುಗು ಸರಿಯಾದ ಚಾನ್ಸ್ ಗಿಡತ್ತಂಡ ನಿಕಲೊಂದು ಸಹಕಾರ ಕೊರ್ಲೆಕ್ ಆಪುಂಡು. ಮಾಳ ಆನಂದ ನಿಲಯ ಶೇಖರೇ ಶೆಟ್ಟನ ನಾರ್ದ ಮಲ್ಲ ರಡ್ನೇ ನಂಬರ್ದ ಚಾಂಗ್ ತೇರ್ಲು. ಮಾಳ ಆನಂದ ನಿಲಯ ಶೇಖರೇ ಶೆಟ್ನ ರಡ್ನೇ ನಂಬರ್ದ 12-0-0. ಚಂದ್ರಹಾಸ ಉಚ್ಚೆಲ್ ನಮ್ಮ ಆತ್ಮೀಯರು ನಮ್ಮನ ಉದ್ದೇಶದ ರಡ್ಡು ಪಾತ್ರ ಪಾತ್ರಡು ಪಣದ ಅರಡು. ಅಣ್ಣ ಬಜಾಲ್ ಪುಂಜರ ಬೆಟ್ಟು ದಕಲ್ಲ ಮುಲ್ಲೇರಿ ಎಡಪಾಡಿ ದಕಲ್ಲ ಪತ್ನೇ ಸಾಲಿಗೆ ಬರಡು ಮತ್ತೆ ಇತ್ತೆ ಮೊಗಲು ಬತ್ತಿದ್ದೀರಾ ಪದಾವು ದಕಲ್ಲ ಇಚ್ಚಲಂಗೋಡು ದಕಲು ಇಲ್ಲ ಇರತ್ತಾ? ಹಲೋ ಓ ಇಚಲಂಗೋಡು ಗಡಿಪಾಡು ಮನೆ ಪ್ರೇಮನಾಥ ಪೆರಗಡೇರ್ನ ನಾಯರ್ದಮಲ್ಲ ರೆಡ್ಡಿ ನಂಬರ್ ಚಾಂಗ್ ತೇರ್ಲು ಜಯಕರಿ ಅಕುಲ್ ತೋಜುವೆರೆ ದಂಬೆದಾರ ದಕಲು ಇಲ್ಲ. ಕಂಬಳ ಕ್ರೀಡಾಕೂಟದ ಖರಾವೇ ಬಿಡಕ್ಲಿಲ್ಲ ತಾ ವೇದಿಕೆ ಪುರಂಚಿನ ಅಂದೋಡ ಕಂಬಳ ಕರೆದೆಪ್ಪರೆ ಸಮಿತಿಯ ಜೊತೆ. ಅಧ್ಯಕ್ಷರೇ ಅನಿಲ್ ಕಡೆಗೆ ಶೆಟ್ರೆ, ಬತ್ತನತೆ. ಸುಧಾಕರ್ ಶೆಟ್ರೆ, ಎನ್ನ ಮಿತ್ರರಾಯನಂಚಿನ ರಾಜಗೋಪಾಲ್ ರೈಕುಲೆ, ವೇದಿಕೆ ಪುರಂಚಿನ ಮಾತ ಅತಿಥಿ ಗಣ್ಯರೇ, ಬಕ ಮೂಲ್ ಸೇರಿದನಂಚ ಮಾತ ಕಂಬಳದ ಹಲೋ ಅಭಿಮಾನುಲೆ ಪದಾಧಿಕಾರಿಗಳೇ, ಓ ಓ ನಾಯರ್ ದೆಲ್ಲಿಯ ಭಾಗದಟ್ಟು ಅಕ್ಲಾಕ್ಲ ಪಾತೆರೊಂದೇರು ಜಯ ವಿಜಯ ಬಜಾಲ್ ಪುಂಜರ ಬೆಟ್ಟು ದಕಲ್ಲ ಜೋಡುಕೆರೆ ಮುಲೇರಿ ಎಡಪಾಡಿ ಕಂಬಳ. ಅಕಲು ಐದನೇ ಸಾಲಿಗೆ ತಯಾರಾಡು. ಐದನೇ ಸಾಲು. ವರ್ಷದಿಂಚ ಅಕಲ ಅಕಲ ಪಂದೇರು ಈ ಭಾಗದ ನಮ್ಮ ಅನಿಲ್ ಶೆಟ್ಟರ್ನ ಹಿರಿಯರು ಈ ಭಾಗದ ಕಂಬಿಲನ್ನು ಮಲ್ತದೆ. ನಮ್ಮ ಅವಿಭಜಿತ ದಕ್ಷಿಣ ಕನ್ನಡ ಜಿಲ್ಲೆಗೆ ಒಂಜಿ ಪುಗರ್ತನ ಕೊಂದ ಇದ್ದ ನಂಚಿನ ಒಂಜಿ ಕ್ಷೇತ್ರ. ರಾಜಗೋಪಾಲ್ ರೈಕುಲು ಒಂಜಾತ್ ವಿಸ್ತೀರವಾದ ಪಂಡೇರು ಕಂಬಳ ಮಾರ್ಚ್ ನಮ್ಮ 22ನೇ ಹಿರಿಯನ ತಾರೀಕು ಕಾಲೊಡ್ದು ಉಪ್ಪೆಂಗಡ್ದ ನಮ್ಮ ಹಿರಿಯಕುಲು ನಲ್ಪನೇ ವರ್ಷದ ಕಂಬಳ ಉಪನಂಚಿನ ಸಂದರ್ಭಡು ಇಟ್ಲಂಗೋಡು ಗಡುಬಾಡು ಮನೆ ನಮ್ಮ ಪ್ರೇಮನಾಥ್ ಬೆಳಗರ್ನ ರಡ್ನೇ ನಂಬರ್ದ ನಾವಿರ್ದ ಮಲ್ಲ ಚಾನ್ಸ್ ಕೃಷಿ ಜಯ ಕಂಡು ನಮ್ಮ ಬಂದಿಪ್ಪನ ಕೃಷಿ ವಾಯ್ ಪ್ರಧಾನವಾಯಿನಂಚಿನ ಈ ಒಂಜಿ ದೇಶಡ್ 15-14 ನಮ್ಮ ಬಿಡುವುಪುನಂಚಿನ ಕಾಲಡ್ ಮನರಂಜಕ ಹಲೋ. ಬೋಡದು ಕಂಬಳನ್ನು ಮಲ್ತೊಂದು ಕೋರ್ದಟ್ಟನ್ನು ಮಲ್ತೊಂದು ಅನಾದಿ ಕಾಲೊಡ್ದಿಂಚಲ್ಲ ಇನಿ ಆ ಒಂಜಿ ಉಪ್ಪಿನಂಗಡಿ ಕ್ರೀಡಾಕೂಟವನ್ನು ಉಮೇಶ್ ಮಲ್ತೊಂದಿತ್ತು ನಮ್ಮ ನಮ್ಮ ಮಾತ ತೂತ. ಬಹುತೇಕ ಕಂಬಳ ಕೂಟಡು ಬತ್ತು ಪಾಲ್ ಪಡೆಯಿರು ಅಂತ ತಡ ಅಂಚಾದ ಕರಿನ ಬೇಗ ಇನ್ನೊಂದು ಒಂದೇ ಬೇಗನೆ ವರ್ಷದ ಬತ್ತು ದುಂಬು. ನಮ್ಮಡಪ್ಪ ಈ ಕಂಬಳ ಕೂಟಲ್ಲಿ ಪಾಲ್ ಪಡೆದಿರು 22 ನಮ್ಮ ಕೋರ್ಟ್ ಸುಪ್ರೀಂ ಕೋರ್ಟ್ ಆದೇಶ ಬತ್ತನಂಚಿನ ಸಂದರ್ಭಡು ಒಂಜಿ 25 ವರ್ಷ ನಮ್ಮ ಪೊಯ್ಯೇಡು ಕಾರ್ಯಕರ್ತರು ಅವಿಭಜಿತ ಪ್ರತಿ ವರ್ಷಲ ಜಿಲ್ಲೆದ ಕಾರ್ಯಕರ್ತರು ಮಾತಾ ಕ್ರೀಡಾಭಿಮಾನಿಗಳು ಈ ಕಂಬಳಗೆ ಒಂಜಿ ಪ್ರೋತ್ಸಾಹನ ಕೊರಡು. ಕಂಬಳ ನಮ್ಮ ಸಂಸ್ಕೃತಿ, ಆ ಸಂಸ್ಕೃತಿನ ಒರಿಪವನಂಚಿನ ಕೆಲಸ ಆವಡೊಂದು ಪಂಡದು ಹೋರಾಟ ಮಲ್ತನಂಚಿನ ಸಂದರ್ಭಡು ಆ ಒಂಜಿ ಕಂಬಳಗೆ ನಮ್ಮ ಪರ್ಮಿಷನ್ ತಿಕ್ಕುದ್ರಂಚಿನ ಸಂದರ್ಭ ನಂಗೆ ಮತ ಗೊತ್ತುಂಡು. ಅಂಚಾದ ಇನಿ ಕಂಬಳ ನಮ್ಮ ದಕ್ಷಿಣ ಕನ್ನಡ ಉಪ್ಪಡು ಉಡುಪಿ ಉಪ್ಪಡು ಇನಿ ಕಂಬಳಗೆ ಭಾರಿ ಮಹತ್ವ ಕೊರಪನಂಚಿನ ಒಂಜಿ ಕಾರ್ಯ. ಕರಿನ ರಡ್ಡು ಮೂಜಿ ವರ್ಷకు ದುಂಬು ಬೆಂಗಳೂರುಡು ಪುತ್ತೂರ್ದ ಶಾಸಕರಾಯಿನಂಚಿನ ಅಶೋಕ್ ಶೆಟ್ರು ಆ ಭಾರಿ ಪ್ರಯತ್ನಡು ಆ ಒಂಜಿ ಬೆಂಗಳೂರದ ಕರ್ನಾಟಕದ ರಾಜಧಾನಿ ಆಯಿನ ಬೆಂಗಳೂರುಡು ಒಂಜಿ ಕಂಬಳನ ಮಲ್ಪದ ಮುಖಾಂತರ ಇಡೀ ನಮ್ಮ ಜಿಲ್ಲೆ ಉಪ್ಪಡು ನಮ್ಮ ರಾಜ್ಯದ ಬೇತೆ ಬೇತೆ ಜಿಲ್ಲೆಡು ಭಾರಿ ಮಹತ್ವಪೂರ್ಣವಾಯಿನಂಚಿನ ಒಂಜಿ ಯಶಸ್ಸಿನ ತಿಕ್ಕರೆಗೆ ಸಾಧ್ಯ ಆತಂಡು. ಅಂಚಾದ ಇನಿ ನಮ್ಮ ಈ ಒಂಜಿ ಕ್ಷೇತ್ರಡ್ ಜಯ ವಿಜಯ ಜೋಡುಕೆರೆ ಕಂಬಳ ಮಲ್ಪುನಂಚಿನ ಈ ಒಂಜಿ ಸಮಿತಿ ಐಕ್ ಪೂರ್ಣ ಪ್ರಮಾಣದ ಪ್ರೋತ್ಸಾಹ ತಿಕ್ಕನೆಡ್ದಾದ್ರ ಈ ಒಂಜಿ ಕಂಬಳ ಯಶಸ್ಸಾದ ಆವರೆಗೆ ಸಾಧ್ಯ ಉಂಡು. ಅಂಚಾದ ಅನಿಲ್ ಶೆಟ್ರ್ ಆರ್ನ ತಂಡ ಇನಿ ಭಾರಿ ಒಂಜಿ ಕಂಬಳಗ್ ಪ್ರೋತ್ಸಾಹ ಕೊರಪುನೆಟ್ ಆ ಕಂಬಳ ಆವಡು ಕಂಬಳದ ಏರು ಐತ ಪ್ರೀತಿದಕ್ಕುಲರ ಕಂಬಳದ ಅಭಿಮಾನಕ್ಕುಲರ ಅಕ್ಲಿಗೆ ಮಾತು ಒಂಜಿ ಅವಕಾಶನ ಕಲ್ಪಿಸವನಂಚಿನ ಕೆಲಸನ ಮೂಲ ಮಲ್ತೇರು. ನನಾತ್ ವರ್ಷ ಈ ಒಂಜಿ ಕಂಬಳ ಈ ಆವಡಿಂದ ಪನಪುನ ಈ ಸಂದರ್ಭಡು ಪನ್ನೊಂದು ಅವಕಾಶಕ್ಕಾದ ವಂದನೆ ಸಲ್ಲಿಸೋದನ್ನು ಪಾತ್ರ. ಜೈ ಹಿಂದ್, ಜೈ ಭಾರತ್ ಮಾತಾ. ಅಭಿನಂದನರು ಚಂದಾಸ್ ಉಚ್ಚಿಲ್ ಪದಾವು ಮೇರೆಗೆ. ದಂಬೆದಾರು ಮಾಲತಿ ಜಯಶೆಟ್ರಿನ ನಾವಿರ್ದ ಮಲ್ಲ ವಿಭಾಗದ ಚಾನ್ಸರ್ಲು ಪದವು ನಮ್ಮ ದಂಬೆದಾರು ಈ ಕಂಬಳಗೆ ದೇವಸ್ಯ ಗುತ್ತು 12:31. ಕೊಡೆತ್ತೂರು ಗುತ್ತಿನಾರು ಹಲೋ ನಿತಿನ್ ಶೆಟ್ಟಿ ಕೊಡೆತ್ತೂರು ಬೈದೇರು ಮೇರ್ನ ಪಿಂಕಿ ಮೇರ ದಂಪತಿ ಸಮೇತ ಬೈದೇರು ವೀಣಾ ನಿತಿನ್ ಶೆಟ್ಟಿ ಕೊಡೆತ್ತೂರು ಗೊತ್ತು ಮುತ್ತುಕ ನಿತಿನ್ ಶೆಟ್ಟಿ ಕೊಡೆತ್ತೂರು ಗೊತ್ತು ಮಕ್ಕಳಿಗೆ ನಮ್ಮ ಕಂಬಳ ಸಮಿತಿದ ಪರವಾದ ಮಾತಿನ ಪರವಾದ ಮೋಕಿಡ ಉಳ್ಕೊಳ್ಳೋದಿಲ್ಲ. ಮೇರೆಗೆ ನಮ್ಮ ಕಂಬಳ ಸಮಿತಿದ ಅಧ್ಯಕ್ಷರಾದ ಅನಿಲ್ ಶೆಟ್ಟಿ ಮಂಕುತೋಟ ಗುತ್ತು ಬೊಕ್ಕ ಭುಜಂಗ ಶೆಟ್ಟಿ ನಿಶಿತಾ ನಿಶಾನ್ ಸಾಲದ ಪೂಜಾರಿನ ಮಾನಾದಿಗೆ ನಾಯಕರು ಮಲ್ಪಡು ಬಂದು ಮಾತಿನ ಪರವಾದಕ್ಕೆ ಏನಂದಿಲ್ಲ. ಬಾಳೆ ಬಾಳೆಪುನಿ ಸಂಕ ಯುವ ಬಾಂಧವೇರ್ನ ರೆಡ್ಡ ನಂಬರ್ ಸಾಲು ಪತ್ತ ನೇರ್ದಾವರ ಉಳ್ಳಾಲ ದಕ್ಕಲ ಗಿಡ ಒಂದು ಬರ್ಬೇರು ಅಕಲ ಒಂಚೂರು ಮಿತ್ತೋಡು. ಆತ ಸುರೂತ ಸಾಲ್ಡ್ ಉಳ್ಳಾಲ ನಿಖಿತಾ ನಿಶಾನ್ ಪೂಜಾರ್ ನೆಲ್ಲು ಜಯ ಕರೆಕ್ಟ್ ವಿಜಯ ಕರೆಕ್ಟ್ ಬಾಳೆಪುನಿ ಸಂಕದಗಳು ಬಾಳೆಪುನಿ ಸಂಕ ಯುವ ಬಾಂಧವೇರ್ನ ರಡ್ಡೆ ನಂಬರ್ ದೆರ್ಲು ಉಳ್ಳಾಲ ನಿಖಿತಾ ನಿಶಾನ್ ಪೂಜಾರಡ ಸಾಲು ಪತ್ತಂಡ ಹತ್ರ ಉಳ್ಳಾಲದಗಳು ಗಿಡ ಒಂದು ಬರ್ಪೇರು ಮೂಲ ಮಾತ್ರ ಕರೆ ರಿಪೇರ್ ತಗುಲು ಉಲ್ಲೇರು ಅವಿ ಜತ್ತದ ಆತನು ರಿಪೇರಿ ಆಗ್ತಾವ ಮಣ್ಣು ಮಿತ್ತು ಬಾಣ. ಒಂಚೂರು ಅಂಚು ಪೋಯರ್ ನಮ್ಮ ಗಿಡ ಒಂದು ಒತ್ತೇರ್ನ ಬೊಕ್ಕ ಸಾಲು ಗಾಣಗ ಮಂತನ ಹೋಗಿ ಆಣವು ಅಂಡ ಮುಗಿದ ಆಣವು. ಒಂಚೂರು ಮಿತ್ತು ಪಾಡಾಗ್ಲಿ. ಆವು. ಬಲಿ ಉಳ್ಳಾಲ ನಿಶೀತಾ ನಿಶಾನ್ ಪೂಜಾರಿ ನೆರಳೆಡ ಬಾಳೆಪು ನಿಶಂಕ ಯುವ ಬಾಂಧವೀರ್ನ ರಡ್ಡೆ ನಂಬರ್ ದೇರಲು ಸಾಲು ಪತ್ತ ನೀಡಿದವರ ಉಳ್ಳಾಲ ನಿಶೀತಾ ನಿಶಾನ್ ಪೂಜಾರಿ ನೆರಳಿನ ಜಯ ಕರೆಟ್ ಗಿಡ ಒಂದು ಬರ್ಪೇರು. ಆವು ಗುಡ್ ಬಲೆ. ಅಣ್ಣ ಬಲೆ ಮುನಿಯಾಲ್ ದಕ್ಕಲ್ಲ ಕಡಮಾರ್ ದಕ್ಕಲ್ಲ. ಇತ್ತ ಬುಡ್ಪ ಬಣ್ಣದ ಅದ ಕತೆ ಒಂದು ಬುಡ್ಪ ಕರೆ ರಿಪೇರಿ ಆತು. ಬುಡ್ಪ ಬರ್ತಾರೆ. ಉಳ್ಳಾಲ ನಿಖಿತಾ ನಿಶಾನ್ ಪೂಜಾರನ ಬಲ್ಲುದ ನಾವೇರ್ದ ಎಲ್ಲೆ ವಿಭಾಗದ ಸುರೂತ ಸಾಲದಗಳು ಬಾಳೆಪುನಿ ಸಂಕದಗಳು ಸಾಲಪತ್ತನ ಹತ್ರ 11:56 ನಾವೇರ್ದ ಎಲ್ಲೆ ವಿಭಾಗದಲ್ಲಿನ ಸಾಲು ಪ್ರಾರಂಭ ಆಗ್ತದೆ. ಅಣ್ಣ ಮುನಿಯಾಲ್ ದಕ್ಕಲ್ಲ ಕಡಮಾರ್ ದಕ್ಕಲ್ಲ ಬಲೆ. ಬಾಳೆಪುರಿ ಶಂಕ ಯುವ ಬಾಂಧವ್ಯರನ್ನೆರಲು ವಿಜಯ ಕರೆಡ್ ಬತ್ತ. ಬಲೆ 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 ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಟನರ್ಲು ಜಯ ಕರೆಟ್ ಕಡಮಾರು ಶಂಕ ಬೈಲು ಗೊತ್ತು ಕಾರ್ತಿಕ್ ಅಡಪೇರ್ನರ್ಲು ವಿಜಯ ಕರೆಟ್ ಆಯ್ತಾ ಬೇರೆ ಏನ ಹಲೋ ಓ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಟನ ನಾಯರ್ದಲ್ಲಿ ವಿಭಾಗದರ್ಲಡ ಕಡಮಾರು ಶಂಕ ಬೈಲು ಗೊತ್ತು ಕಾರ್ತಿಕ್ ಅಡಪೇರು ಸಾಲು ಪತ್ತ ನೀಡ್ತಾವರ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಟನರ್ಲು ಗಿಡ ಅಂದ್ ಬರ್ಪೇರು ಆಕಲಂತ ಮಿತ್ತಬೋಡು ಮಿತ್ತಬೋಡು ಇತ್ತ ಏತ ಬಾತ ಆತೇನ ನನ್ನ ಉಂಡು ಅಂಚ ಹೌದು ಇಡ ಬತ್ತೆ ಗೊತ್ತಾಪನೆ ಮುಗುಲ್ ಜಪ್ಪನೆ ಕೊಡ್ತು ಅಂತ ಬರ್ತು. ನಾಯರ್ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟಿ ನೆಲ್ಲು ಜಯ ಕರೆಟ್ ವಿಜಯ ಕರೆಟ್ ಕಡಂಬಾರು ಶಂಕಬೈಲ ಗೊತ್ತು ಕಾರ್ತಿಕ್ ಅಡಪೇರ್ ನೆಲ್ಲುಲ್ಲ ಜಯ ಕರೆಟ್ ಪುನಃ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟಿ ನೇರ್ಲೇಡ ಕಡಂಬಾರು ಶಂಕಬೈಲು ಗೊತ್ತು ಕಾರ್ತಿಕ್ ಅಡಪೇರ್ನ ಇರ್ಲು ಸಾಲು ಪತ್ತೆನ ಹತ್ರ ಮುನಿಯಾಲ್ ದಾಗುಲ್ ಗಿಡ ತೊಂಬರ್ಪೇರು. ಅಣ್ಣ ಬೋಲಿಯಾರ್ ದಕ್ ಕುಂಟಾರ ಬೆಟ್ಟ ದಕ್ಕಲ ಮುಳ್ಳೇರಿ ಎಡಪಾಡ್ ದಕ್ಕಲ ಉಳ್ಳಾರ ಹಲೋ ಓ ಓ ಕರೆ ರಿಪೇರಿ ಮಲ್ಪೊಳಕ್ಲೆ ಮಿತ್ತು ಕಡಪಡದಾತ ನಿಕಲಗತ್ತೆ ಇಂಜಿನ ಆತ ನನಗಂದು ಪೈ ಪರ್ಕಂಗ್ ಪರಸರು ಅಂತ ಅಲ್ಲ ಅಂಚಿದ ಅವಲ ಜಿಂಜಿ ಇಂಚಿದ ಉಂಗುಲ ಜನ ಅಂಡ್ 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 ಓಡ್ತಾರೆ ಮುನಿಯಾಲು ಉದಯ ಕುಮಾರ್ ಶೆಟ್ಟರ್ ನೇರ್ಲು ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ಟರ್ ನೇರ್ಲು ಜಯ ಕರೆಕ್ಟ್ ಬರಂದು ಪುನಃ ಮುನಿಯಾಲು 11:72 ಕಡಮಾರು ಶಂಕಬೈಲು ಗೊತ್ತು ಕಾರ್ತಿಕ್ ಕಡಪೇರ್ನ ಕಣಂಜಾರು ಸಂಕಬೈಲು ಗೊತ್ತು ಕಾರ್ತಿಕ್ ಅಡಪೇರ್ನೇರ್ಲು ವಿಜಯ ಕರೆಕ್ಟ್ ಬರಂದು ಪುನಃ ಬಲೆ ಬೋಲಿಯಾರು ಕುಂಟಾರ ಬೆಟ್ಟ ದಾಖಲೆಗೆ ಜಯಕರೆ ಮುಳ್ಳೇರು ಎಡಪಾಡಿ ಇಲ್ಲಾರ ಮುಳ್ಳೇರು ಎಡಪಾಡಿ ಮುಳ್ಳೇರಿಯಾ ಅಣ್ಣ ಮುಳ್ಳೇರಿಯ ದಾಖಲೆ ಅಂಚ ಬಂಡ ಆಪುಂಡೆ ಮುಡಾರ ಮಾಯಿಲೋಟು ದಕ್ಕಲ ಬಜಿಪೆ ದಕ್ಕಲ ಬತ್ತಾರ ಅಣ್ಣ ಬಜಾಲ್ ಪುಂಜರ ಬೆಟ್ಲ ಮುಳ್ಳೇರು ಎಡಪ್ಪಾಡಿ ಏ ಉಳ್ಳಾರ ಮುಳ್ಳೇರಿಯ ಎಡಪ್ಪಾಡಿ ಏ ತಕ್ಕಲ ಬರಡು ಬಲೆ ಬಲೆ ಬೋಲಿಯಾರ್ ಕುಂಟರ ಬೆಟ್ಟು ಮಾಧವ ಬೆಲ್ಚಾಳ್ ಜಯ ಕರೆಟ್ ಮುಲೇರ್ ಎಡಪ್ಪಾಡಿ ಶಾಂಭವಿ ಚಂದ್ರಾಶೆಟ್ನ ಎರಡನೇ ನಂಬರ್ದಲ್ಲಿ ವಿಜಯ ಕರೆಟ್ ನೆತ ಬೆರಿಕ ಮುಡಾರ್ ಮಾಯಿಲೋಟು ವಿಶ್ರಾಂತಿ ವಿ ಕೋಟ್ಯಾನರ್ಲೆಗ ಬಜಿಪೆ ಮನೋಜ್ ಶೆಟ್ರೆಗಳ ಬೊಲ್ಲೂರು ಮಠ ಸದಾಶಿವ ಬಾಬು ಶೆಟ್ಟರ್ನೆಲೆಗಳ ಪಾವೂರ್ನೆಕಲ ವಿಜಯ ಮೊಣಪ್ಪುಜಾರ್ನೆಲೆಗಳ ಐತ ಬೆರಿಕ್ ಬಜಾಲ್ ಪುಂಜರ ಬೆಟ್ಟದಕಲ ಮುಲೇರ್ ಎಡಪ್ಪಾಡಿ ಶಾಂಭವಿ ಚಂದ್ರಾಶೆಟ್ಟನ ಒಂಜೇ ನಂಬರ್ ದೇರುಲ ಬರಡು. ಕರೆ ರಿಪೇರಿ ಹಲೋ ಓ ಎಂಗ್ಳೂರು ರೆಡಿ. ಆ ಬಲೆ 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 ಹಾಂ ಹಾಂ ಬಲೆ ಓಡ್ತಾರೆ. ಬೋಳಿಯಾರ್ ಕುಂಟರ ಬೆಟ್ಟದಕ್ಕಲು ಜಯ ಕರೆಟ್ ವಿಜಯ ಕರೆಟ್ ಮುಳ್ಳೇರಿಯ ಎಡಪಾಡಿ ದಕ್ಕಲು ನಾಯರದಲ್ಲಿ ವಿಭಾಗದ ಸುರುತ ಸರ್ತಿದ ಮೂಜಿನೇ ಸಾಲ್ ಜಯಕರಿತ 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 ಬೋಳಿಯಾರು ಕುಂಟರ ಬೆಟ್ಟು ಮಾಧವ ಬೆಲ್ಚಟ್ರ ನೇರ್ಲು 12.65 12.65. ಮುಡಾರ್ ಮಾಯಿಲೊಟ್ಟು ವಿಶ್ರಾಂತ್ ವಿ ಕೋಟಿ ಅಂಡ್ರನೆಲ್ಲು ಜಯ ಕರೆಟ್ ಬಜಿಪೆ ಮನೋಜ್ ಶೆಟ್ಟರ್ನೆರ್ಲು ವಿಜಯ ಕರೆಟ್ ನೆತ್ತ ಬೆರಿಕ್ ಬೆಳ್ಳೂರು ಮಠ ಸದಾಶಿವ ಬಾಬು ಶೆಟ್ಟರ್ಲ ಪಾವೂರು ನೆಕ್ಕಲ ವಿಜಯ ಮೋನ ಪೂಜಾರ್ಲ ಬರಡು ಐತ ಬೆರಿಕ್ ಬಜಾಲ್ ಪುಂಜರ ಬೆಟ್ಟದಕ್ಕಲ ಮುಳ್ಳೇರ ಎಡಪ್ಪಾಡಿ ಶಾಂಭವಿ ಚಂದ್ರ ಶೆಟ್ಟ ಒಂಜ ನಂಬರ್ದಲ್ಲ ಬರಡು 8ನೇ ಸಾಲದಕ್ಕಲ 5ನೇ ಸಾಲಕ್ಕೆ ಬರಡು ಅಂತ ಬಂತ ನಿಖಲ್ ಬರಡಿ. ಇತ್ತ 4ನೇ ಸಾಲ ಇತ್ತ 4ನೇ ಸಾಲ ಆಯ್ತಾ ಬೆರಿಕ್ ಪಡು ಶಾಂತೂರು ಕಲ್ಯಾಣ ನಿಮಿಷದಕ್ಕಲ ಬರಡು ನಾರ್ಯ ಕಾಯೇರಿ ದಕ್ಕಲ ಬರಡು. ಒಂದೇ ಕಾಲು ಗಂಟೆ ಅಂಡು 2.5 ಗಂಟೆಗೆ ಬಂದ ಇಲ್ಲಿ ಬಂದ ಮೊದಲೇ ಬಂತ 5 ಸಾಲ ಅದ ಆವಡು. ಅಂದ ಅಡೆ ಉಂತಲಿ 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 ಮುಡಾರ್ ಮಾಯಿಲೊಟ್ಟು ದಾಖಲು ಜಯ ಕರೆಟ್ ವಿಜಯ ಕರೆಟ್ ಬಜಿಪ್ಪೆ ದಾಖಲು. ಅಣ್ಣ ಬೊಳೂರು ಮಠ ಬರ್ತಾರ ಪಾವೂರು ನೆಕ್ಕಲ. ಬಿಡ್ತಾರೆ. ಬಳ್ಳೂರು ಮುಡಾರು ಬೈಲೊಟ್ಟು ವಿಶ್ರಾಂತಿ ವಿ ಕೋಟೆ ಅಂದ್ರೆ ಜಯ ಕರೆಟ್ ವಿಜಯ ಕರೆಟ್ ಬಜ್ಪೆ ಮನೋಜ್ ಶೆಟ್ಟರ್ನೇರ್ಲು ಜಯ ಕರೆತ ಜಯ ಕರೆತ ಜಯ ಕರೆತ ಮುಡಾರು ಬೈಲೊಟ್ಟು ವಿಕ್ರಾಂತ್ ವಿ ಕೋಟೆ ಅಂದ್ರೇರ್ಲು ವಿಶ್ರಾಂತ್ ವಿ ಕೋಟೆ ಅಂದ್ರೇರ್ಲು 12.26 12.26. ಏರ್ ಬತ್ತೇರ್ ಕರೆಕ್ ಅಣ್ಣ ಬಲೆ ಬಜಾಲ್ದ ಕುಲ್ಲ ಮುಳ್ಳೇರಿಯಾದ ಕುಲ್ಲ ಬಲೆ ಬಜಾಲ್ದ ಮುಳ್ಳೇರಿಯಲ್ಲ ಬಲೆ ಪಡು ಸಾಂತೋದ ಕುಲ್ಲ ನಾರಿಯದ ಕುಲ್ಲ ಅಲ್ಲದ ಅಣ್ಣ ನಾವೇನು ಸಾಲದಲ್ಲಿ ಮಾತಲ್ಲ ಬಲೆಗೆ ಕೇಳ್ತದೆ. ನನ್ನ ಕಂಬಳದ ಒಟಾರಡು ಎಕಡೋರ ಬಾರಿ ಪೊರ್ಲುಡ್ ನಿಕ್ಲೆಗೆ ಮಾತ್ರ ಪಂತ ಇರು ಗಿಡ ಒಂದು ಬಂದಾಗ ಮಂಜೊಟ್ಟಿಗೆ ಬತ್ತಿ ಬೈ ಬೊಕ್ಕ ಒಂಜಿ ಪೆಟ್ಟು ಹಾಕ್ಯಾರ ಅವಕಾಶ ಉಂಟು ಬೇತೆ ಉಲ್ಲ ಕಂಬಳದ ಪರಿಸರಡು ಎರಲಿಗೆ ಹಾಕ್ಯಾರ ಬಲ್ಲಿಂದ ಎಕಡೋರ ಪಂತ ಮುಲ್ಪ ಶಬ್ದ ಕೇಳೊಂದು ದಾನ್ನ ಒಂಜಿ ಮಲ್ ವಿಕೃತಿ ಮಲ್ದೊಂದು ಉಲ್ಲಾರ ನಿಕ್ಲು ಪೂರಾ ಇಲಾಖೆದ ಕುಲ್ಲ ಕಂಬಳಡು ನಿಕುಲ್ ದಾದ ಮತ್ತೆ ಮಲ್ಪುರ ಇನ್ ಮತ್ತೆ ಶೂಟಿಂಗ್ ಮಲ್ತೊಂದು ಉಲ್ಲಿರ್ದ ಇದು ಕಂಬಳ ಒರಿಪೆರೆ ನಿಕಲ್ನ ಸಾಕಾರ ಬೋಡೊಂದು ಪಣ್ಪನ ವಿನಂತಿನ ಕೊಡೋರ ಮಲ್ತೊಂದುಲ್ಲ. ಅಣ್ಣ ನಾನೇ ನಕ್ಕುಲ್ ಬಲೆ ಪೂರ ಅದಲ್ ಬದಲ್ ಮಲ್ತೊಂದು ಬೊಕ್ಕ ಮೂಲು ಜನ ಇಜ್ಜಿ ಗಿರ್ಪುನ ಇಜ್ಜಿ ಪತ್ತುನ ಇಜ್ಜಿ ಮಂಡಾಪುಂಡ ಮಿಗಿಲತ್ತವಳು ಬದಲಾವಣೆ ಮಲ್ತೊಂದನು ಎಂಗುಲು ಐದನೇಗೆ ಬರ್ಪ ಎಂಗುಲು ಆಜನೇಗೆ ಬರ್ಪ ಅಂದ್. ಹಲೋ ಓ ಆಜಿನ ಸಾಲ ಪಡು ಸ್ವಾಂತೋದಕ್ಕುಲ್ಲ ನಾರಿಯ ಕಾಯೇರಿದಕ್ಕುಲ್ಲ ಮತ್ತೆ ಬೆರಿಕ್ ಬಜಾಲ್ದಕ್ಕುಲ್ಲ ಮುಳ್ಳೇರಿಯದಕ್ಕುಲ್ಲ ತಯಾರಾವಡನ್ನು. ಹಲೋ ಅಲ್ಪ ಬ್ಯಾಂಡ್ ದಕ್ಲಿತ್ತಿನ ಒಂಜಿಂಚಿ ವೇದಿಕೆ ದಂಚಿ ಒಂಚೂರು ಬರೋಡಿಗೆ ಬ್ಯಾಂಡ್ ದಕ್ಲಿತ್ತಿಂಡ ಒಂಚೂರು ವೇದಿಕೆ ದಂಚಿ ಬರೋಡು ಅಂತ ಕೇಳೋದಿಲ್ಲ. ಉಲ್ಲೇರು ಉಲ್ಲೇರು ಪಿದಾಡಿರು ಕೊಂಬುಲ ಬ್ಯಾಂಡ್ ಇಲ್ಲ ಪಿದಾಡಿರು ಪಿದಾಡಿ ಚೆಂಡೆ ಚೆಂಡೆ ದಾಖಲ ಚೆಂಡೆ ದಾಖಲ ಪೋಲಿ ಚೆಂಡೆ ದಾಖಲು ಮಾತ್ರ ಇದೊಂಬುಗು ಕಪ್ಪು ಕಪ್ಪು ಆಪೇರ ಅಂತ ಅಂಗಿಲ ಬಾಡ್ದು ಜರಕುಲು ಚೆಂಡೆ ದಕ್ಲು ಒಂಜಿ ವೇದಿಕೆ ದಂಚಿ ಬರೋಡು ಅಂತ ಏನದಿಲ್ಲ ಆಯ್ನಾತ ಬೇಗ ರಿಕ್ಷಾಡ್ ಕುಲ್ದೇರು ಬರ್ಪೇರಿತ್ತೆ ಬಿಡ್ತಾರೆ ಪಡು ಸಾಂತೂರು ನಾರ್ಯ ಪಡು ಸಾಂತೂರು ಕಲ್ಯಾಣ ನಿವಾಸ ರಾಮ ದೇಜು ಪೂಜಾರ್ನ ಒಂಜನ ನಂಬರ್ ಇರಲು ವಿಜಯ ಕರೆಟ್ ಜಯ ಕರೆಟ್ ನಾರ್ಯ ಕಾಯೇರಿ ಮೊಯ್ದಿನ್ ಸಾಹೇಬರ್ ನೆರಲು ಚೆಂಡೆಲ್ಲ ಬ್ಯಾಂಡ್ ಇಲ್ಲ ಅಣ್ಣ ಆಯ್ನಾತ ಬೇಗ ಒಂಚಿಲ್ಲ ರೀ ವಿಜಯ ಕರೆತ ಚೆಂಡೆ ಬ್ಯಾಂಡ್ ವಿಜಯ ಕರೆತ ಅರ್ಜೆಂಟ್ ವಿಜಯ ಕರೆತ ಪಡು ಸಾಂತೂರು ಕಲ್ಯಾಣ ನಿವಾಸ ರಾಮ ದೇಜು ಪೂಜಾರ್ನ ಒಂಜನ ನಂಬರ್ ಇರಲು 12 18 ಚೆಂಡೆ ದಾಖಲೆ ಬಳ್ಳೂರು ಮಠದ ಪಾವೂರು ನೆಕ್ಕಳ ದಾಖಲೆನಾ ಬಳ್ಳೂರು ಮಠ ಸದಾಶಿವ ಬಾಬು ಶೆಟ್ಟನರ್ಲು ಜಯ ಕರೆಟ್ ಜಯ ಕರೆಟ್ ಪಾವೂರು ನೆಕ್ಕಳ ವಿಜಯ ಮೋನಪ್ಪ ಪೂಜಾರಿನರ್ಲು 5ನೇ ಸಾಲು. ಮೂಲೆಪ್ಪುಲಿ ಒಂಜಿ ನಿಮಿಷ ಅಲ್ಪ ಇದ್ದರು ಎಂಟ್ರೆನ್ಸ್ ಅಣ್ಣ ಬಳ್ಳಾರಿ ದಾಖಲು ಉಳ್ಳಾರ ಹಾ ಬಲೆ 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 ನಂತ ಬೆರೀಕ್ ಬುಡ್ರಿಗೆ ಎರಡು ಬಲ್ಲಕುಲ ಬುಡ್ರಿಗೆ ಬಳ್ಳೂರು ಮಠ ತಗಲು ವಿಜಯ ಕರೆಟ್ ನಪಾವೂರು ನೆಕ್ಕಳ ತಗಲು ಜಯ ಕರೆಟ್ ಸುಧಣ್ಣ 5ನೇ ಸಾಲತ್ತ ಅಂದು ಬಳ್ಳೂರು ಮಠ ಪಾವೂರು ಅಲ್ಲೇ ವಿಜಯ ಕರಡ್ ಬಳ್ಳೂರು ಮಠ ಸದಾಶಿವ ಬಾಬು ಶೆಟ್ಟರ್ನೆಲ್ಲೋ ಜಯಕರಡ್ ಪಾವೂರ್ನಕಳ ವಿಜಯ ಮೊನಪ್ ಪೂಜಾರನೆಲ್ಲೋ. ವಿಜಯ ಕರೆತ್ತ ವಿಜಯ ಕರೆತ್ತ ವಿಜಯ ಕರೆಟ್ ಬತ್ತನ ಬಳ್ಳೂರು ಮಠ ಸದಾಶಿವ ಬಾಬು ಶೆಟ್ಟರ್ನೆರಲು 12:21 1 2 2 1. ಹಲೋ ಎನ್ಮನೆ ಸಾಲ್ ಬಜಾಲ್ ಪೂಂಜರ ಪಟ್ಟಿ ತಕೊಳ್ಳ ಮುಳ್ಳೇರಿಯ ಎಡಪಾಡಿ. ಮುಳ್ಳೇರಿಯ ಎಡಪಾಡಿ ಶಾಂಭವಿ ಚಂದ್ರ ಶೆಟ್ಟರ್ ನೇರ್ಲಿಗೆ ವಿಜಯಕರೆ ಬಜಲ್ ಪುಂಜಾರ ಬಿಟ್ಟು ಯಾನ್ವಿ ಶೆಟ್ಟರಿಗೆ ವಿಜಯಕರೆ. ಅಣ್ಣ ನೆತ್ತ ಬರಿ ನೆತ್ತ ಬರೀಕ್ ಮಾತು ಬಿಟ್ಟು ತಕೊಳ್ಳ ಬೆಳ್ಮಕಣ ಕುಲ್ ತಕೊಳ್ಳ ಉಲ್ಲದತ್ತ. ಅಣ್ಣ ಬೆಳ್ಮಕಣ ಕುಲ್ ತಕೊಳ್ಳ ಉಲ್ಲರ ಹಾ ಬಿಡ್ತಾರೆ. ಬಜಲ್ ಪೂಂಜಾರ ಬಿಟ್ಟು ಯಾನ್ವಿ ಶೆಟ್ಟರಿಗೆ ಜಯಕರೆ ಮುಳ್ಳೇರಿಯ ಎಡಪಾಡಿ ಶಾಂಭವಿ ಚಂದ್ರ ಶೆಟ್ಟರ್ ನೇರಲು ವಿಜಯಕರೆ. ಜಯಕರೆತ್ತ ಜಯಕರೆತ್ತ ಜಯಕರೆಟ್ ಬತ್ತನ ಬಜಲ್ ಪೂಂಜಾರ ಬಿಟ್ಟು ಯಾನ್ವಿ ಶೆಟ್ಟರ್ ನೇರಲು 12.95 12.95. ಮಾತಿಬೆಟ್ಟು ಶಾಂತಿರಾಜ್ಯ ವಿಜಯ ಕರೆಕ್ಟ್. ಬೆಳಮಕಣಕೋಲು ನಜೀರ್ ಇಬ್ರಾಹಿಂ ಸಾಹೇಬರ್ನ ಎರಡನೇ ನಂಬರ್ ಜಯ ಕರೆಕ್ಟ್. ನನ್ನ ಹತ್ರ ಬೆರಿತ ಸಾಲಿಗೆ ಪಣೋಲಿ ಬೈಲ ಕುಲ್ಲ ಜಪ್ಪುದ ಕುಲ್ಲ ಉಲ್ಲರ ಪಣೋಲಿ ಬೈಲ ಕುಲ್ಲ ಜಪ್ಪುದ ಕುಲ್ಲ ಜಪ್ಪುದ ಕುಲು. ಹಾ ಬಲೆ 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 ಕರೆಕ್ಟ್ ಬಲೆ. ಮಾತಿಬೆಟ್ಟು ಶಾಂತಿರಾಜ್ ಜೈನ್ರನೆಲ್ಲ ವಿಜಯ ಕರೆಟೋಲ ಬೆಳ್ಮಕ್ಕುಣಕುರು ನಜೀರ್ ಇಬ್ರಾಹಿಂ ಸಾಹೇಬನ ಎರಡನೇ ನಂಬರ್ದಲ್ಲೂ ಜಯ ಕರೆಟೋಲ. ಹಲೋ ಓ ಬುಡಪ್ಪ ಚೂರು ಪನ್ನಿ ಬಾರಿ ಜನ ಅಂದಪ್ಪ ಭಾಗವಹಿಸಾನೆ ಮಾತ ಇರಲಿನ ಯಜಮಾನ್ರನಗಲೆಗಲ ಒಂಜಿ ಕೂಪನ್ ಕೊರ್ಪೇರು I ತೊಟ್ಟುಗು ಕೆತ್ತಿ ಪೋಯಿ ಸರ್ತಿಲ ಇತ್ತಂಡು ಕೂಡ ನಮ್ಮನ ಸುಧಣ್ಣಗೆ ಬೇಯ್ಪದು ಕೊರ್ಪೇರ ಬಜ್ಜಿ ಕೊರ್ಪೇರ ಅಂದೆ. ಕೆತ್ತಿ ಬೇಯ್ಪದು ಕೊರ್ಪೇರ ಬಜ್ಜಿ ಕೊರ್ಪೇರ ಅಂದ್ ನಮ್ಮನ ಸುದರ್ಶನ್ ನಾಯ್ಕರ್. ಪಿರಮಲ್ ಪೆರಿಜಿ ಪಿರಮಲ್ ಪೆರಿಜಿ ಅಡಿಗೆ ಎದುರುದೇ ತೊಂದರೆ ಪೊಂಡ ಪಿರಮಲ್ ಪೆರಿಜಿ ದಾದ ಕತೆ ನಿಕಲ್ಲ ರಡ್ ಬಾಲ್ ದಕಲ್ಲ ಭಾರಿ ಪ್ರಯತ್ನ ಭಾರಿ ಪ್ರಯತ್ನ ಅಲ್ಪ ಎದುರು ಬರ್ಪೇರಿಗತ್ತ ಅಲ್ಲಿ ಸೆನ್ಸರ್ ಆನ್ ಆತನ ಅಂದೆ ಚೂ ಅಣ್ಣ ಅಣ್ಣ ಕರೆಕ್ತ ನೀರ್ದ ಜವಾಬ್ದಾರಿದಾಗಲಿ ಕರೆಕ್ಟ್ ನೀರ್ದ ಅಗತ್ಯ ಉಂಡು ಒಂತೆ ನೀರು ಪಾಡೋಡು ಕರೆಕ್ತ ನೀರ್ದ ಜವಾಬ್ದಾರಿದಾಗಲಿ ಅಣ್ಣಂಜಿ ಅಲ್ಲಿ ಎರು ಮಾದಾ ಬುಡುಮನಾಗಲು ಇತ್ತೆ ಎದುರ್ಲೆತ್ತಿಬೇಕ ಫೀರ ಮಲ್ಪರೆಜ್ಜಿ ಅಂಡ ಭಾರಿ ಎದುರ್ಲೆತ್ತಂಡ ಸೆನ್ಸರ್ ಉಂಡು ಒಂಚೂರು ಜಾಗ್ರತೆ ಮಲ್ತೊಂಡು ಆಲೆ ವಿಜಯ ಕರಡ್ ಮಾತಿಬೆಟ್ಟು ಶಾಂತರಾಜ್ ಜೈನ್ರನೆಲ್ಲು ಜಯ ಕರಡ್ ಬೆಳ್ಮಕಣಕೂರು ನಾಜಿರ್ ಇಬ್ರಾಹಿಂ ಸಾಹೇಬರ್ನೆಲ್ಲು ವಿಜಯ ಕರೆತ್ತ ವಿಜಯ ಕರಡ್ ಬರ್ತನ ಮಾತಿಬೆಟ್ಟು ಶಾಂತಿರಾಜ್ ಜೈನ್ರನೆರ್ಲು 12-72. ಪಣೋಲಿ ಬೈಲು ಬೊಳ್ಳಾಯಿದಗಳು ಜಯ ಕರೆಕ್ಟ್ ಜಪ್ಪು ಮಂಗು ತೋಟ ಗುತ್ತು ಬಿ ವಿಜಯ ಕರೆಕ್ಟ್ ವಿಜಯಕರೆ ಜಪ್ಪು ಮಂಕು ತೋಟ ಗುತ್ತು ಸಾಚಿ ಅನಿಲ್ ಚೆಟ್ನ 2 ನಂಬರ್ದಲ್ಲಿಗೆ ಜಯಕರೆ ಪಣಲ್ ಬೈಲ್ ಬೊಳ್ಳಾಯ್ ಚೇತನ್ ಚಂದಪ್ಪ ಪೂಜಾರ ನೆರಳಿ ಅಣ್ಣ ಕರೆತ್ತ ನೀರ್ದ ಜವಾಬ್ದಾರಿದಾಗಲು ಕರೆಕ್ ನೀರು ಅಂತ ಅಗತ್ಯ ಉಂಟು ನೀರು ಪಾಟನೆ ವ್ಯವಸ್ಥೆ ಮಲ್ಪೋಡು. ನೀರ್ದ ವ್ಯವಸ್ಥೆ ಪಂಡ ಆಪುಣಿತೆ. ಆವ್ ಆವ್. ಅಲ್ಲೇ ಪಣದ ಬೈಲ್ ಬಳ್ಳೆ ಚಂದನ್ ಚೇತನ್ ಚಂದಪ್ಪ ಪೂಜಾರನೆಲ್ಲು ಜಯ ಕರೆಕ್ಟ್, ಜಪ್ಪು ಮಂಕು ತೋಟಗುತ್ತು ಸಾಚಿ ಅನಿಲ್ ಶೆಟ್ಟನೆಲ್ಲು ವಿಜಯ ಕರೆಕ್ಟ್. ಜಯ ಕರೆತ್ತೆ ಜಯ ಕರೆತ್ತ ಜಯ ಕರೆಟ್ ಬತ್ತನ ಪಣಲ್ ಬೈಲ್ ಬೊಳ್ಳೆ ಚೇತನ್ ಚಂದಪ್ಪ ಪೂಜಾರನೆಲ್ಲು ಜಯ ಕರೆಟ್ ಬತ್ತನ 12.99. ಶ್ರೀಶಂಕರ ಮೂಡುಬೆರೆ ಜಯ ಕರೆಕ್ಟ್, ಬಂಟ್ವಾಳ ಮಣಿ ಹೇಳದಕ್ಕಳು ವಿಜಯ ಕರೆಕ್ಟ್. ಬಲೆ ಮನೆಯಲ್ಲದಕ್ಕಳು ಬಲೆ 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 ಬಲೆ. ಶ್ರೀಶಂಕರ ಮೂಡುಪರೆರ ಈಶ್ವರ ಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರೇಣ 2 ನಂಬರ್ ಜಯ ಕರೆಟೋಲ. ಆತ ಎದುರುಕೊಳ್ಳೋದು ನಿಕುಲು ನಾಯರು ಬಗರಿಯರ್ ಬೊಕ್ಕ ಬಿರಮಲ್ ಪೆರೆ ಇಜ್ಜಿ ದಾದಾ ಅವ್ನು ಬರಬೇಕು ಓಡಿ ಬೋಡು. ಬಂಟ್ವಾಳ ಮಣಿ ಹಳ್ಳ ಯುವ ಬಾಂಧವ್ಯ ಮೂಲು ನಾಯರು ಬಂದ ಅಡೆ ಕೊನ್ನೋದು ಕೊಡ್ಪಾರು. ಪೂರ ಮಲ್ಪೆರೆ ಇಜ್ಜಿ ಬಣ್ಣ ಬೊಕ್ಕ ಪೂರ ಮಲ್ಪಾರು ನಿಕುಲು. ಬಲೆ ನಾಯರ್ ಬಗರ್ಲಿ ನಾಯರ ಬಗರ್ಜಿಂದ ಏಪಗು ನನ್ನ ಬರೀಕ ಕಟ್ಪಾಡಿಗಲ್ಲ ಪದಕುಲ್ಲ ಕಡಂಬಾರ್ದಕುಲ್ಲ. ಶ್ರೀಶಂಕರ ಮೂಡುಪೆರರ ಈಶ್ವರ ಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರನೆಲ್ಲು ಜಯ ಕರೆಟೆ, ಬಂಟ್ವಾಳ ಮಣಿಹಳ್ಳ ಯುವ ಬಾಂಧವ್ಯನೆಲ್ಲು ವಿಜಯ ಕರೆಟೆ. ಜಯ ಕರೆತ್ತ ಜಯ ಕರೆತ್ತ ಜಯ ಕರೆಟ್ ಬತ್ತನ ಶ್ರೀಶಂಕರ ಮೂಡುಪೆರರ ಈಶ್ವರ ಕರೆಟ್ ಈಶ್ವರ ಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರನೆಲ್ಲು 12.95 12.95. ಕಟ್ಪಾಡಿ ಕಲ್ಲಾಪದಕ್ಕಲು ಜಯ ಕರೆಕ್ಟ್ ವಿಜಯ ಕರೆಕ್ಟ್ ಕಡಂಬಾರ್ ದಕ್ಕಲು ಬಲೆ ವಿಜಯಕರ ಹುಸೇನ್ ಕಡಂಬಾರ್ ಮೇರ್ನೆಲ್ಲಿಗೆ ಜಯಕರ ಕಟ್ಪಾಡಿ ಕಲ್ಲಪ್ಪ ಜಯ ಕೋಟ್ಯಾಂಡ್ರಲ್ಲಿಗೆ. ಕಡಂಬಾರ್ ದಕ್ಕಲು ಓಲ್ಲರು ಎಂಚಿನ ಕತೆ ಎಂಗ್ಲು ಬತ್ತನ ಅಲ್ಲೇನು ಬಿಡ್ಬಾಬಾ ದಯವಿಟ್ಟು ಮನಸ್ಸಲ್ಲಿ ಕಡಂಬಾರ್ ದಕ್ಕಲು ಬರ್ಬಾರ್ದ ಬಲೆ ನಿಖಿಲ ಪುರುಷೋತ್ತಕ್ಕೆ ಬರೋದು ಕುಲ್ಲಿಯಾರನ ಪಡ. ಹಲೋ ಓ ಕಡಂಬಾರ್ದಕ್ಕೂ ಬೈಜೇರು ಬತ್ತಲ ಮುಡ್ಪ ಮಹಾಪೂಜಿ ನಿಖಿಲು ಬತ್ತರ ಬತ್ತರ ಬಣ್ಣ ಏಪೋಗಿ ಏರಿಗೋ ಏನಿಲ್ಲ ಪುಣ್ಣ ಬತ್ತರ ಬತ್ತರ ಬಣ್ಣ ನಿಖಿಲು ಬಂದ ಪುರುಷೋತ್ತು ಕಾಪುಂಡ. ಬಲೆ ಕಟ್ಪಾಡಿ ಕಲ್ಲಾಪ ತಕ್ಕಲು ಜಯಕರೆಟ್ ವಿಜಯಕರೆಟ್ ಕಡಂಬಾರ ತಕ್ಕಲು. ಜಯಕರೆ ಕಟ್ಪಾಡಿಗೆ, ವಿಜಯಕರೆ ಕಡಂಬಾರಿಗೆ. ಅಣ್ಣ ನೆತ್ತ ಬೆರಿಕ್ ಪಜೀರು ಪಾಣಲ ಪಲ್ಲಲ ನಗರಿ ದೊಡ್ಡ ಮನೆ. ಪಜೀರು ಪಾಣಲ ಪಲ್ಲದ ಕುಲ್ಲ ಪಜೀರು ದಕ್ಕಲು. ಐನ ಬೆರಿಕ್ ಶ್ರೀ ಮಾಮಾಯಿ ಪಂಜಿಗುಡೇಲು ಗೊತ್ತು ದಾಸನ ಮಜಲು. ಅಂದ ಐತ ಬೆರಿಕ್ ಪಂಜಿಗುಡೇಲ್ ದಕ್ಕುಲ್ಲ ದಾಸನ ಮಜಲ್ ದಕ್ಕುಲ್ಲ. ನಗಲ ತಯಾರಿಪೋಡು ತಯಾರಿಪೋಡು. ಐನ ಬೆರಿಕ್ ಉಳ್ಳಾರ ಶ್ರೀ ಗ್ರೌಂಡ್ಸ್ ವಿದ್ಯಾರಣ್ಯದಾಗಲ್ಲ ಅನಂತಾಡಿದಾಗಲ್ಲ. ಕರೆಕ್ಟ್ ಬತ್ತಿ ಒಕ್ಕ ಒಂಜಿ ನಿಮಿಟ್ ಒಂಜಿ ಮಿನಿಟ್ ಹೆಚ್ಚು ಕಮ್ಮಿ ಆಪುಂಡು. ಅಂದು ಕರೆಕ್ಟ್ ಬನ್ನಗನೆ ತಡ ಬಲ್ತಾರಲ್ಲ. ಹಲೋ ಓ 2:30 ಗಂಟೆಗೆ ಬಲ್ಲದ ಎಲ್ಲೆ ಬಕ್ಕ ಬಲ್ಲದ ಮಲ್ಲರನ ಯಜಮಾನರಾಗಲೇನು 14ನೇ ವರ್ಷದ ಜಪ್ಪಿನ ಮಗರದ ಜಯ ವಿಜಯ ಜೋಡ್ಕರೆ ಕಮಲ ಕೂಟಗ ಕುಡೋರ ಮೋಕೆಡ್ಲೆಪ್ಪುಲನ್ನು ಕೊರಂದು 2:30 ಗಂಟೆಗೆ ಸರಿಯಾದ ಬಲ್ಲದ ಎಲ್ಲೆ ಬಕ್ಕ ಬಲ್ಲದ ಮಲ್ಲರನ ಯಜಮಾನರಾಗಲೇ ಕರೆಕ್ಟ್ ಜಪ್ಪರ ಕಟ್ಟುತ್ತಾ ಇರೋದು ಬರಡನ್ನ ದಯದಿದ್ದು ಬಲ್ಲದ ಎಲ್ಲೆ ಬಕ್ಕ ಬಲ್ಲದ ಮಲ್ಲರನ ಯಜಮಾನರಾಗಲು ಗಮನಿಸಲಿ. ಪದ್ದಾಜನ ವರ್ಷದ ಜಯ ವಿಜಯ ಜೋಡುಕರೆ ಕಂಬಳದ ಈ ಒಂಜಿ ಕೂಟಗು ಮಂಗಳೂರು ಮಹಾನಗರ ಪಾಲಿಕೆದ ಉಪ ಆಯುಕ್ತರ ಅಭಿಯಂತರ ನರೇಶ್ ಶೆಣೈ ಬೈದೇರಿ ಮೇರೆಗೆ ಸಮಸ್ತ ಕಂಬಳದ ಅಭಿಮಾನಿನ ಪರವಾದ ಅಂಚನೆ ಜಯ ವಿಜಯ ಜೋಡುಕರೆ ಕಂಬಳ ಸಮಿತ ಪರವಾದ ತುಂಬ ಹೃದಯದ ಸ್ವಾಗತನ ಬಯಸಂದುಲ್ಲ. ಅಂಚನೆ ಕುಡರೆ ಮುಖ್ಯ ಅತಿಥಿಯಾದ ಶ್ರೀಯುತ ಶಿವಲಿಂಗಪ್ಪ AEE Mangaluru ಮಹಾನಗರ ಪಾಲಿಕೆದ ಮೇರ್ಲ ಬೈದೇರಿ ಮೆರೆಲ್ನ ಹೃತ್ಪೂರ್ವಕವಾಗಿ ಸ್ವಾಗತ ಬಯಸುವುದಿಲ್ಲ. ಜಯಕರ ಕಟ್ಪಾಡಿ ಕಲ್ಲಾಪದಗಲೆ ವಿಜಯಕರ ಕಡಂಬಾರದಗಲೆ. ಅಭಿವೃದ್ಧಿ ಮಂಗಳೂರು ಮಹಾನಗರ ಪಾಲಿಕೆದ ನರೇಶ್ ಶೆಣೈ ಮೇರೆಗೆ ಸಮಸ್ತ ಕಂಬಳ ಅಭಿಮಾನಿಗಳ ಪರವಾದ ಅಂಚನೆ ಜಯ ವಿಜಯ ಜೋಡುಕರೆ ಕಂಬಳ ಸಮಿತ ಪರವಾದ ಸ್ವಾಗತ ಬಯಸುವುದಿಲ್ಲ. ಕಟ್ಪಾಡಿ ಕಲ್ಲಪ್ಪ ಜಯ ಕೋಟ್ಯಾಂಡ್ರ 12:65. ಫಜೀರ್ ಪಾಣೆಪಲ್ಲ ಪರಿಸರಿಗೆ ವಿಜಯಕರೆ ನಗರಿ ದೊಡ್ಡಮನೆ ಜೋಕಿಮ್ ಮೆಲ್ಸ್ಟನ್ ಡಿಸೋಜರ್ನ 2ನೇ ನಂಬರ್ದಲ್ಲಿಗೆ ವಿಜಯಕರೆ. ಪನೋಡ್ಚಿಂದ ಬಂದ ಪನ್ಪನ ಬೇಲೆ ಆರ್ನ ನಿಖಿಲ್ ಪನೋಡ್ಚಿಂದ ಬಂದ ಅಭ್ಯಾಸವಲ್ಲ ಅಂದೆ. ಬಿಡ್ತಾರೆ ಪದಿರಿ ಪಾಣೆಲ ಪಲ್ಲ ಪಾರಿಸರ್ನೆಲ್ಲು ಜಯಕರೆಡು ನಗರಿ ದೊಡ್ಡ ಮನೆ ಜೋಕಂ ಮೆಲ್ಸ್ಟನ್ ಡಿಸೋಜ ಕಾಲದ ಮಾನಾದಿಗೆ ಮಲ್ಪಡು ಪಣದು ಕೇನಂದುಲ್ಲೆ. ಶ್ರೀ ಮಹಾಮಾಯಿ ಪಂಜಿಕುಡಿಯಲ್ಲಿ ಕೂತು ನಮ್ಮಜವಣ್ಣ ನಿಲ್ಲು ಜಯಕರೆಟ್ ದಾಸನ ಮಜಲು ಪ್ರಮೋದ್ ಪೂಜಾರಿ ನಿಲ್ಲು ವಿಜಯಕರೆಟ್. ವಿಜಯಕರೆ ದಾಸನ ಮಜಲು ಪ್ರಮೋದ್ ಪೂಜಾರಿಗೆ ಜಯಕರೆ ಶ್ರೀ ಮಹಾಮಾಯಿ ಪಂಜಿಕುಡಿಯಲ್ಲಿ ಕೂತು ನಮ್ಮಜವಣ್ಣರಿಗೆ. ಅಲ್ಲ ನಿತ್ಯ ಬೆರಿತ ಸಾಲಾಗಲಿ ಪರಶಾಂತರದಾಗಲಿ. 14 ವರ್ಷದ ಜಯ ವಿಜಯ ಕಂಬಳದ ಈ ಒಂಜಿ ಕೂಟಗ್ ಬಲೆ ಕರೆತಲೆ ಬಲೆ ಮಂಗಳೂರು ಸ್ಟೇಟ್ ಟೈಲರ್ಸ್ ಅಸೋಸಿಯೇಷನ್ ನೆತ್ತ ಕ್ಷೇತ್ರ ಅಧ್ಯಕ್ಷರ ಹರೀಶ್ ಶೆಟ್ಟರುಲ್ಲರು ಮೆರೆಗ್ಲ ಹೃತ್ಪೂರ್ವಕನ ಸ್ವಾಗತನ ಬಯಸೊಂದುಲ್ಲ. ಅಂಚನೆ ಸ್ಟೇಟ್ ಟೈಲರ್ ಅಸೋಸಿಯೇಷನ್ ಸದಸ್ಯರಾಯಿನ ಲೋಕೇಶ್ ಪೊಳ್ಳಲಿಲ್ಲರು. ಶ್ರೀ ಮಾಮಾಯ ಪಂಜಿರಿ ಕುಡಲ್ ಗುತ್ತದಾಗಲೇ ಜಯ ಕರೆಟ್, ದಾಸನ ಮಜಲ್ದಾಗಲೇ ವಿಜಯ ಕರೆಟ್ಟೆ. ಜಯ ಕರೆತ್ತ ಜಯ ಕರೆತ್ತ ಜಯ ಕರೆಟ್ ಬತ್ತನ ಶ್ರೀ ಮಾಮಾಯಿ ಪಂಜಿ ಕುಡೇಲ್ ಗುತ್ತು ನಮ್ಮ ಜವನೇರ್ನಿರ್ಲು 13:38. ಪರಶಾಂತರ ಕಲ್ಯಾಣ ನಿವಾಸ ರಾಮದೇವಿ ಪೂಜಾರ್ನ ಎರಡನೇ ನಂಬರ್ದಲ್ಲಿ ಜಯ ಕರೆಟ್, ಕುಂಪಾಳ ತುಡಾರ್ ಕೀರ್ತನ್ ಪೂಜಾರ್ನಲ್ಲಿ ವಿಜಯ ಕರೆಟ್. ನಿತ್ತ ಬೆಳಿಗ್ಗೆ ಮೂಡು ಬೆಳ್ಳದಾಗಲ ನಚ್ಚ ಕೊಡಂಗದಾಗಲ ನಂಬರ್ ಕರೆತಲ್ಲ ಬಲೆ ಮೂಡು ಬೆಳ್ಳದಾಗಲ ನಚ್ಚ ಕೊಡಂಗದಾಗಲಿ ಅಣ್ಣನಿಗೆ ಯಾರು ಬಗಲ್ಲ ಯಾರು ಬಗಲಿ. ಅಣ್ಣ ಉಳ್ಳಾಲ ಶ್ರೀ ಗ್ರೌಂಡ್ ವಿದ್ಯಾರಣ್ಯ ನಿವಾಸದಾಗಲ ಅನಂತ ಆಟದಾಗಲಿ ಬಲೆ ಕರೆತಲ್ಲ ಬಲೆ ಅನಂತ ಆಟದಾಗಲ ಉಳ್ಳಾಲದಾಗಲಿ ಅಣ್ಣ ಬಾಬು ಕರೆತಲ್ಲ ಬರೋದು. ಅಣ್ಣ ಮೂಡು ಬೆಳ್ಳದಾಗಲ ನಚ್ಚ ಕೊಡಂಗದಾಗಲಿ ಬರ್ತಾರ, ಆ ಮೂಡು ಬೆಳ್ಳದಾಗಲಿ ಬರ್ತೀರಿ ಅಣ್ಣ ನಚ್ಚ ಕೊಡಂಗದಾಗಲಿ ಬಲೆ ನಚ್ಚ ಕೊಡಂಗ ನರಂಗಾಣದಾಗಲಿ ಅಣ್ಣ ಬಲೆ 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 ನೆತ್ತ ಬೆಳಿಗ್ಗೆ ಸಾಲನಿಗಳಿಗೆ. ಹಲೋ ಬಲ್ಲುದ ಮಲ್ಲ ಅಂಚನೆ ಬಲ್ಲುದ ಎಲ್ಲಿ ವಿಭಾಗದ ಯಜಮಾನ್ರ ಗಮನಿಸೋಡು. ನಾವೆರ್ದ ಎಲ್ಲಿ ವಿಭಾಗಡು 10 ಸಾಲ್ ಮಾತ್ರ ಬಾಕಿ ಪುಣ್. ನಾವೆರ್ದ ಎಲ್ಲೆರನ್ನ ಸಾಲದ ಬರಿಕೆ ನೀವು ಕರೆಕೆ ಜಪರ ತಾರದ ಬರೋಡು ಬಂತ ಬಲ್ಲುದ ಮಲ್ಲ ಅಂಚನೆ ಎಲ್ಲಿ ವಿಭಾಗದ ಇರಲಿ ಯಜಮಾನ್ಗಳು ದಯವಿಟ್ಟು ಗಮನಿಸೋಡನ್ನ. 2.5 ಗಂಟೆದ ಪೊರ್ತುನಿಗಳಿಗೆ ಅವಕಾಶ ಕೊರ್ತ 2.5 ಗಂಟೆ ದುಂಬೆ ಈ ಸಾಲನ್ನು ಮುಗಿತು ಕೊರ್ಪ. ದಯದಿದ್ದು ಬಲ್ಲುದ ಮಲ್ಲ ಅಂಚನೆ ಬಲ್ಲುದ ಎಲ್ಲಿ ವಿಭಾಗದ ಇರಲಿ ಯಜಮಾನ್ರಗಳು ತಡಮಲ್ಪಂದೆ ಉಳ್ಳಾಲ ಶ್ರೀ ಗ್ರೌಂಡ್ ವಿದ್ಯಾರಣ್ಯ ನಿವಾಸ ಯತ್ವಿಕ ಧನು ಪೂಜಾರಿಯಲ್ಲೂ ಜಯ ಕರೆಟ್, ಅನಂತಾಡಿ ವೈಶಾಖ ವೈಭವ ಮಡಿವಾಳರಲ್ಲೂ ವಿಜಯ ಕರೆಟ್. ವಿಜಯ ಕರೆತ್ತ ವಿಜಯ ಕರೆತ್ತ ಅನಂತಾಡಿ ವೈಶಾಖ ವೈಭವ ಮಡಿವಾಳನ ವಿಜಯ ಕರೆಟ್ ಬತ್ರ 13:61 14:04. ಮೂಡುಬೆಳ್ಳೆ ವಿಖ್ಯಾತ ಭಟ್ರ ಮೇಲೆ ವಿಜಯ ಕರೆಟ್, ನೆಚ್ಚಕೊಡಂಗ ನರಂಗಣ ಜಗದೀಶ್ ಮಧುಸೂದನ್ ಶೆಟ್ಟರ್ ಮೇಲೂ ಜಯ ಕರೆಟ್. ನೇರ್ಬೇಕಲ್ಲ ಅಲ್ಲ ಮಂಗಳೂರು ಮರಕಂಡದಾಗ ಎಲ್ಲಾರು ಬರ್ತಾರ, ಮಂಗಳೂರು ಮರಕಂಡ ಎಲ್ಲಾರೆ ಮೂಡು ಪರಾರದಾಗಲ ಸುರುಬೇಲು ಕಂಡಿಗೆ ತಗಲಿ ತಲಪಾಟಿ ತಗಲ ಅತ್ತಾವರದಾಗಲಿ. ನಾವೆರ್ದ ಮಲ್ಲ ವಿಭಾಗದ ಇರಲೇನಾಗಲೇನು ಕಾರ್ಯ ನಿರ್ಣಯ ಮಲ್ಪಲ್ಲಿತ್ತದ ಅಣ್ಣ ಸುಮಾರು ಜನ ಬತ್ತೀರಿ ಬಾಕಿದಾಗಲು ಬತ್ತಿದ್ದಾರೆ. ನಾವೆರ್ದ ಮಲ್ಲ ವಿಭಾಗದ ಇರಲೇನ ಯಜಮಾನ್ರಾಗಲು ಕರ ನಿರ್ಣಯ ಮಲ್ಪರೆ ಬರೋಡು. ಅಣ್ಣ ಬಲ್ಲುದ ಮಲ್ಲ ಅಂಚನೆ ಎಲ್ಲಿ ವಿಭಾಗದ ಇರಲೇನ ಯಜಮಾನ್ರಾಗಲು ಸಾಲು ಮುಖ್ಯ ಬತ್ತನ ಅಣ್ಣ ಎಲ್ಲರೂ ಬರ್ತಾರ. ನಾವೇರ್ದ ಮಲ್ಲರ್ಲು ಕರೆಗೆ ಜಪ್ಪನ ಪೊರ್ತುನಿಗ್ಲೆ ಬಂತ 2.5 ಗಂಟೆಗೆ ಸರಿಯಾದ ಬಲ್ಲುದ ಮಲ್ಲ ಅಂಚನೆ ಬಲ್ಲುದ ಎಲ್ಲಿ ವಿಭಾಗದ ಇರಲೇನ ಯಜಮಾನಗಳು ಕಟ್ತಾರಡು ಬಂತ ಒಂದು ಶಿಸ್ತುಬದ್ಧವಾದ ಕಂಬಳ ನಡ್ಬೋದು ಪೊರ್ತುಗು ಸರಿಯಾದ ಮುಗಿಪುನ ಕಂಬಳ ಒಂದು ನೆಡ್ದುಂಬುನಿಗಳು ಈ ಕಂಬಳೋಡು ಭಾಗವಹಿಸಿದರು. ಒವ್ವೇ ಎರ್ಲೆನಗಳು ತಡ ಮಲ್ತಿದ್ದಾರೆ ಮಾತಾ ಎರ್ಲೆನಗಳು ಸಹಕಾರ ಕೊಡ್ತಾರೆ. ಈ ವರ್ಷದ ಕಂಬಳ ಕೊಟ್ಟುಡ್ಲ ಬಲ್ಲುದ ಮಲ್ಲ ಅಂಚನೆ ಬಲ್ಲುದ ಎಲ್ಲೇ ವಿಭಾಗದ ಇರಲೇನ ಯಜಮಾನರಾಗಲ್ಲ ಪೂರ್ಣ ಸಹಕಾರ ಬೋಡು ಪೊರ್ತುಗು ಸರಿಯಾದ ಕಟ್ಟುತ್ತಾರೆ ನಿಗಳು ಬರೋಡು. ಅಣ್ಣ ಸೋಂಪಾಡಿ ತಗಲಿಲ್ಲರಾ ಸೋಂಪಾಡಿಯಾ ಅಣ್ಣ ಸೋಂಪಾಡಿ ತಗಲಿ ಬಲೆ ಎದುರು ಬಲೆ 2.5 ಗಂಟೆಗೆ ಬಂತ 2.5 ಗಂಟೆಗೆ ಸರಿಯಾದ ನಿಗಳಿಗೆ ಕರಕೆ ಜಪ್ಪಣ್ಣ ವ್ಯವಸ್ಥೆಯನ್ನು ಮಲ್ಪ ಅಣ್ಣ ಬಲ್ಲುದ ಮಲ್ಲಾಗುಲು ಅಂಚನೆ ಬಲ್ಲುದ ಎಲ್ಲಿ ಹಾಕಲು ಬರೋಡಿ. ಅಣ್ಣ ಸೋಂಪಾಡಿ ತಗಲಿ ಬರ್ತಾರ ಸೋಂಪಾಡಿ ಐತಿ ಅಣ್ಣ ನಾವೆರ್ದ ಮಲ್ಲಾಕ್ಲೆ ಕರಡೀರ್ನೆ ಮಲ್ಪರ ಬರ್ರೆ ಬಂತ ಏರೆಗ್ ಬತ್ತ ಕೇಂದ್ರ ಜ ಗೊತ್ತುಜಿ ಕುಡೋರ ಪನ್ಪ ದಯದಿ ಇದು ಬರೋಡು. ನಾವೆರ್ದ ಮಲ್ಲ ವಿಭಾಗದ ಎರ್ಲ ಯಜಮಾನ್ರಗಳು ಬರಿ. ಅಣ್ಣ ಫಿರಮ್ ಮಲ್ಪರ ಫಿರಮ್ ಮಲ್ಪರ ಇಜ್ಜತ್ತಿ ಅಣ್ಣ ರಡ್ಡು ಬಾಲ ಫಿರಮ್ ಮಲ್ಪರಜಿ. ಅಡಗೆ ಸರ್ ಮಾಡ್ಲಿ ಸರಿ ಸರ್ ಅಡಗೆ ನಾನು ಪುರ ಮಲ್ಪರ ಜಯ ಸರಿ ಸರ್ ಪುರ ಮಲ್ಪರ ಜಯ ಅಡಗೆ ಸರ್ ಮಾಡ್ಬೋದು ಹೊಸ ಹೊಸ ಕ್ರಮಕ್ಕಳು ಮಾರೆ ಬರ್ತಾರೆ. ಮೂಡುಬೆಳ್ಳೆ ವಿಖ್ಯಾತ್ ಭಟ್ರನೇರಲು ವಿಜಯ ಕರೆಟ್ ನಚ್ಚ ಕೊಡಂಗಿನ ನಿಂಗನ ಜಗದೀಶ್ ಮಧುಸೂದನ್ ಶೆಟ್ಟರ್ನಲ್ಲೂ ಜಯ ಕರೆಟ್. ವಿಜಯ ಕರೆತ್ತ ವಿಜಯ ಕರೆತ ಮೂಡುಬೆಳ್ಳೆ ವಿಖ್ಯಾತ್ ಭಟ್ಟನ ವಿಜಯ ಕರೆಟ್ ಬತ್ತನ 13:38 14:63. 22ನೇ ಸಾಲು ತಾರದಲ್ಲಿ ಹೊಸಮನೆ ಆದಿಶ ರಘುರಾಮ ಆಳ್ವರ್ನಲ್ಲಿ ಜಯ ಕರೆಟ್. ಸೋಮವಾರ ಕೆಳಗಡೆ ಮನೆ ಸುರೇಂದ್ರ ಕುಮಾರ್ನಲ್ಲಿ ವಿಜಯ ಕರೆಟ್. ನೆತ್ತಬರಿಗೆ ಕುದುರೆಪದ ಬಂಡಾರದ ಮನೆ ತಗೊಳ್ಳಿ ನಕಲಿ ದೊಡ್ಡ ಮನೆ ತಗೊಳ್ತಾರೆ ಅವರು. ಅಣ್ಣ ಎಲ್ಲಾರ ಬಗ್ಗೆ ಬರ್ತಾರ ಎಲ್ಲಾರೇ ಅಣ್ಣ ಎಲ್ಲಾರ ತಗಲಿಲ್ಲ ಎಲ್ಲಾರ ಹಾ ಅಣ್ಣ ಮೂರು ಪರಾರದಗಲ ಸುರುಬೈಲು ಖಂಡಿಗೆ ತಗಲಿ ಬಲಿ ಮೂರು ಪರಾರದಗಲ ಸುರುಬೈಲು ಖಂಡಿಗೆ ತಗಲಿ ಕರೆತಲ ಬರಡು. ಉಂಟಲ್ಲ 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 ಬೊಬ್ಬ ಮಾಡ್ತಾರೆ ಉಂಟ ಸರಿ ಮಾಡ್ಲಿ. ತಾರದಲ್ಲಿ ಹೊಸಮನೆ ಆದಿಶ ರಘುರಾಮ ಆಳ್ವೇರ್ನಲ್ಲೂ ಜಯ ಕರೆಟ್. ಸೋಂಪಾಡಿ ಕೆಳಗೆ ಮೇಲೆ ಸುರೇಂದ್ರ ಕುಮಾರ್ ನೆಲ್ಲು ವಿಜಯ ಕರೆಟ್. ಜಯ ಕರೆತ್ತ ಜಯ ಕರೆತ್ತ ತಾರದಲ್ಲಿ ಹೊಸಮನೆ ಆದಿಶ ರಘುರಾಮ ಆಳ್ವೇರ್ನ ಜಯ ಕರೆಟ್ ಬತ್ತನ 12:84 14:21. ಕುದುರೆಪದ ಭಂಡಾರದ ಮನೆ ಪ್ರವೀಣ್ ಸುವರ್ಣನಲ್ಲಿ ಜಯ ಕರೆಟ್. ನಗರ ದೊಡ್ಡ ಮನೆ ಜಾಕಿಂ ಮೆಲ್ಸ್ಟನ್ ಡಿಸೋಜನ್ ವಿಜಯ ನಂಬರ್ದಲ್ಲಿ ವಿಜಯ ಕರೆಟ್. ಬರ್ತಾರ ಪುರ ನಾ ನಾವಿರ್ದ ಮಲ್ಲ ಇಬಾಡು ಕಲ್ಲಿ ಮಾರ್ದಾಗಲು ಇಚ್ಲಂಗೋಡ್ದಾಗಲು ಬರ್ತಾರ ಬೋಳದಾಗಲು ಇಚ್ಲಂಗೋಡ್ದಾಗಲು ಕಲ್ಲಿ ಮಾರ್ದಾಗಲು ಬಾಕಿ ದಾಗಲು ಬರ್ತಾರ. ಅಣ್ಣ ನಿಗಲಜಿ ಯಾರು ಪರ್ಲಿ ಪಗರ್ಲಿ ಒಂಜಿ ಕರನೀರಿನ ಮೇಲೆ ಪರ ಬರ್ರ ದಾಯಿ ಉದಾಸಿರ ನಿಗ್ಲೆ ಮೈಕ ಕೇನುಜ ದಾದ ಕತೆ ಗೊತ್ತಾ ಒಂದು ಜಿ ಇಚ್ಲಂಗೋಡ್ದಾಗಲು ಬರಡು ಬೋಳದಾಗಲು ಬರಡು ಕಲ್ಲಿ ಮಾರ್ದಾಗಲು ಬರಡು. ಅಣ್ಣ ನಿಗಲ ಯಾರು ಪಗರ್ಲಿ ಬಲಿ ಅಣ್ಣ ಮೂರು ಪರಾರದಾಗಲ ಸುರುಬೈಲು ಖಂಡಿಗೆ ತಗಲಿಲ್ಲ ಸುರುಬೈಲ ಅಣ್ಣ ಮೂರು ಪರಾರ ತಗಲಿಲ್ಲ ಮೂರು ಪರಾರ ಅತ್ತಾತು ಮೂರು ಪರಾರ ರೋಹನ್ ಗಿಲ್ಬರ್ಟ್ ಸಿಲ್ವರ್ಲ ಸುರುಬೈಲು ಖಂಡಿಗೆ ಜಾವಿ ಜಾವೀರ್. ಅಣ್ಣ ಬಲ್ಲುದ ಮಲ್ಲ ಅಂಚನೆ ಎಲ್ಲೇ ವಿಭಾಗದ ಇರಲೇನ ಜಮನ್ರಿ ಕುಡೋರ ನಿಗ್ಲಿ ನೆನಪು ಮಲ್ತೊಂದುಲ್ಲ ನಿಗಲೇ ಕೊರ್ತುನ ಸಮಯಾವಕಾಶ 2.5 ಗಂಟೆ 2.5 ಗಂಟೆಗೆ ಸರಿಯಾದ ಕಟ್ಟು ತಯಾರಾದ ಬರೋಡಿ ನಿಗಲು ಬತ್ತಿಯರ್ದಂಡ ಕರೆಕಾಲಿ ಆಪುಂಡು ದಯದಿದ್ದು ಗಮನಿಸಲೇ ಆತ ಪೊರ್ತೋಲ ಸಾಲನ್ನು ಮುಗಿತು ಕೊರಪ ದಯದಿದ್ದು ಸಾಕಾರ ಕೊರೋಡು ನಿಗಲು. ಕುದ್ರಿಪದವು ಭಂಡಾರದ ಮನೆ ಪ್ರವೀಣ್ ಸುವರ್ಣರ್ನೆಲ್ಲ ಜಯ ಕರೆಟುಲ್ಲ. ನಗರಿ ದೊಡ್ಡ ಮನೆ ಜೋಕಿಂ ಮೆಲ್ಸ್ಟಾನ್ ಡಿಸೋಜರ್ನ ಒಂಜಿ ನಂಬರ್ದಲ್ಲಿ ವಿಜಯ ಕರೆಟುಲ್ಲ. ನಿಗಲತ್ತು ನಿಗಲತ್ತು ಬಲೆ ಬಲೆ ಬಲೆ. ಸಂತೋಷ ರೇ. ಸರಿ ಮೇಲೆ ಅಡಿಗೆ, ಸರಿ ಮೇಲೆ ಅಡಿಗೆ, ಸರಿ ಮೇಲೆ ಲೆತ್ತ ಜುಂತಲ್ಲ ಅಡಿಗೆ. ಓ ಅಣ್ಣ ಇಜ್ಲಂಗೋಡು ಗಡುಬಾಡು ಮನೆ ತಗಲು ಬೋಳದ ಗುತ್ತು ತಗಲು. ಕುದ್ರಿಪದವ್ ಭಂಡಾರ ಮನೆ ಪ್ರವೀಣ್ ಸುವರ್ಣರಲ್ಲೂ ಜಯ ಕರೆಕ್ಟ್. ನಗರಿ ದೊಡ್ಡ ಮನೆ ಜೋಕಿಂ ಮೆಲ್ಸ್ಟಾನ್ ಡಿಸೋಜರ್ನ ಒಂಜಿ ನಂಬರ್ದಲ್ಲಿ ವಿಜಯ ಕರೆಕ್ಟ್. ಜಯ ಕರೆತ್ತ ಜಯ ಕರೆತ್ತ ಕುದ್ರಿಪದವ್ ಭಂಡಾರ ಮನೆ ಪ್ರವೀಣ್ ಸುವರ್ಣರ್ನ 12:65 14:17. ಮಂಗಳೂರು ಮರಕಡ ಬಾಯಾಡಿ ಮನೆ ಶಾಂತ ಸಂಜೀವ್ ಶೆಟ್ಟರ್ನಲ್ಲೂ ಜಯ ಕರೆಟ್. ಎಲ್ಲಾರ ದಿಲೀಪ್ ಅಶೋಕ್ ಕುಮಾರ್ ನಡ ನಂಬರ್ದಲ್ಲೂ ವಿಜಯ ಕರೆಟ್. ನೆತ್ತವರಿಗೆ ಮೂಡುಪರ ಸುರುಬೇಲು ಕಂಟಿಗೆ ತಗಲ್ ತಯಾರಾವಳು. అయితే ತಲಪಾಡಿ ಪಂಜಾಳ ತಗಲ ಅತ್ತಾವರ ತಗಲ್ ತಯಾರಾವಳು. ಅಲ್ಲ ತಲಪಾಡಿ ಪಂಜಾಳ ತಗಲಿ ತಲಪಾಡಿ ತಗಲಿಲ್ಲ ಅತ್ತಾವರ ತಗಲಿ. ಅಣ್ಣ ಅತ್ತಾವರ ತಗಲ್ ಬರ್ತಾರ. ಅಣ್ಣ ಅತ್ತಾವರ ತಗಲ್ ಬಲ್ಲಿ. ಅತ್ತಾವರ ಆಶ್ಲೇಷ್ ಅಖಿಲೇಶ್ ಕರ್ಕೆರು. ಮಂಗಳೂರು ಮರಕಡ ಬಾಯಾಡಿ ಮನೆ ಶಾಂತ ಸಂಜಯ್ ಶೆಟ್ಟಿನೇರಲು ಜಯ ಕರೆಟ್. ಎಲ್ಲರೇ ದಿಲೀಪ್ ಅಶೋಕ್ ಕುಮಾರ್ನ ಎರಡನೇ ನಂಬರ್ದಲ್ಲೂ ವಿಜಯ ಕರೆಟ್. ಜಯ ಕರೆತ್ತ ಜಯ ಕರೆತ ಮಂಗಳೂರು ಮರಕಡ ಬಾಯಾಡಿ ಮನೆ ಶಾಂತ ಸಂಜಯ್ ಶೆಟ್ಟನ 12:76 13:58. ಮೂಡುಪರರ ರೋಹನ್ ಗಿಲ್ಬರ್ಟ್ ಡಿಸಿಲ್ವರ್ನಲ್ಲೂ ವಿಜಯ ಕರೆಟ್. ಸುರುವೇಲು ಕಂಡಿಗ ಜಾವೀರ್ನಲ್ಲೂ ಜಯ ಕರೆಟ್. ಯಾರು ಬೇಕಲ್ಲಿ ಅಣ್ಣ ಅತ್ತಾವರ ಬರ್ತಾರ ಅತ್ತಾವರ. ಅಣ್ಣ ಎಲ್ಲಾರ ತಗಲ ದೇಲಂಪಾಡಿ ಮೈಯಾಳ ತಗಲಿ ಬಲಿ. ಎಲ್ಲಾರ ತಗಲ ದೇಲಂಪಾಡಿ ಮೈಯಾಳ ತಗಲಿ. ತಾರದಲ್ಲಿ ವಿಜಯ ತಗಲ ಬಾಳೆಪಂಡಿ ಸಂಘ ತಗಲ್ತಾರ ಅವು. ಹಲೋ ಬಲ್ಲುದ ಎಲ್ಲಿಯ ಬೊಕ್ಕ ಮಲ್ಲಾಗ್ಲಿಕ್ಕೆ ಬಂತ ಅಂದು ಕೊಂಬು ಎರಡಕ್ಕೇನುಜಿ ಸಾಲಿತ ರಡ್ಡ ಬಾಪುನ ರೇವಣ್ಣ ಅಂದು ರಡ್ಡದ ಸಮಯಾವಕಾಶ ಆಗ್ಲಿ ಬಂತ ತಡಮಲ್ಪರ ಬಲ್ಲಿ ಆಗ್ಲಿ ಅಂದ ಅಂದು ಬಲೆ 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 ಬಿಡ ಬಲೆ. ಅಣ್ಣ ಎಲ್ಲಾರ ತಗಲ ದೇಲಂಪಾಡಿ ಮೈಯಾಳ ತಗಲಿ ಬಲಿ. ಎಲ್ಲಾರ ತಗಲ ದೇಲಂಪಾಡಿ ಮೈಯಾಳ ತಗಲಿ ಕರೆತಲ ಬಲಿ. ಅಣ್ಣ ಬಲೆ ಶಿವಶಂಕರ ಬುಡುಪರ ತಗಲ ಬಣ್ಣಂತೆಲ್ಲ ಬಜತ್ತ ಬಿಟ್ಟದಗಲಿ ಬಲೆ ಕರೆತಲ ಬಲೆ. ಬಣ್ಣಂತೆಲ್ಲ ಬಜತ್ತ ಬಿಟ್ಟದಗಲ ಶ್ರೀಶಂಕರ ಮೂಡುಪರಾರ ಈಶ್ವರ ಕಟ್ಟ ಪ್ರೇರಣಾ ಪ್ರತಾಪ್ ಬಂಡಲ ಹಿಂದಿನ ನಂಬರ್ದಿಲ್ಲು. ಇತ್ತ 16 ಮಂದಿ ಸಾಲು ರವೀಂದ್ರಣ್ಣ. ಮೂಡು ಪೆರಾರ್ದಾಗಲ ಸುರಿಬೈಲ್ದಗುಲು. ಜಯ ಕರೆಟ್ ಸುರಿಬೈಲ್ ಕಂಡಿಗ ಜಾವೀರ್ ನೀರ್ಲು, ವಿಜಯ ಕರೆಟ್ ಮೂಡು ಪೆರರ ರೋಹನ್ ಗಿಲ್ಬರ್ಟ್ ಡಿಸುಲ್ವೀರ್ ನೀರ್ಲು. ಮೂಡು ಪೆರರ ರೋಹನ್ ಗಿಲ್ಬರ್ಟ್ ಡಿಸಿಲ್ವೇರ್ ನೆಲ್ಲು ವಿಜಯ ಕರೆಟ್, ಸುಬೈಲ್ ಕಂಡಿಗ ಜಾವೀರ್ ನೆಲ್ಲು ಜಯ ಕರೆಟ್. ವಿಜಯ ಕರೆತ, ವಿಜಯ ಕರೆತ ಮೂಡು ಪೆರರ ರೋಹನ್ ಗಿಲ್ಬರ್ಟ್ ಡಿಸಿಲ್ವೇರ್ನ 13.61, 15.04. ತಲಪಾಡಿ ಶ್ರೀ ಶಿವದುರ್ಗ ಮೇಗಿನ ಪಂಜಾಳ ಕೀರ್ತನ್ ರವೀಂದ್ರ ಪಕ್ಕಳರ ನೆಲ್ಲು ವಿಜಯ ಕರೆಟ್, ಅತ್ತವರ ಆಶ್ಲೇಷ್ ಅಖಿಲೇಶ್ ಕರ್ಕೇರ ನೆಲ್ಲು ವಿಜಯ ಕರೆಟ್. ನೆತ್ತಬರಿಕೆ ಎಲ್ಲರದಗಲ ದೇಲಂಪಾಡ ಮೈಯಾಳದಗಲ ಬತ್ತಾರ. ಅಲ್ಲ ಮೂಡು ಬರದಗಲ ಬಣ್ಣಂತೆಲ್ಲ ಬಜತ್ತ ಬಿಟ್ಟದಾಗ್ಲಿ ಬತ್ತಾರ, ಬಣ್ಣಂತೆಲ್ಲ ಬಜತ್ತ ಬಿಟ್ಟದಾಗ್ಲಿ ಬತ್ತಾರ. ಅಣ್ಣ ಬಣ್ಣಂತೆಲ್ಲ ಬತ್ತಾರ, ಅಣ್ಣ ಬಣ್ಣಂತೆಲ್ಲ ಬಜತ್ತ ಬಿಟ್ಟದಾಗ್ಲಿ ಬತ್ತಾರ. ಅಣ್ಣ ಬಣ್ಣಂತೆಲ್ಲ ಬಜೆಟ್ ಬಜೆಟ್ ಬಿಟ್ಟದಾಗ್ಲಿಲ್ಲಾರ. ಅಣ್ಣ ಬಲ್ಲುದ ಮಲ್ಲಗುಲಂಚನೆ ಎಲ್ಲೇ ವಿಭಾಗದ ಇರಲಿನ ಯಜಮಾನ್ರಗಳು ಪೊರ್ತುಗು ಸರಿಯಾದ ಮಂಜೋಡಿ ಬತ್ತಿಯಾರ್ ನೇರವಾದ ಚಾನ್ಸ್ ಗಿಡವರೆಂದು ಬಂತೀರು. ವ್ಯವಸ್ಥಾಪಕರ ಕಂಬಳದ ವ್ಯವಸ್ಥಾಪಕರ ಸೂಚನೆ ಉಂಡು. 2.5 ಗಂಟೆಗೆಂದು ಬೊಲ್ಪುಗೆ ಬಂತ ನಾವೆದ್ದ ಮಲ್ಲೆರ್ಲು ಕರೆಗೆ ಜಪ್ಪನಕ, ನಾವೆದ್ದ ಮಲ್ಲ ವಿಭಾಗದಲ್ಲೂ ಕರೆಗೆ ಜಪ್ಪನ ಪೊರ್ತು ನಿಗ್ಲಿಕ್ಕೆ ಸಮಯ ಬಂತ. 2.5 ಗಂಟೆಗೆ ಕರೆಗೆ ಜಪ್ಪನ ವ್ಯವಸ್ಥೆ ಮಲ್ಪೊಂದು ಬಂತ. ಪೊರ್ತುಗು ಸರಿಯಾದ ಕರೆಗೆ ಬತ್ತಿಯಾರ್ನಾಂಡ ಮಂಜುಟಿ ಜಪ್ಪಡ ನೇರವಾದ ಚಾನ್ಸ್ ಗಿಡಪ್ಪನ ಅವಕಾಶ. ಅಣ್ಣ ಬಣ್ಣಂತೆಲ್ಲ ಬಜತ್ತ ಬಿಟ್ಟದಾಗ್ಲಿಲ್ಲಾರ. ಅಣ್ಣ ಕರೆಕ್ಟ್ ಇತ್ತಾರೆ ನಾನು ಉಲ್ಲ ನನ್ನ ಬನ್ನಿ ಬಣ್ಣಂತೆಲ್ಲ ಬಜತ್ತ ಬಿಟ್ಟದಾಗ್ಲಿಲ್ಲಾರ. ತಲಪಾಡಿ ಶ್ರೀ ಶಿವದುರ್ಗ ಮೇಗಿನ ಪಂಜಾಳ ಕೀರ್ತನ್ ರವೀಂದ್ರ ಪಕ್ಕಳೆರ್ನೆಲು ಜಯ ಕರೆಟ್, ಅತ್ತವರ ಅಶ್ಲೇಷ್ ಅಖಿಲೇಶ್ ಕರ್ಕೆರ್ನೆಲು ವಿಜಯ ಕರೆಟ್. ತಲಪಾಡಿ ಶ್ರೀ ಶಿವದುರ್ಗ ಮೇಗಿನ ಪಂಜಾಳ ಕೀರ್ತನ್ ರವೀಂದ್ರ ಪಕ್ಕಳೆರ್ನೆಲು ಜಯ ಕರೆಟ್, ಅತ್ತವರ ಅಶ್ಲೇಷ್ ಅಖಿಲೇಶ್ ಕರ್ಕೆರ್ನೆಲು ವಿಜಯ ಕರೆಟ್. ಜಯ ಕರೆತ್ತ, ಜಯ ಕರೆತ್ತ ತಲಪಾಡಿ ಶ್ರೀ ಶಿವದುರ್ಗ ಮೇಗಿನ ಪಂಜಾಳ ಕೀರ್ತನ್ ರವೀಂದ್ರ ಪಕ್ಕಳೇರ್ನ 13.50, 13.83. ಅಣ್ಣ ಶ್ರೀಶಂಕರ ಮೂಡು ಬರದಾಗಲ ಬಣ್ಣಂತೆಲ್ಲ ಬಲಿ ಬಣ್ಣಂತೆಲ್ಲ ಬಜತ್ತ ಬಿಟ್ಟದಾಗ ಬಲಿ. ಅಣ್ಣ ನೀವು ಬಣ್ಣಂತೆಲ್ಲತಿ. ಹಲೋ ಓ 12ನೇ ಸಾಲು ಶಿವಶಂಕರ ಮೂಡುಪೆರರ ಈಶ್ವರ ಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರನ ಮುಂದಿನ ನಂಬರದಲ್ಲಿ ವಿಜಯ ಕರೆಟ್, ಬಣ್ಣಂತೆಲ್ಲ ಬಜತ್ತ ಬಿಟ್ಟು ಹೋಸ್ನಿ ಸತೀಶ್ ಭಂಡಾರನಲ್ಲಿ ವಿಜಯ ಕರೆಟ್. ನೆತ್ತಬೆರಿಕೆ ಎಲ್ಲರ ತಗಲ ದೇಲಂಪಾಡಿ ಮಹಿಳೆ ತಗಲ್ತಾ ಅವಳು ದೇಲಂಪಾಡಿ ಮಹಿಳೆ ತಗಲಿಲ್ಲಾರ, ದೇಲಂಪಾಡಿ ಮಹಿಳಣ ಎಲ್ಲರ ತಗಲಿಲ್ಲಾರ್ತಿ. ಶ್ರೀಶಂಕರ ಮೌಡ್ ಪೆರಾರ ಈಶ್ವರಕಟ್ಟೆ ಪ್ರೇರಣ ಪ್ರತಾಪ್ ಭಂಡಾರನ ಮುಂದಿನ ನಂಬರದಲ್ಲಿ ವಿಜಯ ಕರೆಟುಲ್ಲ. ಬೊಣ್ಣಂತಿಲ ಪೆಜತ್ತ ಬಿಟ್ಟು ರೋಶಿನಿ ಸತೀಶ್ ಭಂಡಾರ್ಲ ವಿಜಯ ಕರೆಟ್. ಅಣ್ಣ ವಿಜಯ್ ಕಾಪಿಗಾಡ್ದಾಗಲ್ಲ ಬಾಲಪಣಿ ಸಂಘ ತಗಲ್ ಬಲಿ, ವಿಜಯ್ ತಗಲ್ಲ ಬಾಲಪಣಿ ಸಂಘ ತಗಲಿ ಬಲೆ ಕರೆತಲ್ಲ ಬಲೆ. ಶ್ರೀಶಂಕರ ಮೂಡುಪೆರ ಈಶ್ವರಕಟ್ಟೆ ಪ್ರೇರಣ ಪ್ರತಾಪ್ ಬಂಡರ್ನ ಒಂಜಿ ನಂಬರ್ದಲ್ಲೂ ವಿಜಯ ಕರೆಟ್. ಬೊಣ್ಣಂತಿಲ ಪೆಜತ್ತಬೆಟ್ಟು ರೋಶಿನಿ ಸತೀಶ್ ಬಂಡರ್ನಲ್ಲೂ ಜಯ ಕರೆಟ್. ವಿಜಯ ಕರೆತ್ತ ಶ್ರೀಶಂಕರ ಮೂಡುಪೆರ ಈಶ್ವರಕಟ್ಟೆ ಪ್ರೇರಣ ಪ್ರತಾಪ್ ಬಂಡರ್ನ ಒಂಜಿನ ನಂಬರ್ದ 12:61 14:80. ಎಲ್ಲಾರ ದಿಲೀಪ್ ಅಶೋಕ್ ಕುಮಾರ್ ಒಂಜನೇ ನಂಬರ್ದಲ್ಲಿ ಜಯ ಕರೆಟ್. ದೇಲಂಪಾಡಿ ಮೈಯೋಳ ಪದ್ಮಾವತಿ ಉಮೇಶ್ ಸುವರ್ಣನಲ್ಲಿ ವಿಜಯ ಕರೆಟ್. ನೆತ್ತ ಬೆರಕೆ ವಿಜಯ್ ಕಾಪಿಕಾಡ್ ಬಾಲಪುಣಿ ಸಂಘದ ಉಳ್ಳಾರ, ಬಾಲಪುಣಿ ಸಂಘ ವಿಜಯ್ ಕಾಪಿಕಾಡ್ ಉಳ್ಳಾರ ವಿಜಯ ಅಣ್ಣ, ಬಾಲಪುಣಿ ಸಂಘದ ಉಳ್ಳಾರ, ಬಾಲಪುಣಿ ಸಂಘ ಅಣ್ಣ, ಬಾಲಪುಣಿ ಸಂಘದ ಉಳ್ಳಾರ. 25ನೇ ಸಾಲು. ಅಣ್ಣ ಬಲ್ಲುದ ಮಲ್ಲ ಅಂತ ಎಲ್ಲ ವಿಭಾಗದ ಬರಡು. ಎಲ್ಲಾರ ದಿಲೀಪ್ ಅಶೋಕ್ ಕುಮಾರ್ನ ಒಂಜಿ ನಂಬರ್ದಲ್ಲೂ ಜಯ ಕರೆಕ್ಟ್. ದೇಳಂಪಾಡಿ ಮೈಯಲ್ಲ ಪದ್ಮಾವತಿ ಉಮೇಶ್ ಸುವರ್ಣರಲ್ಲೂ ವಿಜಯ ಕರೆಕ್ಟ್. ಜಯ ಕರೆತ್ತ, ಜಯ ಕರೆತ್ತ ಎಲ್ಲಾರ ದಿಲೀಪ್ ಅಶೋಕ್ ಕುಮಾರ್ನ ಒಂಜಿ ನಂಬರ್ದ 13:58 13:85. 23ನೇ ಸಾಲು. ವಿಜಯ್ ಕಾಪಿಕಾಡು ಗುರು ವೈದ್ಯನಾಥ ದೇವಿ ಚಾಮುಂಡೇಶ್ವರಿ ದಗಲಿ ಜಯಕರೇನ್. ಬಾಲಪುಣಿ ಸಂಘ ಯುವ ಬಾಂಧವರು ಒಂದನೇ ನಂಬರ್ದಲ್ಲಿ ವಿಜಯಕರೇನ್. ಅಣ್ಣ ಕಕ್ಕೆ ಮದುವೆ ಮಹರ್ಷಿದಾಗಲ್ಲ ಜಪ್ಪು ಮಂಗುತೋಟ ಗೊತ್ತಾಗ್ಲಿ, ರೆಂಜಾಳ ಸಾನದ ಬಾಕಿರ್ದಾಗಲ್ಲ ಬಲ್ಮಕಾಲ ಕೊಡದಾಗ್ಲಿ. ಹಲೋ ಓ ರವೀಂದ್ರಣ್ಣ, ಓ ನಾವದಲ್ಲಿ ಬಾವಡ ಹಾಕಿರೋದು ಮುಂಚೆ ಸಾಲ ಮಾತ್ರ ಬಾಕಿ ಇಪ್ಪು ಅಂದೆ ಮೊಗಲ ಕಥದಾದನ್ನು ಗೊತ್ತಾ ಒಂದಿಜ್ಜಿ ಅಣ್ಣ. ಬಲ್ಲುದ ಮಲ್ಲ ಅಂಚೆ ಎಲ್ಲಿ ವಿಭಾಗದ ಇರಲಿ ಯಜಮಾನ್ರಗಲು ಆಕೇರಿದ ರಡ್ಡು ಸಾಲು ಮಾತ್ರ ಬಾಕಿ ಪುನು. ನಾವಿರ್ದೆಲ್ಲಿ ವಿಭಾಗಡು ಕಡದ ತಾರತ್ನಗಳು ಕೂಡಲೇ ಬಲೆ ಮಂಜೆಡ್ತಡೆ ಕಟ್ರ ಬಾಕಿ ತಗಲು ಕೂಡಲೇ ಕಡಿತಾರದು ಬರಡು. ಬಲೆ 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 ಅಣ್ಣ ಕಕ್ಕೆ ಬದಲು ಮೈರಶ್ರೀ ಬರ್ತಾರ, ಕಕ್ಕೆ ಬದಲು ಮೈರಶ್ರೀ ಅಣ್ಣ, ಕಕ್ಕೆ ಬದಲು ಬಲೆ ಕರೆತಲ್ಲ ಬಲೆ ಇನ್ನತ್ತ ಬರೀಕ್ ಸಾಲ ನಿಗ್ಲಿಗೆ. ವಿಜಯ್ ಕಾಪಿಕಾಡು ಗುರುವೈದ್ಯನಾಥ ದೇವಿ ಚಾಮುಂಡೇಶ್ವರಿ ದಕಲ್ ಜಯ ಕರೆಕ್ಟ್. ಬಾಳೆಪುಣಿ ಸಂಘ ಯುವ ಬಾಂಧವರನ್ನ ಒಂಜಿ ನಮ್ಮದಲ್ಲಿ ವಿಜಯ ಕರೆಕ್ಟ್. ಅಣ್ಣ ರಂಜಾಳ ಸಾಲದ ಬಾಕಿ ಇರ್ದಾಗಲ್ಲ ಬೆಳ್ಮಕ್ಕಳ ಕೊಡ್ದಾಗ್ಲಿ ಬಲೆ ಬಲೆ ಕರೆತಲ್ಲ ಬಲೆ ರಂಜಾಳ ಸಾಲದ ಬಾಕಿಯವರು ಬೆಳ್ಮಕ್ಕಳ ಕೊಡ್ದಾಗ್ಲಿ ಕರೆತಲ್ಲ ಬರಡು. ಅಣ್ಣ ಸರಿ ಮಾಡಿ, ಸರಿ ಮಾಡಿ, ಬೆಳಗ್ಗೆ ಸರಿ ಮಾಡ್ಬಿಡಿ. ವಿಜಯ್ ಕಾಪಿಗಾಡು ಗುರುವೈದ್ಯನಾಥ ದೇವಿ ಚಾಮುಂಡೇಶ್ವರ ದಗುಲು ಜಯ ಕರೆಕ್ಟ್. ಬಾಳೆಪುರಿ ಸಂಘ ಯುವ ಬಾಂಧವರನ್ನ ಒಂಜಿ ನಂಬದಲ್ಲಿ ವಿಜಯ ಕರೆಕ್ಟ್. ವಿಜಯ ಕರೆತ್ತ, ವಿಜಯ ಕರೆತ ಬಾಳೆಪುರಿ ಸಂಘ ಯುವ ಬಾಂಧವರನ್ನ ಒಂಜಿ ನಂಬರ್ದ 13:19 13:22 0.03. ಕತ್ತೆಪದ ಉಮೇರ್ ಶ್ರೀ ಸಂತೋಷ್ ದೇವಾಡಿಗೆರ್ನಲ್ಲಿ ವಿಜಯ ಕರೆಟ್. ಜಪ್ಪು ಮಂಕತೋಟ ಗುತ್ತು ಸಾಕ್ಷಿ ಅನಿಲ್ ಶೆಟ್ಟರ್ ಒಂಜಿ ನಂಬರ್ದಲ್ಲಿ ಜಯ ಕರೆಟ್. ಅಡ ರಂಜಾಳ ಸಾಲದ ಬಾಕಿ ಅರ್ಧಗಳ ಬೆಳ್ಮ ಕಣಕೊಡ್ದಾಗ ಬರ್ತಾರ. ರಂಜಾಳ ಸಾಲದ ಬಾಕಿ ಅರ್ಧಗಳ ಬೆಳ್ಮ ಕಣಕೊಡ್ದಾಗಲಿ ಬಲೆ ಕರೆತಲೆ ಬಲೆ. ರಡ್ಡರ ಗಂಟೆ ಬಂಡ ರಡ್ಡರ ಗಂಟೆಗೆ ಸರಿಯಾದ ಸಾಲು ಮುಗಿತೊಂದುಲ್ಲ. ಸಮಯಕ್ಕೆ ಸರಿಯಾದ ಒಂಜಿ ಬದ್ಧತೆ ಐತದೆ ಸಾಲು ಮುಗಿತು ಕೊಡ್ತುಂಡು. ಬಲ್ಲುದ ಎಲ್ಲೇ ಅಂಜನೆ ಮಲ್ಲ ವಿಭಾಗದ ಇರಲಿ ಜಮನ ನಿಗಲೇ ಕೊಡ್ತುನ ಸಮಯದ ಪ್ರಕಾರ ಸಾಲು ಮುಗಿಯುಡು. ಅಣ್ಣ ಬಲ್ಲುದ ಮಲ್ಲ ಅಂಜನೆ ಎಲ್ಲ ವಿಭಾಗದಾಗಲು ಕಡದ ತಾರತ್ನಗಲು ಬಂಜೋಡಿದಳು ಬಲೆ. ಕರೆಕ್ ನೀರು ಏರ್ಕಡತ್ತೆ ಕರೆಕ್ ಬಿಡ್ತಾ ಆನ್ ಮಂತದ. ಓ ಬರೋದುಂಡ? ಬರೋದುಂಡು. ಒಂಜಿ ಪಂತ ಬರ್ತಿಪ್ಪಡು ಬೊಕ್ಕ ಬಂದ ಏರ್ಕೆ ಬೊಕ್ಕ ಪಲ್ಲೆ. ವಾವ್. ತನ್ನ ಕರೆತಲೆ ಹಾಕೊಡ್ಚಿ ಮಾರರೆ. ಥೋ ಅವು ಎಪ್ಪಡ್ಬೇಕು ಸುರಾಯಿನಿ. ಅವು ಕೈದೇ ಪಾತನಂದವಳೆ. ಕಕ್ಕೆ ಬದವ ಮೈನಸ್ ಉಳಿ ಸಂತೋಷ್ ದೇವಾಡಿಗೆರೆಯಲ್ಲಿ ವಿಜಯ ಕರೆಟ್. ಜಪ್ಪು ಮನ್ಕು ತೋಟ ಗುತ್ತು ಸಾಚಿ ಅನಿಲ್ ಶೆಟ್ಟರ್ ಒಂಜಿ ನಂಬರ್ದಲ್ಲೂ ಜಯ ಕರೆಟ್. ವಿಜಯ ಕರೆತ್ತ ವಿಜಯ ಕರೆತ್ತ ಕಕ್ಕೆಬದವ ಮೈರಶ್ರೀ ಹುಲಿ ಸಂತೋಷ್ ದೇವಡಿಗೆರ್ನ 12:76 13:52. ರಂಜಾಳ ಸ್ಥಾನದ ಬಾಕರ ನಿಮಿಷ್ ಮಹೇಶ್ ಪೂಜಾರ್ನಲ್ಲಿ ಜಯ ಕರೆಟ್. ಬೆಳ್ಮಕನಕೂರು ನಜೀರ್ ಇಬ್ರಾಹಿಂ ಸಾಹೇಬರ ಒಂದನೇ ನಂಬರ್ದಲ್ಲಿ ವಿಜಯ ಕರೆಟ್. ಹಲೋ ಕರೆಕಾಲಿ ಭಾಗದ ಹಾಕಿರದ ಸಾಲು ಅಂದೆ ಮಕ್ಕಳೇ ಪಂಡ ಪಂಡ ಸಾಕಾಣ ಏರ್ಲ ತೋಜ್ಜೇರು ಮಗಳು. ಅಣ್ಣ ಬಲ್ಲುದ ಮಲ್ಲ ವಿಭಾಗದ ಅಂಜಿನ ಬಲ್ಲುದ ಎಲ್ಲ ವಿಭಾಗದ ಏರ್ಲ ಯಜಮಾನ್ರಗಳು. ನಾವಿರ್ದ ಎಲ್ಲೇ ವಿಭಾಗದ ಸಾಲು ಮುಗಿದನು. ರಡ್ಡರ ಗಂಟೆ ಇಂತ ಬಂತ ರಡ್ಡರ ಗಂಟೆಗೆ ಸರಿಯಾದ ಚೂರ್ಲಾ ಅಂಚಿಂಚು ಸಮಯಾವಕಾಶ ಆವಂದೆ ಮಂಜೊಟ್ಟಿನ ಬತ್ತು ಕಾಪರ ಅವಕಾಶ ದಾಂತ ಲೆಕ್ಕ ಪೊರ್ತುಗು ಸರಿಯಾದ ಸಮಯಕ್ಕೂ ಸರಿಯಾದ ವ್ಯವಸ್ಥಿತವಾದ ಸಾಲು ಮುಗಿಸಿಕೊಡ್ತೀನಿ. ಬಲ್ಲದ ಮಲ್ಲಕ್ಕಲ್ ಬರಡು ಬಲ್ಲದ ಎಲ್ಲಿ ವಿಭಾಗದ ಇರಲಿ ನಕಲು ಬರಡು. ಬಲೆ ಬಲೆ ನಿಗಿಲ ಬಲೆ ಅಣ್ಣ ಫೋನ್ ಬರಜಿ ಫೋನ್ ಬರಜಿ ನಿಗಿಲ್ ಬಲೆ ಲತ್ತನ್ ಬಲೆ. ರಂಜಾಳ ಸ್ಥಾನದ ಬಾಕರ ನಿಮಿಷ್ ಮಹೇಶ್ ಪೂಜಾರ್ನಲ್ಲಿ ವಿಜಯ ಕರೆಟ್. ಬೆಳ್ಮ ಕನಕೂರು ನಜೀರ್ ಇಬ್ರಾಹಿಂ ಸಾಹೇಬನ ಒಂದನೇ ನಂಬರ್ದಲ್ಲಿ ವಿಜಯ ಕರೆಟ್. ದಾದಾ ಮಲ್ಪಂಗೆ ಓ ಕರೆಕಾಲಿ ಅಪ್ಪನ ಸಂಗತಿ ಉಂಡುತ್ತೆ ಲೆತ್ತು ಲೆತ್ತು ಸಾಕಾಂಡು ನಾವೇರ್ದ ಮಲ್ಲೆಲ್ಲೂ ಕರೆಗೆ ಜಪ್ಪನ ಮಗಲೇ ಸಮಯ ಬಂತ ಬಲ್ಲುದ ಎಲ್ಲಿ ಆಗಲಿ ಮಲ್ಲಾಗ್ಲೆ ಇದು ಪೊರ್ತು ಕರೆಗೆ ಜಪ್ಪರಂದು. ಸಂತೋಷರೇ ಇಂಗ್ಲೆಂಡ್ದ ರಿಚಾರ್ಡ್ ಇರ್ಬೈದಿರು ರಿಚಾರ್ಡ್ ಫ್ರಮ್ ಇಂಗ್ಲೆಂಡ್ ಅರಗಿತ್ತನ ಉಮೇದು ಬಾಕಿದಾಗಲೇ ಇಪ್ಪೋಡು ಪೊರ್ತುಗು ಸರಿಯಾದ ಕರೆಕ್ ಬರೋಡು ಪೊರ್ತುಗು ಸರಿಯಾದ ಮಂಜೊಟ್ಟಿಗೆ ಬರೋಡು. ದೇಶ ವಿದೇಶದಾಗಲೇ ಕಂಬಳ ಮಿತ್ತ ಅಭಿಮಾನ ಉಂಡು. ಪೊರ್ತುಲ ಸರಿಯಾದ ಸಮಯಕ್ಕೆ ಸರಿಯಾಗಿ ಬರ್ಪೀರಗಳು. ಆ ವ್ಯವಸ್ಥೆನ ತೆರಿಯೊಂದು ಏಪ ಓಲು ಕಂಬಳ ದಾದ ಕತೆ ಪಂಡ್ ತೆರಿಯೊಂದು ಬರ್ಪೀರು. ಇಂಗ್ಲೆಂಡ್ದ ರಿಚಾರ್ಡ್. ರೆಂಜಾಲ ಸ್ಥಾನದ ಬಾಕಿ ಅವರು ನಿಮಿಷ್ ಮಹೇಶ್ ಪೂಜಾರಿನಲ್ಲೂ ಜಯ ಕರೆಟುಲ್ಲ. ಬೆಳ್ಮಕಣಕರು ನಜೀರ್ ಇಬ್ರಾಹಿಂ ಸಾಹೇಬರ್ನ ಒಂಜಿನ ನಂಬರ್ದಲ್ಲಿ ವಿಜಯ ಕರೆಟುಲ್ಲ. ಅಣ್ಣ ಒರಿ ಸ್ವಯಂ ಸೇವಕರು ಒರಿ ಇಡ ಬರೋಡು. ಆರು ಬರೋಡೆ ಮುಕುಲ್ ಬತ್ತಿಜೇರೆ. ಅಣ್ಣ ಬಲ್ಲುದ ಬಲ್ಲಕಲಂಜ ಬಲ್ಲುದ ಎಲ್ಲಿ ವಿಭಾಗದ ಯಜಮಾನರಾಗಲು ನನ್ನಲೆಪ್ಪು ಜಾಕೇರಿದ. ಒಂಜಿ ಕಂಬಳ ಶಿಸ್ತುಬದ್ಧವಾದ ಸಹಕಾರ. ರೆಂಜಾಲ ಸ್ಥಾನದ ಬಾಕಿ ನಿಮಿಷ್ ಮಹೇಶ್ ಪೂಜಾರಿಯಲ್ಲೂ ಜಯ ಕರೆಟ್. ಬೆಳ್ಮಕಣಕೂರು ನಜೀರ್ ಇಬ್ರಾಹಿಂ ಸಾಹೇಬರ್ನ ಒಂಜಿನ ನಂಬರ್ದಲ್ಲೂ ವಿಜಯ ಕರೆಟ್. ಜಯ ಕರೆತ್ತ ಜಯ ಕರೆತ ರೆಂಜಾಳ ಸ್ಥಾನದ ಬಾಕಿ ನಿಮಿಷ್ ಮಹೇಶ್ ಪೂಜಾರ್ಯನ 13-15 13-36. 52 ಜೊತೆ ನಾವಿರ್ದ ಎಲ್ಯ ವಿಭಾಗದ ಇರಲು ಸ್ಪರ್ಧೆಗೆ ಭಾಗವಹಿಸೋದು. 26 ಸಾಲು ಪೊರ್ತುಗು ಸರಿಯಾದ ಮುಗಿತೇರೆ. ನಾವಿರ್ದ ಎಲ್ಲೇ ವಿಭಾಗದ ಇರಲು ಪೊರ್ಲುದ ಸಹಕಾರ ಕೊಡ್ತೇರು. ನಾವಿರ್ದ ಮಲ್ಲ ವಿಭಾಗದ ಇರಲು ನಕಲ್ಲ ಪೊರ್ತುಗು ಸರಿಯಾದ ಕರೆಗೆ ಜೊತೆ 30 ಜೊತೆ ಇರಲು ಭಾಗವಹಿಸೋದು. ಚಾನ್ಸ್ ಮುಗಿತು ಕೊರ್ದು ಹಾಕ್ಲಿಕ್ಕೆ ಸಾಲ್ ಬಾರ್ದ ಆತನು. ಎರಡು ವಿಭಾಗದ ಇರಲೆನಾಗಲು 14ನೇ ವರ್ಷದ ಜಯ ವಿಜಯ ಜೋಡುಕರೆ ಕಮಲ ಕುಟುಂಬ ಬರ್ತದೆ. ಆಗಲ ಪೊರ್ಲುದ ಸಹಕಾರ ಕೊಡ್ತೀರಿ. ಅಣ್ಣ ಬಲ್ಲುದ ಎಲ್ಲಿ ಅಂಚನೆ ಬಲ್ಲುದ ಮಲ್ಲ ವಿಭಾಗದ ಇರಲಿ ಯಜಮಾನ್ರಾಗಲು. ಅಣ್ಣ ಬ್ಯಾಂಡ್ ತಗಲು ತಯಾರುಲ್ಲರ ಬ್ಯಾಂಡ್ ತಗಲು ಉಣಸು ಮೀನು ಬತ್ತು ಜರತ. ಬ್ಯಾಂಡ್ ತಗಲು ಕಂಬಳ ಸಮಿತಿ ತಗಲು ತಯಾರಾಲಿ. ಏರ್ ಬತ್ತರಾಗಲಿ ಚಾಪುಡುವ ತಡಾದ ಬತ್ತನಗಲಿಗೆ ನೇರವಾದ ಚಾನ್ಸ್ ಗಿಡ ಪ್ರಕಾರ ಉಡುಪ. ಹಲೋ. ನಮ್ಮ ಈ ಕಂಬಳ 16ನೇ ವರ್ಷದ ಜಪ್ಪಿನ ಮಗರು ಜಯ ವಿಜಯ ಜೋಡುಕರ ಕಂಬಳಗು ಕರ್ನಾಟಕದ ಮಾಜಿ ಸಚಿವರು ಮೂಡೂರು ಬಡೂರು ಕಂಬಳದ ರೂವಾರಿ ಶ್ರೀ ಬಿ ರಮಾನಾಥ ರೈಕುಲು ಬೈದರು. ನಮ್ಮ ಕಂಬಳಿ ಸಮಿತಿಯ ಪರವಾದ ಜಪ್ಪಿನ ಮಗರು ಜಯ ವಿಜಯರ ಜೋಡುಗರ ಕಮಲ ಸಮಿತಿದ ಮಾತ ಬದುಕನ್ನು ಪರವಾದ ಆತ್ಮೀಯವಾದ ವೇದಿಕೆಗೆ ಸ್ವಾಗತ ಮಾಡುತ್ತಿಲ್ಲ. ಶ್ರೀ ಬಿ ರಮಾನಾಥ ರೈಕಲು ಸುಮಾರು ವರ್ಷದಿಂಚಿ ಕಂಬಳನ್ನು ಯಶಸ್ವಿಯಾದ ನಮ್ಮ ಕಂಬಳನ್ನು ಒಂದು ಹಂತದ್ದು ಬಾರಿ ಮಿಕ್ಕದ ಹಂತಕ್ಕೂ ಕೊಂಡುಪೋಯಿನಾರು ನಮ್ಮ ಶ್ರೀ ಬಿ ರಮಾನಾಥ ರೈಕಲು. ಮಾಜಿ ಕರ್ನಾಟಕ ಗಣ ಸರ್ಕಾರದ ಮಾಜಿ ಸಚಿವರಾದ ಮಸ್ತ್ ಬೇಲೆ ಮಲ್ತದೆ ಕಂಬಳಗಳ ಭಾರಿ ಮಲ್ಲ ಬೇರೆ ಬೇಲೆ ಮಲ್ಪಿನ ನಮ್ಮ ಶ್ರೀ ಬಿ ರಮಾನಾಥ ರೈಗಳಿಗೆ ಜಪ್ಪಿನ ಮಗರು ಜಯ ವಿಜಯ ಜೋಡುಕರ ಕಂಬಳ ಸಂಘದ ಅಧ್ಯಕ್ಷರನ್ನ ಪರವಾಗಿ ಸ್ವಾಗತ ತಂದು ಅವರಿಗೆ ಸಾಲದ ಮಾನಾದಿಗೆ ಮಲ್ಪರ ಬಂದು ಕೇಳಲು. ಅಂಜನೆ ಪಿಯೂಷ್ ರೋಡ್ರಿಗಸ್ ಬೈದೇರಿ ನಮ್ಮ ಬಂಟ್ವಾಳ ಕಾಂಗ್ರೆಸ್ ಅಧ್ಯಕ್ಷರಾದ ಪಿಯೂಷ್ ರೋಡ್ರಿಗಸ್ ಬೈದೇರಿ ಮೇರೆಲ್ಲ ನಮ್ಮ ಮಾತಿನ ಪರವಾದ ಹಾರ್ದಿಕವಾದ ಈ ಕಂಬಳಗೆ ಮೋಕೆಡು ಎತ್ಕೊಳ್ಳೋದಿಲ್ಲ. ಅಣ್ಣ, ಬಲ್ಲದ ಮಲ್ಲ ವಿಭಾಗದ ಎಲ್ಲರಿಗೂ ಅಂಚಿನ ಬಲ್ಲದ ಇಲ್ಲಿ ವಿಭಾಗದ ಎಲ್ಲರಿಗೂ ಕಡಿತ ರತ್ನಗಳು ಬಲಿ. ಹಲೋ, ಇವರು ಅಂಚಿಡ್ದವರ ಬಲ್ಲದಾಗ ಬಂತಾರೆ ಚೇಂಜ್ ಆಗಲಿ. ಬಲ್ಲದ ಇಲ್ಲಿ ಹಾಕಲು ಮಲ್ಲಕ್ಕಲು ಬರಬೇಕು, ಅಂಚಿಡ್ದವರ ಬಲ್ಲ ಕೆಲವರು ಅಂಚಿ ಕಟ್ತಾರೆ. ನಾವರದಲ್ಲಿ ಬಕ್ಕದ ಸಾಲು ಮುಗಿದಿಗೆ ಬಾರಿ ಪೊರ್ತಾಂಡ್ ರವಿದಣ್ಣ ಅಂದಿ. ಅಣ್ಣ, ಬಲ್ಲದ ಎಲ್ಲಿ ಬಕ್ಕ ಬಲ್ಲದ ಮಲ್ಲರಲ್ಲಿ ನಿಜ ಮಾಡ ಅಣ್ಣ ದೇದಿದ್ದ ಸಹಕಾರ ಕೊಡು. 2.5 ಗಂಟೆಗೆ ಕಟ್ಟುತ್ತಾ ಇರೋದು ಬರ ಬಂದ್ರೆ ಒಂದೇ ಒಂಜಿ ಬಾಲ್ದಾಗ ಬೈಜಾರಿ. ಹಲೋ, ಓ ರವಿದಣ್ಣ, ವ್ಯವಸ್ಥಾಪಕರ ಫೊಡಂಗುಲೇರಿ ಪಂತೇರು ಅನ್ನಂದು ಬಂತಿರುತ್ತೆ ಆಗಲೇ ನಿನ್ನ ಅಂದಾಜು ಅವರತಿ ಅಂದಾಜು ಅವಡು ಇತ್ತೆ ಆಗಲು ಬಾರಿ ತಡ ಮಲ್ತೇಟ ಚಾನ್ಸ್ಗೆ ನೇರವಾದ ಗಿಡ ಪುರ ಬಂತೇರು. ರಡ್ಡು ಬರ್ತಾರೆ ಬೊಕ್ಕ ಐಟ್ ರಾಜ ಪಂಚಾಯತ್ ಗೆಜ್ಜಿ. ರವಿದಣ್ಣ, ಕಡೆಯ 5 ಮಿನಿಟ್ ಮಾತ್ರ ಕಾಪಾಡ. ಒಂದು 5 ನಿಮಿಷದ ಕಾಲಾವಕಾಶ ಉಂಟು. 5 ಮಿನಿಟ್. ಐತಲ್ಲ ಏರೇರು ಮತ್ತೆ ಬರ್ಬರ ಪೂರ ಮಂಜೋಡಿ ಬರೋಡು ತಡ ಮಲ್ತಾರೆ. ನಾನು ನೇರವಾದ ಚಾನ್ಸ್ ಗಿಡ ಅವಕಾಶ. ಜತ್ತಿ ಸುತ್ತಿ ಚಾನ್ಸ್. ಆನಂದ್ ಐದು ಬೊಕ್ಕ ಚರ್ಚೆ ಮಾಡ್ಬನ್ನ ವಿಷಯ ಪರವಲ್ಲಿ ಅದೇ. ಆನಂದ್ ಖಂಡಿತವಾದ ಖಂಡಿತವಾದ. ಅಣ್ಣ, ಬಲದ ಎಲ್ಲಿ ಬಕ್ಕ ಬಲದ ಮಲ್ಲರ ಯಜಮಾನಗಳನ್ನ ದೇದಿದ್ದ ಸಹಕಾರ ಕೊಡಲಿ. ಅಲ್ಲ ಇತ್ತನೆ ಬಲ ಇತ್ತನೆ ಬಂತ್ರತ್ ಬುಲ್ಪುಗು ಬಲ್ಲುದ ನಾವಿರ್ದ ಮಲ್ಲೇರಲು ಕರಕೆ ಜಪ್ಪುನಗ ನಿಮಗೆ ಸಮಾವಕಾಶ ಕೊಟ್ಟು ಬಂತ. 2.5 ಗಂಟೆಗೆ ಬಲ್ಲುದ ಮಲ್ಲ ಎಲ್ಲಿರಲು ಕರಕೆ ಜಪ್ಪರಂತ ಬಂತ. ಆಯ್ತಲ್ಲ 25 ಸಾಲು ಮುಗಿತು ಕೊರ್ಪಂದ್ಲ ಬಂತ. ಎಂಗುಲು ಬಂತಿನ ಬಾತರ ಪ್ರಕಾರ 2.5 ಗಂಟೆಗೆ ಸರಿಯಾದ ಸಾಲು ಮುಗಿತು ಕೊರ್ತ. 14ನೇ ವರ್ಷದ ಬತ್ತ ಜನರಿಗೆ ಬರಡು. ಜಯ ವಿಜಯ ಜೋಡುಕರೆ ಕಂಬಳದ ಈ ಒಂಜಿ ಗೂಟಗು ಬಂಟ್ವಾಳದ ಬ್ಲಾಕ್ ಅಧ್ಯಕ್ಷರಾಯನ ಬಿ ಬಾಲಕೃಷ್ಣ ಅಂಚಾನುಲೇರು ಮೆರೆಲ್ನ ಈ ಸಂದರ್ಭದ ಹೃತ್ಪೂರ್ವಕವಾದ ಸ್ವಾಗತ ಮಂತದಿಲ್ಲ. ಮೇರೆಗೆ ಶಾಲ್ದ ಮಾನಾದಿಕೆ ಬಂದ್ಬೋಡು ಬಂದು ಸಂದೀಪ್ ಶೆಟ್ಟರ್ ಕಾರ್ಯಾಧ್ಯಕ್ಷರ ವಿನಂತಿ ಮಂತದಿಲ್ಲ. 14ನೇ ವರ್ಷದ ಜಪ್ಪಿನ ಮಗುರದ ಜಯ ವಿಜಯ ಜೋಡುಕರೆ ಕಂಬಳ ಕೂಟಕ್ಕೆ ಮಿಯಾರ್ ಕಂಬಳ ಸಮಿತಿ ಉಪಾಧ್ಯಕ್ಷರು ಕಂಬಳ ಅಭಿಮಾನಿಲಂದು ಕಂಬಳ ಸಂಘಟಕರ್ಲಂದು ನಕ್ರೆ ಅಂತೋನಿ ಡಿಸೋಜರಿ ಪುರ್ತೂರು ಬತ್ತಿನ ಮಡಪ ಕಂಬಳ ಕೂಟೋಡು ಪಾಲ್ಪಡೊಂದಿಲ್ಲರು. ಗೌರವಾನ್ವಿತ ಅಂತೋನಿ ಡಿಸೋಜರಿನ ಜಪ್ಪಿನ ಮಗುರದ ಕಂಬಳ ಕೂಟಕ್ಕೆ ಆತ್ಮೀಯವಾದ ಎತ್ಕೊಂಡೊಂದಿಲ್ಲ. ಹಲೋ ಓ ರವೀಂದ್ರಣ್ಣ. ಓ ಓ ನನ್ನ 5 ನಿಮಿಷದ ಸಮಯಾವಕಾಶ. ಅಂದಂದು ಬೊಕ್ಕ ಜತ್ತಿನ ಇರ್ಲಿಕ್ಕೆ ಚಾನ್ಸ್ ಗಂತಡೆ ಚಪಡ ಪೂರ. ಅವು ಖಂಡಿತವಾಗ್ಲ ಪಂತ ಅನ್ನ ಕಟೀಲು ಕೊಡೆ ತುರ್ದಗ್ಲು ಯಾರ್ಲೋ ರೆಡ್ಡಿ ಬಲಿ ನಾವಿರ್ದ ಮಲ್ಲ ವಿಭಾಗದ ಕಟೀಲ್ ಕೊಡೆ ತೊಲ್ದು ಏರಾಂಡ ಊರಿ ಹೊರ ಬತ್ತು ಓಡಿಡೆ. ಬಲ್ಲುದ ಮಲ್ಲೇರ್ಲು ಅಂಚನೆ ಎಲ್ಲಿ ಏರ್ಲೆ ನಗಲ ಗಣ್ಣ ಒಂಜಿ ಗಂಟೆ ಒಂಜರ ಗಂಟೆ ದುಂಪಂತಂದು ಬೊಲ್ಪನಾಗ ಕಂಬಳ ಮುಗಿಪೋಡು ಒಂದೊಂಜಿ ಬಾರಿ ಮಲ್ಲ ಅಪೇಕ್ಷೆ ಇತ್ತು ನಂಗಲ್ಡ. ನಿಕಲ್ನ ಸಹಕಾರ ಈ ನಮನಿಂದ ಅಂಡ ಜತ್ತನೇ ಚಾನ್ಸ್ ದಯದೀದು ಅಪವಾದ ಕೊಂಡ ಹೊಡ್ಚಿ ಒಂಜೇ ಒಂಜಿ ಜತ್ತು ಎರ್ಲೆ ನಗಲ್ ನಿಗಲ್ ಕಟ್ಟು ತಯಾರಾದ ಬತ್ತಿ ಜರಂದು ಬಣ್ಣ ನೆಕ್ ದಾದಾರ್ಥ ನಿಕಲ್ನ ಸಹಕಾರ ಒಡೆಮುಟ್ಟ ಉಂಡು. ಅಣ್ಣ ಬಲ್ಲದ ಮಲ್ಲ ಅಂಚನೆ ಎಲ್ಲೇ ವಿಭಾಗದ ಇರಲಿ ಯಜಮಾನ್ಲಿ ಅಕೇರಿದ ಕರೆಗೊರ್ಪ ನಾನು 5 ನಿಮಿಷದಲ್ಲೇ ಮಂಜೋಟಿ ಬತ್ತೀರ್ನ ನೇರವಾದ ಚಾನ್ಸ್ ಗಿಡ ಪ್ರಾಕೋಸಂದು ವ್ಯವಸ್ಥಾಪಕರು ಬಂತೇರು. 14ನೇ ವರ್ಷದ ಜಪ್ಪಿನ ಮಗುರದ ಜಯ ವಿಜಯ ಜೋಡು ಕರೆ ಕಂಬಳ ಕೂಟಕ್ಕೆ ಜಿಲ್ಲಾ ಕಂಬಳ ಸಮಿತ ತೀರ್ಪುಗಾರರ ಸಂಚಾಲಕರು ಅಂಚೆ ರಾಜ್ಯ ಕಂಬಳ ಅಸೋಸಿಯೇಷನ್ದ ಪ್ರಧಾನ ಕಾರ್ಯದರ್ಶಿಗಳು ಹಿರಿಯ ತೀರ್ಪುಗಾರರಾದಿಪ್ಪುರಂಚಿನ ವಿಜಯಕುಮಾರ್ ಕಂಗಿನ ಮನೆ ಪೊರ್ತುರು ಬತ್ತ ನಮ್ಮಡಪ್ಪ ಕಂಬಳ ಕೂಟೋಡು ಪಾಲ್ಪಂದುಲ್ಲರು. ಗೌರವಂತ ವಿಜಯಕುಮಾರ್ ಕಂಗಿನ ಮನೆ ಮೇರೆನೆ ಕಂಬಳ ಕೂಟದ ಪರವಾದ ಅಂಚಿನ ಸೇರಿದಿನ ಸಮಸ್ತ ಕಂಬಳ ಬಂಧುಲ ಬರದ ಆತ್ಮೀಯವಾದಿ ಕೂಟೋಗು ಎತ್ಕೊಂಡೊಂದುಲ್ಲ. ಬ್ಯಾಂಡ್ ತಗಲಿ ಕೊಂಬು ತಗಲಿ ಪೂರ ರೆಡಿಯಲ್ಲಣ್ಣ ಬತ್ಲಕನ ಚಪ್ಪಡವನೆ ಬ್ಯಾಂಡ್ ತಗಲಿ ಕೊಂಬು ಬಲದ ಮಲ್ಲ ವಿಭಾಗದ ಇರಲಿ ನಕಲಿ ಕರಕಿ ಜಪ್ಪರ ತಯಾರಾದುಲ್ಲೇರು. ಕೊಳಕೆ ಇರುವತ್ತವರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾನ್ರು. ತುಂಬೆ ಮುಂಡಾಜೆ ಸದಾನಂದ ಪೂಜಾರಿನ ತುಂಬೆ ಮುಂಡಾಜೆ ಸದಾನಂದ ಪೂಜಾರಿನ ಬಲ್ಲದ ಮಲ್ಲ ವಿಭಾಗಗಳು ಈ ವರ್ಷದ ಹೆಚ್ಚಿನ ಪ್ರಥಮ ಬಹುಮಾನ ಅಂಚನೆ ಒಂಜೆರಡು ದ್ವಿತೀಯ ಬಹುಮಾನದ ಗೌರವದ ತೀರ್ಪಡಿದನಾಗಲಿ ಕೊಳಕೆ ಇರುವತ್ತವರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾನ್ರನಾಗಲಿ ಅಂಚನೆ ನಕರೆ ಮಹೋದರ ನಿವಾಸ ತುಕ್ಕರು ಭಂಡಾರ ಇನ್ನಿತ ದಿನೊಟ್ಟು ತುಂಬೆ ತುಂಬೆ ಮುಂಡಾಜೆ ಸದಾನಂದ ಪೂಜಾರನ ಉದಾಡು ಇಂಥ ದಿನೊಟ್ಟು ಜಪ್ಪಿನ ಮಗರದ ಜಯ ವಿಜಯ ಜೋಡುಕೊರೆ ಕಂಬಳ. ಕೀರ್ತಿಶೇಷ ಕೆ ಗಂಗಾಧರ ಶೆಟ್ಟಿ ಮನ್ಕುತೋಟ ಬೊಕ್ಕ ನಾಡಾಜ ಗುತ್ತು ಮೇರಿನ ಸ್ಮರಣಾರ್ಥವಾದ ನಡಪುನಂಚಿನ ಕಂಬಳ ಕೂಟುಡು 52 ಜೊತೆ ನಾವಿರದ ಎಲ್ಲಿ ವಿಭಾಗದ 30 ಜೊತೆ ನಾವಿರದ ಮಲ್ಲ ವಿಭಾಗದ ಇರಲು ಕರೆಗೆ ಜೊತೆ ಅಣ್ಣ ಕಟ್ರ ಬಾಕಿತ್ತರಾಗಲಿಕ್ಕೆ ಕೂಡಲೇ ಬರಡು ನಿಗಲ ಸಹಕಾರ ಬೊಲ್ಪನಾಗ ಕಂಬಳ ಇಪ್ಪಡು ಅನ್ಪನ್ನ ನಿಗಲ ಮಾತಾಡಿನ ಸಹಕಾರ ಇತ್ತು ಸಂಕಲ್ಪ ಮಲ್ತದ ಬಲೆ ಬಲೆ ತುಂಬ ಮುಂಡಾಜೆ ಸದಾನಂದ ಪೂಜಾರನ ಗಿಡವನಾರೆ ಕಚ್ಚಪದವು ಪೆರಂಜಾಲು ಕೃತಿಕ್ ಗೌಡರು ಪಡು ಶಾಂತೂರು ಪೃಥ್ವಿರಾಜರು. ಅಣ್ಣ ಕಟ್ತಾ ರಾತ್ರಿ ಬರಡು ತಡಮಲ್ಪರ ಬಲ್ಲಿ ದಯದಿದೆ. ಕುಡ್ಲದ ಈ ಪ್ರದೇಶ ಕಂಬಳದ ಕ್ಷೇತ್ರಗೂ ಮಲ್ಲ ಪುದರ್ದ ಕಂಕನಾಡಿ ಸ್ವರ್ಗೀಯ ರಾಮಪ್ಪ ಪೂಜಾರರು ಆಯ್ದ ಬೊಕ್ಕ ಕಮಲಾಜಿಯ ಪೂಜಾರನಗಲಿ ನಿಗಲಿಗೆ ನೆನಪುಂಡಜ್ಜ ಗೊತ್ತಿಜ್ಜಿ ಸಾವಿರತ್ತವರು ಮನುತ್ತ 94ನೇ ಇಸ್ವಿಡು ಒಂದುವೇ ಜಪ್ಪಿನ ಮೊಗರದ ರಾಷ್ಟ್ರೀಯ ಹೆದ್ದಾರಿದ ಬರಿಟಿ ಒಂಟಿ ಕರೆತ ಕಂಬಳ ಆತಂಡ ಆ ದಿನಕ್ಕುಲೆಡೆ ಕಂಕನಾಡಿ ಕಮಲಾಜಿಯ ರಾಮಪ್ಪ ಪೂಜಾರರು ವಿಶ್ವ ತುಳು ಸಮ್ಮೇಳನದ ಅಂಗವಾದ 11/4/1994ನೇ ಇಸ್ವಿಡು 22, 23, 24ನೇ ತಾರೀಕು ದಾನಿ ನಡೆತನ ವಿಶ್ವ ತುಳು ಸಮ್ಮೇಳನದ ಅಂಗವಾದ 24ನೇ ತಾರೀಕು ಏಪ್ರಿಲ್ 1994ನೇ ಇಸ್ವಿಡು 5 ದಾನಿ ಕಾಂಡೆ 9 ಗಂಟೆಗೆ 4 ಗಂಟೆ ಹಿಡಿದು 4 ಗಂಟೆ ಮುಟ ಕಂಬಳೋತ್ಸವ ಪುರಾತನ ಸಂಪ್ರದಾಯಕ್ಕೆ ಅನುಗುಣವಾದ ನಡೆಯುತ್ತದೆ. ಮಂಗಳೂರು ಮಹಾನಗರ ಪಾಲಿಕೆಯ ಜಪ್ಪಿನಮಗರು ಶ್ರೀಯುತ ಕರ್ಮು ಬಾಲಕೃಷ್ಣ ಶೇಣವರ ಗದ್ದೆಯಲ್ಲಿ ನೂತನವಾಗಿ ರಚಿಸಿರುವ ಒಂಟಿಕೆರೆಯಲ್ಲಿ ಕಂಬಳ ಕ್ಷೇತ್ರದ ಹಿರಿಯರಾದ ದಿವಂಗತ ಕಂಕನಾಡಿ ಜಿ ರಾಮಪ್ಪನವರ ಸ್ಮರಣಾರ್ಥವಾಗಿ ಕಂಬಳೋತ್ಸವವನ್ನು ನೆರವೇರಲಿದೆ. ಶ್ರೀ ಕೆ ಗುಣಪಾಲ ಕಡಂಬರ ನೇತೃತ್ವದಲ್ಲಿ ಪುರಾತನ ಸಂಪ್ರದಾಯಂತೆ ನಡೆಯಲಿರುವ ಈ ಕಂಬಳೋತ್ಸವದಲ್ಲಿ ಕಂಬಳಾಭಿಮಾನಿಗಳಾದ ತಾವುಗಳು ತಮ್ಮ ಓಟದ ಕೋಣಗಳು ಹಿಂಗೆ ಪಾಲ್ಗೊಂಡು ಜಾನಪದ ಕ್ರೀಡೆ ಕಂಬಳದ ಯಶಸ್ಸಿನಲ್ಲಿ ಭಾಗಿಗಳಾಗಬೇಕಾಗಿ ವಿನಂತಿಸುತ್ತೇವೆ. ಬಂದಲೇ ಒಂದು ಒಂದು 1994ನೇ ಇಸುವಿದ ಆಮಂತ್ರಣ ಪತ್ರ ಮುಲ್ಪ ಜಪ್ಪಿನ ಮಗರುಡು ಒಂಜಿ ಒಂಟಿ ಕರೆತ್ತ ಕಂಬಳಾತನ ಕಂಕನಾಡಿ ಜೆ ರಾಮಪ್ಪನ ಸ್ಮರಣಾರ್ಥವಾದ ಶ್ರೀಮತಿ ಕಮಲಾ ಜೆ ರಾಮಪ್ಪ ಉದ್ಘಾಟಕರಾದಿತ್ತಾರೆ. ಆನಂದಿನೊಟ್ಟು ಅಧ್ಯಕ್ಷತೆಯನ್ನು ಕೆ ಅಮರನಾಥ್ ಶೆಟ್ಟರು ಮಾಜಿ ಸಚಿವರು ವಹಿಸಿದಿರಿ. ಮುಖ್ಯ ಅತಿಥಿಗಳಾದ ಶ್ರೀ ವಿಶ್ವನಾಥ ಪಂಡಿತ್ ಬಿಕಾಂ ಠಾಣಾಧಿಕಾರಿಗಳು ಮಂಗಳೂರು ಗ್ರಾಮಾಂತರ ಪೊಲೀಸ್ ಠಾಣೆ ಕಂಕನಾಡಿ, ಶ್ರೀ ಜೆ ಸದಾಶಿವ ಶೆಟ್ಟಿ ಮಹಾನಗರ ಪಾಲಿಕಾ ಸದಸ್ಯರು. ಸಮಾರೋಪ ಸಮಾರಂಭ ಅಪರಾಹ್ನ 3:30ಕ್ಕೆ ಅಧ್ಯಕ್ಷರು ಪಿ ಎಚ್ ರಾಣೆ ಹೆಚ್ಚುವರಿ ಪೊಲೀಸ್ ವರಿಷ್ಠಾಧಿಕಾರಿಗಳು ದಕ್ಷಿಣ ಕನ್ನಡ ಜಿಲ್ಲೆ. ಸ್ಮರಣಿಕೆ ವಿತರಣೆ ಶ್ರೀ ಆರ್ ರಾಮಯ್ಯ ಪ್ರಾದೇಶಿಕ ಸಾರಿಗೆ ಸಚಿವರು, ಸಾರಿಗೆ ಅಧಿಕಾರಿಗಳು ದಕ್ಷಿಣ ಕನ್ನಡ. ಮುಖ್ಯ ಅತಿಥಿಗಳು Shri P K Alva deputy general manager corporation bank, Shri A Sadananda Shetty ಅಧ್ಯಕ್ಷರು ಮಂಗಳ ಅಥ್ಲೆಟಿಕ್ಸ್ ಮತ್ತು ಸ್ಪೋರ್ಟ್ಸ್ ಪ್ರಮೋಟರ್ಸ್ ಮಂಗಳೂರು. ಬಲೆ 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 ಪುದರ್ ಪಲ್ಲೆ ಪುದರ್ ಒಂಜಿ ಪಣದ ಗಿಡಾಪನಾಕಲ ಒಂಜಿ ಪುದರ್ಲ ಏರೆ ಒಕ್ಕಾಡಿ ಗುರು ಅಣ್ಣ ಎರ್ಲು ಕಾತೊಂದುಲ್ಲೇರು ಜನಕಲು ಕಾತೊಂದುಲ್ಲೇರು ನಿಗ್ಲ ಲೆಪ್ಪನ ಪರಿಸ್ಥಿತಿ ಬರವಲ್ಲಿ ಒಕ್ಕಾಡಿ ಗುರು ಬಂದಲೆ ಕೋಡೆಮರಾಣಿದಿ ಕಾಗಜಿತಿಗೆ ನೀವೊಂದು ಸೊಣ್ಪತ್ತ 4ನೇ ಇಸ್ವಿಡ್ ಜಪ್ಪಿನ ಮಗರು ಆತನ ಕಂಬಳ. ವಿಶ್ವ ತುಳು ಸಮ್ಮೇಳನದ ಅಂಗವಾಗಿ ವಿಶೇಷವಾಗಿ ಆಯೋಜಿಸಲಾದ ಸಂಪ್ರದಾಯಬದ್ಧವಾದ ಈ ಕಂಬಳೋತ್ಸವಕ್ಕೆ ತಮ್ಮೆಲ್ಲರನ್ನು ಆದರಂತರದ ಆನಂದ ದಿನೊಟ್ಟು ಕಂಬಳೋತ್ಸವದ ಸಂಚಾಲಕರು ಜೆ ಶಶಿಧರ ಶೆಟ್ಟಿ ಜಪ್ಪಿನ ಮಗರು, ಜೆ ವಿಶ್ವನಾಥ್ ಕಂಕನಾಡಿ, ಎಕ್ಕೂರು ಹರಿದಾಸ ಚೌಟ ಮತ್ತು ಊರಿನ 10 ಸಮಸ್ತರು. ನನ್ನ ದಾಯಿನಿತ ದಿನಟ್ ನೆನಪು ಮತ್ತೊಂದುಲ್ಲ ಪಂಡ ಜಪ್ಪಿನ ಮಗರು ಕಂಕನಾಡಿ ಜೆ ರಾಮಪ್ಪರ್ನ ಕಂಬಳ ಕ್ಷೇತ್ರದ ಅತ್ಯಂತ ಹಿರಿಯ ಪರಂಪರೆ ಇವರಿ. ತುರತ್ ಕಲ್ಲಡದ ಬೊಕ್ಕ ಕಂಕನಾಡಿದಾಗಲೇ ಅತ್ಯಂತ ಹಿರಿಯ ವ್ಯಕ್ತಿ ನಕಲಿ. ಕುಡ್ಲಡೆ ಪದವು ಮಿತ್ತ ಕೊರಗ ಭಂಡಾರರು ಸೇಮಿತೇರ್ನಗಲಿ ಅಂಚನೆ ಕದ್ರಿ ಶೇಷು ಪೂಜಾರರು, ಕದ್ರಿ ರಾಮಚಂದ್ರ ದೇವಾಡಿಗರಿ ಮೊಗಲು ಮಾತ ಆನೆಯ ದಿನೊಟ್ಟು ಬಂಚನೆ ಪದವು ಕರ್ನಾಟಕ ಜಾನ್ ಗಾನ್ಸಾಲ್ವಿಸ್ ನಗಲಿ. ಈ ಭಾಗಡು ಕಂಬಳ ಕ್ಷೇತ್ರ ಒಂದು ವಿಶಿಷ್ಟವಾದ ಕೊಡುಗೆಯನ್ನು ಕೊಡ್ತು ನಂಜನ ಮಹನೀಯರ ನಗಲಿ. ಇನಿ ಜಪ್ಪಿನ ಮಗರುಡು ಆಪನಂಚನ ಈ ಕಂಬಳ ಸ್ವರ್ಗೀಯ ಗಂಗಾಧರ ಮಣ್ಕುತೋಟ ಗಂಗಾಧರ ಶೆಟ್ಟಿ ಬೊಕ್ಕ ನಾಡಾಜ ಗುತ್ತು ಮೇರ್ನ ಸ್ಮರಣಾರ್ಥವಾದ ಆರ್ನ ಸುಪುತ್ರೆ ಶ್ರೀ ಅನಿಲ್ ಶೆಟ್ಟಿ ಬೊಕ್ಕ ತಂಡದಗಲು ಈ ಪೊರ್ಲದ ಕೂಟನ್ನು ಮಲ್ತೊಂಡು. ಅಣ್ಣ ಒಂದು ಪೊರ್ಲತ್ತೆ ನಿಗಲು ಈ ಪೊರ್ತುಡು ಕರೆ ಕಾಲಿ ದೀಪವನ ಪೊರ್ಲತ್ತೆ ಬೊಲ್ಪಾನ ಕಂಬಳ ಮುಗ್ಗಿನ ನಿಗಲ ಇಷ್ಟ ಇಜ್ಜಿಂದಾಂಡು ಕಂಬಳ ಎರಡು ತಡ ಆಪಣೊಂದು ಪಂಡ ಈ ಜಗತ್ತು ತೂ ಒಂದುಂಡು ಮಾಧ್ಯಮದ ಮೂಲಕ ಸಮಯಕ್ಕೆ ಸರಿಯಾದ ನಿಗಲಿಗೆ ಕರೆಕ್ಟ್ ಪರ 2 ಗಂಟೆ ದುಂಪಂತ ಎರಲೆಂಟು ಗಂಟೆ ತಯಾರಾದ ಬರ್ಪನ ಬಡ್ಲು ಆ ಬಲೆ ಅಣ್ಣ ಬಲೆ ಕರೆಕ್ ಜಪ್ಪುನಗ ಎರಲೆ ನಗಲ ಪುದಾರು ಬೊಕ್ಕ ಗಿಡಿಪುನಗಲ ಒಂದು ಪುದಾರನ ಮುಲ್ಪ ಕರೆಕ್ಟ್ ಅದು ಪಣದು ಪೋಲೆ. ಕಟ್ರೆ ಬಾಕಿತ್ತನಾಗಲಿ ಈ ಪೊರ್ತು ಕರೆ ಖಾಲಿ ದೀಪನಲತ್ತು ಜನಕುಲೆನ್ ಕಾಪಾವನಲತ್ತು. ಹಳೆಯಂಗಡಿ ಕೊಪ್ಪಳ ಶ್ರೀ ಕೃಷ್ಣ ಪೂಜಾರನ ಬರೇ ಕರೆಕ್ಟ್ ಬರೆಯಲಿ. ನಂದಗೋಕುಲ ಕೃತಿ ಕೃಷ್ಣ ಪೂಜಾರನ ಗಿಡಪಾನಗಳ ಪಲ್ಲೆ ಪರತೂದ ಪರತೂದಾಣ ಕಕ್ಕೆ ಪದವು ಗೌತಮ್ ಗಿಡಪ್ನಾರು ಓಲ್ಲರು ಬಲೆ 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 ಅಣ್ಣ. ಕರೆ ಕಾಲಿಂಡು 2 ಜೊತೆಯರ್ಲು ಮಾತ್ರ ಜತ್ತಾತನು ಇತ್ತು ಬಟ್ಟು ಇರುವ 25 ಜೊತೆಯರ್ಲು ಜತ್ತಾತಡು. ಕಂಬಳ ಸಂಪ್ರದಾಯದ ಪ್ರಕಾರ ಎರಲಿನ ಯಜಮಾನರಿಗೆ ಗೌರವದ ಶಾಲ್ ಪಾಡ್ದು ಜೋಡು ಬೊಂಡ ಬಚ್ಚಲ ಬಜ್ಜೆಯ್ದ ಮರ್ಯಾದೆ ಕೊಡ್ದು ಕಂಬಳ ಕೊಟ್ಟು ಗೌರವ ಸಾವಿನ ತವಳ ಸಂಪ್ರದಾಯ ಅದು. ಈ ತುಳುನಾಡದ ಈ ವೀರ ಜಾನಪದ ಕ್ರೀಡೆ ಕಂಬಳನ ಒರ್ತೊಂದು ಬರ್ರ ಇನಿಕೋಡದಗಲತ್ತೆ ಇದಕ್ಕೆ ಭಾರಿ ಮಲ್ಲ ಇತಿಹಾಸ ಉಂಡು. ನಮ್ಮ ಮಾತ ಇನಿ ಆನೆದ ಮಿತ್ತುಕೊಳ್ಳುದು ಮಲ್ಲ ಜನಕ್ಕಲಕ್ಕೆ ಪಾತೆರ್ಬ ಅಂಡ ಆತ ಎತ್ತರಕ್ಕೆ ಬುಳೆಯೋಡ ಅಂಡ 106 ವರ್ಷ ಕೊಡುಗೆ ಕೊಡ್ತನಾಗಲಿ ಕಂಬಳಕೂಟನು ರಚನೆ ಮಲ್ದನಾಗಲಿ ಕಂಬಳಕೂಟಡು ಪಾಲು ಪಡೆದನಾಗಲಿ ಕಂಬಳಡು ಎರು ಕಟ್ಟದನಾಗಲಿ ಎರ್ಲಿನ ಗಿಡಾದನಾಗಲಿ ಅಂಚನೆ ಕಂಬಳದ ಶ್ರೇಯಸ್ಗಾದ ದುಡ್ತನಾಗಲಿ ಮಾತೆರಗಲ ಈ ಗೌರವ ಸಂದೊಡಿತನ. ಮಿತ್ತದ ದಿನಕ್ಕೂ ಪ್ರಾಯಶಃ ಇತ್ತನೆ ಅಪ್ಪನ ಸಿದ್ಧತೆಯ ಪ್ರಕಾರ ಯೋಚನೆ ಮಲ್ಪನಾಗ ಜಪ್ಪಿನ ಮಗುರದ ಕಂಬಳ ನಡೆದಿಲ್ಲ ಪೊರ್ಲು ವಿಶಾಲವಾಯನ ಜಾಗಡೆ ಮಲ್ಪಡು ಒಂಜಿ ಕಂಬಳ ಸಮಿತಿದಾಗಲ ಒಂಜಿ ಸಂಕಲ್ಪ. ಕೀರ್ತಿಶೇಷ ಜಯಗಂಗಾಧರ ಶೆಟ್ನ ಸ್ಮರಣಾರ್ಥವಾದ ನಡಪನಂಚಿನ ಜಯ ವಿಜಯ ಜೋಡುಕರೆ ಕಂಬಳದ ಈ ಒಂಜಿ ಕೂಟಡು ಇನಿತ ಈ ಒಂಜಿ ಕಂಬಳದ ಕೂಟಡು ಉಪಸ್ಥಿತಿರಪ್ಪನಂಚಿನ ವಿಧಾನಸಭಾದ ಮಾಜಿ ಶಾಸಕರಲಾದಂಚಿನ ಸನ್ಮಾನ್ಯ ರಮಾನಾಥ್ ರೈಕುಲು ಈ ಕಂಬಳದ ಕೂಟದ ಬಗ್ಗೆ 2 ಶುಭ ನೋಡಿನ ಕೊರಡೊಂದು ವಿನಂತಿ ಮಾಡ್ತದಿಲ್ಲ. ಸರಿ, ಇದೀಗ ವೇದಿಕೆ ಮಾನ್ಯ ಮಾಜಿ ಸಚಿವರಾದಂತಹ ರಮಾನಾಥ್ ರೈಗಳು. ಬಲೆ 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 ಕಟ್ರ ಬಾಕಿ ಕೂಡ್ಲೆ ಕಟ್ಟ ತಯಾರಾದ ಬಲೆ ಜಪ್ಪಿನ ಮಗಳು ಈ ಜಯ ವಿಜಯ ಜೋಡುಕರೆ ಕಂಬಳ. ಎನ್ನ ಮನಸ್ಸುಲ ಒಂಚೂರು ಆ ಮರ್ಗೆಲಿಗೆ ಪೋಂಡು ಕೆಲ ಜನ ಪಂಡವ ಅರ್ಥ ಬಂದು ಜಯಗಂಗಾಧರ ಶೆಟ್ಟಣ್ಣ ಬಾರಿ ಆತ್ಮೀಯರು. ಯಾನ್ ಆರ್ನ ಎಲ್ಲೆ ಜವನೆಪ್ಪನಾಗ ಯಾನ ಇಲ್ಲಡೆ ಬರುವಿತ್ತೆ. ಸತೀರಾಜ್ ಶೆಟ್ಟರನ್ನ ಅತ್ಯಂತ ಆತ್ಮೀಯರು. ದೇವಸ್ಥಾನದ ಆಡಳಿತ ಆರ್ನ ಕೈತಿತ್ತು ಕಾವುದ ಅಂಚಾದ ಹೊಸ ಜವನರಿಗೆ ಅವು ತಿರಿಯಂದು ಯಾನ್ಲ ಎಮ್ ಎಲ್ ಎ ಆದ 40 ವರ್ಷ ಆಂಡ್ ಸುರುತ್ತ 85ನೇ ಇಸ್ವಿಡಿ ಯಾನ ಎಮ್ ಎಲ್ ಎ ಆದ. ಬಜಾಲ ಪೂಂಜರ ಬಿಟ್ಟು ಏಪಲ ಒಂಜಿ ವಿಚಾರ ಇತಿಹಾಸನು ಮಾತ ತಿರಿಯೋದು ಆಂಡ ಇತ್ತೆ ಸಮಾಜದ ಇಂಚಿನ ಆತ್ ಮಂಡ ಇನ್ನಿತ್ತ ವಿಷಯ ಮಾತ್ರ ನನದ ದುಬ್ಬುದ ವಿಷಯ ಮಾತ್ರ ಪಿರಾಕದ ವಿಷಯ ಅವು ಕಡಂಬೆರ್ ಮಾತ್ರ ಪಂಡು ಕಂಬಳದ ವಿಷಯ ಅವು ಕೇನರೆ ಒಂಜಿ ಖುಷಿಲಾಪ. ರಾಮಪ್ಪೆರ್ನ ಕಂಬಳದ ಆರ್ನ ಕಾರುಡಾಯಿನ ಕಂಬಳ ಕೊರ್ನ ಪ್ರೋತ್ಸಾಹ ಕಮಲಾಜಿ ರಾಮಯ್ಯ ಆರು ಕಂಬಳ ಕೊರ್ನ ಒಂಜಿ ಸಾಕಾರ ನಿರ್ಮಾತ ಒಂಜಿ ಒಂದು ನಮ್ಮ ಈ ಕಂಬಳದ ಕೂಟೋಡು ಪಾತ್ರೋಡಾಯನ ವಿಷಯ ಅಂದ್ ಎನ್ನ ಅಭಿಮತ. ಅನಿಲ್ ಶೆಟ್ರು ಜಯಗಂಗಾಧರ ಶೆಟ್ರು ನಮಗೆ ಈ ಜಪ್ಪಿನ ಮುಗರದ ಈ ಕಂಬಳದ ಕೂಟದ ನಿಖಿಲ್ ಕೊಟ್ಟಾರ್ ಯಜಮಾನಿಕೆಯನ್ನು ವಹಿಸೊಂದು ಈ ಒಂಜಿ ಇನಿದಾಲತ್ ಬಂಡ ಕಾಲಕ್ರಮೇಣವಾದ ಪರಿವರ್ತನೆ ಆವೊಂದಿಪ್ಪುನ ಒಂಜಿ ಜಾಗ ದುಂಬು ಮೂಲು ಸಂಖ್ಯಾಬಲ ಕಡಿಮೆ ಇತ್ತು, ನಗರ ವ್ಯಾಪ್ತಿದ ಪಿದೆ ಇತ್ತು. ಕುಡ್ಲದ ಹೊರವಲಯ ಅನ್ನು ಪಡ್ತಾರೆ, ಮಂಗಳೂರದ ಹೊರವಲಯ ಜಪ್ಪಿನ ಮಗರು ಕುಡ್ಲದ ಹೊರವಲಯ. ಇನಿ ಜಪ್ಪಿನ ಮಗರು ಕಂಗ್ರೆ ಮಂಗಳೂರದ ಹೊರ ಒಳ ವಲಯ ಆದ್ ಪೋತುಂಡು, ಹೊರವಲಯ ಬಾದು ಒಳ ವಲಯ ಆದ್ ಪೋತುಂಡು. ಅಂಚಾದ ಜಾಗದ ಕೊರತೆ ಅವು ಸ್ವಾಭಾವಿಕವಾದ ಮೂಲ ಸೃಷ್ಟಿಯಾತನ. ದಯಮಂಡ ಪೇಂಟೆ ಜಾಸ್ತಿ ಆವೊಂದಿತ್ತಿನ ಕಾಲ ಸಂದರ್ಭಡು ಇಂಚಿನ ಕಂಬಳ ಕೂಟದ ಜಾಗ ಕಡಿಮೆ ಆಪುನವು ಸ್ವಾಭಾವಿಕ. ಬಹುಶಃ ಕುಡೊಂಜಿ ಜಾಗನ ತೂವೊಂದು ಉಲ್ಲೇರು ಪಂಡ ಯಾನ್ ಫ್ಯೂಸೆರ್ ಎಂಕ್ ಮುರಣಿ ಪಡೋಯ್ತಾರೆ. ಈ ಒಂಜಿ ಕೂಟೋಡಿಪ್ಪುನ ಮಾತ ಕಂಬಳದ ಕೂಟದ ಮಾತ ಯಜಮಾನ್ರ ನಕ್ಲೆ, ಕಂಬಳದ ಕೂಟದ ಸಂಯೋಜಕರ ನಕ್ಲೆ, ಏರುತ್ತ ಚಾಕ್ರಿ ಮಲ್ಪನಕ್ಲೆ, ತೀರ್ಪುಗಾರರೇ, ಮಾತಿರ್ದ ಮಲ್ಲ ಅಭಿಮಾನ ಸಂಗತಿ ಬಂದ ಕಂಬಳದ ಅಭಿಮಾನ ನಕ್ಲೆ. ಕಂಬಳವನ್ನು ಆನುವಂಶಿಕವಾದ ಪರಂಪರಾಗತವಾದ ನಮ್ಮ ಹಿರಿಯಾಕಲು ಆ ಕಾಲು ಬೆನ್ನಿ ಬೆನ್ಪುನ ರೈತಾಪಿ ವರ್ಗ ಜನಕುಲು ಬೆನ್ನಿದ ಪುರುಸೋತ್ತ ಟೈಮುಡು ಕಂಬುಲ ಅಂತ ಶುರು ಮಲ್ತಿಪ್ಪು. ಒಂಜಿ ಕಾಲಡು ಸಾಂಪ್ರದಾಯಿಕ ಕಂಬುಲಾದ ಆ ನಂತರ ದಿವಸಡು ಸಂಪ್ರದಾಯ ಕಂಬಳು ಸ್ಪರ್ಧೆಗೆ ಒಳಪಡಿಸದು. ಆ ನಂತರ ದಿವಸಡು ಜೋಡುಕರ ಕಂಬಲಾದ ಇನಿ ಪರಿವರ್ತನೆಯಿಂದ ಯುಗ ಧರ್ಮುಡ್ ನಮ್ಮ ಮಾತುಲ್ಲ ಕಡಂಬೇರು ಪಂಡಿರು ಜೋಡುಕರೆ ಕಂಬಲ ಇಪ್ಪಡಿದ ಈ ಪೂರ್ವಡು ಮೂಲ ಒಂಜಿ ಕರತ ಕಂಬಲ ಆತಿನ ಪಂಡ ನೆನಪಾಲ್ತಾರೆ. ಬಹುಶಃ ಹೊಸ ಜವನರಿಗೆ 12 ಹಾಕ್ಲಿಕ್ಕೆ ಗೊತ್ತಾವನು ಒಂಜಿ ಕರತ ಕಂಬಲ ಇತ್ತು. ನಾನು ಪೂಕರದ ಕಂಬಲ ಇಂಚಿ ನಾನು ಬಂದು ಕೆಲವು ಜನಕ್ಕೂ ಗೊತ್ತು ಉಂಡು ಕಲಿತು ಗೊತ್ತಿಜ್ಜಿ ಅಂಚಾದಿಪ್ಪನ ಈ ಗೊತ್ತಿಜ್ಜಿ ಅನ್ನಕ್ಲೆ ಒಂಜಿ ಸಬೆಟ್ಟು ಅಂತೊಂದು ಎಂಗ್ಲು ಪಾತೆರ್ ನಮ್ಮ ಎಂಚಿನ ಪಾತೆರ್ವೆ ಮಣದೆಂಗ್ಲೇನು ಪ್ರಶ್ನೆ ಮಲ್ಪುನ ಜನಕುಲಿನ ಸಮಾಜ ಇಪ್ಪುನ ಕಾಲೋಡು ಎಂಗ್ಲು ಐನ ಪಡಂದು ಪೋಂಡ ಅವು ತಪ್ಪಾಪುಂಡು ಮಣ್ಣು ಅರ್ಥ ಮಲ್ತೊಂದು. ವರ್ತಮಾನ ಸಂದರ್ಭ ಜವನರು ಎಂಚಲ್ಲ ಅಂಚನಮ ಬೋಡು ಊರು ಎಂಚ ಉಂಡು ಅಂಚನಮ ಜನಕುಲು ಎಂಚ ಅಂಚ ಕಂಬಳ ವಾ ವಾ ರೀತಿ ಪೋಪುಡ ಎಂಕ್ಲು ಸರಿ ಒಂದೊಂದು ಪೋಡು ಆಯ್ನ ಎಂಕ್ಲ ಧರ್ಮ ಕರ್ತವ್ಯ. ಆ ನೆಲೆಟ್ ಬಹುಶಃ ಈ ಜಪ್ಪಿನ ಮಗದ ಪಿರಾಕಡು ನಡತ ಬೈತ ಕಂಬಳದ ಕೂಟದ ಈ ಒಂಜಿ ಅರೆಗಲೆಗೆ ಬಹುಶಃ ಯಾನ್ ಕಂಬಳದ ಒಂಜಿ ಅಭಿಮಾನಿ ಆದ ಅತಿಥಿನಿ ಯಾನು ಉಪ್ಪುಜಿ. ಬಹುಶಃ ಅನಿಲ್ ಶೆಟ್ಟಿ ಎಂಕ್ಲೆ ಬಾರಿ ಮಿತ್ರರಲ್ಲ ಅಂದು ಎಂಕ್ಲೆ ಒಂಜಿ ವಾಡಿಕೆದ ವ್ಯಕ್ತಿಯಾದ ಬಹುಶಃ ಈ ಕಂಬಳಡು ಬಯ್ಯಾದ ಪೊರ್ತುಗ್ಯಾನ್ ಸ್ವಾಭಾವಿಕವಾದ ಬರ್ಪಣಿ. ಆಂಡ ಇನಿ ಬೇತೆ ಬೇತೆ ಕಾರ್ಯ ಬಾಹುಳ್ಯದ ಒತ್ತಡ ಇತ್ತಿಡ್ದವ ಎಂಕ್ ನಿಗದಿ ಸಮಯಕ್ಕೆ ಬರೀರ ಸಾಧ್ಯ ಅಂದ ಎತ್ತಿಡ್ದವರ ಬಹುಶಃ ಈ ಮಧ್ಯಾಹ್ನದ ಪೊರ್ತು ಬಹುಶಃ ನಿಖಿಲ ಒಟ್ಟಿಗೆ ಉಪ್ಪುನಂಚಿನ ಈ ಸನ್ನಿವೇಶನ ಯಾನ್ ಪ್ರೀತಿಡ್ ಅರ್ಥ ಮಲ್ತೊಂದು ಬಹುಶಃ ಈ ಒಂಜಿ ಜಪ್ಪಿನ ಮಗದ ಈ ಕಂಬಳದ ಕುಟುಗು ಯಾನ್ ವಿಶೇಷವಾದ ಶುಭಾಶಯನ್ನು ವ್ಯಕ್ತಪಡಿಸಿದು ಹೊಸ ರೂಪಡು ಹೊಸ ಕಂಬಳದ ಕೂಟ ಹೊಸ ರೂಪಡು ಹೊಸ ಕರೆಕ್ಟ್ ಆಪುನಂಚಿನ ದಿನಮಾನ ಕೈತಲ್ ಉಂಡು ಬಣ್ಣದನ್ನು ಅರ್ಥ ಮಲ್ತೊಂದು ಆ ಒಂಜಿ ಹೊಸ ಕರೆಕ್ಟ್ ಕಂಬಳದ ಕೂಡ ತೂಪುನಾಯಿ ಸಯೋಗ ನಂಗೆ ಮಾ ತಿಕ್ಕಡೆ ಬಣ್ಣ ಪಾತ್ರ ಪಣದ ಎಂಟು ಪಾತ್ರ ಮುಕ್ತಾಯ ಮಲ್ಪೆ ಜೈ ಜೈ. ನಾವು ಅಂಚನೆ ಒಂಜಿ ಆಮಂತ್ರಣ ಉಂಡು ಎಂಕ್ಲೆ ಮಾರ್ಚ್ 7 ಬೊಕ್ಕ 8 ತಾರೀಕು ಮಾರ್ಚ್ 7 ಬೊಕ್ಕ 8 ತಾರೀಕಿಗೆ ಎಂಕ್ಲೆನ ಬಂಟ್ವಾಳ ಕಂಬಳ ಬಂಟ್ವಾಳ ಕಂಬಳ 7 ಬೊಕ್ಕ 8 ತಾರೀಕು ಬಂಟ್ವಾಳ ಕಂಬಳ ಮೂಡೂರು ಪಡೂರು ಜೋಡುಕರೆ ಬಯಲು ಕಂಬಳ ಈ ಬಯಲು ಕಂಬಳ ಕಡಸರ್ತಿ ಮಂಜುನಾಥ ಗೌಡರು ಎಂಕ್ಲೊಂಜಿ ಮುಖ್ಯಮಂತ್ರಿ ಇತ್ತ ಈ ಸರ್ತಿ ಆರ್ ಬರಿರಾವನ್ನವರ ಈ ಸರ್ತಿ ರಾಜ್ಯದ ಮುಖ್ಯಮಂತ್ರಿ ಬರ್ಪೆ ಒತ್ತೊಂದಿರು ಅಂಚನೆ ಆ ಕಾರ್ಯಕ್ರಮ ಬಹುಶಃ 7 ತಾರೀಕಿಗೆ ನಡಪನ ಅಂಚನೆ ಈ ಕಂಬಳದ ಕೂಟ ಗೃಹ ಸಚಿವರು ಅಂಚನೆ ಟ್ರಾನ್ಸ್ಪೋರ್ಟ್ ಮಿನಿಸ್ಟರ್ಸ್ ಅಕ್ಲೆಲ್ಲ ಎಂಕ್ಲೆ ಲೈದ ಅಕ್ಲೆ ಮುಜ್ಜಂತ ಉಪಸ್ಥಿತಿ ಈ ಕಂಬಳ ಎಂಕ್ಲೆ ಪೊರ್ಲ ಕಂಟ್ರೆ ಮಲ್ಪೊಂದಂಚೆ ಆಲೋಚನೆ ಮಲ್ತದಿಪ್ಪನ ಒಟ್ಟಿಗೆ ಮಾತ ಕಂಬಳದ ಕೂಟದ ಯಜಮಾನ್ರನಕ್ಲಿ ಎರುತ್ತ ಯಜಮಾನ್ರನಕ್ಲಿ ಅಂಚನೆ ಮಾತ ಕಂಬಳದ ಅಭಿಮಾನನಕ್ಲಿ ಮಾತ ಕಂಬುಲ ಕಂಬುಲ ಪಣದ ಏರಿ ಮಾತ ಅಪೇಕ್ಷೆ ಮಲ್ತೊಂದು ಆಶೆ ಮಲ್ತೊಂದು ಕಂಬಳ ಕೂಟೊಂದು ಬೇರೆ ಏರು ಅಪೇಕ್ಷೆ ಮಲ್ಪುರ ಅಕ್ಲೆ ಮಾತೆರೆಗಲ ಯಾನು ಗಟ್ಟಿದ ಸುಸ್ವಾಗತವನ್ನು ಬಯಸೊಂದು ನಿಖಿಲ್ ಮಾತ ನಿಖಿಲ್ ಬರ್ಪುಣ ಸಾಧಿನಿ ಯಾನು ನಿರೀಕ್ಷೆ ಮಲ್ತೊಂದು ಬಣ್ಣ ಪಾತ್ರ ಪಣದ ಪಾತ್ರ ಮುಕ್ತಾಯ ಮಲ್ಪೆ ಜೈ ಜಗನ್. ಮೂಡೂರು ಪಡೂರು ಜೋಡು ಕಾರ್ಯಕ್ರಮ. ಧನ್ಯವಾದಗಳು. ಬರ್ಪೊರ್ಲದ ಸುಭಾಷ ನುಡಿಕೊರ್ನಂಚಿನ ಮಾಜಿ ಸಚಿವರಾನಂಚಿನ ರಮನಾಥ್ ರೈಕಲು ನಮ್ಮಟ್ಟುಗುಳ್ಳೇರು ಇರಿತ ಜಯವಿಜಯ ಜೋಡುಕರೆ ಕಂಬಳದ ಊಟ ತುಂಬ ಮುಂಡಾಜೆ ಸದಾನಂದ ಪೂಜಾರಿ ಬೈದರೆ ಮೇರೆಗೆ ಹಾರ್ದಿಕವಾದ ಸ್ವಾಗತವನ್ನು ಬಯಸೋದಿಲ್ಲ. ತುಂಬೆ ಮುಂಡಾಜೆ ಸದಾನಂದ ಪೂಜಾರ್ಲು ಪದ್ಮಜನೇಶ್ವರ ಜಯ ವಿಜಯ ಜೋಡುಕರೆ ಕಂಬಳದ ಗುಡ ಬೈದರೆ ಮೇರೆಗೆ ಸ್ವಾಗತ ಸುಸ್ವಾಗತ. ಬಲ್ಲಮಲ್ಲ ವಿಭಾಗದ ನಂದಳಿಕೆ ಶ್ರೀಕಾಂತ ಭಟ್ಟನ ಪುನರ್ದಕ್ಕಿಟ್ಟುಡು ಎರಡನೇ ಬಹುಮಾನ ಪಡೆದ ಕಂಬಳ ಕ್ಷೇತ್ರಡು ಎ ಬಿ ಈ ನಮ್ಮ 14ನೇ ವರ್ಷದ ಬಾರಿ ಪೊರ್ಲುದ ಜಯ ವಿಜಯ ಜೋಡು ಕಾರ್ಯಕ್ರಮ ಈ ಜಪ್ಪಿನ ಉಡುಪಿ ನಗರಸಭಾ ಮಾಜಿ ಸದಸ್ಯರು ಉಡುಪಿ ಜಿಲ್ಲಾ ಬಿಜೆಪಿ ಒಬಿಸಿ ಮೋರ್ಚಾ ಅಧ್ಯಕ್ಷರಾದ ವಿಜಯ್ ಕೊಡವೂರು ಬೈದರು ಮೇರೆ ಶ್ರೀಕಾಂತ ಭಟ್ಟನ ಎದ್ಕೊನದಿಲ್ಲ. 3 ವರ್ಷ ನಿರಂತರವಾದ ಚಾಂಪಿಯನ್ಶಿಪ್ ಪಡೆದನಗಲಿ ನಂದಳಿಕೆ ಶ್ರೀಕಾಂತ ಎ ಸಂದೀಪ್ ಶೆಟ್ಟಿ ನಂದಳಿಕೆ ಶ್ರೀಕಾಂತ ಭಟ್ಟನ ಬಿ ಬಂಬ್ರಾಣ ಬೈಲು ಒಂದಿತ್ ಶೆಟ್ರು ಅಣ್ಣ ಬೊಕ್ಕದ ರಡ್ಡಾಗಿದ್ದಂಥ ಪುದ್ದಾರ್ಲ ಪಂಡರಡ ಪೊರ್ಲು ನಿಗ್ಲಿಯರಣ್ಣ ಏರಣ್ಣ ಪುದ್ದಾರ್ ಪನೋಡು ದಯಾಂದಂಡ ಗಿಡಾವ್ನಾಗಿಲ್ಲ ಪುದ್ದಾರ್ ಪಂಡ್ರೆ ಇಪ್ಪನು ಸಡೇ ಸಂದರ್ಭ ಅವ್ರಿಗೆ ಕರಕ್ಕೆ ಜಪ್ಪನಾಗ ಬೊಕ್ಕ ಸೆಮಿಫೈನಲ್ ಪ್ರವೇಶ ಆಯ್ನದಾಗ ಅಭಿಷೇಕ್ ಕಲ್ಲಡ್ಕ ಮಂಗಲ್ಪಾಡಿ ರಕ್ಷಿತ್ ಈ ಪೊರ್ತುಗು ಓ ಒಕ್ಕಾಡಿಗೋಳಿ ಗುರುಪ್ರಸಾದ್ ಪೂಜಾರಿ ದಯಪಂಡ ಗಿಡವನಗಿಲ್ನ ಪುದರ್ ಪನ್ರ ಅವಕಾಶ ಇಪ್ಪನು ಎರು ಜಪ್ಪುನಗ ಬೊಕ್ಕ ಸೆಮಿಫೈನಲ್ ಪ್ರವೇಶ ಮಲ್ತನದಾಗ ಈ ಪೊರ್ತುಗು ನಮ್ಮ ಈ ಕಂಬಳಗ್ ಬೈಲು ಗಂದಾವರ ಸಾಯಿರಾಮ್ ಮೇರ್ ಬೈದರೆ ಮೇರನು ನಮ್ಮ ಮಾತಿರ್ನ ಪರವಾದ ಮೋಕೆಡು ಎದ್ಕೊನೊಂದಿಲ್ಲ ಅರೆಗ್ ಸಂದೀಪ್ ಶೆಟ್ರು ಶಾಲ್ದ ಮಾನಾದಿಗೆ ಮಲ್ಪುಡು ಬಣ್ಣದಕ್ಕೆ ಏನೊಂದಿಲ್ಲ. ಕೋಟಗೊತ್ತ ಅಂಬ್ಲ ಮಗರು ಅಗಣ್ಯ ನಿಖಿಲ್ ಕೊಟ್ಟಾರನ ಬಲದಲ್ಲಿರಲು ಈ ಪೊರ್ತುಗು ನಮ್ಮಡಪ್ಪ ಮಲ್ಲ ಸಾಕಾರ ಮಲ್ತು ನಮ್ಮ ಈ ಕಂಬ್ಲಗ್ ಈದು ಪಾಟ್ಯ ಅಜಿತ್ ಕುಮಾರ್ ಜೈನ್ ಅಂಚನೆ ಚಲನಚಿತ್ರ ನಟ ಮೇರೆ ಬೈದರು ವಿಜಿತ್ ಕೋಟ್ಯಾನ್ ಮೇರೆಗೆ ನಾವು ಮಾತಿರ್ನ ಪರವಾದ ಕಂಬಳ ಸಮಿತಿದ ಪರವಾದ ಮೋಕೆಡು ಜನಾರ್ದನ್ ನಾಯ್ಕ್ ಮೇರ್ಲ ನಮ್ಮಡಪ್ಪ ನಿಶಾಂತ್ ಪೂಜಾರ್ಲು ಶಾಲ್ದ ಮಾನಾದಿಗೆ ಮಲ್ಪುಡು ಬೊಲ್ಪನ ಕಂಬಳ ಮುಗಿಪಡು ಒಂಜಿ ಮಲ್ಲ ಸಂಕಲ್ಪ ಮಲ್ತಿರು ವ್ಯವಸ್ಥಾಪಕರನಗಲ ಮತ್ತು ಅಗ್ಲಿಗೆ ನಮ್ಮ ಸಹಕಾರ ಕೊರ್ಕ ಎರ್ಲಿನ ಯಜಮಾನ್ರನಗಲ ಒಂಜಿ ವಿನಂತಿ ಮಲ್ತೊನ್ನು ಕಾಂಡೆಡ್ದು ಎಕಾಡ್ದು ಬೊಕ್ಕ ವೇಸ್ಟೇಜ್ ಇಟ್ಕೊಳ್ಳಂತೂ ಒಂದು ಲೇನ ಮಂಜೊಟ್ಟಿಗೆ ಬತ್ತಿನ ಹಿಡ್ದು ಬಕ್ಕಲ ಖುಷಿ ಬತ್ತಲಕ ಹಾಕೊಂದುಲ್ಲ ನಮ್ಮ ಅವೊಂಜಿ ಕಂಟ್ರೋಲ್ 14ನೇ ವರ್ಷದ ಅವನ್ ಧೈರ್ಯದ ಕಂಟ್ರೋಲ್ ಮಲ್ಪುಲೆ ಈ ದಾಯಪಂಡ ಕಂಬಳಗ್ ಕಂಬಳ ಅಪಾಯ ಸ್ಥಿತಿ ಯಜ್ಞೇಶ್ ಉಂಡು. ಬೊಕ್ಕ ಅಜಿತ್ ಮೊಕಲು ಹಾಕ್ಲೆನ್ ಪನ್ನಗ್ಲಿಪ್ಪು, ಮಾತೆರ್ನ ಹಾಕೊಡು ಪರವಾಗಿ ನಿಕ್ಲೆಗ್ಲಿಪ್ಪು. ಕಂಬಳದ ಆಂಡ ಸಮಿತಿದ ಕಂಬಳ ಪರವಾಗಿ ಕೂಟಡ್ ಬೊಡ್ಚಿ ಅಕ್ಲೆನ ಇಲ್ಲಡ ಮೋಕೆಡ್ ಎದ್ಕೊನೊಂದುಲ್ಲ. ಅಕ್ಲೆಗ್ ಹರೀಶ್ ಶೆಟ್ರ್ ಮಾಜಿ ಬಂಟರ ಸಂಘದ ಅಧ್ಯಕ್ಷರು ಅಕ್ಲೆನ್ ಶಾಲ್ದ ಮಾನಾದಿಗೆ ಮಲ್ಪೊಡು ಕೇನೊಂದುಲ್ಲ. ಯಜ್ಞೇಶ್ ಬೊಕ್ಕ ಅಜಿತ್ ಮೊಕ್ಲೆಗ್ ಶಾಲ್ದ ಎರ್ಮಾಳ್ ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕೇಶ್ ಬಲದೆಲ್ಲಿಯರ್ಲು. ಎರ್ಮಾಳು ಪುಚ್ಚೊಟ್ಟು ಬೀಡು, ಎರ್ಮಾಳ್ ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಮಿತ್ತು ಹೋಗ್ಬೇಕು ಪೆಟ್ಟಿಜ್ಜಿ ನಿಕ್ಲೆ ನನ್ನೋರ ಪನ್ಪುಜಿ ಹಾಕರ ಇತ್ತಂದ್ರೆ ಗಿಡ ತೊಂಬರ್ನಟ ಮಂಜೋಟಿ ಹಾಕ್ಲೆ ಅದೇ ಮಿತ್ತು ಬತ್ತನದಾಗ ಹಾಕಬೇರ ಆತಿ ತತ್ತು ಅವು ಪೆಟ್ಟು ಇಡಿಯಾಗತ್ತು ವಿಧಾನಸೌಧ ನೇರ ಬಾಬುನು ಮೊಗಲ ಕರ್ತಾಬುಜಿ ನೀ ಮೀಡಿಯಾಡ್ದ ಹತ್ರ ಮೂರು ಯಾನ್ ಏತೋ ಸರಿ ವೇದಿಕೆಡ್ಲ ಬೇಜಾಡು ಪನ್ಪುನುಂಡು. ಕೆಲವು ನಿಕ್ಲೆ ಸರ್ಕಾರಿ ಎರ್ಲೆನ ಬೆರಿಕ್ ಅಧಿಕಾರಿಲು ಹಾಕುನ ಉಲ್ಲೆರ್. ನಿಕ್ಲೆನ ಬಂಜಿಗ್ ಅಂಚಾದ್ ಹಾಕುನ ಪೆಟ್ಟು ದಯದೀದ್ ಉಂದು ನೆನಪುದಿ ಒನ್ಲೆಂದು. ಒಂಜಿ ಕಂಬಳದ ನಿಯಮನೆಲ್ಲ ಒಂಜಿ ಪಾಲಿಸಲೆ. ಕಂಬಳದ ನಿಯಮಲು ಬಾರಿ ಮುಖ್ಯ. ಅಂದ್ ದಯ ಪಂಡ ಬೇಜಾರು ಒಂಚೂರು ಕಡಕ್ಕಡ ಪಂಡೇರಂದು ಬೇಜಾರು ನಿಗಿಲ್ದೆ ಎಂಗ್ಲೇ ಬೇಜಾರಿಜ್ಜಿ. ಅಂದ್. ಅಣ್ಣ ಕಂಬಳ ಒರಿಯೋಡ ತಣ್ಣ ಕಂಬಳ ಇತ್ತಂಡ ನಮಕ್ ಈ ಮಾತ ಜನಕ್ಕೆ ಗೌರವ ಬಲೆ. 14ನೇ ವರ್ಷದ ಕೀರ್ತಿಶೇಷ ಜೆ ಜಯಗಂಗಾಧರ ಶೆಟ್ನ ಸ್ಮರಣಾರ್ಥ ಅಪನಂಚಿನ ಈ ಒಂಜಿ ಸಂಪ್ಯಾಡಿ ಕಂಬಳದ ಕೂಟಗ್ ಜಿ ಕೆ ಭಟ್ ಸಮ್ಯಕ್ ಬೊಕ್ಕ ನಿಲಯ ಮಿಸಸ್ ಜಿ ಕೆ ಭಟ್ ರತ್ನ ಸಂಜೀವ ಕಕ್ಕುಂಜೆ ಶೆಟ್ಟನ. ಸಾಫ್ಟ್ವೇರ್ ಮ್ಯಾಂಗ್ಳೂರ್ ಬೈದರು ಮುಕ್ಲೆಗ್ ಹಾರ್ದಿಕ ಅನಂತಾಡಿ ರಾಜೇಶ್ ಸ್ವಾಗತ ಗಿಡಪ್ಪನಾರ್. ಬಯಸೊಂದುಲ್ಲ. ಮೇರೆಗೆ ಎಂಗ್ಲ ಸಮಿತಿದ ಪ್ರಧಾನ ಸಂಚಾಲಕರನ್ನ ಮಿಜಾರು ಪ್ರೊಫೆಸರ್ ಶಾಂತರಾಮ್ ರೈ ಶಾಲಪಾರದ ಮಾನಾತಿಗೆ ಮನ್ಪುಡು ವಿನಂತಿ ಮಂತದಲ್ಲ. ಪ್ರಖ್ಯಾತ ಜಿ ಕೆ ಭಟ್ ಬೊಕ್ಕ ಮಿಸಸ್ ಜಿ ಕೆ ಭಟ್ ಮಿಜಾರು ಕಕ್ಕುಂಜೆ ಪ್ರಸಾದ್ ಸಾಫ್ಟ್ವೇರ್ ನಿಲಯ, ಮ್ಯಾಂಗ್ಳೂರ್ ಶಕ್ತಿ ಪ್ರಸಾದ್ ಮತ್ತ ಶೆಟ್ಟನ. ಮಾಲಕರ ಬೈದರು ಮುಕ್ಲೆಗ್ ಎ ಸ್ವಾಗತ ಸುಸ್ವಾಗತ. ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟನ ಬಿ ಮುರಣಿದ ಕಂಬಳ ಕೂಟಡು ಬಲದಮಲ್ಲ ವಿಭಾಗಡು ಒಂಜನೇ ಬಹುಮಾನದ ಗೌರವ ತೀರ್ಪಡೆದನಗಲಿ ಮಿಜಾರ್ ಪ್ರಸಾದ್ ನಿಲಯದಗಲಿ ಪಿರಪ್ಪ ಎಂಗಲು ನನ್ನೆಲ್ಲ ಉಲ್ಲ ದುಂಬು ಬಹುಮಾನ ಪಡೆದನಗಲು ನನ್ನೆಲ್ಲ ಬಹುಮಾನ ಪಡೆಬ ತನ್ನ ಆತ್ಮವಿಶ್ವಾಸ ನುಗ್ಗೊಂದುಲೇರು. ಮಿಜಾರಶ್ವತ್ಥಪುರ ಶ್ರೀನಿವಾಸ ಗೌಡ್ರು ಪ್ರಖ್ಯಾತ್ ಮಿಜಾರ್ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟನ ಎ ಮಿಜಾರ್ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟನ ಬಿ ಬಲಣ್ಣ ಕಟ್ರ ಬಾಕಿ ತನಕಲು ನನ್ನ ತಡ ಮಲ್ಪನ ಇಟ್ಟು ವಾರ್ತಲಿಜ್ಜಿ ದಯಪಂಡ. ಉಳ್ಳಾಲ ಶ್ರೀ ಗೌಂಡ್ ವಿದ್ಯಾರಣ್ಯ ನಿವಾಸ ಯದ್ವಿಕ್ ಧನುಪುಚಾರಣ ಬಲದಲ್ಲಿರಲು. ಅಣ್ಣ ನಿಖಿಲ್ ಗಿರ್ತನಕಲ್ ಉಳ್ಳಾಲ ಕೂಡಲೇ ಶ್ರೀ ಚಾನ್ಸ್ ಗೌಂಡ್ ತಯಾರಾವಡು. ವಿದ್ಯಾರಣ್ಯ ನಿವಾಸ ಚಾನ್ಸ್ ತಯಾರಾವಡು. ಯದ್ವಿಕ್ ಧನುಪುಚಾರಣ ಎ. ಹಾ. ಅಲ್ಲ ಅಣ್ಣ, ಪೆಟ್ಟು ಪೆಟ್ಟು ಹಾಕ್ಯಾರ ಯಾರು ಹಾಕ್ಯಾರ? ಹಲೋ. ಹಾ. ಕರೆಕ ಬರ್ಪಣ ನೀರನ್ನು ಕರೆತ ಜವಾಬ್ದಾರಿ ದಕ್ಕಲು ಉಂತಾವಡು. ಉಂತಾವಡು. ಹಾ. ಏರಣ್ಣ ಕರೆತ ನೀರು ತಗಲೆ ಅಣ್ಣ ಎರ್ಲನ್ ಗಿಡ್ಪನಾಕ್ಲಿ ಒಂಜಿ ಕೆಬಿಟ್ ಪಾತ್ರಕ್ಕೆ ಪನ್ಪ. ಓಕೆ ಓಕೆ ಆವು ಆವು. ಈರು ಎಂಚಿನ ಆವು ಪಂಡ ಹಾಕು ನೈಕ್ ಬನ್ಯ ನೀರಿಗೆ ಬನ್ಯ ನೀರುಗತೆ ಆವು ಯಜಮಾನ್ರನಾಗ್ಲಿ ಗಿಡ್ಪನಾಗ್ಲಾಗಿ ಒಂಜಿ ಕಿವಿ ಮಾತು ಕಂಬಳ ಕಂಬಳ ಅದೇ ಒರಿಯೋಡೊಂದು ಪೆಟ್ಟು ಕಮ್ಮಲ್ಪಲೆ ನಿಖಿಲಿಗೆ ಬೋಡಂಡ ಸರ್ಕಾರ ಸುಪ್ರೀಂ ಕೋರ್ಟ್ ಎಂಚಿನ ಪಂತನು ನಾನು ಪೂರ್ವ ಜನಕ್ಕೂ ಸರ್ಕ್ಯುಲೇಟ್ ಮಲ್ಪುವ ಎರ್ಲೆನ ಬೆರಿತ ಮಿತ್ತು ಒಂಜಿ ಗಾಯ ಆಯ್ತು ಅಂಡ ವೆಟರ್ನರಿ ಡಾಕ್ಟರ್ ನಕಲು ಸರ್ಟಿಫೈ ಮಲ್ಪಂದ ಎರ್ಲು ಕರೆಕ್ಟ್ ಪರಿಜ್ಜಿ ಬೋಡ ಒಂದು ನಿಯಮ ನಿಖಿಲಿಗೆ ಬೇಜಾರು ಮಲ್ತ ನೋಡ್ಚಿ ದಯಾನಂದ ನಮಕ್ ಮಾತೇರ್ಗಲಿ ಎಡ್ಡೇನೆ ಒಂದು ಕಡಂಬೇರು ಬೇಜಾರು ಬಾತೇರಿಯರು ಬೆಚ್ಚ ಬಾತೇರಿಯರು ನಿಗಲಿ ಪಂಡೆರಡು ಎಂಗ್ಲೆಗ್ ಒಂದೊಂದು ಪೊಸತ್ತ 55 ವರ್ಷದ ಇಂಚಿನ ಬಾರಿ ಕೇಂದ ಆಂಡ ಎಂಗಲ ಉದ್ದೇಶ ಇಂಚಿನ ಪಂಡ ಕಮಲ ಪೊರ್ಲವಡು ಕಮ್ಲಡಿ ಹಿಂಸೆ ಅಹಿಂಸಾತ್ಮಕವಾದಿಪ್ಪಡು ನಿಗಲ ನೆನಪಿಪ್ಪರ ಯಾರು ಒಂಜಿ ವರ್ಷ ಬಡು ಪತ್ತಂದೆ ಕಂಬಳ ಮಲ್ತದನ ದಿನಕ್ಕುಲೆ ನೆನಪುದಿಲೆ ಬಡು ಪತ್ತಂದೆ ಕಂಬಳ ಆತನ ನೆನಪುದಿಲೆ ಕಂಬಳಡು ಕೆಲವು ನಿಯಮಲು ಇತ್ತು ನೈನ್ ಗೌರವಿಸಂಡ ಮಾತ್ರ ನಮಕ್ ಮಾತ ಗೌರವ ಯಾನ್ ಪಂಡೆ ನಮ್ಮ ಇತ್ತೆ ಮಾಧ್ಯಮದ ಮೇ ಕಾರಣ ದಾತ್ರ ಆನೆದ ಮಿತ್ತು ಕೂತೊಂದುಲ್ಲ, ಬಾರಿ ಎತ್ತರಡು ತೋಜೊಂದುಲ್ಲ, ತಿರುತಡ್ದು ಆನೆಲುಲ್ಲ. ನಮ್ಮ ನಮ್ಮ ಆತ ಎತ್ತರಡು ಇಪ್ಪುನತ್ತ ಆನೆ ಇತ್ತನೇ ಹಿಡ್ದಾತ್ರ ಈ ಕಂಬಳನ ಹೊರ್ತೊಂದು ಬರ್ರ, ಈ ಕಂಬಳ ಮಲ್ಪರ, ಕಂಬಳಡ್ ಎರು ಕಟ್ಟತನಾಗಲಿ ನೂರಾರು ವರ್ಷಡ್ದು ಭಾರಿ ಜನ ಉಲ್ಲಿರಣ್ಣ. ಅಗಲಿಗೆ ಮಾತೆರಗಲ ಒಂದು ಗೌರವ ನಮ್ಮನ ಮಲ್ದನತ್ತವು ನಮ್ಮ ಒಂಜಿ ನಿಮಿತ್ತ ಮಾತ್ರ ಆತೆ. ಕೂರ್ನಾಡು ಗೊತ್ತು ಭಂಡಾರದ ಮನೆ ಸ್ವಯಂ ನಾಯ್ಕರ, ಹಾಂ ಭಟ್ಕಳ ಮನೋಜರಿ ಕೂರ್ನಾಡು ಗೊತ್ತದಾಗಲಿ ಪಜೀರ್ದ ಕಂಬಳ ಮಲ್ಪನ ಸಂದರ್ಭಡು ಮಲ್ಲ ಸಹಕಾರ ಕೊರ್ತದಾಗಲಿ ಕೂರ್ನಾಡು ಗೊತ್ತದಾಗಲಿನ ಒಂಜಿ ಮುನ್ನಾಳು ತನ ಇತ್ತನದಾಗ ಬಲದ ಮಲ್ಲ ವಿಭಾಗದ ಬಲೆ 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 ಲೇಟ್ ಆಂಡ್ ಲೇಟ್ ಆಂಡ್ ಈ ಪೊರ್ತಗೂ ಚಾನ್ಸ್ ಮುಗ್ಗಿದಳು. ಉಳ್ಳಾಲ ಶ್ರೀ ಗ್ರೌಂಡ್ ವಿದ್ಯಾರಣ್ಯ ನಿವಾಸ ಯದ್ವಿಕ್ ಧನುಪೂಜಾರನ ಬಲದಲ್ಲಿ 2ನೇ ನಂಬರ್ ದಿರಲು ಉಳ್ಳಾಲ ಶ್ರೀ ಗ್ರೌಂಡ್ ಬಿ. ಉಳ್ಳಾಲ ಶ್ರೀ ಕಬ್ಬಿ ಎರ್ಲು ಕರೆಕ್ ಚಪ್ಪುನಾಗ ಜೋಡು ಬೊಂಡ ಅಣ್ಣ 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 ಪೆಟ್ಟಿಜ್ಜಿ ಪೆಟ್ಟಿಜ್ಜಿ ಮಾತ್ರ ನನ್ನ ಕೂಡ ಪ್ರತಿ ಸಾರಿಗಳ ಪನ್ಪೂಜೆ ನಿಗ್ಲಕ್ಕೆ ನೆನಪದಿಯಲಿ ಮಂಜೊಟ್ಟದ ಮಿತ್ತು ಪೋಯಿ ನೋಡೋದಕ್ಕೆ ಒಂಜೇ ಒಂಜಿ ಪೆಟ್ಟು ಹಾಕ್ಯಾರಂಡ ನೆನಪುದಿಲೆ ಅವು ಎರ್ಲೆನ ಬೆರಿಕ ಹಾಕೋನ ಪೆಟ್ಟತ್ತನಿಕೆಲ್ಲ ಬಂಜಿಗೆ ಹಾಕೋನ ಪೆಟ್ಟು ಎಂದು ನೆನಪುದಿಲೆ. ಇನಿ ಕಂಬಳನ ಅವಲಂಬಿಸದೆ 10,000 ಮಿತ್ತು ಜನ ಬದುಕೊಂದುಲ್ಲೇರು. ಒಂಜಿ ಎರಡು ಜನ ಒಂಜೊಂಜಿ ಗರ್ಮದ ಪಿರಾವುಡ್ದು ಎರ್ಲೆನ ಪಿರಾವುಡ್ದು ನಿತ್ಯ ಒಂಜಿ 5 ಜನ ಅಜ್ಜ ಜನ ಇಪ್ಪುವೇರು. ಕಂಬಳಗೆ ಬರ್ನಾಗ ಕಂಬಳನ ಎರ್ಲೆನ ತಿರ್ಗಾದ ಬುಡ್ಪುನಾಗ್ಲಿ ಗಿಡ್ಪುನಾಗ್ಲಿ ಸಾಂಕುನಾಗ್ಲಿ ತೂನಾಗ ಏತು ಜನ ಈ ಕಂಬಳನ ಆಶ್ರಯಿಸ ಒಂದುಲ್ಲೇರು ನನ್ನ ಆಲೋಚನೆ ಮಲ್ತಾನೆ. ಎಲ್ಲ ಕಂಬಳ ಉತ್ತುಂಡ ಉತ್ತುಂಡ ಏರ್ಲ ಉತ್ತವಜೇರು ನಮನ ಇದ್ದಾತ್ರನೇ ಉತ್ತವಡಾತಿ ನಿಯಮನು ಪಾಲಿಸಾಯಿಜಿಂದ ಕಷ್ಟ. ಮೀಯಾರು ಮಂಜು ಮನೆ ಆನಂದ ಶೆಟ್ರು ಒಲ್ಲಿರಿ ಬಲೆ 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 ಅಡಿಗೆ ಅಡಿಗೆ ಸರಿ ಮಂತುಂಡು. ಆ ಬಲ್ಲುದ ಎಲ್ಲಿಯ ಪರತೋಜಪ್ಪ ಪರತು ಪರತೋಜಪ್ಪ ಅವನ ಜವಾಬ್ದಾರಿ ಎರ್ಲೇನಾಗಲ್ಲ, ತೂಪುನ ಕೆಲಸ ಮಾತ್ರ ಹೆಂಗಲ್ಲ. ಒರಿ ಉದ್ಯಮಿಯಾದ ಉದಾರ ಕೊಡುಗೆ ಕೊಡುವ ದಾನಿಯಾದ ಕಂಬಳ ಕ್ಷೇತ್ರಡು ಇಂಚಪ್ಪ ಪ್ರವೇಶ ಮಲ್ತದೆ ಸ್ಪರ್ಧೆ ಕೊರೊಂದಿಪ್ಪುನಾರು ಮಿಯಾರ್ ಮಂಜಿ ಮನೆ ಗಿಡವನಾರು ಕ್ರೀಡಾರತ್ನ ಪ್ರಶಸ್ತಿ ಪುರಸ್ಕೃತ ಕೊಳಕೇರು ಒತ್ತೂರು ಆನಂದೇರು. ಸುಮಾರು 5 6 7 ಎಡ್ಮ ಜನಕ್ಕೂ ಕ್ರೀಡಾರತ್ನ ಪ್ರಶಸ್ತಿ ಸಿಕ್ಕದನೆ. ನಕರೆ ಜಯಕರ ಮಡಿವಾಳ ಪತ್ತನ್ನ ಇರುಕೊಳ ನಮ್ಮ ಪಲಿಮಾರ ದೇವೇಂದ್ರ ಕೋಟ್ಯಾನ್ರು ಐದು ಬೊಕ್ಕ ಕಕ್ಕೆ ಪದವು ಬಿ ಯುವರಾಜ್ ಜೈನರು ಪ್ರವೀಣ್ ಕೋಟ್ಯಾನ್ರು ಬಜಗೋಳಿ ಜೋಗಿ ಬಿಟ್ಟು ನಿಶಾಂತ್ ಶೆಟ್ಟರ್ನಾಗಲಿ ಅಂಚನೆ ಮಿಜಾರ ಅಶ್ವತ್ಥಪುರ ಶ್ರೀನಿವಾಸ್ ಗೌಡ್ರು ಇಂಚಪ್ಪ ಅಡ್ಡಬಲಾಗಿಟ್ಟಿನಾರೆಗ್ಲ ಒಂಜಿ ಪ್ರಶಸ್ತಿ. ಹಲೋ ಒಂತೆ ದುಂಪೋಯಿ ಅಣ್ಣ ನನ್ನ ಬರನಾಗ್ಲಿತ್ತಾನೆ ಒಂಚೂರು ಜಲ್ದಿ ಬಲಿ ಇಂಚಾವರ ಬಲ್ಲಿತ್ತು ನಿಗಲಿಡ್ದಾತ್ರ ಅರ್ಧ ಗಂಟೆ ಸಮಯ ಹಾಳು ಮಲ್ತಾರೆ ನಿಗಲಿ ಒಂದೇ ನಿಗಲು ಹಾಳು ಮಲ್ತಾರೆ ನನ್ನ ಸಮಯ ಎಂಗಲ್ ಪನ್ಬನತ್ತೆ ಟಿ ವಿ ಡಿ ಜಗತ್ತು ತೂ ಒಂದುಂಡು ಎರಡು ದಾತ್ರ ಕಂಬಳೈನಿ ಅರ್ಧ ಗಂಟೆ ಕರೆಕಾಲಿ ಓರಿ ಎಂಗಲ ಮಿತ್ತಾಪೋ ಅದ ಬಾಡೊಡ್ಚಿ ಅಂದೆ ಏರ್ ಮಲ್ದನ ತಪ್ಪುಗ ಆ ದೊಂಬುಗಾಕಲು ಮೋನೆ ಕೊರ್ದು ನಿಗಲಿಗೋಸ್ಕರ ನೀವು ತೊಂದುಲ್ಲ ರಾತ್ ಬರ್ತುಡು ಬೇತ ಕಡೆಟಿ ಏತ್ ದುಡ್ಡು ಕೊರಲ್ಲ ಉತ್ತು ಬೇರಣ್ಣ. ಮೂಲ್ಕಿ ಕೆಳಗಿನ ಮನೆ ನಂದಳಿಕೆ ಶಂಸು ಸಾಹೇಬರ್ನ ಈ ವರ್ಷದ ಮುಖ್ಯದ ಕಂಬಳದಲ್ಲಿ ಬಹುಮಾನ ಪಡೆದ ನಂದಳಿಕೆ ನಂದಳಿಕೆ ಏ ನಂದಳಿಕೆ ಏ ನಂದಳಿಕೆ ಈ ಜಾಕದ ಜೇರು ಯಾರು ಮಿತ್ ಬಯ್ಯೋಕೆ ಹಾಕದ ಜೇರು ಹಾಕೊಡೊಂದು ಎರೆಗಳ ಮನಸ್ಸು ಇಜ್ಜಪ್ಪ ಹಾಕರ ಅವಕಾಶ ಉಂಡ ತಾರ ಹಾಕಿರೋದು ಮೇರ್ಲ ಹಾಕೋನು ಬೊಕ್ಕ ಕೆಲವು ಬರಿಟುಗಳು ಒಂದು ಪನ್ನಗ್ಲುಂಡು ಪಾಡಿಯ ಅಂದು ದಯದಂಡ ಕುಡುಬಾಟ್ನಾಗ್ಲಾಗಲು ಹಾಕೋನಾಗಲು ಮಗಲು ಧರ್ಮಗು ಮೇರೆ ಎಂಕ್ ಎರು ಸಾಂಕದಾರ ಹಾಕದ ಪನ್ನಾರು ಆರು ಸಾಂಕದ ಏರಿ ಆರ್ನ ಧರ್ಮಗು ಸಲಹೆ ಅಣ್ಣ ಏರ್ ನೇರ್ಲು ಮೂಲ್ಕಿ ಕೆಳಗಿನ ಮನೆ ಸಂಸಾಯಿಬರ್ ನೇರ್ಲು ಕರೆಕ್ಟ್ ಜತ್ತ ಗಿಡಪ್ಪನಾರ್ನ ಪುದಾರ ಒಂಜಿ ಪಣಿ ಜರತ. ಬೆಳುವಾಯಿ ಮಂಜಮನೆ ಅವಿನಾಶ್ ಜೈನ್. ಗಿಡವನಕ್ಲೆ ಕಚ್ಚೆ ಕಟ್ಟಂದ ಬರಡು. ಓ ಬುಡೊಡ್ಚಿ ಬುಡೊಡ್ಚಿ ಮೂಲೊಂಜಿ ಹಾಕಾರ ಬಿಡು ಬುಜ್ಜಂಗಿಲ್ಲ, ಅವಳೊಂಜಿ ಹಾಕಾರ ಬಿಡೊಡ್ಚಿ. ಹೆಜ್ಜೆ ಹಾಂ, ಬರಡು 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 ಕಚ್ಚೆ ಕಟ್ಟೊಂದು ಬರಡು ಅಂದ್ರೆ ತಯಾರಾದ ಬರಡು ಒಂದು ಅಂದು ಆ ಕಚ್ಚೆ ಇಂಚೆ ಪಾಡೋಡು ಪನ್ನನೇ ಐಕೊಂದು ತರಬೇತಿ ಉಂಡು ಕೊರ್ಪ ಎಂಕುಲು ಅಕಾಡೆಮಿ ಅವೆಲ್ಲ ಬನ್ಪ. ಇರುವಾಯಿಲ್ ದೊಡ್ಡ ಗುತ್ತು ಜಗದೀಶ್ ಎಂ ಶೆಟ್ರು ಅಂಡ ಬಲ್ಲುಡ ಬಲ್ಲುಡು ಇರುವಾಯಿಲು ದೊಡ್ಡ ಗುತ್ತು ಅಡ್ಡ ಫಲ ಹಿಡಿದು ಇರ್ಲೇನು ಕಟ್ಟದು ಅನೇಕ ಬಹುಮಾನವನ್ನು ಪಡೆದು ನಾವೆರಡ್ಲ ಬಹುಮಾನ ಪಡೆದನಾಗಲಿ ಇರುವಾಯಿಲ್ ದೊಡ್ಡ ಗುತ್ತು ದಕಲಿ ಪಂಡ ಎಂಗ್ಲಡ ಅಡ್ಡಪಲಾಯದ ವಿಭಾಗಡು ರಡ್ಡು ಜನ ಹೈಕೋರ್ಟ್ ವಕೀಲರ್ನಗಲ್ಲೇರು ಬಲ್ಲದ ವಿಭಾಗಡು ನ್ಯಾಸದ ವಿಜ್ಞಾನಿ ನಂದಳಿಕೆ ಶ್ರೀಕಾಂತ ಭಟ್ರನ ಬಲದ ಮಲ್ಲ ಎರಡನೇ ನಂಬರ್ ದೆಲ್ಲು. ನಂದಳಿಕೆ ಬಿ. ಓಹೋ. ಅಲ್ಲೆಲ್ಲೆಲ್ಲ ಪತ್ತಿ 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 ದಾಲಿಜ್ಜಿ ಅಂದು ದಾಲಿಜ್ಜಿ ದಾಲಿಜ್ಜಿ ಪೋಲೆ ಪೋಲೆ ನಿಖಿಲ್ ಪೋಲೆ ಪೋಲೆ. ಅಡೆಗೆ ಬಿರಕೊಂಡು ಅಡೆಗೆ ಬಿರಕೊಂಡು ನಾನು ಇಂಚಿ ನಡತೊಂಬರ್ನ ಹಿಡ್ದು ಅಂಚಿ ನಡತೊಂಬ ಬಲೆ ಬಲೆ ಬೇಗ. ಹಾ ಪದವು ಪಾಲೆದ ಮರ ಭಾರತ್ ಸುಪಾರಿ 14ನೇ ವರ್ಷದ ಈ ಕಂಬಲ ಭಾರತ್ ಸುಪಾರಿ ವಿಜೃಂಭಣೆ ನಿಕ್ಲ ಮಾತಿರ್ನ ಸಹಕಾರ ನಡತನುಂಡು. ದಾಪಂಡ ಈ ಕಂಬಲಕ್ಕೆ ಅತಿಥಿ ಗಿಡಪ್ಪನಾರು? ಶ್ರೀ ಜಗದೀಶ್ ಆಳ್ವಾ ಕುವೆತ್ತ ಬೈಲು, ನಾಗೂರು ಶಂಕರ್ ಗಿಡಪ್ಪನಾರು, ಮಂಗಳೂರು ಮಂಡಲದ ಬಿಜೆಪಿದ ಅಧ್ಯಕ್ಷರು. ಬಲೆಣ್ಣ ಬಲೆ ಬಲೆ ಮಾತೆರ್ನ ಪರವಾದಿಯಾನು ಮೋಕೆಡು ಎದ್ಕೊನೊಂದುಲ್ಲ. ಅಂಚನೆ ಮಂಗಳೂರು ಮಂಡಲದ ಪ್ರಧಾನ ಕಾರ್ಯದರ್ಶಿ ದಯಾನಂದ ತೊಕ್ಕೊಟ್ಟು ಬೈದರು ಮೇರೆಲ್ಲ ಯಾನ್ ಮೋಕೆಡು ಕೂಳೂರು ಪಯ್ಯಲು. ಕಾರ್ಯಕ್ರಮಕ್ಕೂ ಎದ್ಕೊನೊಂದುಲ್ಲ. ಬೊಕ್ಕೊರಿ ರೈತ ಮೋರ್ಚಾದ ಅಧ್ಯಕ್ಷರು ಪದ್ಮನಾಭ ಗಟ್ಟಿ ಬೈದರು ಮೇರೆಲ್ಲ ಈ ಕಂಬಲಾಡು ಕಂಬಲಾಗ ಮೋಕೆಡು ಎದ್ಕೊನೊಂದುಲ್ಲ. ಕೊಡೋರಿ ಮುರಳಿ ಕೋನಾಜೆ ಯುವ ಮೋರ್ಚಾದ ಅಧ್ಯಕ್ಷರು ಮೇರೆಲ್ಲ ಈ ಕಂಬಲಾಗ ಸಮಿತಿದ ಪರವಾದ ಮೋಕೆಡು ಎದ್ಕೊನೊಂದು. ರತ್ನ ಸಂಜಯ್ ಶೆಟ್ಟರ್ನ ಬಲದಲ್ಲಿಯವರು. ರತ್ನ ಸಂಜೀವ್ ಶೆಟ್ಟರ್ನ ಬಲ್ಲುದ ಎಲ್ಲಿ ವಿಭಾಗದಿರಲು ಮಿತ್ತು ಬೈಬಕ್ಕೆ ಜಾಕದ್ದೇರು ಯಾರು ಮೂಲೆ ಬಲ್ಲ ದಕ್ಕೀರು ಅಂದ ಬಲೆಣ್ಣ. ಮಟ್ಟಾರು ರಾಶಿಕಾ ರಕ್ಷಿತ್ ಶೆಟ್ಟರ್ನ ನಲ್ಲೂರು ಬಜಗೋಳಿ ಪ್ರಜ್ವಲ ಆಚಾರರು ಎರ್ಲು ಎನ್ಗಿಡ್ಪನಾರು. ನಮ್ಮ ಈ ಕಂಬಲಗ ದೂರದ ಮಲ್ಪೆಡ್ದು ಬೈದಿರಿ ಮಲ್ಪೆ ಕೂಳೂರು ಪಯ್ಯಲು ಪಿ ಆರ್ ಶೆಟ್ಟರ್ನ ಸೇವಾ ಸಹಕಾರಿ ಸಂಘದ ಅಧ್ಯಕ್ಷರಾಯಿನಂಚಿನ ಕೂಳೂರು ಪಯ್ಯಲು ಪಿ ಆರ್ ಶೆಟ್ಟರ್ನ ನಮ್ಮ ಕಂಬಳ ಸಮಿತಿದ ಪರವಾಗಿ ಕಂಬಳ ಸಮಿತಿದ ಅಧ್ಯಕ್ಷರ ಕಂಬಳನ ವರ್ಪರ ಹೋರಾಟ ಮಾಡ್ತಾನೈತಿ. ಜವಾಬ್ದಾರದ ಪಾತ್ರ ಮಲ್ಪೆ ಕೂಳೂರು ಪಯ್ಯಲು ತಂಡೇಲರ ಸಂಘದ ಅಧ್ಯಕ್ಷರ ಪಿ ಆರ್ ಶೆಟ್ಟರ್ನ ಗಿಡಪ್ಪನಾರು ನಾವು ಮಾತೆರ್ನ ಪರವಾದ ಮೋಕೆಡು ಎದ್ಕೊನೊಂದು ಮೇರೆಗೆ ಶಾಲದ ಮಾನಾದಿಗೆ ಮಲ್ಪೋಡು ಪಣದು ಸಮಿತಿದ ಅಧ್ಯಕ್ಷರಕ್ಕೆ ಏನದಿಲ್ಲ. ಅಣ್ಣ ಕೂಳೂರು ಗಿಡವನಾರು ಅಲ್ಪ ಜಯ ಕರೆಕ್ಟ್ ಜತ್ತನಾಕಲು ಒಂತ ನಡುದಂಡ ಬುರ್ದು ಉಂತೋಡು ಬುರ್ದು ಬರೋಡು. ರೆಂಜಾಳ ಪಂಜಾಳ ಸಂದೇಶರ್ ರೇ ಒಂಜಿ ಕಾಲುಡು ಅತ್ತ ಹಾ ಒಕ್ಕಾಡಿಗೋಳಿ ಸಾಕೇತ. ಅತ್ತೂರು ಅತ್ತ ಸುರತ್ಕಲ್ ಪಂಚಜನ್ಯ ಯೋಗೀಶ್ ಕರಿಯ ಪೂಜಾರಿನ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರಿಯ ಪೂಜಾರಿನ ಜೂನಿಯರ್ದ ವಿಭಾಗಡು ಮಲ್ಲ ಸ್ಪರ್ಧೆಯನ್ನು ಕೊರ್ದು ಬಹುಮಾನ ಪಡೆದನಾಗಲಿ ಸುರತ್ಕಲ್ ಪಾಂಚಜನ್ಯದ ಯೋಗೀಶ್ ಪೂಜಾರಿನಿರ್ಲು. ಕೆಲವು ಸರಿ ಒಂಜೊಂಜಿರ್ಲಿಪ್ಪು ಬಾ ಕೆಲವು ಸರಿ ಒಂಜೊಂಜಿರ್ಲು ಇತ್ತಿರ್ದು ಬಹುಮಾನ ಭಾರಿ ಮಲ್ಲ ಲೆವೆಲ್ ಪಡೆಪ. ಬೊಕ್ಕೊಂಜಿ ಕಂಬಳ ಬರ್ನಗ ಎರ್ಲು ಅವು ಇಪ್ಪುಂಡು ಪುದರ್ ಚೇಂಜ್ ಇಪ್ಪುಂಡು ಕೆಲವು ಸಂದರ್ಭಡು. ಮಿಜಾರು ಪ್ರಸಾದ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟನ ಬಲ್ಲದ ಮಲ್ಲ ಒಂಜೇ ನಂಬರ್ ದೆರ್ಲು. ಮಿಜಾರು ಮಿಜಾರು ಮಿಜಾರ್ ಪ್ರಸಾದ್ ನಿಲಯ ಪೆಟ್ಟಿಲ್ಲ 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 ಹಾಕಬಾರದು ಖಂಡಿತ ಗೊತ್ತುಂಟು ಹೆಂಗೆ ಕಂಚಾತ್ ಬನ್ನಿ ಪೆಟ್ಟಿಲ್ಲ ಅಂದ್ ಅಂದ್ ಅಣ್ಣ ಒಂಜಿ ಬುಡ್ಚಿ ಮಾತಿರ ಒಂಜಿ ವಿನಂತಿ ಗಿರ್ತೊಂಬರ್ನ ಹಾಕ್ಲೆ ಮಂಜೊಟ್ಟಿ ಬತ್ತ ನಡ್ಬಕ್ಕ ಕೈಟ್ ಖುಷಿ ಬತ್ತಲಕ್ಕ ಹಾಕೊಡ್ಚು ಪೋಡ್ಚಿ ಎರಡು ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರಿಯ ಪೂಜಾರನೇರ್ಲು ಬಾರ್ವಾಡಿ ನಟೇಶರಿ. ನಾವಿರದ ಮಲ್ಲ ವಿಭಾಗದ ಇರಲಿ ನಗಲು ದಯದಿದ್ದು ಗಮನಿಸೋಡನ್ನ ಬಲ್ಲುದ ಮಲ್ಲ ಬಲ್ಲುದ ಎಲ್ಲಿಯ ಚಾನ್ಸ್ the ಬೆರಿಕ್ ನಾವಿರದ ಮಲ್ಲಗಲಿ 14 ಸಾಲುಂಡು ನಿಗಲು ತಯಾರಾದ ರೆಡಿ ಆದಿಪ್ಪಡು ಅತ್ತೂರು ಮನ್ಮಥ ಜಯಶೆಟ್ಟಿನ ನಂದಳಿಕೆ ಇವರ್ದ ಶ್ರೀಕಾಂತ ಭಟ್ರನ ಬಲದ ಮಲ್ಲ ಎರಡನೇ ನಂಬರ್ ದೆರ್ಲು. ನಂದಳಿಕೆ ಕೂಟೋಡು ಒಂಜನೇ ಬಹುಮಾನದ ಗೌರವದ ತೀರ್ಪು ಎರಡನೇ ಬಹುಮಾನದ ಗೌರವ ತೀರ್ಪು ಪಡೆದನಾಗಲಿ. ನಂದಳಿಕೆ ಬಿ. ನಂದಳಿಕೆ ಬಿ ಬಲೆ ಹತ್ತೂರು ಜಯಶೆಟ್ಟನ ಪರಂಪರೆ ಹಿಡ್ದ ಆನಿಡ್ದಿನಿ ಮುಟ್ಟಲ ಜೂನಿಯರ್ ವಿಭಾಗದಲ್ಲೂ ಎರಡನೇ ಕಟ್ಟದ ಚಾಂಪಿಯನ್ಶಿಪ್ ಪಡೆದನಾಗಲಿ. ಇನಿ ಸೀನಿಯರ್ ವಿಭಾಗಕ್ಕೂ ಪ್ರವೇಶ ಪಡೆದು ಅತ್ಯಂತ ನಿಕಟವಾಯಿನ ಸ್ಪರ್ಧೆಯನ್ನು ಕೊರ್ದು ಅನೇಕ ಕಮಲಡಿ ಸೆಮಿಫೈನಲ್ ಮುಟ್ಟ ಸ್ಪರ್ಧೆ ಕೊರ್ದುಲ ಫೈನಲ್ ಡೇ ಪ್ರಥಮ ಬೊಕ ದ್ವಿತೀಯ ಬಹುಮಾನದ ಗೌರವದ ತೀರ್ಪು ಪಡೆದನಾಗಲ್ಲ ಅತ್ತೂರು ಮನ್ಮಥ ಜಯಶೆಟ್ಟರನಾಗಲಿ. ದಾದೆ ಪನ್ಲೀರ್ನ ಹಾಂ ಗಿಡ್ಡಾಬುನಾಗಲಿ ఆయన ಎಂಗ್ಲು ಪ್ರತಿ ಸರ್ಲಿ ಏನು ದಯಪಂಡ ಒಂಚೂರು ಚೇಂಜಸ್ ಮತ್ತು ಅವನು ಅಂಚಾಲ್ ಪಟ್ಟಿ ಬಾರಾಡಿನ ಟೀಚರ್ ಬೊಕ್ಕೊಂಜಿ ಪಣಪೀಲಿ ಪ್ರವೀಣ್ ಕೋಟ್ಯಾನ್ ಬಜ್ಜಗೋಳಿ ಜೋಗಿಬೆಟ್ಟು ನಿಶಾಂತ್ ಶೆಟ್ಟಿ. ಹಾಂ ಕಾರ್ ಬೊಕ್ಕ ಬನ್ಕ ಬೊಕ್ಕ ಬನ್ಕ ಅಣ್ಣ ಒಂಚೂರು ತುಂಬೋಯ ಇತ್ತು ಬತ್ತನ ಆವ್ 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 ಮಾತಿರ ನಿಗಲ್ ಸಹಕಾರ ಕೊರಿಯರಡ ಪೊರ್ತು ಮೂಡೋಡ ದುಂಬು ಫೈನಲ್ ದೇರ್ಲು ಕರಿಕ್ ಜತ್ತದು ಬಹುಮಾನ ವಿತರಣೆ ಆಂಡಿಗೆ ಅಂದ್ ಪನ್ಪವನ ಕೆಲಸ ಜವಾಬ್ದಾರಿ ಎಂಗಲ್ಡಪ್ಪ ನಿಗಲ್ದಂಗ್ಲ ಉಂಡು ವ್ಯವಸ್ಥಾಪಕರನಾಗಲಿ ಸಂಕಲ್ಪ ಮಲ್ದೇರು ಬೊಲ್ಪಾಪನೆ ತಲೆ ಮುಗಿತಲ್ಡಲ್ಲ ಎಂಗ್ಲಿ ಭಾಳ ಸಂತೋಷ ಅಂದ್ ಸಹಕಾರ ತಿಕ್ಕಂಡ ಮಲ್ಲ ಕೆಲಸ ದಾಪಂಡ ಇನಿ ಆಜಿ ತಿಂಗಳು ಕಂಬಳ. ಅಂಡ್ ಮಾತೆರೆಗ್ಲ ಒಂಜೇ ಲೆಕ್ಕದೆ ಆಟೆಗೆ ಸರಿ ಮಂತ್ ಒಂಚೂರು ಬಡ ಪೀರ ಇತ್ತದೆ ಸರಿ ಮಂತಂದ ಬಲ್ಲಿ ಎದುರು. ಹತ್ತೂರು ಮನ್ಮತ್ ಜಯ ಶೆಟ್ಟನ ಬಲೆ ಎ ಹತ್ತೂರು ಮನ್ಮತ್ ಜಯ ಶೆಟ್ಟನ ಬಿ ಪುತ್ತೂರ್ದ ಕಂಬಳ ಪ್ರಥಮ ಸ್ಥಾನದ ಬಹುಮಾನ. ಮೂಡುಬಿದ್ರದ ಕಂಬಳಡ್ ಎರಡನೇ ಬಹುಮಾನದ ಗೌರವ ತೀರ್ಪು. ಕುರ್ನಾಡು ಗುತ್ತು ಭಂಡಾರದ ಮನೆ ಸ್ವಯಂ ನಾಯಕಿಯರನ್ನ ಬಲದ ಮಲ್ಲೇರ್ಲು. ಕುರ್ನಾಡು ಗುತ್ತು ಭಂಡಾರದ ಮನೆ. ಕುರ್ನಾಡು ಗುತ್ತು ಭಂಡಾರದ ಮನೆ ಸ್ವಯಂ ನಾಯ್ಕರ್ನ ಕುರ್ನಾಡು ಗುತ್ತು ಭಂಡಾರದ ಮನೆ ಮಿತ್ತು ಬೈಬೇಕ ಪೆಟ್ಟಿಜ್ಜಿ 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 ಅಣ್ಣ ಪನ್ರಜ್ಜಿ ಎಪ್ಪತ್ತು ಬರ್ತುಗಲ ಹಾಂ ಬಲೆ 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 ಕ್ರೀಡಾರತ್ನ ಪ್ರಶಸ್ತಿ ಪುರಸ್ಕೃತ ಪಣಪಿಲ್ ಪ್ರವೀಣ್ ಕೋಟ್ಯಾನ್ ಉಲ್ಲೇರು. ಕರಿಕೀರ್ಲು ಜಪ್ಪನಾಗ ಗೌರವದ ಶಾಲದ ಮಾನಾದಿಗೆ ದೊಟ್ಟುಗು ಜೋಡು ಬೊಡ್ಡ ಬಚ್ಚರ ಬಜ್ಜೆ ಇದ ಒಂದು ಕಂಬಳದ ಸಂಪ್ರದಾಯ. ಈ ತುಳುನಾಡದ ಆಚರಣೆ, ಆರಾಧನೆ, ನಂಬಿಕೆಯಲು ನಮ್ಮನ್ನು ತವಳುವ ಸಂಸ್ಕೃತಿನ ಹೊರ್ತೊಂದು ಬರ್ತದನ. ಆತ ಮಾತ್ರ ತುಳು ಭಾಷೆಗೆ ಜಗತ್ತಡಿ ನೆತ್ತ ತುಳು ಭಾಷೆದ ಇಂಪುನು ಪರಿಚಯ ಮಲ್ಪುನಂಚನಿ ಮಾಧ್ಯಮದ ಮೂಲಕ ಕಂಬಳಾಡದಾತರ ಇಡೀ ಜಗತ್ತದ ಜನಕ್ಕುಲು ತುಳು ಭಾಷೆ ಬಂಡದಾದ ಅವಿತ ಇಂಪುದಾದ ಅಂತ ತೆರಿಯೊನ್ನಂಚಿನ ಒಂಜಿ ಮಲ್ಲ ಕೆಲಸಲ ಈ ಕಂಬಳಾಡದಾತ್ರ ಆ ಒಂದು ಉಂಡು ಪನ್ನೈನಿ ನೆನಪು ಮಲ್ಪ. ಬಲೆ ಕಾರ್ಕಳ ಬೈಪಾಸ್ ಎ ಎಸ್ ಸಾಹೇಬರ್ನ ನಮ್ಮನ ಬಾಬ್ ಸಾಹೇಬರ್ ಒಂಜಿ ಯಾರನ್ನ ಜಾಗೆಡ ಕಂಬಳಲ ಮಲ್ತದ ನೆನಪುಂಡು. ಆರ್ನ ಪುಳ್ಳಿಯಾರ್ಲು ಆ ಪರಂಪರೆನೇ ಮುಂದುವರ್ತೊಂದು ಬರಂದುಲ್ಲೇರು ಗಿಡ. ಬಂಗಾಡಿ ಸಿನಾಸ್ ಎರಿಗಿಡ್ಪುನಾರು. ಕಡಬ ಎಸ್ ಎ ಎಸ್ ಒಂದು ಭಾರಿ ವರ್ಷದ ಬಕ್ಕ ಪನ್ನೊಂದು ಬಹುದಿನ ಪುದರ್ ನಮ್ಮ ಕಂಬಳ ಕೂಟಗು ಇನಿ ಕೂಡದಾಗಲತ್ತು ಅತೆ ದಶಕ ದಶಕದ ಇತಿಹಾಸ ಇತ್ತು ನಗಲು ಮಧ್ಯಡು ಒಂತೆವರ ಉತ್ತಾಂಡಲ ಕಡಬದ ಎಸ್ ಎ ಎಸ್ ಎ ಒಂಜನ ಒಕ್ಕಾಡಿಗೋಳಿ ಕಕ್ಕೆಪದವು ಪ್ರದೀಪೇರು ಕಡಬ ಎಸ್ ಎ ಎಸ್ ಈರ್ನ ಪುದರ್ ಬನ್ನಿ ಇರ್ದಲ್ಲ ಗಡಿಬಿಡಿ ಬಂತಾರೆ ದಯನಂದ ಇವರು ಜಪ್ಪನಾಗ ಮಾತ್ರ ಹೊರ ಪುದರ್ ಬಂದ್ರವ ಕಶೇಪನ ಬೊಕ್ಕ ಸೆಮಿಫೈನಲ್ ಪ್ರವೇಶ ಆಯ್ಬೇಕು ಮಾತ್ರ ಗಿಡವನಕಲ್ನ ಪುದರ್ ನಿಖಿಲ್ನ ಸಂಬಂಧದಕಲ್ ನಿಖಿಲ್ನ ಬಂಧುಲ್ ನಕಲ್ ನಿಖಿಲ್ನ ಊರ್ದಾಕಲ್ ಪೂರ ಮಾಧ್ಯಮದ ಮೂಲಕ ಒಂದೇನಕ್ಕೆ ಏನು ತಣ್ಣ ಬಲ್ಕೊಂಜ ಗುತ್ತು ಮಲ್ಲಿಕಾ ಕಂಬ್ಲಡೆ ಒಂಜನೇ ಬಹುಮಾನದ ಗೌರವದ ತೀರ್ಪಡೆದನ್ನು ಮಾತ್ರ ತಂದೆ ಒಂಜಿ ಮಹಿಳೆ ಕಂಬಳನೆ ಮಲ್ಪವನಾರು ಬಳ್ಕುಂಜದ ಕಂಬಳದ ವ್ಯವಸ್ಥಾಪಕರು ಅಜ್ಜಲ ಮಗರು ಸೇವತಕೋಡಿ ಗಣೇಶ್ ಪೂಜಾರಿ ಗಿಡಪ್ಪನಾರು ಒಕ್ಕಾಡಿಗೋಳಿ ಕಾರ್ತಿಕ್ ಕಬತ್ತಾರು ಶ್ರೇಯಾಂ ಸಾಲಿಯಾ. ಒಂಜಿ ಕಾಲ ಇತ್ತನಿಗೆ ಉಡುಪಿ ಜಿಲ್ಲಾ ಪಂಚಾಯತ್ ಅಧ್ಯಕ್ಷರಾದಿತ್ತೇರಿ ನೆನೆಪೆಂಕ್ ಸುಗುಣಾನ್ ಆರೇ ಮುಲ್ಕಿದ ಕಂಬಳಡ್ ಕುಲ್ನಯನಡ ಪಂಡೇರು ಕಡಂಬರೆಯಾನ್ ಜಿಲ್ಲಾ ಪಂಚಾಯತ್ ಅಧ್ಯಕ್ಷ ಆದಿತ್ತದಲ್ಲ ಕಂಬಳಕ್ಕೆ ಬರಾಯ್ಚಿ ಪೊಂಜೋವು ಕಂಬಳಕ್ಕೆ ಬರ್ಪಿಜ್ಜೇರು ಆ ದಿನ ಕೊಲೆಡು ಇನಿ ಪೊಂಜವೇ ಕಂಬಳ ಮಲ್ಪವನಂಚಿನ ಒಂಜಿ ಸ್ಥಾನಮಾನ ಉಂಟು. ಎಲ್ಲಾರೆ ಅಶೋಕ್ ದಿಲೀಪ್ ಕುಮಾರ್ ನೆರ್ಲು ಸಂಸು ಸಾಹೇಬರ್ನ ಬಲದ ಮಲ್ಲರ್ಲು ಮುಲ್ಕಿ ಕೆಳಗಿನ ಮನೆ ಸಂಸು ಸಂಸು ಸಾಹೇಬರ್ನ ಮುಲ್ಕಿ ಕೆಳಗಿನ ಮನೆ ಸಂಸು ಸಾಹೇಬರ್ನ. ಅಣ್ಣ ಜಾಗೃತ ಜಾಗೃತ ಮಲ್ಪೆ ಅಂಚಿಂಚಿದ ಬೊಮ್ಮರ ಬೆಟ್ಟು ಯುವ ಬಾಂಧವ್ಯರ್ನ ಬಲದಮಲ್ಲ ವಿಭಾಗದ ಕಂಬಳ ಕ್ಷೇತ್ರಕ್ಕೆ ಒಂದು ವಿಶೇಷವಾದ ರೀತಿಯಲ್ಲಿ ಸಂಘಟನದ ಮೂಲಕ I T ಉದ್ಯೋಗಿಲು ಉದ್ಯಮಿಲು ಮಾತ ಜನಲ ಇತ್ತದೆ. ಎಂಗನ ಅಕಾಡೆಮಿದ ಅವರು ನಿರ್ದೇಶಕರಾಯನ ನಟರಾಜ್ ಹೆಗ್ಡೆರ್ನ ಒಂಜರಿತ ನಟ್ಟು ಐತ ಮತ್ತೊಂದಾನೆ ಸುರೂತ ಪ್ರಶಸ್ತಿ ಪ್ರದಾನ ಸಮಾರಂಭನು ಬಹಳ ಅಚ್ಚುಕಟ್ಟಾದ ಎಲ್ ಇ ಡಿದ ಮೂಲಕ ತೊಜಪ್ಪದು ಅರ್ಥಪೂರ್ಣವಾದ ಮಲ್ತನಕ್ಲಿ ಪ್ರಾರಂಭ ಮಲ್ತನಕ್ಲಿ ಬೊಮ್ಮರ ಬೆಟ್ಟು ಇಯೋ ಬಾಂಧವ್ಯರು ಗಿಡಪ್ನಾರೆ ಒಲ್ತ ಸ್ಪಂದನ್ ಶೆಟ್ರು ಉಜ್ಜಿರೆ ಸ್ಪಂದನ್ ಶೆಟ್ರು ಊರ್ದ ಪುತಾರ್ ಪುಡ್ಚ ಬೊಕ್ಕ ಒರಿಯನ ಹಾಂ ಆವಣ್ಣ ಆವ್ ಆವ್ ನಾನೊರಿ ಉಲ್ಲೇರಲ್ಪ ಅಂಚ ಪುದರ್ ಪಂತೋಲಿ ಬೊಡ್ಚ ಆ ಉಂದಿಯರ್ ಪನಿ ಬಲಣ್ಣ ಕಟ್ರ ಬಾಕಿತ್ತನ ಅಕ್ಲಿತ್ತನದನ ರೆಂಜಾಳ ಸ್ಥಾನದ ಬಾಕ್ಯಾರು ನಿಮಿಷ್ ಮಹೇಶ್ ಪೂಜಾರನ ಮುನಿಯಾಲ್ ಸಂಪತ್ತೇರಿಗೆ ಬೇರೆ ಮುನಿಯಾಲ್ ಪ್ರದೀಪ್ ಸಂಪತ್ತೇರು ಅಲ್ಲಿ ಆರು ಸಂಪತ್ತೇರಿಗೆ ಆವ್ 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 ಇನಿ ಮಿಯಾರ್ದು ಒಂಜಿ ಸ್ನೇಹ ಕೂಟವನ್ನು ಮಲ್ಪನೆ ಇಪ್ಪ ಪ್ರಮುಖ ಪಾತ್ರ ವಹಿಸೋದನಾರು ರಂಜಾಳ ಸ್ಥಾನದ ಬಾಕ್ಯಾರ್ದ ನಿಮಿಷ್ ಮಹೇಶ್ ಪೂಜಾರ್. ಇನಿ ಕೂಟೋಡು ನಿಕಟವಾಯಿನ ಸ್ಪರ್ಧೆಯನ್ನು ಕೋರ್ದು ಕಂಬಳ ಕ್ಷೇತ್ರಡು ಸಾಧನೆ ಮಲ್ತೊಂದಿಪ್ಪುನಂಚಿನ ವ್ಯಕ್ತಿ. ಜಪ್ಪಿನ ಮಗರದ ಈ ಕಂಬಳ ಈ ಕ್ಷೇತ್ರಡು ಈ ಭಾಗಡು ಮುಖ್ಯವಾದ ಕಂಕನಾಡಿ ಜಿ ರಾಮ ಪೂಜಾರಿಯನ್ನು ಜಪ್ಪಿನ ಮಗರದಾರ ಆಯನ್ ಪರಂಪರೆನೇ ಕಮಲಾಜಿ ರಾಮಪ್ಪೇರು ಮುಂದುವರ್ತೊಂದು ಬತ್ತೇರಿ. ಯಾ ನೆನಪು ಮಲ್ತೇನೆ ನಿಕ್ಲೆ ಕಡೆ 94ನೇ ಇಸ್ವಿಡ್ ಒಂದೇ ಜಪ್ಪಿನ ಮಗರುಡು ಒಂಜಿ ವಿಶ್ವ ತುಳು ಸಮ್ಮೇಳನದ ಅಂಗವಾದ ರಾಜ ರಸ್ತೆ ಅಂದಂಡ ಮಹಾ ಹೆದ್ದಾರಿದ ಬರೀಟು ಒಂಜಿ ಕಂಬಳಕೂಟ ಆತನೆ ಮುಲ್ತೊಡ್ದು ಮೆರವಣಿಗೆಡಿಯರ್ಲು ಪುರಭವನ ಮುಟ್ಟ ಪೋದು ಅವಳು ಪ್ರಶಸ್ತಿ ಪ್ರದಾನ ಸಮಾರಂಭ ನಡತದನ್ನೆಲ್ಲ ನೆನಪಿಪ್ಪಡು ಆ ದಿನೊಟ್ಲೆ ಆನಾಯ್ತು ಭಾಗವಹಿಸೋದೈತನ ಹಿಡ್ದಾತ್ರ ನೆನಪು ಮಲ್ತೊಂದಿ ಪುರ ಹಾಂ ಏರ್ನ ಶಿಬರೂರು ಮುಟ್ಟಿಕಲ್ಲು ಕೀರ್ತನ್ ರಾಜೇಶ್ ಪಾಣಾರನ ಶಿಬರೂರು ಮುಟ್ಟಿಕಲ್ಲು ಕೀರ್ತನ್ ರಾಜೇಶ್ ಪಾಣಾರನ ಇವರ್ದ ಕೂಟೋಡು ಬಹುಮಾನ ಪಡೆದ ನೇರ್ಲು ನಿಕಟ ಸ್ಪರ್ಧೆ ಕೊರ್ತನ ಏರ್ಲು ಬೇತೆ ಬೇತೆ ಪುದರ್ಡು ಲಾಗಿಡ್ತದನ ಏರ್ಲು ಕಡಂದಲ ಮುಡಾಯ್ಬಿಟ್ಟು ವಿಶ್ವನಾಥ ನಿವಾಸ ಕಾಳು ಪಾಣಾರನ ಬನಿಯಾನ್ ಪನ್ಪುಂಡು ಎಂಗಲ್ ಮಾತ ನೆಟ್ಟುಲ್ಲ ಪುದರ್ ಬೇತೆ ಅಂಡಲ ಇರ್ಲವ್ವೆ ಪಡೆದನ ಬಹುಮಾನಲ ಅವ್ವೆ ಪಲ್ಲೆ ಇರುವೈಲು ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ಟನ ಬಲ್ಲದ ಮಲ್ಲೇರ್ಲು ಮುನಿಯಾಲು ದೊಡ್ಡ ಗೊತ್ತು ಇರುವೈಲು ದೊಡ್ಡ ಗೊತ್ತು ಇರುವಾಯಿಲು ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ಟನ ತುಲೆ ಒಂಜಿ ಪೆಟ್ಟಣಲ ಹಾಕದಿರ ಮಂಜೊಟ್ಟಿ ಬತ್ತಿ ಬಕ್ಕ ಇಜ್ಜಿ ಹಾಕೋನು ತಪ್ಪು ಒಂದಾಗ್ಲಿಕ್ಕೆ ತೋಜಿದ್ದಾನೆ. ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ದಿನಕರ್ ಶೆಟ್ರು ಕೌಶಿಕ್ ಕೌಶಿಕ್ ದಿನಕರ ಶೆಟ್ರು ಒಂಜಿ ಉದ್ಯಮಿ ಆದ ಒಂಜಿ ಮಲ್ಲ ಕೃಷಿಕೆ ಆದ ಬಲ್ಲದು ಎಲೆ ವಿಭಾಗಗಳು ನಿರಂತರವಾದ ಪ್ರಥಮ ಪ್ರಶಸ್ತಿಯನ್ನು ಪಡೆಯಲು ಬರ್ತದೆ. ಆ ಎಲೆ ವಿಭಾಗಕ್ಕೆ ಒಂದು ವಿಶೇಷ ಗೌರವ ಕೊಣತ್ ಕೊರ್ತನಾಗಲಿ ಬೆಳವಾಯಿ ಪೆರೋಡಿ ಪುತ್ತಿ ಗೊತ್ತು ಕೌಶಿಕ್ ದಿನಕರ್ ಶೆಟ್ಟನ ಎ ಬೆಳವಾಯಿ ಪೆರೋಡಿ ಪುತ್ತಿ ಗೊತ್ತು ಕೌಶಿಕ್ ದಿನಕರ್ ಶೆಟ್ಟನ ಬಿ. ವಿಚಾರ ಪ್ರಸಾದ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟನ ಬಲದ ಎರಡನೇ ನಂಬರ್ ಬರಲು ವಿಚಾರ ಪ್ರಸಾದ ನಿಲಯ ಬಿ. ಕರರಿ ಪೇರಿದಾಗಲೂ ಒಂಜಿ ಚೂರು ಓಲಿತ್ತಿನ ಕೂಡಲೇ ಬರಡಣ್ಣ ನಿಖಿಲ್ನ ಅಗತ್ಯ ಮೂಲ ಉಂಡು ದಯಂದಲ್ಲ ಕರೆ ಜಪ್ಪನಗನೆ ಅನಿಲ್ ಶೆಟ್ರೆ ಪನ್ನೊಂದುಲ್ಲೇರು ಓಲಿತ್ತಿನ ತಕ್ಷಣ ಬರಡೊಂದು ಆವಡ ಆಡ ಆಡ ಆವಡ ಏರು ಒಂದು ಜತ್ತದಾವಡ ಒಂದು ಆತು ಜತ್ತದಾವಡ ಅಲ್ಲೋ ಬಲ್ಲೆ ಅಣ್ಣ ಪುದಾರ್ ಮಿನಿ ಪಂಡಾರ ಮೊಲು ಉಡುಪಿ ಕಕ್ಕಂಜೆ ರಾಧಾ ನಿಲಯ ಸಂತೋಷ್ ಶಿವರಾಜ್ ಪೂಜಾರನ ಕರೆಕ್ಟ್ ಅತೆ ಹಾಂ ಅಂದು ಗಿಡಪುನಾರನ ಪುದಾರ್ ಪಂಡಿಜಾರ ಮಂದಾರ್ತಿ ಭರತ್ ನಾಯ್ಕ್ ಅತ್ತ ಬೇತೆ ಪನ್ಪೇರ್ ಶರತ್ ನಾಯ್ಕ ಹಾಂ ಅಲ್ಲಿ ಈ ಬರೀತಾನೆ ಇಂಚಿನ ಭರತ್ ಬರೀತಾರೆ ಶರತ್ ಮೇರೆ ಬರೀತಾರೆ ಭರತ್ ಅಧ್ಯಕ್ಷರು ಅನಿಲ್ ಏರ ಶೆಟ್ಟಿ ಪಂಡದು ವೇದಿಕೆ ಬರೆಪ ಅನ್ನೋದು ಪುರ್ಸೊತ್ತಿಜ್ಜಾಗ್ಲಿ ನಮ್ಮ ಅಧ್ಯಕ್ಷರು. ಒಂಜಿ ಕಾರ್ಡ್ ಊತದ್ದು ಬರೆಪ ಅನಿಲಣ್ಣ. ಪಾರ್ನು ಕೂಡ ಬೊಕ್ಕ ಚೆಂಡೆ ಕೊಂಬು ಬ್ಯಾಂಡ್ ಅವರ ವೇದಿಕೆ ದಂಚಿ ಬರಡು ಅಣ್ಣ ನಿಖಿಲ ಮಾತೇರ್ನ ಮಲ್ಲ ಸಹಕಾರ ಇತ್ತಂಡ ಬೊಲ್ ಪೊಲ್ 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 ಅನಗ ಫೈನಲ್ ದೇರ್ಲು ಕರೆಕ್ ಜಾತದ್ದು ಮೇಟ್ಲ್ ಪತ್ತಂ ಚೆಂಡೆ ಚೆಂಡೆಲ ಕೊಂಬುಲ ಆ ಬ್ಯಾಂಡ್ ದಕ್ಲು ಆ ಉಲ್ಲ ಉರುಪುಲೆ ಅಣ್ಣ ಇಡಕ್ಕೆ ಏನುಂಡವು ಬಲೆ ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರಿಯ ಪೂಜಾರನ ಬಲದ ಎಲ್ಲಿಯರ್ಲು ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರಿಯ ಪೂಜಾರ ಯೋಗೀಶ್ ಕರಿಯ ಪೂಜಾರನ ಸುರತ್ಕಲ್ ಪಾಂಚಜನ್ಯ ಮೇಲೆ ಹೋದ ನಂತರ ಹೊಡಿಲಿಕ್ಕಿಲ್ಲ ಹಾಕ್ಯಾರ ಒಂಜಿ ಬೆಟ್ಟಿ ಇಜ್ಜ ಈರ್ಲ ಒಂಜಿ ಸುಳ್ಳು ಪಂಡರ ಅದು ಓಟು ಓ ಅಡೆ ಪೋನ ಗೊಂಜಿ ಹಾಕ್ಯಾರ ಅಂಡ ಬಲೆ ಅಣ್ಣ ಚೆಂಡೆ ಬ್ಯಾಂಡ್ ಅವರ ಬಲೆ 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 ಕರೆ ರಿಪೇರಿ ದಾಖಲೆ ಎರಡು ಜನ ಕೂಡಲೇ ಬರೋದು ಏನಪ್ಪ ಜಪ್ಪಿನ ಮಗರು ಜಪ್ಪು ಮನ್ಕು ತೋಟ ಗುತ್ತು ಸುಜಿತ್ ಶೆಟ್ನ ಎ ಜಪ್ಪು ಮನ್ಕು ತೋಟ ಜಪ್ಪಿನ ಮಂಕುತೋಟ ಗುತ್ತು ಸುಜಿತ್ ಶೆಟ್ನ ಬಿ ಗಿಡವನಗಲು ಉಜಿರೆ ಸ್ಪಂದನ್ ನಕರೆ ಪವನ್ ಮಡಿವಾಳ್ ಪೇಜಾವರ ಶಶಾಂಕ್ ಶೆಟ್ರು ಒಕ್ಕಾಡಿಗೋಳಿ ಗುರುಪ್ರಸಾದ್ ಬಲೆ ಅಣ್ಣ ಒಂಚೂರು ದುಂಪಾಡು ಒಂಚೂರು ದುಂಪಾಡು ತಂಪು ಗಾಳಿ ಬೀಜಿನ ಪೊರ್ತು ದೇವರು ನಡಪುಡಿಯರ ಈ ವರ್ಷದ ಕಡೇಟೆ ಒಂಜಿ ಹೊಸ ಕರಿಟ್ ಇನ್ವಿಟೇಷನ್ ಮೀಟ್ ಮಲ್ಪಡು ಒಂಜಿ ಸಂಕಲ್ಪ ಉಂಡು ಕಡೇಕ್ ಒಂತ ದುಂಪೋಯಿ ಅಣ್ಣ ಒಂತ ದುಂಪೋಯಿ ಜಪ್ಪಿನ ಮಗರು ಜಪ್ಪು ಮನ್ಕು ತೋಟ ಗೊತ್ತು ಸುಜಿತ್ ಶೆಟ್ಟನ ಎ ಸುಜಿತ್ ಶೆಟ್ಟನ ಬಿ ಬೋಲರ್ ನಾಲ್ಕು ಜನ ಗಿಡಪನಕ್ಕೆಲ್ಲ ಪುದಾರ್ ಬಂತಂಡು ಎರಡು ಜನ ಮಾತ್ರ ತೋಜಿ ಬಾರ ಹಾಂ ಬಲೆ ಅಣ್ಣ ಬಲೆ ಬಲೆ ಒಂಜಿ ಪುದಾರ್ ಮಾತ ಪನ್ಲೆ ಕರೆಕ್ಟ್ ಬರೆ ಬಲೆ ಜಪ್ಪಿನ ಮಗೆರು ಜಯ ವಿಜಯರ ಜೋಡು ಕರಕಂಬಳ 16ನೇ ವರ್ಷದ ಜಪ್ಪಿನ ಮಗೆರು ಜಯ ವಿಜಯ ಜೋಡು ಕರೆ ಕಂಬಳ. ಈ ಕಂಬಳಕ್ಕೆ ನಮ್ಮ ಆತ್ಮೀಯರು ಕೊಡುಗೈ ದಾನಿಗಳು ರಾಜ್ಯೋತ್ಸವ ಪ್ರಶಸ್ತಿ ವಿಜೇತರು ಡಾಕ್ಟರ್ ಕೆ ಪ್ರಕಾಶ್ ಶೆಟ್ಟಿ ಹಾಗೂ ವಿಧಾನ ಪರಿಷತ್ ಸದಸ್ಯರು ಮಾಜಿ ರಾಷ್ಟ್ರೀಯ ಭಾರತೀಯ ಜನತಾ ಪಕ್ಷದ ರಾಷ್ಟ್ರೀಯ ಪ್ರಧಾನ ಮಾಜಿ ಪ್ರಧಾನ ಕಾರ್ಯದರ್ಶಿಗಳಂತ ಸಿ ಟಿ ರವಿ ಇವರು ವೇದಿಕೆಗೆ ಆಗಮಿಸುತ್ತಿದ್ದಾರೆ. ಇವರಿಬ್ಬರನ್ನು ನಾವು ಆತ್ಮೀಯವಾಗಿ ಸ್ವಾಗತಿಸ್ತಾ ಇದ್ದೇವೆ. ಹಲೋ ಬಂಜಾರ ಗ್ರೂಪ್ನ ಸ್ಥಾಪಕ ಅಧ್ಯಕ್ಷರು, ಎಂ ಆರ್ ಜಿ ಗ್ರೂಪ್ನ ಅಧ್ಯಕ್ಷರು, ಸುಮಾರು ವರ್ಷಕ್ಕೆ ಒಂದು 8 ರಿಂದ 10 ಕೋಟಿ ರೂಪಾಯಿಯನ್ನು ಸಮಾಜಕ್ಕಾಗಿ ಮೀಸಲಿಟ್ಟ ಕೊಡುಗೈ ದಾನಿ ಬಂಜಾರ ಪ್ರಕಾಶ್ ಶೆಟ್ಟಿ ಅವರು ಕಂಬಳಕ್ಕೆ ಆಗಮಿಸಿದ್ದಾರೆ. ಡಾಕ್ಟರ್ ಪ್ರಕಾಶ್ ಶೆಟ್ಟಿ ಇವರಿಗೆ ನಮ್ಮೆಲ್ಲರ ಪರವಾಗಿ ಆತ್ಮೀಯವಾಗಿ ಅಭಿನಂದನೆಗಳು. ಅದೇ ರೀತಿ ಭಾರತೀಯ ಜನತಾ ಪಕ್ಷದ ಮಾಜಿ ರಾಷ್ಟ್ರೀಯ ಪ್ರಧಾನ ಕಾರ್ಯದರ್ಶಿಗಳು ವಿಧಾನ ಪರಿಷತ್ನ ಸದಸ್ಯರು ಮಾಜಿ ಸಚಿವರು ಆದಂತಹ ಮಾಂಟ್ರಾಡಿ ಸಿಟಿ ರವಿ ಇವರು ಬಂದಿದ್ದಾರೆ. ಇವರನ್ನು ಸಹ ನಮ್ಮೆಲ್ಲರ ಪರವಾಗಿ ಆತ್ಮೀಯವಾಗಿ ಈ ಕಂಬಳಕ್ಕೆ ಸ್ವಾಗತಿಸ್ತಾ ಇದ್ದೇವೆ. ವಿಜಯ್ ಕಾಪಿಕಾರ್ ಶ್ರೀ ನಮ್ಮ ಕಂಬಳದ ಗೌರವಾಧ್ಯಕ್ಷರು ಶ್ರೀ ವೇದವ್ಯಾಸ್ ಕಾಮತ್ ಇವರು, ಇವರಿಬ್ಬರಿಗೂ ಸ್ವಾಗತಿಸಬೇಕಾಗಿ ನಾನು ಅವರಲ್ಲಿ ಆತ್ಮೀಯವಾಗಿ ಕೇಳಿಕೊಳ್ತಾ ಇದ್ದೇನೆ. 16 ವರ್ಷದ ಈ ಜಯ ವಿಜಯ ಜೋಡುಕರೆ ಕಂಬಳ ಉತ್ತಮವಾಗಿ ನಡೆದುಕೊಂಡು ಬರ್ತಾ ಇದೆ. ಮಂಗಳೂರಿನ ಅತ್ಯುತ್ತಮ ಕಂಬಳವಾಗಿ ಯಶಸ್ವಿ ಸಂಘಟನೆಯಲ್ಲಿ ಅನಿಲ್ ಶೆಟ್ಟಿ ಮನ್ಕತೋಟ ಗುತ್ತು ಇವರ ಅಧ್ಯಕ್ಷತೆಯಲ್ಲಿ ಹಾಗೂ ಗೌರವಾಧ್ಯಕ್ಷರಾದ ಶ್ರೀ ವೇದವ್ಯಾಸ್ ಕಾಮತ್ ನಮ್ಮ ಶಾಸಕರು ಇವರ ಗೌರವಾಧ್ಯಕ್ಷತೆಯಲ್ಲಿ ಯಶಸ್ವಿಯಾಗಿ 16 ವರ್ಷದಿಂದ ನಡೆಸಿಕೊಂಡು ಬರ್ತಾ ಇದೆ. ಈ ಕಂಬಳಕ್ಕೆ ನಮ್ಮೆಲ್ಲರ ಆತ್ಮೀಯರು ಹಾಗೂ MRG ಗ್ರೂಪ್ನ ಸ್ಥಾಪಕಾಧ್ಯಕ್ಷರು, ನಮ್ಮೆಲ್ಲರ ಕೊಡುಗೈ ದಾನಿ, ಸಮಾಜಕ್ಕಾಗಿ ತನ್ನ ಒಂದು ಅಂಶವನ್ನು ಮೀಸಲಿಟ್ಟಂತಹ ಡಾಕ್ಟರ್ ಪ್ರಕಾಶ್ ಶೆಟ್ಟಿ ಅವರಿಗೆ ಮತ್ತೊಮ್ಮೆ ಸ್ವಾಗತಿಸ್ತಾ, ಭಾರತೀಯ ಜನತಾ ಪಕ್ಷದ ಮಾಜಿ ರಾಷ್ಟ್ರೀಯ ಪ್ರಧಾನ ಕಾರ್ಯದರ್ಶಿ ಹಾಗೂ ವಿಧಾನ ಪರಿಷತ್ನ ಸದಸ್ಯರಾದ ಸಿಟಿ ರವಿ ಅವರಿಗೆ ಮತ್ತೊಮ್ಮೆ ಸ್ವಾಗತಿಸ್ತಾ ಅವರನ್ನ ಈ ವೇದಿಕೆಯಲ್ಲಿ ಸ್ವಾಗತಿಸ್ತಾ ಇದ್ದೇನೆ. ಯುವಜನ ಸೇವಾ ಮಂತ್ರಿಗಳಾಗಿದ್ದ ಸಂದರ್ಭದಲ್ಲಿ ಕ್ರೀಡಾರತ್ನ ಪ್ರಶಸ್ತಿ ಹಾಗೂ ಏಕಲವ್ಯ ಪ್ರಶಸ್ತಿ ಪ್ರದಾನ ಮಾಡುವಂಥ ಸಂದರ್ಭದಲ್ಲಿ ನಮ್ಮೆಲ್ಲರಿಗೂ ಮಾರ್ಗದರ್ಶನ ನೀಡಿದವರು ಆ ದಿನಗಳಲ್ಲಿ ಗೌರವಾನ್ವಿತ ಸಿ.ಟಿ. ರವಿಯವರು ಅನ್ನೋದನ್ನು ಈ ಸಂದರ್ಭದಲ್ಲಿ ನೆನಪಿಸಿಕೊಳ್ತೇನೆ. ಕಂಕನಾಡಿ ಸತ್ಯಸಾರಮಾಣಿ ಯುವ ಬಾಂಧವ್ಯರ್ನ, ಕಂಕನಾಡಿ ಸತ್ಯಸಾರಮಾಣಿ ಯುವ ಬಾಂಧವ್ಯರ್ನ ಭಾಸ್ಕರ್ ಭಟ್ಕಳ ಹರೀಶ್ ಗಿಡ್ಪನಾರ್. ವೇದಿಕೆಯಲ್ಲಿ ಗಣ್ಯಾತಿ ಗಣ್ಯ ವ್ಯಕ್ತಿಗಳು, ಕ್ಷೇತ್ರದ ಶಾಸಕರು, ಹಾಗೆಯೇ ಬೆಂಗಳೂರು ಕಂಬಳದ ರೂವಾರಿ, ಬಂಜಾರ ಗ್ರೂಪ್ ಹಾಗೂ ಗೋಲ್ಡ್ ಪಿಂಚ್ನ ಗೌರವಾನ್ವಿತ ಪ್ರಕಾಶ್ ಶೆಟ್ಟಿಯವರು, ಎಲ್ಲರನ್ನೂ ಕೂಡ ಒಂದೇ ವೇದಿಕೆಯಲ್ಲಿ ಕಾಣುವುದು ಇದೊಂದು ನಮ್ಮ ಯೋಗ ಭಾಗ್ಯ ಅಂತ ನಾವು ತಿಳ್ಕೊಳ್ತೇವೆ. ನಮ್ಮ ಡಾಕ್ಟರ್ ಪ್ರಕಾಶ್ ಸುಮಾರು ವರ್ಷಗೂ 810 ಕೋಟಿ ರೂಪಾಯಿನ ಸಾಮಾಜಿಕವಾದ ಕಳಕಳಿಯದ ಮುಖಾಂತರ ಸಮಾಜದ ಏರು ಹಿಂದುಳಿದ ವರ್ಗಗಳು ರಾಕಲೆ ಬೋಡಿತನಾಥ್ ಆರೋಗ್ಯದ ವಿಷಯವಾದ ಬಾಕಿದ ಇಲ್ಲದ ವಿಷಯಗಳು ನೆರವು ಕೊರದು ವೈದ್ಯಕೀಯವಾದ ನೆರವು ಕೊರದು ಅಕಲ್ನ ಕಣ್ಣೀರು ಒರೆಸಿದ ಪ್ರಕಾಶನ್ನೇ ಇನಿ ನಂಕ್ ಜಪ್ಪಿನ ಮಗಿರು ಜಯ ವಿಜಯ ಜೋಡುಕರ ಕಂಬಳಗು 2 ಲಕ್ಷ ರೂಪಾಯಿನ ಕೊರದು ನಮಕ್ ಸಹಕಾರ ಮಲ್ದೇರಿ ಮಾತೆರ್ಲೋರಿ ಅವರ ಜೋರಾಯ ಆ ಪ್ರೋತ್ಸಾಹ ಆರ್ ಕೊರ್ನ ಬೆರಿತಾಂಗ್ ಆರಿಗೆ ಮಾತೆರ್ಲೋರಿ ಶ್ರೀಮತಿ ಮಲ್ಲಿಕಾ ಯಶವಂತ ಪಂಡದಕ್ಕೆ ಏನದಿಲ್ಲ. ಕುಡ್ಲಡಾಪನ ಕಂಬಳಲ್ಲ ಅರ್ನ ಗೋಲ್ಡ್ ಪಿಂಚ್ ಸಿಟಿ ಟಾಪನ ಕಂಬಳ. ಹಾಂ, ಯಾವ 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 ಪೆಟ್ಟಿಜ್ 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 ಗೋಲ್ಡ್ ಪಿಂಚ್ದ ಗೋಲ್ಡ್ ಸಿಟಿ ಅವನ ಮಲ್ಲ ಒಂಜಿ ಇಂಟರ್ನ್ಯಾಷನಲ್ ಸಿಟಿ ಆಪುನದು ಒಂಜಿ ಅಂದಾಜುಂಡು. ಆಯ್ಟ್ ಸುಮಾರು 10 ವರ್ಷದಿಂಚಿ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಡ್ರ ನೇತೃತ್ವಡು ಶ್ರೀ ಡಾಕ್ಟರ್ ಪ್ರಕಾಶ್ ಶೆಟ್ಟಿನ ಸಹಾಯಡು ಮುಖಾರ್ನ ಗೌರವಾಧ್ಯಕ್ಷತೆಡು ಯಶಸ್ವಿಯಾದ ನಡತಿನಂಚಿನ ಮಂಗಳೂರು ಕಂಬಳದ ರುವಾರಿಲ ನಮ್ಮ ಡಾಕ್ಟರ್ ಕೆ ಪ್ರಕಾಶ್ ಶೆಟ್ಟಿ ಕಂಬಳಗ್ ಆರ್ ಏತ್ ಸಹಕಾರ ಕೊರೊಂದುಲ್ಲೆರ್ ಪನ್ನೆಕ್ ಎಂದು ಸಾಕ್ಷಿಯಾದುಂಡು. ಫ್ರೆಂಡ್ಸ್, ಬಳ್ಳಾಲ್ ಬಾಗ್ ಒಂದು ಚೀಟಿ ಕೊರಿಯರ್ ಅಣ್ಣ ಎಂಚಿನ ವಿಷಯ ಏನು ಗೊತ್ತಾಯ್ತು. ಬೊಮ್ಮರಬೆಟ್ಟು ಕುಡ್ಲ ನಂಕೊಂಜಿ ಉದಯ ಸಮಾಚಾರ ಪಂಡೇರು ಮಲ್ಲ ಕೊರದು ಕುಡೊಂಜಿ ಅರೆಗು ಖುಷಿತ ಸಮಾಚಾರದಾದ ಪಂಡ ಅರ್ ಪುಲ್ಯಾಯರ್ ಆನು ಬಾಲದ ಅಜ್ಜಯರ್ ಅಜ್ಜಯರ್ ಅರೆಗೊಂಜಿ ಪುಲ್ಲಿ ಆನು ಬಾಲ ಅರೆಗು ಪುಲ್ಯಾದ ಬತ್ತಿನ ಅಂಚಾದಾರು ಅಜ್ಜರ್ಲ ಆಯರು ಇಂದುಲೊಂಜಿ ನಮ್ಮ ಈ ಕಂಬಳದ ವೇದಿಕೆಡೊಂಜಿ ಅರೆಗು ಸುದ್ದಿ ದಿಕ್ಕಿನಿ ನಮಕೊಂಜಿ ಖುಷಿತ ಸಮಾಚಾರ ಅರೆಗೊಂಜಿ ದಿಕ್ಕಿನಿ ವರ ಚಪ್ಪಾಳೆ ತಟ್ಟದ ಮಾತು ಅಭಿನಂದಿಸಗಣ ದಾಯಬಂಡ ಮಾತೆರಿಗೆ ತಿಕ್ಕುಜಿ ಯೋಗ ನಮಕ್ ಈ ಪೊರ್ತುಡು ಅರ್ನ ಸಂತೋಷದ ಕ್ಷಣ. ಗೋಲ್ಡ್ ಪಿಂಚಿಡಿ ಆಪುಣಂದತ್ತು ಪ್ಲ್ಯಾನ್ ಪೂರ ರೆಡಿ ಆತಂಡು. ಐದು ಬೊಕ್ಕ ಕಂಬಳೆಲ್ಲ ಪೊರ್ಲು ನಡತೊಂದುಂಡು. ಇನಿ ನಮಕ್ ಮಲ್ಲ ದೇಣಿಗೆಯನ್ನು ಕೊರ್ದು ಶುಭ ಹಾರೈಸಪುನ ಮಾತ್ರ ಅತ್ತು. ವೇದಿಕೆಡಾರು ಉಪಸ್ಥಿತರುಳ್ಳಿರೆ ಅವು ಬಾರಿ ಮಲ್ಲ ನಮಗೆ ಸಂತೋಷದ ವಿಷಯ. ಅಣ್ಣ ಏರು ಬಲ್ಲದ ಮಲ್ಲ ಮಲ್ಲೆ ಫ್ರೆಂಡ್ಸ್ ಬಳ್ಳಾಲ್ ಬಾಗ್ ಬಿರುವೇರು ಕುಡ್ಲ ಉದಯ ಪೂಜಾರು ಮೂಜಿ ಜನತ್ತ ಪುದರ್ಲ ಬೌದುಂಡು ಮೂಜಿ ಜನಲ ನೆನಪು ಮಲ್ತೊಂದುಲ್ಲ. ಒಂಜಿ ದಾಖಲೆ ಅವಧಿಡು ಬೊಲ್ಪಾವಡ ದುಂಬು ಕಂಬಳ ಒಂಜಿ ಮುಗಿಪುನಂಚಿನ ಒಂಜಿ ಸಂಕಲ್ಪ ಮಲ್ತೊಂದುಲ್ಲ. ಗಿಡಪ್ಪನಾರು ಅಣ್ಣ ಗಿಡಪ್ಪನಾರನ ಪುದರ್ ಪಟ್ಟೆ ಗುರುಚರಣ್ ಪತ್ತೊಂದು ಪತ್ತೊಂದು ಬಲೆಣ್ಣ ಕಟ್ಟ ಬಾಕಿ ತಿನ್ನ ಕೂಡ್ಲದನ ತಡಾಂಡು. ಬೆಂಗಳೂರದ ಕಂಬಳ ಭಾರೀ ಅಚ್ಚುಕಟ್ಟಾದ ಇನಿಕ್ಲ ಪುದರ್ ಒರಿಯೋಡಣ್ಣ ಐತ ಗೌರವಾಧ್ಯಕ್ಷರಾದ ಮಾರ್ಗದರ್ಶನ ಮಲ್ತನಾರು. ಆರ್ಥಿಕವಾದ್ಲ ಮಲ್ಲ ರೀತಿಯ ಸಹಕಾರ ಮಲ್ತನಾರು ಬಂಜಾರ ಪ್ರಕಾಶ್ ಶೆಟ್ರು. ಎಂಕ್ ಬೊಕ್ಕಲ ನೆನಪು ಪಂಡ 5 ದಿನಲ ಆರ್ನ ಗೋಲ್ಡ್ ಪೆಂಚಿಡು ಇಪ್ಪುನ ಪೂರ್ಣ ವ್ಯವಸ್ಥೆದ ಒಟ್ಟುಡು VVIP car pass ಸಮೇತ ಒದಗಿಸೋದು ಕೊಡ್ತೀರಿ ಎಂಕ್ಲ ಬೆಳುವಾಯ್ ಸದಾನಂದ ಶೆಟ್ರೆಗ್ಲ ಪನ್ನ ನೀನಿ ಆರ್ನ ಎದುಡೆ ಪನರ ಹೆಂಗೆ ಭಾಳ ಸಂತೋಷ ಆಗ್ಬಿಟ್ಟು ದಯಪಂಡ ಕಂಬಳ ನನ್ನೆಲ್ಲ ಬೆಂಗಳೂರು ಆವಡಣ್ಣ ಏಪ ಇಂಚನ್ ಗೊತ್ತಿಜ್ಜಿ. ಏರ್ಪೋರ್ಟ್ ರೋಡ್ ಮಲ್ಲ ಜಾಗ ಉಂಡು ಅವಲೇ ಮಲ್ಪನ ಸುರುಕು ಕನಸಿತ್ತಂಡು ಅವು ಪ್ಯಾಲೇಸ್ ಗ್ರೌಂಡು ಬೊಕ್ಕ ಬತ್ತಂಡು. ಹಲೋ ಓ ದಾದಾ ಪಾತ್ರ ಮೂಜಿನಾಲ್ ಜೊತೆ ಬತ್ತನ ಇದೇ ಗೊತ್ತೈತಿ. ಜಿಲ್ಲಾ ನಾಯಕರುಗಳಾದ ಆಯ್ತು ಮಧ್ಯೋಳು ಮೂಜಿನಾಲ್ ಜೊತೆ ಬತ್ತನ ಒಂದು ಬಣ್ಣ ಇರು. ಅಲ್ಲೇ ಹತ್ತೂರು ಮನ್ಮಥ ಜಯಶೆಟ್ನ ಬಲದ ಮಲ್ಲ ಒಂದು ನಂಬರ್ದರ್ಲು. ಹತ್ತೂರು ನಮ್ಮ ಈ 16 ಹತ್ತೂರು ಕಂಬಳಕ್ಕೆ ಪ್ರೀತಿಪೂರ್ವಕವಾಗಿ ಕಂಬಳ ಸಮಿತಿ ಹತ್ತೂರು ಪರವಾಗಿ ಹೃತ್ಪೂರ್ವಕವಾಗಿ ಸ್ವಾಗತ. ಮನ್ಮಥ ಜಯಶೆಟ್ ಅಲ್ಲ ನನ್ನ ಪೆಟ್ಟಿಜ್ಜಿ ಅಂಚತ್ ಇರ್ನ ಇರೇ ತೋರಲ್ಲ ಇರ್ನ ಪಂಜೆ ಹಿಡ್ದಿದ್ರು ಉಂಟು ಶಾಲಿನ ಎರ್ಲಿಕ್ಕೆ ತೊಂದರೆ ಅಲ್ಲ ಅಂದಾತೆ ಕೇಳಿಕೊಳ್ತಾ ಇದ್ದೀನಿ. ಬಲೆ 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 ಎರ್ಲೆನಗ್ಲಿತ್ತಣ್ಣ ಬಲೆಣ್ಣ. ಭಾರೀ ಪೊರ್ಲುಡು ಆ ಬೊಲ್ದು ವೇಷ್ಟಿ ಬೊಲ್ದು ಮುಂಡು ಬೊಲ್ದು ಮುಂಡಾಸನ ಇದು ಭಾರಿ ಪೊರ್ಲು ಎರ್ಲೇನು ಗೌರವಡು ಜಪಡಾದ ಕೋರಿಯಾರಣ್ಣ ನಿಗ್ಲಿಗೆ ವಿಶೇಷವಾದ ಅಭಿನಂದನೆ ಸಲ್ಲಿಸಬ. ನಮ್ಮ ಇವತ್ತಿನ 16 ವರ್ಷದ ಜೋಡುಕರೆ ಕಂಬಳ ಜಯ ವಿಜಯ ಜೋಡುಕರೆ ಕಂಬಳಕ್ಕೆ ನಮ್ಮನ್ನ ಇಲ್ಲಿ ಹುರಿದುಂಬಿಸಲಿಕ್ಕೆ ಅಥವಾ ನಮ್ಮನ್ನ ನಮ್ಮ ಕಂಬಳಕ್ಕೆ ಪ್ರೋತ್ಸಾಹಿಸಲಿಕ್ಕೆ ಬಂದಂತಹ ನಮ್ಮ ವಿಧಾನ ಪರಿಷತ್ ಸದಸ್ಯರು ಸಿ.ಟಿ. ರವಿ ಅವರಿಗೆ ಹಾಗೂ ನಮ್ಮ ಡಾಕ್ಟರ್ ಪ್ರಕಾಶ್ ಶೆಟ್ಟಿ ಅವರಿಗೆ ನಮ್ಮ ಕಡೆಯಿಂದ ಒಂದು ಅಭಿನಂದನೆ ನಾವು ಸಲ್ಲಿಸಲಿದ್ದೇವೆ. ಈಗ ಡಾಕ್ಟರ್ ಕೆ ಪ್ರಕಾಶ್ ಶೆಟ್ಟಿ ಇವರಿಗೆ ಈ ಶುಭ ಒಂದು ಸಂದೇಶದೊಂದಿಗೆ ಅವರಿಗೆ ಒಂದು ನಮ್ಮ ಸಣ್ಣ ಸುಧಾಕರ್ ಶೆಟ್ರೆ ಮೆಲ್ಲ ಬಳ್ಕುಂಜ ಗೊತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ ಶೆಟ್ಟನ ಬಲದಲ್ಲಿ 2ನೇ ನಂಬರ್ದ ಬಳ್ಕುಂಜ ಗೊತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ ಶೆಟ್ಟರ್ ನೇರ್ಲು ವೇದಿಕೆಡೆ ಪ್ರಕಾಶನ್ನ ಇವರಿಗೆ ನಮ್ಮೆಲ್ಲರ ಪರವಾಗಿ ಒಂದು ಗೌರವದ ಅಭಿಮಾನದ ಒಂದು ಅಭಿನಂದನೆ ನಾವು ಸಲ್ಲಿಸುತ್ತಿದ್ದೇವೆ. ಪ್ರಕಾಶನ್ನ ಈರು ಕೊಡುಗೈ ದಾನಿಯಾದ ಮಾತಾ ಕಂಬಳಗ್ ಮಾತಾ ಕ್ಷೇತ್ರವು ಧಾರ್ಮಿಕವಾಡು ರಾಜಕೀಯವಾಡು ಶೈಕ್ಷಣಿಕವಾದ ಸಹಕಾರ ಮಲ್ದಿನ ಪ್ರಕಾಶನ್ನ ಇರು ಕೊಡುಗೈ ದಾನಿ ಇರು ಸೂರ್ಯ ಚಂದ್ರರು ಪುಣೇಟ ಇರ್ನ ಈ ದಾನ ಮಾತೆರೆಗ್ಲ ಕೊರೊಂದಿಪ್ಪೋಡು ಅಂಚಿದ ಶಕ್ತಿನ ದೇವರು ಕೊರಡು ಪಂಡೊಂದು ಇರಗಿ ಎಂಕ್ಲಾಂಜಿ ಅಭಿನಂದನೆ ಮನಪೂರ್ವಕವಾದ ಇರಗು ಸಂದ ಒಂದುಲ್ಲ. ಪದವು ಪಾಲದ ಮರ ಭಾರತ್ ಸುಪಾರಿ ಇಮ್ರಾನ್ರನ ಬಲದಲ್ಲಿ ಇರಲು. ಭಾರತ್ ಸುಪಾರಿ ಇಮ್ರಾನ್ರು. ಒಂದು ಒಂಜಿ ಗೋಧಿಗೆದ ಕಂಬ, ಒಂಜಿ ಕಂಬಳದ ಬೆತ್ತ ಬೊಕ್ಕ ವಿಶೇಷವಾದ ಒಂಜಿ ಮಾನಾದಿಗೆ ಮಲ್ತದೆ. ಎಂಕಲ್ನ ಕಂಬಳಗ್ ಸಾಕಾರ ಮಲ್ತಿನಕ್ಕೆ ಸಾಕಾರ ಮಲ್ತಿನಕಾರೆಗ್ ಬೊಕ್ಕ ಅಭಿನಂದನೆ ಕೊರೊಂದಿಲ್ಲ ನಮ್ಮ ಗೌರವಾಧ್ಯಕ್ಷರು ವೇದವ್ಯಾಸ ಕಾಮತರು. ತುಳುನಾಡದ ದೇವಸ್ಥಾನ ದೈವಸ್ಥಾನ ಕಂಬಳ ಜಾನಪದ ಕ್ರೀಡೆ ಓವುಲ ಇತ್ತಂಡಲ ನಂಕ್ ಭಾರಿ ಮಲ್ಲ ರೀತಿಯ ಕೊಡುಗೆ ಸಹಕಾರನ ಕೊರ್ಪುನಂಚಿನ ಪ್ರಕಾಶ್ ಅಣ್ಣಗ್ ಜಯ ಜೋಡುಕೆರೆ ಪೂರಕವಾಯಿನಂಚಿನ ಧನ್ಯವಾದ. ಇಂಚೊತ್ತುಗು ಅರ್ನ ವಿಶೇಷವಾಯಿನಂಚಿನ ಒಂಜಿ ಟ್ರಸ್ಟ್ ಕರೆಕ್ಟ್ ಚೀಟಿ ಎತ್ತು ಬಿಡ್ಲೇನ ಚಾನ್ಸ್ ಬಿಡ್ನಾಗ ಆಶಾ ಪ್ರಕಾಶ್ ಶೆಟ್ಟಿ ಆರ್ನ ಟ್ರಸ್ಟ್ ಹಿಡಿದು ತುಳುನಾಡ್ದ ವಿದ್ಯಾರ್ಥಿಲೆಗುಪ್ಪು ಬೇತೆ ಬೇತೆ ವೈದ್ಯಕೀಯ ವ್ಯವಸ್ಥೆಗೆ 10 ಕೋಟಿ ಮುಟ್ಟ ಆರು ಸಹಾಯಧನನ ಕೊರ್ತಿನಂಚಿನ ತುಳುನಾಡ್ದ ಏಕೈಕ ಸುಪುತ್ರೆ ಅಂದ ಪನೊಲಿ. ಆರ್ನಂಚಿನ ಒಂಜಿ ವ್ಯಕ್ತಿ ನಮ್ಮ ತುಳುನಾಡದ ಪುಟ್ಟದು ನಂಗೆ ಭಾರಿ ಮಲ್ಲ ರೀತಿಯ ಕೊಡುಗೆನು ಪ್ರತಿ ವರ್ಷ 10 ಕೋಟಿದ ಲಕನೆ ಆರು ಸಹಾಯಧನನ ಬಡವೇರೆಗೆ ಬೇತೆ ಬೇತೆ ರೀತಿಯ ವೈದ್ಯಕೀಯ ಶೈಕ್ಷಣಿಕ ಕೊರಂದುಲೇರು. ಇನಿ ನಮ್ಮ ಈ ಕಮಲಗಲ ಭಾರಿ ಮಲ್ಲ ರೀತಿಯ ಸಹಕಾರನ ಕೊಡ್ತೇರು. ಯಾನು ಒಂಜಿ ಗೌರವಾಧ್ಯಕ್ಷ ಆದ ಸ್ಥಳೀಯ ಶಾಸಕ ಆದ ಆರ ಪ್ರತಿ ಒಂಜಿ ಸಂದರ್ಭಡು ವಾ ವಿಷಯ ಪಂಡಲ ವೇದವ್ಯಾಸರ ಇರಗ ಕುಡ್ಲ ಗೆಂಜಿನ ಪನ್ಲೆ ಜನಕ್ಲೆಗೆ ದಾದ ಬೋಡು ಪನ್ಲೆ ಅಂದ ಪಣದ ಅಪಗಪಗ ಎಂಕ್ ಕೇನೊಂದು ಪುನಂಚಿನ ಒಂಜಿ ಕಡುಗೈ ದಾನೆಲು ಅಂಚಾದ್ಯಾನ ಈ ಸಂದರ್ಭಡು ಪ್ರತಿ ಒಂಜಿ ಕುಡ್ಲದ ನಮ್ಮ ಜನಕಲ್ನ ಪರವಾದ ಆರು ಇನಿಕ ಆರ ಅಜ್ಜೆ ಆದ ಒಂಜಿ ಎನ್ಮ ದಿನ ಆಂಡ್ ಆರನ ಪುಳ್ಳಿ ನೆಂಕುಲು ತೂದು ಬತ್ತ ಅರೆಗ ದೇವೇರ ಎಡ್ಡೆ ಮಲ್ಪಾಡು ಪೂರಾ ಅರ್ನ ಇಡೀ ಕುಟುಂಬಗ್ ಆರೋಗ್ಯ ಆಯುಷ್ಯನ ಕೊರ್ದು ನನಾತ ಶಕ್ತಿ ಕೊರ್ದು ಸಮಾಜಗ ಪ್ರತಿ ಒಂಜಿ ಸಂದರ್ಭಡು ಸಮಾಜದ ಕಣ್ಣೀರು ವಚ್ಚುನಂಚಿನ ಆ ಭಾಗ್ಯ ಅರೆಗೆ ಕೊರಡು ಅಂದ ಪಣದ ಜೈ ವಿಜಯ ಜೋಡುಕೆರೆ ಕಮಲ ಸಮಿತಿ ಹಿಡಿದು ಎಂಕುಲು ಸರ್ವ ದೇವರಡ ದೈವಡ ನಟ್ಟೊಂದುಲ್ಲ ಅರೆಗೆ ಎಂಕಲ್ನ ಕೈ ಜೋಡ್ಸ ತಗ್ಗಾದ ವಂದನೆ ಮಲ್ತೊಂದುಲ್ಲ. ಪ್ರಕಾಶ್ ಅಣ್ಣಗ ದೇವರ ಎಡ್ಡೆ ಮಲ್ಪಡ ಅಂದ ಪಣಪಣಂಚಿನ ಪ್ರಾರ್ಥನೆ ಮಲ್ತೊಂದುಲ್ಲ. ನೊತ್ತ ಇರುವ ಜೊತೆ ಇರಲು ನಾವರದಲ್ಲಿ ವಿಭಾಗಡ 52, ನಾವರದ ಮಲ್ಲ ವಿಭಾಗಡ 30, ಬಲದೆಯಲ್ಲಿ ವಿಭಾಗಡು 25, ಬಲದ ಮಲ್ಲ ವಿಭಾಗಡು 13 ಜೊತೆ 120 ಜೊತೆ ಇರಲು ಇನ್ನಿತ ನಮ್ಮ ಕಂಬಳ ಕೂಟೋಡು ಪಾಲ್ ಪಡೆಯೊಂದುಲ್ಲ. ಯುವಕರ ಕಣ್ಮಣಿ ಯುವ ನಾಯಕ ಸಿ.ಟಿ. ರವಿ ಇವರು ನಮ್ಮ ಈ ಕಂಬಳಕ್ಕೆ ಇವತ್ತು ಆಗಮಿಸಿದ್ದಾರೆ. ಕಂಬಳಕ್ಕೆ ಪ್ರೋತ್ಸಾಹಿಸುವ ನಿಟ್ಟಿನಿಂದ ಕಂಬಳವನ್ನು ಇನ್ನೂ ಒಂದು ಉತ್ತಮ ರೀತಿಯಲ್ಲಿ ಕೊಂಡೊಯ್ಯುವ ದೃಷ್ಟಿಯಿಂದ ಅದನ್ನು ವೀಕ್ಷಿಸಿ ಅದಕ್ಕೆ ಮುಂದಿನ ಯಾವ ರೀತಿಯಲ್ಲಿ ಅದನ್ನು ಬೆಳೆಸುವುದು ಎಂಬ ನಿಟ್ಟಿನಲ್ಲಿ ನಮ್ಮ ಹತ್ರ ಇವತ್ತು ಬಂದು ಮಾತಾಡ್ತಾ ಇದ್ದಾರೆ, ನಮ್ಮ ವೇದಿಕೆಯಲ್ಲಿದ್ದಾರೆ, ನಮ್ಮನ್ನ ಪ್ರೋತ್ಸಾಹಿಸುತ್ತಿದ್ದಾರೆ. ಭಾರತೀಯ ಜನತಾ ಪಕ್ಷದ ಮಾಜಿ ರಾಷ್ಟ್ರೀಯ ಪ್ರಧಾನ ಕಾರ್ಯದರ್ಶಿಗಳಾದಂತಹ ಯುವ ನಾಯಕ, ವಿಧಾನ ಪರಿಷತ್ನ ಸದಸ್ಯರು, ಮಾಜಿ ಸಚಿವರಾದಂತಹ ಸಿ.ಟಿ. ರವಿ ಇವರಿಗೆ ನಮ್ಮ ಕಂಬಳದ ಜಯ ವಿಜಯರ ಜೋಡುಕರ ಕಂಬಳದ ಗೌರವಾಧ್ಯಕ್ಷರು ಮತ್ತು ಅಧ್ಯಕ್ಷರಾದಂತಹ ಶ್ರೀ ಅನಿಲ್ ಶೆಟ್ಟಿ ಮಂಕತೋಟ ಗುತ್ತು ಹಾಗೂ ಶಾಸಕರಾದಂತಹ ಗೌರವಾಧ್ಯಕ್ಷರಾದಂತಹ ಶ್ರೀ ವೇದವ್ಯಾಸ್ ಕಾಮತ್ ಇವರ ಘನ ಉಪಸ್ಥಿತಿಯಲ್ಲಿ ಗೌರವ ಸನ್ಮಾನವನ್ನು ಮಾಡ್ತಾ ಇದ್ದೇವೆ. ಜಯ ವಿಜಯ ಜೋಡುಕರೆ ಕಂಬಳ ಸಮಿತಿಯ ಪರವಾಗಿ ನಿಮಗೆ ಹೃತ್ಪೂರ್ವಕ ಅಭಿನಂದನೆಗಳು, ಅಭಿನಂದನೆಗಳು, ಅಭಿವಂದನೆಗಳು. ನಿಖಿಲ್ ಪುಟ್ಲಿ ಆರ್ಯನ್ ಮಿತ್ತು ಕಡ ಪುಡ್ಗ. ಹಲೋ ಓ ಆರ್ಯನ್ ಒಂಜಿ ಕೈಪತ್ತು ಮಿತ್ತು ಮಂಗ ಪೋರ ಏರೇನು ಓ ಮೂಲೋರಿ ಕೈಪತ್ತು ಹೊಡ್ದ ನನ್ನ ಕೈಪತ್ತನ ಪರಿಸ್ಥಿತಿ ಉಂಡ ಪ್ರಾಯ. ಅವನು ಎರು ಬರೋದುಂಡಿ. ಹಾಂ ಬೇಗ ಬಾಡಿ, ಬೇಗ ಬಾಡಿ. ಹಾಂ ನಮ್ಮ ಆತ್ಮೀಯ ನಮ್ಮ ನಾಯಕರಾಯನಂಚಿನ ನೆತದುಂಬು ನಮ್ಮ ಜಿಲ್ಲೆದ ಉಸ್ತುವಾರಿ ಸಚಿವರಾದಿತ್ತದೆ, ಚಿಕ್ಕಮಗಳೂರದ ಶಾಸಕರಾದಿತ್ತದೆ, ಮಾಜಿ ಮಂತ್ರಿಲಾದ ಸೇವೆ ಮಲ್ತಿನಂಚಿನ ಪ್ರಸ್ತುತ ವಿಧಾನ ಪರಿಷತ್ ಸದಸ್ಯರಾದ ಪ್ರತಿ ಒಂಜಿ ಸಂದರ್ಭಡು ಎಂಗ್ಲೆಗ್ ಪೂರ ಬೆರಿಸಾ ಐತದೆ ಆರು ಏಪಲ ವಾ ಸಂದರ್ಭಡಲ ಆರು ವಿಧಾನಸಭೆದ ಶಾಸಕರಾದ ಉಪ್ಪುನಗ ಉಪ್ಪು ಅಥವಾ ವಿಧಾನ ಪರಿಷತ್ ಉಪ್ಪು ಆರು ಏಪಲ ಎಂಕ್ ಎಂಕ್ಲ ತುಳುನಾಡದ ಬಗ್ಗೆ ವಿಶೇಷವಾದ ಕಾಳಜಿ ಮೋಕೆ ಪ್ರೀತಿ ಇತ್ತದೆ ಆರು ನಂಕ್ ನಿರಂತರವಾದ ತುಳುನಾಡಿಗೆ ದಾದಾಂಡಲ ಆವಡ ಏನಾದ್ರು ದಾದಾ ಆವಡು ಏನಾದರೂ ನಿಮಗೆ ಬೇಡಿಕೆ ಇದ್ದಲ್ಲಿ ಹೇಳು ಅಂದ ಪಣದ ಎಂಕ್ ನಿತ್ಯ ನಿರಂತರವಾದ ಎಂಕ್ ಮಾರ್ಗದರ್ಶನ ಮಲ್ಪುನ ಮಾಂತ್ರತ್ ಎಂಕ್ ಮಾಂತ್ರತ್ ತುಳುನಾಡದ ಪ್ರತಿ ಒಂಜಿ ಶಾಸಕರಿಗೆ ಆರ ಬೆರಿಸಾಯದಿತ್ತಿನಂಚಿನ ಮಾಜಿ ಮಂತ್ರಿಗಳು ಸಿಟಿ ರವಿ ಕಾರ್ಯಕ್ರಮ ವಿಶೇಷವಾದ ಉಪಸ್ಥಿತಿ ಅರಡ ಈ ಕಾರ್ಯಕ್ರಮಕ್ಕೆ ಬರಡು ಅಂತ ಬಂದಾಗ ಎಂಕ್ ಎಲ್ಲೊಂಜಿ ನನ್ನೊಂಜಿ ಮೂಜಿನಾಲ್ ದಿನ ಭಕ್ತ ಕುಡ್ಲಾಗ ಬರ್ರೆ ಉಂಡು ಇನಿ ಬರೋಡ ಅಂತ ಕೇಳಿ ಬಾರಿ ಮೋಕೆಡಾರಿ ಈ ಕಾರ್ಯಕ್ರಮ ಬೈದೇರು ಯಾನ ಜಯ ವಿಜಯ ಜೋಡುಕೆರೆ ಕಮಲ ಸಮಿತಿ ಹಿಡಿದು ಅರೆಗೆ ವಿಶೇಷವಾದ ಆರ್ ಈ ಕಾರ್ಯಕ್ರಮಕ್ಕೆ ಬೈದೇರು ನನ್ನ ಮುಲ್ತುಡ್ದು ಆರ್ ದೂರದ ಕುಂದಾಪುರ ಮುಟ್ಟ ಪೋದು ಆರ್ ಶಿಂಗ್ರೇರಿ ಪೋದು ಚಿಕ್ಕಮಗಳೂರು ರಾತ್ರಿ ಪೋಡು ಆಂಡಲ ಆರ್ ಈ ಕಾರ್ಯಕ್ರಮಕ್ಕೆ ವಿಶೇಷವಾದ ಒಂಜಿ ಕ್ರೀಡೆಗೆ ಆ ಮೋಕೆದಿದ್ದು ಕಾರ್ಯಕ್ರಮ ಬೈದರು ಕಮಲ ಸಮಿತಿದ ವತಿರ್ದು ಹತ್ಪೂರಕವೈನಂಚಿನ ಧನ್ಯವಾದ ಅರ್ನ ವಿಶೇಷವೈನಂಚಿನ ಆಶೀರ್ವಾದ ಕೃಪಾ ಕಟಾಕ್ಷ ನಮ್ಮ ತುಳುನಾಡಿನ ಮೇಲೆ ಇರಲಿ. ಇನ್ನು ಮುಂದಿನ ದಿನಗಳಲ್ಲಿ ತಾವು ಅತ್ಯುತ್ತಮವಾದಂಥ ಜವಾಬ್ದಾರಿ ಮಂತ್ರಿ ಇನ್ನಿತರ ವಿಶೇಷವಾದಂಥ ಸ್ಥಾನಮಾನಗಳನ್ನು ಪಡ್ಕೊಳ್ಳುವಂಥ ಸಂದರ್ಭದಲ್ಲಿ ನಮ್ಮ ತುಳುನಾಡಿನ ಮೇಲೆ ಮತ್ತು ಈ ಕಂಬಳದ ವಿಶೇಷವಾಗಿ ಅದಕ್ಕೆ ಕೊಡುಗೆ ಕೊಡುವಂಥ ದೃಷ್ಟಿಯಲ್ಲಿ ತಮ್ಮ ವಿಶೇಷವಾದಂಥ ಸಹಕಾರಗಳು ಇರಲಿ ಅಂತ ಹೇಳುವಂಥ ಮಾತನ್ನು ಹೇಳ್ತಾ ಧನ್ಯವಾದಗಳು. ಕಂಬಳದ ವಿಶೇಷತೆ ಈ ತುಳುನಾಡು ಇತ್ತಂಡ ಬೆಂಗಳೂರದ ಭಾಗದ ಇಡೀ ಪ್ರಪಂಚದ ಪ್ರತಿ ಒಂಜಿ ಬಂಧುಲೆಗ್ ಕಂಬಳ ಪಣ ದಾದ ಅಂದ ಪಣದ ತೊಜಿಪಾದ ಕೊರಡು ಅಂದ ಪನ್ಪುನಂಚಿನ ದೃಷ್ಟಿಡ್ ಗೌರವಾನ್ವಿತ ಡಾಕ್ಟರ್ ಪ್ರಕಾಶ್ ಶೆಟ್ರ್ ಬೆಂಗಳೂರು ಕಮಲನ ನಡಪರ ಒಂಜಿ ನೇತೃತ್ವನ ರೂವಾರಿಯನ್ನು ವಹಿಸೊನ್ನಾರು. ಈ ಭಾಗದ ಕಮಲದ ಕ್ರೀಡೆ ಇಡೀ ಪ್ರಪಂಚಗ್ ಅವೇನು ವಿಸ್ತಾರ ಮಲ್ಪೋಡು ಅಂದ ಪನ್ಪುನಂಚಿನ ದೃಷ್ಟಿಡ್ ಆರ್ ಭಾರಿ ಮಲ್ಲ ಕೊಡುಗೆನು ಕಮಲಾಭಿಮಾನಿಗಳಿಗೆ ಕೊಡ್ತಿನಂಚಿನ ಸತ್ಯ ಯಾನಿ ಸಂದರ್ಭಡು ಜಯ ವಿಜಯ ಜೋಡುಕೆರೆ ಕಮಲ ಸಮಿತಿದ ಈ ಕಮಲದ ವಿಶೇಷವಾಯಿನಂಚಿನ ಸಂದರ್ಭಡು ಪ್ರಕಾಶಣ್ಣೆ ಒಂಜಿ ರಡ್ಡು ಪಾತ್ರನ ಪಣದು ನಂಗೆ ಪೂರೆರೆಗಳ ಒಂಜಿ ಮಾರ್ಗದರ್ಶನ ಮಲ್ತೋಡು ಮಲ್ತೋಡು ಮಲ್ಪೋಡು ಅಂದಕ್ಕೆ ಕೇನೊಂದುಲ್ಲೆ. ಹಲೋ ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ನ ಒಂದು ನಂಬರ್ದ ಚಾನ್ಸ್ ದೇರ್ಲು ಪಾತಿರ್ಬೇರು ಪಾತಿರ್ಬೇರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ನ ಒಂಜನೇ ನಂಬರ್ದ ಚಾನ್ಸ್ ದೇರ್ಲು 11:93 ಒಂಚೂರು ಮೆಲ್ಲ ಪಾತಿರ್ಗ ವರ್ಷದ ಜಯ ವಿಜಯ ಕಂಬಳದ ಈ ಒಂಜಿ ಪೊರ್ಲುದ ಬಾಲಚಂದ್ರ ಲೋಕೇಶ್ ಶೆಟ್ಟನ ಬಲದಲ್ಲಿ ಚಾನ್ಸ್ ವೇದಿಕೆಯಲ್ಲಿ ಆಸೀನರಾಗಿರ್ತಕ್ಕಂಥ ವಿಧಾನ ಪರಿಷತ್ ಸದಸ್ಯರು, ರಾಷ್ಟ್ರೀಯ ಮಾಜಿ ಪ್ರಧಾನ ಕಾರ್ಯದರ್ಶಿ, ಈ ರಾಜ್ಯ ಕಂಡಂಥ ಮಾಜಿ ಸಚಿವರು, ನಮ್ಮ ನಿಮ್ಮೆಲ್ಲರ ಆತ್ಮೀಯ ಸ್ನೇಹಿತರು, ನನ್ನ ಸಹೋದರ ಸಮಾನರಾದ ಸಿ ಟಿ ರವಿ ಅವರೇ, ಗೌರವ ಅಧ್ಯಕ್ಷರಾದ ಈ ಭಾಗದ ಮಂಗಳೂರು ದಕ್ಷಿಣ ಕನ್ನಡ ಶಾಸಕರು, ಜನಪ್ರಿಯ ಶಾಸಕರು ವೇದವ್ಯಾಸ ಕಾಮತ್ರವರೇ, ಅಧ್ಯಕ್ಷರು ಅನಿಲ್ ಶೆಟ್ಟಿಯವರೇ, ವೇದಿಕೆಯಲ್ಲಿ ಆಸೀನರಾಗಿರ್ತಕ್ಕಂಥ ಎಲ್ಲ ಗಣ್ಯರೇ, ವೇದಿಕೆಯ ಕೆಳಗಿರ್ತಂಥ ಎಲ್ಲ ಕಂಬಳ ಅಭಿಮಾನಿಗಳೇ, ಕಂಬಳ ಪ್ರಿಯರೇ, ಬಹುಶಃ ಈ ಒಂದು ವೇದಿಕೆಯಲ್ಲಿ ಭಾಗವಹಿಸಲು ಅವಕಾಶ ಮಾಡಿಕೊಟ್ಟ ನನ್ನ ಆತ್ಮೀಯ ಮಿತ್ರರು ವೇದವ್ಯಾಸ ಕಾಮತ್ ಮತ್ತು ಅವರ ಕಂಬಳ ಸಮಿತಿಯ ಎಲ್ಲ ಅಧ್ಯಕ್ಷರು, ಸಮಿತಿಯವರಿಗೆ ಕರೆದು ನನಗೆ ಅವಕಾಶ ಮಾಡಿಕೊಟ್ಟಿದ್ದೀರಿ, ಒಂದು ಸನ್ಮಾನ ಕೂಡ ಮಾಡಿದ್ದೀರಿ. ನಾನು ಬಹಳ ಸಂತೋಷದಿಂದ ಈ ಸನ್ಮಾನ ಸ್ವೀಕರಿಸಿದಂತೆ ಸಂದರ್ಭದಲ್ಲಿ ಹೇಳ್ತಾ ಇದ್ದೇನೆ. ನಾವೆಲ್ಲ ತುಳುನಾಡಿನಲ್ಲಿ ಹುಟ್ಟಿದ್ದೇವೆ ಅಂತೇಳಿ ನಮಗೆ ಹೆಮ್ಮೆ ಆಗ್ತಾ ಇದೆ. ಯಾಕಂದರೆ ನಮಗೆಲ್ಲರಿಗೂ ತುಳುನಾಡಿನ ಸಂಸ್ಕೃತಿ ಪಂಚಪ್ರಾಣ. ನಾವು ನಮ್ಮ ಸಂಸ್ಕೃತಿಯನ್ನು ಬಹುಶಃ ಈ ದೇಶ ವಿದೇಶದಲ್ಲಿ ಎಲ್ಲಿ ಹೋದರೂ ನಮ್ಮ ಸಂಸ್ಕೃತಿಯನ್ನು ಪರಿಚಯಿಸುವಂಥ ಕೆಲಸವನ್ನು ನಾವು ಮಾಡ್ತಾ ಇದ್ದೇವೆ. ನಾನು ಕೂಡ ನನ್ನ ಸಂಸ್ಥೆಯಲ್ಲಿ ಈ ಸಂಸ್ಕೃತಿಯನ್ನು ಪರಿಚಯಿಸುವಂಥ ಪ್ರಯತ್ನ ಕೂಡ ಮಾಡ್ತಾ ಇದ್ದೇನೆ. ಇವತ್ತು ಈ ಒಂದು ಜಾನಪದ ಕ್ರೀಡೆ ಕಂಬಳ, ಇದು ಹಿರಿಯರು ಮಾಡಿ ಬಿಟ್ಟು ಹೋದ ಒಂದು ಜಾನಪದ ಕ್ರೀಡೆ. ಇವತ್ತು ಈ ಪೀಳಿಗೆ ಕೂಡ ಇವತ್ತು ರಾಜಕಾರಣಿಗಳಿರ್ಬೋದು, ಊರಿನಲ್ಲಿ ಇದ್ದು ಪರಬರಿಗೆ ಹೋದ ಉದ್ಯಮಿಗಳು ಇರ್ಬೋದು, ಎಲ್ಲರೂ ಮತ್ತೆ ನಮ್ಮ ಹಿರಿಯರು ಬಿಟ್ಟು ಹೋದ ಕಂಬಳವನ್ನು ಇದನ್ನು ಮುಂದುವರಿಸಬೇಕು ಅನ್ನೋ ಒಂದು ಉದ್ದೇಶವನ್ನು ಇಟ್ಕೊಂಡು ಇವತ್ತು ಸಾಕಷ್ಟು ಕಡೆಯಲ್ಲಿ ನಮ್ಮ ಸುಳ್ಯದಿಂದ ಬೈಂದೂರು ತನಕ ಹಲವಾರು ಕಡೆಯಲ್ಲಿ ಇವತ್ತು ಈ ಜಾನಪದ ಕ್ರೀಡೆಗೆ ಒತ್ತು ಕೊಟ್ಟು ಈ ಕಂಬಳವನ್ನು ನಡೆಸಿಕೊಂಡು ಬಂದಿದ್ದೇವೆ. ನಮಗೆ ಒಂದು ಸಂತೋಷ ಏನಂತ ಹೇಳಿದ್ರೆ, ಈ ಕಂಬಳ ಈ 7 ಕರಾವಳಿ ಜಿಲ್ಲೆಗೆ ಮಾತ್ರ ಸೀಮಿತವಾಗಿರಬಾರ್ದು. ಕರಾವಳಿ ಜಿಲ್ಲೆಯಿಂದ ದಕ್ಷಿಣ ಕನ್ನಡ ಇರ್ಬೋದು, ಉಡುಪಿ ಇರ್ಬೋದು, ಇದು ಹೊರಗಡೆ ತಗೊಂಡು ಹೋಗಬೇಕು ಅಂತೇಳಿ ನಾವು ಈ ಕಂಬಳವನ್ನು ಬೆಂಗಳೂರಿಗೆ ತಂದದ್ದು. ಈಗಾಗಲೇ ಕಳಂಬರು ಪ್ರಸ್ತಾಪನೆ ಮಾಡಿದ್ದಾರೆ. ಆದರೆ ಒಂದು ಮಾತು ನಾನು ಕಳಂಬರಿಗೆ ಹೇಳಲಿಕ್ಕೆ ಇಚ್ಛೆ ಪಡ್ತಾ ಇದ್ದೇನೆ. ಕಳಂಬರ ನಿಮ್ಮ ಪ್ರೋತ್ಸಾಹ, ನಿಮ್ಮ ಸಹಕಾರ, ಅಥವಾ ಈ ಕಂಬಳದ ಯಜಮಾನರುಗಳು ಅವರು ಕೊಟ್ಟ ಸಹಕಾರ, ಕಂಬಳದ ಓಡಿಸುವವರು, ಓಟಗಾರರು ಮತ್ತು ಅವರೊಟ್ಟಿಗೆ ಬರುವ ಎಲ್ಲ ಟೀಮ್ಗಳು ನಿಮ್ಮ ಸಹಕಾರ ಇಲ್ಲದೆ ನಾವು ಬೆಂಗಳೂರಿನಲ್ಲಿ ಮಾಡಲಿಕ್ಕೆ ಸಾಧ್ಯ ಆಗ್ತಾ ಇರಲಿಲ್ಲ. ನಾವು ಬೆಂಗಳೂರಿನ, ನಮ್ಮ ಕರ್ನಾಟಕದ ರಾಜಧಾನಿ ಬೆಂಗಳೂರಿನ ಅರಮನೆ ಮೈದಾನದಲ್ಲಿ 3 ದಿನ ಕಂಬಳ ಭಾಳ ಅದ್ಭುತವಾಗಿ ನೆರವೇರಿಸಿದೆವು, ನಡೆದುಕೊಂಡು ಹೋಯಿತು. ಸುಮಾರು 7 ಲಕ್ಷ ಜನ ವೀಕ್ಷಕರು ಈ ಕಂಬಳವನ್ನು ನೋಡಿ, ಬಹುಶಃ ದೇಶ ವಿದೇಶದಿಂದ ಎಲ್ಲ ಕಡೆ ಬಂದವರು ಈ ಕಂಬಳವನ್ನು ಏನು ಅಂತೇಳಿ ಒಂದು ಜಾನಪದ ಕ್ರೀಡೆಯನ್ನು ಒಂದು ಪರಿಚಯಿಸುವ ಕೆಲಸ ನಾವು ನಿಮ್ಮ ಸಹಕಾರದಿಂದ ಮಾಡಿದ್ದೇವೆ. ಇವತ್ತು ನಾವು ನೋಡಿದಾಗ ಇವತ್ತು 50 ದೇವಿಪ್ರಸಾದ್ ಶೆಟ್ಟಿ ಅವರು ಈ ಕಂಬಳದ ಸಮಿತಿ ಅಧ್ಯಕ್ಷರು, 50 ವರ್ಷದಿಂದ ನಡೆದುಕೊಂಡು ಬಂದ ಕಂಬಳವನ್ನು ನಾವು ಬಾಲ್ಯದಲ್ಲಿರುವಾಗ ಈ ಕಂಬಳದ ಕೋಣಗಳನ್ನು ಯಾರು ಕಟ್ಟಿರ್ತಾರೆ ಅವರಿಗೆ ಒಂದು ರಾಜಮರ್ಯಾದೆ ಕೂಡ ಇದೆ. ಆ ರಾಜಮರ್ಯಾದೆ ಇವತ್ತಿಗೂ ಕಂಬಳದ ಕೋಣ ಯಾರು ಕಟ್ತಾ ಇದ್ದಾರೆ ಅವರು ಅದೇ ಮರ್ಯಾದೆಯನ್ನು ಅವರಿಗೂ ಕೂಡ ಲಭಿಸಲಿದೆ. ಈ ಕಂಬಳವು ಸತತ 16 ವರ್ಷದಿಂದ 16ನೇ ವರ್ಷ ಇವತ್ತು ನಡೆದುಕೊಂಡು ಬಂದಿದೆ. ಮುಂದಿನ ದಿನಗಳಲ್ಲಿ ಕೂಡ ವೇದವ್ಯಾಸ ಕಾಮತ್ ಅವರ ಲೀಡರ್ಶಿಪ್ನಲ್ಲಿ ಹಾಗೆ ಅನಿಲ್ ಶೆಟ್ಟಿ ಅವರ ಅಧ್ಯಕ್ಷತೆಯಲ್ಲಿ ಈ ಕಂಬಳವು ಪ್ರತಿ ವರ್ಷ ನಡೆದುಕೊಂಡು ಹೀಗೆ 13-23 ಒಂದು ರೀತಿಯಲ್ಲಿ ನಡೆದುಕೊಂಡು ಬರಲಿ ಅಂತೇಳಿ ಭಗವಂತನಲ್ಲಿ ಪ್ರಾರ್ಥಿಸಿ ನನ್ನ 2 ಮಾತುಗಳು ಮುಗಿಸ್ತಾ ಇದ್ದೇನೆ. ಕೃತಜ್ಞತೆಗಳು ಪ್ರಕಾಶ್ ಶೆಟ್ಟಿಯವರೇ, ನಿಮ್ಮ ಸಹಕಾರ ಮಾರ್ಗದರ್ಶನ ಸದಾ ಇರಲಿ ಎಂಬುದಾಗಿ ದೇವರಲ್ಲಿ ಪ್ರಾರ್ಥಿಸಿಕೊಳ್ತೇವೆ. ಹಲೋ, ಇನಿ ಎಂಕಲ್ನ ಒಟ್ಟಿಗೆ ವೇದಿಕೆ ಉಪಸ್ಥಿಪನಂಚಾರೆ ನಮ್ಮ ನಾಯಕರಾಯನಂಚಿನ ಸಿ ಟಿ ರವಿರ್ ಆರ್ ದೂರಡ್ದಿ ಕಾರ್ಯಕ್ರಮಕ್ಕೆ ಬೈದೇರು. ಈ ಕಂಬಳದ ಬಗ್ಗೆ ಬಕ ತುಳುನಾಡದ ಬಗ್ಗೆ ಬಾರಿ ವಿಶೇಷವಾದ ಒಂಜಿ ನಮಕ್ ಒಂಜಿ ಪ್ರೇರಣಾದಾಯಕವಾದ ಆರ್ ನಂಗೆ ಮಾರ್ಗದರ್ಶನ ಮಲ್ಪೋಡು ಒಂದು ಬಣ್ಣದ ಯಾನ ಸಿ ಟಿ ರವಿ ಕಳ್ಳ ಕೇನನ್ನುವೆ ಅರೆಗೆ ಈ ಕಾರ್ಯಕ್ರಮ ಬತ್ತಿನಕ್ಕೆ ಕೂಡ ಧನ್ಯವಾದನ ಪಂತ. ಎಲ್ರಿಗೂ ನಮಸ್ಕಾರ. ಜಯ ವಿಜಯ ಜೋಡುಕೆರೆ ಕಂಬಳದ ಸಮಿತಿಯ ಗೌರವಾಧ್ಯಕ್ಷರಾಗಿರ್ತಕ್ಕಂಥ ಮಿತ್ರ ವೇದವ್ಯಾಸ್ ಕಾಮತ್. ನಾನು ಹೇಳ್ತಾ ಇದ್ದೆ, ವೇದವ್ಯಾಸ್ ಕಾಮತ್ ಅಂತ ಬುದ್ಧಿವಂತ ಚಾಣಾಕ್ಷಮತಿ ಶಾಸಕರು ಭಾಳ ಕಡಿಮೆ. ಉಡುಪಲೆ ಕೆಲಸಗಾರ ಶಾಸಕ, ಬುದ್ಧಿವಂತ ಶಾಸಕ. ನೀವು ಬ್ರೈನ್ ಮ್ಯಾಪಿಂಗ್ ಮಾಡಿದ್ರೆ ಯಾವ ಮ್ಯಾಪಿಂಗಿಗೂ ಈ ಬ್ರೈನ್ ಸಿಗಲ್ಲ. ಮಿತ್ರ ವೇದವ್ಯಾಸ್ ಕಾಮತ್ ಅವರೇ, ಇನ್ನು ಪ್ರಕಾಶಣ್ಣ ಈಗಷ್ಟೇ ಮಾತಾಡಿದ್ರು, ದುಡ್ಡಿರೋರು ಭಾಳ ಜನ ಇದ್ದಾರೆ, ಆದರೆ ದಾನ ಕೊಡೋರು ಕಡಿಮೆ ಜನ. ದುಡ್ಡು ಇದ್ದು ದಾನ ಕೊಡುವ ಪರಂಪರೆಗೆ ಸೇರಿದವರು ಪ್ರಕಾಶ್ ಶೆಟ್ಟರು, ಬಂಜಾರ ಪ್ರಕಾಶ್ ಶೆಟ್ಟರು. ಅವರು ನಮಗೊಂದು ರೀತಿ ಹಿರಿಯಣ್ಣ ಇದ್ದಂತೆ. ದುಡ್ಡು ಬ್ಲಡ್ಡು ಅದು ನಿಂತರೆ ವೇಸ್ಟ್ ಆಗುತ್ತೆ. ದುಡ್ಡು ಕೂಡ ಹರಿತಾ ಇರಬೇಕು, ಬ್ಲಡ್ಡು ಹರಿತಾ ಇರಬೇಕು. ಬ್ಲಡ್ಡು ನಿಂತರೂ ಕೆಟ್ಟೋಗುತ್ತೆ, ದುಡ್ಡು ನಿಂತರೆ ಅದು ಕೂಡ ಕೆಟ್ಟೋಗುತ್ತೆ. 1397 ದಾನ ಕೊಟ್ಟು ಸಾರ್ಥಕತೆ ಪಡಿಬೇಕು, ಇಲ್ಲ ಇಲ್ಲ ಅದನ್ನು ಖರ್ಚು ಮಾಡಬೇಕು. ಖರ್ಚು ಮಾಡಲಿಲ್ಲ, ದಾನನೂ ಕೊಡಲಿಲ್ಲ ಅಂತ ಹೇಳಿದ್ರೆ ಆ ದುಡ್ಡು ಇದ್ದೂ ಇಲ್ದಂಗೆ. ಆದರೆ ದೇವರು ಕೊಟ್ಟಂಥ ಶ್ರೀಮಂತಿಕೆಯನ್ನು ದಾನದ ಮೂಲಕ ಸದುಪಯೋಗ ಪಡಿಸ್ಕೊಳ್ತಾ ಇರ್ತಕ್ಕಂಥವ್ರು ಪ್ರಕಾಶ್ ಶೆಟ್ಟರಂಥವರು ಅಪರೂಪದವರು. ಪ್ರತಿ ವರ್ಷ ಬಹುಶಃ ನನಗೆ ಗೊತ್ತಿದ್ದಂಗೆ ಒಂದು 25 ಕೋಟಿಗೂ ಹೆಚ್ಚು ದಾನವನ್ನು ಅವ್ರು ಕೊಡ್ತಾರೆ. ಅದರಲ್ಲಿ 10 ಕೋಟಿ ಒಂದೇ ವೇದಿಕೆಯಲ್ಲಿ ಕೊಡ್ತಾರೆ. ಇನ್ನು ಉಳಿದಿದ್ದು ಬಂದವರಿಗೆ ವರ್ಷ ಇಡೀ ಕೊಡೋದು ಇದೆಲ್ಲ ಇದ್ದೇ ಇರುತ್ತೆ. ಆ ಪ್ರಕಾಶ್ ಶೆಟ್ಟರನ್ನು ಈ ಸಂದರ್ಭದಲ್ಲಿ ನಾನು ನೆನಪಿಸ್ಕೊಳ್ತಾ, ತುಳುನಾಡು ಮತ್ತು ಮಲೆನಾಡು ಅದು ಒಂದು ರೀತಿ ಕರಳು ಬಳ್ಳಿ ಸಂಬಂಧ ಇರೋದು. ತುಳುನಾಡಿಲ್ಲದೆ ಮಲೆನಾಡಿಲ್ಲ, ಮಲೆನಾಡಿಲ್ಲದೆ ತುಳುನಾಡು ಇಲ್ಲ, ಎರಡೂ ಒಂದಕ್ಕೊಂದು ಅನ್ಯೋನ್ಯ ಸಂಬಂಧ ಇರ್ತಕ್ಕಂಥವು. ಅದರಲ್ಲಿ ವಿಶೇಷವಾಗಿ ತುಳುನಾಡಿನ ಸಂಸ್ಕೃತಿ, ಈ ನೆಲದ ಮೂಲ ಸಂಸ್ಕೃತಿಯ ಬೇರುಗಳು ಇರೋದು ತುಳುನಾಡಿನ ಸಂಸ್ಕೃತಿಯಲ್ಲಿ. ತುಳುನಾಡು ಜಾನಪದ ಸಂಸ್ಕೃತಿಯ ಒಂದು ಅಭಿವ್ಯಕ್ತ ರೂಪ ಕಂಬಳ ಅಂತೇಳಿ ಹೇಳಿಕ್ಕೆ ಬಯಸ್ತೇನೆ. ಈ ಕಂಬಳ ನಮ್ಮ ಜಾನಪದ ಸಂಸ್ಕೃತಿಯ ಒಂದು ಅಭಿವ್ಯಕ್ತ ರೂಪವಾಗಿ ಇವತ್ತಿನ ಕಾಲದಲ್ಲೂ ಉಳಿದುಕೊಂಡು ಬಂದಿದೆ. ಆಧುನಿಕ ಕಾಲಘಟ್ಟದಲ್ಲಿ ಹಳೇದೆಲ್ಲ ವ್ಯರ್ಥ ಅನ್ನುವಂಥ ಮನಸ್ಥಿತಿ ಇರೋ ಕಾಲದಲ್ಲಿ ಹಳೆ ಬೇರು ಹೊಸ ಚಿಗುರು ಕೂಡಿರಲು ಮರ ಸೊಬಗು ಅನ್ನುವ ಮಾತಿನಂತೆ ಹಳೆಯ ಜಾನಪದ ಬೇರಿನ ಜೊತೆಗೆ ಸಂಬಂಧವನ್ನು ಇಟ್ಕೊಂಡು ಎಲ್ಲೇ ಇದ್ದರೂ ಕೂಡ ಆ ಊರಿನ ಒಂದು ಜಾನಪದ ಸಂಸ್ಕೃತಿಯನ್ನು ಅಭಿವ್ಯಕ್ತಗೊಳಿಸುವಂಥ ಕೆಲಸ ನಡೀತಾ ಇದೆ. ಅದರಲ್ಲಿ ವಿಶೇಷವಾಗಿ ಈ ಒಂದು ಜಯ ವಿಜಯ ಜೋಡುಕೆರೆ ಕಂಬಳವೂ ಕೂಡ ಆ ಒಂದು ಅಭಿವ್ಯಕ್ತಿ ತುಳುನಾಡು ಸಂಸ್ಕೃತಿಯ ರೂಪ ಅಂತಕ್ಕಂಥ ಮಾತನ್ನು ಈ ಸಂದರ್ಭದಲ್ಲಿ ಎಲ್ಲರಿಗೂ ಶುಭವಾಗಲಿ. ತುಳುನಾಡಿನ ಜೊತೆಗೆ ಹಿಂದೆಯೂ ಇದೆ, ಇರ್ತಾನೆ, ಇದೇನೆ, ನಾಳೆಗೂ ಇರ್ತಾನೆ ಅಂತಕ್ಕಂಥ ಮಾತನ್ನು ಹೇಳಿ ಎಲ್ಲರಿಗೂ ವಂದಿಸಿ ನಾನು ಮಾತು ಮುಗಿಸ್ತೇನೆ. ನಮಸ್ಕಾರ. ಇಲ್ಲಿ ಎರಡನೇ ನಂಬರ್ದ ಜಾತಿಯರ್ಲು ಧನ್ಯವಾದಗಳು ಡಾಕ್ಟರ್ ಕೆ ಪ್ರಕಾಶ್ ಶೆಟ್ಟಿ ಮತ್ತು ಶ್ರೀ ಸಿ ಟಿ ರವಿ ಅವರಿಗೆ. ಅವರು ತುರ್ತು ಕಾರ್ಯಕ್ರಮದ ನಿಮಿತ್ತ ನಮ್ಮನ್ನೀಗ ತೆರಳಿ ನಿರ್ಗಮಿಸಲಿದ್ದಾರೆ. ಅವರಿಬ್ಬರಿಗೂ ನಮ್ಮೆಲ್ಲರ ಪರವಾಗಿ, ನಮ್ಮ ಜಪ್ಪಿನ ಮಗಿರು ಜಯ ವಿಜಯ ಜೋಡುಕರ ಕಂಬಳ ಸಮಿತಿಯ ಪರವಾಗಿ ಹೃತ್ಪೂರ್ವಕ ವಂದನೆಯನ್ನು ಸಲ್ಲಿಸ್ತಾ ಇದ್ದೇನೆ. ಹಲೋ ಮಲ್ಲ ಮಲ್ಲ ಬಿನ್ಯರ್ನ ವೇದಿಕೆ ಕಂಕನಾಡಿ ಸತ್ಯಸಾರಮಣಿ ಯುವ ಬಾಂಧವರನ್ನ ಬಲದಲ್ಲಿ ಇರಲು ಜತ್ತಿ ಇರಲು. ಹಾ ಬಲ್ಲದ ಮಲ್ಯ ಇಲ್ಲಿ ಚಾನ್ಸ್ ಬರೀಕೆ ನಾವೇ ಸಾಲ್ ಬಂತು. ಸೇವಾ ಸಂಸ್ಥೆಗಳಲ್ಲಿ ಮುಂಚೂಣಿಯಲ್ಲಿರುವಂಥ ಸಂಸ್ಥೆ ಅದು ಲಯನ್ಸ್ ಸಂಸ್ಥೆ. ಆ ಒಂದು ಲಯನ್ಸ್ ಸಂಸ್ಥೆಯ ದಕ್ಷಿಣ ಕನ್ನಡ, ಕೊಡಗು, ಚಿಕ್ಕಮಗಳೂರು ಈ ಒಂದು ಜಿಲ್ಲೆ 317 ಡಿ ಜಿಲ್ಲೆಯ ಜಿಲ್ಲಾ ರಾಜ್ಯಪಾಲರಾಗಿರುವಂಥ ಲಯನ್ ಕುಡುಪಿ ಅರವಿಂದ್ ಶೆಣೈ ಅವರು ನಮ್ಮ ಜೊತೆ ಇದ್ದಾರೆ. ಅವರನ್ನು ಈ ಒಂದು ಸಂದರ್ಭದಲ್ಲಿ ಜಯ ವಿಜಯ ಜೋಡುಕರೆ ಕಂಬಳ ಸಮಿತಿಯ ಪರವಾಗಿ ಹೃತ್ಪೂರ್ವಕವಾದಂಥ ಸ್ವಾಗತವನ್ನು ಬಯಸ್ತಿದ್ದೇನೆ. ಹಾಗೆಯೇ ಈ ವೇದಿಕೆಯಲ್ಲಿ ಲಯನ್ಸ್ ಸಂಸ್ಥೆಯ ಕಾರ್ಯದರ್ಶಿಯಾಗಿರುವಂಥ ಲಯನ್ ಚಂದ್ರೇಗೌಡರವರಿದ್ದಾರೆ. ಅವರನ್ನು ಕೂಡ ಈ ಒಂದು ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾಗಿ ನಾನು ಸ್ವಾಗತಿಸಿದ್ದೇನೆ. ಹಾಗೆಯೇ ಈ ಜಿಲ್ಲೆಯ ಹೆಚ್ಚುವರಿ ಕಾರ್ಯದರ್ಶಿಯಾಗಿರುವಂಥ ಲಯನ್ ಚಂದ್ರಹಾಸ್ ರೈ ಅವರಿದ್ದಾರೆ. ಅವರನ್ನು ಕೂಡ ಈ ಸಂದರ್ಭದಲ್ಲಿ ಈ ವೇದಿಕೆಯಲ್ಲಿ ಆತ್ಮೀಯವಾಗಿ ಸ್ವಾಗತಿಸುತ್ತಿದ್ದೇನೆ. ಅವರಿಗೆ ಜಯ ವಿಜಯ ಜೋಡುಕರೆ ಕಂಬಳ ಸಮಿತಿಯ ಪ್ರಧಾನ ಕಾರ್ಯದರ್ಶಿಯಾಗಿರುವಂಥ ಶ್ರೀಯುತ ಉಮೇಶ್ ಅಧಿಕಾರಿ ಅವರವರನ್ನು ಶಲ್ಯ ಹಾಕಿ ಒಂದು ವೇದಿಕೆಯಲ್ಲಿ ಸ್ವಾಗತಿಸಬೇಕಾಗಿ ಅವರನ್ನು ವಿನಂತಿಯನ್ನು ಮಾಡಿಕೊಳ್ತಿದ್ದೇನೆ. ಹಾಗೆಯೇ ಶ್ರೀಯುತ ಚಂದ್ರೇಗೌಡ ವಿದ್ಯಾರಣ್ಯ ಜಯ ಕರೆಕ್ಟ್ ವಿಜಯ ಕರೆಕ್ಟ್ ಜತ್ತಿ ಎರ್ಲು 12.95. ಅವನ್ ದಾದನಿಗ್ಲೆ ಕೈ ಮರಲು ಅರ್ಥ ಅಧಿಕಾರಿ ಅವರು ಶಲ್ಯವನ್ನು ಹಾಕಿ ಈ ಒಂದು ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾಗಿ ಸ್ವಾಗತಿಸಿ ನಿಗ್ಲು ಹಾಕಾರ ಹಾಕದ ಗಿಡ್ತೊಂದಲ್ಲ ತುಕ್ಕ. ಏತ್ ಸರಿ ಬನ್ ನಿಗಲೆಗ್ ಹಾಕೊಡ್ಚು ಮಂಜೊಟ್ಟಿ ಬತ್ತನ ಇಡ್ಬೇಕಂದು. ಹಲೋ. ಬನ್ನಿ. ವಿಜಯ ಕರೆಟ್ಲ ಚಾನ್ಸ್ ಇರ್ಲೇನು ಬಿಡ್ಪಾವ? ಬಿಡ್ಪಾವಡು ಬಿಡ್ಪಾವಡು ಬಿಡ್ಪಾವಡು. ವಿಜಯ ಕರೆಟ್ ಮಿಜಾರ್ ಪ್ರಸಾದ್ ನಿಲಯ ಬಿ. ನಾವರ್ದ ಮಲ್ಲೇರ್ನ ಯಜಮಾನರುಗಳು ದಯವಿಟ್ಟು ಗಮನಿಸೋಡು. ಬಲ್ದ ಎಲ್ಲಿ ಬಕ್ಕ ಮಲ್ಲೇರ್ನ ಚಾನ್ಸ್ ಬೆರಿಕೆ. ನಾವರ್ದ ಮಲ್ಲೇರ್ನ 14 ಸಾಲು. ನಿಗಿಲ ಕೊಂಚ 20 ನಿಮಿಷದ ಪುರ್ಸತ್ತುಂಡು, 20 ನಿಮಿಷ ಮಾತ್ರ. ಇರುವೈಲ್ ದೊಡ್ಡ ಗುತ್ತು ಜಗದೀಶ್ ಎಂ ಶೆಟ್ರನ್ನ ಚಾನ್ಸ್ ತರಲು. ಇರುವಾಯಿಲು ದೊಡ್ಡ ಗುತ್ತು, ಇರುವಾಯಿಲು ದೊಡ್ಡ ಗುತ್ತು. ಮಿತ್ತು ಬೈಬೇಕಜ್ಜಿ ಜಪ್ಪಿನ ಮಗರಿಗೂ ಕಮಲ ಸಮಯ ಬಂದಿದ್ದಾರೆ. ಓ ಇತ್ತದ ಸಮಯ ಬಂದಿದ್ದಾರೆ. 13:50 ಆರೇನೇ ತುಯ್ನಿ ಅನ್ ದಯಬಂಡ ಒಂಜಿ ಪೆಟ್ಟು ಹೆಚ್ಚು ಹಾಕಿರಾರು. ಅನ್ನ 13:50. ತಂಪು ಗಾಳಿ ಬೀಜರ ಸುರಾಣ. ನಮ್ಮ ಲಯನ್ಸ್ ಇಂಟರ್ನ್ಯಾಷನಲ್ 317 ಡಿ ಜಿಲ್ಲೆಯ ಗವರ್ನರ್ ನಮ್ಮೊಂದಿಗಿದ್ದಾರೆ, ಕುಡುಪಿ ಅರವಿಂದ್ ಶೆಣೈಯವರು. ಅವರು ಈಗ ನಮ್ಮ ಕಂಬಳ ಸಮಿತಿಯ ಬಗ್ಗೆ, ಕಂಬಳದ ಬಗ್ಗೆ ತಮ್ಮ ಒಂದು ಅನಿಸಿಕೆಯನ್ನು ವ್ಯಕ್ತಪಡಿಸಬೇಕಾಗಿ ಅವರಲ್ಲಿ ವಿನಂತಿಸ್ತಾ ಇದ್ದೇನೆ. ಎಲ್ರಿಗೂ ಶುಭ ಸಂಜೆಯ ಶುಭ ನಮನಗಳು. 16 ವರ್ಷದ ಜಯ ವಿಜಯ ಜೋಡುಕೆರೆ ಕಂಬಳ ಜಪ್ಪಿನ ಮಗಲು ಇದನ್ನು ಆಯೋಜಿಸುತ್ತಿರುವ ಎಲ್ಲ ಸಮಿತಿಯ ಸದಸ್ಯರಿಗೂ ಕಾರ್ಯಕರ್ತರಿಗೂ ಮತ್ತು ಇದರಲ್ಲಿ ಭಾಗವಹಿಸುವ ಎಲ್ಲ ತಂಡಗಳಿಗೂ ಮಿಜಾರ್ ಪ್ರಸಾದ್ ನಿಲಯ ಜಿಲ್ಲೆ ಶಕ್ತಿ ಪ್ರಸಾದ್ ಶೆಟ್ಟಿನ ಬಲದ ಮಲ್ಲ ರೆಡಲ್ ನಂಬರ್ದ ಚಾನ್ಸ್ ಶುಭವನ್ನು ಕೋರ್ತಾ ಇದ್ದೇನೆ. ಮಿಜಾರ್ ಶಕ್ತಿ ಪ್ರಸಾದ್ ನಿಲಯ. ವಿಶೇಷವಾಗಿ ನಮ್ಮ ಲಯನ್ ಸಂಸ್ಥೆಯ ಹಲವು ನಾಯಕರು ಇದರಲ್ಲಿ ಮಿಜಾರು ಪ್ರಸಾದ್ ದುಡಿತಿದ್ದಾರೆ. ನಿಲಯ ಶಕ್ತಿ ವಿಶೇಷವಾಗಿ ಪ್ರಸಾದ್ ಶೆಟ್ಟಿ. ಲಯನ್ಸ್ ಕ್ಲಬ್ ಮಂಗಳೂರು ಕುಡ್ಲ ಮತ್ತು ಹನ್ನೆರಡು ಲಯನ್ಸ್ ಕ್ಲಬ್ ಎಪ್ಪತ್ತು. ಪಂಪಲ್ ಮಿಜಾರು ಕಲ್ಪವೃಕ್ಷ. ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಇದರ ಶೆಟ್ಟರ್ನ ಮುದ್ದಾಳುಗಳಾದ ಹನ್ನೆರಡು ಶ್ರೀಧರ ಶೆಟ್ಟಿ ಎಪ್ಪತ್ತು. ಇರ್ಬೋದು, ಮನೋಜ್ ಶೆಟ್ಟಿ ಇರ್ಬೋದು, ಉಮೇಶ್ ಸಿದ್ದಗಟ್ಟ ಅಧಿಕಾರಿ ಕಾರ್ತಿಕ್ ಇರ್ಬೋದು, ಶೆಟ್ಟಿ ಈ ತಾರೀಕು ಬರೋಣ. ಸತ್ಯಪ್ರಸಾದ್ ಕೂಡ್ಲೆ. ಶೆಟ್ಟಿ ಇರ್ಬೋದು, ವೀಣಾಮಂಗಲ ಮೇಡಮ್ ಇರ್ಬೋದು ಮತ್ತು ಹಲವು ಸದಸ್ಯರು ಇದರ ಒಂದು ಯಶಸ್ಸಿಗೆ ಶ್ರಮಿಸಿದ್ದಾರೆ. ಅವರೆಲ್ಲರಿಗೂ ಮತ್ತು ಇಲ್ಲಿ ಇದನ್ನು ಈ ಜೋಡುಕೆರೆ ಕಂಬಳವನ್ನು ವೀಕ್ಷಿಸಲು ಬಂದ ಎಲ್ಲ ಮಹನೀಯರಿಗೆ, ಸಾರ್ವಜನಿಕರಿಗೆ ಶುಭವನ್ನು ಕೋರುತ್ತಾ ನಾನು ಎರಡು ಮಾತನ್ನು ಮುಗಿಸ್ತೇನೆ. ನಮಸ್ಕಾರ. ಹಲೋ, ಪಲ್ಲುದ ಎಲ್ಲಿಯ ಬೊಕ್ಕ ಮಲ್ಲ ಇರಲೇನು ಚಾನ್ಸ್ the ಬೆರಿಕೆ. ಕಾರ್ಯಕ್ರಮಕ್ಕೆ ಶುಭವನ್ನು ನಾವಿರ್ದ ಕೋರಿದ ಮಲ್ಲ ನಮ್ಮ 14 ಲಯನ್ ಜೊತೆ 14 ಸಾಲ ಅವರ ಉಂಡು. 317 ಡಿ ಜಿಲ್ಲೆಯ ಅಗಲೇ ಗವರ್ನರ್ ಪಂತನು. ಉಡುಪಿ ಅರವಿಂದ್ ಶೆಣೈ ಅವರಿಗೆ ನಮ್ಮೆಲ್ಲರ ಪರವಾಗಿ ಪ್ರೀತಿಪೂರ್ವಕವಾದ ಧನ್ಯವಾದಗಳನ್ನು ಸಮರ್ಪಿಸ್ತಾ ಇದ್ದೇನೆ. ಹರಿ ಓಂ. ಕೊರ್ಕ ಕೊರ್ಕ ಇತ್ತೇನೆ ಕೊರ್ಕ. ಕಾರ್ಕಳ ಬೈಪಾಸ್ ಎ ಎಸ್ ಸಾಯಿಬರ್ನ ಬಲ್ಲದಲ್ಲಿ ಚಾನ್ಸ್ ದೇರ್ಲು. ಯಾರನ್ನ? Karkala bypass. Karkala bypass A S ಸಾಹೇಬರ್ನ 14:38. ಸುಧಣ್ಣ, ಓ ನಾವಿರ್ದಮಲ್ಲ 14 ಸಾಲುಂಡು. ಉಂಡು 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 ಉಂಡು. 14 ಸಾಲ ಆಯ್ಬೇಕ ಕನಪಲ ಅಡ್ಡಬಲ ಜಪ್ಪರತಿ. ಅಂದು. ಅಂದಾಜು ಏತು ಬರ್ತವ ನೋಡಿ. ಎಟ್ಟು ಚಾನ್ಸ್ ಆತಜಿ ಕೆಲವು ಬಾಕಿ ಉಂಡು. ಹಲೋ, ಈ ಅಂದಾಜು ಮಲ್ತು ಬನ್ಲಿ ಅದು ಗಂಟೆವಾ? 5:30. ಹಾ. ಸಂಪಾದಿ ಸಮೃದ್ಧ ನಿಲಯ ರತ್ನ ಸಂಜೀವ್ ಶೆಟ್ಟರ್ ಇರಲಿಲ್ಲ ವಿಜಯ ಕರೆಕ್ಟ್. ಅಲ್ಲೇ ಸಂಪ್ಯಾಡಿ ಸಮೃದ್ಧ ನಿಲಯ ರತ್ನ ಸಂಜೀವ್ ಶೆಟ್ಟರ್ನ ಬಲದಲ್ಲಿ ಚಾನ್ಸ್ ಇರಲು. ರತ್ನ ಸಂಜೀವ್ ಶೆಟ್ಟರ್ನ ಬಲದಲ್ಲಿ ಚಾನ್ಸ್ ಇರಲು. 13:51, 13.51. ಹಲೋ, ಗೋಧೋಳಿ ಲಾಕ್ ನೋಡು, ತುಂಬು ಜಪಡುಗ. ಖಂಡಿತ. ಅದೇ 11. 11. ಪಿರಮಲ್ ಪೆರಜಿ, ಪಿರಮಲ್ ಪೆರಜಿ. ಕುಡ್ಲದ ಕಂಬ್ಳದ ಅನೇಕ ಜನ. ಸುರತ್ಕಲ್ ಪಾಂಚಜನ್ಯ ಯೋಗೀಶ್ ಕರಿಯ ಪೂಜಾರನ ಬಲ್ಲದಲ್ಲಿ ಚಾನ್ಸ್ ದರ್ಲು. ಸುರತ್ಕಲ್ ಪಾಂಚಜನ್ಯ, ಸುರತ್ಕಲ್ ಪಾಂಚಜನ್ಯ 12:59. ಅವು ಒಂಜಿ ಪೆಟ್ರೆ ಹೆಚ್ಚಿಗೆ ಹಾಕೇನೆ ಅಣ್ಣ, ಖುಷಿ ಅದ ಅದು ದಾಯಾಗಿಂದ ಹಾಕೇನೆ ಅವ್ರು ಬರ್ಲಿಂಗ್ಲಿ. ಜಯ ವಿಜಯ ಜೋಡುಕರೆ ಕಂಬಳ ಸಮಿದ್ದ 14ನೇ ವರ್ಷದ ಈ ಕಂಬಳಗೂ ನಮ್ಮ ಮಾತೆರ್ನ ಹಿರಿಯರು ಧಾರ್ಮಿಕ ಮುಖಂಡರು ಅದು ಪುನಚಿನ ಶ್ರೀಯುತ ಮಂಜುನಾಥ್ ಭಂಡಾರಿ ಶೆಡ್ಡೆ ನಮ್ಮೊಟ್ಟಿಗೆ ಉಳ್ಳರು. ಅರೇನು ನಮ್ಮ ಸಮಿತಿದ ಪರವಾದ ಅಂಚೆನೆ ನಿಕಲ ಮಾತೆರ್ನ ಪರವಾದ ಪ್ರೀತಿಪೂರ್ವಕವಾದ ಮೌಕೆಡಿ ಕಾರ್ಯಕ್ರಮಗೂ ಎದುಕೊನೊಂದುಲ್ಲ. ಕುರ್ನಾಡು ಗೊತ್ತದಕ್ಕೂ ಜಯ ಕರೆಕ್ಟ್, ಬೆಳ್ಕುಂಜಿ ಗೊತ್ತು ಬಿ ವಿಜಯ ಕರೆಕ್ಟ್. ನಮ್ಮ ಅಧ್ಯಕ್ಷರಾಯಣ ಅನಿಲ್ ಶೆಟ್ರು ಅರೇನು ಕುರ್ನಾಡು ಗುತ್ತು ಗೌರವ ಕೊರ್ದು ಗೌರವಿಸೋಡು ಬಂದು ಸ್ವಯಂ ನಾಯಕರನ್ನ ಕೂರ್ನಾಡು ಗುತ್ತು ನಮ್ಮೊಟ್ಟಿಗೆ ಸ್ವಯಂ ನಾಯಕರನ್ನ ಕೂರ್ನಾಡು ಸಂಘದ ಅಧ್ಯಕ್ಷರು ಗುರುಪ್ರಭಾರ ಅಂಚೆನೆ ಯುವ 13:65, 13:65. ಸಮಿತಿದ ಪರವಾದ ಬಲ್ಕುಂಜ ಗುತ್ತು ಬಿ ಗೌರವದ ಮಾನದಿಗೆ ಮಲ್ಪಡುವ ಬಲ್ಕುಂಜ ಗುತ್ತು ಬಿ 13:52. ಚಾನ್ಸ್ ಮಕ್ಕಳು ಬಲೆ ಗೇಟ್ ಮಕ್ಕಳು ಕರೆ 14:52. ಹಲೋ, 14:52. ನಮ್ಮಡಪ್ಪ ಹಲೋ ಬುಡೋಡ್ಚಿಗೆ ಒಂಜಿ ಮಿನಿಟ್, ಒಂಜಿ ಮಿನಿಟ್. ನಾರಾವಿ ಯುವರಾಜ್ ಜೈನರನ ಸುಪುತ್ರೆ, ಕರ್ನಾಟಕ ಹೈಕೋರ್ಟ್ದ ನ್ಯಾಯ ನ್ಯಾಯ ನ್ಯಾಯಾಧೀಶರು. ಹಲೋ, ವಕೀಲರು, ವಕೀಲರು, ನ್ಯಾಯವಾದಿ, ನ್ಯಾಯಾಧೀಶರ ಅಪರಾಧ ಅಂಚನೆ ಅಡ್ಡಬಲಾಯ್ತ ಇರ್ಲೇನ ಯಜಮಾನ್ರು ರಕ್ಷಿತ್ ಜೈನ್. ಹಲೋ, ಬಿಡ್ಬೋಲ್ಯಾ ಕಂಡಿ ತರಲಿ ಎಂಚಿನಾಡು ಆಂಡು ಅಂಡ ಆಂಡ ಆಂಡ. ಹಲೋ, ನಾವೆರ್ದ ಮಲ್ಲಗಿಲಿನವರ ನೆನಪು ಮಲ್ಪುಗ. ಅತ್ತೆ ಅತ್ತೆ. ಮಂಗಳೂರು ಮರಕಡ ಬಾಯಾಡಿ ಮನೆ ಶಾಂತಾ ಸಂಜಯ್ ಶೆಟ್ಟಿನ ಎರಡನೇ ನಂಬರ್ದಿರಲಿಲ್ಲ. ಇಚಲಂಗೋಡು ಗಡುಪಾಡಿ ಮನೆ ಪ್ರೇಮನಾಥ್ ಬೆರ್ಗಾಡರಿನ ಎರಡನೇ ನಂಬರ್ದಿರಲಿಲ್ಲ. ಜಯಕರೆ ಮಂಗಳೂರಿಗೂ ವಿಜಯಕರೆ ಇಚಲಂಗೋಡುಗು. ಮಿಜಾರಹರಿ ಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟರೆಗಲ ಕೌಡೂರು ಬೀಡು ತುಷಾರ ಮಾರಪ್ಪ ಭಂಡಾರನ ಒಂದನೇ ನಂಬರ್ದಿರಲಿಲ್ಲ. ಜಯಕರೆ ಮಿಜಾರ್ಗಿ ವಿಜಯಕರೆ ಕೌಡೂರು ಬೀಡುಗು. 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನ ಬೊಕ್ಕ ಬೋಳದಗುತ್ತು ಸತೀಶ್ ಶೆಟ್ಟರ್ನ ಸಿ ಜಯಕರೆ 80 ಬಡಗಬೆಟ್ಟುಗು ವಿಜಯಕರೆ ಬೋಳದಗುತ್ತುಗು. ಮಾಣಿ ಎಕ್ಕೂರು ಬಾಬಾ ಶುಭಕರ ಶೆಟ್ಟಿ ಬಿ ಪಿತ್ರೋಡಿ ಕಲಾಯಿ ಬೈಲು ಶಿವಾಂಶ್ ಸ್ನೇಹ ಚೇತನ್ ಗುಡ್ಡೆ ಶಂಸು ಸಾಹೇಬರ್ನ ಚಾನ್ಸ್ ದರ್ಲು. ಮೋಲ್ಕಿ ಅಂಗರಗುಡ್ಡೆ ಶಂಸು ಸಾಹೇಬರ್ನ ಚಾನ್ಸ್ the Angaragudde 14.11. Chance ಬರಿಕೆ ನಾವಿರದ ಮಲ್ಲಗಲು ತಯಾರೋಡೋಣ. ಚಾನ್ಸ್ ಬರಿಕೆ ನಾವಿರದ ಮಲ್ಲಗಲು ಮತ್ತಾರು ರಾಶಿಕಾ ರಕ್ಷಿತ್ ಶೆಟ್ಟರ್ನ ಬಲ್ಲದೆಲ್ಲಿಯ ಚಾನ್ಸ್ ದರ್ಲು. ಬಲ್ಲುದೆಲ್ಲಿಯ ಮಟ್ಟಾರು ಮಟ್ಟಾರು 14:65. ನಮ್ಮ ಜಯ ವಿಜಯ ಜೋಡುಕರೆ ಕಂಬಳದ 14ನೇ ವರ್ಷದ ಈ ಕಾರ್ಯಕ್ರಮಕ್ಕೂ ನಮ್ಮೊಟ್ಟಿಗೆ ಉಳ್ಳೇರು ಮಂಗಳೂರು ಮಹಾನಗರ ಪಾಲಿಕೆದ ಮಾಜಿ ಕಾರ್ಪೊರೇಟರ್ ಆದ ಪುನಃ ಶ್ರೀಮತಿ ಶಕೀಲಾ ಕಾವ ಅಂಚನೆ ಬೊಮ್ಮರ ಬೆಟ್ಟದಕ್ಕಲು ಜಯ ಕರೆಕ್ಟ್, ಬಲ್ಕುಂಜ ಗುತ್ತದಕ್ಕಲು ಜಯ ಕರೆಕ್ಟ್. ಸರಿ, ನನ್ನೊಡ್ತಿ ಮಾಜಿ ಕಾರ್ಪೊರೇಟರ್ ಲೀಲಾವತಿ ಮೇರೆಗೆಲ್ಲ ಪ್ರೀತಿಪೂರ್ವಕವಾದ ಈ ಕಾರ್ಯಕ್ರಮಕ್ಕೂ ಸ್ವಾಗತಿಸೋದಿಲ್ಲ. ನಮ್ಮ ಸಮಿತಿದ ಹಿರಿಯರು ಅಕ್ಲೆಗ್ ಶಾಲ್ ಪಾಡ್ದು ಮಾನಾದಿಗೆ ಮಲ್ಪಡುವಂತ ಕೇಳೊಂದಿಲ್ಲ. ಹಲೋ, ನಾವಿರದೆ ಇಲ್ಲಿ ಐತಿ. ಪಜೂರು ಪಾಣೇಲ ಪಲ್ಲ ಪ್ಯಾರಿಶರ್ಲ ಶ್ರೀಶಂಕರ ಮೂಡುಪೆರಾರ ಈಶ್ವರ ಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರ್ಲ ದೈದೀದ್ವರ ಏರ್ಲ ಒರಿಯೊರಿ ಬರಿಕ್ ಬರಡು ಬರಡು ಮುಲ್ಪ ಸಾಲ್ಪಾಡ್ ನಾಲ್ಪಲ ಚೀಟ್ ದೆಪ್ಪು ನಾಲ್ಪಲ. ನಮ್ಮ 14ನೇ ವರ್ಷದ ಈ ವರ್ಷದ ಕಂಬಳಗು ಶ್ರೀ ಶೇಖರ್ ಶೆಟ್ಟಿ ಮಾಲಕೇರು ರೂಪಶ್ರೀ ಬಾರ್ ಮೇರೆ ನಮ್ಮೊಟ್ಟಿಗೆ ಉಳ್ಳೇರು. ಅರೇನು ನಮ್ಮ ಮಾತೇರ್ನ ಪರವಾದ ಕಂಬಳ ಸಮಿತಿದ ಪರವಾದ ಪ್ರೀತಿಪೂರ್ವಕವಾದ ಈ ಕಾರ್ಯಕ್ರಮಕ್ಕೆ ನಾನು ಸ್ವಾಗತಿಸೋನುಳ್ಳೆ. ಅರೆಗೆ ನಮ್ಮ ಅಧ್ಯಕ್ಷರಾದ ಅನಿಲ್ ಶೆಟ್ಟರು ಶಾಲ್ದ ಗೌರವದ ಮೂಲಕ ಸ್ವಾಗತಿಸೋಡು ಬಂದು ಕೇಳೋಣ. ಕೆಳಗಿನ ಕೋಟೆಕಾರ್ ಗುತ್ತು ಮುತ್ತನ್ನ ಶೆಟ್ಟರು ನಮ್ಮೊಟ್ಟಿಗೆ ಉಳ್ಳೇರು. ಅರೆಲ್ಲ ಪ್ರೀತಿಪೂರ್ವಕವಾದ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಲ್ತಂದು ಅನಿಲ್ ಶೆಟ್ಟರು ಅರೆಗೆಲ್ಲ ಶಾಲ್ದ ಗೌರವವನ್ನು ಕೊರಡು ಬಂದು ಅಡ್ಡ ವಿನಂತಿ ಮಲ್ತಂದು. ಬಳಕುಂಜ ಗೊತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ ಶೆಟ್ಟನ ಒಂದನೇ ನಂಬರ್ದ ಚಾನ್ಸ್ ಇರಲು. ಬಳಕುಂಜ ಗೊತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ ಶೆಟ್ಟನ ಒಂದನೇ ನಂಬರ್ದ ಬಲದೊಲಿ ಭಾಗದ ಚಾನ್ಸರ್ಲು 13.11. ಈ ಪದ ಮೂಜತೆ ಪೋದಾಂಡಿರ್ಲು. ಲತೀಫರ ಪಿರಮಲ್ಪೆರೆ ಇಜ್ಜಿನ ಬಣ್ಣ ಪಿರಮಲ್ಪೆರೆ ಇಜ್ಜಿ ಅವು ಏನಾಗೊಂಜಿ ಬಸತ್ತ ಅದಲ್ಲ ಎಂಚ ಏನ್ ಸರ್ತಿ ಬಂದ ನಿಕ್ಲೆಗ್. ಬಲ್ಲುದೆಲ್ಲಿ ಅಂಚನ ಬಲ್ಲದಮಲ್ಲ ವಿಭಾಗದ ಚಾನ್ಸ್ ಬೇರೇಕು ನಾವರ್ದ ಮಲ್ಲ ಸಾಲದಾಗ ತಯಾರಾವಡನ್ನ. ಪದವು ಪಾಲಿದ ಮರ ಭಾರತ್ ಸುಪಾರಿ ಇಮ್ರಾನ್ ರನ್ನ ಬಲ್ಲದೆಲ್ಲಿಯ ಚಾನ್ಸ್ ಇರಲು. ಪದವು ಪಾಲಿದ ಮರ ಭಾರತ್ ಸುಪಾರಿ ಇಮ್ರಾನ್ ರನ್ನ ಬಲ್ಲದೆಲ್ಲಿ ವಿಭಾಗದ ಚಾನ್ಸರ್ 14.57. ಬೊಮ್ಮರಬೆಟ್ಟು ಯುವ ಬಾಂಧವರನ್ನ ಬಲ್ಲದ ಮಲ್ಲ ಚಾನ್ಸ್ ದೇರ್ಲು. ಬೊಮ್ಮರಬೆಟ್ಟು ಯುವ ಬಾಂಧವರನ್ನ ಬಲ್ಲದ ಮಲ್ಲ ವಿಭಾಗದ ಚಾನ್ಸರ್ಲು. ಜಯಕರೆಟ್ ಬರೋದು ಪಡ ಬೊಮ್ಮರಬೆಟ್ಟು, ಬೊಮ್ಮರಬೆಟ್ಟು. ಉದಯ್. ಹಲೋ ಹಲೋ. ಓ ನಾನೇನು ಅಗ್ಲಿತ್ತ ಕೂಡ ಗಿಡ ಹೊಡಾಬಂದು. ಕೂಡ ಗಿಡ ಹೊಡಾಪುಣ ತಡೆ ಮುಟ್ಟ ಪೋರ್ನ ಟೈಮಿಂಗ್ ಪೂರ್ಣ. ಟೈಮಿಂಗ್ ಬರೋದು. ಐಕ್ ಬಡೋದು ಅಡೆ ಮುಟ್ಟ ಪೋರ್ಚಿ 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 ಬಂದ್ಪುಣ ಐಕ್ ಟೈಮಿಂಗ್ ಬರ್ಪುಜಿ. ಸೆನ್ಸರ್ ದಾಂಟಿ ಬಿಟ್ಟಿಗೆ. ಅತ್ ಮಾತಾಡಲ ಅಂಚನೆ ಬಲ್ತಿನ ರಡ್ರ ಸರ್ತಿ ಗಿಡವಲಿ ಮಾತ್ರ. ಅದೇ ಅದೇ ಅನ್ನತ್. ಹಲೋ, 14ನೇ ವರ್ಷದ ಜಪ್ಪಿನ ಮಗರದ ಜಯ ವಿಜಯ ಜೋಡ್ಕರ್ ಕಮಲಕೂಟಗೆ ಅಡವನಂತಿಕೂರು ಕಮಲಕೂಟದ ವ್ಯವಸ್ಥಾಪಕರು ಕಮಲಕೂಟಕ್ಕೆ ಒಂಜಿ ಹೊಸ ಆಯಾಮನ್ನು ಕೊಂಡಂತನಾರು. ಫೆಡ್ಲೈಟ್ದ ಮಾದರಿ ಆದಿಪ್ಪು ಅತನ ವಿಡಿಯೋ ತೀರ್ಪದ ಮಾದರಿನೇ ಪ್ರಪ್ರಥಮವಾದ ಕಮಲ ಕ್ಷೇತ್ರಗೂ ಅಳವಡಿಕೆ ಮಲ್ದಿನಾರ. ಇನ್ನು ಪ್ರಾರಂಭ ಮಲ್ದಿನಾರೆ ಕೊಳಚೂರು ಕೊಂಡೊಟ್ಟು ಸುಕುಮಾರ್ ಶೆಟ್ರು. ಇರುತ್ತ ಯಜಮಾನರಾದಲ ಕಮಲಕೂಟರು ನಿರಂತರವಾದ ಭಾಗವಹಿಸೋದಿಪ್ಪನಾರು, ಬಹುಮಾನಲ ಪಡೆಯಿನಾರು. ಕರ್ನಾಟಕ ಕ್ರೀಡಾರತ್ನ ಪ್ರಶಸ್ತಿ ಪುರಸ್ಕೃತರೇ ಕೊಳಚೂರು ಕೊಂಡೊಟ್ಟು ಸುಕುಮಾರ್ ಶೆಟ್ಟಿ ಈ ಕಮಲಕೂಟಕ್ಕೆ ಆಗಮಿಸಿದ್ದಾರೆ. ಸೇರಿದ ಸಮಸ್ತ ಕಮಲ ಅಭಿಮಾನಿಗಳ ಪರವಾದ, ಕಮಲಕೂಟದ ವ್ಯವಸ್ಥಾಪಕನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದಿಲ್ಲ. ಹಲೋ, ಕೊಲಚೂರು ಕುಂಡಟ್ಟುದ ಸುಕುಮಾರ್ ಶೆಟ್ಟರವರ ವೇದಿಕೆ ಬರಡು. ಅಂಚನೆ ವೇದಿಕೆಡು ಭಾರಿ ದೂರದ್ದು ನಮ್ಮ ಕಮಲಂತಿಯರ ಬೈದಿರಿ. ಆಸ್ಟ್ರೇಲಿಯಾ ಬೊಕ್ಕ ಫ್ರಾನ್ಸ್ ಕಂಬಳದ ಒಂಜಿ ಅಭಿಮಾನಿಲು ಓಡೆಮುಟ್ಟ ಉಲ್ಲೇರು ಪನ್ಪನೆಕ್ ಎಂದು ಸಾಕ್ಷಿ. ಅದೇ ಅಲ್ತಿರ್ದ ಫ್ಯಾಮಿಲಿ ಸಮೇತ ಬತ್ತದ ನಮ್ಮ ಕಂಬಳನ ತೂ ಒಂದು ವೀಕ್ಷಣೆ ಮಂತದ ಒಂಜಿ ಗಮ್ಮತ್ತು ಮಂತೊಂದುಲ್ಲೇರು, ಫೋಟೋ ದೆತ್ತೊಂದುಲ್ಲೇರು. ಇಂದು ನಮ್ಮ ಕಂಬಳದ ಒಂಜಿ ವಿಸ್ತಾರ ಓಡೆಮುಟ್ಟ ಎತ್ತದ ನಮ್ಮ ತುಳುನಾಡದ ಜಾನಪದ ಕ್ರೀಡೆ ಓಡೆಮುಟ್ಟ ಎತ್ತದಿಂದ ಏತ್ ಜನಪ್ರಿಯವಾದ ಪನ್ಪನೆಕ್ ಒಂಜಿ ಸಾಕ್ಷಿ. ಕರೆಕ್ಟ್ ಏತ ಜನ ಉಳ್ಳಾರು ತುಳುನಾಡ ಲೆಕ್ಕ ಮಲ್ಪುನಿಕ್ಲು. ಅಗತ್ಯ ಜನ ಮಾತೆಲ್ಲ ಬತ್ತು ಉಂಟು ಕರೆಕ್ಟ್. ನೆದರ್ಲ್ಯಾಂಡ್ ಒಲಂಗಾರ್ದೆ ರೆಕ್ಸ್ ಫಂಡ್ ಮಾರುಲೇರು ಆರು ರಡ್ಡು ಹಿತ ನೋಡಿ ನಿಕ್ಲೆಗ್ ಅರ್ಥಾಪ್ಲೆಗ ಪಾತಿರ ಆರ್ನ ರಡ್ಡು ಹಿತ ನೋಡಿದಿಲ್ಲ. Thank you, thank you all for being here. Feels a privilege. It's for me the first Kambala to join and the Kamala to join. And I think it's magnificent. Thank you for your hospitality and for all the good vibes. Thank you so much. Thank you mister Rex, ನಿಮ್ಮ ಈ ಕಂಬಳಕ್ಕೆ ಶುಭಾಶಯ ಕೋರ್ತೀನಿ, ನಿಮ್ಮ ಅಭಿನಂದನೆಗಳು. ಕೊಲಚೂರು ಕೊಂಡೊಟ್ಟದ ಸುಕುಮಾರ್ ಶೆಟ್ಟರು ವೇದಿಕೆ ಬೈದರು ಮೇರೆನ ನಮ್ಮ ಕಂಬಳ ಸಮಿತಿದ ಅಧ್ಯಕ್ಷರ್ಲ ಗುರಿಕಾರಲ್ಲ ಇನ್ನು ಅನಿಲ್ ಶೆಟ್ಟರು ಶಾಲದ ಮನ್ನಾದಿಗೆ ಮಲ್ಪೊಡು ಪಂಡದಕ್ಕೆ ಏನಂದಿಲ್ಲ. ಫ್ರೆಂಡ್ಸ್ ಬಲ್ಲಾಲ್ ಬಾಗ ಬಲ್ಲಾಲ್ ಬಾಗ್ ಬಿಲ್ವೇರು ಕುಡ್ಲ ಉದಯ ಪೂಜಾರ ನಾರಾವಿದ ಬಲ್ಲದ ರಕ್ಷಿತ್ ಮಲ್ಲ ಜೈನ್ ಬೈದರು ಚಾನ್ಸ್ ದೆಲ್ಲ. ಮೇರೆಲ್ಲ ಫ್ರೆಂಡ್ಸ್ ಬಲ್ಲಾಲ್ ಬಾಗ್ ಬಿಲ್ವೇರು ಕುಡ್ಲ ಉದಯ ಪೂಜಾರ್ ಕಂಬಳ ಹನ್ನೆರಡು ಸಮಿತಿಯ ಪಾಯಿಂಟ್ ಅಧ್ಯಕ್ಷರಾದ ಅರವತ್ತ ಒಂದು. ಅನಿಲ್ ಶೆಟ್ಟರ 12.61. ಶಾಲದ ಮಾನಾದಿಗೆ ಮಲ್ತಂದುಲೇರು. ಶಿಬರೂರು ಮುಟ್ಟಿಕಲ್ಲು ಕೀರ್ತನ್ ರಾಜೇಶ್ ಪಾಂಡರನ ಬಲದಲ್ಲಿ ಚಾನ್ಸಲರ್. ಶಿಬರೂರು ಮುಟ್ಟಿಕಲ್ಲು ಕೀರ್ತನ್ ರಾಜೇಶ್ ಪಾಂಡರನ ಬಲದಲ್ಲಿ ಭಾಗದ ಚಾನ್ಸಲರ್. 12.90, 12.90. ನರಿಂಗಾನ ಕಮಲದ ಮೋರ್ಲ ಗಿರೀಶನ್ನೆ ಬೈದರು ಮೇರೆಲ್ಲ ನಮ್ಮ ಮೋಕೆಡ್ ವೇದಿಕೆ ಎದುಕೊಡೋದಿಲ್ಲ. ಅರೆಗೆ ನಮ್ಮ ಕಂಬಳದ ಅಧ್ಯಕ್ಷರಾನೆಂಚಿನ ಅನಿಲ್ ಶೆಟ್ರು ಮೋಕೆಡರೆಗೆ ಎದುಕೊನೊಂದು ಶಾಲ್ದ ಮಾನಾದಿಗೆ ಮಲ್ಪೊಡು ಬಣ್ಣದಕ್ಕೆ ಏನೊಂದಿಲ್ಲ. ಏರುಲೇರು ಸುಧಾರಣ ಕರೆಕ್ಟ್. ಉಡುಪಿ ಕಕ್ಕುಂಜ ರಾಧಾ ನಿಲಯದಕ್ಕೂ ಅಲೆ ಬಿಡ್ತಾರೆ. ಉಡುಪಿ ಕಕ್ಕುಂಜ ರಾಧಾ ನಿಲಯ. ಉಡುಪಿ ಕಕ್ಕುಂಜ ರಾಧಾ ನಿಲಯ ಸಂತೋಷ್ ಶಿವರಾಜ್ ಪೂಜಾರನ ಬಲದುಲಿ ಭಾಗದ ಚಾನ್ಸಲರ್. ಉಡುಪಿ ಕಕ್ಕುಂಜೆ ರಾಧಾ ನಿಲಯ 12.72, 12.72. ಬೈಂದೂರು ಕಂಬಳದ ಉಪಾಧ್ಯಕ್ಷರಾದಂಥ ಶ್ರೀ ಉಮೇಶ್ ಪೂಜಾರಿ ಇವರು ಬಂದಿದ್ದಾರೆ. ಸುರೇಶ್ ಪೂಜಾರಿ ಇವರು ಬಂದಿದ್ದಾರೆ. ಇವರನ್ನ ನಮ್ಮೆಲ್ಲರ ಪರವಾಗಿ ಆತ್ಮೀಯವಾಗಿ ಈ ಕಂಬಳಕ್ಕೆ ಅಭಿನಂದಿಸ್ತಾ ಇದ್ದೇವೆ, ಆಮಂತ್ರಿಸ್ತಾ ಇದ್ದೇವೆ. ಅವರನ್ನ ಈ ಕಂಬಳದಲ್ಲಿ ಶಾಲಿನ ಗೌರವವನ್ನು ನೀಡ್ತಾ ಇದ್ದೇವೆ. ನಂದಳಿಕೆ ಶ್ರೀಕಾಂತ ಭಟ್ರನ ಬಲದಮಲ್ಲ ರಡಲ್ ನಂಬರ್ದ ಚಾನ್ಸ್ ಇದೆ. ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ರಡ ನಂಬರ್ದ ಬಲದಮಲ್ಲ ಚಾನ್ಸ್ ಇರಲು ವಿಜಯ ಕರೆಕ್ಟ್ ಬರದಿಪ್ಪಡ. ನಂದಳಿಕೆ ಬಿ 12.38, 12.38. ಉಜಿರೆ ಸ್ಪಂದನ್ ಶೆಟ್ಟರ್ ಈ ತರಕ್ಕೆ ಬರೋಡು. ಹಲೋ, ಚಾನ್ಸ್ ಆಗ್ಲು ಅಂತ ಜಲ್ದಿ ಅವಡು. ಜಲ್ದಿ ಅವಡು ಇಂಕ್ಲಿ ಗ್ಲಾಸ್ ಉಂಡೆ ಮಗ ದಾನೆ ಮಲ್ಪಣ ಬಲ್ಲೇರು ಒಂದೊಂದು ಜೊತೆ ಇರಲು ಅಂತೆರಕೇನು ಜ ಇತರತು ಫಾಸ್ಟ್ ಆಯ್ಜ. ಅಂದ. ನಮ್ಮ ಚಂದ್ರಹಾಸ್ ಕೊಡ್ಡೆ ಮಜಿಬೈಲು ಯಮುನಾ ಪ್ರೈಡ್ದಾರ್ ಮೇರೆ ಚಂದ್ರಹಾಸ್ ಆಳುವ ಮೇರೆಗೆ ಬೆಳವಾಯಿ ಪೇರೋಡಿ ಪುತ್ತಿಗೆ ಕೌಶಿಕ್ ದಿನಕರ್ ಬಿ ಶೆಟ್ಟನ ರಡನ್ ನಂಬರ್ದ ಬಲದಲ್ಲಿ ಭಾಗದ ಚಾನ್ಸರ್ಲು 12.08 12.08. ರಂಜಾಳ ಸಾನದ ವಾಕ್ಯರು ನಿಮಿಷ್ ಮಹೇಶ್ ಪೂಜಾರನ ಬಲದಲ್ಲಿ ಚಾನ್ಸರ್ಲು. ರಂಜಾಳ ಸಾನದ ಬಾಕಿಯವರು ನಿಮಿಷ್ ಮಹೇಶ್ ಪೂಜಾರನ ಬಲದಲ್ಲಿ ಭಾಗದ ಚಾನ್ಸರ್ಲು. ರಂಜಾಳ ಸಾನದ ಬಾಕಿಯವರು 13.67. ಕೇರಂ ಮಾಗಂದಡಿ ರಮೇಶ್ ಶೆಟ್ಟಿಲ ನಮ್ಮ ಇನಿತಾಯಿ ಕಂಬಳಗ ಬೈದೇರಿ. ಅಂಚನೆ ಕೇರಂ ಮಾಂಗದಡಿ ಜಯರಾಮ್ ಶೆಟ್ಟಿಲ ನಮ್ಮ ಈ ಕಂಬಳಗ ಬೈದೇರಿ. ಅಕ್ಲೆಗ್ ಮೋಕೆಡಿ ಕಂಬಳಗ ಎದ್ಕೊನದಲ್ಲ ಅಕ್ಲೆಗ್ ಶಾಲದ ಮಾನಾದಿಗೆ ಮಲ್ಪೊಡು ಪಂಡದು ನಮ್ಮ ಅಧ್ಯಕ್ಷರು ಅನಿಲ್ ಶೆಟ್ಟಿ ಮನ್ಕುತೋಟ ಗುತ್ತು ಮೇರಡ ಕೇನದಿಲ್ಲ. ಅತ್ತೂರು ಮನ್ಮಥ ಜಯಶೆಟ್ಟನ ಬಲದ ಮಲ್ಲ ಒಂಜಿನ ನಂಬರ್ದ ಚಾನ್ಸರ್ಲು. ಅತ್ತೂರು ಮನ್ಮಥ ಜಯಶೆಟ್ಟನ ಒಂಜನೇ ನಂಬರ್ದ ಬಲದ ಮಲ್ಲ ಚಾನ್ಸರ್ಲು. ಜಯಕರಟ್ ಬರೋದು ಕೂಡ ಅತ್ತೂರು ಅತ್ತೂರು ಎ 12.48 12.48. ಒಕ್ಕಾಡಿ ಗೋಳಿ ಕಂಬಳದ ರೂವಾರಿ ರಶ್ಮಿ ಶೆಟ್ಟಿ ಮೇರೆ ಬೈದರೆ. ಇವ ನಾಯಕಿ ರಶ್ಮಿ ಶೆಟ್ಟಿ ಮೇರೆಗೆ ನಮ್ಮ ಮಾತಿನ ಪರವಾದ ಮೋಕೆಡು ಶಾಲದ ಸನ್ಮಾನ ಮಲ್ತಂದಿಲ್ಲ. ಅಂಚನೆ ಸುದೇಶ್ ಭಟ್ ಮೇರ್ಲ ಬೈದರು ಮೇರ್ಲ ನಾವು ಮಾತೇರಲ್ಲ ಪರವಾದ ಮೋಕೆಡು ಎದ್ಕೊಂಡಂದಿಲ್ಲ. ಅಂಚನೆ ಗೋಲ್ಡನ್ ಫಲ್ಕಂದ ಮಾಲಕರಾಯನಂಚಿತ್ನ ಸುಂದರ್ ಶೆಟ್ಟಿ ಮೇರೆ ನಮ್ಮ ಈ ಇನ್ನಿತ ಈ ಕಂಬಳಗೆ ಬೈದೇರು. ಅರನೆ ವೇದಿಕೆಡು ಮಾತೆರ್ನ ಪರವಾದ ಮೋಕೆಡೆ ಎದ್ಕೊನೊಂದುಲ್ಲ ಅರೆಗ್ ಶಾಲದ ಗೌರವ ಕೊರಡು ಪಣದು ಕೇನೊಂದುಲ್ಲ. ಮಿಯಾರು ಮಂಜಮನೆ ಆನಂದ ಶೆಟ್ಟನ ಬಲದಲ್ಲಿ ಚಾನ್ಸರ್ಲು. ಮಿಯಾರು ಮಂಜಮನೆ ಆನಂದ ಶೆಟ್ಟನ ಬಲದಲ್ಲಿ ಭಾಗದ ಚಾನ್ಸರ್ಲು. ಜಯಕರಟ ಬರೋದಿಪಡ ಮಿಯಾರು ಮಂಜಮನೆ ಆನಂದ ಶೆಟ್ಟನ 14.16. ಹಲೋ ಓ ಓ ಅಲ್ಲಿ ಇರುವ ಮಿಲಿಟರಿ ಪುಡಿಯರೊಂದುಂಡ ಎಲ್ಲಿ ಅಲ್ಲೇನು ಬರ್ತಾರೆ ಸಾಧ್ಯನೇ ಜೋರಿನ ಆಪದ ಕರೆಕ್ಟ್ ದಕ್ಕದು ಬುಡಲೆ ಆಪದ ಕರೆಕ್ಟ್ ಆಪದ ಕರೆಕ್ಟ್ ಚಾನ್ಸ್ ಇರಲಿ ಬುಡಲೆ. ಬುಡಲ್ ಬುಡಲ್ ಬುಡಲ್. ಆಮ್ಲ ಮಗರು ಕೊಟ್ಟರು ಗೊತ್ತು ಅಗನ್ಯ ನಿಖಿಲ್ ಕೊಟ್ಟಾರನ ಬಲದಲ್ಲಿ ಚಾನ್ಸ್ ಇರಲು ಜಯಕರೇಟ್. ಹಳೆಗಡಿ ಕೊಪ್ಪಳ ನಂದಗೋಕುಲ ಕೃತಿಕೃಷ್ಣ ಪೂಜಾರನ ಬಲದಲ್ಲಿ ಚಾನ್ಸ್ ಇರಲು ವಿಜಯಕರೇಟ್ ಬಿಡ್ತಾರೆ. ಆಮ್ಲ ಮಗರು ಕೊಟ್ಟರು ಗೊತ್ತು ಅಗನ್ಯ ನಿಖಿಲ್ ಕೊಟ್ಟಾರನ್ನ ಬಲದಲ್ಲಿ ಚಾನ್ಸ್ ಇರಲು ಸದಾಶಿವ ಶೆಟ್ಟಿ ನಿವೃತ್ತ ವಿಜಯ ಆಮ್ಲ ಮಗರು ಕೊಟ್ಟಾರು ಗೊತ್ತು ಅನನ್ಯ ನಿಖಿಲ್ ಕೊಟ್ಟಾರನು ಸ್ವಾಗತಿಸೊಂದುಲ್ಲೆ ಅರೆಗೆ ಕೋಟ್ರಗುತ್ತದ 12.53. ಕೋಟ್ರಗುತ್ತು ಆಮ್ಲ ಮಗರು ಅನನ್ಯ ನಿಖಿಲ್ ಕೊಟ್ಟಾರನ. ಹಳೆಯಂಗಡಿ ಕೊಪ್ಪಳ ನಂದಗೋಕುಲ ಕೃತಿ ಕೃಷ್ಣ ಪೂಜಾರನ ಬಲದಲ್ಲಿ ಚಾನ್ಸ್ ಇರಲು. ಹಳೆಯಂಗಡಿ ಕೊಪ್ಪಳ ನಂದಗೋಕುಲ ಕೃತಿ ಕೃಷ್ಣ ಪೂಜಾರನ ಬಲದಲ್ಲಿ ಭಾಗದ ಚಾನ್ಸ್ ಇರಲು ವಿಜಯ ಕರೆಕ್ಟ್ ಬರೋದಿಪಡ ಹಳೆಯಂಗಡಿ ಕೊಪ್ಪಳ 14.60. ಹಲೋ ಮಗರು ಜಪ್ಪು ಮಂಕುತೋಟ ಗೊತ್ತು ಸುಜಿತ್ ಅಣ್ಣು ಶೆಟ್ಟರ ಮುಂದಿನ ನಂಬರ್ದ ಬಲದಲ್ಲಿ ಚಾನ್ಸ್ ಇರಲು ಜಯ ಕರೆಕ್ಟ್ ಪಲ್ಲೆ. ನಾರದ ಮಲಗಲು ಬರ್ತಾರೆ. ಅಣ್ಣ ನಾರದ ಮಲ ಸಾಲ ಬಲೆ. ಕಂಬಲಗು ಪದ್ನಾಜಿನ ಒಂಜಿ ನಾಲಂಜು ಜೊತೆ ಚಾನ್ಸ್ ಬಾಕಿ ಉಂಟು ಸರ್. ಶೇಖರ್ ಅಣ್ಣ, ಶೆಟ್ಟಿ ನಾರದ ಮಲ ಸಾಲ ಮೀನಂಗೋಡು ಬಾರಿ ಬನ್ನಿ. ನಮ್ಮ ಮಾತೆಯನ್ನ ಪರವಾದ ಕಂಬಳ ಸಮಿತಿ ಬಲೆ, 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 ವಿಜಯ ಕರೆಕ್ಟ್ ಇರುಲ್ಲ, ಬಲೆ. ಮಲ್ತೊಂದು ಅರೆಗೆ ಸತ್ಯರಾಜ್ ಶೆಟ್ಟರು ಶಾಲ್ದ ಗೌರವ ಮಲ್ಪೊಡು ಬಂದು ಕೇನೊಂದುಲ್ಲೆ. ಆ ವಾ ಒಂಚೂರು ಜಲ್ದಿ ಮಲ್ಪಲಿ. ಬುಡವಾಯಿಪುರ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ ಮುಂದಿನ ನಂಬರದ ಬಲದಲ್ಲಿ ಚಾನ್ಸ್ ಇರಲು ವಿಜಯ ಕರೆಕ್ಟ್. ಬಿಡ್ತಾರೆ. ಜಪ್ಪಿನ ಮಗನು ಜಪ್ಪು ಮಂಕು ತೋಟ ಗೊತ್ತು ಸುಜಿತ್ ಹಣ್ಣು ಶೆಟ್ಟರ ಮುಂದಿನ ನಂಬರದ ಬಲದಲ್ಲಿ ಚಾನ್ಸ್ ಇರಲು. ಜಪ್ಪಿನ ಮಗರು ಜಪ್ಪು ಮಂಕು ತೋಟ ಗೊತ್ತು ಸುಜಿತ್ ಅಣ್ಣು ಶೆಟ್ಟನ ಅನ್ನಿ ಶೆಟ್ಟನ ಎ 12.92. ಕಂಕನಾಡಿ ಸತ್ಯಸಾರಮಣಿ ಯುವ ಬಾಂಧವರ ಬಲದಲ್ಲಿ ಚಾನ್ಸ್ ಎಲ್ಲೂ ಜಯಕರೇಟ್. ಬುಳವಾಯಿ ಪೆರೋಡು ಪುತ್ತಿಗೆ ಹೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟನ ಒಂಜನೇ ನಂಬರ್ದ ಬಲದಲ್ಲಿ ಚಾನ್ಸ್ ಎಲ್ಲೂ ವಿಜಯಕರೇಟ್. ಹಲೋ ಹಲೋ, ಕರೆಕ್ ನೀರು ಪಾಡಿನ ಜವಾಬ್ದಾರಿ ತಗಲ ನಾ ಕರೆಕ್ ಬರ್ಪುನ ನೀರು ಉಂಟಾವಡು. ಹಲೋ ಸರ್, ಕರೆಕ್ ನೀರು ನೀರು ಪಾಡಿನ ಜವಾಬ್ದಾರಿ ದವರ ಇಡಿ ಬರೋಡು. ಹಾಂ, ಇರ್ಲಿ ತರತ್ತೆ ಬರ್ಬೇಡಿ ಅಣ್ಣ. ಕರೆಕ್ಟ್ ನೀರು ಬಾರ್ನಾಗ್ಲಿ ಜವಾಬ್ದಾರಿ ತಗಲಿ ಕೂಡಲೇ ಗಂಧದ ಅಡಿಬೋಡಣ್ಣ. ಬಿತ್ತರೆ ಕಂಕನಾಡಿ ಸತ್ಯಸಾರಮಣಿ ಯುವ ಬಾಂಧವರ ಬಲದಲ್ಲಿ ಚಾನ್ಸ್ ತರಲು. ಕಂಕನಾಡಿ ಸತ್ಯಸಾರಮಣಿ ಯುವ ಬಾಂಧವರನ್ನ ಬಲದಲ್ಲಿ ಭಾಗದ ಚಾನ್ಸರ್ಲು. 13.81. ಕಡಬ ಎಸ್ ಸಿ ಎಸ್ ನ ಬಲದಲ್ಲಿ ಚಾನ್ಸ್ ಎಲ್ಲೂ ಜಯಕರೇಟ್. ನಮ್ಮ ಈ ಕಾರ್ಯಕ್ರಮದಲ್ಲಿ ನಮ್ಮೊಡನೆ ಸೇರಿದ್ದಾರೆ ಶ್ರೀ ನಿತ್ಯ ಪ್ರಕಾಶ್ ಬಂಟ್ವಾಳ್, ಕನ್ನಡ ಚಲನಚಿತ್ರ ನಟರು. ಅವರನ್ನು ನಮ್ಮ ಈ ಸಮಿತಿಯ ಪರವಾಗಿ ಪ್ರೀತಿಪೂರ್ವಕ ಸ್ವಾಗತಿಸ್ತಾ ಇದ್ದೇನೆ. ನಮ್ಮ ಅಧ್ಯಕ್ಷರು ಶಾಲು ಹೊದಿಸಿ ಗೌರವಿಸಬೇಕಾಗಿ ಕೇಳಿ. ಚಾನ್ಸ್ ಆಗಲಿ. ಅದೇ ರೀತಿ ಈ ಕಾರ್ಯಕ್ರಮ ಕಡಬ ಎಸ್ ಸಿ ಎಸ್ ಎನ್ ಬಲದಲ್ಲಿ ಚಾನ್ಸ್ ಇಲ್ಲ ಜಯಕರೇಟ್. ಬಡವಾಯಿ ಪೆರೋಡು ಪುತ್ತಿಗೆ ಹೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟನ ಉಜಯನ ನಂಬರದ ಬಲದಲ್ಲಿ ಚಾನ್ಸ್ ಇಲ್ಲ ವಿಜಯಕರೇಟ್. ಪೂರ್ವಕವಾಗಿ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸ್ತಾ ಇದ್ದೇನೆ. ಅವರಿಗೆ ನಮ್ಮ ಕಾರ್ಯಾಧ್ಯಕ್ಷರಾದ ನಿಶಾಂತ್ ಪೂಜಾರಿ ಅವರು ಶಾಲು ಹೊದಿಸಿ ಸನ್ಮಾನಿಸಬೇಕಾಗಿ ಗೌರವಿಸಬೇಕಾಗಿ ಕೇಳಿಕೊಳ್ತಾ ಇದ್ದೀನಿ. ಪೆರೋಡು ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟನ ಉಜಯನ ನಂಬರದ ಬಲದಲ್ಲಿ ಚಾನ್ಸ್ ಇರಲು. ಬೆಳವಾಯಿ ಪೆರೋಡು ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟನ ಒಂದನೇ ನಂಬರದ ಬಲದಲ್ಲಿ ಚಾನ್ಸ್ ಇರಲು. ಕಡಬ 12.58. ಕಡಬ ಎಸ್ ಸಿ ಎಸ್ ನ ಬಲದಲ್ಲಿ ಚಾನ್ಸ್ ಇರಲು. ಕಡಬ ಎಸ್ ಸಿ ಎಸ್ ನ ಬಲದಲ್ಲಿ ಭಾಗದ ಚಾನ್ಸ್ ಇರಲು. ಜಯಕರಟ್ ಬರೋದು ಪಡ ಕಡಬ ಎಸ್ ಇ ಎಸ್ 15.05. ಎಳ್ಳಾರೆ ಅಶೋಕ್ ದಿಲೀಪ್ ಕುಮಾರ್ನ ಬಲದಲ್ಲಿ ಚಾನ್ಸ್ ಇಲ್ಲ ವಿಜಯಕರೇಟ್. ತುಂಬೆ ಮಂಡಾಜೆ ಸದಾನಂದ ಪೂಜಾರನ ಬಲದ ಮೇಲೆ ಚಾನ್ಸ್ ಇಲ್ಲ ವಿಜಯಕರೇಟ್. ಸರಿ ಮೇಡಮ್, ಸರಿ ಮೇಡಮ್, ಬೆಳಗ್ಗೆ ಸರಿ ಮೇಡಮ್. ಎಲ್ಲಾರೆ ಅಶೋಕ್ ದಿಲೀಪ್ ಕುಮಾರ್ ಬಲದಲ್ಲಿ ಚಾನ್ಸ್ ತೇರು. ಎಲ್ಲಾರೆ ಅಶೋಕ್ ದಿಲೀಪ್ ಕುಮಾರನ ಬಲದಲ್ಲಿ ಭಾಗದ ಚಾನ್ಸರ್ಲು. 13.36. ಅಲ್ಲ ಬಲ್ಲ ಬಲದಲ್ಲಿ ಭಾಗಡ ಮುಚ್ಚೆತ್ತನ ಚಾನ್ಸ್ ಬಾಕಿ ಅಣ್ಣ, ಚಾನ್ಸ್ ಕೊಡಲ್ಲ ಬಾಕಿ ತನಕ ಬಲೆ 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 ಅಣ್ಣ ನಾವರದ ಮಲ್ಲ ಸಾಲಾಗ್ಲಿ ತಯಾರಾವಡನ್ನ ಕೊಡ್ಲೆ. ಬಲ್ಲುದೆಲ್ಲಿಯ ಬಲ್ಲದ ಮಲ್ಲ ವಿಭಾಗದ ಚಾನ್ಸ್ ಬಗ್ಗೆ ಮತ್ತೆ ನನ್ನ ಬಲ್ಲೆ ನಾರದ ಮಲ್ಲ ವಿಭಾಗದಾಗ ಬಲ್ಲೆ. ಬೊಮ್ಮನಬೆಟ್ಟ ಯುವ ಬಾಂಧವರನ್ನ ಬಲದ ಮಲ್ಲ ಚಾನ್ಸ್ ವಿಜಯ ಕರೆಟ್. ತುಂಬೆ ಮುಂಡಾಜೆ ಸದಾನಂದ ಪೂಜಾರನ್ನ ಬಲದ ಮಲ್ಲ ಚಾನ್ಸ್ ಜಯ ಕರೆಟ್. ತುಂಬೆ ಮುಂಡಾಜೆ ಸದಾನಂದ ಪೂಜಾರನ ಬಲದ ಬಲ ಚಾನ್ಸರ್ಲು. ತುಂಬೆ ಮುಂಡಾಜೆ ಸದಾನಂದ ಪೂಜಾರನ ಬಲದ ಬಲ ವಿಭಾಗದ ಚಾನ್ಸರ್ಲು. ಜಯಕರಟ ಬರೋದಿಪಡ ತುಂಬೆ ಮುಂಡಾಜೆ, ತುಂಬೆ ಮುಂಡಾಜೆ ಸದಾನಂದ ಪೂಜಾರನ 11.71, 11.71. ಹತ್ತೂರು ಮನ್ಮತಾಜಿ ಶೆಟ್ಟನ ಎರಡನೇ ನಂಬರ್ದ ಬಲದ ಮಲ್ಲ ಚಾನ್ಸರ್ಲು ಜಯಕರೆಡ್. ಬೊಮ್ಮನಬೆಟ್ಟ ಯುವ ಬಾಂಧವರನ್ನ ಬಲದ ಮಲ್ಲ ಚಾನ್ಸರ್ಲು ವಿಜಯಕರೆಡ್. ಬಲದ ಮಲ್ಲ ಚಾನ್ಸ್ ಮುಗಿಂಡು ಸಸರೆ. ಅನ್ನಂದು ಬಲದಲ್ಲಿ ಬಾಕೊಡು ಮುಂಚೆ ಎರಡು ಜೊತೆ ಚಾನ್ಸ್ ಬಾಕಿಂಡು. ಅಗಲ ಎರಡು ಜೊತೆ ಬಾಕಿಂಡು. ಅಣ್ಣ ನಾವರ್ದ ಮಲ್ಲ ಸಾಲದಾಗ ಬರೋಡು. ನಾವರ್ದ ಮಲ್ಲ ಸಾಲದಾಗ ತಯಾರಾದ ಕೂಡಲೇ ಬರೋಡು. ಅಣ್ಣ ಮಂಗಳೂರು ಮರಕಡ ಬಾಯಾಡಿ ಮನೆ ತಗಲ, ಇಚಲಂಗೋಡು ಗೊಡಪಾಡಿ ಮನೆ ತಗಲಿ ಅಣ್ಣ ಸುರುತು ಸಾಲಕ್ಕೆ ನಿಗಲ್ ತಯಾರಾವಡು. ಬಲೆ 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 ಅಡಿಗೆ ಸರಿ ಬಲೆ. ಹತ್ತೂರು ಮನ್ಮತಾಜಿ ಶೆಟ್ಟನ ಎರಡನೇ ನಂಬರ್ದ ಬಲದ ಮಲ್ಲ ಚಾನ್ಸ್ ಜಯಕರೆಡ್. ಬೊಮ್ಮನಬೆಟ್ಟ ಯೋಮಾನವರನ್ನ ಬಲದ ಮಲ್ಲ ಚಾನ್ಸ್ ವಿಜಯಕರೆಡ್. ಅಣ್ಣ ಚೂರು ಜಲ್ದಿ ಆಡುತ್ತೆ. ಅಣ್ಣ ಚಾನ್ಸ್ ಇಲ್ಲ ತಡ ಮಲ್ಪರಜ್ಜಿ. ಚೂರು ಜಲ್ದಿ ಮಲ್ಪ್ರಿ, ಚೂರು ಜಲ್ದಿ ಮಲ್ಪ್ರಿ. ಹಲೋ. ಸರ್ ಸರ್ ಅಡೆ ಸರ್ ಅಣ್ಣ. ಪ್ರೇಮ ಪ್ರೇಮ ಅಡೆಗೆ ಸರ್ ಮಾಡ್ಲಿ. ಹತ್ತೂರು ಮನ್ಮಥ ಜಯಶೆಟ್ಟನ ರಡರ ನಂಬರ್ದ ಬಲದ ಮಲ ಚಾನ್ಸ್. ಹತ್ತೂರು ಮನ್ಮಥ ಜಯಶೆಟ್ಟನ ಬಲದ ಬಲ ವಿಭಾಗದ ಎರಡನೇ ನಂಬರ್ದ ಚಾನ್ಸ್ ಇರಲು. ಹತ್ತೂರು ಹತ್ತೂರು 12.09. ಸುದೀಪರೇ, ಓ ನಾಡ್ದು ಮಲ್ಲ ಸಾಲದಾಗಲಿ ಬರ್ತೀರಾ? ಅಣ್ಣ, ನಾಡ್ದು ಮಲ್ಲ ಸಾಲದಾಗಲಿ ಬಲೆ ಅಣ್ಣ, ಕರೆತಿಲ್ಲ ಬಲೆ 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 ಬಲೆ. ವಿಜಯ್ ಕಾಪಿಕಾಡು ಶ್ರೀ ಗುರು ವೈದ್ಯನಾಥ ಶ್ರೀದೇವಿ ಚಾಮುಂಡೇಶ್ವರಿ ದೇವಸ್ಥಾನದ ಬಲದಲ್ಲಿ ಚಾನ್ಸ್ ಸೇರಲು ಜಯಕರೇನ್. ಅಣ್ಣ, ನಾವ್ರದ ಮಲ ಸಾಲ ಬಲೆ. ಅಲ್ಲ, ಮಂಗಳೂರು ಮರಕಳ ಬಾಯಾರಿ ಮನೆ ತಗಲ, ಇಚ್ಚಲಂಗೋಡು ಗೋಡಪಾಡು ಮನೆ ತಗಲಿ. ಬಲೆ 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 ಕರೆತಲ್ಲ ಬಲೆ. ವಿಜಯ್ ಕಾಪಿಕಾಡು ಶ್ರೀ ಗುರುದೇವ ವೈದ್ಯನಾಥ ಶ್ರೀದೇವಿ ಚಾಮುಂಡೇಶ್ವರಿ ದೇವಸ್ಥಾನದ ಬಲದಲ್ಲಿ ಚಾನ್ಸ್ ಇರಲು. ವಿಜಯ್ ಕಾಪಿಕಾಡು ಶ್ರೀ ಗುರು ವೈದ್ಯನಾಥ ಶ್ರೀದೇವಿ ಚಾಮುಂಡೇಶ್ವರಿ ದೇವಸ್ಥಾನದ 13.25. ನಾವೇರ್ದ ಮಲ್ಲ ವಿಭಾಗದ ಎರಡನೇ ಯಜಮಾನ್ರಗುಲ್ ದಯದಿತ್ತು ಗಮನಿಸೋಡು. ಬಲ್ಲುದ ಮಲ್ಲ ವಿಭಾಗಡು ಒಂಜಿ ಚಾನ್ಸ್ ಬುಡೋಡ್ಚಿ ತೋಜುನತೆ ಒಂಜಿ ನಿಮಿಷ ಎರ್ಲು ಮಿತ್ವಾಡು ಆಂಡ ಸತೀಶ ಆಂಡ ನನ್ನ ಬಿಡಲಿ. ನಾವೇರ್ದ ಮಲ್ಲ ವಿಭಾಗದ ಎರಡನೇ ಯಜಮಾನ್ರಗುಲ್ ದಯದಿ ಗಮನಿಸೋಡು. ಹಲೋ ಬಲ್ಲುದ ಓ ರವೀಂದ್ರಣ್ಣ, ಆಕಿರದ ಚಾನ್ಸ್ ಇಲ್ಲ, ಕರೆಕ್ಟ್ ಉಳ್ಳಿರಿ ಅಂದೆ. ನಾನು ನಾವರ್ದ ಮಲ್ಲ ಸಾಲ ತಗಲಿ, ಮಂಗಳೂರು ಮರಕಡ ಬಾಯಾಡಿ ಮನೆ ತಗಲ, ಇಚ್ಚಲಂಗೋಡು ಗೋಡಪಾಡು ಮನೆ ತಗಲಿ. ಸುರುತ ಸಾಲದ ಬರಡು. ತಲೆ ಬಲೆ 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 ಬಲೆ. ಮಂಗಳೂರು ಮರಕಡ ತಗಲಿ ಬರ್ತೀರಿ ಅಣ್ಣ, ಇಚ್ಚಲಂಗೋಡು ತಗಲಿ ಅಣ್ಣ, ಇಚ್ಚಲಂಗೋಡು ಗೋಡಪಾಡು ಮನೆ ತಗಲಿ, ಮಿಜಾರು ಹರಿಬಿನ ಅಶುದೊಟ್ಟ ತಗಲ, ಕೌಡೂರು ಬಿಡು ತಗಲಿ. ಬಲೆ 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 ಬಲೆ. ಆಜಿ ಗಂಟೆಗೆ ಕನಪಲ ಇಂಚಿನ ಅಡ್ಡಪಲ ಇರಲಿ ಪಂತ ಆಯ್ತು. ದುಮ್ಮು ನಾವೇರ್ದ ಮಲ್ಲ ವಿಭಾಗದ ಇರ್ಲಿನ ಸಾಲನ್ನು ಮುಗಿಪೋಡು ಅಣ್ಣ. ನಾವೇರ್ದ ಮಲ್ಲ ವಿಭಾಗದ ಇರ್ಲಿನ ಯಜಮಾನ್ರಗುಲ್ ದಯದು ಗಮನಿಸಲಿ. ಸಾಲಿಗೆ ಪೊರ್ತುಗು ಸರಿಯಾದ ಕರೆಕ್ ಬರೋಡು, ಕರೆಕ್ ಬತ್ತಿ ಬೊಕ್ಕ ತಡಮಲ್ಪರಜ್ಜಿ ನಿಗಲ ಪೊರ್ಲುದ ಸಹಕಾರ ಬೋಡು. ನಾವೇರ್ದ ಮಲ್ಲ ವಿಭಾಗದ ಇರ್ಲಿನ ಯಜಮಾನ್ರಗುಲು ಬಲೆ ಅಣ್ಣ, ಇಚ್ಚಲಂಗೋಡು ಬಲೆ. ಹಲೋ ಓ ಓ ಮಂಗಳೂರು ಮರಕಡೆ ಬಾಯಾಡಿ ಮನೆ ತಗಲಿ ಕರೆಕ್ಟ್ ಇಲ್ಲ. ಅಣ್ಣ, ಇಚ್ಚಲಂಗೋಡು ಗೊಡಪಾಡು ಮನೆ ಪ್ರೇಮನಾಥ ಪ್ರಕಟ ಎಡ ನಂಬರ್ದಲ್ಲು ದಾಯ ತಡೆ ಮಲ್ತೊಂದಿಲ್ಲ ರೀ. ಅಂಚ ಮಲ್ಪರ ಬಲ್ಯತ್ತ ನಿಜಾರ ಹೊರಮಿನ ಅಕ್ಷದೊಟ್ಟ ತಗಲ, ಕೌಡೂರು ಬಿಡದಾಗ್ಲಿ 80 ಬಡಗ ಬಿಟ್ಟು ಕಲಪಾಪ ತಗಲ ಬೋರ್ಡ್ ಗೊತ್ತಾಗ್ತಾರೆ ಅವರು. 14ನೇ ವರ್ಷದ ಜಯ ವಿಜಯ ಜೋಡುಕೆರೆ ಕಂಬಳ ಈ ಒಂಜಿ ಕೂಟಾಗಿ ಗುರುಪುರ ಕಂಬಳದ ಕಾರ್ಯಾಧ್ಯಕ್ಷರಾಯನೆಂಚಿನ ರಾಜ್ಕುಮಾರ್ ಶೆಟ್ಟರಿಂಗ್ಲೊಟ್ಟಿಗೆ ಎಲ್ಲರು ಅರಣೆ ಈ ಒಂಜಿ ಸಂದರ್ಭಡು ಈ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದಲ್ಲ. ಅರಣೆ ಸಕಿನ್ ಶೆಟ್ರು ಶಾಲು ಪಾಡ್ದು ಈ ವೇದಿಕೆಗೆ ಮೋಕೇಡಿ ಎತ್ಕೊಂಡು ಬಂದಾಡು ವಿನಂತಿನ ಮಲ್ತೊಂದಲ್ಲ. ಶೈಲೇಶ್ ಭಂಡಾರಿ, ಶೈಲೇಶ್ ಭಂಡಾರಿ. ಬೊಮ್ಮರಬೆಟ್ಟಿಯ ಬಾಂಧವರ್ನ, ಬೊಮ್ಮರಬೆಟ್ಟಿಯ ಬಾಂಧವರ್ನ ಬಲ್ಲುದ ಮಲ್ಲ ಚಾನ್ಸರ್ಲು. ಬೊಮ್ಮರಬೆಟ್ಟು 12:34. ಹಲೋ ಓ ರವೀಂದ್ರಣ್ಣ, ಬಲದಲ್ಲಿ ಬಾಗಡು ಏತ್ ಚಾನ್ಸ್ ಬಾಕಿ ಒಂಜಿ ಒಂಜಿ ಜಪ್ಪು ಮಂಗ ತೋಟ ಗೊತ್ತು ಬಿ ಐತೆ ಬತ್ತೆರಾ? ಅಣ್ಣ ಜಪ್ಪು ಮಂಗ ತೋಟ ಗೊತ್ತಾಗಲಿ ಬರಡು ಅಣ್ಣ ಸಾಲ್ ತಗಲಿ ಇಚ್ಚಲಂಗೋಡು ಗಡಪಾಡಿ ಮನೆ ತಗಲಿ ಅಣ್ಣ ಇಚ್ಚಲಂಗೋಡು ತಗಲು ಒಂಜಿ ಬೇರಾಗಲು ಈತಲೆತ್ತನ ದಾನೆ ಬರ್ಬಿಜೇರಿ ಇತ್ತೆ ಮಂಗಳೂರು ಮರಕಡ ಬಾಯಾಡಿ ಮನೆ ತಗಲಿ ಕರೆಕ್ಟ್ ಉಳ್ಳೇರಿ ಕರೆಕ್ಟ್ ಉಳ್ಳೇರಿ ಆಯ್ತಾ ಸಾಲ್ ತಗಲು ಬರೋಡ್ಚಾ ಅಣ್ಣ ಇಚ್ಚಲಂಗೋಡು ತಗಲಿ ನಿಮಗೆ ದಾಯ ತಡ ಮಲ್ತೊಂದಲ್ಲ ರೀ. ಹಲೋ ಎದ್ದಾಗಲು ಎತ್ತು ಬಂತ ನಮ್ಮ ಓ ಓ ರವೀಂದ್ರ ವ್ಯವಸ್ಥಾಪಕರು ಸ್ಪಷ್ಟ ಆದೇಶ ಮಲ್ದೇರಿ ಅಂದು ಎರಡೇ ಮಿನಿಟ್ ಕಾಪುನು ಪ್ರತಿ ಕಮಲ ನಾನು ಪನ್ಪುಣು ಏರ್ಲ ಬುಡ್ಪುಣು ಏನಿ ಅಂತ ಖಂಡಿತ ಬುಡ್ಪ ಅಣ್ಣ ನಿಗಲ್ ಬಲಿ ಗಂಟಲಿ. ಒಂಜಿ ಪಾಲ್ದ ಇರು ಗಂತು ಬತ್ತಿಬೊಕ್ಕ ರಡ್ಡೆ ನಿಮಿಷ ಕಾಪುನು ಗಂತು ಗಂಡ್ಲ ಬರೋಡು ಬತ್ತಿಬೊಕ್ಕ ವ್ಯತ್ಯಾಸ ಆಪುನ ಬೇತಾವು ಕರೆಕ್ ಬರ ತಡ ಮಲ್ತಾರ ನಾಂಡ ಪೊರ್ತುಗು ಸರಿಯಾದ ಕಂಬಳ ಮುಟ್ಪರ ಅಪ್ಪಜಿ ಅಣ್ಣ ಇಚಿಲಂಗೋಡ್ದಾಗಲು ತಡ ಮಲ್ಪಂದೆ ಬರೋಡು ಬತ್ತೆರ್ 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 ಹಾ ಅಣ್ಣ ಮಿಜಾರ ಹೊರ ಮೀನಾಕ್ಷಿ ದೊಡ್ಡದಾಗಲ ಕೌಡೂರು ಬಿಡದಾಗಲ ಬಲೆ ಕರೆತಲೆ ಬಲೆ ಹಾ ಆಯ್ತಾ ಬರೀ ಹೊರ ಮೀನಾಕ್ಷಿ ದೊಡ್ಡದಾಗಲ ಕೌಡೂರು ಬಿಡದಾಗಲಿ ಆಯ್ತಾ ಬರೀ 80 ಬಡಗು ಬೆಟ್ಟದಾಗಲ ಬೋಳದ ಗುತ್ತು ಸಿ ಮಾಣಿ ಎಕ್ಕೂರ್ದಾಗಲ ಪುತ್ರೋಡು ಕಲಾಯ ಬಂದಾಗಲ ತಾರಾವರು ಮಾಳ ಆನಂದ ನಿಲಯದಕಲ ಇಟ್ಲಂಗೋಡು ಗಡುಪಾಡು ಮನೆ ಎ ಬರು ಕೌಡೂರು ಬಿಡದಾಗಲಿ ಬಲೆ ಕೌಡೂರ್ದಾಗ ಬಲೆ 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 ಮಂಗಳೂರು ಮರಕಡ ಬಾಯಾಡಿ ಮನೆ ಶಾಂತ ಸಂಜಯ್ ಶೆಟ್ಟರ್ನ ಎರಡನೇ ನಂಬರ್ದಲ್ಲಿ ಜಯಕರೇನ್ ಇಚಲಂಗೋಡು ಗಡಪಾಡಿ ಮನೆ ಪ್ರೇಮನಾಥ ಪ್ರಕಟನ ಎರಡನೇ ನಂಬರ್ದಲ್ಲಿ ವಿಜಯಕರೇನ್ ನೇರ್ಪಕಲ್ಲ ನೇರ್ಪಕಲ್ಲ ಎರಡು ಪಲ್ಲಕಲ್ಲ ನೇರ್ಪಕರು ನಾವಿದ್ದ ಮಲ್ಲ ವಿಭಾಗಡು ಮುಪ್ಪ ಜೊತೆ ಇರ್ಲಿತ್ತ ಸುರೂತ ಸಾಲಡ ಮಂಗಳೂರು ಮರಕಡದಗಳು ಜಯಕರಟಲು ವಿಜಯಕರಟ ಇಚಲಂಗೋಡು ಗಡುಪಾಡು ಮನೆ ಪ್ರೇಮನಾಥ ಪ್ರಕಟನ ನಂಬರ್ದಲ್ಲಿ ಗೋಕುಲ್ದಾಸ್ ಉಲ್ಲಾಲ ಬೈಲ್ ಮೇರ್ ಬೈದೇರು ಮೇರೆ ಈ ಒಂದು ಸಂದರ್ಭ ಈ ಕಂಬಳದ ಕೂಟಾಗಿ ಆತ್ಮೀಯವಾದ ಸ್ವಾಗತ ಮಲ್ತಂದಲ್ಲ. ಅಣ್ಣ ಕೌಡೂರು ಬಿಡದಾಗಲಿ ಬಲೆ ಕೌಡೂರು ಬಿಡದಾಗಲಿ ಕರೆತುಲ್ಲ ಬರಲು 80 ಬಡಗ ಬಿಟ್ಟು ಕಲ್ಲಪಾಪದಾಗಲ್ಲ ಬೋಳದ ಗೊತ್ತದಾಗಲಿ ಅಣ್ಣ ನಿಗಲ್ತಾರೆ ಪೋಡು ಅಣ್ಣ ನೇರ್ಪಕಲ್ಲ ನೇರ್ಪಕಲ್ಲ ಎರಡು ಪಲ್ಲಕಲ್ಲ ನೇರ್ಪಕಲ್ಲ. ಏಳನೇ ಸಾಲುಂಡದು ಸುದೀಪರೇ. ಹಲೋ ಕಟೀಲು ಕೊಡುತ್ತಿರಲ್ಲ ಬಡಾರು ಚಂದ್ರಶೇಖರ್ ಶೆಟ್ಟಿ ಸಾಲುಂಡತಿ ಅದು ಪತ್ನೇ ಸಾಲು ಬರ್ಪೆಂದು ಎರಡು ಜನ ಒಪ್ಪಿಂದು పోತಾರೆ ಒಂದು ಒಪ್ಪಂದ ಆತು ಪತ್ನೇ ಸಾಲು. ಅವು ಏಳನೇ ಸಾಲಿಗೆ ಪದವಿ ದಮ್ಮೆದಾರ 5 ಗಂಟೆ ತಗಲ್ ತಾರವಳು ಅನ್ನನ್ ಜಯ ಕರೆಟೆ ಮಂಗಳೂರು ಮರಕಡ ಬಾಯಾಡಿ ಮನೆ ಶಾಂತ ಸಂಜಯ್ ಶೆಟ್ಟನ ಎರಡು ನಂಬರ್ದೆಲ್ಲೋ ವಿಜಯ ಕರೆಟೆ ಇಟ್ಲಂಗೋಡು ಗಡುಪಾಡು ಮನೆ ಪ್ರೇಮನಾಥ ಪೆರಡ್ಗರ್ನ ಎರಡನೇ ನಂಬರ್ದೆಲ್ಲಲ್ಲ ನಾವಿದ್ದ ಮಲ್ಲ ವಿಭಾಗದ ಸುರೂತ ಸುತ್ತದ ಸುರೂತ ಸಾಲು ಮಂಗಳೂರು ದಗ್ಲೆ ವಿಜಯಕರ ವಿಜಯಕರ ಇಟ್ಲಂಗೋಡು ದಗ್ಲೆ. ಹಲೋ ಒಂದು ನಿಮಿಷಗೆ ರತ್ನಾಕರ್ ರತ್ನಾಕರನ ಓಹೋ ಒಂದೇ ನಿಮಿಷ ಜಾಸ್ತಿ. ಅಣ್ಣ ಉಜಿರ ಸ್ಪಂದ ನಿತ್ಯ ಗಿಡ ಪೋಯಿನತ್ತಿ ಏತ್ ಜನ ಲಿಪ್ಪರ್ರಿ ಆರು ಗಿಡ ಬರೋಡತ್ತಿ. ಹಲೋ ಬಿಡೋಲಿ ಬಿಡ್ಬೋಲ ಬಲೆ ಮಂಗಳೂರು ಮರಕಡ ಬಾಯಾಡಿ ಮನೆ ಶಾಂತ ಸಂಜಯ್ ಶೆಟ್ಟರ್ನ ಎರಡನೇ ನಂಬರ್ದಲ್ಲಿ ಜಯಕರೇಡ್ ಇಚಲಂಗೋಡು ಗಡಬಾಡಿ ಮನೆ ಪ್ರೇಮನಾಥ ಪ್ರಕಟನ ಎರಡನೇ ನಂಬರ್ದಲ್ಲಿ ವಿಜಯಕರೇಡ್ ನಡುಬಲ್ಲ ಬಿಡೋಣ ಅಣ್ಣ ಕೌಡೂರು ಬಿಡದಾಗ್ಲಿ ಕೌಡೂರು ಬಿಡದಾಗ್ಲಿ ಬಚ್ಚಿರತ್ತೆ ಅಣ್ಣ ಕೌಡೂರು ಬಿಡದಾಗ್ಲಿ ನಿಗಲ್ದ ತಡ ಮಾಡ್ಬಾರ್ರಿ ಅಣ್ಣ ಕೌಡೂರು ಬಿಡದಾಗಲು ಬರಡು. ಅಣ್ಣ 80 ಬಡಗ ಬಿಟ್ಟು ಕಲ್ಲಪಾಪದಾಗಲ ಬೋಳದ ಗೊತ್ತದಾಗಲ ಬಲೆ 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 ಕರೆತಲ್ಲ ಬಲೆ. ಮಾಣಿ ಎಕ್ಕೂರು ಬಾಬಾ ಶುಭಕರ್ ಶೆಟ್ಟನ ಎರಡು ನಂಬರ್ದಲ್ಲೂ ಪಿತ್ತೋಡಿ ಕಲಾಯ ಬೈಲ್ದಕ್ಲು ಮಾಳ ಆನಂದ ನಿಲಯದಕ್ಲು ಇಚ್ಲಂಗೋಡು ಗಡುಪಾಡು ಮನೆ ಎ ಹೊಸ್ಮಾರು ಸೂರ್ಯಶ್ರೀ ಅನಂತಾಡಿ ಗಣೇಶ್ ನಾರಾಯಣಾಚಾರ್. ಅಣ್ಣ ಅಣ್ಣ 80 ಬಡಗಬಿಟ್ಟು ಕಲ್ಲಪಾಪದಾಗಲ ಬೋಳ ಹೋಗ್ಲಿ ಬಲಣ್ಣ ಕರಿತಿಲ್ಲ ಬಲಿ. ಕೌಡೂರ್ದಾಗ್ಲು ಬರ್ತಾರಾ? ಮಂಗಳೂರು ಮರಕಡ ಬಾಯಾಡಿ ಮನೆ ಶಾಂತ ಸಂಜಯ್ ಶೆಟ್ಟರ್ ಅಡ್ಡ ನಂಬರ್ದಲ್ಲೂ ಜಯ ಕರೆಕ್ಟ್. ಇಟ್ಲಂಗೋಡು ಗಡುಬಾಡು ಮನೆ ಪ್ರೇಮನಾಥ್ ಪೆರ್ಗಡೆ ಅಡ್ಡ ನಂಬರ್ದಲ್ಲೂ ವಿಜಯ ಕರೆಕ್ಟ್. ಜಯ ಕರೆತ್ತ ಜಯ ಕರೆತ್ತ ಮಂಗಳೂರು ಮರಕಡ ಬಾಯಾಡಿ ಮನೆ ಶಾಂತ ಸಂಜಯ್ ಶೆಟ್ಟರ್ನ ಎರಡನೇ ನಂಬರ್ದ 11:64 13:95. ಮಿಜಾರು ಹರಿ ಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಶೆಟ್ಟರ್ನಲ್ಲಿ ವಿಜಯ ಕರೆಕ್ಟ್. ಕೌಡೂರು ಬೇಡು ತುಷಾರ್ ಮಾರಪ್ಪ ಭಂಡಾರನ ಮುಂದಿನ ನಂಬರ್ದಲ್ಲಿ ವಿಜಯ ಕರೆಕ್ಟ್. ಅಣ್ಣ ನೇರ ಬಗಲಿ ನೇರ ಬಗಲಿ ಅಣ್ಣ 80 ಬಡಗ ಬಿಟ್ಟು ಕಲ್ಲಪಾಪದಾಗಲ ಬೋಳದ ಗೊತ್ತಾಗಲಿ ಬಲೆ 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 ಬಲೆ. ಜಯ ಕರೆಕ್ಟ್ ಮಿಜಾರು ಹರಿ ಮೀನಾಕ್ಷಿ ತೋಟ ಅಯ್ಯಪ್ಪ ಶೆಟ್ಟರ್ನಲ್ಲುಲ್ಲ ವಿಜಯ ಕರೆಕ್ಟ್ ಕಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರನ ಮುಂದಿನ ನಂಬರ್ದಲ್ಲ. ಮತ್ತೆ ಬಿರೀತ ಸಾಲು 80 ಬಡಗು ಬಿಟ್ಟು ಕಲ್ಲಪಾಪ ಶ್ರೀಕ ಸಂದೀಪ್ ಶೆಟ್ಟರ್ಗಳ ಬೋಳಗುತ್ತು ಸತೀಶ್ ಶೆಟ್ಟರ್ನ ಮೂಜಿನ ನಂಬರ್ದಲ್ಲಿ. ಅಣ್ಣ 80 ಬಡಗು ಬಿಟ್ಟದಾಗಲ ಬೋಳದ ಗೊತ್ತಾಗಲಿ ಬಲೆ ಅಣ್ಣ ಕರಿತಿಲ್ಲ ಬಲೆ. ಹಲೋ ಓ ಮಿಜಾರು ಹರಿ ಮೀನಾಕ್ಷಿ ದೊಟ್ಟ ಹರಿಯಪ್ಪ ಶೆಟ್ಟರ ಕೌಡೂರು ಬಿಡು ತುಷಾರ ಮಾರಪ್ಪ ಭಂಡಾರನ ಒಂದೇ ನಂಬರ್ದಲ್ಲಿ ಸಾಲು ಪತ್ತ ನಡೆದವರ ಮಿಜಾರು ಹರಿ ಮೀನಾಕ್ಷಿ ದೊಟ್ಟ ಹರಿಯಪ್ಪ ಶೆಟ್ಟರ ಇರ್ಲಿಂಗಿಲ್ಲ ಬರ್ಬೇರಿ. ಅಣ್ಣ 80 ಬಡಗ ಬಿಟ್ಟು ಕಲ್ಲಪಾಪದಾಗಲ ಬೋಳದ ಗೊತ್ತದಾಗಲಿ ಅಣ್ಣ ದಯದಿದ್ದು ಸಾಕಾರ ಗೋಡು ಸಾಲದ ಬರ್ತಕ್ಕೂ ತಡ ಬರಬಲ್ಲಿ. 80 ಬಡಗ ಬಿಟ್ಟದಾಗಲಿ ಬರ್ತೀರಿ ಅಣ್ಣ ಬೋಳದ ಗೊತ್ತಾಗಲಿ ಬಲಿ. ಮತ್ತೆ ಬೆರಿಕೆ ಮಾಣಿ ಎಕ್ಕೂರು ಬಾಬಾ ಸುಭಾಕರ್ ಶೆಟ್ಟರ್ ರೆಡ್ಡಿ ನಂಬರ್ದಿರಲ್ಲ ಪಿತ್ರೋಡಿ ಕಲಾಯಿ ಬೈಲ್ದಾಕ್ಲು. ಪಿತ್ರೋಡಿ ಕಲಾಯಿ ಬೈಲ್ದಾಕ್ಲು ಕರೆಕ್ಟ್ ಉಳ್ಳಿರಿ ಅಣ್ಣ ಮಾಣಿ ಎಕ್ಕೂರು ದಾಕ್ಲು ಬಲಿ. ಮಿಜಾರು ಹರಿ ಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟರ್ನ ನಾಮರದ ಮಲ್ಲರಲು. ಮಿಜಾರು ಹರಿ ಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟರ್ನ ಜಯ ಕಟ್ಟು ಬರ ಕೌಡೂರು ಬಿಡ್ತು ಸರ್ ಮರಪ್ಪ ಭಂಡಾರನ ಕಾಲು ಪತ್ತ ಹತ್ರ ಮಿಜಾರ್ ದಕ್ಕಲು ಗಿಡ 90 11:91. ಕೌಡೂರು ಬಿಡ್ತು ಸರ್ ಮಾರಪ್ಪ ಭಂಡಾರನ ವಿಜಯ ನಂಬರ್ದ ನಾಮರದ ಮಲ್ಲ. ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರನ ಒಂದನೇ ನಂಬರ್ದ ಹಲೋ ಓ ರಮಣ ಓಹೋ ಬಲದಲ್ಲಿ ಒಂದು ಒತ್ತೆ ಬಾಕಿ ಉಂಡತಿ ಅಂದ್ ಬರಡೆ ನಾನು ಬಿಡ್ಬೈತೆ ಬಿಡ್ಲಿ. ಜಪ್ಪಿನ ಮಗರು ಜಪ್ಪು ಮಂಕು ತೋಟ ಗೊತ್ತು ಸುಜಿತ್ ಅಣ್ಣು ಶೆಟ್ಟರ್ನ ರಡ ನಂಬರ್ದ ಬಲದಲ್ಲಿ ಒತ್ತೆ ಇರಲು ಜಯಕರಡ ತಾರಾಮಲ್ಲಿ ನೀವು ತಡ ಬಲ್ಲಿ ಅಂದು ಬಿಡ್ತಾರೆ. ಜಪ್ಪಿನ ಮಗರು ಜಪ್ಪು ಮಂಕು ತೋಟ ಗೊತ್ತು ಸುಜಿತ್ ಅಣ್ಣು ಶೆಟ್ಟರ್ನ ರಡ ನಂಬರ್ದ ಬಲದಲ್ಲಿ ಚಾನ್ಸರ್ಲು. ಜಪ್ಪಿನ ಮಗರು ಜಪ್ಪು ಮನ್ಕು ತೋಟ ಗುತ್ತು ಸುಜಿತ್ ಅಣ್ಣು ಶೆಟ್ಟನ ರಡ್ನೇ ನಂಬರ್ದ ಬಲ್ಲುದೆಲ್ಲಿಯ ಚಾನ್ಸರ್ಲು 13.77. 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನಲ್ಲೂ ಜಯಕರೇಟ್. ಬೋಳದವತ್ತು ಸತೀಶ್ ಶೆಟ್ಟರ್ನ ಮುಂದಿನ ನಂಬರ್ದಲ್ಲೂ ವಿಜಯಕರೇಟ್. ಅಣ್ಣ ಮಾಣಿ ಎಕ್ಕುರ್ದಾಗಲ ಪಿತ್ರೋಡಿ ಕಲಾಬೆಲ್ಲಾಗಲಿ. ಅಣ್ಣ ಮಾಣಿದಾಗಲಿ ಬೆಲೆ. ಅಣ್ಣ ಮಾಣಿದಾಗಲಿ ಬೆಲೆ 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 ಬೆಲೆ. ಬೇರೆ ಮಾಳ ಆನಂದ ನಿಲಯದಾಗಲ್ಲ ಇಚ್ಚಲಂಗೂಡು ಗಡಬಡ ಮನೆ ತಗಲಿ. ಹೊಸಮಾನ ಸುರೇಶ್ ದಾಗಲ ಅನಂತ ತಗಲಿ. ಪದವ ದಮ್ಮೆದಾರದಾಗಲ 5 ಕಂಠವದಾಗಲಿ. ಯರಮಾಳದಾಗಲ ಬಳಬತ್ತಾಗಲಿ. ಜಯಕರಟೆ 80 ಬಡಗು ಬಿಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನೆಲ್ಲ ವಿಜಯಕರಟೆ ಬೋಳದಗುತ್ತು ಸತೀಶ್ ಶೆಟ್ಟರ್ನ ಮೂಜಿ ನಂಬರ್ದಿಲ್ಲ. ಆಯ್ತಾ ಬೆರೀತ ಸಾಲ ಮಾಣಿ ಎಕ್ಕೂರು ಬಾಬಾ ಸುಬಾಕರ್ ಶೆಟ್ಟರ್ನ 2 ನಂಬರ್ದಿರ್ಲಿಗಲ ಪಿತ್ರೋಡಿ ಕಲೈಬೈಲ್ ಶಿವಾಂ ಸ್ನೇಹ ಚೇತನ್ ಸುವರ್ಣರಿಕ್. ಅಣ್ಣ ಮಾಣಿದಾಗಲಿ ಬೆಲೆ. ಉಂತಲೆ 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 ಉಂತಲೆ. ಹಲೋ ಒಂಜಿ ಮಿನಿಟ್ ಬಿಡಪ್ಪ. ಕನಪಲಾಯ್ದ ಅಂಚಿನ ಅಡ್ಡಪಲಾಯ್ದ ವಿಭಾಗದ ಏರ್ಲೆನ ಯಜಮಾನರುಗಳು ದಯದಿ ಗಮನಿಸೋಣ. ನಾವೇರ್ದ ಮಲ್ಲ ವಿಭಾಗದ ಏರ್ಲೆನ ಸಾಲದ ಬೇರಿಕ್ ನಿಗಳಿಗೆ ಕರೆಕಿ ಜಪ್ಪರ ಅವಕಾಶ ಮಲ್ತು ಕೊರ್ತ 5 ಗಂಟೆದ ಸಮಯಾವಕಾಶ ಬಂತ. 5 ಗಂಟೆಗೆ ಸರಿಯಾದ ಕನಪಲಾಯ್ದ ಅಂಚಿನ ಅಡ್ಡಪಲಾಯ್ದ ವಿಭಾಗದ ಏರ್ಲೆನ ಯಜಮಾನರುಗಳು ಕಟ್ಟುತ್ತಾ ಇರೋದು ಮಂಜುಡ್ತಡೆ ಬರೋಡು. ಅಣ್ಣ ಮಾಡಿದಾಗ ಬೆಲೆ ಮತ್ತೆ ಬೆಳಿಗ್ಗೆ ಸಾಲನಿಗೆ. 14ನೇ ವರ್ಷದ ಜಯ ವಿಜಯ ಜೋಡುಕೆರೆ ಕಂಬಲಗೆ ಈ ಒಂಜಿ ಕೂಟಗೆ ಮೂಡಬಿದ್ರಿದ ಶಾಸಕರಾಯನಂಚಿನ ಶ್ರೀ ಉಮಾನಾಥ ಕೋಟೆ ಅಂದ್ರೆ ಎಂಗ್ಲೊಟ್ಟಿಗೆ ಉಲ್ಲೇರು. ಅರೆನು ಈ ಒಂಜಿ ಸಂದರ್ಭಡ್ ಈ ಲೇಸಿಗೆ ಮೋಕೆಡು ಎತ್ಕೊಳ್ಳೋದಲ್ಲ. ಕಂಬಳ ಸಮಿತಿದ ಸುರೇಶ್ ಶೆಟ್ರು ಅರೆನು ಈ ಒಂಜಿ ಲೇಸಿಗೆ ಶಾಲು ಪಾರ್ದು ಮೋಕೆಡು ಎತ್ಕೊಂಡು ಬಂದಾಡ್ದ ಭಿನ್ನಾಯ್ತೇನು ಮಲ್ತೊಂದಲ್ಲ. ಅಂಚನೆ ನಾನೂರಿ ಯುವ ಉದ್ಯಮಿ ನಂದನ್ ಮಲ್ಲಿ ಎಂಗ್ಲೊಟ್ಟಿಗೆ ಎಲ್ಲರು. ಯುವ ಉದ್ಯಮಿ ಅಂಚನೆ ಜಿಲ್ಲಾ ಯುವ ಮೋರ್ಚಾದ ಅಧ್ಯಕ್ಷರಾದ ನಂದನ್ ಮಲ್ಲಿ ಎಂಗ್ಲೊಟ್ಟಿಗೆ ಎಲ್ಲರು. 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನಲ್ಲೂ ಜಯ ಕರೆಕ್ಟ್. ಸ್ವಾಗತ ಮಲ್ತೊಂದು. ಬೋಳಗುತ್ತು ಸತೀಶ್ ಶೆಟ್ಟರ್ನ ಮೂಜಿ ನಂಬರ್ದಲ್ಲೂ ವಿಜಯ ಕರೆಕ್ಟ್. ಜಯ ಕರೆತ್ತ ಜಯ ಕರೆತ್ತ 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ನ 12:10 12:77. ಅಣ್ಣ ಮಾಣಿದಾಗಲ ಪುತ್ರ ಕಲಾ ಬೆಲ್ಲಗೆ ಬೆಲೆ. ಮಾಣಿ ಎಕ್ಕುರು ಬಾಬಾ ಶುಭಕರ ಶೆಟ್ಟರ್ನ ಅಡನ ಮರದಲ್ಲಿ ವಿಜಯಕರೆಡ್. ಪಿತ್ರೋಡಿ ಕಲಾಬೈಲು ಶಿವಾಂಶ್ ಸ್ನೇಹ ಚೇತನ್ ಸುವರ್ಣರ್ನಲ್ಲೂ ಜಯಕರೆಡ್. ಬಲೆ ಬಲೆ ಗಂಟೆ ಬಲೆ ನಾರು ಬರಲಿ. ಅಣ್ಣ ಮಾಳ ಆನಂದ ನಿಲಯದಾಗಲ ಇಚ್ಚಲಂಗೂರು ಗಡಬಡ ಮನೆ ತಗ ಬಲೆ. ಜಯಕರ ಪಿತ್ರೋಡಿ ಕಲೈಬೆಲ್ ಶಿವಾಂ ಸ್ನೇಹ ಚೇತನ್ ಸುವರ್ಣರ್ನೆಲ್ಲಿಗೆ ವಿಜಯಕರ ಮಾಣಿ ಎಕ್ಕೂರು ಬಾಬಾ ಸುಬಕರ್ ಶೆಟ್ಟನ ರೆಡ್ಡಿ ನಂಬರ್ದಲ್ಲಿ ಬೆರೀತ ಸಾಲ ಮಾಳ ಆನಂದ ನಿಲಯ ಶೇಖರಿಯ ಶೆಟ್ಟನ ರೆಡ್ಡಿ ನಂಬರ್ದಲ್ಲಿಗಲ ಇಚ್ಲಂಗೋಡು ಗಡುಪಾಡು ಮನೆ ಪ್ರೇಮನಾಥ ಪೆರ್ಗಡೆರ್ನ ಒಂಜಿನ ನಂಬರ್ದಲ್ಲಿ. ಓ ಅಣ್ಣ ಕಣಪಲ್ಲದ ಅಡ್ಡಪಲ್ಲದ ವಿಭಾಗದ ಇರಲಿ ಯಜಮಾನ್ರಾಗಲು ಸಾಲು ನಾವಿರದ ಮಲ್ಲ ವಿಭಾಗದ ಸಾಲ್ ಪ್ರಾರಂಭ ಆದ ಅಂಚನೆ 4 ಸಾಲ ಬಿಜೆಪಿ ದಕ್ಷಿಣ ಮಂಡಲದ ನನ್ನ ಕೇವಲ ವರ್ಮ ಸಾಲ್ ಮಾತ್ರ ಬಾಕಿ ಇಪ್ಪುನು. ಪೂಜಾರ್ಲಿ ನಾವಿರದ ಮಲ್ಲ ವಿಭಾಗದ ವರ್ಮ ಸಾಲದ ಬೆರಿಕೆ ಕನಪಲದ ಅಡ್ಡಪಲದ ವಿಭಾಗದ ಎರ್ಲು ಕಟ್ಟುತ್ತಾ ಇರೋದು ಬರಡು. ಕಂಬಳ ಸಮಿತಿಯ ಪರವಾದ ಪೂರಕವಾದ ಈ ಒಂದು ವೇದಿಕೆಗೆ ಸ್ವಾಗತ ಮಲ್ತೊಂದುಲ್ಲ. ಆಜಿ ಗಂಟೆಯಿಂದ ಕಾಪುನ್ ಬೊಡ್ಚಿ ಸಾಲದ ಬೆರಿಕೆ ಸಾಲ್ ಮುಗಿತನ ಬೆರಿಕೆ ಕರೆಕೆ ಜಪ್ಪಣ ವ್ಯವಸ್ಥೆ ಮಲ್ಪೊಣ್ಣ ದಯದೀದು ಕನಪಲಾಯ್ದ ಅಂಚಿನ ಅಡ್ಡಪಲಾಯ್ದಾಗಲು ಸಾಕಾರ ಮಲ್ಪೊಡು ಚೂರುಂತಲೆ. ಹಲೋ, ಒಂದು ನಿಮಿಷ. ಅಂದ ಅಣ್ಣ ಹೆಚ್ಚಿನ ಕೊಡ್ತಾರೆ ಬಲಿ ಎತ್ತ ಬರ್ತದೆ ಹೆಚ್ಚಿನ ಕೊಡ್ತಾರಲಿ. ಮಕ್ಕಳಿಗೆ ಒಂಚೂರು ಕೀಟ ಬಾಧೆಲ್ಲ ಕೆಸರು ಬಾಧೆಲ್ಲ ಆತನ ಅಂದ ಆಡ ಸರಿ ಅಣ್ಣ ಎಲ್ಲಿಯಪ್ಪ ಅಂತಾಗೆ. ಹ್ಮ್ ಹ್ಮ್ ಪೋಂಡ ಹಾಂ ಬಿಡ್ಬಲೆ. ಅಣ್ಣ ಮಾತಾಡಲ್ಲ ವಿನಂತಿ ಅಣ್ಣ ಸೆನ್ಸರ್ ಹಿಡಿದು ಬಲ್ಪರ ಬಲ್ಲಿ ಇರಲ್ಲ ಸಾಲದವರು ಹುಡುಗರು ಗೊತ್ತಾಡಿ ಬಲ್ಪನ ನೀವು. 14ನೇ ವರ್ಷದ ಅಲ್ಲ, ಮಾತಿಲ್ಲ, ದಯವಿಟ್ಟು ಗಮನಿಸಲಿ. ಈ ಒಂದು ಕೂಟಕ್ಕೆ ಎಂಗ್ಲೆಗೆ ಕಾಂಡದ ಮುಖ್ಯ ಅತಿಥಿಯಾದ ಬರುಡುತ್ತಿನಾರು ಶ್ರೀಯುತ ಶಿವಾನಂದರಾವ್ ಕಡೆಕಾರ ಆಡಳಿತ ಮುಕ್ತೇಶ್ವರರು ಅಣ್ಣ, ನಡುದಲ್ಲಿ ಒಂದು ಚಿತ್ರ ಉಂಟಲ್ಲ, ಯಾರಿಗೆ ತೋರ್ಜಿ? ಕಾರಣಾಂತರದಿಂದ ಆರು ಕಾಂಡೇಳಿಗೆ ಬರ್ರೆ ಅತಿ ಅಂಚ ಈ ಸಂದರ್ಭಡು ಇತ್ತ ಈ ಒಂಜಿ ವೇದಿಕೆ ಅರುಲ್ಲೇರು ಅರೆಣೆ ಈ ಒಂಜಿ ಕಂಬಳ ಸಮಿತಿದ ಪರವಾದ ಹೃತ್ಪೂರ್ವಕವಾದ ಈ ಒಂಜಿ ವೇದಿಕೆಗೆ ಸ್ವಾಗತ ಮಲ್ತೊಂದು ಅರೆಣೆ ಲೋಹಿತ್ ಶೆಟ್ರು ಈ ಒಂಜಿ ವೇದಿಕೆಗೆ ಹೃತ್ಪೂರ್ವಕವಾದ ಶಾಲು ಪಾಡ್ದು ಅಭಿ ಸ್ವಾಗತನ ಮಲ್ಪಡು ಬಂದ ಅಣ್ಣ, ಹೆಚ್ಚಿನ ಮಾಡ್ತಾರೆ, ಬರ್ತಾರಾ? ಮಾಣಿ ಎಕ್ಕೂರು ಬಾಬಾ ಸುಬಕರ್ ಶೆಟ್ಟರ್ ಅಡ್ಡ ನಂಬರ್ ದೇರ್ಲು ವಿಜಯ ಕರೆಟ್ ಪಿತ್ರೋಡಿ ಕಲೆಬೆಲ್ ಶಿವಾಮ್ ಸ್ನೇಹ ಚೇತನ್ ಸುವರ್ಣನೆಲ್ಲ ಜಯ ಕರೆಟ್ ವಿಜಯ ಕರೆತ್ತ ವಿಜಯ ಕರೆತ್ತ ಮಾಣಿ ಎಕ್ಕೂರು ಬಾಬಾ ಸುಬಕರ್ ಶೆಟ್ಟನ ಅಡ್ಡ ನಂಬರ್ದ 12:03 13:06. ಅಣ್ಣ ಮಾತ ಇರಲಿ ನಕಲೆಗ್ಲ ಪನ್ಪುನು ಸೆನ್ಸಾರ್ ಹಿಡ್ದು ಎದುರು ಪಾರಂಡ ಅವಳು ಟೈಮಿಂಗ್ ಬರ್ಪುಜಿ ದಯದೀದು ಗಮನಿಸಲಿ ನಿಖಿಲ ಏರ್ಲೆಗೆ ಡ್ರಾಬ್ಯಾಕ್ ಅವು ಏರ್ಲ ಪಾರೊಚ್ಚಿ ದಾದೆಕ್ ಅಂಚನೆ ಎರುಗಿರ್ಪನಾಗೆ ದಾಯ ನಿಗುಲು ಕಾಂಟ್ರಾಕ್ಟ್ ಮಲ್ಪುನು ನಿಗುಲು ಇದಾವನಂಡ ಆತ ಜನ ಪಾರ್ನ ಏತ ಜನ ನನೈತ ಅಡ್ಡಬಲ ಗಣಪಲ ಇಡುಂಡು ತೋತುನ ಇದೆ ಅರ್ಧ ಕರೆ ಮುಟ್ಟ ಅರ್ಧ ಕರೆ ಮುಕ್ಕಾಲು ಕರೆ ಮುಟ್ಟ ಪಾರ್ರೆ ಅವು ಮಾತ ತಾಂತ್ರಿಕ ಅಡಚಣೆಗಳು ಪೂರ ಆಪ ಸೆನ್ಸಾರ್ ಹಿಡ್ದು ಎದುರು ಪಾರಿ ಅನ್ನ ಟೈಮಿಂಗ್ ಬರ್ಪುಜಿ ಬೊಕ ಟೈಮ್ ಎತ್ತಿನ ಎಂಕಲ್ಡಕ್ಕೆ ನುಡಿಚು. ಮಾಣಿ ಎಕ್ಕೂರು ಒಬ್ಬ ಶುಭಕರ್ ಶೆಟ್ಟನ ಒಂದನೇ ನಂಬರ್ದ ನಾವರದ ಮಲ್ಲ ಒತ್ತೆ ಇರಲು ವಿಜಯ ಕರೆತ ಆರಾಮಲ್ಲಿ ಅಣ್ಣ ಇಚ್ಚಲಂಗೋಡು ದೊಡ್ಡ ಮನೆ ತಗಲಿ ಬತ್ತಿಜರ ದಾಯಿ ತಲೆ ಜಯ ವಿಜಯ ಜೋಡು ಕರೆ ಕಂಬಲಗೆ ಮುಖ್ಯಮಂತ್ರಿನ ಓ ಓ ಮುಖ್ಯಮಂತ್ರಿ ಪದಕ ವಿಜೇತ ನಂಚಿನ ನಂಚಿನ ಸಂತೋಷ್ ಎಂಗ್ಲೊಟ್ಟಿಗೆ ಎಲ್ಲರೂ ಅರೆಲ್ಲ ವೇದಿಕೆಗೆ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲ. ಅಂಚನೆ ಸಂಪತ್ ಕುಮಾರ್ ಮೇರ್ಲಾ ಈ ಒಂಜಿ ಸಂದರ್ಭ ಈ ವೇದಿಕೆ ಡುಲ್ಲೆರ್ ರಡ್ಡು ಜನಲ್ಲ ಕಂಬಳ ಸಮಿತಿದ ಪರವಾದ ಈ ಒಂಜಿ ಕೂಟಕ್ಕೆ ಮೋಕೆಡು ಎದ್ಕೊನೊಂದುಲ್ಲ. ಹಲೋ ಅಡ್ಡಪಲ ಕಣ್ಣಪಲ ಇದಕ್ಕೆ ಆಜು ಗಂಟೆಗೆ ಪಂಟಿನಂದು ಐತೆ ವಿಷಯದಲ್ಲಿ ರಾಜೀಜಿ ಅಂಡ ನಾಯರ್ದ ಇರ್ಲಿನ ಸಾಲು ಬೇಗ ಆಪುನ ಹಿಡ್ದು ಅದು ಅಡ್ಡಪಲ ಅಂಚನೆ ಕಣ್ಣಪಲ ಇರ್ಲಿನ ಯಜಮಾನರಕಲು ಅಣ್ಣ ನಿಗುಲ್ ಕಟ್ಟೆ ಸುರುಮಲ್ ಈ ಸಂದರ್ಭಡ್ ಈ ವೇದಿಕೆ 15 ಮಿನಿಟ್ ಈ ಸಾಲು ಈತ ಬಾಕಿ ಇರ್ದಿನ ಸಾಲು ಆಪುಂಡು ನಿಗುಲ್ ಆಯ್ನ ಬೇಗ ಕಟ್ಟು ತಯಾರಾದ ಬರಡು ದಯವಿಟ್ಟು ಗಮನಿಸಲಿ. ಈ ಒಂಜಿ ಕಂಬಲಗೆ ಶುಭಾಶಯನ ಕೋರ್ಡು ಪಂದಾಡ ಭಿನ್ನಾಯ್ತೇನೆ ಮಲ್ತೊಂದುಲ್ಲ. ಕಣಪಲ ಇದಕ್ಕಲು ಒಂದಿನ ಅಡ್ಡಪಲ ಇದಕ್ಕಲು ಇರನ್ನು ಕಟ್ಟೆ ಶುರು ಮಲ್ಪಡಣ್ಣ ಆಜು ಗಂಟೆ ಐನೇ ಮುಕ್ಕಾಲು ಗಂಟೆ ಉಲೈ ಈ ಸಾಲು ಮಾತಾಪ ನಿಗುಲ್ ತಯಾರಾದ ಬರೋಡು. ಮಾತೆರಿಗಳ ನಮಸ್ಕಾರ. ಜಯ ವಿಜಯ ಜೋಡುಕರೆ ಕಂಬಳ ಸಮಿತಿ ಮಾಣಿಯಕ್ಕೂರು ಬಾಬಾ ಶುಭಕರ್ ಶೆಟ್ಟರ್ ಒಂದೇ ನಂಬರ್ದ ನಾವರ್ದ ನಲವತ್ತೇಳು. ಮಾಣಿಯಕ್ಕೂರು ಬಾಬಾ ಶುಭಕರ್ ಶೆಟ್ನ ಒಂಜಿ ನಂಬರ್ದ ಒತ್ತೇರು. ಗಂಗಾ ಜಯರ ಜಯ ಗಂಗಾಧರ್ ಶೆಟ್ಟರ್ನ ಮುನ್ಕೂರು ಗುತ್ತು, ಮುನ್ಕೂರು ತೋಟ ಗುತ್ತು ಹಾಗೂ ನಾಡಜೆ ಗುತ್ತು ಮೊಕಲ ಅಣ್ಣ, ಅನಂತ ಆಡ್ದಾಗ್ಲಿ ಬಲೆ, ಅನಂತ ಆಡ್ದಾಗ್ಲಿ. ರಾತ್ರಿ ಬಲೆ, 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 ಕರೆತಲೆ ಬಲೆ. ಬಾಳ ಆನಂದ ಶೇಖರ ಶೆಟ್ಟರ್ನ ಎರಡನೇ ನಂಬರ್ದಲ್ಲಿ ಜಯಕರೆ. ಸಮಾರಂಭೋಡು. ವಿಜಯನಗರ ಗಡಪಾಡ ಬಂದ ಪ್ರೇಮನಾಥ ಬರ್ಗಡನ ಒಂದನೇ ನಂಬರ್ದಲ್ಲಿ ವಿಜಯಕರೆ. ಬಹುಶಃ ಎರಡು ನಾಲ್ಕು, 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 ನಾಲ್ಕು. ಮಾತ ವ್ಯವಸ್ಥಾಪಕರಿ ಕಂಬಳನ ನಡಪಾದ ಕೊರೊಂದುಲ್ಲ ಅಣ್ಣ, ಅನಂತ ಆಡ್ದಾಗ್ಲಿ ಬರ್ತಾರ. ಈ ಕಂಬಳ ಸಮಿತಿಯ ಮಾತೆರಿಗಳ ನಮಸ್ಕಾರ ಮಲ್ತೊಂದು ಪದವದಂಬದಾರ್ದಾಗಲಿ ಇದು ಕಂಠವದಾಗಲಿ. ಸೀಸನ್ ಶನಿವಾರ ಎರ್ಮಾಲ್ದಾಗಲ ಐತಾರ ಬೋರ್ಡ್ ಪ್ರತಿ ಒತ್ತಾಗಲಿ. ತಿಂಗಳ ಇನಿ ನಮ್ಮ ಬಲೆ, ಬಲೆ, ಕರೆತಲೆ ಬಲೆ. ತುಳುನಾಡು ಕಂಬಳ ನಡತೊಂದುಂಡು. ಜನಪದ ಕ್ರೀಡೆ ಕಂಬಳ ಪೋಯಿನ 31ಕ್ಕೆ ಮುಡುಬಿದ್ರದ ಕೋಟಿ ಚೆನ್ನಯ ಕಂಬಳ, ಮುರಣಿ 7 ತಾರೀಕಿಗೆ ಐಕಳದ ಕಂಬಳ, ಇನಿ ಮೂಲು ಜಪ್ಪುಡು ವರ್ಷಂ ಪ್ರತಿ ಅಣ್ಣ, ಪದವದಂಬದಾರ್ದಾಗಲ ಇದು ಕಂಠವದಾಗಲಿ. ನಡತೊಂದುಂಡು. ಬಲಣ್ಣ, ಕರೆತಲೆ ಬಲೆ. ಈ ಕಂಬಳಗೆ ಕಂಬಳದ ಎರುಕುಲ್ನ ಯಜಮಾನರಿಗೆ, ಕಂಬಳದ ಎರುಕುಲಿನ ಗಿಡಪ್ಪನಕ್ಲಿಗೆ, ಕಂಬಳ ಪ್ರೇಮಿನಿಗೆ, ಅಂಚನೆ ಕಂಬಳನ ಮಲ್ಪವನ ಮಾತೆರೆಗ್ಲ ಯಾನ ಅಭಿನಂದನೆ ಕೊರೊಂದುಲ್ಲ. ಈ ಒಂಜಿ ಕಲೆ ಇದು ಕಂಠವದಾಗಲಿ ಬರ್ತಾರ. ಅಣ್ಣ, ಪದವದಂಬದಾರ್ದಾಗಲಿ ಬಲೆ. ಒಲಿಪೊಡೊಂದು ಮನ್ಪ ದೃಷ್ಟಿಡ್ ಪದವದಂಬದಾರ್ದಾಗಲಿ. ಮಾತೆರೆಗ್ಲ ಅಭಿನಂದನೆ ಕೊರೊಂದುಲ್ಲ. ಅಂಚನೆ ಮುರಾನಿ ಎಂಕಲ್ನ 31 ತಾರೀಕು ದಾನಿ ಮೂಡುಬಿದ್ರೆ ನಡತಿನ ಕಂಬಳಗೆ ಈ ಕಂಬಳ ಸಮಿತಿ ಗುರುಕಾರ ರಾಯನಂಚನ ಅನಿಲ್ ಕುಮಾರ್, ಅನಿಲ್ ರೇ, ಶಕಿನನ್ನೇ, ಸಂದೀಪನ್ನೇ ಮತ್ತೆ ಬತ್ತಿತ್ತೀರ ಎಂಕಲ್ ಎಲ್ಲಿ ಪ್ರಮಾದ ಆತನ, ಎಲ್ಲಿ ಆತ ಮಲ್ಲ ಪ್ರಮಾದ ಅಕ್ಲೆ ಕೊಂಚ ಶಾಲ್ ಪಾಡ್ದು ಗೌರವಿಸವನಂಚನ ಒಂಜಿ ಪ್ರಮಾದ ಎಂಕಲ್ಡ ತಪ್ಪಾತನ ಐಕೆ ಅನಕಲ್ಡ ಕ್ಷಮೆ ನಟ್ಟೊಂದುಲ್ಲೆ ಕಂಬಳ ಸಮಿತಿದ ಪರವಾದ ಓಲ ಅಂಚಾಯರ ಬಲ್ಲಿ ಎಂಕುಲು ಬೋರ್ಡ್ ಬೋರ್ಡ್ ಮಲ್ತಿನತ್ತು ದಯದೀದಲ್ಲ ಅಲ್ಲ, ಪದವು ದಂಬದಾರ್ದಾಗಲಿ ಬರ್ತಾರ. ಕ್ಷಮೆಗೆ ಅನ್ನೊಂದು ಶುಭಾಶಯ ಬಂದು ನನ್ನ ಪಾತ್ರ ಅಂತ ನಮಸ್ಕಾರ. ಜಯ ಕರೆಟ್ ಮಾಳ ಆನಂದನೆಯ ಶೇಖರ್ ಶೆಟ್ಟನ ರಡ್ಡೆ ನಂಬರ್ ದಿಲ್ಲುಲ್ಲ. ವಿಜಯ ಕರೆಟ್ ಸೊಲ್ಮೆಲು. ಇತ್ಲಂಗೋಡು ಗಡುಪಾಡು ಮನೆ ಪ್ರೇಮನಾಥ ಪೆರ್ಗಡೆನ ಒಂಜಿ ನಂಬರ್ ದಿಲ್ಲುಲ್ಲ. ಶಾಸಕರ ನಂಚಿನ ಉಮಾನಾಥ ಕೋಟೆ ಅನ್ಬೇರೆಗೆ ಅಂಚನೆ ಈ ಒಂಜಿ ವೇದಿಕೆಡ್ ಯುವ ಮೋರ್ಚಾದ ಜಿಲ್ಲಾ ಗುರುಕಾರ ನಂಚಿನ ನಂದನ್ ಮಲ್ಲೆಲ್ಲೇರು ಆರ್ಲ ಈ ಒಂಜಿ ಸಂದರ್ಭಡ್ ಈ ಒಂಜಿ ಕಂಬಳ ಕೂಟನ ಉದ್ದೇಶಿಸಿದ ಶುಭಾಶಯನ ಕೋಡು ಪಂದಾಡ ಭಿನ್ನಾಯ್ತೇನೆ ಮಲ್ತೊಂದಲ್ಲ. 14ನೇ ವರ್ಷದ ಜಯ ವಿಜಯ ಜೋಡುಕರೆ ಕಂಬಳ ಬಲೆ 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 ಬಲೆ. ಶಾಸಕರಾಯನಂಚಿನ ಡಿ ವೇದವ್ಯಾಸ್ ಕಾಮತಿರ್ನ ಗೌರವಾಧ್ಯಕ್ಷತೆಡು ಅಂಚನೆ ಅನಿಲ್ ಶೆಟ್ಟರ್ನ ಅಧ್ಯಕ್ಷತೆಡು ಬಾರಿ ಅಣ್ಣ, ಫ್ಲಾಗ್ ಕಟ್ ಮಾಡ್ಲಿ. ಒಂಜಿ ಸಾಲ ಬಿಡು ಉಂಟಣ್ಣ. ಕಂಬಳ ಪಂಡ 1000 ವರ್ಷದ ಜಾಸ್ತಿ ಇತಿಹಾಸ ಇತ್ತಿನಂಚಿನ ಒಂಜಿ ಧಾರ್ಮಿಕ ಹಿನ್ನೆಲೆಲ ಉಂಡೈಕ್ ಕೃಷಿ ಹಿನ್ನೆಲೆ ಉಪ್ಪುನಂಚಿನ ಒಂಜಿ ಸಂಸ್ಕೃತಿನ ಭಾರಿ ಮಲ್ಲ ಭಾಗ. ಬಹುಶಃ ಇನಿ ಕಂಬಳನು ಒರಿಪಾಯರಂದು ಇಡೀ ಜಿಲ್ಲೆಡು ಭಾರಿ ಮಟ್ಟದ ಈ ಕಂಬಳಗ್ ಒಂಜಿ ಪ್ರೋತ್ಸಾಹ ತಿಕ್ಕೊಂದುಂಡು. ಕಂಬಳಗ್ ವಿಶೇಷವಾದ ಒಂಜಿ ವಿಶೇಷವಾಯಿನಂಚೆ ಶಕ್ತಿ ಈ ಕಂಬಳಗುಂಡು. ಬಹುಶಃ ಶಕ್ತಿ ನಮ್ಮ ಇನಿ ತೋಂದುಲ್ಲ ಮುಲ್ಲು. ವೇದವ್ಯಾಸ ಕಾಮತೆರ್ನ ನೇತೃತ್ವದ ಈ ಕಂಬಳಡು ಮಾತಾ ಜಾತಿ ದಾಖಲು ಮಾತಾ ಧರ್ಮ ದಾಖಲು ರಾಜಕೀಯನ ಬದುಕಿದಿದ್ದು ಪೂರ ಒಟ್ಟಾದ ಈ ಕಂಬಳೋತ್ಸವವನ್ನು ಆಚರಣೆ ಮಲ್ತೊಂದುಲ್ಲೆರ್. ಅಂಚಾದ ಈ ಕಂಬಳ ಸಮಿತಿದ ಮಾತಾ ಪದಾಧಿಕಾರಿ ನಕ್ಲಿಗೆ ವಿಶೇಷವಾದ ಅಭಿನಂದನೆಯನ್ನು ಸಲ್ಲಿಸಾವೆ. ಈ ಜಪ್ಪಿನ ಮಗರದ ಕಂಬಳ ನನಾತು ವರ್ಷ ನನಾತು ವಿಜೃಂಭಣೆಡು ಈ ಭಾಗ ನಡಪಾಡು ಪನ್ಪುನ ಆಶಯದೊಟ್ಟುಗು ನನಾತು ಪ್ರೋತ್ಸಾಹ ತುಳುನಾಡ್ದ ಬಂಧುಲು ಈ ಕಂಬಳ ಕೊರೋಡು ಪನ್ಪುನ ವಿನಂತಿ ಮಲ್ತೊಂದು ನನ್ನ ಪಾತ್ರವನ್ನು ಮುಕ್ತಾಯ ಮಲ್ಪೆ. ಜೈ ಹಿಂದ್, ಜೈ ತುಳುನಾಡು. ಸೊಲ್ಮೆಲು ಶ್ರೀಯುತ ನಂದನ್ ಮಲ್ಲಿ ಮೇರೆಗೆ. ಅಂಚನೆ ಈ ಒಂಜಿ ಕಂಬಳ ಕೂಟಗೆ ನರಿಂಗಾನ ಕಂಬಳ ಸಮಿತಿದ ಉಪಾಧ್ಯಕ್ಷನ ಅಂಚಿನ ಪ್ರಶಾಂತ್ ಕಾಜವ ಎಂಗ್ಲೊಟ್ಟಿಗೆ ಎಲ್ಲೇರಿ ಅರೆನ್ಲ ಈ ಒಂಜಿ ಸಂದರ್ಭಡ್ ಈ ಒಂಜಿ ಲೇಸಿಗೆ ಮೋಕೆಡ್ ಎತ್ಕೊಂಡುಲ್ಲ ಅರೆನೆ ಲೋಹಿತ್ ಶೆಟ್ರು ಶಾಲು ಪಾಡ್ದು ಈ ಒಂಜಿ ವೇದಿಕೆಡ್ ಅರೆಂಗ ಮಾನಾದಿಗೆ ಮಲ್ಪೊಡು ಬಂದಾಡು ಭಿನ್ನೈತೇನು ಮಲ್ತೊಂದಲ್ಲ. ಹಲೋ. ಓ. ಮುಕುಲ್ ತಡಾಂಡ? ಇಜ್ಜಿ ಅವಳು ನಿಶಾನ ಕಟ್ಟೊಂದುಲ್ಲೆರ್ ರವೀಂದ್ರಣ್ಣ. ಅಂಚನೆ ಈ ಒಂಜಿ ವೇದಿಕೆಡ್ ಆಗಲ ಜಾತಿ ಉಳ್ಳ ಪಟಕ್ಕ ಬುಡ್ರನೆ. ವಿಜಯ ಬ್ಯಾಂಕ್ದ ನಿವೃತ್ತ ಜಯ ವಿಜಯ ಜೋಡುಕೆರೆ ಕಂಬಳ 14ನೇ ವರ್ಷದ ಈ ಒಂಜಿ ಕಂಬಳ ಸಮಿತಿದ ಮಾರ್ಗದರ್ಶಕರಾಯಿನಂಚಿನ ಸುಧಾಕರ್ ಶೆಟ್ರು ಈ ಸಂದರ್ಭಡು ಈ ವೇದಿಕೆ ಡುಲ್ಲೇರು ಅರೆನ್ ಈ ಒಂಜಿ ಲೇಸಿಗೆ ಮೋಕೆಡ್ ಎತ್ಕೊಂಡೊಂದುಲ್ಲ ಅರೆಗ್ ಅಂಚನೆ ವಿಜಯ ಬ್ಯಾಂಕ್ದ ಸದಾಶಿವ ಶೆಟ್ಟರ್ಲ ಈ ಒಂಜಿ ಸಂದರ್ಭಡ್ ವೇದಿಕೆ ಮುಕ್ಲೇನ್ ರಡ್ಜನಲ್ಲ ಈ ಒಂಜಿ ಕೂಟಗು ಮೋಕೆಡ್ ಎತ್ಕೊಂದುಲ್ಲ. ಅರೇನೆ ಸಕಿನ್ ಶೆಟ್ರು ಶಾಲು ಪಾಡ್ದು ಮೋಕೆಡ್ ಈ ಒಂಜಿ ಲೇಸಿಗೆ ಎತ್ಕೊಂಡು ಬಂದಾಡ ಬಿನ್ನಂತಿನ ಮಲ್ತೊಂದುಲ್ಲ. ಜಯ ವಿಜಯ ಜೋಡಿಕೆರೆ ಕಂಬಳ 14ನೇ ವರ್ಷದ ಈ ಒಂಜಿ ಕಂಬಳ ಕೂಟಾಡು ದೇವಸ್ಥಾನದ ಆಡಳಿತ ಮುಖ್ಯಸ್ಥರ ಬಡ್ಡಗುತ್ತು ಸತೀಶ್ ಶೆಟ್ರು ಎಂಗ್ಲೊಟ್ಟಿಗೆ ಎಲ್ಲರು ಅಂಚನೆ ಬಡ್ಡಗುತ್ತು ಸತ್ಯಪ್ರಸಾದ್ ಶೆಟ್ಟರ್ಲ ಈ ಒಂಜಿ ಸಂದರ್ಭಡ್ ವೇದಿಕೆ ಮುಕ್ಲೇನ ರಡ್ಡು ಜನಲ್ಲ ಈ ಒಂಜಿ ಕೂಟ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲ. ಅರೇನೆ ಸಕಿನ್ ಶೆಟ್ರು ಶಾಲು ಪಾಡ್ದು ಈ ಒಂಜಿ ಲೇಸಿಗೆ ಮೋಕೆಡ್ ಎತ್ಕೊಂಡು ಬಂದಾಡ ಭಿನ್ನೈತೆ. ಲೆಂಚಿ ಬೊಕ್ಕ ತೂಕ ನಿಗುಲರ ಬರಿಕ್ ಬೋಲಿ ಅಂದ ಚೂರು ಬರಿಕ್ ಪೋತರಂದ ಅಂದು ಮುಖ್ಯಮಂತ್ರಿನ ಪದಕ ವಿಜೇತ ಸಂತೋಷ್ ಆರು ಈ ಒಂಜಿ ಕಮ್ಲಗ್ ಶುಭಾಶಯನ ಕೊಡು ಬಂದಾಡ ಭಿನ್ನೈತೆ. ರೆಡಿ ಆತ ಬುಡಾಡು. ಇವತ್ತಿನ ಈ ವೇದಿಕೆ ಎಲ್ಲ ಗಣ್ಯ ಮಾಳಾನಂದಲಿಯ ಶೇಖರೇಶ್ ರಡ್ಡೆ ನಂಬರ್ ಕಂಬಳ ಕ್ರೀಡೆ ನಿಜವಾಗಿ ಇಟ್ಲಂಗೋಡು ಗಡುಪಾಡು ಮನೆ ಪ್ರೇಮನಾಥ ಪೆರ್ಗಡೆ ಕಂಬಳಕ್ಕೊಂದು ಬೆಂಬಲ ಕೊಟ್ಟು ನಾನು ಪ್ರತಿ ಒಂದು ಕಂಬಳ ಕಂಬಳ ಆಗಲಿ ಯಕ್ಷಗಾನ ಆಗಲಿ ನನ್ನ ಬಹಳ ಇಷ್ಟವಾದ ಒಂದು ಇದು. ಪ್ರತಿ ಒಂದು ಇದರಲ್ಲಿ ಕಂಬಳದವರಿಗೆ ಒಳ್ಳೆ ಪ್ರೋತ್ಸಾಹವನ್ನು ಕೊಡುವಂಥದ್ದು ನೀವು ಕೊಡ್ತೀರಿ. ಅದೇ ರೀತಿ ನಾನು ಪ್ರತಿಯೊಂದು ಕಂಬಳದಲ್ಲಿ ನನ್ನಿಂದ ಆಗುವಂಥ ಯಾವುದು ನನ್ನಿಂದ ಏನು ಅವರಿಗೆ ಸಹಾಯಧನ ಬೇಕು ಅದನ್ನು ಕೊಡುವಂಥದ್ದು ನಾನು ಪ್ರತಿ ವರ್ಷ ಮಾಡ್ತಾ ಇದ್ದೇನೆ. ಮತ್ತೊಂದು ಈ ಕಂಬಳದಲ್ಲಿ ಆ 6.5 ಕೋಲು ಆ ಬಟ್ಟೆ ಇದು ಹಾಕಿದ್ದೀರಿ, ಅದನ್ನು ಆ ಚಿಮುಕ ಆ ಕೋಣ ಓಡುವಾಗ ಚಿಮುಕಿಸುವಂಥ ರೀತಿ ಮತ್ತು ಆ ಕೋಣ ಓಡಿಸುವವರಿಗೆ ನಿಜವಾಗಿ ನಾವು ಅವರಿಗೆ ಎಂತ ಎಷ್ಟು ಹೇಳಿದ್ರೆ ಆ ದೇವರ ಆಶೀರ್ವಾದ ಸದಾ ಅವರಿಗೆ ಇರಬೇಕು. ಯಾಕೆ ಹೇಳಿದರೆ ಆ ಓಡುವಂಥ ರೀತಿ, ಆ ಅವರ ಜೀವವನ್ನು ಯಾವ ರೀತಿ ನಾವು ಪಳಗಿಸಬೇಕು, ಆ ಯೋಗ ಯೋಗದ ಪ್ರತಿ ಒಂದು ಆರೋಗ್ಯವನ್ನು ವೃದ್ಧಿಸುವಂಥ ಕೆಲಸ ಈ ಕಂಬಳದಲ್ಲಿ ನಡೀತದೆ. ಯಾಕೆಂದರೆ ಆ ಆಟ ನಾವು ಬೆಳಿಗ್ಗೆ ಎದ್ದು ಜಾಗಿಂಗ್ ಮಾಡ್ತೇವೆ, ಹೋಗ್ತೇವೆ ಆ ಕಡೆ ಈ ಕಡೆ, ಆದರೆ ಇಲ್ಲಿ ಕವಣದ ಜೊತೆಯಲ್ಲಿ ಓಡುವಂಥದ್ದು ಅದು ನಿಜವಾಗಿ ಆರೋಗ್ಯ ದೃಷ್ಟಿಯಿಂದ ಭಾಳ ಒಳ್ಳೆಯದು. ಇವತ್ತು ಈ ಕಂಬಳ ಸಮಿತಿಯವರು ಭಾಳ ಒಳ್ಳೆ ಇದು ಅಚ್ಚುಕಟ್ಟಾಗಿ ಒಂದು ಏರ್ಪಡಿಸಿದ್ದಾರೆ. ಜಯ ವಿಜಯ ಜೋಡುಕರೆ ಕಂಬಳ ಜಪ್ಪಿನ ಮಗರು, ಅದರಲ್ಲಿ ಪ್ರತಿಯೊಬ್ಬರು ಕೂಡ ಪಾಪ ರಾತ್ರಿ ಹಗಲು ಕೆಲಸ ಮಾಡಿದ್ದಾರೆ. ಅವರೆಲ್ಲರಿಗೂ ದೇವರು ಆಯುರಾರೋಗ್ಯ ನೀಡಲಿ, ದೇವರು ಎಲ್ರಿಗೂ ಒಳ್ಳೆಯದು ಮಾಡಲಿ. ಈ ಕಂಬಳ ಕ್ರೀಡೆ ಅಲ್ಲ, ಇದನ್ನು ಅಂತಾರಾಷ್ಟ್ರೀಯ ಮಟ್ಟದಲ್ಲಿ ಕೂಡ ಗುರುತಿಸಿಕೊಂಡದ್ದು. ಕಂಬಳ ನೋಡಲಿಕ್ಕೆ ಅಂತಾರಾಷ್ಟ್ರೀಯ ಜನ ಕೂಡ ಇಲ್ಲಿಗೆ ಬರ್ತಾ ಇದ್ದಾರೆ, ಯಾರು ಬರದಿದ್ದವರಲ್ಲ. ಪ್ರತಿ ಒಬ್ಬರು ಕಂಬಳದ ಇದಿದೆ. ಬೆಂಗಳೂರು ಎಲ್ಲ ಕಡೆಯಲ್ಲಿ ಈಗ ಕಂಬಳ ನಡೀತಾ ಇದೆ. ಆದ್ದರಿಂದ ಜಪ್ಪಿನ ಮಗರು ಕಂಬಳ ಇನ್ನೂ ಕೂಡ ಒಳ್ಳೆಯ ರೀತಿಯಲ್ಲಿ ಬೆಳೆಯಲಿ ಮತ್ತು ದೇವರವರಿಗೆ ಅದರಲ್ಲಿ ಮಾಡಿಸುವವರಿಗೆ ಪ್ರತಿಯೊಬ್ಬರಿಗೂ ಕೂಡ ಆಯುರ ಆರೋಗ್ಯ ನೀಡಲಿ ಅಂತ ಹೇಳ್ತಾ ನನ್ನೆರಡು ಮಾತು ಮುಗಿಸ್ತಾ ಇದ್ದೇನೆ. ಜೈ ಹಿಂದ್, ಜೈ ಕರ್ನಾಟಕ. ಹಾಂ ಬುಡ್ಪಾರ ಬುಡ್ಪ ಬುಡ್ಪ ಬುಡ್ಪ. ಖಂಡಿತವಾಗಿಯೂ ಇನ್ನು ಮುಂದೆ ತಮ್ಮ ಸಹಕಾರ ನಮಗೆ ಬೇಕು ಎನ್ನುವಂತ ಮಾತನ್ನು ಹೇಳ್ತಾ ಮಾಳಾನಂದಲೆಯ ಶೇಖರೇ ಶೆಟ್ಟರ ನಂಬರ್ದಲ್ಲಿ ಜಯ ಕರೆಕ್ಟ್, ಇಚ್ಲಂಗೋಡು ಗಡುಪಾಡು ಮನೆ ಪ್ರೇಮನಾಥ ಪೆರಗಡರ್ನ ಒಂಜಿ ನಂಬರ್ದಲ್ಲಿ ವಿಜಯ ಕರೆಕ್ಟ್. ಜಯ ಕರೆತ್ತ ಜಯ ಕರೆತ್ತ ಮಾಳ ಆನಂದ ನಿಲಯ ಶೇಖರೇ ಶೆಟ್ಟನ ಅಡ್ಡ ನಂಬರ್ದ 1269 1287. ಹೊಸ್ಮಾರು ಸೂರ್ಯಶ್ರೀರತ್ನ ಸದಾಶಿವ ಶೆಟ್ಟರ್ನಲ್ಲೂ ವಿಜಯ ಕರೀಟ್, ಅನಂತಾಡಿ ಗಣೇಶ್ ನಾರಾಯಣಾಚಾರ್ಯನಲ್ಲೂ ಜಯ ಕರೀಟ್. ಅಣ್ಣ ಪದವು ದಂಬೆದಾರದಾಗಲಿ ಬರ್ತಾರ ಅಣ್ಣ, ಪದವು ದಂಬೆದಾರದಾಗಲಿ. ಹಲೋ ಓ ಓ ಪದವು ಆತದ ಓ ಪದವು ದಂಬೆದಾರದಾಗಲಿ ಬರೋಡು ಇತ್ತೇರುಳ್ಳಿರು ಕರೆಕ್ಟ್. ಇತ್ತ ಹೊಸ್ಮಾರ್ ತಗಲ ಅನಂತ ತಗಲಿ. ಸರಿ, ವಿಜಯಕರೆ ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ನೆರ್ಲಿಗೆ, ಜಯಕರೆ ಅನಂತಾಡಿ ಗಣೇಶ್ ನಾರಾಯಣಾಚಾರ್ಯನೆರ್ಲಿಗೆ. ಅಣ್ಣ ಪದವು ದಂಬೆದಾರ ತಗಲಿ. ಬಲಿ ದಾಯ ತಲೆ ಮಲ್ತೊಂದಿಲ್ಲ ಬಲಿ. ಅದು ಬೇರೆ ಎರ್ಮಾಲ್ ತಗಲ ಬೋಳ್ದು ಗೊತ್ತಾಗ್ಲಿ. ಹಲೋ, ಕನೆಪ್ಪಲಾಯ್ ಬೊಕ್ಕ ಅಡ್ಡಪಲಾಯ್ ತಿರ್ಲನೆ ಸುಮಾರು ದೈದಿದ್ದು ಗಮನಿಸೋಡಣ. ಆಜಿ ಗಂಟೆಗಿಂದ ಪಂತ 5:45 ಗಂಟೆ ಇರ್ದು ಆಜಿ ಗಂಟೆದೊಲೈ ಮಂಜುಡದಲ್ಪ ನಿಗಲಿ ಪೋಡು. ಒಂಜಿ ಪೊರ್ತು ಇಪ್ಪುನಗನಿ ನಿಗಲು ಒಂಜಿ ರಡ್ಡು ಓಟ ತಿಕ್ಕೊಡು ಒಂದು ಪರ್ನಂಚಿನ ಅಪೇಕ್ಷೆಡ್ ಬಾರಿ ಫೋಟೋಗ್ರಾಫರ್ನಗಲುಲ್ಲೇರು. ಬೇತೆ ಬೇತೆ ಜಾಗರದ ಬತ್ತನಂಚಿನ ಫೋಟೋಗ್ರಾಫರ್ಸ್ಗೆ ಒಂಜಿ ಕನೆಪ್ಪಲಾಯ್ ತಿರ್ಲನ ಒಂಜಿ ಚಿತ್ರಣ ಮಲ್ಪರ ಉಂಡು. ಪಗೆಲ್ಡ್ ಇರ್ಲು ಪಾರ್ನ ಪೊರ್ಲುನ್ ತೂಡು ಬತ್ತನಂಚಿನ ಮಾತ ಛಾಯಾಗ್ರಾಹಕರನಗಲಿಗೆಲ್ಲ ಪ್ರೀತಿಪೂರ್ವಕವಾದ ಸ್ವಾಗತಲು. ಒಂದು 6 ಗಂಟೆಗೆ ಸರಿಯಾಗಿ ನಮ್ಮ ಕೋಣಗಳು ಕರೆಗೆ ಇಳಿತವೆ. ಹಲೋ, 5:45 ಆಜಿ ಗಂಟೆದಲ್ಲೇ ಮಂಜುಟ ಇಪ್ಪಡಿ ಕನೆಪ್ಪಲ ಇದಾಗಲಿ ಅಂದ. ಈ ಸಾಲ ಬೇಗ ಬೇಗ ಬಿಡ್ತಾರೆ. 7 ಸಾಲ ಇಪ್ಪು ಹೆಚ್ಚು ಕಮ್ಮಿ 15 ನಿಮಿಷ ಮುಗಿಣು. ವಿಜಯಕರೆ ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರಿಗೆ, ವಿಜಯಕರೆ ಅನಂತಾಡಿ ಗಣೇಶ್ ನಾರಾಯಣಾಚಾರ್ಯ ನೆರ್ಲಿ. ವಿಜಯಕರೆ ಹೊಸ್ಮಾರ್ದಾಗಲಿ, ವಿಜಯಕರೆ ಅನಂತಾಡಿದಾಗಲಿ. ಬಲೆ ಬಲೆ ಬಲೆ. ವಿಜಯನ ಅಲ್ಲೇ ಒಂಜಿ ಟಿ ಎಸ್ ಬೈಕ್ ಕೀಟಿಗದನ್. ಅರ್ಜೆಂಟ್ ಇತ್ನಾಗಲಿ ಇನಿಯೇ ಪಿರ ಪೂರ್ಣ ಅಂದಾಜು ಇತ್ತನ ಇತ್ತೆ ಬತ್ತ ಪತ್ತೊಂಬೋಲಿ. ಇಜ್ಜಿಂದಾಂಡ ಇಪ್ಪಡು ಮೂಲೆ ಎಲ್ಲ ಕೊಂಡೋಲಿ. ಎಲ್ಲೆಲ್ಲ ಪತ್ತೊಂಬೋಲಿ ಅಂದು ತಿಕ್ಕದನ ಮಂಜಿ ನೆನಪಿಪ್ಪಾಡ. ಅದು ಮಂಡೆ ವಿಚಾರ ಬಿಡ್ಚಿ ಕೀ ದಕ್ಕದು ಬೋತು ದಕ್ಕದು ಬೋತು ಮಂಡೆ ವಿಚಾರ ಬಲ್ಪ ನಟ ಕಂಬಳ ತೂದು ಬಲ್ಪ್ಗೆ ಅಗಲ್ನ ಟಿವಿ ಎಸ್ ಪೋಡಾಗಲಿ. ಅಮ್ಮ ಮೂರನೇದ ಜಯ ವಿಜಯ ಎಟಿಎಂ ಕಾರ್ಡ್ ಜೋಡಿಗೆರೆ ಕಂಬಳ 14ನೇ ವರ್ಷದ ಇವಜಿ ಕಂಬಳ ಕೂಟಗೆ ರಮಾನಂದ ಕೊಂಡೆವೂರು ಉದ್ಯಮಿಲು ಎಂಗ್ಲೊಟ್ಟಿಗೆ ಎಲ್ಲರು ಅರೆನ ಈ ಒಂಜಿ ಲೇಸಿಗೆ ಮೋಕೆಡ್ ಎತ್ಕೊಂಡುಲ್ಲ. ಇಲ್ಲಿ ಕಮಿಟಿದ ಲೋಹಿತ್ ಶೆಟ್ಟರ್ ಅರೆನ ಈ ಒಂಜಿ ವೇದಿಕೆಗೆ ಸ್ವಾಗತ ಮಲ್ಪಡು ಬಂದು ವಿನಂತಿನ ಮಲ್ತೊಂದುಲ್ಲ. ಚೂರು ಗಟ್ಟಿ ಮಾಡ್ಬಿಡು, ಚೂರು ಗಟ್ಟಿ ಮಾಡ್ಬಿಡು, ಬಾರಿ ಬರ್ತಾನೆ ಒಂದು. 14ನೇ ವರ್ಷದ ಈ ಒಂಜಿ ಜಯ ವಿಜಯ ಜೋಡುಕರೆ ಕಮ್ಲಗ್ ತೀರ್ಪುಗಾರರನ್ನ ಸಂಚಾಲಕರನ್ನ ಹೆಂಚಿನ ಶ್ರೀ ಎನ್ ವಿಜಯಕುಮಾರ್ ಜೈನ್ ಕಂಗಿನ ಮನೆ ಎಂಗ್ಲೊಟ್ಟಿಗೆಲ್ಲರು ಮೇರಣ ಈ ಒಂಜಿ ಲೇಸಿಗೆ ಮೋಕೆಡೆ ಎತ್ಕೊಂಡಿಲ್ಲ. ಶ್ರೀಯುತ ಜಗದೀಶ್ ಶೆಟ್ಟಿ ಸರ್ವಾಣಿ ಮೇರಣ ಈ ಮೇರೆ ಈ ಒಂಜಿ ವಿಜಯಕುಮಾರ್ ಜೈನ್ ಮೇರಣ ಈ ಲೇಸಿಗೆ ಮೋಕೆಡೆ ಎತ್ಕೊಂಡು ಬಂದಾಡ ವಿನಂತಿನ ಮಲ್ತೊಂದಿಲ್ಲ. ಹಲೋ ಹಲೋ ಅಪಲ್ನೆ ಈ ಸಾಲಂತೆ ತಡ ನನ್ನದೇ ಒಂತೆ ತಡ ಜೆಪ್ಪೆಲೆ ಇಲ್ಲೇ ಮುಲು ಜೆಪ್ಪೆಲೆ ಬಿರ್ನೋಟು ಬಿರ್ನೋಟು ಜೆತ್ತಾತನ ಜಪ್ಪನ್ ಲೆಕ್ಕ ತಗೊಂಡಿಲ್ಲ ಅಂದಲ್ಲ ಕೇನೋಡೆ. ಅದೇ ಹೊಸ್ಮಾರು ಸುರೇಶ್ ದಗಲಿ ವಿಜಯಕರೆ, ಅನಂತಾಡಿದಗಲಿ ಜಯಕರೆ. ಮುರಣಿದ ಕಂಬಲೊಂಜಿ ಎ ಟಿ ಎಮ್ ಕಾರ್ಡ್ ದಿಕ್ಕದ ನಿನ್ನಿ ಮುಟ್ಟಾರ ಕೊಣತ್ತಿಜೇರು ಅಕೌಂಟ್ ಪೂರ ಚೆಕ್ ಮಾಡ್ತಾರೆ. 1 ಲಕ್ಷದ ಮಿತ್ತು ದುಡ್ಡು ಉಂಡು ದೆಪ್ಪರಾತಜಿ ಅರೆಗೆ A T M card board ಉಂದಾಂಡ 27ನೇ ಇಸ್ವಿ ಮುಟ್ಟಾಯಿಗೂ ವಾಯ್ದೆ ಉಂಡು ಬೋರ್ಡ್ ಅಂಡ ಅರ್ ಬತ್ ಬತ್ತಂ ಬೋರ್ಡು. ಜಯ ವಿಜಯ ಜೋಡುಕರೆ ಕಂಬಳ ಸಮಿತಿ ಈ ಒಂಜಿ 14ನೇ ವರ್ಷದ ಕಂಬಳದ ಕೂಟಾಗಿ ಕೋಡಿಕಲ್ದ ನಿಕಟಪೂರ್ವ ಮಹಾನಗರ ಪಾಲಿಕೆ ಸದಸ್ಯರ ಕಿರಣ್ ಕುಮಾರ್ ಎಂಗ್ಲೊಟ್ಟಿಗೆ ಎಲ್ಲರು ಅರೆನ್ ಈ ಒಂಜಿ ಲೇಸಿಗೆ ಮೋಕೆಡು ಎತ್ಕೊಂಡುಲ್ಲ. ಶ್ರೀತಾ ಲೋಹಿತಾನಂದ ಶೆಟ್ರು ಅರೆನ್ ಈ ಒಂಜಿ ಲೇಸಿಗೆ ಶಾಲು ಪಾಡ್ದು ಎತ್ಕೊಂಡು ಬಂದು ವಿನಂತಿನ ಮಲ್ತೊಂದುಲ್ಲ. ವಿಜಯಕರೆ ಹೊಸ್ಮಾರ್ದಾಗ್ಲಿಗೆ ಜಯಕರೆ ಅನಂತ ಆಡಿದಾಗ್ಲಿಗೆ. ಅಲೇ ಹೊಸ್ಮಾರು ಸುರೇಶಿ ರತ್ನ ಸದಾಶಿವ ಶೆಟ್ಟರ್ನಲ್ಲಿ ವಿಜಯ ಕರೆಟ್, ಅನಂತಾಡಿ ಗಣೇಶ್ ನಾರಾಯಣಾಚಾರ್ಯನಲ್ಲಿ ಜಯ ಕರೆಟ್. ವಿಜಯ ಕರತ್ತ ವಿಜಯ ಕರತ್ತ ಹೊಸ್ಮಾರು ಸುರೇಶಿ ರತ್ನ ಸದಾಶಿವ ಶೆಟ್ಟರ್ನ 12 69 13 23. ಜಯ ವಿಜಯ ಮಾಲತಿ ಜಯಶೆಟ್ಟರ್ನಲ್ಲಿ ವಿಜಯ ಕರೆ ಇದು ಕಂಠ ಆಗುತ್ತು ನಿರಂಜನ್ ಜೈನರಲ್ಲಿ ಜಯ ಕರೆ ಶಿವಾನಂದ ಶೆಟ್ಟಿ ಉದ್ಯಮಿಲು ಅರೆಗ್ ಪದೌದಂಬೆದಾರು ಮಾಲತಿ ಜಯಶೆಟ್ಟರಿಗೆ ವಿಜಯಕರೆ ಇದು ಕಂಠ ಆಗುತ್ತು ನಿರಂಜನ್ ಜೈನರಿಗೆ ಜಯಕರೆ. ನಿನ್ನ ಬೆರಿಕೆ ಎರ್ಮಾಲ್ ರೋಹಿತ್ ಹೆಗ್ಡೆರ್ನ ಎ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ಬಿ ಶ್ರೀಧರ್ ಶೆಟ್ಟರ್ ಶಾಲ್ದ ಮಾನದಿಗೆ ಮಲ್ಪಡ್ದಕ್ಕೇನೊಂದುಲ್ಲೆ. అయితే ಬೆರಿಕೆ ಕಟೀಲು ಕೊಡತೂರು ಬಡಾರ್ ದಗಲ್ ತಯಾರವಳು ತಯಾರಿಪ್ಪುಡು. అయితే ಬೆರಿಕೆ ಕಕ್ಕಿಪದ ಪೆರಂಗಾಲ దగ్గర ಬೆಳವಾಯಿ ಪೆರುಡಿ ಪುತ್ತಿ ಹುತ್ತು ದಗಲ್ ತಯಾರವಳು. ಐದು ಬೊಕ್ಕ 4 ಸಾಲ್ ಮಾತ್ರ ಬಾಕಿ ಪೋಣ ಕನಪ್ಪಲಾಯ್ ಬೊಕ್ಕ ಅಡ್ಡಪಲಾಯ್ ದಗಲೆ. ಅಲ್ಲ ನಿಗಲ ಯಾರು ಬಗರ್ಲಿ ಗಂಧದ ಹಾಕು ನಿಗಲು ನಿಗಲ ಯಾರು ಬಗರ್ಲಿ ಗಂಧ ಹಾಕರುಂಡು ತಾವು ಒಂಜಿ ಹೊಸ ಹೊಸ ಕ್ರಮ ಕುಲ್ಮಾರ್ರೆ. ಅದೇ ವಿಷಯದಾದ ಬಂದು bus ticket ticket ದಂತ ಪೂಯಿನೆ ಬಸ್ಸು ಜತ್ತೆಡ ಬಿರ್ಸೆ ಬಸ್ಸುಟೋಲ ಟಿಕೆಟ್ ಬುರಿಯಡ ಇಡೀ ಬಸ್ ತಗಲೆ ತೂಪೇರಿ ಇಂಬ್ಯಾಕ ಈತೊಂದು ಎಲ್ಲೆ ದುಡ್ಡು ಬೋಡ ನಾಚಿಗೆ ಬೇಲೆ ಒಂದು ತಂಚೆನೆ ಆತನು ಅಂಚೆ ಐತೆ ಇದು ಹಿಂದೆ ಆತನ ಪಂಡ ಕಾನೂನು ಚೌಕಟ್ಟು ಉಂಡುದು ಮಾತ್ರ ಇಲ್ಲ ಗೊತ್ತುಂಡು. ಟಿಕೆಟ್ ಬೂರ್ಜಿಂದ ದಾಲಾಬಿ ಟಿಕೆಟ್ ಬೂರ್ನ ದಾನೆ ಅರ್ಥ ಮಲ್ತೊಂಡಟ ಅಂಡೆ. ಪದವು ದೊಂಬೆದಾರು ಮಾಲತಿ ಜಯಶೆಟ್ಟರಿಗೆ ವಿಜಯಕರೆ ಇದು ಕಂಠಾಗುತ್ತು ನಿರಂಜನ್ ಜೈನರಿಗೆ ಜಯಕರೆ. ಪದವು ದೊಂಬೆದಾರದಾಗ್ಲಿಗೆ ವಿಜಯಕರೆ ಇದು ಕಂಠ ಆಗುತ್ತದಾಗ್ಲಿಗೆ ಜಯಕರೆ. ಬಲೆ ಬಲೆ ಮಗಳು ಬಲೆ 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 ಬುಡ್ರಣ ಬಲೆ. ಜಯ ವಿಜಯ ಜೋಡುಕೊರೆ ಕಂಬಳ ಸಮಿತಿಯಲ್ಲಿ ನಮ್ಮ ಯುವಕರು ಇಲ್ಲಿ ಒಂದು ಕಂಬಳದ ಕೋನವನ್ನು ಲಕ್ಕಿ ಡಿಪ್ ಆಗಿ ಇರಿಸಿಕೊಂಡು ₹500 ಕೂಪನನ್ನು ಪ್ರಿಂಟ್ ಮಾಡಿರ್ತಾರೆ. ತಾವೆಲ್ಲರೂ ₹500 ಕೊಟ್ಟು ಈ ಒಂದು ಲಕ್ಕಿ ಡಿಪ್ನಲ್ಲಿ ಸಹಕರಿಸಬೇಕಾಗಿ ಅವರ ಯುವಕರ ಪರವಾಗಿ ಕೇಳಿಕೊಳ್ತಾ ಇದ್ದೇನೆ. ಒಂದು ಓಡುವಂಥ ಕಂಬಳದ ಕೋಣ, ಸಣ್ಣ ಕೋಣ ಇಲ್ಲಿ ಪ್ರೈಸ್ ಆಗಿ ಇಟ್ಟಿದ್ದಾರೆ ₹500 ಅದೃಷ್ಟ ಕೂಪನಲ್ಲಿ. ತಾವೆಲ್ಲರೂ ವಿನಂತಿಸ್ತಾ ಇದ್ದೇನೆ. ಭವಿಷ್ಯದ ಕಂಬಳದ ಕೋಣ ಈಗಿರುವ ಪರಿಸ್ಥಿತಿಯಲ್ಲಿ ಕಂಬಳದ ಕೋಣ ಅಲ್ಲ, ಆದರೆ ಅದೃಷ್ಟ ಪರೀಕ್ಷೆ ಮಾಡುವವರಿಗೆ ₹500 ಒಂದು ಕೋಣ ಸಿಗುತ್ತೆ. ಒಂದೇ ಸಿಕ್ಕಿದವರಿಗೆ ನಮ್ಗೆ ಬೇಡ ಅಂತೇಳಿ ಇನ್ನೊಬ್ರಿಗೆ ಕೊಡ್ಬೋದು, ಇಲ್ಲ ಅಂದರೆ ಇನ್ನು ಕಂಬಳಕ್ಕೆ ಒಂದು ಕೋಣಗಳ ಯಜಮಾನ ಒಂದು ಹೆಚ್ಚಾಗ್ತಾರೆ. ಪ್ರಯತ್ನ ಮಾಡಿ. ಪದವು ದಂಬೆದಾರ ಮಾಲತಿ ಜಯಶೆಟ್ಟರಿಗೆ ವಿಜಯಕರೆ ಈದ್ ಕಂಠಾಗುತ್ತು ನಿರಂಜನ್ ಜೈನರಿಗೆ ಜಯಕರೆ. ಅಲೆ ಪದವು ದಂಬೆದಾರು ಮಾಲತಿ ಜಯಶೆಟ್ಟರಿಗೆ ವಿಜಯಕರೆ ಈದ್ ಕಂಠಾಗುತ್ತು ನಿರಂಜನ ಜೈನರ್ನಲ್ಲಿಗೆ ಜಯಕರೆ. ವಿಜಯಕರತ್ತ ವಿಜಯಕರತ್ತ ಪದವು ದಂಬೆದಾರು ಮಾಲತಿ ಜಯಶೆಟ್ರನ 12:65 14-01. ಬಲೆ ಎರ್ಮಾಲ್ ತಗಲ ಬೋಲ್ದು ಗೊತ್ತಲ್ಲ ಬಲೆ. ಬಲೆ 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 ಗಂಟೆ ಬಲೆ ನಾರ್ಬೇಕಲ್ಲಿ. ಎರ್ಮಾಲ್ ರೋಹಿತ್ ತಗಡ ಒಂಜಿನ ನಂಬರ್ದಲ್ಲಿ ವಿಜಯ ಕರೀನ್. ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ಎರಡನೇ ನಂಬರ್ದಲ್ಲಿ ವಿಜಯ ಕರೀನ್. ಬುಡೋಚಿ ಬುಡೋಚಿ ಹಲೋ ಬುಡೋಚಿ ಮಿನಿ ಅರ್ಜೆಂಟ್ ಹೊಲ್ತೆ. ನೆತ್ತ ಕಟೀಲ್ ಕೊಡುತ್ತಿರದಾಗಲ ಬಡಾರ್ದಾಗ್ಲಿ ಬಲೆ ಕರೆತಲ್ಲ ಬಲೆ ಕಟೀಲ್ದಾಗಲ ಬಡಾರ್ದಾಗ್ಲಿ. ಎರ್ಮಾಲ್ ರೋಹಿತ್ ಹೆಗ್ಡೆರ್ನ ಒಂಜನೇ ನಂಬರ್ ದಿರ್ಲಿಗೆ ವಿಜಯಕರೆ, ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ ಎರಡನೇ ನಂಬರ್ ದಿರ್ಲಿಗೆ ಜಯಕರೆ. ಅಣ್ಣ ನೆತ್ತೆ ಬೆರಿತ ಸಾಲದಾಗಲಿ ಬಲೆ ಕರೆತಲ್ಲ ಬಲೆ. ಬುಡಲಿ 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 ನಮ್ಮ ರೆಡಿ. ಇದು ಬರೀಕ ಕಟೀಲ್ ಕೊಡತ್ತೂರು ಕಿನ್ನೆಚ್ಚಲು ಪೃಥ್ವಿ ಪ್ರತೀಕ್ ಶೆಟ್ರಿಗ್ಲ ಬಡಾರು ಚಂದ್ರಶೇಖರ್ ಶೆಟ್ರಲ್ಲ. ಇನ್ನು ಬರೀ ಕಕ್ಕಿಪದ ಬೆಂಗಾಲ್ ಬೆಳವಾಯಿ ಪೆರೋಡಿ ಕಕ್ಕಿಪದ ಅಂತರ ಕಲ್ಲಿ ಮಾರುವ ಸಮನೆ ಬೋಳದ ಗುತ್ತಿಗೆ ಹಿರಬೆಟ್ಟು ಬಾಲ್ಕಟ್ಟು ಬೀಡು ಕೊಂಡಾಣ ಸಾಯಿ ಸಿಟಿ ಮಂಗಳೂರು ಮರಕಡ ಕೌಡೂರು ಬೀಡು ಮಾಳಾನಂದ ನಿಲಯ ಎ. ಅಣ್ಣ ಮಂಗಳೂರು ಮರಕಡ ಬಾಯಾಡಿ ಮನೆ ತಗಲಿ ಒಂಚೂರು ಸಾಕಾರ ಕುರುಳು ಕೊಂಡಾಣ ಕೊಂಡಾಣದಾಗಲಿ ಬೈದಿರಿ. ನೀವು ತಯಾರಿರ್ತಾರೆ ನಾನು ಬರಳು ನೆತ್ತ ಬೇರೆ ನೀವು ಬರಳು. ನನ್ನ ಕಟೀಲು ಕೊಡುತ್ತಿರೋದಾಗಲ ಬಡಾರ್ದಾಗ್ಲಿ. ಹಾ ಕಟೀಲ್ದಾಗ್ಲಿ ನನ್ನ ಬಡಾರ್ದಾಗ್ಲಿ ಬಳಿ. ಅಣ್ಣ ಬಡಾರ್ದಾಗ್ಲಿ ಬರ್ತಾರ. ಬಡಾರು ಚಂದ್ರಶೇಖರ್ ಶೆಟ್ಟರ್ ನೆರಳು ಬಲೆ ಬಲೆ ಕರಿತಲ್ಲ ಬಲೆ. ಅಲೇ ಎರ್ಮಾಲ್ ರೋಹಿತ್ ಹೆಗ್ಡೆರ ಮುಂದಿನ ನಂಬರ್ ತರಲು ವಿಜಯ ಕರೆಕ್ಟ್. ಬೋಳ ಗೊತ್ತು ಸತೀಶ್ ಶೆಟ್ಟರ್ ಅಡ್ಡ ನಂಬರ್ ತರಲು ಜಯ ಕರೆಕ್ಟ್. ಜಯಕರತ್ತ ಜಯಕರತ್ತ ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ ಎರಡನೇ ನಂಬರ್ ದಿರಲು 12:30. ಅಡಬಲೆ ಕಟೀಲ್ ದಗಲ ಬಡಾರ್ದಾಗ ಬಲೆ ಗಂತ ಬಲೆ ನಾರ್ದಾಗಲಿ. ಕಟೀಲು ಕೊಡುತ್ತೂರು ಕಿನ್ನತ್ತಿಲ್ ಪ್ರತಿ ಪ್ರತೀಕ್ ಶೆಟ್ಟರ್ನಲ್ಲೂ ವಿಜಯ ಕರೀನ್. ಬಡಾರು ಚಂದ್ರಶೇಖರ್ ಶೆಟ್ಟರ್ನಲ್ಲೂ ಜಯ ಕರೀನ್. ಅಣ್ಣ ಕನಪ್ಪಲಾಯ್ ಕನಪ್ಪಲಾಯ್ ಬೊಕ್ಕ ಅಡ್ಡಪ್ಪಲಾಯ್ ದಿರ್ಲನಗಲಿ ಕಟ್ಟದ ತಯಾರಾತಲ್ಟ ಬರೋಡು. ಅಣ್ಣ ಕಕ್ಕೆ ಬದ ಪೆರಂಗಾಲ್ದಾಗಲ ಬೆಳವಾಯಿ ಪರೋಡಿ ಪುತ್ತಿಗೆ ಗೊತ್ತಾಗ್ಲಿ ಬಲೆ ಕರೆತಲ್ಲ ಬಲೆ. ಆ ಪೆರಂಗಾಲ್ದಾಗ ಬರ್ತೀರಿ ಅಣ್ಣ ಬೆಳವಾದಾಗಲಿ ಬಲೆ ಬೆಳವಾಯಿ ಪರೋಡಿ ಪುತ್ತಿಗೆ ಗೊತ್ತಾಗ್ಲಿ. ಅದೇ ಬರೀ ಕಕ್ಕೆ ಬದ ಅಂತರದಾಗಲ ಕಲ್ಲಿ ಮಾರುವ ವರ್ಷ ತಗಲಿ ಬೋಳದ ಗೊತ್ತದಾಗಲಿ ಹಿರೇಬೆಟ್ಟದಾಗಲಿ ಕೊಂಡಾಣದಾಗಲ ಮಂಗಳೂರು ಮರಕಡದಾಗಲಿ ಕೌಡೂರು ಬೋಡದಾಗಲ ಮಾಳ ಆನಂದ ನಿಲಯದಾಗಲಿ ತಾರವು. ಅಣ್ಣ ಬೆಳವಾಯಿ ಪರೋಡಿ ಪುತ್ತಿಗೆ ಗೊತ್ತಾಗಲಿ ಬಲೆ ಬೆಳವಾಯಿ ಬಲೆ. ಕಟೀಲ್ ಕೊಡತ್ತೂರು ಕಿನ್ನೆಚ್ಚಲ್ ಪೃಥ್ವಿ ಪ್ರತೀಕ್ ಶೆಟ್ಟರಿಗೆ ವಿಜಯಕರೆ, ಬಡಾರು ಚಂದ್ರಶೇಖರ್ ಶೆಟ್ಟರಿಗೆ ಜಯಕರೆ. ಹಲೋ ಓ ಬುಡ್ಪಾರ ಬುಡ್ಪನ ಲಕ್ಷಣ ಉಂಡು ಅಂದ ಉಂತಲೆ ಉಂತಲೆ ಅಡ್ಡು ಗುಂತಲೆ. ಪಲ್ಲ ವಿಜಯನ 14ನೇ ವರ್ಷದ ಜಪ್ಪಿನ ಮಗರು ಜಯ ವಿಜಯ ಜೋಡ್ಕರೆ ಕಮಲ ಕೊಟ್ಟಾಡೆ. ನಾವರದಲ್ಲಿ ವಿಭಾಗದ 52 ಜೊತೆಯಲ್ಲೂ ಭಾಗವಹಿಸುವ ನಿಂತಾರನ 26 ಜೊತೆಯಲ್ಲೂ ಕೂಟುಡೋರಿದ್ದಾರೆ. ಎರಡನೇ ಸುತ್ತದ ಸಾಲ ಆದ್ಯತೆ ಇರ್ಲಿಕ್ಕೆ ಒತ್ತೆ, ಇರುವ ಜೊತೆ ಇರ್ಲಿಕ್ಕೆ 10 ಸಾಲ್ ಒತ್ತೆ. ಉಳ್ಳಾಲ ನಿಖಿತ್ ನಿಶಾಂತ್ ಪೂಜಾರಿಗೆ, ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಟರಿಗೆ, ಪರಸಂತೂರು ಕಲ್ಯಾಣ ನಿವಾಸ ರಾಮದೇಜಿ ಪೂಜಾರನ ಒಂಜಿನ ನಂಬರ್ ದರ್ಲಿಗೆ, ಬಳ್ಳೂರು ಮಠ ಸದಾಶಿವ ಬಾಬು ಶೆಟ್ಟರಿಗೆ, ಉಡಾರ್ ಮೈಲೊಟ್ಟು ವಿಶ್ರಾಂತ್ ಬಿ ಕೋಟ್ಯಾನ್ರಿಗೆ, ಶ್ರೀಶಂಕರ ಮೂಡುಪೇರರ ಈಶ್ವರಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರನ ಒಂಜನೇ ನಂಬರ್ ದರ್ಲಿಗೆ ಬಿಡ್ಪೇರ. ಒಂಜಿ ಮಿನಿಟ್. ಅಲೇ ಕಟೀಲ್ ಕೊಡತ್ತೂರು ಕಿನ್ನಚ್ಚಲ್ ಪ್ರತಿ ಪ್ರತೀಕ್ ಶೆಟ್ಟರ್ ಇರ್ಲಿಕ್ಕೆ ವಿಜಯಕರೆ, ಬಡಾರ್ ಚಂದ್ರಶೇಖರ್ ಶೆಟ್ಟರ್ ಇರ್ಲಿಕ್ಕೆ ಜಯಕರೆ. ವಿಜಯಕರತ್ತ ವಿಜಯಕರತ್ತ ಕಟೀಲ್ ಕೊಡತ್ತೂರು ಕಿನ್ನಚ್ಚಲ್ ಪ್ರತಿ ಪ್ರತೀಕ್ ಶೆಟ್ಟರ್ನ 12:72 12:88. ಹಲೋ, ನಾವೆಲ್ಲ ಸಾಲು ಪಜೀರ್ ಪಾಣಿಲ ಪಲ್ಲ ಪ್ಯಾರಿಸ್ ಎರೆಗಿಲ್ಲ, ಅನಂತಾಡಿ ವೈಶಾಖ್ ವೈಭವ ಮಡಿವಾಳೆರಿಗಿಲ್ಲ, ಬೋಳಿಯಾರ್ ಕುಂಟರ್ ಬಿಟ್ಟು ಮಾಧವ ಬೆಳ್ಚಾಡರಿಗಿಲ್ಲ, ಮೂಡುಪೆರಾರ ರೋಹನ್ ಗಿಲ್ಬರ್ಟ್ ಡಿಸಿಲ್ವರಿಗಿಲ್ಲ, ಕಟ್ಪಾಡಿ ಕಲ್ಲಾಪು ಜಯ ಕೋಟ್ಯಾನ್ರಿಗಿಲ್ಲ, ಎಲ್ಲಾರ ದಿಲೀಪ್ ಅಶೋಕ್ ಕುಮಾರ್ ಒಂಜಿನ ನಂಬರ್ ಇರ್ಲಿಗಿಲ್ಲ, ಕುದ್ರಿಪದವ್ ಭಂಡಾರದ ಮನೆ ಪ್ರವೀಣ್ ಸುವರ್ಣರಿಗಿಲ್ಲ, ತಲಪಾಡಿ ಶಿವದುರ್ಗ ಮೇಗಿನ ಪಂಜಾಳ ಕೀರ್ತನ್ ರವೀಂದ್ರ ಪಕ್ಕಳೆರಿಗಿಲ್ಲ, ಮಾತಿಬೆಟ್ಟು ಶಾಂತರಾಜ್ ಜೈನರಿಗಿಲ್ಲ, ಮೂಡುಬೆಳ್ಳೆ ವಿಖ್ಯಾತ್ ಭಟ್ರಿಗಿಲ್ಲ, ಮಂಗಳೂರು ಮರಕಡ ಬಾಯಾಡಿ ಮನೆ ಶಾಂತ ಸಂಜಯ್ ಶೆಟ್ಟರಿಗಿಲ್ಲ, ಶ್ರೀ ಮಮ್ಮಾಯಿ ಪಂಜಿ ಕುಡಿಯಲ್ ಗೊತ್ತು ನಮ್ಮ ಜವಣರಿಗಿಲ್ಲ, ಕಕ್ಕಿಪದ ಮೈರಶ್ರೀ ಉಳಿ ಸಂತೋಷ್ ದೇವಬಾಡಿಗೆರಿಗಿಲ್ಲ, ಬಾಳಪುಣಿ ಸಂಕ ಯೋಬಾಂದ ಬೇರ್ನ ಭುಜನ ನಂಬರ್ ಇರ್ಲಿಗಿಲ್ಲ, ತಾರ್ದೊಲ್ಯ ಹೊಸಮನೆ ಆದೀಶ ರಘುರಾಮ ಆಳ್ವೆರಿಗಿಲ್ಲ, ರೆಂಜಾಳ ಸ್ಥಾನದ ಬಾಕ್ಯಾರು ನಿಮಿಷ್ ಮಹೇಶ್ ಪೂಜಾರಿಗಿಲ್ಲ, ಪಡಸಾಂತರು ಕಲ್ಯಾಣಿ ನಿವಾಸ ರಾಮದೇಜಿ ಪೂಜಾರಿನ ಎರಡನೇ ನಂಬರ್ ಇರ್ಲಿಗಿಲ್ಲ, ಪಣೋಲಿ ಬೈಲು ಬೊಳ್ಳಾಯಿ ಚೇತನ ಚಂದಪ್ಪ ಪೂಜಾರಿಗಿಲ್ಲ, ಬಜಾಲ್ ಪೂಂಜರ ಬೆಟ್ಟು ಯಾನ್ವಿ ಶೆಟ್ರಿಗಿಲ್ಲ, ಶ್ರೀಶಂಕರ ಮೂಡುಪೆರರ ಈಶ್ವರಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರಿನ ಎರಡನೇ ನಂಬರ್ ಇರ್ಲಿಲ್ಲ. ನಾಬಿರ್ದ ಎಲ್ಲಿರನ ಕರೆದೆ ಪರಬರಡು ಅಂಚನಿ ಅಡ್ಡಪಲಾಯ್ ಕನಪ್ಪಲಾಯ್ದಿರ್ಲು ಕರೆಕ್ ಜತ್ತದ ಅಡ್ಡಪಲಾಯ್ದ ಚಾನ್ಸ್ ಬರೀಕ್ ಅಗಲು ಸಾಲಗ ತಯಾರವಳು ತಯಾರವಳು. ಕಕ್ಕೆಪದ ಪೆರಂಗಾಲ ಬಾಬು ತನಿಪಗೌಡರಲ್ಲಿ ಜಯಕರೇಟ್, ಬೆಳವಾಯಿ ಪರೋಡಿ ಪುತ್ತಿಗೆ ಗೊತ್ತು ತಾನಾಜಿ ಬಿ ಶೆಟ್ಟರ್ನಲ್ಲಿ ವಿಜಯಕರೇಟ್, ವಿಜಯಕರೆ ಬೆಳವಾಯಿ ಪರೋಡಿ ಪುತ್ತಿಗೆ ಗೊತ್ತು ತಾನಾಜಿ ಬಿ ಶೆಟ್ಟರ್ನಲ್ಲಿ ಜಯಕರೆ ಕಕ್ಕೆಪದ ಬೆರಂಗಾಲ್ ಬಾಬು ತನಿಯಪ್ಪಗೌಡರನ್ನೆರ್ಲಿಗೆ. ಒತ್ತನೆ ಮೂಜಿ ಸಾಲ ಮಾತ್ರ ಬಾಕಿ ಪುನಣ. ಅಣ್ಣ ಯಾರು ಬರಲಿ, ಯಾರು ಬರಲಿ ಅಣ್ಣ? ಉಜಿರ ಸ್ಪಂದನ್ ಹೊರಬಲಿ. ಅಣ್ಣ ಕಕ್ಕೆಮದ ಒಂತರದಾಗಲ್ಲ ಕಲ್ಲಿಮಾರ ವರ್ಷ ಮಾಡ್ತಾಗ್ಲಿ ಅಣ್ಣ ನೆತ್ತ ಬಿರಿತ ಸಾಲಿಗೆ ಅಂತಾರಣ್ಣ ಬಲಿ ಅಣ್ಣ ಕಲ್ಲಿಮಾರ ವರ್ಷ ಮಾಡ್ತಾಗ್ಲಿ ನಿಗುಳುದ ನೆತ್ತಡ ಅಣ್ಣ ಕಲ್ಲಿಮಾರ ವರ್ಷ ಮಾಡ್ತಾಗ್ಲಿ ಅಣ್ಣ ಕಕ್ಕೆ ಬರೋ ಅಂತರದಾಗ ಬೇಡು. ಯಾವ ಹೆಚ್ಚು ಪುರ ಮಾಡ್ಬಾರ ಜಿಬಲೆ. ಕಕ್ಕೆಪದ ಪೆರಂಗಾಲ್ ಬಾಬು ತನಿಯಪ್ಪ ಗೌಡರನೇರು ಜಯಕರೆ, ಬೆಳವಾಯಿ ಪೆರೂಡಿ ಪುತ್ತಿಗೆ ಗೊತ್ತು ತಾನಾಜ್ ಬೀಶರನೆರ್ಲಿಗೆ ವಿಜಯಕರೆ. ತಗೊಂಡ ನಿಗಲ ಚೂರು ಪಿರಬಲ್ಲಿ ಸಾಲದಲ್ಲಿ ನಡುದಂಡಿ ಇಡುತ್ತಿದ್ದಾರೆ. ಬಸ್ಪೆ ಮಧುಕರ್ ಸೂಡ ಲವೇಶ್ ಹೊರಬಲಿ ಉಂದಲ್ಲ ಫಿರಮಲ್ ಬರಜ್ಜಿ ರಡ್ಡ ಮಲ್ಲಗಲ ಫಿರಮಲ್ ಬರಜ್ಜಿ ಅಡಗೆ ಸರಿ ಮಾಡ್ಬೋದು. ಕಕ್ಕೆಪದ ಉಪರಿಕಾಲು ಬಾಬು ತೋನಿಪ್ಪ ಗೌಡ್ರನಲ್ಲಿ ವಿಜಯಕರೇಟ್ ಬೆಳವಾಯಿ ಪೆರೂರಿ ಪುತ್ತಿಗೆ ಹುತ್ತು ತಾನಾಜಿ ಬಿ ಶೆಟ್ಟರ್ನಲ್ಲಿ ವಿಜಯಕರೇಟ್. ಸರಿ ಜಯ ವಿಜಯ ಜೋಡುಕರ ಕಂಬಳ ಸಮಿತಿಗೆ ಅತಿಥಿಯಾದ ಬೈದಿನ ಸರೋಲ್ಯ ಗುತ್ತು ಶಿವರಾಜ ಸಾಮಾನಿ ಬೇರೆಗೆ ನಮ್ಮ ಶಾಲ್ದ ಆತಿಥ್ಯನ ಕೊರಡು ಪಂದು ಕೇನೊಂದುಲ್ಲೆ ಜಗದೀಶ್ ಶೆಟ್ಟಿ ಸರ್ವಾನಿ ಮೇರೆ ಸಾಲ್ದ ಆತಿಥ್ಯನ ಕೊರಡು ಕೇನೊಂದುಲ್ಲೆ. ಇರು ಒಂಚೂರು ಒಂದು ಸೆಕೆಂಡ್ ಉಂಟಲ್ಲ ಇರು ದಾದ ಬೊಬ್ಬೆ ಅಲ್ಲೇ ಕಕ್ಕೆಪದ ಪೆರಂಗಾಲ್ ಬಾಬು ತನಿಯಪ್ಪ ಗೌಡರ ನೆರಳು ಜಯಕರೆಟ್ ಬೆಳವಾಯಿ ಪೆರವಡಿ ಪುತ್ತಿಗುತ್ತು ತಾನಾಜಿ ಬಿ ಶೆಟ್ಟರ್ ನೆರಳು ವಿಜಯಕರೆಟ್. ಜಯಕರುತ್ತ ಜಯಕರುತ್ತ ಕಕ್ಕೆಪದ ಪೆರಂಗಾಲ್ ಬಾಬು ತಾನಿಯಪ್ಪ ಗೌಡರ ನೆರಳು 12:38 12:53. ಅಣ್ಣ ಮಂಗಳೂರು ಮನೆ ಕಡೆ ಬರ್ತಾರ ಉಳ್ಳಾರ ಹಾಂ. ಕಕ್ಕೆಪದವು ಅಂತರ ಕಾಸಿಂ ಕುഞ്ഞಿ ಬ್ಯಾರಿಗೆ ಜಯಕರೆ ಕಲ್ಲಿಮಾರು ಹೊಸಮನೆ ಪ್ರದ್ಯುಮ್ನ ಓ ಒಂಜಿ ಒತ್ತೆ ನಂಗ್ಲುಳ್ಳೇರು ಬರಡೆ ಅಲ್ಲೇ ಕನಪ್ಪಲಾಯ್ದಾಗ್ಲಿ ಅಡ್ಡ ಬಲದಾಗ್ಲಿ ಮಂಜು ರೆಡಿ. ನನ್ನ 4 ಸಾಲ ಮಾತ್ರ ಬಾಕಿ ಪುನಃ. ಅಣ್ಣ ಒಂಚೂರು ಜಲ್ದಿ ಮಾಡ್ಲಿ, ಚೂರು ಜಲ್ದಿ ಮಾಡ್ಲಿ. ಆಜಿ ಗಂಟೆ ಬಂದು ಆಜಿ ಗಂಟೆಗೆ ರೆಡಿ ಆಗ್ತದೆ. ಹಲೋ ಓ ಒತ್ತೇರು ತಡಮಲ್ಪು ಬಿಡ್ಚಿ ತಡಮಲ್ಪರೆ ಜಾಡ ಅಣ್ಣ ಚೂರು ಕಟ್ಟಿ ಮಾಡ್ಲಿ, ಚೂರು ಕಟ್ಟಿ ಮಾಡ್ಲಿ ಅಣ್ಣ. ಅಡೇಗೆ ಉತ್ತರ ಸರಿ ಮಲ್ತು ಬಿಡು. ಅಣ್ಣ ಚೂರು ಜಲ್ದಿ ಅವರು, ಚೂರು ಜಲ್ದಿ ಅವರು. ಯರ್ಮಾಲ್ ರೋಹಿತ್ ಹೆಗಡೆಯನ್ನ ಎರಡನೇ ನಂಬರ್ದ ನಾಮರದ ಮಲ್ವತ್ತೇರು. ಯರ್ಮಾಲ್ ರೋಹಿತ್ ಹೆಗ್ಡೆರ್ನ ಎರಡನೇ ನಂಬರ್ದ ನಾಮರದ ಮಲ್ಲರ್ಲು ಕರಿನ ಕಂಬಳದ ಎರಡನೇ ಬಹುಮಾನದ ತೀರ್ಪಡೆಯನ್ನೆರಲು ಯರ್ಮಾಲ್ ರೋಹಿತ್ ಹೆಗ್ಡೆರ್ನ. ಹಲೋ ಓ 14ನೇ ವರ್ಷದ ಜಪ್ಪಿನಮಗುರದ ಜಯ ವಿಜಯ ಜೋಡುಕರ ಕಂಬಳ ಕೊಟ್ಟವು. ಓ ಜಿಲ್ಲಾ ಕಮಲ ಸಮಿತಿ ಫ್ಲಾಗ್ ತೀರ್ಪುಗಾರರು ಅಲ್ಲಿಪಾದೆ ಅಪ್ಪು ಯಾನೆ ಒಲೇರಿಯನ್ ಹೆಸರು ಕಂಬಳ ಸುಧಾರಿಕೆಗೆ ನಮ್ಮ ಜೊತೆ ಆವೊಂದುಲ್ಲೆರ್ ಅಪ್ಪು ಯಾನೆ ಒಲೇರಿಯನ್ ಹೆಸರನ್ನು ಕಂಬಳ ಕೊಡದ ವ್ಯವಸ್ಥಾಪಕನ ಪರವಾದ ಸೇರಿನ ಸಮಸ್ತ ಕಂಬಳ ಅಭಿಮಾನಿಗಳ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲ. ಸರಿ. ಇತ್ತ 13 ಜನ ಸಾಲು. ಸರಿ. ಕೊಂಡಾಣ ಸಾಯಿ ಸಿಟಿ ಕಿಶೋರ್ ನಾರಾಯಣ ರೈಕಲ್ನವರು ವಿಜಯ ಕರೇಟ್. ಮಂಗಳೂರು ಮರಕಳ ಬಾಯಾಡಿ ಮನೆ ಶಾಂತ ಸಂಜಯ್ ಶೆಟ್ಟನ ಒಂದೇ ನಂಬರ್ದಲ್ಲೂ ಜಯ ಕರೇಟ್. ಅಣ್ಣ ಒಂದು ಎಲೆಕ್ಟ್ರಿಷಿಯನ್ ಅವರ ಇಡೆ ಬಲೆಗೆ ಪಿಂಕಿ ಮೈಕ್ ದಾರ ಒಂಜಿ ಇಡೆ ಬರೋಡು. ವಿಜಯನ ಓ 13 ಜನ ಸಾಲು. ಸರಿ. ಕೊಂಡಾಣ ಸಾಯಿ ಸಿಟಿ ಕಿಶೋರ್ ನಾರಾಯಣ ರೈಕಲ್ನರ್ಲಿಗೆ ವಿಜಯಕರೆ. ಮಂಗಳೂರು ಮರಕಡ ಬಾಯಾಡಿ ಮನೆ ಶಾಂತ ಸಂಜಯ್ ಶೆಟ್ಟರ ಭುಜಿನ ನಂಬರ್ದಲ್ಲಿ ವಿಜಯಕರೆ. ಮೂಡು ಬೆಳ್ಳೆ ವಿಖ್ಯಾತ ಭಟ್ರು ಕಕ್ಕೆಪದ ಮೈರಶ್ರೀ ಉಳಿ ಸಂತೋಷ್ ದೇವಾಡಿಗೆರ್ ಬರ್ಪಾರಾ ನಾವಿರ್ದೆ ಇಲ್ಲಿರ್ಲಿನ ಕರೆದ ಬರೋಣ. ಅಡ್ಡಪಲ ಇದೆ ಚಾನ್ಸ್ ಬರಿಗೆ ನಿಗಲಿ ಸಾಲ್ಗೆ ತಯಾರ ಅವರು. ಕೊಂಡಾಣ ಸಾಯಿ ಸಿಟಿ ಒಂಜಿ ಗಮನಗು KA 19 ME 94 44 ರಿಜ್ ಕಾರ್ ದಯಮಲ್ತದೆ ಪಾರ್ಕಿಂಗ್ ಅಡ್ಡ ಒಂದೊಂದಿಗೆ ಅಲ್ತು ದೆತ್ತದು ತೆರವು ಮಲ್ತು ಸಹಕರಿಸೋಡು ಬಂದಕ್ಕೆ ಏನೊಂದಿಲ್ಲ. KA 19 ME 94 44 ರಿಜ್ ಕಾರ್. ಕೊಂಡಾಣ ಸಾಯಿ ಸಿಟಿ ಕಿಶೋರ್ ನಾರಾಯಣ ರೈಕ್ಲಿಗೆ ವಿಜಯಕರೆ. ಮಂಗಳೂರು ಮರಕಡ ಬಾಯಾಡಿ ಮನೆ ಶಾಂತ ಸಂಜಯ್ ಶೆಟ್ಟರ್ ಭುಜಿನ ನಂಬರ್ದಲ್ಲಿ ಜಯಕರೆ. ಕೊಂಡಾಣ ಸಾಯಿ ಸಿಟಿ ಕಿಶೋರ್ ನಾರಾಯಣ ರೈಕ್ಲಿಗೆ ವಿಜಯಕರೆ. ಮಂಗಳೂರು ಮರಕಡ ಬಾಯಾಡಿ ಮನೆ ಶಾಂತ ಸಂಜಯ್ ಶೆಟ್ಟರ್ ಮುಂದಿನ ನಂಬರ್ದಲ್ಲಿ ಜಯಕರೆ. ಜಯಕರತ್ತ ಜಯಕರತ್ತ ಮಂಗಳೂರು ಮರಕಡ ಬಾಯಾಡಿ ಮನೆ ಶಾಂತ ಸಂಜಯ್ ಶೆಟ್ಟರ್ ಮುಂದಿನ ನಂಬರ್ದಿರಲು 12:57 12:87. ಕಕ್ಕೆಪದವಂತರ ಕಾಸಿಂ ಕುಂಜಿಬೆಹರನೆರಲು ಜಯಕರೇಟ್. ಕಲ್ಲಿಮಾರ್ ಹೊಸಮನೆ ಪ್ರದ್ಯುಮ್ನ ರಾಜಾರಾಮ್ ರೈಕಲ್ನಲ್ಲೂ ವಿಜಯಕರೇಟ್. ಅಣ್ಣ ಬೋಳದ ಗೊತ್ತದಾಗಲ್ಲ ಹಿರೇಬೆಟ್ಟದಾಗಲಿ ಬಲೆ. ಅಣ್ಣ ಬೋಳದ ಗೊತ್ತದಾಗಲ್ಲ ಹಿರೇಬೆಟ್ಟದಾಗಲಿ. ಹಾಂ ಬೋಳ ಗೊತ್ತಾಗಲಿ ಬರ್ತೀರಿ ಹಿರೇಬೆಟ್ಟದಾಗ ಬಲೆ. ಹಿರೇಬೆಟ್ಟದಾಗ ಬಲೆ ಆಯ್ತು. ಕೌಡರು ಬಿಡದಾಗಲ ಮಾಳ ಆನಂದ ನಿಲಯದಾಗಲಿ. ಓ ಕಲ್ ಕಕ್ಕೆಪದವುಲ ಕಲ್ಲಿ ಮಾರ್ಲನಾ? ಕಕ್ಕೆಪದವು ಅಂತರ ಕಾಸಿಂ ಕುഞ്ഞിಬ್ಯಾರು ಜಯಕರೆಟ್. ಕಳ್ಳಿಮಾರು ಹೊಸಮನೆ ಪ್ರದ್ಯುಮ್ನ ರಾಜಾರಮೈಕ್ಲರ್ಲು ವಿಜಯಕರೆಟ್. ನನ್ನ ಬೆರಿಕ್ ಬೋಳದ ಗೊತ್ತಲ ಹಿರೇಬೆಟ್ಲ ಅದೇ ಇದು ಬಿಡಿ ಕೌಡೂರು ಬಿಡಲ ಆಳಾಲ. ಕೌಡೂರು ತಗಲ ಮಾಳದಾಗಲಿ ಬಲೆ. ಕೌಡೂರು ತಗಲ ಮಾಳದಾಗಲಿ ಕರೆತಿಲ್ಲ ಬಲೆ. ನಾವಿರ್ದೆ ಎಲ್ಲಿರ ಗಮನಿಸಲಣ್ಣ ಅಡ್ಡಪಲಾಯ್ ಕನಪಲಯದಲ್ಲೂ ಕರೆ ಜೊತೆ ಅಡ್ಡಪಲಾಯದಲ್ಲಿ ಚಾನ್ಸ್ ಬರೀಕ್ ನಾವಿರ್ದ ಎಲ್ಲಿರಲಿನ ಸಾಲ ಆ ಪೊರ್ತು ನಿಲ್ತಾರ ಅವಳು ಮೈಕಕ್ಕೇನು ಜಿನ್ ಪನ್ನು ಬಿಡಿ ಜೈಗೆ ಮೂಲೆ ಬನ್ನಿ ನಿಗಲೆ ನನ್ನ ಮೈಕಕ್ಕೇನು ಜಿ ಕೆಲವುದಗ್ಲಿಗಿತ್ತು ಕೇಂದಲ ಕೇಂದ್ರ ಲೆಕ್ಕ ಮನ್ಪೇರು ಮೈಕ ಸರಿ ಮಲ್ಪುಗ ಅಂಡ ಇತ್ತೆ ಇತ್ತೆ ನೀ ಚೀಡಿದಪ್ಪನವನಿ ಪಂಡದ ಪುಣ್ಯ. ಕಕ್ಕಿಪದ ಒಂತರ ಕಾಸಿಂ ಕುഞ്ഞിಬ್ಯಾರು ಜಯಕರಟುಲ್ಲಿರು ಕಳ್ಳಿಮಾರು ಹೊಸಮನೆ ಪ್ರದ್ಯುಮ್ನ ರಾಜಾರಾಮ ವಿಜಯ ಕರಟುಲ್ಲಿ. ಕಂಬಳ ಸಮಿತಿಯೊಂದಿಗೆ ಸಹಕರಿಸಿರುವ ಭೀಮಾ ನಮ್ಮೊಂದಿಗೆ ಕಂಬಳಕ್ಕೆ ಶುಭಾಶಯವನ್ನು ಕೋರ್ತಾ ಇದ್ದಾರೆ. ಹಾಗೆ ಅವರ ಕೌಂಟರ್ ಇಲ್ಲಿಯೇ ಪಕ್ಕದಲ್ಲಿದ್ದು ವಿಧ ವಿಧದ ಸ್ಕೀಮ್ಗಳು ಲಭ್ಯವಿದ್ದು ಇಷ್ಟ ಇದ್ದವರು ಭೀಮಾ ಜುವೆಲ್ಲರ್ಸ್ನ ಸ್ಥಳೀಯ ಕೌಂಟರ್ ಅನ್ನು ಸಂಪರ್ಕ ಮಾಡಬಹುದು. ಭೀಮಾ ಜುವೆಲ್ಲರ್ಸ್ ಪರವಾಗಿ ಇಲ್ಲಿ ಕೌಂಟ್ರಿಗೆ ಹೋದರೆ ಸ್ವಲ್ಪ ರಿಯಾಯಿತಿ ದರದಲ್ಲಿ ಭೀಮಾ ಜುವೆಲ್ಲರ್ನಲ್ಲಿ ಚಿನ್ನಾಭರಣ ಸಿಗುತ್ತೆ. ಕೌಂಟ್ರಿಗೆ ಒಮ್ಮೆ ಭೇಟಿ ಕೊಡಿ, ಅವರ ಸ್ಕೀಮ್ಗಳಿಗೆ ಸೇರಿ ಚಿನ್ನ ಬೇಕಿದ್ರೆ ಭೀಮಾ ಜ್ಯುವೆಲರಿಗೆ ಹೋಗಿ ಪಡ್ಕೊಳ್ಳಿ. ಆಲೆ ಬೋಳ ಗುತ್ತು ಸತ್ ಕಕ್ಕೆಬದ ಒಂತರ ಕಾಸಿಂ ಕುಂಜಿ ಬ್ಯಾರಿಗೆ ಜಯಕರೆ, ಕಳ್ಳಿಮಾರು ಹೊಸಮನೆ ಪ್ರದ್ಯುಮ್ನ ರಾಜಾರಾಮರಕ್ಲಿಗೆ ವಿಜಯಕರೆ. ಜಯಕರತ್ತ ಜಯಕರತ್ತ ಕಕ್ಕೆಬದ ಒಂತರ ಕಾಸಿಂ ಕುಂಜಿ ಬ್ಯಾರನ 11.87 12.57. ನನ್ನ ಮೈಕ ಕೇನುಜಿಗೆ ಇಂಚಾಲ ಮಲ್ತು ಕಟ್ಟದ ಇದು ಮೈಕ ಕೇನ್ ಲೆಕ್ಕ ಮನ್ಪೇರು ಒಂಜಿ ವೇಳೆ ಮೈಕ ಕೇಂಡಿಜಿಲ್ಲ ಇರ್ಲು ಮಾತ್ರ ಕರೆಕ್ಟ್ ಕಾಪರ ಅಪ್ಪಜಿ ಅಪ್ಪಜಿ ಮುಲ್ಕಿ ಹಿಡಿದ ಪ್ರಾಣಿ ಪನ್ಪ. ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ಒಂಜನೇ ನಂಬರ್ದಲ್ಲಿ ವಿಜಯಕರೇನ್. ಹಿರಬೆಟ್ಟು ಬಾಲ್ಕಟ್ಟ ಬೇಡು ಸೆಕೆಂಡ್ ಶೆಟ್ಟರ್ನಲ್ಲಿ ವಿಜಯಕರೇನ್. ಅಣ್ಣ ಕೌಡೂರು ದಗಲು ಮಾಡದಾಗಲು ಬಲೆ ಬಲೆ ಕೌಡೂರು ದಗಲು ಬತ್ತೀರಿ ಬತ್ತೀರಾ ಅಣ್ಣ ಮಾಡದಾಗ ಬತ್ತಾರಾ? ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ಒಂಜನೇ ನಂಬರ್ದಲ್ಲಿ ಜಯಕರೆ, ಹಿರೇಬೆಟ್ಟು ಬಲ್ಕಟ್ಟ ಬೀಡು ಶಕಿನ್ ಶೆಟ್ಟರ್ನಲ್ಲಿ ವಿಜಯಕರೆ. ಇನ್ನು ಬರೀ ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರಿನ ಬಿ, ಮಾಳ ಆನಂದ ನಿಲಯ ಶೇಖರ ಶೆಟ್ಟರ್ನ ಎ. ಅಲ್ಲ ನಿಂಗೆ ಯಾರು ಬರಲಿ? ಬಲೆ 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 ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ನ ಒಂದನೇ ನಂಬರ್ದಲ್ಲಿ ಜಯಕರೇನ್. ಹಿರೇಬೆಟ್ಟು ಬಾಲ್ಕಟ್ಟಬೇಡು ಸತೀಶ್ ಶೆಟ್ಟರ್ನಲ್ಲೂ ವಿಜಯಕರೇನ್. ಸರಿ, ಹಿರೇಬೆಟ್ಟು ಬಾಲ್ಕಟ್ಟ ಬೀಡು ಸಕಿನ್ ಶೆಟ್ಟರ್ನಲ್ಲಿ ವಿಜಯಕರೆ, ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ಒಂದನೇ ನಂಬರ್ದಲ್ಲಿ ಜಯಕರೆ. ಉಂತಲೆ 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 ಅಂಡಿ ಉಂತಲೆ. ಜಯ ವಿಜಯ ಜೋಡುಕರೆ ಕಮಲ ಅತಿಥಿಯಾದ ಬೈದಿನ ನರಿಂಗಾನ ಕಮಲ ಸಮಿತಿ ಉಪಾಧ್ಯಕ್ಷರು ಪ್ರವೀಣ್ ಆಲ್ವೇರೆಗೆ ನಮ್ಮ ಸದ ಕಮಲ ಕಮಲದ ಉಪಾಧ್ಯಕ್ಷರಾಯಿನ ಶಕಿನ್ ಶೆಟ್ಟರ್ ಮಾನದಿಗ ಮಲ್ತೊಂದು ಬಂದು ಕೇನೊಂದುಲ್ಲೆ. ಹಲೋ, ಇದಕ್ಕೇನು ಮೈಕ್? ಸರಿ, ತೊಂತಕೇನು ಕೇನಡತ್ತ ಕೇನು ಕೇನು ಅದಕ್ಕೇನೊಂದು ನನಗೆ ಅಲ್ಪ ಐತಿನ ಕುಡೋರ ಬತ್ತ ನೋಡಿಗ್ಲು. ಅಲ್ಲ ಚೂರು ಗಟ್ಟಿ ಮಾಡ್ಲಿ, ಚೂರು ಗಟ್ಟಿ ಮಾಡ್ಲಿ. ಇದು ಅಡ್ಡಬಲ ಕನಬಲ ಅದೆಲ್ಲ ಬತ್ ತಾರ ಅದು ಬತ್ತೇರಿ. ಹಲೋ, ನಾವಿರ್ದೆ ಇಲ್ಲೇ ಸಾಲ್ದು ಆ ಕಡೇತ ಸಾಲ್ದಾಗ್ಲಿ 10ನೇ ಸಾಲ್ದಾಗ್ಲಿ ಒಂಚೂರು ಬೇಗ ಬರೋಡು, ನಾನು 7ನೇ ಸಾಲಿಗೆ ಬರೋಡು. ಬಜಾಲ್ ಪಂಜಾರ ಬಿಟ್ಟು ಯಾನ್ವಿ ಶೆಟ್ಲ ಶ್ರೀ ಶಂಕರ ಮೂಡುಪೆರಾರ ಈಶ್ವರಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರ್ಲ 7ನೇ ಸಾಲಿಗೆ ಮಿನಿ ಬರೋಡಾಗ್ಲಿ. ಬೋಳದ ಗುತ್ತು ಎ ಜಯಕರೆಟ್, ಹಿರೇಬೆಟ್ಟು ದಗ್ಲಿಗೆ ವಿಜಯಕರೆ. ಏನಿಬ್ರಿ ಕೌಡೂರು ಬೀಡ್ಲ ಮಾಡದಾಗಲೇ ಉಲ್ಲೇರಾ? ಸರಿ, ಇದಕ್ಕೆ ಗೇಟ್ ಬಂದ್. ಅಲ್ಲೇ ಬೋಳದ ಗುತ್ತು ಸತೀಶ್ ಶೆಟ್ಟರು ಮುಂದಿನ ನಂಬರ್ದಲ್ಲಿ ವಿಜಯಕರ. ಹಿರೇಬೆಟ್ಟು ಬಲ್ಕಟ್ಟ ಬಿಡು ಶಕೀನ್ ಶೆಟ್ಟರ್ನೆಲ್ಲಿಗೆ ವಿಜಯಕರ. ಜಯಕರುತ್ತ ಜಯಕರುತ್ತ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ಮುಂದಿನ ನಂಬರ್ದಿರಲು 12:45 14:07. ಕೋಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರನ ಎರಡನೇ ನಂಬರ್ದಲ್ಲಿ ಜಯಕರೇಟ್. ಬಾಳ ಆನಂದ ನಿಲಯ ಶೇಖರ ಎ ಶೆಟ್ಟರ್ನ ಒಂದನೇ ನಂಬರ್ದಲ್ಲಿ ವಿಜಯಕರೇಟ್. ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರನ ಬಿ ಎರ್ಲಿ ವಿಜಯಕರೆ. ಮಾಳಾನಂದ ನಿಲಯ ಶೇಖರ ಎ ಶೆಟ್ಟರ್ನ ಒಂದನೇ ನಂಬರ್ದಲ್ಲಿ ವಿಜಯಕರೆ. ಕಡಪಲ ಡಬಲ್ ಲಡಿಯಾಲೆ ಬ್ಯಾಂಡ್ ತಗಲು ಕಂಬಳ ಸಮಿತಿ ಬ್ಯಾಂಡ್ ಕಂಬಳದ ಕೂಟಾಗ ಶ್ರೀ ಪಂಚಲಿಂಗೇಶ್ವರ ದೇವಸ್ಥಾನದ ಟ್ರಸ್ಟಿ ಅಧ್ಯಕ್ಷ ಶ್ರೀಯುತ ನಾಗೇಶ್ ಶೆಟ್ಟಿ ಬಜಾಲ್ ಬೇರೆ ಎಂಕ್ಲೊಟ್ಟಿಗೆ ಎಲ್ಲರೂ ಬೇರೆ ಈ ಸಂದರ್ಭಡ್ ಈ ಒಂಜಿ ಲೇಸಿಗೆ ಮೋಕೆಡು ಎತ್ಕೊಂಡೊಂದಿಲ್ಲ. ಅರೇನೆ ಶ್ರೀಯುತ ಉಮೇಶ್ ಪೂಂಜಾ ಮೇರೆ ಶಾಲು ಪಾರ್ದು ಈ ಒಂಜಿ ವೇದಿಕೆಗೆ ಮೋಕೆಡು ಎತ್ಕೊಂಡು ಪಂದಾಡು ಭಿನ್ನೈತೇನು ಮಲ್ತೊಂದಿಲ್ಲ. ಅಂಚನೆ ಈ ಲೇಸಿಡು ನಾನೊಂಜಿ ಬಿನ್ನರಾದಿತ್ತಿನಾರು ಪರಂಗಿಪೇಟೆ ಗರೋಡಿ ಮನೆ ಸಂಜೀವ ಹೆಗ್ಡೆ ಬೇರೆಲ್ಲ ಈ ಒಂಜಿ ಲೇಸಿಗೆ ಮೋಕೆಡು ಎತ್ಕೊಂಡೊಂದಿಲ್ಲ. ಅರೇನೆ ಲೋಹಿತಾನಂದ ರೈಕುಲು ಈ ಒಂಜಿ ಲೇಸಿಗೆ ಮೋಕೆಡು ಎತ್ಕೊಂಡು ಪಂದಾಡು ಭಿನ್ನೈತೇನು ಮಲ್ತೊಂದಿಲ್ಲ. ಕರ್ಲ ಪ್ರಕಾಶ್ ಒಂಜಿ ಬಾಯರು ಕರ್ಲೆ ಅಂತಾರು ಮೂಲು ಇತ್ತ ಒಡೆನ ಹೋದ್ವಾರ ಪಂದ್ ಪೋತೇರಿ ಅದ ಪೋಯಿನಕಲ್ಲ ಪತ್ತೆನೆ ಇಜ್ಜಿ ಒಂಚೂರು ಆಂಜಿಲೆಕ್ಕ ಕಾಣು ರಾತೆ ಅಂದ ಅವೇ ಇಪ್ಪು ಇಟ್ಟು ಇಟ್ಟು ಆಂಜಿ ಒಂದು ಇಪ್ಪು ನಾವು ನಾಯರ್ ಪಕ್ಕಲೆ ತುಕ ನಾಯರ್ ಪಕ್ಕಲೆ. ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರನ ಬಿ ಇರ್ಲು ಜಯಕರೆಟ್. ಮಾಳಾನಂದ ನಿಲಯ ಶೇಖರ ಶೆಟ್ಟರ್ನ ಪುಂಜಿನ ನಂಬರ್ ಇರ್ಲು ವಿಜಯಕರೆಟ್. ಅಣ್ಣ ಕನಪಲ ತಗಲಿ ಒಂಜಿ ಬಾಲ್ ತಗಲಿ ಮಾತ್ರನಾ ಓದಿರಿ ಬೇತೆ ಉಲ್ಲೇರೆ ಅಣ್ಣ ಕನಪಲ ಇದಾಗಲಿ ಕನಪಲ ತಗಲಿ ಬರೋಡಿ. ಆಜು ಗಂಟೆ ಅಂದ್ ಮಂಟ ಆಜು ಗಂಟೆಲಿ 10 ನಿಮಿಷ ಅಂಡ್ ಕನಪಲ ಎಡ್ಡಪಲ ಇದಾಗಲಿ ಐದು ಜೊತೆ ಉಲ್ಲೇರಾ ಹಾಂ ಸರಿ. ಏತ್ ಜನ ಬಂದು ಬರಿಯ 2 ಜನ 3 ಜನ ಬಂದ ಬಂದ ಇದ್ರಾಗ್ಲು ಪೂರ ಬಂದ ನಾಪುಂಡ ನನ್ನ ಈ ರೆಡ್ ಮೊಬೈಲ್ಲಾರು ಇಂದೇ ಈ ರೆಡ್ ಮೊಬೈಲ್ಲಾರು ಒಂಚೂರು ಪಿರೋ ತೊಳಿರಿ ವಾಯ್ ಒಂಚೂರು ಪಿರೋ ಒಂತೆ ಪಿ ಮೊಬೈಲ್ ರಡ್ಡ ಇಟ್ಲ ಬಾತಾರೆ ಹೊಡೀರಿ ಕೈಟ್ ಒಂಜಿ ಮಂಡೆ ಒಂಜಿ ಬಾಡ ಅಲ್ಲೇ ಒಂಜೊಂಜಿ ರಡ್ ರಡ್ ಮೊಬೈಲ್ ಕೈತು ಬೊಕ್ಕ ಒಂಜಿ ಕಿಸೆಟ್ ಒಂಜಿ ಇಲ್ಲಲು ಒಂಜಿ ಮುಜಿನಾಲ್ ಮೊಬೈಲ್ ಇತ್ತಂಡ ಎಂಚ ನೆನಪೂರಿನ ಬನ್ನಿ ಗುರ್ತದಾಗಲಿಲ್ಲ 2 ವರ್ಷ ದುಂಬುತ್ನಾಗಲ ನೆನಪಿಪ್ಪು ಮದತ್ತು ಹೋಗು ಈ ಮೊಬೈಲ್ದ ಹೋಗಿ ಆಯ್ತದೆ ಒಂಜೊಂಜಿ ಮೊಬೈಲ್ ಬೋಡು. ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರ ರಡ್ಡನ್ ನಂಬರ್ದಲ್ಲಿ ವಿಜಯಕರೆ. ಮಾಳಾನಂದ ನಿಲಯ ಶೇಖರ ಶೆಟ್ಟರ್ ಭುಜಿನ ನಂಬರ್ದಲ್ಲಿ ವಿಜಯಕರೆ. ಬಿಡ್ರೇನದೆ ಅಲ್ಲೇ ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರನ ಬಿ ಎರ್ಲಿ ವಿಜಯಕರೆ. ಮಾಳಾನಂದ ನಿಲಯ ಶೇಖರ ಶೆಟ್ಟರ್ ಭುಜಿನ ನಂಬರ್ದಲ್ಲಿ ವಿಜಯಕರೆ. ವಿಜಯಕರತ್ತ ವಿಜಯಕರತ್ತ ಮಾಳಾನಂದ ನಿಲಯ ಶೇಖರ ಶೆಟ್ಟರ್ನ ಭುಜಿನ ನಂಬರ್ದಿರಲು 12:53 13:14. ಹಲೋ ಗೇಟ್ ಬಂದತ್ತ ಬಂದೆ ಬಂದತ್ತ ಅಂದಿಜ್ಜಿ ಬಂದೆ. ಜೋಡುಗರ ಕಂಬಳದ ಈ ಲೇಸಿಗೆ ನಮ್ಮೊಟ್ಟುಗುಲ್ಲೇರು ಗೋವಿಂದ ನಾಯಕ್ ಸೂರ್ಯನಾರಾಯಣ ದೇವಸ್ಥಾನದ ಟ್ರಸ್ಟ್ ಆದುಪ್ಪು ನಂಬೆರೆಗ್ ನಮ್ಮ ಕಂಬ್ಳದ ಸದಸ್ಯರಾಯಿನ ಜಗದೀಶ್ ಸರ್ವಾನಿ ಬೇರು ಸಾಲ್ದ ಮಾನಾದಿಗೆ ಮಲ್ಪೊಡ್ಕೆ ಏನೊಂದುಲ್ಲೆ. ಹಲೋ, 14ನೇ ವರ್ಷದ ಜಪ್ಪಿನ ಮಗರು ಜಯ ವಿಜಯ ಜೋಡುಕರೆ ಕಂಬಳಕೂಟಗೆ ಬಲೆ ಕಣಪಲ ಆಯ್ಬೇಕು ಅಡ್ಡಫಲ ಇದಾರಲನಾಗ್ಲಿ ಕರಕಿ ಜತ್ತೊಂದುಲ್ಲೇರು ಅಣ್ಣ ಬ್ಯಾಡ್ಲಾಗ್ಲಿ ಅಲ್ಲಾರ ವಿಜಯರೇ ಓ ಈತ ಬೇಗ ಕಣಪಲ ಅಡ್ಡಫಲ ಇದಾಗ್ಲಿ ಜಪ್ಪರೆ ಇನ್ನೇದಿಕ್ಕಿ ಅಂದ ಅಂದ ಸೂರ್ಯನ ಅದೇ ಸೂರ್ಯನ ಬೆಳಕುಡೊಂಜಿ ಕಣಪಲ ಗಿಡಾರ ದಾದಣ್ಣ ಬಲೆ ನಿಮ್ದಲ್ಲ ಬೈಂದೂರು ಸಸಿತ್ಲು ವೆಂಕಟ ಪೂಜಾರನ ಕನಪಲ ಇದಿರ್ಲು. ಬೈಂದೂರು ಸಸಿತ್ಲು ವೆಂಕಟ ಪೂಜಾರನ ಕನಪಲ ಇದಿರ್ಲು. ಎರ್ಲನ್ ಗಿಡಪ್ಪನಾರು ಬೈಂದೂರು ಮಹೇಶ್ ಪೂಜಾರ್ ಮುನ್ನ ಐಕಳದ ಕಂಬಳಡು ಜತ್ತಿ ಸುತ್ತುಡು ಏಳರೆ ಕುಲ್ದ ನಿಶಾನಿಗೆ ನೀರು ಪಾಡ್ದನಾಗಲು. ಬಹುಶಃ ಈ ವರ್ಷದ 10 ಕಂಬಳಡು ಸುರೂಕಾದ ಏಳರೆ ಕುಲ್ದ ನಿಶಾನಿಗೆ ನೀರು ಪಾಡ್ನಿರ್ಲು. ಈ ವರ್ಷ ಬೈಂದೂರು ವೆಂಕಟ ಪೂಜಾರನ ಸ್ಮರಣಾರ್ಥವಾದ ಅವರು ಕಂಬಳೆಲ್ಲ ಆಯೋಜನೆ ಮಾಡ್ತಾರೆ. ಜೋಡುಕರೆ ಕಂಬಳದ 14ನೇ ವರ್ಷದ ಈ ಒಂದು ಕಾರ್ಯಕ್ರಮಡು ನಮ್ಮ ವಿಧಾನ ಪರಿಷತ್ ಶಾಸಕರಾದ ಪುನಃ ಶ್ರೀಮಾನ್ ಐವನ್ ಡಿಸೋಜರ್ ನಮ್ಮೊಟ್ಟಿಗೆ ಹೇಳಿ ಅರೇನು ನಮ್ಮ ಮೋಕೇಡು ಕಂಬಳ ಸಮಿತಿದ ಪರವಾದ ನಿಕ್ಲ ಮಾತೆರನ ಪರವಾದ ಪ್ರೀತಿಪೂರ್ವಕವಾದ ಈ ಕಾರ್ಯಕ್ರಮ ಸ್ವಾಗತ ಮಲ್ತೊಂದುಲ್ಲ. ನಮ್ಮ ಕಾರ್ಯಾಧ್ಯಕ್ಷರಾಯನ ಶಕಿನ್ ಶೆಟ್ರು ಅರೆಗೆ ಶಾಲ್ದ ಮಾನಾದಿಗೆ ಮಲ್ತೊಂದುಲ್ಲೇರು. ಒಂದನೇ ಬ್ಯಾನರ್ ಬ್ಯಾನರ್ ಪ್ಲೇ ಬಲೆ ಬಲೆ ನಕ್ರೆ ಕೊರಪಲಗಟ್ಟೆ ಟ್ವಿನ್ಸ್ ಯುವ ಸಹೋದರರ್ನ ಒಂದನೇ ನಂಬರ್ದ ನಕ್ರೆ ಕೊರಪಲಗಟ್ಟೆ ಟ್ವಿನ್ಸ್ ಯುವ ಸಹೋದರರ್ನ 2ನೇ ನಂಬರ್ದರ್ಲ ಇರ್ಲನ್ ಗಿಡಪ್ಪನವರು ಬಡ್ಕಳ ಪಾಂಡು. ನಕ್ರೆ ಕೊರಪಲಕಟ್ಟೆ ಟ್ವಿನ್ಸ್ ಯುವ ಸಹೋದರರ್ನ ಒಂದನೇ ನಂಬರ್ದ ಅಡ್ಡಬಲ ಇದಿರ್ಲು. ನಕ್ರೆ ಕೊರಪಲಕಟ್ಟೆ ಟ್ವಿನ್ಸ್ ಯುವ ಸಹೋದರರ್ನ 2ನೇ ನಂಬರ್ದ ಅಡ್ಡಫಲ ಇದಿರ್ಲು ಕರೆಕ್ಟ್ ಜಾತೊಂದುಲ್ಲೇರು. ಭಟ್ಕಳ ಪಾಂಡು ಆ ಇರ್ಲಿನ ಗಿಡಪ್ಪನ ಜವಣೆ ನೀರು ತೂಪುನ ಮುಜ್ಜವ ನೀರು ಏರಿಂದ ಆತನ ನಿಶಾನ್ ನಗ್ಲಲ್ಲರೆ ಒಂಜಿ ಕಡಪಡು ಅವಳು ಪುದರ್ ಪಾಡ್ದಿರ್ತೋ ಜೋಡು ಪಾಡ್ದಿರಾ ನಿಶಾನ್ ಇದ ನೀರು ತೂಪನಾಗ್ಲು ನಿಶಾನ್ ಇದ ನೀರು ತೂವರ ಜನ ಇರು ಒಂದು ಪುದರ್ ಕೊಡ್ತಾರೆ ಮೂಲ ಕೊಡ್ತಿದ್ದೀರಿ. ನಮ್ಮ ಈ ಕಾರ್ಯಕ್ರಮಗಳು ನಮ್ಮೊಟ್ಟಿಗೆ ಪುನಃ ಮಾನ್ಯ ವಿಧಾನ ಪರಿಷತ್ ಶಾಸಕರಾದಿತ್ತಿನ ಶ್ರೀ ಐವನ್ ಡಿಸೋಜರ್ ಈ ಸಮಿತಿ ನಮ್ಮನ್ನು ಉದ್ದೇಶ ಅರ್ನ ರೆಡ್ಡಿ ಸುಭಾಷ್ ಬಂದು ವಿನಂತಿ ಮಾಡ್ತಾರೆ. ಈಗ ಬ್ಯಾಂಡ್ ತಗ್ಲಿ ಮಲ್ಲ ಉದಾಸೀನ ತಗ್ಲಿ ಮಾರ ದಾದ ಒಂದು ಉದಾಸೀನ ತಕ್ಲೆ ವಿಷಯ ಗೊತ್ತಿಲ್ಲ ವಿಷಯ ಗೊತ್ತಿದ್ದ ಗೊತ್ತಿತ್ತು ಯಾರು ಭಾಷಣ ಆಳ್ವೇರು ಭಾಷಣ ಆಳ್ತಾ ಇತ್ತೋತ್ತಲೆ. ಜಯ ವಿಜಯ ಜೋಡುಕರೆ ಕಂಬಳದ ಈ ಒಂಜಿ 14ನೇ ವರ್ಷದ ಕಂಬಳ ಈ ಒಂಜಿ ಜಪ್ಪಿನ ಮೊಗರುಡು ನಡತೊಂದುಂಡು. ಈ ಒಂಜಿ ಕಂಬಳದ ವಿಶೇಷತೆ ದಾದ ಅನ್ಪಂಡ ನಗರೋಡು ಕುಡ್ಲದ ಪೇಂಟೆಡ್ ನಡಪುನಂಚಿನ ಕಂಬಳಗದ ಪೈಕಿ ಜಪ್ಪಿನ ಮೊಗರು ಕಂಬಳ ಬಂಡ ಭಾರಿ ವಿಶೇಷ ರೀತಿ ನಡಪುಂಡು. ಜಪ್ಪಿನ ಮೊಗರು ನಡಪುನ ಈ ಕಂಬಳ ಇರುವಲ್ ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ಟರನ ಇರುವಲ್ ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ಟರನ ಎ ಇರುವಲ್ ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ಟರನ ಬಿ ಇರ್ಲು ಕರೆಕ್ಟ್ ಜಾತವಲ್ಲ. ಈ ಕಂಬಳ ಪ್ರಾರಂಭ ಮಲ್ಪುನಂಚಿನ ಸಂದರ್ಭಡು ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಗೆಲ್ಲ ಮಂದಾರ್ತಿ ಮುದ್ದು ಮನೆ ಭರತ್ ನಾಯ್ಕ ಒಟ್ಟುಗು ಇರ್ಲಿ ಗಿಡಪ್ಪನಂಚಿನ ಜವಣೆ ಬತ್ತದ ಮೂಲ ಬೇಲೆ ಮಲ್ತೊಂದಿತ್ತ. ಇನ್ನೀ ಕಂಬಳದ ಬೇತೆ ಬೇತೆ ರೀತಿಡ್ ಆಯ್ತಾ ತಿರುವು ಬದಲಾವಣೆ ಆತಂಡು ಬೇತೆ ಬೇತೆ ಮ್ಯಾನೇಜ್ಮೆಂಟ್ ಬೈದಿಂಡು ಬೇತೆ ಬೇತೆ ರೀತಿ ನಡ್ತೊಂದುಂಟು. ಆಂಡಲ ಪ್ರಾರಂಭದ ದಿನೊಟ್ಟು ಈ ಕಂಬಳ ಈ ಒಂಜಿ ಪ್ರದೇಶ ಮಲ್ಪುನ ಸಂದರ್ಭಡು ಎಂಗುಲು ಜೆ ಅನಿಲ್ ಶೆಟ್ಟನ ಒಟ್ಟುಗು ಬೆಂತಿನ ನೆನಪು ಎನ್ನ ಮನಸ್ಸಿಡು ನನ್ನೆಲ್ಲ ಉಂಡು. ಇನಿ ಕಂಬಳ ಅಂತ ಬಂಡ ದೇಶ ವಿದೇಶಡು ಕರಾವಳಿ ಭಾಗದ ಕೃಷಿಕರನ ಒಂಜಿ ಕ್ರೀಡಾಕೂಟ. ನಿಶಾನಿ ಇನಿ ಕಂಬಳ ನಡಪುನ ಬಣ್ಣಗ ಒಂದು ಮೋಜಿಗಾದ ನಿಶಾನಿ ಗೇರ್ದಿ ನೀರು ತೂವರ. ಕರಾವಳಿ ಭಾಗದ ಕೃಷಿಕರನ ವಿಶೇಷ ರೀತಿದ ಒಂಜಿ ಸುಧಣ್ಣ. ಕ್ರೀಡೆ ಇತ್ತಿಂಡ ಅವು ಕಂಬಳ ಕ್ರೀಡೆ. ನಿಶಾನಿ ನೀರು ತೂವರ ಏರಿಗೆ. ಕಂಬಳ ಕ್ರೀಡೆಗೆ ಪ್ರೋತ್ಸಾಹ ಕೊರಡು ಬೊಕ್ಕ ಕಂಬಳ ಕ್ರೀಡೆನ ಈ ರಾಜ್ಯೋಡು ಒರಿಪಾವುಡು ಅನ್ನು ಪಣಪುನ ಉದ್ದೇಶಕ್ಕೋಸ್ಕರ ಭಾರಿ ರೀತಿದ ಹೋರಾಟಲ್ಲ ಆತಂಡು. ಇನಿ ಕದಂಬೇರು ಮೂಲ ಕುಲ್ದುಲ್ಲೇರು ವೇದಿಕೆಡು ಆರೆ ಈ ಕಂಬಳದ ಬಗ್ಗೆ ಸಂಶೋಧನೆ ಮಲ್ತದ ಪುಸ್ತಕಲ ಬರೆದಿನ ಉಂಟು. ಬೊಕ್ಕ ಕಂಬಳನು ವಿಶೇಷ ರೀತಿಯಲ್ಲಿ ರಾಜ್ಯ ಸರ್ಕಾರ ಅಧಿಕಾರ ಬತ್ತಿನಂಚಿನ ಸಂದರ್ಭಡು ಬಹುಶಃ ಕಂಬಳ ಒಂದು ಸರ್ತಿ ಉಂತಾವುಡು ಅಂದು ಪಂಡದ ಪ್ರಾಣಿ ದಯದಕಲ್ಲ ಸುಪ್ರೀಂ ಕೋರ್ಟ್ದ ಆದೇಶ ಬಣ್ಣಗಲ್ಲ ಯಾನು ಕರ್ನಾಟಕ ರಾಜ್ಯ ಸರ್ಕಾರದ ಮುಖ್ಯ ಸಚೇತಕನಾದಿತ್ತೆ, ಸಿದ್ದರಾಮಯ್ಯರು ಮುಖ್ಯಮಂತ್ರಿ ಆದಿತ್ತೇರು. ಒಂದೇ ದಿನೊಟ್ಟು ಈ ರಾಜ್ಯಡು ಕಂಬಳದ ಬಗ್ಗೆ ಒಂಜಿ ಕಾನೂನು ರಡ್ಡು ಸದನೋಡ್ಲ ವಿಧಾನಸಭೆ ಕಣಪಲ್ಲದ ಬುಡೋಡ್ಚಿ ನೀರು ತುಂಬನ ಬರ್ತಾರಾ? ಪಾಸ್ ಮಲ್ತದೆ, ಗವರ್ನರ್ನ ಸಿಗ್ನೇಚರ್ ಮಲ್ತದೆ, ಅವೇನು ಸುಪ್ರೀಂ ಕೋರ್ಟ್ಗೆ ಕೊಡ್ತೀನಂಚಿನ ಸಂದರ್ಭ ಇತ್ತಿನ ದಂಡ ಅವು ಕರ್ನಾಟಕ ರಾಜ್ಯೋಡು ಅವತ್ತೇ ಅತ್ತೆ ಕರ್ನಾಟಕಡು ಕಂಬಳ ಪ್ರೋತ್ಸಾಹ ಮಲ್ಪುನ ಸಂದರ್ಭಡು ಏರು ಕಂಬಳ ಮಲ್ಪೇರಿ ಇನಿ ಸುಮಾರು 25 ಕಂಬಳ ಆವೊಂದು ಈ ಕಂಬಳೋಡು ಓಲ ಉಂತರೆ ಬಲ್ಲಿ ಮೋರ್ಲ ಕೋಡಿ ಮನೆ ಸುಂದರ ಪೂಜಾರಿ ಉದ್ದೇಶೋಡು ಆ ಬೊಕ್ಕಂಜಿ. ಕಂಬಳಗು ಪ್ರೋತ್ಸಾಹನ ಕೊರ್ಪುನಂಚಿನಲ್ಲ ಕೆಲಸ ಕರ್ನಾಟಕ ರಾಜ್ಯ ಬರ್ತಾರೆ. ಕಂಬ ಸುದರ್ಶನ್ ನಾಯ್ಕ. ಒಂದು ಇನಿ ಎಂಗೆಲ್ಲ ಮನಸ್ಸು ಚಿಂತನೆ ಉಂಡು ಏರು ಈ ಕಂಬಳೋಡು ಈ ಎರ್ಲಿನ ಸಾಕ್ರಿ ಮಲ್ಪುನಕುಲು ಕಂಬಳೋಡು ಎರ್ಲಿನಕಲ್ಲ ಹೋಟೋಡು ಭಾಗವಹಿಸಿನಕುಲು ಈ ಕಂಬಳಕ್ಕೂ ಸಂಬಂಧಪಟ್ಟ ಏರು ಕಾರ್ಮಿಕರ ಕೆಲಸ ಮಲ್ತೊಂದುಲ್ಲೇರ ಕರ್ಬೋ ಆ ಕಾರ್ಮಿಕರ ಸತ್ಯಪಾಲ್ ಭಂಡಾರ್ ಬೊಲ್ಲೆ. ರಾಜ್ಯ ಸರ್ಕಾರದ್ದು ಗುರುತಿನ ಚೀಟಿ ಕೊರಡು ಬೊಕ್ಕ ಅಕಲೆಕ್ಲ ಒಂಜಿ ರೀತಿದ ಪೆನ್ಷನ್ ಟೈಪುಡು ಅಕಲೆ ಸಹಾಯ ಮಲ್ಪೊಡು ಒಂದು ಪಣಪುನಂಚಿನ ಒಂಜಿ ಕೆಲಸ ಬೊಕ್ಕ ಅಕಲೆ ಇನ್ಶೂರೆನ್ಸ್ ರಾಜ್ಯ ಸರ್ಕಾರದೇ ಕೊರಡು ಪಣಪುನ ರೀತಿಡು ಇನಿ ಚಿಂತನೆ ಆವೊಂದುಂಡು. ಈ ಬಗ್ಗೆ ಈ ತುರ್ತೆ ಕ್ಯಾಬಿನೆಟ್ ತೀರ್ಮಾನ ತೊಂದರೆ ಸಜ್ಜದ ಒಂದುಂಟು ಮಾತ್ರ ತಂದೆ ಪಾತಿಲ ಹೊಸಮನೆ ರವಿರಾಜ್ ಶೆಟ್ಟನ ಕಣಪಲಾಜರ್ಲು ಪಾತಿಲ ಹೊಸಮನೆ ರವಿರಾಜ್ ಶೆಟ್ಟನ ಕಣಪಲಾಜರ್ಲು ಕರೆಕ್ಟ್ ತಂದಿಲ್ಲ. ಇತೋರ್ತೆ ಕಾರ್ಮಿಕ ಸಚಿವರಾಯನ ರಾಮ್ ಪೈತ್ಲು ರಾಘವೇಂದ್ರ ಆ ಎರ್ಲನ್ ಗಿಡಪ್ಪನ ಜವಣೆ ಏರು ಕಾರ್ಮಿಕರು ಕಂಬಳದ ನೇರ ಬೊಕ್ಕ ಪರೋಕ್ಷವಾದ ಬೇಲೆ ಮಲ್ಪುವಿರ ಕರೀನ ಕಂಬಳ ಅಜರೆ ಕುಲ್ದ ನಿಶಾನಿಗೆ ನೀರು ಪಾಟ್ನೇರ್ಲು ತಾಂತ್ರಿಕ ಪಾತಿಲ ಹೊಸಮನೆ ರವಿರಾಜ್ ಶೆಟ್ಟನ ಕಣಪಲಾಜರ್ಲು ಕರೆಕ್ಟ್ ತಂದಿಲ್ಲ. ರಾಮ್ ಪೈತ್ಲು ರಾಘವೇಂದ್ರ ಎರ್ಲನ್ ಗಿಡಪ್ಪನ ಜವಣೆ ಅವಡು ಅಕಲೆಕ್ ಸ್ಟೈಪೆಂಡ್ ಕೊರ್ಪುನ ಅವಡು ಕೊರೋಡು ಒಂದು ಪಣಪುನ ರೀತಿಡು ಇನಿ ರಾಜ್ಯೋಡು ಕೆಲಸ ಒಂದುಂಡು ಎಂಕ್ ಅನಿಸುಂಡು ಬರ್ಪಿ ವರ್ಷ ಖಂಡಿತವಾದ ಸೀಸನ್ ಸುರಾಪಿನ ತುಂಬೆ ಈ ರೀತಿದ ಒಂಜಿ ಸರ್ವೆ ನಡೆತದೆ ಆ ಕಾರ್ಮಿಕರಿಗ್ಲ ಇನಿ ಪ್ರೋತ್ಸಾಹ ಕೊರ್ಪುನಂಚಿನ ಸಂದರ್ಭ ಬರ್ಪುಂಡು. ಮಾತ್ರ ತಂದೆ ಕಂಬಳದ ಕುಂದೇಟು ಭಾಗವಹಿಸಿದ ರಾಜ್ಯೋತ್ಸವ ಪ್ರಶಸ್ತಿ ಆವಡು ಬೇತೆ ಬೇತೆ ರೀತಿದ ಪ್ರಶಸ್ತಿನ ಲಾಕೊರೋಡು ಬಣ್ಪುನಂಚಿನ ಸಂದೇಶ ಇನಿ ಒಂಜಿ ರೀತಿದ ಪ್ರಕ್ರಿಯೆ ನಡತೊಂದುಂಡು. ಅಂಚಾದ ಕಂಬಳ ಕ್ರೀಡೆ ಇನ್ನು ಇಡೀ ದೇಶಡು ನೇರವಾದ ಬೊಕ್ಕ ಪರೋಕ್ಷವಾದ ಲಕ್ಷಾಂತರ ಜನ ತೂಪುನಂಚಿನ ಒಂಜಿ ಕ್ರೀಡೆ ಇತ್ತಿಂಡ ಅವು ಕಂಬಳ ಕ್ರೀಡೆ ನೆಟ್ಟು ಇಲ್ಲಡೆ ಎರ್ಲೇನೆ ಜೋಕ್ಲೆ ನೆಂಚೆ ತಾಂಕೋನ ಅವೇ ರೀತಿಡು ಎರ್ಲೇನೆ ತಾಂಕಿದು ಈ ಒಂಜಿ ಕ್ರೀಡೆಗೆ ಸನ್ನದ್ಧ ಮಲ್ಪುನಂಚಿನ ಈ ಸಂದರ್ಭಡು ಯಾನ ಜಯ ವಿಜಯ ಜೋಡುಕರೆ ಕಂಬಳದ ಸಮಿತಿದ ಅಧ್ಯಕ್ಷರ ನಕಲೆಗೆ ಗೌರವ ಅಧ್ಯಕ್ಷರ ನಕಲೆಗೆ ಬೊಕ್ಕ ಮಾತ ಸಂಘಟನಾ ಸಮಿತಿ ದಕ್ಲೆಗೆ ಅಭಿನಂದನೆ ಕೊರ್ದು ನನ್ನಲ ಈ ಕಂಬಳ ಯಶಸ್ವಿಯಾದ ನನ್ನಲ ಒಂಜಿ ಗಮ್ಮತ್ತದ ರೀತಿಡು ಆವಡು ಬೊಕ್ಕ ಆಕರ್ಷಣೀಯವಾದ ತೂಪಿನಂಚಿನ ಜನಕುಲೆಗೆ ದೇಶ ವಿದೇಶಡು ಈ ಕಂಬಳ ಕ್ರೀಡೆದ ಈ ಒಂಜಿ ಪೊರ್ಲುನ್ ತೂಪುನಂಚಿನ ಈ ಕ್ರೀಡೆಡು ಭಾಗವಹಿಸುವಂಚಿನ ಅವಕಾಶನು ಆವಡನ್ನು ಪಡೆದು ನಮಸ್ಕಾರ. ಬರಿ ಪೊರ್ಲುದ ಶುಭಾಶಯ ನುಡಿಕೊರ್ನಂಚಿನ ವಿಧಾನ ಪರಿಷತ್ ಶಾಸಕರಾಯಿನ ಐವನ್ ಸರ್ಗ್ ಕುಡಲ ಅಭಿನಂದನೆ ಸಲ್ಲಿಸ ಒಂದು 15ನೇ ವರ್ಷದ ಜಯ ವಿಜಯ ಜೋಡುಕರೆ ಕಂಬಳದ ಈ ಒಂಜಿ ಕೂಟಾಗಿ ಪಾಲ್ಕಾನ್ ಸೆಕ್ಯೂರಿಟಿಸಿ ನೆತ್ತ ಎಂ ಡಿ ನಂಚಿನ ಕೇಶವ ಪೂಜಾರಿ ತಂದೊಳ್ಳಿಗೆ ಬೈದೇರಿ ಮರೆಗೆ ಸಮಸ್ತ ಕಂಬಳ ಅಭಿಮಾನಿಗಳ ಪರವಾದ ಅಂಚನೆ ಜಯ ವಿಜಯ ಜೋಡುಕರೆ ಕಂಬಳ ಸಮಿತ ಪರವಾದ ತುಂಬ ಹೃದಯದ ಸ್ವಾಗತವನ್ನು ಬಯಸೊಂದುಲ್ಲ. ಕೇಶವ ತಂದೊಳಿಗೆ ಪ್ರೊಪ್ರೇಟರ್ ಪಾಲ್ಕಾನ್ ಸೆಕ್ಯೂರಿಟೀಸ್ ಮಂಗಳೂರು ಮೇರೆಗೆ ಸ್ವಾಗತ ಸುಸ್ವಾಗತ. ಮೋರ್ಲ ಗಿರೀಶ್ ಆಳ್ವೇರ್ನ ಒಂದನೇ ನಂಬರ್ ದಡ್ಡ ಬಲಾದಿರಲು, ಮೋರ್ಲ ಗಿರೀಶ್ ಆಳ್ವೇರ್ನ ಎರಡನೇ ನಂಬರ್ ದಡ್ಡ ಬಲಾದಿರಲು, ಮೋರ್ಲ ಗಿರೀಶ್ ಆಳ್ವೇರ್ನ ಎ, ಮೋರ್ಲ ಗಿರೀಶ್ ಆಳ್ವೇರ್ನ ಬಿ ಇರ್ಲು ಕರೆಕ್ಟ್ ಜಾತನಲ್ಲ. ರಾಮ್ ಪೈತ್ಲು ರಾಘವೇಂದ್ರ ಆ ಇರ್ಲೇನು ಫಲಾಯ ಮುಟ್ಟು ನಂಚಿನ ಜವಣೆ ವರ್ಣ ಆಜಿ ಗಂಟೆಲ ಇರುವ ನಿಮಿಷ ಜತ್ತನ ಒರ್ಮ ಗಂಟೆಲ ಐವ ನಿಮಿಷ ಸಮಯ. ವೆಂಕಟ ಪೂಜಾರನ ಬೈಂದೂರು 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 ಸಸಿತ್ಲು ವೆಂಕಟ ಪೂಜಾರನ ಒರ್ಮ ಗಂಟೆಲ ಐವ ನಿಮಿಷದಲ್ಲೇ ಆಗಲ್ಲ ಪಾಸ್ದ ಗಿಡ ತಾವ್ರು ಆಜಿ ಇರುವಾಗ ಜತ್ತದಾರು ವರ್ಮ ಇರುವುದು ಮುಗ್ಗೇಡು ಅದ ಅದ ಪಾಸ್. ಕುಂಡೋಳಿ ಶ್ರೀ ದುರ್ಗಾ ನಿಲಯ ಸುಧೀರ್ ಪದ್ಮನಾಭ ಶೆಟ್ಟರನ ಕಣಪಲಾದಿರಲು, ಕುಂಡೋಳಿ ಶ್ರೀ ದುರ್ಗಾ ನಿಲಯ ಸುಧೀರ್ ಪದ್ಮನಾಭ ಶೆಟ್ಟರನ ಕಣಪಲಾದಿರಲು ಕರೆಕ್ಟ್ ಜಾತನಲ್ಲ. ಇರ್ಲನ್ ಪಲಾಯ್ ಮುಟ್ನಾರು ಉಳ್ಳೂರು ಕಂದಾವರ ಗಣೇಶ್ ಕರಿನ ಕಂಬಳ ರಾಜರ ಕೂಲ್ದ ನಿಶಾನಿಗೆ ನೀರು ಪಾಡ್ನಾರ್ಲು. ಈ ವರ್ಷ ಪುತ್ತೂರ್ದ ಕಂಬಳಡ್ಲ ಆಜರ ಕೂಲ್ದ ನಿಶಾನಿಗೆ ನೀರು ಪಾಡ್ದಾರೆ. ரெண்டு ಸಲ ಈ ವರ್ಷದ ಆಜರ ಕೂಲ್ದ ನಿಶಾನಿಗೆ ನೀರು ಪಾಡ್ನಾಗಲು. ಕುಂಡೋಳಿ ಶ್ರೀ ದುರ್ಗಾ ನಿಲಯ ಸುಧೀರ್ ಪದ್ಮನಾಭ ಶೆಟ್ಟನ ಉಳ್ಳೂರು ಕಂದವರ ಗಣೇಶ್ ಆಯಿರ್ಲಿನ ಗಿಡಪುರಂಚಿನ ಜವಣೆ ಗಿಡಪುನಗಲಿ ಇಂಜಿನ ಐತಿಲ್ಲ ಬೈಂದೂರು ಭಟ್ಕಳ ಭಾಗದಾಗಲಿ. ಈ 14ನೇ ವರ್ಷದ ಜಪ್ಪಿನ ಮಗರು ಜೋಡುಕರೆ ಕಂಬಳ ಈ ಕಂಬಳಗೂ ವಿದ್ಯಾಧರ್ ಬೈದರೆ ಅರೆ ನಮ್ಮ ಮಾತಿನ ಪರವಾದ ಮೋಕೆಡು ಎದ್ಕೊನೊಂದಿಲ್ಲ. ಅಂಚನೆ ದೂರದ ಯು ಕೆ ಯುನೈಟೆಡ್ ಕಿಂಗ್ಡಮ್ ಸುಮಂತ್ ಬೈದೇರಿ ನಮ್ಮ ಕಮಲಂತಿಯರೇ ತುಲೆ ಕಂಬಳದ ಎಕಡೆ ದೇಶದ ಬೈದೇರಿ ಕುಡೊಂದು ದೇಶದ ಬೈದೇರಿ ನಮ್ಮ ಕಂಬಳ ವೀಕ್ಷಣೆ ಮಾಡ್ತಾರೆ. ಅಕ್ಲೆ ನಮ್ಮ ಮಾತಿನ ಪರವಾದ ಸ್ವಾಗತ ಮಾಡ್ತಾರೆ. ಸೆನ್ಸಾರ್ ಕಡತ್ತದ ನಿಕುಲು ಬೀಲೋಡ ಬಿರೌಡ ಹಾಕೊಂಡು ಬಲಿಪುನ ಬಹುಲ ಇಜ್ಜಿ ದಯದೀರ್ಘ ಒಂದ್ಸಲಿ ಏರೆಗಳ ಇಜ್ಜಿ ಏತು ಬಿರೌಡ್ದು ಬೋಡ್ನಲ್ಲ ಆತು ಬಿರೌಡ್ದು ಬಿಡ್ಲಿ ತೊಂದರೆ ಇಜ್ಜಿ. ನಾರಾವಿ ರಕ್ಷಿತ್ ಜೈನರ್ನ ಅಡ್ಡಬಲಾಯ್ದಿರಲು, ನಾರಾವಿ ರಕ್ಷಿತ್ ಜೈನರ್ನ ಅಡ್ಡಬಲಾಯ್ದಿರಲು. ನಕ್ಕರೆ ಕೊರಪಲ್ಗಟ್ಟೆ ಟ್ವಿನ್ಸ್ ಬ್ರದರ್ಸ್ ಎಲ್ಲ ಭಟ್ಕಳ ಹರೀಶರ್ ಕರಿನ ಕಮಲದ ಒಂದನೇ ಬಹುಮಾನದ ತೀರ್ಪಡೆಯನೇರ್ಲು. ನಕ್ಕರೆ ಕೊರಪಲಕಟ್ಟೆ ಟ್ವಿನ್ಸ್ ಯುವ ಸಹೋದರನ ಎ ನಾರಾವಿ ರಕ್ಷಿತ್ ಜೈನರ್ನ ಅಡ್ಡಬಲಾಯ್ದಿರಲು ಕರೆಕ್ಟ್ ಜತ್ತೊಂದಿಲ್ಲ. ಭಟ್ಕಳ ಹರೀಶರ ಇರ್ಲಿನ ಗಿಡಪ್ಪನ ಜವಣೆ. ಅಣ್ಣ ಅಡ್ಡಪಲಾಯಿ ಕನಪಲಾಯ್ದಾಗ್ಲಿ ಕಡೆ 5 ನಿಮಿಷದ ಪುರುಸೋತು 5 ಮುನಿಗೆ ಮಂಜುಡಿ ಬತ್ತಾವಡು ಐದಕ್ಕೆ ಬತ್ತಾಟ ಅಡ್ಡಬಲದಗಲಿ ನೇರವಾದ ಚಾನ್ಸ್ ಕನೆಪಲದಗಲಿಗೆ ಜತ್ತಿ ಸುತ್ತು ಗಿಡಪನ ಅವಕಾಶ ಇಜ್ಜಿ ದಯಮಲ್ ತಿರ್ಗ ಮನುಷ್ಯ ಅವಡಣ್ಣ 5 ಗಂಟೆಗೆ ಬಂತ 5.5 ಗಂಟೆ ಅವನು ಬತ್ತನೆ. ವಾಮಂಜೂರು ತಿರುವೇಲ್ಗುತ್ತು ಅಭಿಷೇಕ್ ನವೀನ್ ಚಂದ್ರ ಆಳ್ವರ್ನ ಕನಪಲಾದಿರ್ಲು ಬರ್ಪಣ ಶನಿವಾರದ ಶಂಕುಪುಂಜ ದೇವಪುಂಜ ಜೋಡುಕೊರೆ ಕಮಲದ ಅಧ್ಯಕ್ಷರು ಕನಪಲಾದ ವಿಭಾಗದ ನಿರಂತರ ಒಂದು 10 ವರ್ಷದ ಬಕ್ಕ ನಿಶಾನಿಗೆ ನೀರು ಪಾಡ್ನಂಚಿನ ಇರ್ಲಿನ ಕಡೆ ನಿರ್ದೇಶಮಾನ್ರಿ. ವಾಮಂಜೂರು ತಿರುವೇಲ್ಗುತ್ತು ಅಭಿಷೇಕ್ ನವೀನ್ ಚಂದ್ರ ಆಳ್ವರ್ನ ಕನಪಲಾದಿರ್ಲು ಕರೆಕ್ಟ್ ಜಾತೊಂದಿಲ್ಲ. ಬೈಂದೂರು ಭಾಸ್ಕರ್ ದೇವಾಡಿಗೇರಿ ಐರ್ಲೆಂಡ್ ಪಲಾಯ್ ಮುಟ್ಟನ ಜವಣೆ. ಈ ವರ್ಷದ ಕ್ರೀಡಾರತ್ನ ಪ್ರಶಸ್ತಿ ಪಡೆಯಿನ ಒಬ್ಬ ಓಟಗಾರೆ ಬೈಂದೂರು ಭಾಸ್ಕರ್ ದೇವಾಡಿಗೆರೆ. 5.5 ಕೋಲು 7.5 ಕೋಲುಗು ಏಕಕಾಲದ 2 ಸಲ ನಿಶಾನಿಗೆ ನೀರ್ಪಾಣ್ಯ ಪಲಾಯ್ ಮುಟ್ಟಿನ ಜವಣೆ ಬೈಂದೂರು ಭಾಸ್ಕರ್ ದೇವಾಡಿಗೆರೆ ಐರ್ಲೆನೆ ಪಲಾಯ್ ಮುಟ್ಟನಾರ. ಕಳಿಯೂರು ದೇವಸ್ಯ ಗುತ್ತು ವಿಟ್ಲಕುಂಡಡ್ಕ ಹರಿಪ್ರಸಾದ್ ಶೆಟ್ರನ ಅಡ್ಡಫಲ ಇದರ್ಲು ಕನಪಲ ಕನಪಲ ಇದರ್ಲು ಕನಪಲ ಕನಪಲ ಗಿಡಪ್ಪನಾರ್ರಿ ಬೈಂದೂರು ಭಾಸ್ಕರ್ ದೇವಾಡಿಗೆರ. ಪಾತಿಲ ಸಮನೆ ರವಿರಾಜ್ ಶೆಟ್ಟರ್ನ ಕನಪಲ ಇದರಲು ಪಾತಿಲ ಪಾತಿಲ ಹೊಸಮನೆ ರವಿರಾಜ್ ಶೆಟ್ಟರ್ನ. ಬಯ್ಯದ ಪೊರ್ತು ಸೂರ್ಯ ಕಂತಿದು ಕತ್ತಲಾಪಿನಂಚಿತ್ನ ಪೊರ್ತುಡು ಈ ಹೊನಲು ಬೆಳಕಡು ನಡಪುನಂಚಿತ್ನ ಈ ಜೋಡುಕರೆ ಕಂಬಳಗು Shri Mihir Rao Bangadi Killur Rao and Rai associates Bengaluru ಮೇರ್ ನಮ್ಮ ವೇದಿಕೆಡೆ ಅಲಂಕೃತರಾದಲ್ಲಿರು ಮೇರೆಗೆ ನಮ್ಮ ಸಮಿತಿದ ಪರವಾದ ಪ್ರದ್ಯುಮ್ನ ರೈಕುಲು ಶಾಲದ ಮಾನಾದಿಗೆ ಕೊರಡು ಪಣ್ಣದಕ್ಕೆ ಏನೊಂದಿಲ್ಲ ಅಂಚನೆ ಬಲೆ ನಾರ್ಯ ಗೊತ್ತು ಕೊತ್ತ ಬೈಲು ಅನುಪಮ ಸಂತೋಷ್ ರೈ ಬೋಳ್ಯಾರನ ಅಡ್ಡಬಲ ನಾಯಕ್ ಬೈದಿರಿ ನಾರ್ಯ ಗೊತ್ತು ಕೊತ್ತ ಬೈಲು ಸಂತೋಷ್ ರೈ ಬೋಳ್ಯಾರನ ಅಡ್ಡಬಲ ತಂದಿಲ್ಲ. ಬೈಂದೂರು ಮಹೇಶ್ ಪೂಜಾರಿ ಐರ್ಲೆಂಡ್ ಗಿಡಪ್ಪನಂಚಿನ ಜವಣೆ. ಈ ವರ್ಷದ ಇದಮುಟ್ಟದ ಕಂಬಳಡ್ ಅತಿ ಹೆಚ್ಚು ಒಂಜನೇ ಬಹುಮಾನದ ತೀರ್ಪಡೆಯಿನರ್ಲು. ಅಲಂಕೃತ ಆರ್ಕಿಟೆಕ್ಟ್ಸ್ ನಾರ್ಯ ಗೊತ್ತು ಕುವತ್ತ ಬೈಲು ನಮ್ಮ ವೇದಿಕೆದಲ್ಲಿ ಸಂತೋಷ್ ರೈ ಬೋಳಿಯಾರೆನ ಮೇರೆಗ್ಲ ನಾವು ಅಡ್ಡಪಲಾಯಿದರು ಕರೆಕ್ಟ್ ಮಾತೆರ್ನ ಪರವಾಗಿ ಮೋಕೆಡ್ ಎರ್ಲೆನ್ ಗಿಡಪ್ಪನಾರೆ ಎದ್ಕೊನೊಂದು ಮೇರೆಗ್ ಬೈಂದೂರು ಶಾಲುದ ಮಾನಾದಿಗೆ ಮಹೇಶ್ ಮಲ್ಪೊಡು ಪಂದ್ ಪೂಜಾರ್. ನಮ್ಮ ಸಮಿತಿದ ಪರವಾಗಿ ಕೇನೊಂದುಲ್ಲೆ. ನಕ್ರೆ ಕೊರಪಲಕಟ್ಟೆ ಪಿನ್ ಸಹೋದರನ ಅಡ್ಡಬಲಾಯ್ದ ಎರಡನೇ ನಂಬರ್ದಲ್ಲೂ. ನಕ್ರೆ ಕೊರಪಲಕಟ್ಟೆ ಟ್ವಿನ್ಸ್ ಯುವ ಸಹೋದರರನ್ನ ಎರಡನೇ ನಂಬರ್ದ ಅಡ್ಡಬಲಾಯ್ದರು. ಕರೆಕೊಂದೆ ನೀರು ಬಾಡ್ನೆಡ್ಡ ಒಂದೇ ನೀರು ಕಮ್ಮಿಂಡುಗೆ ಕರೆಕ್ ನೀರ್ದು ವ್ಯವಸ್ಥೆ ಆಗಲಿ. ಕರೆಕ್ಟ್ ನೀರು ಬಾಡ್ನಕ್ಳು ಒಂಚೂರು ನೀರು ಬಾಡೋಣ. ಅಂದ 14ನೇ ವರ್ಷದ ಜಯ ವಿಜಯ ಜೋಡುಕರೆ ಕಂಬಳದ ಈ ಒಂಜಿ ಕೂಟಗು ಪೆರ್ಮುದೆ ಹೊಸಮನೆ ರಘುನಾಥ್ ಶೆಟ್ಟರ್ ವೈದ್ಯರು ಮೇರೆಗೆ ಸಮಸ್ತ ಕಂಬಳಾಭಿಮಾನಿಗಳ ಪರವಾದ ಅಂಚನೆ ಜಯ ವಿಜಯ ಜೋಡುಕರೆ ಕಂಬಳ ಸಮಿತ ಪರವಾದ ಹೃತ್ಪೂರ್ವಕವಾಯಿನ ಸ್ವಾಗತನ್ನು ಬಯಸುವುದಿಲ್ಲ. ಅಂಚನೆ ಈ ಒಂಜಿ ಕಂಬಳದ ಕೂಟಗು ನಾಗೇಶ್ ಮಂಗಳೂರು ಬೈದರು ಮೆರೆಗ್ಲ ಹೃತ್ಪೂರ್ವಕವಾಯಿನ ಸ್ವಾಗತವನ್ನು ಬಯಸುವುದಿಲ್ಲ. ಬೋಳಾರ ತ್ರಿಶಾಲ್ ಕೆ ಪೂಜಾರಿನ ಒಂದನೇ ನಂಬರ್ ತಕನ ಪಲಾದಿರಲು. ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ 1ನೇ ನಂಬರ್ ತಕನ ಪಲಾದಿರಲು. ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಎ, ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಬಿ ಇರ್ಲು ಕನೆಪಲಾಯದ ವಿಭಾಗಡೆ ಕರೆಕ್ ಜತ್ತೊಂದುಲ್ಲೇರು ಕರಿಣೆ ಕಂಬಳ ರಾಜರೇ ಕೊಲ್ದ ನಿಶಾನಿಗೆ ನೀರು ಪಾಡ್ನಿರ್ಲೆ ನಿಜಮಾನ್ರು. ಸರಿ ಸುಮಾರು ಒಂಜಿ ದಶಕದ ಮಿತ್ತ ಅಡ್ಡಪಲಾಯಿ ಕನೆಪಲಾಯದ ವಿಭಾಗಡೆ ಕಂಬಳ ಕೂಟೋಡು ಪಾಲ್ ಪಡೆದು ಬಹುಮಾನ ಪಡೆದ ಇರುತ್ತೆ ಯಜಮಾನ್ರು. ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಎ, ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ ಬಿ ಇರ್ಲು ಕರೆಕ್ ಜತ್ತೊಂದುಲ್ಲೇರು ಕನೆಪಲಾಯದ ವಿಭಾಗಡೆ ಎ ಬಿ ಇರ್ಲು ಕರೆಕ್ ಜತ್ತೊಂದುಲ್ಲ. ತೆಕ್ಕಟ್ಟೆ ಸುಧೀರ್ ದೇವಾಡ್ಗಿರ್ಲ ವೀಕ್ಷಕರನ್ನ ಮಂದಾರ್ತಿ ಮುದ್ದು ಮನೆ ಭರತ್ ನಾಯ್ಕ ಇರ್ಲ ಆ ಇರ್ಲನ ಗಿಡಪ್ಪನಂಚಿನ ಜಾವಣಿ. 6104 KA 20 MD 6104 ಈ ಕಾರಿನ ಲೈಟ್ ಆನ್ ಇದೆ, ದಯವಿಟ್ಟು ಬಂದು ಪರೀಕ್ಷಿಸಬೇಕಾಗಿ ವಿನಂತಿಸ್ತಾ ಇದ್ದೀನಿ. KA 20 MD 6104 head light ದೆಪ್ಪರ ಮದತ್ತರಗಣ ಆ ಲೈಟ್ the Kundali ಶ್ರೀ ದುರ್ಗಾ ನಿಲಯ ಸುನೀಲ್ ಪದ್ಮನಾಭ ಶೆಟ್ಟರನ ಕೊಂಡೋಳಿ ಕೊಂಡೋಳಿ ಶ್ರೀ ದುರ್ಗಾ ನಿಲಯ ಸುಧೀರ್ ಪದ್ಮನಾಭ ಶೆಟ್ಟರನ್. ನನ್ನ ಕನೆಪಲ ಡಬಲ್ ತಗಲಾಂಡ ಐದು ನಿಮಿಷ ನೋಡ. ನನ್ನ ಕಡೆ 2 ನಿಮಿಷದ ಪುರುಸೋತು ನಿಗ್ಲು ಉಲ್ಲರ್ದಂಡ ಬರಡು. ಬಲೆ ಬರೀ ಮಗ ಏತ್ರಿ ಏತಾಂಡೆ ಕನೆಪಲ ಡಬಲ್ ಇದ್ದಾಗ ಕಂಬಳದ ಕೂಟೋಡು ಭಾಗವಹಿಸ ಮಾತ್ರ ಇರಲಿಲ್ಲ ಬಹುಮಾನ ಪಡೆಯರು ಆಕಾಶ ಪುರ್ಮಂಡ ಕನೆಪಲ ವಿಭಾಗ ಮಾತ್ರ ಏತ್ ಜೊತೆಯರು ಭಾಗವಹಿಸಬರೆ ಆತ ಜನ ನಿಶಾನಿಗೆ ನೀರು ಪಾಡಿಟ್ಟ ಮಾತ್ರ ಆ ಬಹುಮಾನ ತಿಕ್ಕೊಂಡು ಏಳರೆ ಕೋಲ್ ನಿಶಾನಿಗೆ ನೀರು ಪಂಡ ಒಂದನೇ ಬಹುಮಾನ, ಆಜರೆ ಕೋಲ್ದ ನಿಶಾನಿಗೆ ನೀರು ಪಂಡ ಎರಡನೇ ಬಹುಮಾನ. ಸ್ಪರ್ಧೆ ಇಪ್ಪನು ಕರಿತ ನೀರಿಡ್ಲ ಕಟ್ಟದನ ನಿಶಾನೆ ಇಲ್ಲ ಪಾರ್ನ ವೇಗೊಡ್ಲ ಗಿಡಪನಯನ ಚಾತುರ್ಬಾಯಿಡ್ಲ ಇದು ಮಾತ್ರ ಸರಿಯಾದ ಕುಡುಂಡ ಅದೃಷ್ಟ ಇತ್ತಿನ ನಿಶಾನಿದಲ್ಪನಿ ನೀರು ಲಕ್ಕಂಡ ನಿಶಾನ್ ನೀರು ಪಾಡ್ರಾಪಡು. ಕಂಬಳ ಕೂಟಡು ಕನಪ್ಪಲಾಯ್ದ ವಿಭಾಗ ಈ ಕರಾವಳಿ ಭಾಗಡು ನಿರಂತರವಾದ ಆ ಕನಪ್ಪಲಾಯ್ದಿರಲು ಭಾಗವಹಿಸ ಹೊಂದಿತ್ತನಾರು ಬಜಪೆ ರಾಜು ಭಂಡಾರ್ರು. ಒಂದು ವರ್ಷ ಆರ್ನ ಸುದೆತ್ತ ಕಂಬಳ ಮಲ್ಪನ ಪುರ್ತುಡು ಕರೆಕಿಡಿ ನೀಲಿನ ಪಾಡ್ದು ನಿಶಾನಿಗೆ ನೀರು ನಟ್ಟನ ನೀಲಿ ಆ ನೀಲಿ ಕಲ್ಲರ್ ತೋಜುಡು ನಂಚಿನ ಕಂಬಳ ಮಲ್ದನಾರು ಬಜಪೆ ಮರವೂರು ರಾಜು ಭಂಡಾರ್. ಅನಂತರ ನಮಗೆ ಸತೀಶ್ ಭಂಡಾರಲ್ಲ ನಿರಂತರವಾದ 25 ವರ್ಷ ಕಂಬಳ ಕೂಟೋಡು ಪಾಲು ಪಡೆದು ಬಹುಮಾನ ಪಡವೊಂದಿತ್ತು ನಿರ್ದೇಶಮಾನ್ರೆ. ಇನಿ ಕಂಬಳ ಕೂಟೋಡು 16 ಜತೆ ಇರಲು ಕರಿನ ಕಂಬಳಡು ಭಾಗವಹಿಸದಿರಂದಾಂಡ ಆ ಕನಪ್ಪಲಾಯ್ದ ಮಿತ್ತಲ ಆಸಕ್ತಿ ಉಂಡು ಎಡ್ಡೆ ವೇಗದ ಇರಲು ಇನಿ ನಿಶಾನಿಗೆ ನೀರು ಪಾಡ್ನೇರ್ಲು ಕರಿನ ಕಂಬಳಡು 4 ಜತೆ ಇರಲು ಒಂಜಿ ಜತೆ ಏಳರೆ ಕುಲ್ದ ನಿಶಾನಿಗೆ ನೀರು ಪಾಡಿರಟ ಮೂಜಿ ಜತೆ ಇರಲು ಆಜರೆ ಕುಲ್ದ ನಿಶಾನಿಗೆ ನೀರು ಪಾಡ್ದೇರು. ಮೋರ್ಲ ಪ್ರಾಪ್ತಿ ಗಿರೀಶ್ ಆಳ್ವರ್ನ ಅಡ್ಡಬಲಾಯ್ದ ಮೋರ್ಲ ಗಿರೀಶ್ ಆಳ್ವರ್ನ ಬಿ ಮೋರ್ಲ ಗಿರೀಶ್ ಆಳ್ವರ್ನ ಬಿ. ಓಹೋ ಅಲ್ಲ ಅಲ್ಲ ಎಂತಾಯ್ತಾ ತಾಗಿತಾ? ಕನಪ್ಪಲಾಯ್ದರ ವೇಗದ ಬಾರಿ ಮುಟ್ಪಲಾಯ್ ಮುಟ್ನಾಗ್ಲು ಈ ಬಾಗಡು ಬತ್ತಿತ್ತು ಅಡ್ಡಪ್ಪಲಾಯ್ದಿರಲಿಲ್ಲ ಗಿಡಪರ ಆ ಭಾಗದ ಜನಕ್ಕೆ ಲೇಪನು ಅಡ್ಡಪ್ಪಲಾಯಿಲ್ಲ ಕನಪ್ಪಲಾಯ್ದೆಲ್ಲ ವಿಶೇಷತದಾದ ಪಂಡ ಕನಪ್ಪಲಾಯ್ಡು ಉತ್ತನಾಗಲ ಆ ಪಲಾಯ್ದ ಮಂಡೆ ಕಾರ್ ದೀಪನ ಬಲ ಮಲ್ ತುತ್ತೋಡು ಅಡ್ಡಪಲಾಯ್ದಾಗಲಿ ಉತ್ತಂದ್ರೆ ಮುನೆತ್ತ ಕಾರ್ ಬಲ ಇತ್ತನ್ನ ಮಾತ್ರ ಎರುಗಿಡಾರಾಬನು ಇಂಜ ರಡ್ಡು ಕಾರ್ದ ಅನುಭವ ಇತ್ತನಾಗ್ಲಿಗೆ ಮಾತ್ರ ಅಡ್ಡಪಲಾಯ್ ಕನಪ್ಪಲಾಯ್ಡು ಇರ್ಲಿನ ಗಿಡವರ ಆಪ್ನ. ಪಲಾಯ್ ಕಟ್ಟುನ ಇಟ್ಲ ಉಂಡು ಅದೇ ಪಲಾಯ್ ಒಚ್ಚುನು ನನ್ನುಂಡು ನಮ್ಮಲ್ಲ ಪಲಾಯ್ ಇಡುತ್ತಾರ ಪ್ರಯತ್ನ ಪುರ ಬಂದ ಬೀಲ ಬುಡ್ಲೇಕನಿ ಪಲಾಯ್ ಓಲೋಲು ಹೋಗ್ಬಿಡು ಉಲ್ಲ ನೆರ್ಲುಂಡ ಬಲೆ ಹಾಂ ನಡಿಜತ್ತೆ ಬೊಕೊಂಜಿ ಇಚ್ಚಿಲಂಗೋಡು ಬಲೆ ಬಲೆ. ಹಲೋ ಓ ನನ್ನ ನಡಿಜತೆ ಕನಪಲ್ಲೆ ಜರು ಜಪ್ಪರಲ್ಲ ಅಂದ ಅಂದ ಬರಡು ಕರೆಕ್ಟ್ ಬರ್ನಗಲ ಏಪಲ್ ಒಂಚೂರು ತಡ ಮಲ್ತೆ ಬರ್ನು ಅಂಡಲ ಜಪ್ಪನಗಲ ಇನ್ನೊಂಚೂರು ತಡ ಮಲ್ತೆ ಬತ್ತೇರಾಗಲಿ. ಹಲೋ ಓ ಜತ್ತಿಗರೈತ ಬುಡೋಲಿ ಅಂದು ಒಂಜಿ ಒಂಜಿ ಜೊತೆ ಜಪ್ಪರ ಬಲೆ ಯಜಮಾನರು ಬಹುದೇರೆ ಇರ್ಲು ಬರೋದಿಲ್ಲ ಹಾಗೆ. ಬಲೆ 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 ಒಂದು ಸುರುತೇರು ರಾಯ ಬಲೆ ಬಲೆ ರಾಯ್ ಶೀತಲಗರಿ ರೂಪಾ ರಾಜೇಶ್ ಶೆಟ್ಟರ್ನ ಕನಪಲಾಯ್ದಿರು ಲಂಚಿನಿ ಚಿಲಂಗೋಡು ಗಡುಪಾಡಿ ಮನೆ ಪ್ರೇಮನಾಥ್ ಪೆರ್ಗಡೆರ್ನ ಬಲೆ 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 ಅವ್ಳು ಕಾತೊಂದುಲ್ಲೇರಿ ರಾಯ್ ಶೀತಲಗರಿ ರೂಪಾ ರಾಜೇಶ್ ಶೆಟ್ಟರ್ನ ಕನಪಲಾಯ್ದಿರಲು ಗಲಾಟೆ ಉಂಡು. ಹಾಂ, ರಾಯ್ ಶೀತಲಗರಿ ರೂಪಾ ರಾಜೇಶ್ ಶೆಟ್ಟರ್ನ ಕನಪಲಾಯ್ದಿರಲು ಕರಿನುಷ ಅಡ್ಡಪಲಾಯ್ದ ವಿಭಾಗಡ್ಲ 2 ಬಹುಮಾನ ಪಡೆಯಿನಾರು. ಕನಪಲಾಯ್ದ ವಿಭಾಗಡ್ಲ ತೀವ್ರ ಸ್ಪರ್ಧೆನ ಕೊರೊಂದಿತ್ತದೆ. ಕಂಬಳದ ಒಂಜತ್ತನ ಒಂಜಿದಿನ ಎಲ್ಲರ ಕೋಲ್ದ ನಿಶಾನ್ ನೀರು ಪಾಡುಡು ನನ್ನ ಪ್ರಯತ್ನದಾರೆ. ರಾಯ್ ಶೀತಲಗರಿ ರೂಪಾ ರಾಜೇಶ್ ಶೆಟ್ಟರ್. ವಾಮಂಜೂರು ತಿರುವೈಲ್ ಗೊತ್ತು. ವಾಮಂಜೂರು ವಾಮಂಜೂರು ತಿರುವೈಲ್ ಗೊತ್ತು. ನವೀನ್ ಅಭಿಷೇಕ್ ನವೀನ್ ಚಂದ್ರ ಆಳ್ವರ್ನ ಒಡಿ ಇಚ್ಲಂಗ್ ಬರ್ತಿದ್ದೀರಿ ಬೋಲ್ಲ ಬರ್ತೀರಾ? ಬಲೆ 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 ಇಜ್ಜಡ ರಾಯ್ ಶೀತಲಗರಿ ರೂಪ ರಾಜೇಶ್ವರನ ಕನಪಲಾಯ್ದರ್ಲು. ಇಚಿಲಂಗೋಡು ಗಡುಪಾಡಿ ಮನೆ ಪ್ರೇಮನಾಥ್ ಪೆರ್ಗಡರ್ನ ಕನಪಲಾಯ್ದರ್ಲು. ಇಚಿಲಂಗೋಡು ಗಡುಪಾಡಿ ಮನೆ ಪ್ರೇಮನಾಥ್ ಪೆರ್ಗಡರ್ನ ಕನಪಲಾಯ್ದರ್ಲು. ಮುಟ್ರೇರು ಪಲೈ ಮುಟ್ನೇರು ತೆಕ್ಕಟ್ಟೆ ಬೈನೂರು ಭಾಸ್ಕರ್ ದೇವಾಡಿಗೆರ್ಲ ರಾಂಪೇತ್ಲು ರಾಘವೇಂದ್ರ ಇರಲ್ಲ ಆ ಇರ್ಲೇನೆ ಪಲಾಯ್ ಮುಟ್ಟುನ ಜವಣಿರಿ. ಬಲೆ ಬರೇಬನಗಲನ ಬರೋಲಿ ಕರಿನೆ ಕಂಬಲ 16 ಜೊತೆ ಅಡ್ಡ ಪಲಾಯ್ದಿರ್ಲಿತ್ತೇರು. 4 ಜೊತೆ ಇರಲು ನಿಶಾನಿಗೆ ನೀರು ಪಾಡ್ದ. ಈ ಸರ್ತಿ ಏತುಲ್ಲೇರಿ ಇನಿಯತೆ ಕನಪ್ಪಲಾಯಿ ವರ್ಮ ಜೊತೆ ಅಡ್ಡಬಲಾಯಿ ಎಣ್ಮ. ಹಾಂ, ಕನಪ್ಪಲಾಯಿ ವಿಭಾಗದ ವರ್ಮ ಜೊತೆ ಅಡ್ಡಬಲಾಯಿ ಎಣ್ಮ ಜೊತೆ. ಕಿರಣ್ ಕ್ಯಾಟರರ್ಸ್ ಪರಂಗಿಪೇಟದ ನೆತ ಮಾಲಕಿರಾಯನ ವಿಠಲ ಆಳ್ವೀರು ನಮ್ಮೊಟ್ಟಿಗೆ ಹೇಳರು. ಅರೆ ನಮ್ಮ ಸಮಿತಿದ ಪರವಾದ ಮಾತೆರ್ನ ಪರವಾದ ಪ್ರೀತಿಪೂರ್ವಕವಾದ ಈ ಕಾರ್ಯಕ್ರಮವು ಸ್ವಾಗತ ಮಲ್ತೊಂದುಲ್ಲೆ. ಅರೆಗೆ ನಮ್ಮ ಶರ್ವಾಣಿ ಜಗದೀಶ್ ಶೆಟ್ರು ಶಾಲ್ದ ಮುಖೇನ ಗೌರವಿಸೋಡು ಬಂದು ಕೇನೊಂದುಲ್ಲೆ. 136 ಜೊತೆಯರ್ಲು 37 ಜೊತೆಯರ್ಲು 14ನೇ ವರ್ಷದ ಜಪ್ಪಿನ ಮಗರು ಜಯ ವಿಜಯ ಜೂಡುಕೊರೆ ಕಂಬಳ ಕುಟ್ಟಡ ಪಾಲ್ ಪಡೆಯೊಂದುಲ್ಲಾರು. ಹಲೋ, 14ನೇ ವರ್ಷದ ಜಪ್ಪಿನ ಮಗರು ಜಯ ವಿಜಯ ಜೂಡುಕೊರೆ ಕಂಬಳ ಕುಟ್ಟಾಡ ಬಲದಲ್ಲಿ ವಿಭಾಗದ 25 ಜೊತೆಯರ್ಲು ಪಾಲ್ ಪಡೆಯೊಂದುಲ್ಲರಣ. ಸುರೂತ ಸರ್ತಿದ ಸಾಲ 7 ಜೊತೆಯರ್ಲಿಗೆ ಒತ್ತೆ 18 ಜೊತೆಯರ್ಲಿಗೆ ಒರ್ಮ ಸಾಲ ಒತ್ತೆ ಬಳಕುಂಜ ಗೊತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ್ ಶೆಟ್ಟರ್ 1 ನಂಬರ್ ದಿರ್ಲಿಗೆ. ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ 2 ನಂಬರ್ ದಿರ್ಲಿಗೆ. ಎರ್ಮಾಳ್ ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕಾಯ್ ಶೆಟ್ಟರಿಗೆ. ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ಟರ್ನ ಡಬಲ್ ಆಯ್ದಿರ್ಲು. ಇರುವೈಲ್ ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ಟರ್ನ ಕರಿಣ ಕಂಬಳದ 2ನೇ ಬಹುಮಾನದ ತೀರ್ಪಡೈನರ್ಲೋ. ಏನಾ ಎರ್ಮಾಳ್ ಪುಚ್ಚೊಟ್ಟು ಬೀಡು ಬಾಲಚಂದ್ರ ಲೋಕಾಯ್ ಶೆಟ್ಟರಿಗೆ. ಕೊಟ್ರಗುತ್ತು ಅಮಲ ಮಗರು ಅಗನ್ಯ ನಿಖಿಲ್ ಕೊಟ್ಟಾರ್ರೆಗೆ. ಬೆಳವಾಯಿ ಪೆರೋಡಿ ಪುತ್ತಿಗುತ್ತು ಕೌಶಿಕ್ ದಿನಕರ ಬಿ ಶೆಟ್ಟರ್ನ 1 ನಂಬರ್ ದರ್ಲೆಗೆ. ಸುರತ್ಕಲ್ ಪಾಂಚಜನ ಯೋಗೀಶ್ ಕರಿಯ ಪೂಜಾರ್ರೆಗೆ. ಉಡುಪಿ ಕಕ್ಕುಂಜ ರಾಧಾನಿಲಯ ಸಂತೋಷ್ ಶಿವರಾಜ್ ಪೂಜಾರ್ರೆಗೆ. ಸಾಲು ಶಿವರೂರು ಮುಟ್ಟಿಕಲ್ಲು ಕೀರ್ತನ್ ರಾಜೇಶ್ ಪಾಣಾರ್ರೆಗಿಲ ಕಡಬ ಎಸ್ ಸಿ ಹೆಸರಿಗಿಲ. ಜಪ್ಪಿನ ಮಗರು ಜಪ್ಪು ಮಂಕು ತೋಟಗುತ್ತು ಸುಜಿತ್ ಅಣ್ಣು ಶೆಟ್ಟರ್ನ 1 ನಂಬರ್ ದರ್ಲೆಗಿಲ. ಮಟ್ಟಾರು ರಾಶಿಕಾ ರಕ್ಷಿತ್ ಶೆಟ್ಟರೆಗಿಲ. ಉಳ್ಳಾಲ ಸಿ ಗ್ರೌಂಡ್ ವಿದ್ಯಾರಣ್ಯ ನಿವಾಸ ಯತ್ವಿಕ್ ಧನು ಪೂಜಾರನ 1 ನಂಬರ್ ದಿರ್ಲೆಗಿಲ. ಹಳೆಯಂಗಡಿ ಕೊಪ್ಪಳ ನಂದಗೋಕುಲ ಕೃತಿಕ್ ಕೃಷ್ಣ ಪೂಜಾರ್ರೆಗಿಲ. ಉಳ್ಳಾಲ ಸಿ ಗ್ರೌಂಡ್ ವಿದ್ಯಾರಣ್ಯ ನಿವಾಸ ಯತ್ವಿಕ್ ಧನು ಪೂಜಾರನ 2ನೇ ನಂಬರ್ ದಿರ್ಲೆಗಿಲ. ಪದವು ಪಾಲದ ಮರ ಭಾರತ್ ಸುಪಾರಿ ಇಮ್ರಾನೆರೆಗಿಲ. ಬಜಾಲ್ ಪೂಂಜಾರ ಬೆಟ್ಟು ಯಾನ್ಮಿ ತುಷಾರ್ ಕೇಶವ ಭಂಡಾರೆಗಿಲ. ಬಲ್ಕುಂಜ ಗೊತ್ತು ಶ್ರೀಮತಿ ಮಲ್ಲಿಕಾ ಯಶವಂತ ಶೆಟ್ಟರ್ 2ನೇ ನಂಬರ್ ದಿರ್ಲೆಗಿಲ. ವಿಜಯ್ ಕಾಪಿಗಾಡು ಶ್ರೀಗುರು ವೈದ್ಯನಾಥ ಶ್ರೀದೇವಿ ಚಾಮುಂಡೇಶ್ವರಿ ದೇವಸ್ಥಾನದಾಗಲೆಗಿಲ. ಕಾರ್ಕಳ bypass A S ಸಾಹೇಬರೆಗಿಲ. ಎಲ್ಲಾರ ಅಶೋಕ್ ದಿಲೀಪ್ ಕುಮಾರ್ ರೆಗ್ಲ. ಮಿಯಾರ್ ಮಂಜಮನೆ ಆನಂದ್ ಶೆಟ್ರೆಗಿಲ. ಸಂಪ್ಯಾಡಿ ಸಮೃದ್ಧ ನಿಲಯ ರತ್ನ ಸಂಜೀವ್ ಶೆಟ್ರೆಗಿಲ. ಕಂಕನಾಡಿ ಸತ್ಯಸಾರಮಾಣಿ ಯುವಾಂದವರೆಗಿಲ. ರೆಂಜಾಳ ಸ್ಥಾನದ ಬಾಕ್ಯರು ನಿಮಿಷ್ ಮಹೇಶ್ ಪೂಜಾರ್ರೆಗಿಲ. ಜಪ್ಪಿನ ಮಗರು ಜಪ್ಪು ಮುಂಕ್ತೋಟ ಗೊತ್ತು ಸುಜಿತ್ ಅಣ್ಣು ಶೆಟ್ರನ 2ನೇ ನಂಬರ್ ದೆರ್ಲೆಗಿಲ. ಬಲ್ಲುದ ಎಲ್ಲಿರನ ಕರೆದೆಪ್ಪರ ಬರುಡಣ್ಣ ನಾವೆರ್ದ ಎಲ್ಲಿರನ ಸಾಲದ ಬೆರಿಕೆ ನಿಗಿಲು ಸಾಲ್ಗೆ ತಯಾರವಳು. ಜೊತೆಗಾರಿಟ್ಲ ಬುಡ್ಪೇರಿಗೆನಾ? ಇರ್ಲಿ ಬಿಡಲಿ, ನಾನು ರಡ್ಡು ಗಾರಿಟ್ಲ ಬರಡ. ಜಯ ವಿಜಯ 14ನೇ ವರ್ಷ ಕಂಬಳ ಉತ್ಸವಗೂ ನಮ್ಮೊಟ್ಟಿಗೆ ಒಳ್ಳೆಯರು ಪ್ರಸಾದ್ ಮಾನಾಯಿ ಮಯ್ಯಳ ಅಂಚನೆ ಆದರ್ಶ್ ಶೆಟ್ಟಿ ಸಜಿಪ ಮಕ್ಕಳೇನೆ ನಮ್ಮ ಮಾತೆರ್ನ ಪರವಾದ ಕಂಬಳ ಸಮಿತಿದ ಪರವಾದ ಪ್ರೀತಿಪೂರ್ವಕವಾದ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಲ್ತಂದುಳ್ಳೆ. ಅರೆಗೆ ನಮ್ಮ ಪ್ರದ್ಯುಮ್ನ ರೇಖಲು ಶಾಲ್ದ ಗೌರವ ಮಲ್ಪಡು ಬಂದು ವಿನಂತಿ ಮಲ್ತೊಂಡು. ಒಂಜಿ ಸ್ವಯಂ ಸೇವಕರು ಒಂಜಿ ಬಲ ನೀಡಿ ನಿಶಾನ್ದಾಗ್ಲ ಅಲ್ಪ ನಿತ್ತಲೆ ಇರ್ದಾನೆ ಅಲ್ಲ ಇರೇನು ಕಂಪ ಸುದರ್ಶನ್ ರ ನಿಶಾನ್ ಅಡಿಗೆ. ನಾರಾವಿ ರಕ್ಷಿತ್ ಜೈನರನ್ನ ಅಡ್ಡಬಲಾಯ್ದರ್ಲು. ನಾರಾವಿ ರಕ್ಷಿತ್ ಜೈನರ್ನ ಕರಿನ ಕಮಲದ ಒಂಜನೇ ಬಹುಮಾನದ ತೀರ್ಪಡೆಯನರ್ಲು ನಾರಾವಿ ರಕ್ಷಿತ್ ಜೈನರ್. ಕೆನಪ್ಪಲಾದಿ ವಿಭಾಗದ ಭಾರಿ ಹತ್ತು ಜನ ಇರ್ಲಿನ ಕಟ್ಟದ ಬಹುಮಾನ ಪಡೆಯನಾಗಲಿದ್ದಾರೆ. ಸುರತ್ಕಲ್ ಮಾಧವ ಪ್ರಭುಕುಲು, ಕಂಕನಾಡಿ ರಾಮಪ್ಪ ಪೂಜಾರ್, ಕಂಕನಾಡಿ ಕಮಲಾಜಯ ರಾಮಪ್ಪರು, ಎಕ್ಕೂರು ಹರಿದಾಸ್ ಚೌಟೇರು ಈ ಬಾಗಡ ಇತ್ತದ ಕನಪ್ಪಲಾದಿ ವಿಭಾಗದ ಭಾರಿ ಹತ್ತು ವರ್ಷ ಇರ್ಲಿನ ಕಟ್ಟದ ಇರ್ಲಿನ ಗಿಡ ತನಗಲ್ಲ. ಅಂಜನಿ ನೆಟ್ಟದ ಸಾಲತ್ತೂರು ಬದಿಯಡ್ಕ ಚಂದ್ರಾಶ್ರಯಕ್ಕಲ್ಲ ಒಂಜಿ ಕನಪ್ಪಲಾಯ್ಡು ಪಲಾಯಿ ಮುಟ್ಟು ನೈಟ್ ಭಾರಿ ಹತ್ತು ಬಹುಮಾನ ಪಡೆಯಿನಾರ. ನಮ್ಮನ ಸಾಲತ್ತೂರು ಪಂಜರಗೋಡಿ ಮೋನ್ ಬೇರೆಲ್ಲ ಬರಿಯಾತ್ ಫಲ ಇದಿರ್ಲಿನ ಗಿಡದೆ ಮೆಡ್ಲು ಮಲ್ದನ ಜವಣೆ ಬರೋರ ನಾವೆಲ್ಲ ಗಿಡ ಹೊಂದಿತ್ತೇರು ಕಂಜಿಲೇನೆ. ಜವಣಿ ಮಂಡ ಅಪ್ಪಗ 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 ಗಿಡ ಪುಟ್ಟ ಬರ್ತದೆ ಜವಣೆ ಇತ್ತತ್ ಇತ್ತತ್ ಅಂಡ ಇತ್ತೆಲ್ಲ ಕಂಬಳಕ್ಕೆ ಬರೋಣ ಉಮೇದು ಉಂಡತ್ತೆ ಅಂದ ಅಂದ ಅಂಚಿನಿ ವಿಷಯದಾದ ಪಂಡ ಅಜ್ಪ ವರ್ಷ ಕರಿಬೊಕ್ಕ ಉರಿಯೇ ಕುಳ್ಳುದು ಯೋಚನೆ ಮಲ್ತನ ಬಾಯ ಅಜ್ಪ ವರ್ಷದ ಬೇಜಾರನೇನು ಅಜ್ಪ ವರ್ಷದಾಗಲಿ ರಡ್ಡು ಜನ ಒಟ್ಟು ಕುಳ್ಳುದು ಪಾತಿ ರೇಟಾಗಲ್ಲ 30 ವರ್ಷದ ಕತೆ ಪಾತ್ರ ಶುರು ಮಲ್ಪೇರು ಶುರು ಮಲ್ಪೇರು. ಅಜ್ಪ ವರ್ಷದ ಮಿತ್ತದಾಗಲಿ ಒಂದು 5 ಜನ ಒಟ್ಟು ಬಿತ್ತಿಟ್ಟ ಬಾಲ್ಯದ ನೆನಪು ಎಲ್ಲಿ ಪುನಗ ನಮ್ಮ ಇನ್ನ ಮಾತ ಮಲ್ದನ ಅದೇ ಅವೇನು ನೆನಪು ಮಲ್ವೇರಿಗೆ ಜೋಕುಲಾಟಿಗೆ ಬರ್ಬೋದು ಅಂದ್ರೆ ಖುಷಿ ತಿಕ್ಕೊಡು ನಮ್ಮ ಮಾತ ಒಟ್ಟುಗಿತ್ತನ ಮಾತ್ರ ಸಂತೋಷ ತೆರೆಯನ್ನಾಗಲಿ ನಮ್ಮ ತುಳುನಾಡದ ಕಂಬಳ ಪ್ರೇಮಿಗಳು. ಕಂಬಳಗೆ ಶನಿವಾರ ಆಯ್ತಾರ ಬತ್ತಂಡ ಮಾತ ಸ್ನೇಹಿತರಿಗೂ ನೀ ತಿಕ್ಕದ ಪಾತೆರಿಂದ ಆ ಸಂತೋಷನೇ ಬೇತೆ. ಇಲ್ಲಲ್ಲಿ ಟಿ ವಿ ಕಂಬಳ ತಗೋಲಿ ಇದು ಮಾತ ಜನಕ್ಕೆ ಪಾತ್ರೆಡುಂಡ ಕಂಬಳಗೆ ಬರೋದು. ಮೋರ್ಲ ಗಿರೀಶ್ ಆಳ್ವೇರ್ನ ಅಡ್ಡಬಲದ ಒಂಜಿನ ನಂಬರ್ ಇರಲು. ಮೋರ್ಲ ಗಿರೀಶ್ ಆಳ್ವೇರ್ನ ಮೋರ್ಲ ಗಿರೀಶ್ ಆಳ್ವೇರ್ನ ಅಡ್ಡಬಲ ಇದೆರಲು. ಈ ಭಾಗದ ಮಂಜೇಶ್ವರಡ್ಲ ಕಂಬಳ ಹೊಂದಿತ್ತು ಸರಿ ಸುಮಾರು 82 83ನೇ ಇಸ್ವಿದ ಪುರ್ತುಡ್ದು 92ನೇ ಇಸ್ವಿ ಮುಟ್ಟ ಒಂಜಿ 10 ವರ್ಷ ಮಂಜೇಶ್ವರಡೆ ಒಂಜಿ ಕ್ಲಬ್ದಾಗಲಿ ಆ ಕಂಬಳನ ಆಯೋಜನೆ ಮಲ್ತೊಂದಿದ್ದಾರೆ. ಬೊಲ್ಪುಗು ಸುರಾಯಿನ ಕಂಬಳ ಬೈಯಾಗ ಮುಗಿಯೊಂದಿತ್ತು. ಪ್ರತಿ ವರ್ಷಲ ಆ ಸುದೆಟ್ಟೆ ಆ ಪೊಯ್ಯಡ್ ಕರೆ ಕಡ್ತದ ಕಂಬಳನ ಮಲ್ತೊಂದಿದ್ದಾರೆ. ಕಂಬಳದ ಉಮೇದಂಚ ಎಡ್ದೊಕ್ಕ ಪೈವಾಳಿಕೆಡೆ ಕಂಬಳಾಂಡೆ ಅಣ್ಣ ತಮ್ಮ ಜೋಡುಕರೆ ಕಂಬಳಾಂಡೆ ಈ ಮಂಗಳೂರು ಮಹಾನಗರ ಪಾಲಿಕೆದ ಈ ನಡುಟ್ಲ ಈ ಜಪ್ಪಿನ ಮೊಗರುಡು 14 ವರ್ಷದ ಬೊಕ್ಕ ಕಂಬಳ ನಿರಂತರ ನಡತೊಂದು ಬರೊಂದಿತ್ತದೆ. ಈ ವರ್ಷ 14ನೇ ವರ್ಷದ ಕಂಬಳೋತ್ಸವಡು ನಮ್ಮ ಪಾಲ್ಪಡೆಯೊಂದಿಲ್ಲ. ಇಂಚಿಡಿದ ತೂಣ ನೇತ್ರಾವತಿ ನದಿ ತಟ ನೇತ್ರಾವತಿ ಉಗಮ ಸ್ಥಾನದ ಬಂಗಾಡಿಡ್ಲ ಕಂಬಳ ಹಾಕೊಂಡು ಬಂಗಾಡಿಡ್ ಪ್ರಾರಂಭ ಆಯಿನ ಕಂಬಳ ಈ ತರ ಈ ಭಾಗದ ಮಂಗಳೂರು ನಗರ ಪ್ರದೇಶ ಸಮುದ್ರಗೂ ಸೇರ್ನ ಬರೀಟ್ಲ ಸರಿಸುಮಾರು 4 ಕಂಬಳ ಆ ನೇತ್ರಾವತಿ ನದಿ ತಟೊಟ್ಟು ನಡಪುಣದು ಪಂಡ ಅದು ನದಿ ದಾಟದ ಬಾಗಡೆ ನೀರಿಗೆ ತೊಂದರೆ ಇಜ್ಜಿ ದುಂಬದ ದಿನ ನೀರಾವರಿದ ವ್ಯವಸ್ಥೆ ಇದ್ದ ಪುರ್ತುಳ್ಳ ಈ ನದಿ ಬಾಗಡು ಕಂಬಳಲ ಹೊಂದಿತ್ತ. ನೀವು ವಾಲಂಟಿಯರ್ ಬಲೆಣ್ಣ ನೀವು ವಾಲಂಟಿಯರ್ ಬೋರ್ಡಿಡೆ. ಇರುವೈಲ್ ದೊಡ್ಡ ಗುತ್ತು ಜಗದೀಶ್ ಎಂ ಶೆಟ್ನ ಅಡ್ಡಪಲಾಯದ ಒಂಜಿನ ನಂಬರ್ ದೇರ್ಲು. ಇರುವೈಲ್ ದೊಡ್ಡಗುತ್ತು ಜಗದೀಶ್ ಎಂ ಶೆಟ್ಟರ್ನ ಒಂಜನೇ ನಂಬರ್ದ ಅಡ್ಡಪಲಾಯ್ದರು. ತಾಟೆಲ್ಲ ಹೆರ್ಮುಂಡೆಲ್ಲ. ಹಾ, ತಾಟೆಲ್ಲ ಹೆರ್ಮುಂಡ. ಎರಡನೇ ನಂಬರ್ ಬಿ. ಬಿಯಾ? ಸರಿ. ಹಲೋ, ನಮ್ಮ ಜಪ್ಪಿನ ಬಗೆರು ಜಯ ವಿಜಯ ಜೋಡುಕರೆ ಕಂಬಳಗ್ ತುಂಬೆ ಪ್ರಕಾಶ್ ಶೆಟ್ರು, ಚಂದ್ರ ಪ್ರಕಾಶ್ ಶೆಟ್ರು ಬೈದೇರು ಮೇರು ಮೂಡೂರು ಪಡೂರು ಕಂಬಳದ ಸಂಚಾಲಕರ್ಲ ಅಂದು ಮೇರೆಗೆ ನಮ್ಮ ಜಪ್ಪಿನ ಮಗೆರು ಜಯ ವಿಜಯ ಜೋಡುಕರೆ ಕಂಬಳ ಸಮಿತಿದ ಪರವಾದ ಹಾರ್ದಿಕವಾದ ಸ್ವಾಗತ ಮಲ್ತಂದು ಅರೆಗೆ ನಮ್ಮ ಅಧ್ಯಕ್ಷರಾಯನ ಅನಿಲ್ ಶೆಟ್ಟಿ ಮನ್ಕುತೋಟ ಗುತ್ತು ಮೇರು ಶಾಲದ ಮಾನಾದಿಗೆ ಮಲ್ಪಡು ಬಣದಕ್ಕೆ ಏನೊಂದಿಲ್ಲ. ನನ್ನೋರಿ ಬಿನ್ನೆ ಮೂಡೂರು ಪಡೂರು ಕಂಬಳ ಸಮಿತಿದ ಸಂಚಾಲಕರು ಪದ್ಮ ಪ್ರಸಾದ್ ಪದ್ಮಶೇಖರ್ ಜೈನ್ ಮೇರೆಲ್ಲ ಬೈದರು ಮೇರೆಲ್ಲ ನಾವು ಮಾತೆರ್ನ ಪರವಾದ ಮೋಕೆಡು ಎದ್ಕೊನೊಂದಿಲ್ಲ ಅರೆಗ್ಲ ಶಾಲದ ಮಾನಾದಿಗೆ ಮಲ್ಪಡು ಪಣದು ನಮ್ಮ ಅಧ್ಯಕ್ಷರಾಯನ ಅನಿಲ್ ಶೆಟ್ಟಿಡ ಕೇನೊಂದಿಲ್ಲ. ಹಲೋ, ಜಯಕರಿ ತಗಲ್ದಾನೆ ಅಂತ ಪೊರ್ತಾಂಡೆ. ಜೋರು ಪೊರ್ತಾಂಡೆ. ಅವು ಗಿಡಪ್ಪನ ಅರ್ಬತ್ತಿ ಜಾನ ಬತ್ತೇರು ಅಂದ ಇತ್ತೆ ಸುರು ಮಲ್ತೇರು. ಸರಿ. ಕಲಿಯೂರು ದೇವಸ್ಥೆ ಗುತ್ತು ವಿಟ್ಲ ಕುಂಡಡ್ಕ ಹರಿಪ್ರಸಾದ್ ಶೆಟ್ಟನ. ಹಾಂ, ಪರ್ಲೈಟ್ ಜನ ಇಜ್ಜೋಡ. ಕಳಿಯೂರು ದೇವಸ್ಥೆ ಗೊತ್ತು ವಿಟ್ಲ ಕುಂಡಡ್ಕ ಹರಿಪ್ರಸಾದ್ ಶೆಟ್ಟನ. ನೀಡಿ ಇಡವಲಿಗಿರಿ ವಣ್ಣ ವಾಯ್ ವಾಯ್ ಹಲೋ. ಇತ್ತದ ಕಾಲನೇ ಅಂಚನೆ ಎದುರೆದುರ್ಲೆತ್ತನ ದೂರ ಕೇನ್ ಒಂಚೂರು ದೂರ ಆತನ. ಒಂಜಿ ವಾಲಂಟಿಯರ್ ಬಲೆ ನೀಡೆ, ಒಂಜಿ ವಾಲಂಟಿಯರ್ ಬಲೆ ಲೀಸ್ಟ್ ಒಂಜಿ ಆ ತಾರೀಕು ಪತ್ತೊಂಬರ ಒಂಜಿ ವಾಲಂಟಿಯರ್ ಬೋರ್ಡು. ದುಂಬುದ ದಿನ ಪೂರ ದೂರ ಪೋಪುನಾರು ಒಲ್ತು ಬತ್ತನೆ ದಾನೆ ಪೋಪುನ ಮಾತ ವಿಚಾರ ಐತನು. ಇನ್ನೊಂಜಿ ಹಾಯಿನ್ ಪನ್ನಲ್ಲ ಬಾರಿ ಬಂಗೋಡು ಕಂತ ಬಗ್ಗದ ಮೊಬೈಲ್ ಪತ್ತೊಂದು ಪೋಂಡ ಎದುರು ಜನ ಏರ್ ಪೋಯಿನಿಂದೆ ಗುರ್ತ ದಿಕ್ಕುಜಿ. ಹಾಯಿನ್ ಮನ್ಪೆರ ನಾಯಿನ್ ಮನ್ಪೆರ ಅಂತ ಗೊತ್ತಾಪುಜಿ. ಗೊತ್ತಾವೊಂದಿಜ್ಜಿ. ಅಂದ ಅಂದ ಅಂದ. ಅದೇ. ಮೊಬೈಲ್ ಅಣ್ಣ ಇನ್ನಿತ ಊಟ ಹೊಡ್ತೊಲಿಗೆ ಏತ್ ಜನ ಉಳ್ಳೇರು ಜವನೇರು ಜೋಕುಳು ಪೂರ. ಅದೇ ಇಲ್ಲಲ್ಲಿ ಇತ್ತಿನ ಎರಡು ಎರಡು ಗಂಟೆ ನಾಲ್ಕು ನಾಲ್ಕು ಗಂಟೆ ಮೊಬೈಲ್ ತುಪ್ಪ ಹಿಡಿದು ಕಂಬಳ ದೂರ ಪೂಜೆ ಬರಲಿತ್ತ ಬೊಕ್ಕ ಅಜ್ಜ ನಮ್ಮ ಸುಮಾರು ಸರ್ತಿ ಬಂತ ಅಂದು ಪುಸ್ತಕ ಓದಿನಾಗ್ಲೇನು ಪೂರ ಪುಸ್ತಕ ಬಂತನಿಗೆ ಅಂದು ನೀನು ಬಗ್ಗಿ ಒಮ್ಮೆ ಓದಿದರೆ ತಲೆ ಎತ್ತಿ ನಡೆಯುವಂತೆ ಮಾಡ್ತೇನೆ ಅಂದು ಮೊಬೈಲ್ ಬಂತನಿಗೆ ಒಮ್ಮೆ ಬಗ್ಗಿ ನನ್ನನ್ನು ನೋಡಿದರೆ ಮತ್ತೆಂದು ತಲೆ ಎತ್ತದಂತೆ ಮಾಡ್ತೇನೆ ಮಾಡ್ತೇನೆ ತುಂಬ ಮೊಬೈಲ್ ಜಯಗಂಗಾಧರ್ ಶೆಟ್ಟರ್ ಮೆರ್ನ ಸವಿನೆಂಪು ಕಾಪದು ಪದ್ದಾಜನ ವರ್ಷದ ಜಯ ವಿಜಯ ಜೋಡುಕರೆ ಕಂಬಳದ ಈ ಒಂಜಿ ಕೂಟಗ್ ಮೋಹನ್ದಾಸ್ ಕೊಟ್ಟಾರಿ ಮುನ್ನೂರು ಬಂಟ್ವಾಳ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಸದಸ್ಯರಾದ ಮೋಹನ್ದಾಸ್ ಕೊಟ್ಟಾರಿ ಬೈದರೆ ಮೇರೆಗೆ ಅತ್ಯುತ್ತಮ ಮಹತ್ವದ ಸ್ವಾಗತವನ್ನು ಬಯಸೊಂದಿಲ್ಲ. ಸಮಸ್ತ ಕಂಬಳ ಅಭಿಮಾನಿಗಳ ಪರವಾದ ಅಂಚನೆ ಜಯ ತ್ರಿಶಾಲ್ ವಿಜಯ ಕೆ ಪೂಜಾರಿ ಜೋಡುಕರೆ ಒಂದನೇ ಕಂಬಳ ನಂಬರ್ ಸಮಿತ ಪರವಾದ ಮೇರೆಗೆ ಋತುಪರವಾಯಿನ ಸ್ವಾಗತವನ್ನು ಬಯಸೊಂದಿಲ್ಲ. ಮೇರೆಗೆ ಎಂಗ್ಲನ ಪ್ರಚಾರ ಸಮಿತಿದ ಸಂಚಾಲಕರಾಯನಂಚಿನ ಜೆ ನಾಗೇಂದ್ರ ಕುಮಾರ್ ಶಾಲ್ದ ಮಾನಾತಿಗೆ ಮನ್ಪಡೊಂದು ವಿನಂತಿ ಮಂತಂದುಲ್ಲ. ಕರ್ನಾಟಕ ಬಲ್ಲುದ ತುಳು ಸಾಹಿತ್ಯ ಎಲ್ಲಿರ್ಲೇನು ಅಕಾಡೆಮಿದ ಕರೆದೆ ಪರಬಂತಣ್ಣ. ಸದಸ್ಯರಾಗಿದ್ದ ಏರ್ಲ ಕರೆದೆ ಪರ ಬತ್ತಿಜಾರ. ಕೊಟ್ಟಾರಿ ಮುನ್ನೂರು ಬತ್ತಿಜಾರ ಬಂಟ್ವಾಳ ಬತ್ತನಾಗ್ಲಿರ ಮೇರೆಗೆ ಕರೆದೆಪ್ಪ ಬಾ. ಸಮಸ್ತ ದಯಮಲ್ತದ ಗಮನಿಸೋಡು. ಕಂಬಳ ಅಭಿಮಾನಿಗಳ ಪರವಾದ ಬಲ್ಲುದ ಜಯ ವಿಜಯ ಎಲ್ಲಿರ್ಲೇನಾಗ್ಲಿ. ಜೋಡುಕರೆ ಕಂಬಳ ಸಾಲ್ ಸಮಿತಿ ಬಂತ ಪರವಾದ ಕರೆದೆಪ್ಪರ ತುಂಬ ಹೃದಯದ ಬತ್ತಿಜಾರ. ಸ್ವಾಗತವನ್ನು ಬಯಸೊಂದಿಲ್ಲ. ಒಂಜಿ 5 ನಿಮಿಷ ಕಾಪುವೇರ ಹಿಡಿದು ಬೊಕ್ಕನಿಗ್ಲಿ ಬತ್ತಿಯಾಡ ಇತ್ತನಾಗ್ಲಿ ಕರೆದೆಪ್ಪುವೇರು. ಬಲುದೆಲ್ಲಿರನ ಕರೆದೆಪ್ಪರ ಬಲೆ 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 ಸಾಲುಗ್ ಲೆಪ್ಪುನ ಗಂಡೊಂತೆ ತಡ ಮಲ್ಪೊರನ ಕರೆದೆಪ್ಪರ್ಲ ಇತ್ತು. ನಾರ್ಯಗುತ್ತು ಕೊತ್ತ ಬೈಲು ಬೋಳ್ಯಾರ್ ಸಂತೋಷ್ ಕುಮಾರ್ ರೈಕಲ್ನ. ನಾರ್ಯಗುತ್ತು ಕೊತ್ತ ಬೈಲು ಸಂತೋಷ್ ರೈ ಬೋಳ್ಯಾರನ ನಾರ್ಯಗುತ್ತು ಕೊತ್ತ ಬೈಲು. ಅಡ್ಡಪ್ಪಲ ಚಾನ್ಸ್ ಗಿಡರ್ ಗಿಡ್ತಾರೆ ಬೋಡು. ಹಲೋ, ಓ ಚಾನ್ಸ್ ದರ್ಲಿಲ್ಲ ಕರೆಕ್ಟ್ ಬರಡೆ. ಹಾ, ಟೈಮ್ ರೆಡಿ. ಎಂಗ್ಲೇ ಲಿಸ್ಟೇ ಬೈಜಿ ಅಂದ. ಹಾ, ಫೋನ್ ಫೋನ್ ಬತ್ತೆ ಬತ್ತೆ ಎಕ್ಕಾಡ್ದು ಕೊಂಚ ಎರಡು ಮೂರು ಜನ ಎತ್ತ ಒರಿ ಮೊಬೈಲ್ ಕಿಸೆಟ್ಟು ಬತ್ತನು ಸೀದ ಬಗ್ಗೊಂದು ಪೋಯಿನೇ ವಾನ್ ನಮಣಿಲಿ ಎತ್ತಲು ಇಂಚಿ ತಿರುಗಿಲ್ಲ ಐತಿ. ಒಂಜಿ ಹಿಂದಿದ ಎರಡು ಕಡಪುಡ್ದ. ಹಲೋ, ಲಿಸ್ಟ್ ಬತ್ತನೆ. ಬತ್ತನ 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 ಆಗ ಇಂಚ ಬಂದ್ಬಿಡ ಆಗ ಹಿಂದಿದೆ ಆಯ್ತ ಮಾರೆ. ಪಂತ ಸರ್ ಕೈ ಕೈ ಭಾಷೆ ಬಂತ, ಇಂಟರ್ನ್ಯಾಷನಲ್ ಭಾಷೆ ಬಂತು. ಅದು ಅರ್ಥ ಮಲ್ತೋನು ಏನ್ ಲೆಕ್ಕ. ಐತಾರದ ವಾರ್ತೆ. ನಕ್ರೆ ಕೊರಪಲ್ಕಟ್ಟೆ ಟ್ವಿನ್ಸ್ ಯುವ ಸಹೋದರನ ಎರಡನೇ ನಂಬರ್ದ ಚಾನ್ಸ್ ದರ್ಲು ಜಯ ಕರೆಕ್ಟ್. ನಕ್ರೆ ಕೊರಪಲಕಟ್ಟೆ ಟ್ವಿನ್ಸ್ ಯುವ ಸಹೋದರ. ನಕ್ರೆ ಕೊರಪಲಕಟ್ಟೆ ಟ್ವಿನ್ಸ್ ಯುವ ಸಹೋದರ ಇಪ್ಪತ್ತ ಕರೆಕ್ಟ್ ಕನಪಲಾಯ್. ಇಚ್ಲಂಗೋಡು ಗಡುಪಾಡಿ ಮನೆ. ಇಚ್ಲಂಗೋಡು ಗಡುಪಾಡಿ ಮನೆ ಪ್ರೇಮನಾಥ್ ಬೆರ್ಗಡೆರ. ಅಪೇದ 13:34 ಚಾನ್ಸ್ದ. ಹಲೋ, ಓ ಕನಪಲಾಯ್ದ ಅಡ್ಡಬಲಾಯ್ದಲ್ಲಿ ಇಷ್ಟು ಕಡ ಪುಡಿಯಾರು ಸಾಲದಲ್ಲಿ ಇಷ್ಟು ಕಡ ಪುಡಿಯಾರು. ಬತ್ತನ ಬತ್ತನ ಕೂಡ ಕಡಪಣ್ಣತ ಕೂಡ ಬತ್ತನ ಸಂಗಪಣ ಇನ್ನೊಂಚೂರು ಬರೇ ಬನಾರಿಗೆ ಪ್ರಾಯ ಆತನೆ. ಬೊಕ್ಕೋರಿಯಾಗಿ ಬತ್ತನ ಬತ್ತನ ಬತ್ತನ. ಹಾ, ಸಂಕಪ್ಪಣ್ಣ ಕಡೆ ಎರಡು ಕಡಪುಡ್ದೇರಿ ಎರಡು ಅಂತ ಗೊತ್ತಿಜ್ಜಿ ಬತ್ತಿಜಾ ಕನಪಲ ಅಡ್ಡಬಲೆ. ನೇ ಒಂದೊಂಜಿ ಅವ ಮೈಕದರೆ ಒಂಜಿ ಏರನ್ನು ಒಂಜಿ ವಾಲಂಟಿಯರ್ ಆಂಜಿ ಐನೊಂಜಿ ಬಂದ್ ಮಲ್ಪೊಡು. ಲವಣ್ಣ ಬಲ್ಲಿ ಬಲ್ಲಿ ಮಾತಾಡಲ್ಲ ಕಾನೂನು ಒಂಜಿ ಬಲ್ಲಿ ಬಂದ ಬಲ್ಲಿ ಇದ್ದೆ ಇದ್ದೆ. ವಿಜಯ್ ಕಾಪಿಗಾಡು ಶ್ರೀ ಗುರು ವೈದ್ಯನಾಥಿ ಶ್ರೀದೇವಿ ಚಾಮುಂಡೇಶ್ವರಿ ದೇವಸ್ಥಾನದ ಬೈಕ್ ಬರ್ತಾರಾ ಸರಿ. ಕಾರ್ಕಳ ಬೈಪಾಸ್ ಬೈಪಾಸ್ ಜಪ್ಪಿನ ಕಾರ್ಕಳ ಬೈಪಾಸ್ ಜಯ ವಿಜಯ ಜೋಡು ಎ ಸಾಯ್ಬೇರೆ ಈ ಲಿಂಜಾಳ ಸಾನದ ಬಾಕ್ಯಾರು ಅತಿಥಿ ಜಪ್ಪಿನ ಮಕ್ಕಳು ಹಾರೈಕೆ ಮಲ್ತಂದು ಮಂಕುತೋಟ ಗೊತ್ತು ಸುಜಿತ್ ಅಣ್ಣು ಶೆಟ್ರು ಬೊಕ್ಕ ನಮ್ಮ ಕರೆ ಪರವಾಗಿ ಶಿವರವರು ಮುಟ್ಟಿಕಲ್ಲಾಗಲೇ ಅಂಚನೆ ಕಡವ ಎಸ್ ಎಸ್ Shri K Mattaru Rashika Rakshit business manager Venkateshwara hatcheries private ಬಲ್ಲುದ ಇಲ್ಲಿರನ್ನ ಕರೆದೆ ಪರವರು. ಬೆಂಗಳೂರಿಂದ ಬಂದು ನಮ್ಮ ಇಲ್ಲಿಗೆ ನಮಗೆ ಶುಭ ಹಾರೈಸಲಿಕ್ಕೆ ಬಂದರೆ ಅದ್ರ ಜೊತೆ ನಮಗೆ ಇವತ್ತೊಂದು ಎಲ್ಲ ಕೋಣದ ಯಜಮಾನರ ಕೋಣದ ಮಾಲಕರಿಗೆ ಮತ್ತು ಎಲ್ಲ ಸಿಬ್ಬಂದಿಗಳಿಗೆ ಒಂದು ಮೊಟ್ಟೆಯನ್ನು ಉಚಿತವಾಗಿ ನೀಡಿದ ಅಂತ ಕೀರ್ತಿ ಇವರಿಗೆ ಸಲ್ತದೆ. ಕಳೆದ 2 ವರ್ಷದಿಂದ ಉಚಿತ ಮೊಟ್ಟೆಯನ್ನು ನಮ್ಮ ಎಲ್ಲರ ಇವರಿಗೆ ನೀಡುತ್ತಾ ನಮ್ಮನ್ನು ನಮಗೆ ಸಹಕಾರ ನೀಡ್ತಾ ಇದ್ದಾರೆ Shri K Giridhar, business manager, Venkateshwara hatcheries private limited. ಅದೇ ರೀತಿ doctor P Nallappa, Jagadish poultry farms Bengaluru, ಇವರು ಸಹ ಬಂದಿದ್ದಾರೆ. ದೂರದ ಬೆಂಗಳೂರಿಂದ ನಮ್ಮ ಕರಾವಳಿಯ ಜನಪದ ಕ್ರೀಡೆಯನ್ನು ವೀಕ್ಷಿಸಲು ಅಲ್ಲಿಂದ ಬಂದು ನಮ್ಮ ಜೊತೆಗೂಡಿದ್ದಾರೆ. ಅವರಿಗೆ ನಮ್ಮೆಲ್ಲರ ಪರವಾಗಿ ನಾನು ಹಾರ್ದಿಕವಾದ ಸ್ವಾಗತವನ್ನು ಬಯಸ್ತೇನೆ. ಅದೇ ರೀತಿ ಸುಬ್ರಹ್ಮಣ್ಯ ರೆಡ್ಡಿ, ತಿರುಮಲ ಹ್ಯಾಚರೀಸ್ ಬ್ಯಾಂಗ್ಳೂರು ಇವರು ಬಂದಿದ್ದಾರೆ. ಇವರಿಗೂ ನಾನು ಹಾರ್ದಿಕವಾದ ಸ್ವಾಗತವನ್ನು ಕೋರ್ತೇನೆ. ಇವರನ್ನು ನಮ್ಮ ಕಾರ್ಯಾಧ್ಯಕ್ಷರಾದ ಶಕೀನ್ ಶೆಟ್ಟಿ ಇವರು ಶಾಲಿನ ಗೌರವದೊಂದಿಗೆ ಅವರನ್ನು ಸ್ವಾಗತಿಸಬೇಕಾಗಿ ವಾಲಂಟಿಯರ್ ಭಯ್ಯ. ಇವರೆಲ್ಲ ನಮಗೆ ಹೃದಯದಿಂದ ಸಹಕಾರ ಕೆಲವಾರು ವರ್ಷದಿಂದ ನಮಗೆ ಸಹಕಾರ ನೀಡ್ತಾ ಬಂದವರು. ಉಚಿತವಾಗಿ ಮೊಟ್ಟೆಯನ್ನು ನೀಡಿ ನಮ್ಮ ಕೋನದ ಯಜಮಾನ ಮತ್ತು ಮಾಲಕರಿಗೆ ಮತ್ತು ಸಹೋದ್ಯೋಗಿಗಳಿಗೆ ಉಚಿತ ಮೊಟ್ಟೆಯನ್ನು ನೀಡಿದಂತಹ ಕೀರ್ತಿ ಇವರಿಗೆ ಸಲ್ಲುತ್ತದೆ. ನಿಮಗೆ ಮತ್ತೊಮ್ಮೆ ಮಗದೊಮ್ಮೆ ನಾನು ಧನ್ಯವಾದ ಮತ್ತು ಅಭಿನಂದನೆಯನ್ನು ಸಲ್ಲಿಸ್ತಾ ಇದ್ದೇನೆ. ಇದರ ಉದ್ರ ಜಾವ್ ತುಳುತ್ತಾರ ಮಲೇಜ. ಹಲೋ, ಓ ಕನೆಪ್ಪಲದಾಗಲಿ ಸಮಯ ನಮ್ಮ ಕೊರ್ತ ಕೊರ್ತ ಆ ಸಮಯದಲ್ಲಿ ಆಗಲಿ ಪಾಸ್ ಗಿಡದ ಅವರು ಜಯ ಕರೆಕ್ಟ್ ಪಾತಿಲದಕ್ಲು. ಸರಿ, Vijaya correct Bolara B B Bolara B Vijaya correct Jaya correct ಪಾತಿಲ ಸಮನ ತಗಲಿ. ಸುರುತ ಪಾಸ್ ಪಾತಿಲ ತಗಲ ಸುರುತ ಪಾಸ್. ಬೋಳಾರದ ಜತ್ತಿ ಸುತ್ತು ಜತ್ತಿ ಸುತ್ತು. Karkala bypass Kadaba S S double S ಕೂಡಲೇ ಬರೋಡು ಶಿಬರೂರು ತುಷಾರ್ ಕೆ ಪೂಜಾರನ ಗಣಪಾಲಯದ ಎರಡನೇ ನಂಬರ್ ಬೋರ ಬೋರ ಬೋರಾರ ತುಷಾಲ್ ಕೆ ಪೂಜಾರನ. ಪತ್ಲೆ ಪತ್ಲೆ ಕೊಂಬದಾರಲ ಪತ್ತೊಲಿ ಅಲ್ಲಿ ತೊಂದರೆ ಇದೆ. ನಮ್ಮ ಇನ್ನಿಂತ ಕಂಬಲಾಗಿ ರೇಭಾಂತ್ ಮೇರ್ ಬೈದೇರು ನಾರ್ದನ್ ಸ್ಕೈದ ರೇಭಾಂತ್ ಮೇರೆ ನಾವು ಮಾತೇರ್ನ ಪರವಾದ್ಲ ಹಾರ್ದಿಕವಾದ ಸ್ವಾಗತ ಮಲ್ತೊಂದು ಎದ್ಕೊನೊಂದಿಲ್ಲ. ಅಂಚನೆ ರಿಷಾನ್ ಮೇರ್ಲ ಬೈದೇರು ಮೇರೆಲ್ಲ ನಮ್ಮ ಮೋಕೆಡ್ ಎದ್ಕೊನೊಂದಿಲ್ಲ. ಅಂಚನೆ ಕೃತಿಕಾ ಬುಕ್ಕ ವೈಭವಿ ಮುಕುಲ ಬೈದೇರು ಮುಕ್ಲೆಲ್ಲ ನಮ್ಮ ಮೋಕೆಡ್ ಎದ್ಕೊನೊಂದು ಮುಕ್ಲೆಗ್ ಶಾಲದ ಮಾನಾದಿಗೆ ಮಲ್ತೊಂದಿಲ್ಲ. ಮಾತೆರೆಗ್ಲ ಮೋಕೆದ ಸ್ವಾಗತ. ಎಂಚಿನ ಮತ ಕಿಲ್ಪಿತ ಮತ ಉಂಟು. ಕರೆಪ್ಪಲ ಇದಾಗಲಿ ಎಂಜಿನ ಐತಿಲ್ಲ ಒರ್ಮರೆ ಗಂಟೆದಲ್ಲಿ ಇಲ್ಲ ಪಾಸ್ದ ಗಿಡದ ಅವಡು. ನಮ್ಮ ಮೋಕ್ಯದ ಸುಚರಿತನ್ನೇ K M F the ಮಾಜಿ ಅಧ್ಯಕ್ಷರು ಸುಚರಿತನ್ನೇ ನಮ್ಮ ಮೋಕ್ಯದೀದು ನಮ್ಮ ಈ ಕಂಬಳಗೆ ಬೈದರು ಸುಚರಿತನ್ನ ಇರಗೆ ನಮ್ಮ ಕಂಬಳ ಸಮಿತಿಯ ಪರವಾದ ಮೋಕೆ ಹಾರ್ದಿಕವಾದ ಸ್ವಾಗತ ಬಯಸಂದಿಲ್ಲ. ಅಂಚನೆ ನಮ್ಮ ಅನಿಲ್ ಶೆಟ್ರಿ ಅನಿಲ್ ಶೆಟ್ಟಿ ಮನ್ಕುತೋಟ ಗುತ್ತು ಮೇರು ಅರೇನು ಮೋಕೆಡು ಶಾಲದ ಮಾನಾದಿಗೆ ಮಲ್ತಿದ್ದು ಎದ್ಕೊಂಡು ಬಂದದಕ್ಕೆ ಏನಂದಿಲ್ಲ. ಹಲೋ, ಓ 14ನೇ ವರ್ಷದ ಜಪ್ಪಿನ ಮಗರು ಜಯ ವಿಜಯ ಜೋಡುಕರ ಕಂಬಳ ಕೂಟಾಡೆ ಬಲ್ಲ ಮಲ ವಿಭಾಗದ 13 ಜಾತಿಯರ್ಲು ಪಾಲ್ಪಡೆಯೊಂದುಲ್ಲರಣ ಸುರೂತ ಸರ್ತಿದ ಸಾಲ ನಿರ್ಣಯ ಮಲ್ಪರ್ಲ ಕರೆ ನಿರ್ಣಯ ಮಲ್ಪರ್ಲ ತುಂಬ ಮುಂಡಾಜೆ ಸದಾನಂದ ಪೂಜಾರ್ ನಂದಳಿಕೆ ಶ್ರೀಕಾಂತ ಭಟ್ರನ ಎ ನಂದಳಿಕೆ ಶ್ರೀಕಾಂತ ಭಟ್ರನ ಬಿ ಎರನ ಪರವಾದ ನಂದಳಿಕೆ ಶ್ರೀಕಾಂತ ಭಟ್ರೆ ವಿಜಾರ್ ಪ್ರಸಾದ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರನ ಎ ವಿಜಾರ್ ಪ್ರಸಾದ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರನ ಬಿ ಎರನ ಪರವಾದ ವಿಜಾರ್ ಪ್ರಸಾದ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ರೆ ಕೂರ್ನಾಡಗುತ್ತು ಭಂಡಾರದ ಮನೆ ಸ್ವಯಂ ನಾಯ್ಕರೇ, ಮೂಲ್ಕಿ ಕೆಳಗಿನ ಮನೆ ಸಂಸು ಸಾಹೇಬರೇ, ಇರುವಲ್ ದೊಡ್ಡಗುತ್ತು ಜಗದೀಶ್ ಎಂ ಶೆಟ್ರೆ, ಕುಳೂರು ಪೊಯ್ಯಲು ಪಿ ಆರ್ ಶೆಟ್ರೆ, ಅತ್ತೂರು ಮನ್ಮಥ ಜಯಶೆಟ್ರನ ಎ, ಅತ್ತೂರು ಮನ್ಮಥ ಜಯಶೆಟ್ರನ ಬಿ ಎರ್ ಪರವಾದ ಅತ್ತೂರು ಮನ್ಮಥ ಜಯಶೆಟ್ರೆ, ಬೊಮ್ಮರಬೆಟ್ಟು ಯವಾಂದವರನ ಬೈಕಿಯರಲ್ಲವರಿ, ಫ್ರೆಂಡ್ಸ್ ಬಳ್ಳಲಬಾಗ್ ಬಿರುವರ್ ಕುಡ್ಲ ಉದಯ ಪೂಜಾರ್ ಬರ್ಪರ ಬರೋಡಿ ಬಲ್ಲುದ ಮಲ್ಲರ್ಲಿನ ಕರೆ ನಿರ್ಣಯ ಮಲ್ಪರ್ಲ ಸಾಲು ನಿರ್ಣಯ ಮಲ್ಪರ್ಲ ಬರಡು ಪೊರ್ತಾನತೆ ಕಣಪಾಲದಾಗಲು ಕಡಬಲ ಶಿಬರೂರ್ಲ ಒಂಜಿ ಬಾಲ್ನಗಲನ ಬರಡು ಶಿಬರೂರು ಮುಟ್ಟಿ ಕಲ್ಲಾಡು ಕಡಬ ಎಸ್ ಎಸ್ ಎರಾಡು. 14ನೇ ವರ್ಷದ ಜೋಡುಕರೆ ಕಂಬಲಗೆ ಜ್ಯೋತಿಷ್ಯ ವಿದ್ವಾನ್ ದೈವಜ್ಞ ಶ್ರೀ ಕರಣ್ ಜ್ಯೋತಿಷಿ ಅಷ್ಟಮಂಗಳ ಪ್ರಶ್ನಾ ಚಿಂತಕರು ಮಾರ್ನಮಿ ಕಟ್ಟ ಮೇಲೆ ನಮ್ಮ ಮಾತೆರ ಪರವಾದ ಅಂಚನೆ ಸಹನ್ ರೂಪಾ ರಾಜೇಶ್ವರನ ಸಹನ್ ಸಹನ್ ಕಾವ ಮೇರ್ ಬೈದಿರು ಮೇರೆಲ್ಲ ನಮ್ಮ ಮಾತೆರ ಪರವಾದ ಮೋಕೆಡು ಈ ಕಂಬಳಗ್ ಎದುಕೊನೊಂದಿಲ್ಲ. ಅಕ್ಲೆಗೆ ನಮ್ಮ ಅನಿಲನ್ನೇ ಶಾಲದ ಮಾನಾದಿಗೆ ಮಲ್ಪಡು ಪಂಡದು ಕೇನೊಂದಿಲ್ಲ. ಬೈಂದೂರು ಶಶಿಹಿತ್ತಲು ವೆಂಕಟ ಪೂಜಾರನ ಕಣಪಳ ಇದ್ದಿರಲು ವಿಜಯ ಕರೆಟ್. ಬೈಂದೂರು ಶಶಿಹಿತ್ತಲು ವೆಂಕಟ ಪೂಜಾರಿನ ಕಣಪಲ ಇದ್ದಿರಲು ವಿಜಯ ಕರೆಟ್. ಸುರತ ಪಾಸ್ ಅಡ್ಡಪಲ ಇದೆ ಚಾನ್ಸ್ ಅನ್ಪ ನೋಡು ಒಂಚೂರು ಪನ್ಪ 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 ಹೊರ ಬಂಡೆ ಅಡ್ಡಪಲ ಇದೆ ಚಾನ್ಸ್ ತಕ್ಲೆ ಬರೋಡು. ಬೈಂದೂರು ಸಸಿತ್ಲು ವೆಂಕಟ ಪೂಜಾರನೆರಲು ವಿಜಯ ಕರೆಟ್ ಪಾತಿಲ ವಸುಮನ ತಗಲಿ ಜಯ ಕರೆಟ್ ರಜ್ಞ ಪಾಸದೆ ಒಂಜಿ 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 ಸರಿ ಅಂತ ಪೊರ್ತಾನ ಪೊರ್ತಾಂಡ್ ಆತ್ ಪೊರ್ತು ಮಲ್ಪರಿಜ್ಜಿ ಮನ್ಪರಿಜ್ಜಿ ಮನ್ಪರಿಜ್ಜಿ ಬ್ಯಾಂಕ್ ದುಡ್ಡು ತುಂಬ ಪೂರ ಅಕೌಂಟ್ ಲೆಕ್ಕ ಮಾಡ್ತಿದ್ದೀವಿ. ಸಮಯ ಈ 14ನೇ ವರ್ಷದ ಕಂಬಳಕ್ಕೆ ಶ್ರೀನಿವಾಸ್ ಆಲ್ವಾ ವೈದ್ಯನಾಥ ನಗರ ಮೇರ್ ಬೈದರು ಮೇರನ್ನು ನಮ್ಮ ಈ ಕಂಬಳ ಸಮಿತಿದ ಪರವಾದ ಅರನ್ನು ಈ ಕಂಬಳ ಕಾರ್ಯಾಧ್ಯಕ್ಷರಾಯನಂಚಿನ ಶ್ರೀ ಸಂದೀಪ್ ಶೆಟ್ಟರ್ ಅರೆಗೆ ಶಾಲದ ಮಾನಾದಿಗೆ ಮಲ್ಪಡು ಪಂಡದು ಕೇನೊಂದಿಲ್ಲ. ನಾ ಪಾಟೀಲ್ ಒಂಚೂರು ಪುರ್ತು ಮಲ್ತಾರೆ ನಿಮಗೆ ಸುಮಾರು ಪುರ್ತ ಅಣ್ಣ ನಾ ಬಲ್ಲುದ ಮಲ್ಲರನ ಕರೆ ನಿರ್ಣಯ ಮಲ್ಪರ್ಲ ಸಾಲ ನಿರ್ಣಯ ಮಲ್ಪರ್ಲ ಬರೋಡು. ಬೈಂದೂರು ಶಶಿ ಇತ್ತಲು ವೆಂಕಟ ಪೂಜಾರ ಗಣಪಲ ಇದೆರಲು ಬೈಂದೂರು ಬೈಂದೂರು ಶಶಿ ಇತ್ತಲು ವೆಂಕಟ ಪೂಜಾರನ ಪಾತಿಲ ಹೊಸಮನೆ ರವಿರಾಜ್ ಶೆಟ್ಟನ ಗಣಪಾಲ ಇದೆರಲು ಪಾತಿಲ ಪಾತಿಲ ಹೊಸಮನೆ ಪಾತಿಲ ಹೊಸಮನೆ ರವಿರಾಜ್ ಶೆಟ್ಟನ ಅಣ್ಣ ಅಡ್ಡಪಲ ಇದ್ದ ಚಾಂಗ್ ತಕ್ಕಲ್ ಬಲೆ ಬರ್ತಾರಾ ಬತ್ತಿಜೇರಿ ಬತ್ತಿಜೇರಿ ಕಣಪಲ ತಗಲೇರು ಸರಿ ಬರ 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 ಕಣಪಲ ತಗಲಿ ತಡ ಮನ್ಪಡಿ. ಕುಂಡೋಲಿ ಶ್ರೀ ದುರ್ಗಾ ನಿಲಯ ಸುಧೀರ್ ಪದ್ಮನಾಭ ಶೆಟ್ಟನ ಕಣಪಲ ಇದ್ದಿರಲು ಜಯ ಕರೆಟ್. ಸರಿ ಕುಂಡೋಳಿ ಶ್ರೀ ದುರ್ಗಾ ನಿಲಯ ಸುಧೀರ್ ಪದ್ಮನಾಭ ಶೆಟ್ಟನ ಅಡ್ಡಪಲ ಚಾಂಗ್ ತವರಿಕ ನಾಯರ್ ದೊಡ್ಡ ಸಾಲು ಸಾಲು ಸಾಲ್ ದಕ್ಕಲ್ ಬರಡು ಅಂದ್ ಅವೇರನ್ನ ಒಂಜಿ ಸಾಲದ ಕನಪಲ ಇದೆ ಕನಪಲ ಇದೆ ಕುಬುರ ಅಂಚ ಮಂದ ಬೂಡು ನಿಜ್ಜಿ ಒಂಜಿ ಸಾಲದ ಬೇರೆ ಕಣಪಲ ದಾಖಲೆ ಇತ್ತನ ಬೋಡು ಕಣಪಲ ದಾಖಲೆ ಒರನ ಬರವಲ್ಲಿ ಅಂದ ಪಜೂರ್ ಪಾನ್ ಪಲ್ಲ ಪ್ಯಾರಿಸರ್ಗ ಅನಂತಾಡಿ ವಯಸ್ಸಕ್ಕೆ ವೈಭವ ಮಾಡಿ ಇರ್ಲಿಲ್ಲ ಅಂದ ಬೋಲಿಯಾರ್ ಕುಂಟಾರ್ ಬಿಟ್ಟು ಮಾಧವ ಬೆಳ್ತಡೆಗಳ ಮೂಡುಪೆರರ ರೋಹನ್ ಗಿಲ್ಪಟ್ ಡಿಸೋರ್ಗ ಗಿಲ್ಪಟ್ ಡಿಸಿರುವರ್ಗ ಕಟ್ಪಾಡಿ ಕಲ್ಲಾಪು ಜಯಕೋಟೆಗಳ ಎಲ್ಲಾರು ದಿಲೀಪ್ ಅಶೋಕ್ ಕುಮಾರ್ ಒಂದೇ ನಂಬರ್ದಲ್ಲಿಗಳ ಸರಿ ಕುದೀಪದ ಭಂಡಾರದ ಮನೆ ಪ್ರವೀಣ್ ಸುವರ್ಣರೆಗಳ ತಲಪಾಡಿ ಶಿವದುರ್ಗ ಮೇಗಿನ ಪಂಜಾಲ ಕೀರ್ತನ್ ರವೀಂದ್ರ ಪಕಡರೆಗಳ ಮಾತಿಬೆಟ್ಟ ಶಾಂತಿರಾಜ್ ಜೈನರೆಗಳ ಮೂಡುಬೆಲ್ಲ ವಿಖ್ಯಾತ ಭಟ್ರೆಗಳ ಮಂಗಳೂರು ಮರಕಡ ಬಾಯಾಡಿ ಮನೆ ಶಾಂತ ಸಂಜಯ್ ಶೆಟ್ರೆಗಳ ಶ್ರೀಮಾಮಾಯಿ ಪಂಜಿ ಕುಡಿಯಲು ಗೊತ್ತು ನಮ್ಮ ಚವಣೆರೆಗಳ ಕಕ್ಕೆಪದ ಮಹಿಳಾ ಶ್ರೀ ಉಳಿ ಸಂತೋಷ್ ದೇವಾಡಿಗೆರೆಗಳ ಬಾಳೆಪುಣಿ ಸಂಕ ಯುವ ಬಾಂಧವರನ ಒಂಜನೇ ನಂಬರ್ದಲ್ಲಿಗಳ ತಾರ್ಜಲ್ಯ ಹೊಸಮನೆ ಆದಿಶ ರಘುರಾಮ ಆಳ್ವೆರೆಗಳ ರೆಂಜಾಳ ಸಾನದ ಬಾಕ್ಯಾರು ನಿಮೀಶ್ ಮಹೇಶ್ ಪೂಜಾರಿಗಳ ನಾಯರ್ ತೆಲ್ಯಾಕ ತಯಾರೋಡಣ ಎರಡು ಸಾಲ ಮಾತಾಡ್ತಾರ. ಪಲುಸಾಂತರು ಕಲ್ಯಾಣ ನಿವಾಸ ರಾಮದೇಜು ಪೂಜಾರಿನ ಎರಡನೇ ನಂಬರ್ದಲ್ಲಿಗಲ ಪನೋಲಿ ಬೈಲು ಬಲ್ಲಾಯಿ ಚೇತನ್ ಚಂದಪ್ಪ ಪೂಜಾರಿನಲ್ಲಿಗಲ ಬಜಾಲ ಪುಂಜರ ಬೆಟ್ಟು ಯಾನ್ವಿ ಶೆಟ್ಟರಿಗಳ ಶ್ರೀಶಂಕರ ಮೂಡುಪೆರರ ಈಶ್ವರಕಟ್ಟೆ ಪ್ರೇರಣಾ ಪ್ರತಾಪ್ ಭಂಡಾರನ ಎರಡನೇ ನಂಬರ್ದಲ್ಲಿಗಲ. ಕಡೇತ ಸಾಲಾಗಲಿ ಏಳನೇ ಸಾಲಿಗೆ ಬರೋಡು. ಕಡೇತ ಸಾಲದಾಗಲಿ ಏಳನೇ ಸಾಲಿಗೆ ಬರೋಡು. ಜಯ ವಿಜಯ ಜೋಡುಕರ ಕಂಬಳದ ಈ ಒಂಜಿ ಕೂಟಗ್ ಯುವ ಉದ್ಯಮಿಲಾಯನ ಮರಕಡ ಬಾರ್ ಮೆತ್ತ ಪ್ರೊಪ್ರೇಟರ್ ಆಯ್ನ ಪ್ರಶಾಂತ್ ಶೆಟ್ಟರ್ ಬೈದೇರಿ ಮೇರೆಗೆ ಸಮಸ್ತ ಕಂಬಳದ ಅಭಿಮಾನಿನ ಪರವಾದ ಅಂಚನೆ ಜಯ ವಿಜಯ ಜೋಡುಕರೆ ಕಂಬಳ ಸಮಿತ ಪರವಾದ ಹೃತ್ಪೂರ್ವಕವಾದ ಸ್ವಾಗತನ ಬಯಸೊಂದುಲ್ಲ. ಮೇರೆಗೆ ಸಮಿತಿದ ಸಂಚಾಲಕರಾಯನ ನಿಶಾಂತ್ ಶೆಟ್ಟಿ ಕೊಡ್ಡೆ ಮೇರೆ ಶಾಲು ಪಾಡ್ದ ಮಾನಾತಿಗೆ ಮನ್ಪಡೊಂದು ವಿನಂತಿ ಬಂತದುಲ್ಲ. ಉದ್ಯಮಿಲಾಯನ ತಡಮನ್ ಪರಜ್ಜಿ ಕಣಪಲ್ಲೆ ದಾಖಲೆ ತಡೆಗೆ ಬುಡೋಡು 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 ಅಣ್ಣ ಬಲೆ ಎಂದೇ ವಿಜಯಕರ ಕಾಲಿಂಡು ದಾದಾಗೆ ಅಡ್ಡಬಲ ಚಾಂಗ್ ತಾಕಲು ಒಂದು ಕಣಪ್ಪಲ ಇಲ್ಲ ಅಡ್ಡಬಲ ಇಲ್ಲ ಉರಿ ಉರಿ ಅದು ಬಂಗಾಂಡು. ಅಗ್ಲಿಗೆ ಗಿಡ ಬನಗ್ಲಿ ಏರಿಯಾ ಗೊತ್ತುಂಡು ಐತೆ ಬೇರೆ ಅಂಚೆನೆ ಬರೋಡಾಗ್ಲಿ. ಎರಡು ಜನತ ಮಾತ್ರ ಒಂಜಿಂಚಿ ಪಾಸ್ ಆಯ್ನ ಕುಂಡೋಲ್ ಜಗಲಿಲ್ಲ ಕರೆಕ್ಟೇ ಅಂದ ಅಕ್ಲಿ ಮೂಜಿ ಪಾಸ್ ದಾಖಲ ಒಂಜಿ ಪಾಸ್ ಅಂದ್ ಅಂದ್ ಇತ್ತ ಕುಂಡೋಲ್ ದಾಖಲ ಒಂಜಿ ಪಾಸ್ ಸೂತ ಪಾಸ್ ಬೈಂದೂರು ದಾಖಲ ಒಂಜಿ ಪಾಸ್ ಆಂಡ್ ಪಾತಿಲ ವಶಮನ ತಕಲ ಆಂಡ್ ಇತ್ತ ಕುಂಡೋಲಿ ದಾಖಲ ಸುರುತ ಪಾಸ್ ಉಳ್ಳೇರು. ಸರಿ ಅడే ಒಂಚೂರು ಗಟ್ಟಿ ಬಂದ ಗಟ್ಟಿ ಬಂತಲ್ಲಿ ಅಣ್ಣ ಅಡ್ಡಬಲ ಇದ ಚಾನ್ ತಗಲಿ ದಾದೆ ಎಂದು ಎಣ್ಮ ಜೊತೆ ಇರಲಿಲ್ಲ ಒಂಜಿ ಪಾಲ್ದಕಲ ಮಾತ್ರ ಚಾನ್ಸ್ ಆಯ್ನಿ. ನಾ ಅಡ್ಡಬಲ ಇದಾಗ ನೀವು ಚಾನ್ಸ್ ಒಂಚೂರು ಜಲ್ದಿ ಮಲ್ಪಡು ನೀಗಿಲ್ಲ ಚಾನ್ಸ ಬೇರೆ ನಾವೇ ಜಲ್ದಿ ಇರೋನಾಗಲಿ ಸಾಲು ಸುರು ಮಲ್ಪ ಈಗ ಒಂಚೂರು ಕೋಆಪರೇಟ್ ಮನ್ಪೋಡು. ಕುಡ್ಲದ ಪ್ರಖ್ಯಾತ ಜ್ಯುವೆಲ್ಲರ್ ಲಲಿತ್ ಜ್ಯುವೆಲ್ಲರ್ದ ಮ್ಯಾನೇಜರ್ ಶಶಿಧರ್ ಬೈದೇರ್ ಮೇರೆ ನಮ್ಮ ಮಾತಿನ ಪರವಾದ ಮೋಕೆಡು ಎತ್ಕೊಂಡಂದ್ರೆ ಅರೆಗ್ ಶಾಲದ ಮಾನಾದಿಗೆನೆ ನಮ್ಮ ಅಧ್ಯಕ್ಷರಾಯನ ಅನಿಲ್ ಶೆಟ್ಟಿ ಮನ್ಕುತೋಟ ಬುಕ್ಕ ಕಾರ್ಯಾಧ್ಯಕ್ಷರಾಯನ ವೀಣಾ ಮಂಗಳ ಒಕ್ಕ ಸಂದೀಪ್ ಶೆಟ್ಟಿ ಮಲ್ತಂದುಲ್ಲೇರು. ಧನ್ಯವಾದಗಳು. ಅಡ್ಡಬಲ ದಾಖಲೆ ಬರ್ತಾರ ಅಡ್ಡಬಲ ಚಾನ್ಸ್ ಗಿಡರ ಬಳಿ ಬೈ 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 ಕಣಪಲ್ಲ ದಾಖಲೆ ಊರ್ನಾಡು ಗೊತ್ತು ಫ್ರೆಂಡ್ಸ್ ಬಳ್ಳಲ್ ಬಾಗ್ ದೈಟೇ ರನ್ವರಿ ಫ್ರೆಂಡ್ಸ್ ಬಳ್ಳಲ್ ಬಾಗ್ ಕೂರ್ನಾಡು ಗುತ್ತು ಭಂಡಾರದ ಮನೆ ಸ್ವಯಂ ನಾಯಕಿರ್ ಬರಡು. ಹಲೋ ಒಂತ ಕನಪಲ್ಲದಾಗಲಿ ಪೊರ್ತಾ ಇಲ್ಲಕ್ಕೆ ತೋಜಿನ ಪೊರ್ತಾ ಇಲ್ಲಕ್ಕೆ ಬಂಡ ಪಾಂಡು ಉಂತುಜಿ ದನೆ ಪಾಂಡು ಉಂತುಜಿ ಪಾಂಡು ದನೆ ಫಲೈದಾರ ಇರುವ ಫಲೈದಾರ ಫಲೈದಾರ. ಕೀರ್ತಿಶೇಷ ಜಯಗಂಗಾಧರ್ ಶೆಟ್ಟನ ಸ್ಮರಣಾರ್ಥ 14ನೇ ವರ್ಷದ ಜಯ ವಿಜಯ ಜೋಡುಕರೆ ಕಂಬಳದ ಗೂಟಗಿ ಇಂಡಿಯಾನಾ ಹಾಸ್ಪಿಟಲ್ ನೆತ್ತ ಡಾಕ್ಟರ್ ಆಯ್ನ ದೇವಾನಂದ ಶೆಟ್ಟಿ ಅಂಚನೆ ಡಾಕ್ಟರ್ ಆದಿತ್ಯ ಭಾರದ್ವಾಜ್ ಬೈದೇರಿ ಮುಕ್ಕಲು ಪ್ರತಿ ವರ್ಷಲ ಮಲ್ಲ ಮಟ್ಟದ ಸಹಕಾರ ಒಂಜಿ ಕಂಬಳದ ಕೂಟ ಕೊರೊಂದಿಲ್ಲೇರಿ. ಮುಕ್ಲೆಗೆ ಆಧಾರದ ಸ್ವಾಗತವನ್ನು ಬಯಸೊಂದಿಲ್ಲ. ಮುಕ್ಲೆಗೆ ಎಂಗ್ಲನ ಕಾರ್ಯಾಧ್ಯಕ್ಷರಾಯನ ಸಂದೀಪ್ ಶೆಟ್ಟಿ ಅಂಚನೆ ಸಂಚಾಲಕರಾಯನ ಕೃಷ್ಣ ಶೆಟ್ಟಿ ತಾರಮಾರ್ ಶಾಲು ಪಾಡ್ದು ಮಾನಾತಿಗೆ ಮನ್ಪಡೊಂದು ವಿನಂತಿ ಮಂತದಲ್ಲ. Indiana hospital. ಏರೆ ಕುಂಡೋಳಿಯಾ? ಬಾರಿ ಮಲ್ಲ ರೀತಿಡ್ ಎಂಕ್ಲೆಗ್ ಸಹಕಾರ ಕೊರೊಂದುಲ್ಲೆರ್ ಈ ಒಂಜಿ ಕಂಬಳದ ಕೂಟಗ್. ಕಡಿಯಾರು ದೇವಾನಂದ ದೇವಸ್ಥಾನದ ಶೆಟ್ಟಿ ವಿಟ್ಲ ಅಂಚನೆ ಕುಂಡೋಳ್ಕ ಡಾಕ್ಟರ್ ಹರಿಪ್ರಸಾದ್ ಆದಿತ್ಯ ಶೆಟ್ಟಿ. ಭಾರದ್ವಾಜ್ ಮುಕ್ಲೆಗ್ ಆಧಾರದ ಸ್ವಾಗತ ಸುಸ್ವಾಗತ. ಅಣ್ಣ ಕೂರ್ನಾಡ್ ಗೊತ್ತು ಭಂಡಾರದ ಮನೆ ಸ್ವಯಂ ನಾಯ್ಕಿರೆ ಬಲ್ಲದ ಮಲ್ಲರನ್ನ ಕರೆ ನಿರ್ಣಯ ಪರ ಸಾಲ ನಿರ್ಣಯ ಮಲ್ಪರ್ಲ ಬರಡು. ಅಣ್ಣ ಅಡ್ಡ ಫಲ ದಕ್ಲೆ ಬಲಿ ದಾದ ಅಣ್ಣ ಜಯಕರ ತಕ್ಲೆ ಒಂಚೂರು ಬಾರಿ ಪೊರ್ತಾಂಡ ಅಡಿಗೆ ಸರಿ ಮಂತ ನೋಡು. ಅಣ್ಣ ಮಂಟಲ್ಲಿ ಎತ್ತನ್ನು ಭಾರಿ ಒತ್ತೆ ಗಿರ್ಪಾದಿರಿಂದ ನೀವು ಉಮೇದಿಲ್ ಬತ್ ಲೆಕ್ಕ ಅವಡು ಹೊರಲೇಪನಾಗ ಬರೋಡು. ಅತ್ತೆ ಹದಿನೈದು ಸತ್ತಿ ಲೆಪ್ಪನಾಗೆಲ್ಲ ಬರೋಡಿ. ಕುಂಡೋಳಿ ಶ್ರೀ ದುರ್ಗಾ ನಿಲಯ ಸುಧೀರ್ ಪದ್ಮನಾಭ ಶೆಟ್ಟನ ಗಣಪಳ ಎದುರು. ಕುಂಡೋಳಿ ಕುಂಡೋಳಿ ಶ್ರೀ ದುರ್ಗಾ ನಿಲಯ ಸುಧೀರ್ ಪದ್ಮನಾಭ ಶೆಟ್ಟನ. ನಾರಾವಿ ರಕ್ಷಿತ್ ಜೈನ್ ಬಿಜೆಪಿ ಯುವ ಮೋರ್ಚಾ ಶಿವ ಸಹೋದರನ ಎರಡನೇ ನಂಬರ್ ಅಡ್ಡ ಬಲ ಎದುರು ವಿಜಯ ಕರೆಟ್. ಸೆಕ್ರೆಟರಿ ಅಂಚಿನ ಮೋನಿಶ್ ಚೌಟೋಲೆರ್ ಮರೆಲ್ನ ಈ ಕಂಬಳದ ಗುಟ್ಟಗ್ ಗೌರವದ ಆಧಾರದ ಸ್ವಾಗತನ ಬಯಸೊಂದಿಲ್ಲ. ಮೌನಿಶ್ ನಾರಾವಿ ರಕ್ಷಿತ್ ಜೈನ್ ಅಡ್ಡ ಬಲದ ಚಾಂತೇರ್ಲು ಜಯ ಕರೆಟ್. ವಿಜಯ ಕರೆಟ್ ನಕ್ರ ಕೊರಪಲಕಟ್ಟೆ ಟ್ವಿನ್ಸ್ ಯುವ ಸಹೋದರನ ಅಡ್ಡ ಪಳೆದ ಎರಡನೇ ನಂಬರ್ದ ಚಾಂತೇರ್ಲು. ಸರಿ. ಅಡ್ಡಪಲ್ಲದ ಚಾಂತ್ ಆಗಲು ತಡ ಪರಾಜಿ ಅಡಿಗೆ ಸರಿ ಸರಿ ಮಂತೊಂಡಿ ಪಿರಪೋವರ ಇಜ್ಜೆ ನಾರಾವಿ ರಕ್ಷಿತ್ ಜೈನರ ಅಡ್ಡಬಲದ ಚಾಂತೇರ್ಲು. ನಾರಾವಿ ನಾರಾವಿ ರಕ್ಷಿತ್ ಜೈನರ್ನ ಕರಿನ ಕಂಬಳದ ಒಂದನೇ ಬಹುಮಾನದ ತೀರ್ಪಡೆಯರು. 13:65. ಅಣ್ಣ ಕರೆಕ್ಟ್ ನೀರ್ದ ಜವಾಬ್ದಾರಿ ತಕಲಿ ಕರೆಕ್ಟ್ ನೀರು ಜಾಸ್ತಿ ಹಾಕೊಂಡು ಬರ್ಪ ನೀರನ್ನ ಉಂತಾವಡು ಬರ್ಪ ನೀರು ಉತ್ತಾವಡು ಅಂತ ಬಿದೈ ಜಪ್ಪಡೋದು ಅಂದಂದು ಹೌದಾ? ಮೋರ್ಲ ಗಿರೀಶ್ ಆಳ್ವೇರ್ನ ಅಡ್ಡಪಳೆದ ಎರಡನೇ ನಂಬರ್ ಚಾಂಗ್ತೇರ್ಲು ಜಯ ಕರೆಕ್ಟ್. ಅಣ್ಣ ಅವಳು ಗಂತದಲ್ಪ ಎಲ್ ಸಿ ಡಿ ಸ್ಕ್ರೀನ್ ಉಂಟು, ಸ್ಕ್ರೀನ್ ಒಂಜಿ ಪ್ಲಾಟ್ಫಾರ್ಮ್ ಮಾತ ಕುಲ್ದೇರಿಗೆ ಅವಲ್ಲ ಬೂರ್ನ ಅಡಿಗೆ ಸರ್, ಅಡಿಗೆ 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 ಸರಿ ಮಂತಲ್ಲಿ. ಒಂಜಿ ಪಂದ್ ಬುಡ್ಲೆ ನಾವು ಏರ್ಲ ಕುಲ್ಲೊರ್ ಚನ್ನ ಅಂದ ಕುಲ್ಲೆರ ಬೇತನೆ ವ್ಯವಸ್ಥೆ ಉಂಡು ಅವಳು ಬ್ಯಾರಿಕೇಡ್ ಅಲ್ಪ ನಿಗಿಲು ಸ್ಕ್ರೀನ್ the ಬರೀಟ್ ಕುಲ್ಲೊಂದರ್ಗೆನ ಒಂಜಿ ವೇಳೆ ನಿಗಲೆ ಕುಲೋಡುಂದೆ ಮನಸ್ಸು ಇತ್ತನೈತೆ ಸ್ಟ್ಯಾಂಡ್ ಎತ್ತ ಪುಗೇಳಿದ್ದು ಒಂದು ಕುಲ್ಲೋಡು. ಅಲ್ಪ ನಮ್ಮ ಕಂಬಳ ಸಮಿತಿದ ಪ್ರದ್ಯುಮ್ನೆರುಲ್ಲೇರು ಆರ್ಡೊಂಜಿ ಬೆತ್ತ ಕೊರ್ದು ಪಂಡದು ಬುಡ್ಲೆ. ಸರಿ. ಮೋರ್ಲ ಗಿರೀಶ್ ಆಳ್ವೇರ್ ನಡ್ಡ ಬಳೆದ ಎರಡನೇ ನಂಬರ್ ಚಾಂತೇರ್ಲು. ಮೋರ್ಲ ಮೋರ್ಲ ಗಿರೀಶ್ ಆಳ್ವೇರ್ನ 13-21. ನಕ್ಕ ಕೊರಪಳಕಟ್ಟೆ ಟ್ವಿನ್ಸ್ ಯುವ ಸಹೋದರನ ಅಡ್ಡ ಬಳೆದ ಎರಡನೇ ನಂಬರ್ ಚಾಂತೇರ್ಲು. ನಕ್ರೆ ಕೊರಪಳಕಟ್ಟೆ ಟ್ವಿನ್ಸ್ ಯುವ ಸಹೋದರನ ಬಿ. 13-38. ವಾಮಂಜೂರ್ ತಿರುವಲ್ ಗೊತ್ತು ಅಭಿಷೇಕ್ ನವೀನ್ ಚಂದ್ರ ಆಳ್ವನ ಕಣಪಲ ಎದುರ್ಲು ಜಯ ಕಿರೀಟ್. ಮರಳಿ ಮನಸ್ಸಾಗಿದೆ, ಮರಳಿ ಮನಸ್ಸಾಗಿದೆ ಪಿಕ್ಚರ್ದ ಹೀರೋ ನಮ್ಮ ನೆಚ್ಚಿನ ಅರ್ಜುನ್ ವೇದಾಂತ್ ಅಭಿಷೇಕ್ ನಮ್ಮ ವಾಮಂಜೂರು ಕಂಬಳ ಸಮಿತಿದ ಪರವಾದ ವಾಮಂಜೂರು ವಾಮಂಜೂರು ತಿರುವೈಲ್ಗುತ್ತು ಅಭಿಷೇಕ್ ನವೀನ್ ಚಂದ್ರ ಆಳ್ವರ್ನ ಅರೆಗೆ ನಮ್ಮ ಅಧ್ಯಕ್ಷರು ಅನಿಲ್ ಶೆಟ್ಟರ್ ಬೊಕ್ಕ ಲೋಹಿತ್ ನಂದನ್ ರೈ ಮುಕುಲು ಅರೆಗೆ ಮಾನಾದಿಗೆ ಮಲ್ಪುಡ ಪಡೋದಕ್ಕೆ ಏನೊಂದಿಲ್ಲ. ಅಣ್ಣ ಬಲೆ ಬಲೆ ಅಡ್ಡ ಬಲೆ ದಕ್ಕಲು ಬಲೆ ಅಣ್ಣ ನಾಯರ್ ದೆಲ್ಲಿಯ ಭಾಗದ ಸಾಲ ದಕ್ಕಲು ತಯಾರಾವಡು ಅಣ್ಣ ಕಣಪ್ಪಲೆ ದಕ್ಕಲು ಕಣಪ್ಪಲೆ ದಕ್ಕಲು ಗಿಡವನ್ನು ಬಲೆ ಒಂಜಿ ನಾಲ್ ಪಾಲ್ ದಕ್ಕಲ ಮಾತ್ರ ಒಂಜಿ ಪಾಸ್ ಆಯ್ನಿ ಅಂದೆ ಗಂಟೆ ಏಳರ ಅಂದ್ ಬತ್ತನೆ ಅಂದು ನಾನು 2 ಗಂಟೆದಲ್ಲೇ ಪೂರ ಪಾಸ್ ಮುಗಿದಾವಡು. ಒಂಜಿ ವೇಳೆ ಪಾಸ್ ಓರಿಂಡಲ ಗಂಟೆ ಮುಗಿಂಡ ಬೊಕ್ಕ ಗಿಡ ರೆಜ್ಜಿ ಎಜ್ಜಿ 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 ಅಂದ ಗಂಟೆ ನುತ್ತಾರ ಅಬ್ಜಿ ಪಾಸ್ ನನ್ಲ ಉತ್ತಾವಲಿ ಗಂಟೆ ನುಂತಾರ ಅಬ್ಜಿ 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 ಪಾಸನು ಒರಿಪೋಲಿ ನಾನು ಪಾಸ್ ಒರಿಪೋಲಿ. ನಾರೆ ಗೊತ್ತು ಕುವೆತ್ತ ಬೈಲು ಸಂತೋಷ್ ಕುಮಾರ್ ರೈ ಬೋಲಿಯಾರನ ಅಡ್ಡಪಲೆದ ಚಾಂಗ್ ತೆರಲು ವಿಜಯ ಕರೆಟ್. ಬೋಲಾರ ತ್ರಿಶಾಲ್ ಕೆ ಪೂಜಾರನ ಕಣಪಾಲಯದ ಒಂದನೇ ನಂಬರ್ದ ಇರಲು ಎರಡನೇ ನಂಬರ್ ಒಂದನೇ ನಂಬರ್ದ ಇರಲು ಜಯ ಕರೆಟ್. Quiet, wishing the story goes on. That's when it hit me like. ಘನ ಸರ್ಕಾರದ ಶ್ರೀ ಬಿ ನಾಗರಾಜ ಶೆಟ್ಟಿ, ಒಂಜಿ ಚಲನಚಿತ್ರ ನಿರ್ದೇಶನ ಮಲ್ತಿನಾರು ನಮ್ಮ ನಾಗರಾಜ್ ಶೆಟ್ಟಿ ನಮ್ಮ ಈ ಕಂಬಳಗ ಬೈದೇರು ಮೇರನು ನಮ್ಮ ಮಾತೆರ್ನ ಪರವಾದ ಮೋಕೆಡು ಈ ಕಂಬಳಗ್ ಎದ್ಕೊನೋದಿಲ್ಲ. ಅರೆಗೆ ನಮ್ಮ ಕಂಬಳ ಸಮಿತಿದ ಅಧ್ಯಕ್ಷರಾಯನಂಚಿತ್ನ ಅನಿಲ್ ಶೆಟ್ಟಿ ಮಲ್ಪೊಡು ಗುತ್ತು ಮೇರು ಮಾನಾದಿಗೆ ಮಲ್ಪೊಡು ಪಂಡದು ಕೇನೊಂದಿಲ್ಲ. ಒಂಚೂರು ಜಲ್ದಿ ಮಲ್ಪೊಲಿಯಾ? ಓ ಚೂರು ಜಲ್ದಿ ಮಲ್ತು ನಿಡ್ಡದ. ಹಾಂ ಹಾಂ ಸರಿ ಬಂತು, ಸರಿ ಬಂತಲ್ಲ ನಡಿಗೆ. ಕಂಬಳ ಕ್ಷೇತ್ರದ ಗುರುತಿಸೋದು ಬಲ್ಲುದ ಎಲ್ಲಿ ವಿಭಾಗಡು ಒಂದು ವರ್ಷ ಬಾರ್ಯಾತ್ ಬಹುಮಾನ ಪಡೆದೆ. ಇದು ಬೊಕ್ಕ ಬಲ್ಲುದ ಮಲ್ಲ ವಿಭಾಗಗಳ ಬಹುಮಾನ ಪಡೆದೆ ಶ್ರೀ ಬಿ ಬಂಟ್ವಾಳದ ನಾಗರಾಜ್ ಶೆಟ್ರು. ಶಾಸಕರಾಯಿನಾರು ಬಿ ನಾಗರಾಜ್ ಶೆಟ್ಟರ್. ಕದ್ರಿ ಕಂಬಳದ ಅಧ್ಯಕ್ಷರಾದಿತ್ತೇರಿ. ಸುಮಾರು ಆಜಿ ವರ್ಷ ಅನ್ನ ಏರುಕುಲು ಮೆಡಲ್ ಗೆತ್ತೊಂದು ಭಾರಿ ಇನಾಮ್ ಪಡೆದು ಭಾರಿ ಪ್ರಸಿದ್ಧಿ ಇರ್ತಿನ ಟೈಮು. ಅವೆರ್ದು ಬೊಕ್ಕ ಒಂಜಿ ರಡ್ಡ್ ತುಳು ಚಲನಚಿತ್ರನ ನಿರ್ದೇಶನ ನಿರ್ಮಾಣ ಮಲ್ತಿದ್ದು ಪ್ರೊಡ್ಯೂಸ್ ಮಲ್ತಿನ ಕೀರ್ತಿಲ ಅರೆಗುಂಡು ಶ್ರೀ ಬಿ ನಾಗರಾಜ್ ಶೆಟ್ಟಿರೆಗ್ ಮೋಕೆದ ವಂದನೆಲು ಬೊಕ್ಕ ಈ ಕಂಬ್ಲಗಿರೆಗ್ ಸ್ವಾಗತ. ಕಂಬಳ ಕ್ಷೇತ್ರದ ಗುರುತಿಸದ ಶಾಸಕರಾತ್ನಾಗಲಿ ಮಂತ್ರಿ ಆತ್ನ ಕಂಬಳದ ಒಂಜಿ ವರ್ಷ ಭಾರಿ ಆತು. ಬಲ್ಲದ ಎಲ್ಲಿ ವಿಭಾಗಡೆ ಬೈಲ್ದ ಕುಟ್ಟಿನ ಬಣ್ಣ ಭಾರಿ ಮೆಡ್ಲು ಮಲ್ತಂದಿರು. ಬಲ್ಲದ ಮಲ್ಲ ವಿಭಾಗಗಳ ಬತ್ತ ಬಹುಮಾನ 15ನೇ ಪಡೆದರು. ವರ್ಷದ ಜಯ ವಿಜಯ ಜೋಡುಕರೆ ಕಂಬಳದ ಈ ಒಂಜಿ ಕೂಟಗಿ ಬಿಂದು ಜ್ಯುವೆಲರ್ಸ್ ನೆತ್ತ ಮಂಗಳೂರು ನೆತ್ತ ಪ್ರಮುಖರ ನೆಂಚಿನ ಅಭಿಲಾಷ್ ಬೈದೇರು ಮೇರೆಗೆ ಮಾತೆರ್ನಲ ಬರವಾದ ಹೃತ್ಪೂರ್ವಕವಾಯಿನ ಸ್ವಾಗತ ಬಯಸೊಂದುಲ್ಲ. ಬಿಂದು ಜ್ಯುವೆಲರ್ಸ್ ನೆತ್ತ ಅಭಿಲಾಷ್. ಮಲ್ಲಮಟ್ಟಿದ ಸಹಕಾರ ಗೊತ್ತಿನಗಲು ಬಿಂದು ಜ್ಯುವೆಲರ್ಸ್ ಮಂಗಳೂರು ನೆತ್ತ ಸೆನ್ಸಾರ್, ಪ್ರಮುಖರೈನ ಅಭಿಲಾಷ್ ನಮ್ಮೊಟ್ಟುಗುಲ್ಲೇರಿ ಮೇರೆಗೆ ಜಯ ವಿಜಯ ಜಯ ಜೋಡುಕರೆ ಕರ್ನಾಟಕ ಕಂಬಳ ಸಮಿತಿ ಸರಿ. ಪರವಾದ ಹೃತ್ಪೂರ್ವಕವಾಯಿನ ಸ್ವಾಗತವನ್ನು ಬಯಸೊಂದುಲ್ಲ. ಅಂಜನೆ ನಮ್ಮೊಟ್ಟುಗುಳ್ಳರು ಮಂಗಳೂರು ಮಹಾನಗರ ಪಾಲಿಕೆದ ಮಾಜಿ ಸದಸ್ಯರಾಜನ ಶೋಭಾ ಪೂಜಾರಿ ಉಳ್ಳೇರು ಮೇರೆಗ್ಲ ಹೃತ್ಪೂರ್ವಕವಾಯಿನ ಸ್ವಾಗತವನ್ನು ಬಯಸೊಂದುಲ್ಲ. ಮಂಗಳೂರು ಮಹಾನಗರ ಪಾಲಿಕೆದ ಮಾಜಿ ಸದಸ್ಯರು ಶೋಭಾ ಪೂಜಾರಿ. ಮೇರೆಗ್ಲ ಹೃತ್ಪೂರ್ವಕವಾಯಿನ ಸ್ವಾಗತವನ್ನು ಬಯಸೊಂದುಲ್ಲ. ಹಲೋ. ಓ ಓ. ನೀತಿ ಪುರ್ತು ಮಾತ ಬೋಡ ಸಂದರ್ಭ ಪೂರ ಅಂಡು. ಅಂದ. ಹಾಂ. ಸರಿ. ಅಲ್ಲ ನಿಖಲ್ ನಾನು ಬಿಡೋಡಿ ವಿಜಯಕರ ತಕ್ಕಲು ಬಿಡೋಡಿ ಒಂಚೂರು ಇತ್ತೆ ಅಕಲ್ ಪಾನಡು ಅಕಲ್ ಪಾನಡು ಕಣಪಲ್ಲದ ಅಕಲ್ ಪಾನ್. ವಿಜಯಕರ ಚಾನ್ಸ್ ಇರಲ್ಲ. ಹಾಂ ವಿಜಯಕರ ಚಾನ್ಸ್ ಜಯ ಕರೆಕ್ಟ್ ಬೋಲಾರ ತ್ರಿಶಾಲ್ ಕೆ ಪೂಜಾರನ ಕಣಪಲ್ಲದ ಒಂದೇ ನಂಬರ್ ದಿರ್ಲು. ಬೋಲಾರ ತ್ರಿಶಾಲ್ ಕೆ ಪೂಜಾರನ ಒಂದೇ ನಂಬರ್ ಕಣಪಲ್ಲ ಇದಿರ್ಲು. ಬೋಲಾರ ಬೋಲಾರ ತ್ರಿಶಾಲ್ ಕೆ ಪೂಜಾರನ ಎ. ನಾರೆಗುಪ್ತ ಕುವತ್ತ ಬೈಲು ಸಂತೋಷ್ ರೈ ಬೋಲಿಯಾರನ ಅಡ್ಡಪಲ್ಲದ ಚಾಂಗ್ತಿರ್ಲು ವಿಜಯ ಕರೆಕ್ಟ್. ಸರಿ. ಕುಮಾರಂದು ಬರ್ಚಾವಿ. ಮೋರ್ಲ ಗಿರೀಶ್ ಆಳ್ವೆರ್ನ ಅಡ್ಡಪಲಯದ ಒಂದೇ ನಂಬರ್ದ ಚಾಂಗ್ತಿರ್ಲು ಜಯ ಕರೆಕ್ಟ್. ಆತ್ಮೀಯರಾಯಿನಂಚಿನ ವಿಶ್ವನಾಥರು ಸಬ್ ಇನ್ಸ್ಪೆಕ್ಟರ್ ಆರು ಬೈದರು ಮೇರೆ ನಮ್ಮ ಮಾತೆರ್ನ ಪರವಾಗಿ ಮೋಕೆಡೆ ನಮ್ಮ ಈ ಕಂಬಳ ಸಮಿತಿ ಪರವಾದ ನಾರ್ಯಗುತ್ತ ಕುವೆತ್ತ ಬಯಲು ಸಂತೋಷ್ ರೈ ಬೋಲ್ಯಾರನ ಅಡ್ಡ ಬಲದ ಚಾಂತೇರ್ಲು. ನಾರ್ಯಗುತ್ತು ಕುವತ್ತ ಬೈಲು ಸಂತೋಷ್ ರೈ ಬೋಲ್ಯಾರನ ಅಡ್ಡ ಬಲದಿರ್ಲು. ನಾರ್ಯಗುತ್ತು ಕೊತ್ತ ಬೈಲು ಸಂತೋಷ್ ರೈ ಬೋಳ್ಯಾರ್ 12:39 12:39. 14ನೇ ವರ್ಷದ ಜಯ ವಿಜಯ ಜೋಡುಕರೆ ಕಂಬಳದ ಈ ಒಂಜಿ ಕೂಟಾಗಿ ಪ್ರಸಾದ್ ನೇತ್ರಾಲಯ ನೆತ್ತ ಪ್ರಮುಖರಾಯನಂಚಿನ ರೋನಾಲ್ಡ್ ಬಕ್ಕ ಬ್ರಿಟೋ ಬೈದರೆ ಮಕ್ಕಳಿಗೆ ಹಾರ್ದಿಕವಾಯಿನ ಸ್ವಾಗತವನ್ನು ಬಯಸುವುದಿಲ್ಲ. ಪ್ರಸಾದ್ ನೇತ್ರಾಲಯ ಉಜ್ಜೋಡಿ. ಇಚಿಲಂಗೋಡು ಗಡಿಪಾಡು ಮನೆ ಪ್ರೇಮನಾಥ ಪೆರ್ಗಡೇರ್ನ ಕಣಪಾಲಯದಿರಲು ವಿಜಯ ಕರೆಟ್. ಮೋರ್ಲ ಗಿರೀಶ್ ಆಳ್ವೇರ್ನ ಅಡ್ಡಪಲೈದ ಒಂಜ ನಂಬರ್ದ ಚಾನ್ಸ್ ಜಯ ಕರೆಟ್. ಇವತ್ತಿನ 16ನೇ ವರ್ಷದ ಈ ಜೋಡುಕರೆ ಕಂಬಳಕ್ಕೆ ವಿಜಯ ಕ್ರಾಂತಿ ಎಸಿಪಿ ಮಂಗಳೂರು ದಕ್ಷಿಣ ವಿಭಾಗ ಇವರು ಆಗಮಿಸಿದ್ದಾರೆ. ಇವರಿಗೆ ನಮ್ಮೆಲ್ಲರ ಪರವಾಗಿ ಹಾರ್ದಿಕವಾದ ಸ್ವಾಗತವನ್ನು ಕೋರ್ತಾ ಇದ್ದೇನೆ. ವಿಜಯ ಕ್ರಾಂತಿ ಎಸಿಪಿ ಇವರಿಗೆ ನಮ್ಮ ಅಧ್ಯಕ್ಷರಾದ ಅನಿಲ್ ಶೆಟ್ಟಿ ಮನ್ಕುದೊಡ್ಡ ಗುತ್ತು ಮತ್ತು ಕಾರ್ಯಾಧ್ಯಕ್ಷರಾದ ಶ್ರೀಮತಿ ವೀಣಾ ಮಂಗಳ ಇವರು ಶಾಲು ನೀಡಿ ಗೌರವಿಸಬೇಕಾಗಿ ವಿನಂತಿಸ್ತಾ ಇದ್ದೇನೆ. ಇಚಿಲಂಗೋಡು ಗಡಿಪಾಡು ಮನೆ ಪ್ರೇಮನಾಥ್ ಪೆರ್ಗಡೆಯನ್ನ ಗಣಪಾಲಯದಿರಲು. ಇಚಿಲಂಗೋಡು ಗಡುಪಾಡಿ ಮನೆ ಪ್ರೇಮನಾಥ್ ನಮ್ಮ ಕಂಬ್ಲಾಗ್ ಲೋಕೇಶ್ ಗುರ್ತವ್ರ ಕಬೈದೇರು ಮೇರೆಗ್ಲ ನಮ್ಮ ಮಾತೇರ್ನ ಪರವಾದ ಮೋಕೆಡು ಈ ಕಂಬಲಾಗ್ ಎದ್ಕೊನೊಂದುಲ್ಲ. 14ನೇ ವರ್ಷದ ಈ ಜೋಡುಕರೆ ಕಂಬಳ ಬಾರಿ ವಿಜೃಂಭಣೆದು ನಡತದುಂಡು. ಸಾವಿರಾರು ಲಕ್ಷಾಂತರ ಪ್ರೇಕ್ಷಕರು ಮೂಲು ಕುಲ್ಲುದು ಬೊಕ್ಕ ನಮ್ಮ ಕುಲ್ಲ ಚಾನೆಲ್ ಲೈವ್ ನೇರ ಪ್ರಸಾರಡು ತೂವೊಂದುಲ್ಲೆರ್. ಕರಿ ವರ್ಷ ಸಾಧಾರಣ 4 ಲಕ್ಷ ನಮ್ಮ ಕುಡ್ಲದ ರೆಕಾರ್ಡ್ ಉಂಡು. ಬೊಕ್ಕ ನಮ್ಮ ಈ ಕಂಬಳ 24 ಗಂಟೆ ಮುಗಿತ್ನಲ್ಲ ನಮ್ಮ ರೆಕಾರ್ಡ್ ಉಂಡು. ಅಂಚಾದ ಈ ಇನ್ನಿತ ಕಂಬಳನ್ನ ಒಂಜಿ ಚಾರಿತ್ರಿಕವಾದ ಐನಾತ್ ಬೇಗ ಮುಗಿಪುನ ಒಂಜಿ ರೆಕಾರ್ಡ್ ಮಲ್ಪಡೊಂದು ನಮ್ಮ ಮಾತೇನೆಲ್ಲ ಆಶೆ ಉಂಡು. ಅಂಚಾದ ಈಗ ಮಾತೆಲ್ಲ ಸಹಕಾರ ಮಲ್ಪಡು ಬಣ್ಣದಕ್ಕೆ ಏನೊಂದಿಲ್ಲ. ಹಲೋ ಓ 14ನೇ ಮೋರ್ಲ ಗಿರೀಶ್ ಆಳ್ವೇರ್ನ 2ನೇ ನಂಬರ್ದ ಡಬಲ್ ಐದರ್ಲು. ಮೋರ್ಲ ಗಿರೀಶ್ ಆಳ್ವೇರ್ನ 2ನೇ ನಂಬರ್ದ ಡಬಲ್ ಐದರ್ಲು. 1ನೇ ನಂಬರ್ದ ಎ. ಮೋರ್ಲ ಗಿರೀಶ್ ಆಳ್ವೇರ್ನ ಎ 12:95. ನಮ್ಮ ಪ್ರೆಸ್ಟೀಜ್ ಹೋಟೆಲ್ದ ದಾಮೋದರನ್ನೇ ಬೈದರೆ ಮೇರನು ನಮ್ಮ ಮಾತೇನ ಪರವಾದಿ ಕಮ್ಮಲ ಸಮೇತ ಪರವಾದಿ ಮೋಕೆಡೆ ಎದ್ಕೊಂಡರೆಗ್ ಶಾಲುದ ಮಾನಾದಿ ಮಲ್ತಂದಿಲ್ಲ ದಾಮೋದರನ್ನ ಇರೆಗ್ ಆತ್ಮೀಯವಾಯಿನ ಸ್ವಾಗತ. ರಾಯ್ ಶೀತಲಗರಿ ರೂಪಾರಾಜ್ಯ ಶೆಟ್ನ ಕಣಪಲದಿರಲು ಜಯ ಕ್ರೆಟ್. ಬಂಗಾಡಿಕೊಳ್ಳಿ ಸೂರ್ಯಚಂದ್ರ ಕಂಬಳದ ಸ್ಥಾಪಕಾಧ್ಯಕ್ಷರು ಇತ್ತ ಕೋಶಾಧಿಕಾರಿಯಾದಿ ಪುನಾರು ಜನಜಾಗೃತಿ ವೇದಿಕೆಯ ಬೆಳ್ತಂಗಡಿ ತಾಲೂಕುದ ಅಧ್ಯಕ್ಷರಾದಿತ್ತಿನ ಕಾಸಿಂ ಮಲ್ಲಿಗೆ ಮನೆ ಮೇರೆ ಬೈದರೆ ಮೇರೆಗೆ ನಮ್ಮ ಮಾತೇರ್ನ ಪರವಾದ ಮೋಕೆಡೆ ಸ್ವಾಗತ ಕೊರಂದುಲ್ಲ. ಹಲೋ 14ನೇ ವರ್ಷದ ಜಪ್ಪಿನ ಮಗರು ಜಯ ವಿಜಯ ಜೋಡುಕರೆ ಕಂಬಳ ಕೂಟಾಡು ನಾವರದ ಮಲ್ಲ ವಿಭಾಗಡೆ 30 ಜತೆಯರು ಪಾಲ್ ಪಡೆದಿದ್ದಾರೆ, 14 ಜತೆಯರು ಕೂಟೋಡಿದ್ದಾರೆ. ಪ್ರೀ ಕ್ವಾರ್ಟರ್ ಫೈನಲ್ ಸಾಲು ನಿರ್ಣಯ ಮಲ್ಪರ್ಲ, ಕರೆ ನಿರ್ಣಯ ಮಲ್ಪರ್ಲ. ಮಾಣಿ ಎಕ್ಕೂರು ಬಾಬಾ ಶುಭಕರ್ ಶೆಟ್ಟರ್ನ ಎ, ಮಾಣಿ ಎಕ್ಕೂರು ಬಾಬಾ ಶುಭಕರ್ ಶೆಟ್ಟರ್ ಬಿ ಎಲ್ ಪರವಾದ ಮಾಣಿ ಎಕ್ಕೂರು ಬಾಬಾ ಶುಭಕರ್ ಶೆಟ್ಟರ್. ಎರ್ಮಾಲ್ ರೋಹಿತ್ ಹೆಗ್ಡೆರ್ ಬಿ ಎಲ್ ಪರವಾದ ಎರ್ಮಾಲ್ ರೋಹಿತ್ ಹೆಗ್ಡೆರ್. ಮಂಗಳೂರು ಮರಕಡ ಬಾಯಾಡಿ ಮನೆ ಶಾಂತಾ ಸಂಜಯ್ ಶೆಟ್ಟರ್ ಬಿ ಎಲ್ ಪರವಾದ ಸಂಗೀತ ಶೆಟ್ಟಿ ಸಂಗೀತ ದಾಮೋದರ್ ಶೆಟ್ಟಿ ಮೇರ್ಲ ಬೈದರು ಪ್ರೆಸ್ಟೀಜ್ ಗ್ರೂಪ್ದ ಮೇರೆಗ್ಲ ನಮ್ಮ ಮಾತಿನ ಪರವಾದ ಮೋಕೆಡೆ ಎದ್ಕೊಂದಿಲ್ಲ ಮೇರೆಗೆ ನಮ್ಮ ಕಾರ್ಯಾಧ್ಯಕ್ಷರಾದ ಮಾಜಿ ಕಾರ್ಪೊರೇಟರ್ ವೀಣಾ ಮಂಗಳ ಮೇರೆಗೆ ಸ್ವಾಗತ ಕೊರಡು ಪಣದಕ್ಕೆ ಏನೊಂದಿಲ್ಲ. ಮಂಗಳೂರು ಮರಕಡ ಬಾಯಾಡಿ ಮನೆ ಶಾಂತಾ ಸಂಜಯ್ ಶೆಟ್ಟರ್ನ ಬಿ, ಮಂಗಳೂರು ಮರಕಡ ಬಾಯಾಡಿ ಮನೆ ಶಾಂತಾ ಸಂಜಯ್ ಶೆಟ್ಟರ್ ಏರ್ಲನ ಪರವಾದ ಮಂಗಳೂರು ಮರಕಡ ಬಾಯಾಡಿ ಮನೆ ಶಾಂತಾ ಸಂಜಯ್ ಶೆಟ್ರ್. ಮಿಜಾರು ಹರಿಮೀನಾಕ್ಷಿ ದೊಡ್ಡ ಹರಿಯಪ್ಪ ಶೆಟ್ರೆ. 80 ಬಡಗಬಿಟ್ಟು ಕಲ್ಲಬಾಬು ಶ್ರೀಕಾಂತ್ ಸಂದೀಪ್ ಶೆಟ್ರೆ. ಮಾಳಾನಂದ ನಿಲಯ ಶೇಖರ ಶೆಟ್ಟರ್ನ ಬಿ ಎಲ್ ಪರವಾದ ಮಾಳಾನಂದ ನಿಲಯ ಶೇಖರ ಶೆಟ್ರೆ. ಉಸ್ಮಾರು ಸೂರ್ಯ ಶ್ರೀ ರತ್ನ ಸದಾಶಿವ ಶೆಟ್ರೆ. ಕಟೀಲ್ ಕೊಡತೂರು ಕಿನ್ನಚ್ಚಿಲ್ ಪ್ರತೀಕ್ ಶೆಟ್ರೆ. ಪದವು ದೊಂಬೆದಾರು ಮಾಲತಿ ಜಯಶೆಟ್ರೆ. ಬೋಳದಗುತ್ತು ಸತೀಶ್ ಶೆಟ್ಟರ್ನ ಬಿ ಎಲ್ ಪರವಾದ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ ಏರ್ಲನ ಪರವಾದ ಬೋಳದ ಗುತ್ತು ಸತೀಶ್ ಶೆಟ್ರ್. ಮಾಳ ಆನಂದ ನಿಲಯ ಶೇಖರ ಶೆಟ್ಟರ್ನ ಏರ್ಲನ ಪರವಾದ ಮಾಳ ಆನಂದ ನಿಲಯ ಶೇಖರ ಶೆಟ್ಟರ್ ಪಿ ಏರ್ಲನ ಪರವಾದ ಮಾಳ ಆನಂದ ನಿಲಯ ಶೇಖರ ಶೆಟ್ರ್. ಕಕ್ಕೆಪದ ಪೆರಂಗಾಲ್ ಬಾಬು ತನ್ಯಪ್ಪ ಗೌಡ್ರು. ಕಕ್ಕೆಪದ ಒಂಥರ ಕಾಸಿಂ ಕುഞ്ഞಿ ಬ್ಯಾರ್ ಬರ್ಪರ. ಹಲೋ ಓ 14ನೇ ವರ್ಷದ ಜಪ್ಪಿನ ಮಗರದ ಜಯ ವಿಜಯ ಜೋಡುಕರೆ ಕಮಲ ಕೂಟಡು ಬಲ್ಲದ ಮಲ್ಲ ವಿಭಾಗಡು 13 ಜೊತೆ ಇರಲು ಕೂಡೋಡು ಪಾಲ್ ಪಡೆದ ಸುರೂತ ಸರ್ತಿದ ಸಾಲು ಎಂಚ 3 ಜೊತೆ ಇರ್ಲಿಕ್ಕೆ ಒತ್ತೆ 10 ಜೊತೆ ಇರ್ಲಿಕ್ಕೆ 5 ಸಾಲು ಒತ್ತೆ ಏರೆಗ್ ಮಿಜಾರ್ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ 2ನೇ ನಂಬರ್ ದರ್ಲಿಗೆ ನಂದಳಿಕೆ ಶ್ರೀಕಾಂತ ಭಟ್ರನ 1ನೇ ನಂಬರ್ ದರ್ಲಿಗೆ ಮಿಜಾರ್ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ 1ನೇ ನಂಬರ್ ದರ್ಲಿಗೆ ಸಾಲು ಎಂಚ. ಸಮಿತಿಯ ಪ್ರಧಾನ ಸಂಚಾಲಕರ ಶ್ರೀ ಜೆ ದಿನೇಶ್ ಅಂಚನ್ ಮೇರೆ ಬೈದರು ಮೇರೆಲ್ಲ ನಾವು ಮಾತಿನ ಪರವಾದ ಮೋಕಿಡು ಈ ಕಂಬಳದ ವೇದಿಕೆಗೆ ಸ್ವಾಗತ. ಫ್ರೆಂಡ್ಸ್ ಬಳ್ಳಾಲ್ ಬಾಗ್ ಬಿರುವೆರ ಕುಟ್ಲ ಉದಯ ಪೂಜಾರಿಗಳ ಕೂಳೂರು ಪಯ್ಯಲು ಪಿ ಆರ್ ಶೆಟ್ಟರ್ಗಳ ಅತ್ತೂರು ಮನ್ಮಥ ಜಯ ಶೆಟ್ಟರ್ನ 1ನೇ ನಂಬರ್ ದರ್ಲಿಗಳ ನಂದಳಿಕೆ ಶ್ರೀಕಾಂತ ಭಟ್ನ 2ನೇ ನಂಬರ್ ದರ್ಲಿಗಳ ಇರುವೈಲ್ ದೊಡ್ಡ ಗುತ್ತು ಜಗದೀಶ್ ಎಂ ಶೆಟ್ಟರ್ಗಳ ಮೂಲ್ಕಿ ಕೆಳಗಿನ ಮನೆ ರಾಯ್ ಶೀತಲಗಿರಿ ರಾಜೇಶ್ ಶೆಟ್ಟನ ಕಣಪ್ಪಲೆ ದೇರ್ಲು. ರಾಯ್ ಶೀತಲ ಕೆಲವೇ ಕ್ಷಣಟು ಸಭಾ ಕಾರ್ಯಕ್ರಮ ರಾಯ್ ಶೀತಲಾಗರಿ ರೂಪ ರಾಜೇಶ್ ಶೆಟ್ಟರ್ನ ಚೆಂಡೆ ಕೊಂಬು ಬ್ಯಾಂಡ್ ಹೊರಬಟ್ಟುಲೆ ಅಣ್ಣ ಅವರ ಸ್ವಾಗತ ಮಲ್ಪನಾರ್ ಮೂರು ಸಾಲ ಎತ್ತು ಬನ್ನಿ ಒಂಜಿ ಪುರುಸೊತ್ತು ಕೊರಡವೆ. ಅತ್ತೂರು ಮನ್ಮಥ ಶೆಟ್ಟರ್ನ 2ನೇ ನಂಬರ್ ದರ್ಲಿಗಳ ಕುರುನಾಡು ಗುತ್ತು ಭಂಡಾರದ ಮನೆ ಸ್ವಯಂ ನಾಯಕರಿಗಳ ತುಂಬೆ ಮುಂಡಾಜೆ ಸದಾನಂದ ಪೂಜಾರಿಗಳ ಬೊಮ್ಮರಬೆಟ್ಟು ಯುವ ಬಾಂಧವರಿಗಳ ಜಯಕರೆ ಫ್ರೆಂಡ್ಸ್ ಬಳ್ಳಾಲ್ ಬಾಗಿಗೆ ವಿಜಯಕರೆ ಕೂಳೂರು ಪೈಯಲ್ಗೆ ಜಯಕರೆ ಅತ್ತೂರು ಹೇಗೆ ವಿಜಯಕರೆ ನಂದಳಿಕೆ ಬೀಗ್ ಜಯಕರೆ ಇರುವೇಲ್ ದೊಡ್ಡ ಗುತ್ತುಗು ವಿಜಯಕರೆ ಮೂಲ್ಕಿ ಕೆಳಗಿನ ಮನೆಗೆ ಜಯಕರೆ ಅತ್ತೂರು ಬೀಗ್ ವಿಜಯಕರೆ ಕುರುನಾಡು ಗುತ್ತು ಭಂಡಾರದ ಮನೆಗೆ ಜಯಕರೆ ತುಂಬೆ ಮುಂಡಾಜೆಗೆ ವಿಜಯಕರೆ ಬೊಮ್ಮರಬೆಟ್ಟು. ಬೋಲಾರ ತುಷಾರ್ ಕೆ ಪೂಜಾರ್ನ ಕಣಪಾಲ 2ನೇ ನಂಬರ್ ದಿರ್ಲು ವಿಜಯ ಕರೆಟ್. ಇರುವೇಲ್ ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ಟರ್ನ ಅಡ್ಡಪಲ ಇದ್ದ 1ನೇ ನಂಬರ್ the chance ತೇರ್ಲು ಜಯ ಕರೆಟ್. ಹಲೋ ಓ ಅಡ್ಡಬಲದ ಚಾನ್ಸ್ ಬರಿಗೆ ನಾವರದೆಲ್ಲ ಸಾಲು ಸಾಲು ನಾವರದೆಲ್ಲ ಸಾಲು ಬರಿಗೆ ಬಲ್ಲುದ ಮಲ್ಲರನ ಸಾಲು ಬಲ್ಲದ ಮಲ್ಲರನ ಸಾಲು ಬರಿಗೆ ಬಲ್ಲುದ ಎಲ್ಲರನ ಸಾಲು. ನಾವರದ ಎಲ್ಲರನ 10 ಸಾಲದ ಬರೀಕೆ ಬಲ್ಲುದ ಮಲ್ಲರನ 5 ಸಾಲು ಬಲ್ಲುದ ಮಲ್ಲರನ 5 ಸಾಲದ ಬರೀಕೆ ಬಲ್ಲುದ ಎಲ್ಲರನ 9 ಸಾಲು. ಐದು ದುಂಬು ಕನಪಲಾಯ್ದಾಗಲಿ ಚಿಕ್ಕಮಗಳೂರಿನಿಂದ ಡಿಸ್ಟ್ರಿಕ್ಟ್ ನ ಸಿಇಒ ಕೀರ್ತನಾ ಮೇಡಮ್ IAS ನೀವು ವೇದಿಕೆ ನಿಮ್ಮನ್ನು ವೇದಿಕೆಗೆ ನಾವು ಕಂಬಳ ಸಮಿತಿ ವತಿಯಿಂದ ಆಮಂತ್ರಿಸ್ತಾ ಇದ್ದೇವೆ. ನೀವು ವೇದಿಕೆಗೆ ಬರಬೇಕು. ಬೋಲಾರ ತುಷಾರ್ ಕೆ ಪೂಜಾರಿನ ಕಣಪಾಲ 2ನೇ ನಂಬರ್ ದೇರ್ಲು. ಬೋಲಾರ ಬೋಲಾರ ಚಿತ್ತರಂಜನ್ ಭಂಡಾರಿ ನಮ್ಮ ವೇದಿಕೆ ಅರೇನೆ ನಮ್ಮ ಅಧ್ಯಕ್ಷರಾಯನ ಅನಿಲ್ ಶೆಟ್ಟರ್ ಮಣಿಕುದೊಡ ಗೊತ್ತು ಮೇರು ಶಾಲದ ಮಾನಾದಿಗೆ ಕೊರಡು ಪಣ್ಣದಕ್ಕೇನದಿಲ್ಲ. ನ್ಯಾಯವಾದಿಲು ಶರತ್ ಶೆಟ್ಟಿ ಅರಿಬೈಲು ಮೇರೆ ಬೈದರೆ ಮೇರೆಲ್ಲ ನಮ್ಮ ಮಾತಿನ ಪರವಾದ ಮೋಕೆಡು ಈ ವೇದಿಕೆಡು ಎದ್ಕೊಂಡಿಲ್ಲ. ಅಡ್ಡಬಲ ಅಡ್ಡಬಲದ ಒಂಜಿ ಚಾನ್ಸ್ ಉಂಟು ರಡ್ಡ್ ರಡ್ಡ್ ಚಾನ್ಸ್ ಒಂಜಿ ಬಾದಾಗಲಿ ಕರೆಕ್ಟ್ ಉಳ್ಳೇರು ಬಾರೋಡು ಬಾರೋಡು ಕೂಡಲೇ ಬರೋಡು ಬಿರಿ ಇಲ್ಲಿತ್ತೆ ಸಾಲ್ ಫನ್ಮುಡೆ ಚಾನ್ಸ್ ಒಂಜಿ ಆಡೋದು ಕಾಪನೈತೆ ಅತೆ ಅನ್ನ ಕಂಬಳ ಇಂಚ ಮುಗ್ಗಿನಿಂದ ಏರಗಲುತ್ತಾರಲ್ಲಿ ಗೊತ್ತಾರವಲ್ಲಿ ಅಡೆಗೆ ಸರಿ ಬಂತ, ಅದೇ ಸರಿ ಬಂತಲ್ಲ. ದಾಯೆ ದುಮ್ಮು ಪಿರ ಪೋಪ ಅಡೇಗೆ ಸರಿ ಮಂತೊಂಡ್ರ ಪೂಜ ಹಾಂ ನಿಖಲ್ ಬಿಡ್ಲಿ ನಿಖಲ್ ಬಿಡ್ಲಿ ಅತ್ತ ಕಣಪಾಲೆ ಒಂಜಿ ಕರೆಕ್ಟ್ ಕಣಪಾಲೆ ದಾಗಲಿ ಒಂಜಿ ಕರೆಕ್ಟ್ ಅಡ್ಡಪಾಲೆ ದಾಗಲಿ ಸರಿ, ಬರ್ರಿ, ಬರ್ರಿ, ಅಕಲು ಬರ್ರಿ. ಬಿಡ್ಪೇರು ಅಂಡದು ಮುಕುಲು ಮುಕುಲು ಉಡ್ಪೇರು ಅಕಲು ಅಂಚ ಹಲೋ ಚೆಂಡೆ ಕೊಂಬು ಅಣ್ಣ ಉರಿಪ್ಲೆ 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 ಉರುಪಿ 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 ಹಾ ಚೆಂಡೆ ಕೊಂಬುದಾಗ ಅಂಚ ಪಾತಿಲ ಹೊಸಮನೆ ರವಿರಾಜ್ ಶೆಟ್ಟನ ಗಣಪಾಲ ಎದೇರ್ಲು ಪಾತಿಲ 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 ಹೊಸಮನೆ ಅಣ್ಣ ಅಡ್ಡಪಾಲೆ ದಾಖಲೆ ಅಡ್ಡಪಾಲೆ ದಾಖಲು ಜಲ್ದಿ ಉಂಟಲ್ಲ ಒಂಚೂರು ನಿಖಿಲ್ ಅಡ್ಡಪಾಲ ದಾಖಲು ಮಾತ್ರ ಬಾಕಿ ಇಪ್ಪನು ಬೊಕ್ಕ ಪೂರ ಆಂಡು ಇರುವೈಲು ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ಟನ ಅಡ್ಡಪಾಲೆದ ಒಂಜಿ ನಂಬರ್ದ ಚಾಂಗ್ ತೇರ್ಲು ಇರುವೈಲು ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ಟರ ಮುಂದಿನ ನಂಬರ್ ಅಡ್ಡಪಾಲ ಇದ್ರಲು ಕರಿನ ಕಂಬಳದ ಎರಡನೇ ಬಹುಮಾನ ತೀರ್ಪಡೆಯರ್ಲು ನಮ್ಮ 12 27 ಈ 14ನೇ ವರ್ಷದ ಜೋಡುಕರ ಕಂಬಳಗ್ ನಮ್ಮ ಮೋಕ್ಯದ ಲೆಪ್ಪೋಲಿಗ್ ಬತ್ತಿನಾರು ನಮ್ಮ ಕಿಶೋರ್ ಆಳ್ವ ಅದಾನಿ ಗ್ರೂಪ್ದ ಸಿಇಒ ಆದಿತ್ಯನಾರು ನಮ್ಮ ಕಂಬಳಗ್ ಕೆಲವಾರು ವರ್ಷಡು ಕಣಪಾಲೆದ ಇರಲು ವಿಜಯ ಬೆರಿತಾಂಗ್ ಕೊಡ್ತಿನ ಕಿಶೋರನ್ನ ಇರೆಗೆ ನಮ್ಮ ಮಾತಿನ ಪರವಾಗಿ ಸ್ವಾಗತ ಮಾಡ್ತಿಲ್ಲ ಕುಂಡೋಳಿ ಕುಂಡೋಳಿ ಶ್ರೀ ದುರ್ಗಾ ನಿಲಯ ಸುಧೀರ್ ಪದ್ಮನಾಭ ಶೆಟ್ರನ ಇಂಚ ಬುಡೋಡು ಇಂಚ ಬುಂಡ ಅಂಚ ನೀರ್ಲ ಎಡ್ಡೆ ನೀರ್ಲ ತಿಕ್ಕು. ಬತ್ತಿನ ಆತೆ ಆಗ್ಲಿ ಭತ್ತದ ಬುರ್ದ ಆ. ಬೈಂದೂರು ಸಸಿತುಲು ವೆಂಕಟ ಪೂಜಾರನ ಕಣಪಾಲೆ ದೇರ್ಲು ವಿಜಯ ಕರೆಟ್ ಅಣ್ಣ ನಾಯರ್ ದಲ್ಯ ಸಾಲ್ ದಾಖಲೆ ಜಯ ವಿಜಯ ಜೋಡುಕೆರೆ ಕಮ್ಲಗ್ ಅತಿಥಿ ಆದ ಬೈ ಅಣ್ಣ, ಇರುವೆಲ್ ದೊಡ್ಡ ಗುರ್ತು ದಾಖಲೆ, ಅಡ್ಡ ಬಲ ದಾಖಲೆ, ಚಾನ್ಸ್ ಗಿಡರ್ ಬಾಕಿ ಉಂಟು, ಗಿಡ ಉಂಟು. ಸಂದೀಪ್ ಗರೋಡಿ ಬೇರೆಗ್ ಶಾಲ್ದ ತಮ್ಮಾನ ಮಲ್ಪ ಬಲೆ, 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 ಕಾಣಪಲ್ಲ ದಾಖಲೆ, ಬಲೆ. ಜಗದೀಶ್ ಶೆಟ್ಟಿ ಸರ್ವಾನ್ಯಾರ್ಡ ಕೇನೊಂದುಲ್ಲೆ ವಾಮಂಜೂರ್ ತಿರುವಲ್ ಗೊತ್ತು ಅಭಿಷೇಕ್ ನವೀನ್ ಚಂದ್ರ ಆಳ್ವನ ಕಣಪಾಲ ದೇರ್ಲು ಜಯ ಕರೆಟ್ ನಮ್ಮನ್ನು ಉದ್ದೇಶಿಸಿದ ಪಾತ್ರರು ಕಿಶೋರ್ ಆಳ್ವ ಅಧ್ಯಕ್ಷರು ಅದಾನಿ ಸೌತ್ ಇಂಡಿಯಾ ಮೇರೆನೆ ನಮ್ಮನ್ನು ಉದ್ದೇಶದ ಪಾತ್ರ ಪಾತ್ರರು ಜಿಪ್ಪನ್ ಮುಗಿರನ ಜಯ ವಿಜಯ ಜೋಡುಕೆರೆ ಕಂಬಳ ಲೈಕ್ ಬರ್ಪುಂಡನೆ ಒಂಜಿ ಬಾರಿ ಸಂತೋಷ. ಇನಿ ವೇದಿಕೆ ಮಿತ್ತಿನ ಅಲ್ಲನ್ನೆ ಅಂಚನೆ ನಾಗರಾಜನ್ನೆ ಮಾಜಿ ಮಂತ್ರಿಲು ಅಂಚನೆ ವೇದವಾಸ್ ಕಾಮತೇರೆ ಕೃಷ್ಣ ಶೆಟ್ಟರೆ ಮಾತಾ ಎನ್ನ ಬಂಧುಲೆ ಸುಚರಿತೇರೆ ಅಂಚನೆ ಮಾತ ಸಭಿಕೆರೆ ಬಾರಿ ಒಂಜಿ ಖುಷಿಯ ಸಂದರ್ಭ. ದಯಗಂಡ ಇನ್ನೇನು ನಾಲ್ಕು ಸರ್ತಿ ಬರ್ಪುಣಿ ನಾನು ಮ್ಯಾಂಗ್ಳೂರು ಈ ಒಂಜಿ ಕಮಲ ಆಪುನ ಪಂಡ ಅವಳ ಅಲ್ಲನ್ನೆ ಬೊಕ ವೇದಾಸ್ ಕಾಮತೇರು ಶಾಸಕರು ದಾದ ಈತನ ರಾತ ಪೊರ್ಲು ಉಂತಿ ತನಗಿಲ ಪಿರದಾಯಗ್ ಜಪ್ಪನ ಗುಡ್ಡೆ ಅಡೆಗೆ ಸರಿ ಮಂತೊಂಡ್ರ ಅಪ್ಪಜ ಈ ಬಾರಿ ಒಂಜಿ ಹಿರಿಯ ಒಂಜಿ ಇಲ್ ಅಂಚೆನೆ ಒಂಜಿ ಕಮಲ ಅಂತ ಪಂಡ ನಮ್ಮ ಸೌತ್ ಕೆನರಾದ ಮಲ್ಲ ಒಂಜಿ ಟ್ರೆಡಿಷನಲ್ ಒಂಜಿ ಫೋಕ್ ಆರ್ಟ್ ಅಂಚೆನೆ ರೂರಲ್ ಸ್ಪೋರ್ಟ್ ಅಂತ ಬನ್ನೋಳಿ ನಿಕ್ಲು ಬಿಡೋಡು ನಿಕ್ಲು ಬಿಡೋಡು ಅಂಚೆನೆ ವಿಜಯ ಖೈರ್ ತಕ್ಲು ಬಿಡೋಡು ಬೇಗ ಕಮಲಾಗ್ ಇಂಚಿಪ ಮಸ್ತ್ ಐಕ ಪ್ರಾತಿನಿಧ್ಯ ಸರಿ, ಸರಿ, ಸರಿ. ಸುಪ್ರೀಂ ಕೋರ್ಟ್ ಎಲ್ಲ ಜಸ್ಟಿಸ್ ಅಬ್ದುಲ್ ನಜೀರ್ ಐಕ್ ಒಂಜಿ ಅಭಿಷೇಕ್ ಪೇಟೆಡ್ಲ ಬೋದು ವಾಮಂಜೂರು ಕಾಂಟ್ರವರ್ಸಿ ವಾಮಂಜೂರು ತಿರುವೈಲ್ ಗೊತ್ತು 110 ಮೀಟರ್ಸ್ ಒಂಜಿ ಕಮಲ ನೆಟ್ ಏತ ಸ್ಪೋರ್ಟ್ಸ್ ಮ್ಯಾನ್ ಆವಡ್ ಅಥ್ಲೆಟ್ಸ್ ಪ್ರೊಡ್ಯೂಸ್ ಆತನಕಲ್ಲ ಒಂಜಿ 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 ಸಂದರ್ಭಲ ಆತಂಡು. ಅಂಚೆನೆ ಈ ಸ್ಪೋರ್ಟ್ ಕಮಲಾಗ್ ಎಂಕಲ ಅದಾನಿ ಅವತ್ತಿಡು ಎಂಕುಲು ಸದಾ ನೆಕ್ಕೊಂಜಿ ಒಂಜಿ ಆಲ್ಮೋಸ್ಟ್ ಒಂಜಿ 70 ಲ್ಯಾಕ್ಸ್ ರೂರಲ್ ಸ್ಪೋರ್ಟ್ ಬಜೆಟ್ ದೀದ್ ಮಾತ್ರೆಗಳ ಒಂಜಿ ಸೌತ್ ಕೆನರಾಡ್ ಅವು ಸುಳ್ಯಾದ ಬತ್ತಿನ ಬೈಂದೂರು ಮುಟ್ಟಲ ಎಂಕುಲು ವರ್ಷ ವರ್ಷ ಇನ್ನೊಂಜಿ ನಿರಂತರ ಅದು 10 ವರ್ಷ ಇಂಚೆ ಕೊರೊಂದುಂಡು. ಅಂಚೆನೆ ಐತೊಂಜಿ ಆಧುನಿಕ ಒಂಜಿ ಸ್ಪೋರ್ಟ್ಸ್ ಟೆಕ್ನಾಲಜಿ ಐಕ್ ದಾದ ಫಾಸ್ಟ್ ಫೇಸ್ ಬಲ್ಪುನ ಫೋಟೋ ಫಿನಿಶ್ ಐಕ್ಲ ಎಂಕುಲು ಐಕ್ ಸ್ಪಾನ್ಸರ್ ಮಲ್ತಿನ ಸನ್ನಿವೇಶಲ ಉಂಡು. ಅಂಚೆನೆ ಈ ಒಂದು ಸ್ಪೋರ್ಟ್ ಏಪಲ ಶ್ರೀ ಶಿವದುರ್ಗ ಮೇಗಿನ ಪಂಜಾಲ ಮಾತಿಬೆಟ್ಟು ಮೂಡುಬೆಳ್ಳೆ ಮಂಗಳೂರು ಮರಕಡ ಬಾಯಾಡು ಮನೆ ಶ್ರೀ ಮಾಮಾಯ ಪಂಜಿಗುಡಲ್ ಗೊತ್ತು ಕಕ್ಕೆಬದ ಮೈರಶ್ರೀ ಬಾಲಪುಣಿ ಸಂಕಯ್ಯ ತಾತಲ್ಲೆ ಹೊಸಮನೆ ರೆಂಜಾಲ ಸಾಮದ ವಾಕ್ಯಾರು ಕ್ರೀಡೆ ಕಂಬಳ ಬುಕ್ಕ ಧಾರ್ಮಿಕ ಕ್ಷೇತ್ರಗೂ ಬುಕ್ಕ ರಾಜಕೀಯ ಸಾಮಾಜಿಕ ಕ್ಷೇತ್ರ ಸೇವೆ ನನಾಥ ಬೋರ್ಡ್ ಪಂಡಕೇನಂದ ದೇವರಿಗೆ ಸೇವೆ ಮಲ್ಪನ ಆಯುರಾರೋಗ್ಯ ಐಶ್ವರ್ಯನ ದೇವರ ಕೊರಡು ಪಂಡಕೇನಂದು ಇರಗೆ ಕುಡರ ಅಭಿನಂದನೆ ಬುಕ್ಕ ವಂದನೆ ಸಲ್ಲಿಸುವುದಿಲ್ಲ. ಮೂಡುಪೆರರ ಈಶ್ವರ ಕಟ್ಟದಕ್ಕಲ್ಲ. ಅಡ್ಡ ಬಲೆ ದಾಖಲ ಚಾನ್ಸ್ ಒಂಜಿ ಬಾಲ್ ದಾಖಲೆ ಬರಡು ಇರುವಲ್ಲಿ ದೊಡ್ಡ ಗೊತ್ತು ಬಿ ಅವು ಕಣಪಲೆ ದಾಖಲೆ ಕಿಶೋರ್ ಆಲ ಮೇರೆಗೆ ಗೌರವಾಧ್ಯಕ್ಷರಾದ ಶ್ರೀ ವೇದವ್ಯಾಸ ಕಾಮತ್ ಮೇರೆ ಶಾಲದ ದುಂಬದ ಸಭಾ ಕಾರ್ಯಕ್ರಮಡು ಕಿಶೋರನ್ನಾಗ ಒಂಜಿ ಬಾರಿ ಪೊರ್ಲುದ ಮಾನಾದಿಗೆ ಮಲ್ಪೆರಂಕುಲುಲ್ಲ ಅಂಚಾದಿ ಕಿಶೋರನ್ನ ಇರೆಗ್ ಕುಡರ ವಂದನೆ ಮಲ್ತೊಂದುಲ್ಲ. ಜನತಾ ಡಿಲಕ್ಸದ ಶ್ರೀ ಗಣೇಶ್ ರಾವ್ ಬೈದೇರು ಮೇರೆಗೆ ನಾವು ಮಾತೇರ್ನ ಕಂಬಳ ಸಮಿತಿಯಲ್ಲಿ ಕೊಡು ಒಂಜಿ ಶಾಲದ ಮಾನಾದಿಗೆ ಮಲ್ಪುಡ ಬಂದಕ್ಕೆ ಏನದಿಲ್ಲ. ದಕ್ಷಿಣ ಮಂಡಲ ಬಿಜೆಪಿ ರಮೇಶ್ ಹೆಗ್ಡೆ ಬೈದರು ಮಕ್ಕಳನ್ನ ನಾವು ಮಾತಿನ ಪರವಾದ ಮೋಕೆಡು ಎದ್ಕೊನೊಂದುಲ್ಲ. ವೀಣಾ ಮಂಗಳ ಕಾರ್ಯಾಧ್ಯಕ್ಷರ ವೀಣಾ ಮಂಗಳ ಬೈಂದೂರು ದಾಖಲೆ ಎರಡನೇ ಬಾಸ್ ಉಳ್ಳೂರು ಕರೆಕ್ಟ್ ಪಾತ್ರ ದಾಖಲೆ ಅಡ್ಡಾಂಡ್ ಕೊಡ್ತಾರೆ ಬೈಂದೂರು ಶಶಿ ವೆಂಕಟ ಬೈಂದೂರು ಪ್ರವೀಣ್ ನಿಡ್ಡಲ್ ಬೈದರು ಬೈಂದೂರು ಮಾತಿನ ಪರವಾದ ಸ್ವಾಗತ ಬೈಂದೂರು ಸಸಿತ್ಲೋ ಕುಂಡೋಳಿ ದಾಖಲೆ ರೆಡ್ಡು ಪಾಸ್ ಆಂಡ್ ವಾಮಂಜೂರು ತಿರುವಾಲ್ ಗುತ್ತು ದಾಖಲೆ ರೆಡ್ಡು ಪಾಸ್ ಆಂಡ್ ಭಾಜಪ ಸಾಯಿ ಪ್ರಸಾದ್ ನಾವು ಮಾತಿನ ಪರವಾದ ಮೋಕೆಡು ಎದ್ಕೊಳೋದಿಲ್ಲ. ನಾನು ಇಪ್ಪನಾಗಲ ಗಂಟೆ ಒಂದೇ ಗಂಟೆ ಕರೆಕ್ಟ್ ಉಂಡಾ ಒಂದು ಒಂಜರ ಗಂಟೆ ಉಂಡು ನಾನು. ಅಂದು ಎಡಮಾಡು ರಡ್ಡು ರಡ್ಡು ಪಾಸ್ ಗಿಡ ನಕಲು ಗಿಡದಾಂಡು 9:20 ಅಗಲು ಉತ್ತಾವು ಉಂತಾವಡಿ ಅಂದ ಗಂಟೆ ಉತ್ತಾವರಿಜಿ ಗಂಟೆ ಉಂತಾವರಿಜಿ ಪಾಸನ ಉಂತಾವಡಿ ಉಂತಾವಡಿ ಉಂತಾವಡಿ. ಇರುವೇಲ್ ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ಟನ ಅಡ್ಡಪಲಯದ ಎರಡನೇ ನಂಬರ್ದ ಚಾಂಗ್ ತೆರಲು ವಿಜಯ ಕರೆಟ್. ಸರಿ, ಅಡಗಿನ ಚಾನ್ಸ್ ಮುಗಿಡದೆ. ಸಾಲಲ್ಲಿ ಅಣ್ಣ ಬಲೆ ಬಲೆ ನಾಯರದಲ್ಲಿ ಹಾಕಲಿ. ನಾವೇರ್ದ ಬರೋಡು ಪಜಿರು ಪಾನಲ ಪಲ್ಲ ಅನಂತಾಡಿ ಬೋಲಿಯಾರು ಕುಂಟರ ಬೆಟ್ಟು ಮೂಡು ಪೆರಾರ ಕಡ್ಪಾಡಿ ಕಲ್ಲಾಪು ಎಲ್ಲಾರೆ ಕುದುರಿಪದ ಭಂಡಾರದ ಮನೆ ತಲಪ್ಪಾಡಿ ಮಾತಿ ಬೆಟ್ಟು ಮೂಡುಬೆಳ್ಳೆ ಮಂಗಳೂರು ಮರಕಡ ಬಾಯಾಡಿ ಮನೆ ಶ್ರೀ ಮಾಮಾಯಿ ಪಂಜಿಗುಡಲ್ ಗೊತ್ತು ಅಂದೆ ಕಕ್ಕೆಪದ ಮೈರ ಶ್ರೀ ಬಾಳೆಪುಣಿ ಶಂಕ ಎ ಓ ಬಜಾಲ ಪುಣ್ಯರ ಬೆಟ್ಟು ಶ್ರೀಶಂಕರ ಮೂಡುಪೆರರ ಈಶ್ವರ ಕಟ್ಟೆ ಮಾತೆಲ್ಲ ಬರೋಡು ತಾರ್ದಲ್ಯ ಹೊಸ ಮನೆ ರಂಜಾಲ ಸಾನದ ಬಾಕ್ಯಾರು ಪಲುಸಾಂತರು ಕಲ್ಯಾಣ ನಿವಾಸ ಪನೋಲಿ ಬೈಲು ಬೊಲ್ಲಾಯಿ. ಸರಿ ಬರ್ಪಾರೇ ಬರ್ತೀರಿ. ನಮ್ಮ ಈ 14ನೇ ವರ್ಷದ ಜೋಡುಕರೆ ಕಂಬಳಗ್ ನಮ್ಮ ಮಾಜಿ ಮುಖ್ಯಮಂತ್ರಿಗಳಾದ ಕೇಂದ್ರದ ಮಾಜಿ ಸಚಿವರಾದ ಡಿ ವಿ ಸದಾನಂದ ಗೌಡರು ಬೈದರು ಮೇರೆ ನಾವು ಮಾತಿರ್ನ ಪರವಾದ ಮೋಕೆಡು ಈ ಕಾರ್ಯಕ್ರಮಕ್ಕೂ ಎದ್ಕೊಂಡಿಲ್ಲ. ಡಿ ವಿ ಸದಾನಂದ ಗೌಡರು ಈ ನಮ್ಮ ಕರ್ನಾಟಕ ಜನ ಸರ್ಕಾರದ ಮಾಜಿ ಮಂತ್ರಿಗಳಾದಿದ್ದರು, ಮುಖ್ಯಮಂತ್ರಿಗಳಾದಿದ್ದರು, ಅಂಚನೆ ಕೇಂದ್ರ ಸರ್ಕಾರದ ಸಚಿವರುಗಳಾದಿದ್ದರು. ಮೇರೆಗೆ ನಾವು ಮಾತಿರ್ನ ಪರವಾದ ಮೋಕೆಡು ಎದ್ಕೊಂಡು ಅನಂತರ ಡಿ ವಿ ಸದಾನಂದ ಗೌಡ ಮೇರ್ ನಮ್ಮ ಮಾಜಿ ಮುಖ್ಯಮಂತ್ರಿಗಳು ಸಕಾಲ ಅನುಷ್ಠಾನ ಮಂತ್ರಿ ಡಿ ವಿ ಸದಾನಂದ ಗೌಡ ಅವರಿಗೆ ನಾವು ಮೋಕೆಡು ಎತ್ಕೊಳ್ಳೋದಿಲ್ಲ. ಅಧ್ಯಕ್ಷರಾದ ಸತೀಶ್ ಕುಂಪಲ ಬೈದರೆ ಮೇರೆಲ್ಲ ನಾವು ಮೋಕೆಡು ಎತ್ಕೊಳ್ಳೋದಿಲ್ಲ. ಮಾಜಿ ಮಹಾಪೌರರಂತ ಪ್ರೇಮನಾಥ್ ಅನ್ನೆಲ್ಲರು ಮೇರೆಲ್ಲ ಮಾತಿನ ಪರವಾದ ಮೋಕೆಡು ಎತ್ಕೊಳ್ಳೋದಿಲ್ಲ. ನನ್ನ ದುಂಬುಗು ಕೆಲವೇ ಕ್ಷಣಡು ಸಭಾ ಕಾರ್ಯಕ್ರಮ ಪರಂದು ಈ ಸಭಾ ಕಾರ್ಯಕ್ರಮ ನಿರೂಪಣೆ ಮಲ್ಪರೆಲ್ಲರು ಅಂತಾರಾಷ್ಟ್ರೀಯ ಖ್ಯಾತಿಯ ನಿರೂಪಕ್ಕೆ ಚಲನಚಿತ್ರ ನಟ ನಿತೇಶ್ ಶೆಟ್ಟಿ ಎಕ್ಕಾರು. ನನ್ನ ದುಂಬುಗು ನಿತೇಶ್ ಶೆಟ್ಟಿ ಎಕ್ಕಾರ್. ಈ ಪೊರ್ತುಡು ನಮ್ಮಡಪ್ಪ ಒಂಜಿ ಬೆಲ್ಲದ ಗಟ್ಟಿಯಿಂದ ಬಂದಂಚಿನ ತುಳು ಸಿನಿಮಾ ದೆತ್ತನ ಹೀರೋ ವಿಜಿತ್ ಕೋಟ್ಯಾನ್ ದುಬೈಡ್ ರಿಲೀಸ್ ಆತಂದೆ. ನಮ್ಮ ತುಳುನಾಡೆಲ್ಲ ಪಿಕ್ಚರ್ ರಿಲೀಸ್ ಆರುಂಡು. ವಿಜಿತ್ ಕೋಟ್ಯಾನ್ ಬಂಟ್ವಾಳದಾರೆ ಆ ಸಿನಿಮಾದ ಹೀರೋ ನಮ್ಮ ಜೊತೆಯಲ್ಲಿ ಅರೆಲ್ಲ ಪ್ರೀತಿಪೂರ್ವಕವಾದ ಆತ್ಮೀಯತೆಯ ಸ್ವಾಗತ ಮಲ್ತೊಂದಲ್ಲ ಮಾತಿರಲ್ಲ ನಿಗಲೆ ಆ ಬೆಲ್ಲದ ಗಟ್ಟಿ ಸಿನಿಮಾ ತೂದು ಸಂತೋಷ ಪಡೆಯೋಡು ನಿಗಲಡು ವಿನಂತಿ ಇಲ್ಲ ಮಲ್ತೊಂದಲ್ಲ. ಇರುವೇಲ್ ದೊಡ್ಡ ಗೊತ್ತು ಬಿ ಇರುವೇಲ್ ದೊಡ್ಡ ಗೊತ್ತು ಜಗದೀಶ್ ಎಂ ಶೆಟ್ಟನ ಬಿ ಕಲಿಯೂರು ದೇವಸ್ಥಾನ ಗೊತ್ತು ಬಿಟ್ಲ ಕೊಂಡಾಡ ಹರಿಪ್ರಸಾದ್ ಶೆಟ್ಟನ ಗಣಪಾಲಯ ದೇವರು ಕಲಿಯೂರು ದೇವಸ್ಥಾನ ಗೊತ್ತು ಕಲಿಯೂರು ದೇವಸ್ಥೆ ಗೊತ್ತು. ಸಮಯ 15:40 ಈ ಪೆದ ಟೈಮಿಂಗ್ ಶೇಖರದ. ಜಯ ವಿಜಯ ಜೋಡುಕರ ಕಂಬಳ ಸಮಿತಿ ಜಪ್ಪಿನ ಮಗರು 14ನೇ ವರ್ಷದ ನಮ್ಮ ಜಯ ವಿಜಯ ಜೋಡುಕರ ಕಂಬಳದ ಕರೆಬರಿತು ಮಾತೆಲ್ಲ ಸ್ವಲ್ಪ ಜೊತೆ ಒಂದಿಲ್ಲ ಅಂಚನೆ ನಮ್ಮೊಟ್ಟಿಗೆ ವೇದಿಕೆ ಈ ಪೊರ್ತುಗು ಉಡುಪಿ ವಿಧಾನಸಭಾ ಕ್ಷೇತ್ರದ ಶಾಸಕರಾದ ಪುರಂಚಿತನ ಗೌರವಾನ್ವಿತ ಯಶ್ಪಾಲ್ ಸುವರ್ಣರ್ಲ ನಮ್ಮೊಟ್ಟಿಗೆ ಜೊತೆ ಹೊಂದಿಲ್ಲರು. ಅರೆಗೆ ಆತ್ಮೀಯ ಬಾರಂಚಿತನ ಸ್ವಾಗತನ ಸಲ್ಲಿಕೆ ಮಲ್ತೊಂದಿಲ್ಲ. ಅನ್ನದ ಬರಿಕ ಬೋಲಿಯಾರು ಕುಂಟಾರ ಬಡ ದಾಖಲೆ ಮೂಡು ಪೆರಾರ ದಾಖಲೆ ಬಳೆ ನೇರ ಬಗರ್ಲಿ ನೇರ ಬಗರ್ಲಿ. ಹಲೋ ಓ ಸಾಲ್ ದೇವ್ರು ತಯಾರಲ್ಲ ಬರ್ತಾರ ಅಂದ್ರೆ ಸರ್ ಹಾಂ ಸೆನ್ಸಾರ್. ಸೆನ್ಸಾರ್ ರೆಡಿ ಮಾಡ್ಕೊಡುತ್ತಾ? ಸರಿ, ಸಾಲ್ ಸಾಲ್ ಆಯ್ತಾ? ಒಂದು ಮಿನಿಟ್, ಒಂದು ಮಿನಿಟ್, ಒರೇ ಒಂದು ಮಿನಿಟ್. ಬುಡ್ರಾನ ಬನ್ನಿ ಅವೇ ವಿಜಯನ. ಅಣ್ಣ, ರೆಡಿ ರೆಡಿ. ಹಾಂ, ಪಜಿರು ಪಾನಿಲ ಪಲ್ಲ ದಾಖಲೆ ವಿಜಯ ಕರೆಕ್ಟ್, ಜಯ ಕರೆಕ್ಟ್, ಅನಂತಾರ ದಾಖಲೆ. ಮಂಗಳೂರು ಮಹಾನಗರ ಪಾಲಿಕೆದ ಮಾಜಿ ಕಾರ್ಪೊರೇಟರ್ ಆದ ಪುರಂಚೇತನ ಗಣೇಶ್ ಕುಲಾಲ್ ನಮ್ಮೊಟ್ಟಿಗೆ ವೇದಿಕೆ ಜೊತೆ ಆತ್ಮೀಯ ಸ್ವಾಗತನ ಅರಗಲಿ ವೇದಿಕೆ ಸಲ್ಲಿಕೆ ಮಂತೊಂದುಲ್ಲ. ಬೋಲಿಯಾರ್ ಕುಂಟಾರ ಬೆಟ್ಟು ಮೂಡು ಪೆರಾರ ದಾಖಲೆ, ಕಡಪಾಡಿ ಕಲ್ಲಾಪ ದಾಖಲೆ, ಎಲ್ಲಾರ ದಾಖಲೆ, ಕುದ್ರಿಪದ ಭಂಡಾರದ ಮನೆ ತಲಪಾಡಿ ದಾಖಲೆ, ಮಾತಿ ಬೆಟ್ಟ ದಾಖಲೆ, ಮೂಡಿಬೇಡ ದಾಖಲೆ. ಅಡಿ ಸರ್ ಬಂದ ಸರ್ ಬಂತಲ್ಲಿ. ಪಜೀರ್ಪಾನಿಲ ಪಲ್ಲ ಪ್ಯಾರಿಸರ್ನಲ್ಲೂ ವಿಜಯ ಕರೆಕ್ಟ್, ಅನಂತಾಡಿ ವೈಶಾಖ ವೈಭವ್ ಮಡಿವಾಳನಲ್ಲೂ ಜಯ ಕರೆಕ್ಟ್. ನಾವಿರ್ದ ಎಲ್ಲಿರನ ರಡ್ನೇ ಸುತ್ತದ ಸುರುತ ಸಾಲು ವಿಜಯ ಕರೆಕ್ಟ್, ಪಜೀರ್ಪಾನಿಲ ಪಲ್ಲ ಪ್ಯಾರಿಸರ್ನಲ್ಲಿ ವಿಜಯ ಕರೆಕ್ಟ್, ಜಯ ಕರೆಕ್ಟ್, ಅನಂತಾಡಿ ವೈಶಾಖ ವೈಭವ್ ಮಡಿವಾಳನೆಲ್ಲ. ಅಣ್ಣ ಬೋಲಿಯಾರು ದಾಖಲ ಮೂಡು ಪೇರ ದಾಖಲ, ಬೋಲಿಯಾರು ಮೂಡು ಪೇರಾರ. ಬೋಲಿಯಾರು ಕುಂಟಾರ ಬಿಟ್ಟು ದಾಖಲ ಮೂಡು ಪೇರಾರ ದಾಖಲ. ನಾವಿರ್ದ ಎಲ್ಲಿರ್ಲಿನ ಸಾಲದ ಬೆರಿಕ್ ಬಲ್ಲುದ ಮಲ್ಲ ಈ ಭಾಗದ ಇರ್ಲಿನ ಸಾಲು ಅಣ್ಣ, ಬಲ್ಲದ ಮಲ್ಲ ಈ ಭಾಗದ ಇರ್ಲಿನ ಗಮನಿಸೋರು. ನಾವಿರ್ದ ಎಲ್ಲಿ ಭಾಗದ 10 ಸಾಲು ಮಾತ್ರ ಬಾಕಿ. ಆ 10 ಸಾಲದ ಬೆರಿಕ್ ಬಲ್ಲುದ ಮಲ್ಲ ಈ ಭಾಗದ ಇರ್ಲಿಕ್ಕೆ ಸಾಲು ಬುಡ್ಪ ಬಿಡ್ಲಿ ಬುಡ್ಪ ಒಣ್ಣಗ ಪಿರೋಯ್ತು. ಅಣ್ಣ ಬೋಲಿಯಾರು ಮೂಡು ಪೇರಾರು ಉಳ್ಳಾರ? ಜಯ ಕರೆಟ ಅನಂತಾಡಿ ವೈಶಾಖ ವೈಭವ ಬಂಡಿವಾಳ ನಿಲ್ಲುಲ್ಲ, ವಿಜಯ ಕರೆಟ ಪಜೀರು ಪಾಣಿಲ ಪಲ್ಲ ಪ್ಯಾರಿಸ್ ನಿಲ್ಲುಲ್ಲ. ಸಂದರ್ಭ ಪ್ರಾರಂಭ ಆತಂದ್ರೆ ಬುಡ್ರ ಒಂಜೇರು ಉಂತರಕ್ಕೆ ಎಂಜವು. ಉಂತುದುಂಡು. ಸ್ಟಾರ್ಟಿಂಗ್ ಟ್ರಬಲ್. ಹಜುರು ಪಾಣಲ ಪಲ್ಲ ಪ್ಯಾರಿಸರ್ನಲ್ಲಿ ವಿಜಯ ಕರೆಕ್ಟ್. ಅನಂತಾಡಿ ವೈಶಾಖ ವೈವಾ ಮಡಿವಾಳರಲ್ಲಿ ಜಯ ಕರೆಕ್ಟ್. ವಿಜಯ ಕರೆತ್ತ ವಿಜಯ ಕರೆತ್ತ ಪಜಿರು ಪಾಣಲ ಪಲ್ಲ ಪ್ಯಾರಿಸರ್ನ 12:53 14:32. ಅಣ್ಣ ಎಲ್ ಇ ಡಿ ಸ್ಕ್ರೀನ್ ಬರೋಡಿ. ಕಮಲದ ಈ ವೇದಿಕೆ, ಈ ವೇದಿಕೆಗೆ ನಮ್ಮೊಟ್ಟಿಗೆ ಸನ್ಮಾನ್ಯ ವಿಜಯ ಕ್ರಾಂತಿ ಎಸಿಪಿ ಮಂಗಳೂರು ದಕ್ಷಿಣ ವಿಭಾಗ ಮೇಡಮ್ ನಮ್ಮೊಂದಿಗೆ ವೇದಿಕೆಯಲ್ಲಿ ಉಪಸ್ಥಿತರಿದ್ದಾರೆ. ಇಂದಿನ ಈ ಕಂಬಳ ಎಷ್ಟು ಯಶಸ್ವಿಯಾಗಿ ನಡೆಯುವಲ್ಲಿ ನಮ್ಮೊಂದಿಗೆ ಬಹಳಷ್ಟು ಪೂರ್ಣ ಪ್ರಮಾಣದ ಸಹಕಾರವನ್ನು ನಮ್ಮ ಪೊಲೀಸ್ ಇಲಾಖೆ ಸಿಬ್ಬಂದಿಗಳು ನೀಡುವಲ್ಲಿ ಗೌರವಾನ್ವಿತ ವಿಜಯ ಕ್ರಾಂತಿ ಮೇಡಮ್ ಅವರ ಕೊಡುಗೆ ಇದೆ. ಹಾಗಾಗಿ ಅವರಿಗೆ ನಮ್ಮ ಇಂದಿನ ಈ ಕಂಬಳದ ಸಮಿತಿಯ ವತಿಯಿಂದ ಗೌರವಾನ್ವಿತ ಅನಿಲ್ ಶೆಟ್ಟಿ ಮನ್ಕು ತೋಟಗುತ್ತು ಇವರ ಅಧ್ಯಕ್ಷತೆಯಲ್ಲಿ ನಡೆಯುವಂತಹ ಈ ಕಂಬಳದಲ್ಲಿ ನಾವು ಗೌರವವನ್ನು ಸಲ್ಲಿಸ್ತಾ ಇದ್ದೇವೆ. ರಾಯಶಿ ತಲಗರಿ ರೂಪ ರಾಜೇಶ್ ಶೆಟ್ನ ಕಣಪಲ್ಲ ಇದಿರಲು ಜಯ ಕರೆಕ್ಟ್. ಅಣ್ಣ ಕಣಪಲ್ಲ ತಡಮನ್ ಪರಜ್ಜಿ ಧನ್ಯವಾದಗಳು. ಅಂದು ಮಾಳದ ಗುಲ್ಬಲಿ ಬೆರಿತ ಸಾಲದಾಗಲು ಬರ್ತಾರ? ನೆತ್ತ ಬೆರಿಕೆ ಸಾಲದಾಗ ತಯಾರಲ್ಲಿ ನೆತ್ತ ಬೆರಿಕೆ ಕಣಪಲ್ಲ ದರಡ್ಡು ಪೋಯಿ ಕೂಡ ನಿಗಲು ಸಾಲದಾಗ ತಯಾರಾಡು. ಉಳ್ಳೇರತ್ತ ಗೋಲಿಯಾರ ಕುಂಟರ ಬೆಟ್ಟು ಮೂಡಿ ಬರೋದಾಗ ಉಳ್ಳೇರು. ಆಯ್ತಾ ಬೆರಿಕೆ ಕಟ್ಪಾಡಿ ಕಲ್ಲಾಪು ಎಲ್ಲಾರೆ ಏ. ಆಯ್ತಾ ಬೆರಿಕೆ ಕುದುರೆಪದ ಭಂಡಾರದ ಮನೆ ತಲಪಾಡಿ ಮಾತಿ ಬೆಟ್ಟು ಮೂಡಿಬೆಲ್ಲೆ. ಉಂತಲಿ ಉಂತಲಿ ಉಂತಲಿ. ನಮ್ಮ ಕುಡ್ಲದ ಹೃದಯ ಭಾಗ ಅಂತ ಪನ್ನಗ ರಡ್ಡಿ ರಡ್ಡಿ ಕಂಬಳಪ್ಪನ ಮಂಗಳೂರು ಕಂಬಳ ಬುಡ್ನಂದಾಂಡು ವಿಶೇಷವಾದ ಕರಿನ 14 ವರ್ಷದಂಚಿ ಬಾರಿ ಆತು ವಿಶೇಷಡು ಜಯ ವಿಜಯ ಜೋಡುಕರೆ ಕಂಬಳ ಈ ಜಪ್ಪಿನ ಮಗವರು ಈ ಭಾಗಡ್ ನಡತೊಂದುಂಡು. ನಮ್ಮ ನೇತ್ರಾವತಿ ತುದ್ದತ್ತ ಬರಿಟ್ಟು ವಿಶೇಷವಾದ ಸಾರ ಸಾರ ಸಂಕೀರ್ಣ ಜನಕುಲ ಮಾತೇರ್ಲ ಜೊತೆ ಆದುಲ್ಲರು ಕೀರ್ತಿಶೇಷ ಶ್ರೀ ಜೆ ಜಯಗಂಗಾಧರ್ ಶೆಟ್ರು ಅಂಚನೆ ಅರ್ನ ನೆಂಪು ಸದಾ ಶಾಶ್ವತವಾದ ಒರಿಯೋಡು ಪನ್ಪುನಂಚಿತ್ತಿನ ನೆಲೆ ಅಂಚನೆ ನಮ್ಮ ಆರಾಧ್ಯ ಮೂರ್ತಿ ಕರ್ಮಸ್ಥಾನದ ವೈದ್ಯನಾಥ ಸ್ವಾಮಿನ ಅನುಗ್ರಹ ಆಶೀರ್ವಾದದೊಟ್ಟಿಗೆ ಈ ಕಂಬಳದ ಕೂಟ ನಿರಂತರವಾದ ನಡತೊಂದುಂಡು. ಅಂಚಾದಿ ಪರ್ತುಗು ಈ ವೇದಿಕೆ ಕಂಬಳದ ಈ ವೇದಿಕೆ ನಮ್ಮ ಗೌರವಾರ್ಪಣೆದ ಲೇಸನ್ನು ತುಂಬತ್ತೊಂದಲ್ಲ ಅಂಚಾದ ಈ ವೇದಿಕೆಡೆ ಗೌರವಾರ್ಪಣೆದ ಚಾವಡಿಗೆ ಆತ್ಮೀಯವಾದ ಇರುವೆರಣ ಈ ಪೊರ್ತುಗಾನ ಎದುಕೊಂಡಲ್ಲ ವಿಶೇಷವಾದ ನಮ್ಮ ಜಪ್ಪು ಮುಗೇರನ್ನು ಪನ್ನಗ ದೈವಾರಾಧನೆ ಕ್ಷೇತ್ರಡ್ ಕರ್ಮಿಸ್ಥಾನ ಶ್ರೀ ವೈದ್ಯನಾಥ ದೇವಸ್ಥಾನ ದೈವಸ್ಥಾನ ನಮಕ್ ಮಾತೆರಗಳ ತೆರೆದಿತ್ತು ನಾವು ಅಂಚಿತಿನ ಆ ಕಾರಣಿಕದ ಕ್ಷೇತ್ರಡ್ ಕರಿಣ ಬರಿಯಾತು ವರ್ಷದಂಚಿ ನಿರಂತರವಾದ ದೈವದ ಚಾಕಿರಿನ ಬರ ನಿಷ್ಠೆಡ್ ಮಲ್ತೊಂದಪ್ಪನಂಚಿತ್ತಿನ ಕೊಲು ಇರುವೆರು ಶ್ರೀ ಅಂತ ಪೂಜಾರಿ ಬೊಕ್ಕ ಶ್ರೀ ವಾಮನ ಪೂಜಾರಿ ಇರುವೆರೆನ್ಲ ಈ ವೇದಿಕೆ ನಮ್ಮ ಗೌರವಿಸಾದ ರಾಯಿ ಶೀತಲಾಗರಿ ರೂಪ ರಾಜೇಶ್ ಶೆಟ್ನ ಕಣಪಾಲ ಇದಿರಲು ರಾಯಿ ಶೀತಲಾಗರಿ ರೂಪ ರಾಜೇಶ್ ಶೆಟ್ಟನ ಶ್ರೀ ಅಂತ ಪೂಜಾರಿ ಬೊಕ್ಕ ಶ್ರೀ ಉಮನ ಪೂಜಾರಿ ರೊಡ್ಡು ಜನಕ್ಲ ಈ ವೇದಿಕೆ ನಮ್ಮ ಗೌರವಾರ್ಪಣೆಯನ್ನು ಮಾನಾದಿಗೆನ ಸಂದಾಯಿತ ಮನ್ಪರಲ್ಲ ಬಂದುಲೆ ಕರ್ಮಿಸ್ಥಾನ ದೇವಸ್ಥಾನಡ್ ನಿರಂತರವಾದ ದೈವದ ಚಾಕಿರಿನ ಮಂತೊಂದು ವೈದ್ಯನಾಥನ ಅನುಗ್ರಹನ ದೆತ್ತೊಂದು ನಿರಂತರವಾದ ಈ ಜಾಗ ನಡಪನಂಚಿತ್ತಿನ ಆ ಧಾರ್ಮಿಕ ಅಜ್ಜೆಡು ತನ್ನ ಬರಿಮಲ್ಲ ಸೇವೆಯನ್ನು ಕೊರೊಂದು ಪನಕಲು ಶ್ರೀ ಅಂತ ಪೂಜಾರಿ ಬೊಕ್ಕ ಶ್ರೀ ಉಮನ ಪೂಜಾರಿ ಇರುವೆರೆಗಳ ನಮ್ಮ ಗೌರವನ ಸಂದಾಯ ಮನ್ಪರಲ್ಲ. ಸಾಲ್ದಾಗುಲ ಕಣಪಾಲ ಬೋಳಾರ ತುಷಾಲ್ ಕೆ ಪೂಜಾರಿನ ಕಣಪಾಲದ ಒಂಜನ್ ನಂಬರ್ ದಿರ್ಲು ವಿಜಯ ಕರೆಕ್ಟ್. ಮೊದಲ ವೇದಿಕೆಡೆ ಶ್ರೀ ಅಂತ ಪೂಜಾರಿ ಬೊಕ್ಕ ಶ್ರೀ ಉಮನ ಪೂಜಾರಿ ಇರುವರೆ ನಮ್ಮ ಕಣ್ಣದಿಂಜ ಒಂದಿಲ್ಲ ದೈವಾರಾಧನೆದ ಪನಿದೊಂಪದ ಕೊಡಿ ಅಡಿಟ್ಟು ನಿತ್ಯ ನಿರಂತರವಾದ ಗೇನಕರ್ತರಾದ ದೈವದ ಚಾಕಿರಿನ ಬರ ನಿಷ್ಠೆಡ್ ಕರಿತನಂಚಿತ್ತಿನ ಇರುವರಿಗೆ ಮಾತೆಲ್ಲ ಸುರುಕಾದ ಜೋರಾದ ಕೈತಾಟಿದ ಗೌರವವನ್ನು ಕೊರಡು ಬಂದು ವಿನಂತಿ ಮಾಡ್ತೊಂದು ವೇದಿಕೆಯಲ್ಲಿ ನಮ್ಮ ರಾಜ್ಯದ ಮಾಜಿ ಮುಖ್ಯಮಂತ್ರಿಗಳಾಗಿರುವಂತಹ ಗೌರವಾನ್ವಿತ ಡಿ ವಿ ಸದಾನಂದ ಗೌಡ ಸರ್ ಅವರಿದ್ದಾರೆ. ಹಾಗೆ ವೇದಿಕೆಯಲ್ಲಿ ನಮ್ಮ ಉಡುಪಿ ವಿಧಾನಸಭಾ ಕ್ಷೇತ್ರದ ಗೌರವಾನ್ವಿತ ಶಾಸಕರಾಗಿರುವಂತಹ ಯಶ್ಪಾಲ್ ಸುವರ್ಣ ಅವರಿದ್ದಾರೆ. ಹಾಗೆ ವೇದಿಕೆಯಲ್ಲಿ ಭಾರತೀಯ ಜನತಾ ಪಾರ್ಟಿ ದಕ್ಷಿಣ ಕನ್ನಡ ಜಿಲ್ಲೆ ಅಧ್ಯಕ್ಷರಾಗಿರುವಂತಹ ಸತೀಶ್ ಕುಂಪಲ ಅವರಿದ್ದಾರೆ. ಹಾಗೆ ವೇದಿಕೆಯಲ್ಲಿ ನಮ್ಮೊಂದಿಗೆ ಇಂದಿನ ಸನ್ಮಾನವನ್ನು ಸ್ವೀಕಾರ ಮಾಡಲಿಕ್ಕಿರುವ ಶ್ರೀ ಕಿಶೋರ್ ಅಳ್ವ, ಅಧ್ಯಕ್ಷರು, ಅದಾನಿ ಗ್ರೂಪ್ ದಕ್ಷಿಣ ಭಾರತ. ಹಾಗೆ ವೇದಿಕೆಯಲ್ಲಿ ನಮ್ಮ ಕರ್ನಾಟಕ ರಾಜ್ಯದ ಮಾಜಿ ಮುಖ್ಯಮಂತ್ರಿಗಳು ಶ್ರೀ ಬಿ ನಾಗರಾಜ್ ಶೆಟ್ಟಿ ಅವರು ಕೂಡ ವೇದಿಕೆಯಲ್ಲಿದ್ದಾರೆ, ಮಾಜಿ ಮಂತ್ರಿಗಳು. ಹಾಗೆ ವೇದಿಕೆಯಲ್ಲಿರುವಂತಹ ಎಲ್ಲರೂ ಕೂಡ ಜೊತೆಯಾಗಿದ್ದುಕೊಂಡು ಈವರೆಗೆ ಗೌರವವನ್ನ ಸಲ್ಲಿಸಬೇಕು ಅಂತ ವಿನಂತಿಯನ್ನ ಮಾಡ್ತಾ ಇದ್ದೇನೆ. ಶ್ರೀ ಅಂತ ಪೂಜಾರಿ ಮತ್ತು ಶ್ರೀ ಉಮಾನ ಪೂಜಾರಿ ರಡ್ಜನಕಲ ಜೊತೆಯಾಗಿ ವೇದಿಕೆ ಮಾನಾದಿಗೆ ಸಂದಾಯ ತಮಲ್ಪನಂಚಿತನ ಪಡೆದು ಕಡ್ಪಾಡಿ ಕಲ್ಲಪ್ಪ ಜಯಕೋಟಿ ಅಂದ್ರೆ ಎಲ್ಲಾರು ದಿಲೀಪ್ ಅಶೋಕ್ ಕುಮಾರ್ ಒಂಜ ನಂಬರ್ ತಿರುಲ್ಲ ನಾರ್ಪಗಲಿ ಕುದ್ರಿಪದ ಭಂಡಾರದ ಮನೆ ತಕ್ಕಲ ತಲಪಾಡಿ ಶಿವದುರ್ಗ ಮೇಗಿನ ಪಂಜಲದ ಕೈ ಬಲಿ ಗೋಳಿಯಾರ್ ಕುಂಟರ ಬಿಟ್ಟು ಮಾಧವ ಸನ್ಮಾನ ಪತ್ರದ ವಾಚನ ನಿಪುರ್ತು ಮಂತೊಂದಲ್ಲ. ರೋಹನ್ ಗಿಲ್ಬರ್ಟ್ ಡಿಸಿಲ್ವರ್ನಲ್ಲಿ ಜಯಕರ್. ಲೋಹಿತ್ ನಂದನ್ ರೈ ಕೊಪ್ಪರಿಗೆ ಗೊತ್ತು. ಶ್ರೀ ಅಂತ ಪೂಜಾರಿ ಅವರಿಗೆ ಅಭಿಮಾನಪೂರ್ವಕವಾಗಿ ಸಮರ್ಪಿಸಿದ ಸನ್ಮಾನ ಪತ್ರ. ಜಪ್ಪು ಗ್ರಾಮದ ಕನಕರಬೆಟ್ಟು ಕೊರಗಪ್ಪ ಪೂಜಾರಿ ಮತ್ತು ರಾಜೀವ್ ಪೂಜಾರ್ತಿ ಇವರ ಮಗನಾದ ಶ್ರೀ ಪ್ರವೀಣ್ ಪೂಜಾರಿ ಅವರು ತನ್ನ ತಂದೆಯ ಕಾಲಾನಂತರ ಕರ್ಮಿಸ್ಥಾನ ಶ್ರೀ ವೈದ್ಯನಾಥ ದೈವದ ಪಾತ್ರೆಯಾಗಿ ಎಣ್ಣೆಬೂಲ್ಯವನ್ನು ಪಡೆದರು. ಕರ್ಮಿಸ್ಥಾನ ಶ್ರೀ ವೈದ್ಯನಾಥ ದೈವದ ಪಾತ್ರೆಯಾಗಿದ್ದ ಅಂತ ಪೂಜಾರಿ ಅವರ ಮೊಮ್ಮಗನಾದ ಶ್ರೀ ಪ್ರವೀಣ್ ಪೂಜಾರಿ ಅವರು ಜಪ್ಪಿನಮಗರು ಗ್ರಾಮದ ರಾಜನ್ ದೈವದ ಕರ್ಮಿಸ್ಥಾನ ಶ್ರೀ ವೈದ್ಯನಾಥ ದೈವದ ಪಾತ್ರೆಯಾದ ನಂತರ ಅಂತ ಪೂಜಾರಿ ಎಂದು ನಾಮಾಂಕಿತರಾದರು. ತನ್ನ 16ರ ಹರೆಯದಲ್ಲಿ ದೈವಪಾತ್ರಿಯಾಗಿ ಸೇವೆಯನ್ನು ಪ್ರಾರಂಭಿಸಿದ ಶ್ರೀಯುತರು ತಮ್ಮ ಹಿರಿಯರ ಹೆಸರನ್ನು ಉಳಿಸಿಕೊಂಡು ಬಂದವರು. ಸತ್ಯವಂತರು, ಧರ್ಮನಿಷ್ಠರು ಆದ ಇವರು ಜನಮಾನಸದಲ್ಲಿ ಮೆರೆಯುವ ಅಮಲತ್ವದ ಸಾಕಾರ ಮೂರ್ತಿ. ತಾನು ಮಾಡುವ ದೈವದ ಸೇವೆಯಲ್ಲಿ ಕಿಂಚಿತ್ತೂ ಚ್ಯುತಿಬಾರದಂತೆ ಅರ್ಪಣಾ ಮನೋಭಾವದಿಂದ ದೈವಗಳ ಸೇವೆಯನ್ನು ಮಾಡುತ್ತಿರುವ ಶ್ರೀಯುತರ ಸೇವೆ ಜನಮಾನಸದಲ್ಲಿ ಅಭಿನಂದನೀಯ. ಕರ್ಮಿಸ್ಥಾನವಲ್ಲದೆ ಕನ್ನೂರು, ಕೋಡಕ್ಕಲ್, ಉಳ್ಳಾಲದ ಗಣಪತಿ ವೈದ್ಯನಾಥ ದೇವಸ್ಥಾನ ಮತ್ತು ಶಕ್ತಿನಗರದ ದೇವಸ್ಥಾನಗಳಲ್ಲಿ ದೈವಪಾತ್ರಿಯಾಗಿ ಸೇವೆ ಸಲ್ಲಿಸುತ್ತಿರುವ ಇವರು ದೈವ ಲೀಲೆಯಿಂದ ಮೇರೆಯುತ್ತಿರುವ ಸರಳ ಸಜ್ಜನ ಬಾಂಧವರು. ಆದರಣೀಯರೇ, ದೇವರ ಸೇವೆ ಮಾಡುವಾಗ ಯೋಗ ಭಾಗ್ಯವನ್ನು ಆ ದೇವರು ಇನ್ನಷ್ಟು ತಮಗೆ ಕರುಣಿಸಲಿ. ತಾವು ಮಾಡುವ ಸೇವೆಯಿಂದ ನಮ್ಮ ಗ್ರಾಮಕ್ಕೆ ಒಳಿತಾಗಲಿ, ತಮ್ಮ ಸೇವೆಯಿಂದ ಧರ್ಮ ಮೆರೆಯಲಿ, ದೈವ ದಯೆಯು ತಮ್ಮ ಸೇವೆಯು ಗಂಧ ಸುಗಂಧವನ್ನೇ ಬೀರಲಿ, ಸತ್ಕೀರ್ತಿಯೇ ತಮ್ಮ ಮನೆಯಲ್ಲಿ ನೆಲೆಯಾಗಲಿ ಎಂದು ಹಾರೈಸುವ ತಮ್ಮನ್ನು ಗೌರವದಿಂದ ಸನ್ಮಾನಿಸುತ್ತಿದ್ದೇವೆ. ಅಧ್ಯಕ್ಷರು, ಸರ್ವ ಸದಸ್ಯರು, ಜಯ ವಿಜಯ ಜೋಡುಕೆರೆ ಕಂಬಲ. ಧನ್ಯವಾದಗಳು. ಅಂಚನೆ ನನದೊಂಬಗು ಶ್ರೀ ಉಮಾನ ಪೂಜಾರಿ ಮೇರ್ನ ಸನ್ಮಾನ ಪತ್ರ ವಾಚನ ಮನ್ಪುರಲ್ಲಿರು ಶ್ರೀ ಮನೋಜ್ ಶೆಟ್ಟಿ ಮಕರ ಜ್ಯೋತಿ. ಓ ಅಂದು ಜಯ ವಿಜಯ ಜೋಡುಕರೆ ಕಂಬಳ ಸಮಿತಿ ರಿಜಿಸ್ಟರ್ ಜಪ್ಪಿನಮಗರು ಕರ್ಮಿಸ್ಥಾನ ಶ್ರೀ ವೈದ್ಯನಾಥ ದೈವದ ಸೇವಕ ಶ್ರೀ ಉಮನ ಪೂಜಾರಿ ಇವರಿಗೆ ಅಭಿಮಾನಪೂರ್ವಕವಾಗಿ ಸಮರ್ಪಿಸಿದ ಸನ್ಮಾನ ಪತ್ರ. ಜಪ್ಪಿನಮಗರು ಗ್ರಾಮ ಕರ್ಮಿಸ್ಥಾನ ಶ್ರೀ ವೈದ್ಯನಾಥ ದೈವಸ್ಥಾನದ ಬಳಿಯ ಶ್ರೀ ಬಾಬು ಪೂಜಾರಿ ಹಾಗೂ ಶ್ರೀಮತಿ ಲಕ್ಷ್ಮಿ ಇವರ ಪುತ್ರರಾದ ದೈವದಿಂದ ಉಮನ ಪೂಜಾರಿ ನಾಮಾಂಕಿತರಾದ ಮೃದು ಸ್ವಭಾವದ ಸರಳ ಸಜ್ಜನ ಗ್ರಾಮ ದೈವದ ವೈದ್ಯನಾಥನ ಪರಮಭಕ್ತ ಅಂದಿನ ಆಡಳಿತ ಮುಕ್ತೇಸರರಾದ ಕೀರ್ತಿಶೇಷ ಜಯಗಂಗಾಧರ ಶೆಟ್ಟಿಯವರ ಕಾಲದಲ್ಲಿ ಎಣ್ಣೆಬೂಲ್ಯ ಪಡೆದವರು ಶ್ರೀ ಸಂತೋಷ್ ಪೂಜಾರಿಯವರ ತಂದೆಯಾದ ಉಮೇಶ್ ಪೂಜಾರಿಯವರು. ಉಮೇಶ್ ಪೂಜಾರಿ ಹಾಗೂ ಪುಷ್ಪ ದಂಪತಿಗಳ ಪುತ್ರರಾಗಿರುವ ಮೃದು ಮನಸ್ಸಿನ ಶ್ರೀ ಸಂತೋಷ್ ಪೂಜಾರಿಯವರು ತಮ್ಮ ತಂದೆಯ ಕಾಲಾನಂತರ ಶ್ರೀ ವೈದ್ಯನಾಥ ದೈವದ ಅನತಿ ಮತ್ತು ಪ್ರೇರಣೆಯಂತೆ ತಮ್ಮ ತಂದೆಯವರು ನೆರವೇರಿಸಿಕೊಂಡು ಬರುತ್ತಿದ್ದಂಥ ಮೂಲ್ಯಾದಿಗೆ ಅರ್ಥಾತ್ ದೈವ ಚಾಕರಿಗೆ 2021ರಲ್ಲಿ ದೈವದಿಂದ ಎಣ್ಣೆ ಬೂಲ್ಯ ಪಡೆದವರು. ಗ್ರಾಮ ದೈವ ವೈದ್ಯನಾಥನನ್ನು ಆರಾಧಿಸಲು, ತಮ್ಮ ಕಷ್ಟ ಪರಿಹಾರಕ್ಕಾಗಿ ಅರಿಕೆ ಮಾಡಲು, ಇಷ್ಟಾರ್ಥ ಸಿದ್ಧಿಗಾಗಿ ಇಚ್ಛಿಸಿ ಬರುವ ಊರ ಪರವೂರ ಭಕ್ತರಲ್ಲಿ ಮೇಲು ಕೀಳು, ಬಡವ ಶ್ರೀಮಂತ ಎಂಬ ಭೇದವಿಲ್ಲದೆ ಎಲ್ಲರೂ ಒಂದೇ ಎಂಬ ಏಕಚಿತ್ತದಿಂದ ಶ್ರೀ ದೈವವನ್ನು ಪ್ರಾರ್ಥಿಸಿ ಅಭಯ ಪ್ರಸಾದವನ್ನು ನೀಡುವುದರೊಂದಿಗೆ ಪರರ ಸುಖವನ್ನು ತನ್ನ ಸುಖವೆಂದು ಪರಿಭಾವಿಸಿ ದೈವಭಕ್ತರ ಕಷ್ಟ ದುಃಖಗಳಿಗೆ ಸ್ಪಂದಿಸಿ ನಿಷ್ಕಲ್ಮಸ ಶುದ್ಧ ಮನಸ್ಸಿನಿಂದ ಕಷ್ಟ ಪರಿಹಾರಕ್ಕಾಗಿ ಪ್ರಾರ್ಥಿಸುವುದರೊಂದಿಗೆ ದೈವದ ಸೇವೆಯನ್ನು ನಿರ್ವಹಿಸುತ್ತಿದ್ದಾರೆ. ಮೂಲ್ಯಾದಿಗೆ ಅನ್ನುವಂಥದ್ದು ದೈವದ ಸಾಮೀಪ್ಯದಲ್ಲಿದ್ದು ದೈವಕ್ಕೆ ಸಂಬಂಧಿಸಿದ ಎಲ್ಲ ಸೇವೆಗಳನ್ನು ಮಾಡುವುದು. ಇಂತಹ ಸೇವೆಗೆ ಯಾವುದೇ ರೀತಿಯ ಚ್ಯುತಿ ಬರದಂತೆ ಫಲಾಪೇಕ್ಷೆ ಇಲ್ಲದೆ ಅರ್ಪಣ ಮನೋಭಾವದಿಂದ ದೈವಗಳ ಸೇವೆಯನ್ನು ಮಾಡುತ್ತಿರುವ ತಮ್ಮ ಸರಳ ಮುಗ್ಧ ವ್ಯಕ್ತಿತ್ವ ನಿಜಕ್ಕೂ ಶ್ಲಾಘನೀಯ. ಆದರಣೀಯರೇ, ತಮ್ಮ ನಿರಾಡಂಬರ ಸರಳ ಸಜ್ಜನಿಕೆಯ ಸದ್ಗುಣಪೂರ್ಣ ವ್ಯಕ್ತಿತ್ವ ಮತ್ತು ಮೃದುಮನದ ಅರ್ಪಣಾ ಮನೋಭಾವದಿಂದ ದೈವಗಳ ಸೇವೆ ಮಾಡುವ ಯೋಗ್ಯ ಭಾಗ್ಯವನ್ನು ಆ ದೇವರು ಇನ್ನಷ್ಟು ನಿಮಗೆ ಕರುಣಿಸಲಿ. ತಾವು ಮಾಡುವ ಸೇವೆ ನಮ್ಮ ಗ್ರಾಮವನ್ನು ಕಾಪಾಡಲಿ, ತಮ್ಮ ಸೇವೆಯಿಂದ ಧರ್ಮ ಮೆರೆಯಲಿ, ದೈವ ದಯೆಯ ತಮ್ಮ ಸೇವೆಗಂದೇ ಸುಗಂಧವನ್ನೇ ಬೀರಲಿ, ತಾವು ಮಾಡುವ ಸೇವೆಯು ಸರ್ವರಿಗೂ ಒಳಿತನ್ನು ಮಾಡಲಿ ಎಂದು ತುಂಬು ಹೃದಯ ಆರೈಕೆಗಳೊಂದಿಗೆ ತಮ್ಮವನ್ನು ಗೌರವದಿಂದ ಸನ್ಮಾನಿಸುತ್ತಿದ್ದೇವೆ. ಅಧ್ಯಕ್ಷರು ಹಾಗೂ ಸರ್ವದಸ್ಯರು ಜಯ ವಿಜಯ ಜೋಡುಕೆರೆ ಕಂಬಳ ಸಮಿತಿ ರಿಜಿಸ್ಟರ್. ಶ್ರೀ ಅಂತ ಪೂಜಾರಿ ಬೊಕ್ಕ ಶ್ರೀ ಉಮನ ಪೂಜಾರಿ ಇವರಿಗೆ ವೇದಿಕೆ ಕರ್ಮಸ್ಥಾನ ವೈದ್ಯನಾಥನ ನಡೆಟ ನಿರಂತರವಾದ ದೈವ ಚಾಕಿರಿನ ಬರ ನಿಷ್ಠೆಡ್ ಮಲ್ತೊಂದು ಪನಂಚಿತ್ತಿನ ಇರುವರೆಗೆ ನನ್ನ ದುಂಬುಗಳ ದೈವ ಚಾಕಿರಿನ ಮನ್ಪನಲ್ಪ ನಮ್ಮ ನಂಬುಳಿಗದ ವೈದ್ಯನಾಥ ಪರಿವಾರ ದೈವಲ್ನ ಶಕ್ತಿಲ್ನ ಅನುಗ್ರಹ ಆಶೀರ್ವಾದ ಇಪ್ಪಡಕಲ್ನ ಮನಸ್ಸದ ಯೋಚನೆ ಯೋಜನೆ ಪುರ ನಿಜಾಬಾಡ್ ಸಾಕಾರಾಬಡ ಪನ್ಪನಂಚಿತ್ತಿನ ಪಾತೇರದ ಒಟ್ಟಿಗೆ ಈ ವೇದಿಕೆಡ್ ನಮ್ಮ ಮಾನಾದಿಗೇನ ಸಂದಾಯತ ಮಲ್ತೊಂದುಲ್ಲ ಸ್ವೀಕಾರ ಮಲ್ತನಂಚಿತ್ತಿನ ಇರುವರೆಗ್ಲ ತರತಗ್ಗಾದ ಸೊಲ್ಮೇನ ಸಂದಾಯತ ಮಲ್ತೊಂದುಲ್ಲ. ಹಲೋ ಕೀರ್ತಿಶೇಷ ಶ್ರೀ ಜಯಗಂಗಾಧರ್ ಶೆಟ್ರು ಅರ್ನ ನಿಂಪುಡು ನಮ್ಮ ಜಯ ವಿಜಯ ಜೋಡುಕರ ಕಂಬಳ 14ನೇ ವರ್ಷದ ಕಂಬಳದ ವೇದಿಕೆ ಸಂಭ್ರಮದ ಈ ಕೂಟ ನಮ್ಮ ಮಾತೆರ ಮುಲ್ಪ ಜೊತೆ ಆದಲ್ಲ ಅನಿಲ್ ಶೆಟ್ಟಿ ಮನ್ಕು ತೋಟಗುತ್ತು ಮೇರ ಗುರ್ಕಾರ್ಮೆ ಅಂಚನೆ ವೇದಿಕೆ ವೇದಿಕೆಯಲ್ಲಿರುವಂತ ಎಲ್ಲರೂ ಕೂಡ ವಿನಂತಿಯನ್ನು ಮಾಡ್ತಾ ಇದ್ದೇನೆ. ಸೆನ್ಸಾರ್ ದುಂಬಾರುಡ್ಚಿ ಸೆನ್ಸಾರ್ ದುಂಬಾರುಡ್ಚಿ ಬುಡಪಾಲಿ. ಭಾರತೀಯ ಜನತಾ ಪಾರ್ಟಿ ಬಂಟ್ವಾಳ ವಿಧಾನಸಭಾ ಕ್ಷೇತ್ರದ ಪ್ರಧಾನ ಕಾರ್ಯಂತರು ಶಿವಪ್ರಸಾದ್ ನಮ್ಮೊಟ್ಟಿಗೆ ಜೊತೆ ಆತ್ಮೀಯವಾದ ಸ್ವಾಗತ. ಮಂಗಳೂರು ತಾಲೂಕು ಭಾರತೀಯ ಜನತಾ ಪಾರ್ಟಿ ಪ್ರಧಾನ ಕಾರ್ಯಂತರು ದಯಾನಂದ ಆತ್ಮೀಯವಾದ ಸ್ವಾಗತ. ನಮ್ಮೊಟ್ಟಿಗೆ ಯುವ ನಾಯಕರು ಸುದರ್ಶನ್ ಬಜ್ಜೆ ಜೊತೆ ಆತ್ಮೀಯವಾದ ಸ್ವಾಗತ. ಕಕ್ಕೆಬದು ಕಂಬಳದ ಅಧ್ಯಕ್ಷರ್ಲಂದರಿಗೆ ಆತ್ಮೀಯವಾದ ಸ್ವಾಗತನ ಸಂದಾಯ್ತ ಮಂತೊಂದುಲ. ಅಂಚನೆ ಕಾರ್ಯಾಲಯ ಕಾರ್ಯದರ್ಶಿ ಗುರುಚರಣ್ಲ ವೇದಿಕೆ ನಮ್ಮೊಟ್ಟುಗರಿಗೆ ಅರೆಗ್ಲ ಆತ್ಮೀಯವಾದ ಸ್ವಾಗತ. ಬೆರಿತ ಸಾಲದಾಗಲ ಯಾರು ಹಲೋ ಕನಪಾಲಯದಾಗಲ ಬೆರಿತ ಸಾಲದಾಗಲ ಕನಪಾಲಯದಾಗಲ ಕನಪಾಲಯದಾಗಲಿ ಅಂತ ಜಲ್ದಿ ಮಲ್ಪಲಿ. ಬೋಲಾರ ತುಷಾಲ್ ಕೆ ಪೂಜಾರನ ಕನಪಾಲ ಇದ್ದಾರೆ 2ನೇ ನಂಬರ್ ದಿರ್ಲು ವಿಜಯ ಕರೆಟ್. ಹಲೋ ಇಸ್ಲಾಂ ಗೋಡು ಗಡಿಪಾಡು ಮನೆ ತಕಲು ಜಯ ಕರೆಟ್. 14ನೇ ವರ್ಷದ ಜಪ್ಪಿನ ಮಗದ ಜಯ ವಿಜಯ ಜೋಡುಕರ ಕಮಲ ಕೂಟೋಡು ನಾಯರದ ಮಲ್ಲ ವಿಭಾಗ 30 ಜೊತೆ ಕೂಟೋಡು ಪಾಲ್ಪಡೆದ 14 ಜೊತೆ ಕೂಟೋಡು ವರಿದ ಪ್ರೀ ಕ್ವಾರ್ಟರ್ ಫೈನಲ್ ಸಾಲ್ ಎಂಚ ಬೋಳದ ಗುತ್ತು ಜಗದೀಶ್ ಶೆಟ್ಟರ್ 1 ನಂಬರ್ ಕಕ್ಕೆಪದ ಪೆರಂಗಾಲು ಬಾಬು ತನಿಯಪ್ಪ ನಮ್ಮ 14ನೇ ವರ್ಷದ ಜೋಡುಕರ ಕಂಬಳ ನನ್ನ ದುಂಬುಗು ಬಯ್ಯದ ಸಭಾ ಕಾರ್ಯಕ್ರಮದಂಚೆ ನಮ್ಮ ಮಾತೆರ್ಲ ಪಜ್ಜನ ದಿವಂದುಲ್ಲ ಅಜ್ಜನ ದಿವಂದುಲ್ಲ ವಿಶೇಷವಾದ ತುಳುವೇರ್ನ ಉಸುಲಾದ ತುಳುನಾಡದ ಒಂಜಿ ಜಾನಪದ ಆ ವೇದಿಕೆ ಒಂಜಿ ನಿಮಿಷ ಒಂಜಿ ನಿಮಿಷ ಒಂಜಿ 2 ನಿಮಿಷ ಪುರುಸೊತ್ತು ಕೊರಲಿ ಸಾಲ ಎತ್ತಕೊಂಡು ಪಾವೆ. ಸರಿ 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 ಸರಿ. ಬೋಳದ ಗೊತ್ತು ಸತೀಶ್ ಶೆಟ್ಟರ್ 1 ನಂಬರ್ ಕಕ್ಕೆಬಲ ಪೆರಂಗಾಲು ಬಾಬು ತನಿಯಪ್ಪ ಗೌಡ್ರಿಗ್ಲ ಇಸ್ಲಾಂ ಗೌಡು ಗಡಿಪಾಡಿ ಮನೆ ತಕಲ್ನ ಕನಪಲ ಇಸ್ಲಾಂ ಗೌಡು ಗಡುಪಾಡಿ ಮನೆ ಪ್ರೇಮನಾಥ್ ಪೆರ್ಗಡೆ ಕಣಪಲ ಇದ್ದರು. ಮಾಣಿ ಎಕ್ಕೂರು ಬಾಬಾ ಸುಭಕರ್ ಶೆಟ್ಟರ್ 1 ನಂಬರ್ ಹೊಸಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟರ್ಗಳ ಮಂಗಳೂರು ಮರಕಡ ಬಾಯಾಡಿ ಮನೆ ಶಾಂತ ಸಂಜಯ್ ಶೆಟ್ಟರು 1 ನಂಬರ್ ಕಕ್ಕೆಬದವ ಅಂತರ ಕಾಸಿಂ ಕುಂಜಿಬ್ಯಾರ್ರಿಗ್ಲ ಮಾಳ ಆನಂದ ನಿಲಯ ಶೇಖರಿಯ ಶೆಟ್ಟರ್ನ 2ನೇ ನಂಬರ್ 80 ಬಡಗಬೆಟ್ಟು ಕಲ್ಲಪಾಪು ಶ್ರೀಕಾ ಸಂದೀಪ್ ಶೆಟ್ಟರ್ಗಳ ಮಂಗಳೂರು ಮರಕಳ ಬಾಯಾಡಿ ಬಾಯಾಡಿ ಮನೆ ಶಾಂತ ಸಂಜಯ್ ಶೆಟ್ಟರ್ನ 2ನೇ ನಂಬರ್ ಮಾಣಿ ಎಕ್ಕೂರು ಬಾಬಾ ಶುಭಕರ್ ಶೆಟ್ಟರ್ನ 2ನೇ ನಂಬರ್ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ 2ನೇ ನಂಬರ್ ಮಾಳ ಆನಂದ ನಿಲಯ ಶೇಖರಿಯ ಶೆಟ್ಟರ್ನ 1ನೇ ನಂಬರ್ ಪದವದೊಮ್ಮೆದಾರು ಮಾಲತಿ ಜಯ ಶೆಟ್ಟರ್ಗಳ ಹೆರ್ಮಾಳ್ ರೋಹಿತ್ ಹೆಗ್ಡೆನ 2ನೇ ನಂಬರ್ ಮಿದಾರು ಹರಿ ಮೀನಾಕ್ಷಿ ತೋಟ ಹರಿಯಪ್ಪ ಶೆಟ್ಟರ್ಗಳ ಕಟೀಲು ಕೊಡತೂರು ಕಿನ್ನಚ್ಚಲು ಪ್ರತೀಕ್ ಶೆಟ್ಟರ್ಗಳ ಬೋಲಾರ ತುಷಾಲ್ ಕೆ ಪೂಜಾರಿ 2ನೇ ನಂಬರ್ ದಿಲ್ಲು ಬೋಲಾರ Trishal K Pujar ಎರಡನೇ ನಂಬರ್ ಕಣಪಲ ಇದ್ದರು. ಹಾ. ವಿಜಯಕರೆ ಬೋಳದಗುತ್ತು ಏಗ್ ಜಯಕರೆ ಕಕ್ಕೆಬದ ಪೆರಂಗಾಲ್ಗೆ. ಹಾ. ವಿಜಯಕರೆ ಮಾಣಿಯಕ್ಕೂರು ಏಗ್ ಜಯಕರೆ ಹೊಸ್ಮಾರು ಸೂರಶ್ರೀಗೆ. ಹಾ. ವಿಜಯಕರೆ ಮಂಗಳೂರು ಮಾರ್ಕಡ ಬಾಯಾಡಿ ಮನೆಗೆ ಏಗ್ ಜಯಕರೆ ಕಕ್ಕೆಬದ ಅಂತರಗೆ. ಹಾ. ವಿಜಯಕರೆ ಮಾಳ ಆನಂದ ನಿಲಯ ಬೀಗ್ ಜಯಕರೆ 80 ಬಡಗಬೆಟ್ಟುಗು. ಹಾ. ವಿಜಯಕರೆ ಮಾಣಿಯಕ್ಕೂರು ಬೀಗ್ ಜಯಕರೆ ಮಂಗಳೂರು ಮರಕಡ ಬಾಯಾಡಿ ಮನೆ ಬೀಗ್. ಹಾ. ವಿಜಯಕರೆ ಮಾಳ ಏಗ್ ಜಯಕರೆ ಬೋಳದಗುತ್ತು ಬೀಗ್. ಹಾ. ವಿಜಯಕರೆ ಪದವು ತಂಬೆದಾರಗು ಜಯಕರೆ ಎರ್ಮಾಳು ಬೀಗ್. ವಿಜಯಕರೆ ಕಟೀಲ್ ಕೊಡೆತೂರು ಕಿನ್ನಚ್ಚಿಲ್ಗೆ ಜಯಕರೆ ಮಿಜಾರ ಹರಿಮ ಮೀನಾಕ್ಷಿ ದೋಟ. ಹಾ. Thank you. ಹಾವು ಅಣ್ಣ ಮುಂದಿನ ಸಾಲ ದಾಖಲಾತೆ ಕಡಪಾಡಿ ಕಲ್ಲಾಪ ದಾಖಲು ವಿಜಯ ಕರೆಟ್ ಎಲ್ಲಾರ ದಿಲೀಪ್ ಅಶೋಕ್ ಕುಮಾರ್ ಒಂದೇ ನಂಬರ್ದಲ್ಲೂ ಜಯ ಕರೆಟ್. ಮತ್ತೆ ಬೇರೆ ಕುದ್ರಿಪದ ಭಂಡಾರದ ಮಂದಕೊಳ್ಳಾರ. ಹಾಂ, ತಲಪಾಡಿ ಶ್ರೀ ಶಿವದುರ್ಗ ಮೇಗಿನ ಪಂಜಾಲ ಕೀರ್ತನ ರವೀಂದ್ರ ಪಕ್ಕಲಾರಲ್ಲ. ಅದು ಬರೀಕ ಮಾತಿಬೆಟ್ಟು ಶಾಂತಿರಾಜ್ ಜೈನರಲ್ಲ ಮೂಡಿಬೆಲ್ಲ ವಿಖ್ಯಾತ್ ಭಟ್ರಲ್ಲ. ಅದು ಬರೀಕ ಮಂಗಳೂರು ಮರಕಡ ಬಾಯಿ ಮನೆ ದಾಖಲು ಶ್ರೀ ಮಾಮಾಯಿ ಪಂಜಿಗುಡಲ್ ಗುತ್ತು ದಾಖಲು. ಕಕ್ಕೆಬದ ಮೈರಾಶಿ ದಾಖಲು ಬಾಲಪುಂಜ ಶಂಕ ದಾಖಲು. ಬಜಾಲ್ ಪುಂಜರ ಬೆಟ್ಟ ದಾಖಲು ಶ್ರೀಶಂಕರ ಮೂಡಿಪೇರಾರ ಈಶ್ವರ ಕಟ್ಟ ದಾಖಲು. ಇತ್ತೆ ಸಾಲದಾಗಲು ಏರ್ಲಿರಿ. ಮೂಜನೇ ಸಾಲ ದಾಖಲು. ಹಾ. ಕಟಪಾಡಿ ಕಲ್ಲಪ್ಪ ಜಯ ಕೋಟ್ಯಾಂಡ್ರಲ್ಲಿ ವಿಜಯ ಕರೆಕ್ಟ್. ಎಲ್ಲರೇ ದಿಲೀಪ್ ಅಶೋಕ್ ಕುಮಾರ್ನ ಒಂಜಿನ ನಂಬರ್ದ ಜಯ ಕರೆಕ್ಟ್. ವಿಜಯ ಕರೆತ್ತ ವಿಜಯ ಕರೆತ್ತ ಕಟಪಾಡಿ ಕಲ್ಲಪ್ಪ ಜಯ ಕೋಟ್ಯಾಂಡನ 12:49 13 13. ಭಂಡಾರದ ಮನೆ ತಲಪಾಡ ದಾಖಲೆ ಬರೋಡು ಇತ್ತೆ ಕಣಪಲ ದಾಖಲೆ. ಕಣಪಲ ದಾಖಲು ಎಕಡೆ ಇಂಚೆನೆ ಬತ್ತನಗಳು ಬತ್ತಾರೆ ಅಡಿಗೆ. ಅಕಲ ಒಂಜಿ ಬಾಲ್ ದಾಖಲೆ ಇಲ್ಲ ಒಂಜಿ ಬಾಲ್ ದಾಖಲೆ ಬರೋಡತ್ತೆ. ಅಕಲ್ ಕೂಡ್ಲೆ ಆ ತಾರೀಕು ಬೋರ್ಚ ಅಕಲ್ ಒರಿದು ಒಪ್ಪು ಜಿಲ್ಲ. ಅನ್ನ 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 ಬೋಲಿಯಾರ ಕುಂಟಾರ ಬಡ ದಾಖಲ ಮೂಡಿ ಪೆರಾರ ದಾಖಲ. ಅಂದೆ. ನಿಕ್ಲಿ ಬರೋಡು. ಹಾ. ಹಾ. ವಾಮಂಜೂರ್ ತುರುವಾಲ್ ಗೊತ್ತ ಅಭಿಷೇಕ್ ಚಂದ್ರ ಆಳ್ವೇರ್ನ ಕಣಪಲ ಇದ್ರಲು. ನಮ್ಮೊಟ್ಟಿಗೆ ಉಡುಪಿ ವಿಧಾನಸಭಾ ಕ್ಷೇತ್ರದ ಶಾಸಕರಾದ ಪುರಂಚಿತನ ಗೌರವಾನ್ವಿತ ಯಶ್ಪಾಲ್ ಸುವರ್ಣ ನಮ್ಮೊಟ್ಟಿಗೆ ಜೊತೆಯಾದಲ್ಲೇರು. ಅಂಚನೆ ತುರ್ತು ಕಾರ್ಯಕ್ರಮದ ನಿಮಿತ್ತ ವಿರಮಿಸಿಕೊಳ್ಳೇರೆ. ಅಂಚಾದ ನಮ್ಮ ಇನ್ನಿತ ಈ ಕಂಬಳದ ವೇದಿಕೆ ನಮ್ಮ ಗೌರವ ನರಗೆ ಈ ವೇದಿಕೆ ಸಂದಾಯತ ಮನತರಲ್ಲ ಯಶ್ಪಾಲ್ ಸುವರ್ಣ ನಮ್ಮ ಮಿತ್ತು ಮೋಕೆದಿದ್ದು ಕಂಬಳದ ಮಿತ್ತು ಗೌರವದಿದ್ದು ಇನ್ನಿತ ಈ ಕೂಟಡು ಈ ಚಾವಲ್ಡು ಜೊತೆ ಆತೇರು ಸರಿ ಮಾತೇನು ಪರವಾದರೆಗೆ ಆತ್ಮೀಯವಾದ ಚಿತ್ತಿನ ಸ್ವಾಗತನ ಪಿರವರ ಸಲ್ಲಿಕೆ ಮಲ್ತೊಂದು ಮಾತೇರೊಂದು ಜೋರಾದ ಕೈತಾಟದೊಟ್ಟಿಗೆರೆ ಗೌರವನ ಕರಡು ಬಂದು ವಿನಂತಿ ಮಲ್ತೊಂದಿಲ್ಲ. ನಮ್ಮ ಕಂಬಳದ ಸಮಿತಿಯ ಗೌರವ ಅಧ್ಯಕ್ಷರು ಶ್ರೀ ಡಿ ವೇದವ್ಯಾಸ್ ಕಾಮತ್. ಅಣಬಲಿ ಸಾಲ ದಾಖಲು ಕುದುರೆ ಭಂಡಾರದ ಮನೆ ದಾಖಲು ತಲಪಾಡಿ ದಾಖಲು ಬತ್ತೀರಾ ಉಳ್ಳಾರತ ತಲಪಾಡಿ. ಹಾ, ಕುದುರೆ ಭಂಡಾರದ ಮನೆ ಮಾತಿ ಬೆಟ್ಟು ಮೂಡಿಬೆಳ್ಳೆ. ಹಾ, ಬಲೆ ಕಣಪಲ್ಲ ದಾಖಲು ಬಲೆ ನೆಟ್ ನೆಟ್ಲ ಗಿಡಾವಳಿ. ಗೌರವಾನ್ವಿತ ಅಜಿತ್ ಮಲ್ಪೆ ಹಿಂದೂ ಯುವ ಸೇನೆ ಉಡುಪಿ ಜಿಲ್ಲಾದ ಅಧ್ಯಕ್ಷರು ಅರೆಗೊಂಜಿ ನಮ್ಮ ಗೌರವನ ಸಲ್ಲಿಕೆ ಮಲ್ತೊಂದಿಲ್ಲ. ಅಜಿತ್ ಮಲ್ಪೆ ನಮ್ಮ ಇನ್ನಿತ ಎತ್ತರದ ಚಾವಟಿ ನಮ್ಮೊಟ್ಟಿಗೆ ಜೊತೆ ಆದುಲ್ಲೇರು. ಅಜಿತ್ ಮಲ್ಪೆ ಸೇರೊಂದು ಪುನಃ ಮಾತೇರ್ನ ಪರವಾದ ಅರೆಗ ಆತ್ಮೀಯ ಬೆನಚಿತ್ತಿನ ಸ್ವಾಗತನ ಸಂದಾಯತ ಮಂತೊಂದು ಶಾಲದ ಮಾನದ್ದೊಟ್ಟಿಗೆ ನೆಂಪದ ಕಾಣಿಕೆಯನ್ನು ಸಂದಾಯತ ಮಂತದ್ದು ಈ ವೇದಿಕೆಡೆ ಗೌರವನ ಸಲ್ಲಿಕೆ ಮಲ್ತೊಂದು.